ಚಂದನಾಂಗ ಚರ್ಚಿತ ಸುಮನೋಗರ ಮಂದಘೋಷ ಮಹಿಮಾಂಬುಧಿ ಶುಭಕರ. ವಾರಣಾವದನ ತ್ರೈಲೋಕ್ಯ ಸುಮೋಗನ ವಾರಣಾವದನ. ವಾರಣಾಸ್ಯ ವರದಾಯಕ ಸನ್ನುತ ನಾರದಾದಿ ಮುನಿ ವಂದಿತ ಪದಯುಗ ವಾರಣಾವದನ ಗಜವದನ ಆ. ಶ್ರೀರಾಮ ರಘುರಾಮ ಕೌಸಲ್ಯ ರಾಮ ರಾಮ ಆ ಆ ಆ ಆ ಆ ಆ. ಶ್ರೀರಾಮ ರಘುರಾಮ ಕೌಸಲ್ಯ ರಾಮ, ಶ್ಯಾಮ ಸುಂದರ ನೀನು, ಭಕ್ತ ಜನ ಪ್ರೇಮ ರಾಮ. ಸಾಮಜ ವರದನೆ ಸ್ವಾಮಿ ಶ್ರೀರಾಮ, ಕಾಮಿತಾರ್ಥಗಳ ಕೊಡುವ ಕಾಮಪೀತ ಶ್ಯಾಮ. ನಿರ್ಮಲಾತ್ಮಕ ನೀನು ನಿಜ ಗುಣಧಾಮ, ನಿರ್ಮಲಾತ್ಮಕ ನೀನು ನಿಜ ಗುಣಧಾಮ, ಕಾಮಿನಿಗೆ ವರವಿತ್ತ ಆಮಗ ಮಹಿಮಾ ರಾಮ. ಆ ಆ ರಾಮ. ಅಂಬೃಹದಳ ನೇತ್ರಿ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯಳು ಅಂಬಿಕಾಸುತ ವಿಘ್ನರಾಜನ ಬಿರಿದು ಸಂಸ್ತುತಿಸಿ, ಅಂಬುನಿಧಿಯ ಆತ್ಮಜಿಗೆ ಕೈ ಮುಗಿದು, ಅಂಬುಜಾಸನ ವಾಣಿಗರ ಪಾದಾಂಬುಜಕ್ಕೆ ಬಡ ಮಾಡುತ್ತ ವರ್ಣಿಪೆಣಿ ಕಥಾಮೃತವ. ವಿಕ್ರಮೆಂಬೋನು ಲಲಿತವಾಗಿ ಉಜ್ಜಯಿನಿ ಪಟ್ಟಣಕ್ಕೆ ತಾನೋ ದೊರೆಯು ಆಗಿ ರಾಜ್ಯವಾಳುತ್ತ ಪರಿಪರಿಯ ಸಂಭ್ರಮದಿ ಬಾಳುತ್ತ ಕರಿತು ರಗಪಾಯ್ತಳದ ಸೇನೆಯುಳ್ ಲೀಲೆಯಿಂದ ವಿಕ್ರಮ. ಸ್ವಾಮಿ ನರಸಿಂಹದೇವರೇ, ಹಿರೇ ರಕ್ಷಣೆ ಮಲ್ಪಲಿ. ಮಾಳವ ದೇಶದ ರಾಜಧಾನಿ ಉಜ್ಜನಾಪುರಟ್ಟು ಓಲಗನು ಕೊರ್ತೆ. ಎನ್ನ ಜನಮಂದೆಲು ಪೂರ ಕಲ್ಜಿಗೊಡು ಬಲವಂತ ರಾಜೆ ವಿಕ್ರಮೇ ಇಂಚೆ ನನ್ನ ಪುಗರ್ತೆದ ಪಾತೆರಡು ಪುಗರೊಂದುಲ್ಲೇನು. ಪಿದೈಜ್ಜಿ, ಉಲೈಜ್ಜಿ, ಮಿತ್ತಿಜ್ಜಿ, ತಿರ್ತಿಜ್ಜಿ, ರಾತ್ರಿಜ್ಜಿ, ಪಗಲಿಜ್ಜಿ, ಕೈಟಿಜ್ಜಿ, ಆಯುಧಡಿಜ್ಜಿ, ನರಮಾನ್ಯಡಿಜ್ಜಿ, ಪ್ರಾಣಿಡಜ್ಜಿ, ಏರ್ಡಲಾ ಮರಣ ಇಜ್ಜಂದನ ವರನು ಬಡೆಯಿನಂಚಿನ ಹಿರಣ್ಯ ಕಶ್ಯಪಿ ಒಂಜಿ 5 ವರ್ಷದ ಬಾಲದೆದುರು ಸೋತಿ. ದಾಯೆ ಸೋತೆ ಎಂದ ಪಂಡ, ಈ ಪ್ರಪಂಚಡುಪ್ಪುನ ರಾತ್ರಿಪ್ಪು, ಪಗೆಲುಪ್ಪು, ಮಿತ್ತುಪ್ಪು, ತಿರ್ತುಪ್ಪು, ಕೈಯುಪ್ಪು, ಆಯುಧಪ್ಪು ಎಂಚಿನ ಮಾತ ದ್ವಂದ್ವ ಉಂಡ. ಅವು ನರಮಾನ್ಯಾಗ ಮಾತ್ರ ಉಪ್ಪುನು, ದೇವರಿಗೆ ಇಜ್ಜಿ. ಅಂಚಾದೆ ದ್ವಂದ್ವಾತೀತೆ ಆಯಿನಂಚಿನ ನರಸಿಂಹವೇ ಕಮ್ಮೊಡ್ದು ಪುಡಾದ ಬತ್ತದ ನರಸಿಂಹನ ಕರ್ಲನ್ನು ತೆಗಿತ್ತದು ಲೋಕకు ಮಾತೊಂಜಿ ಪಾಠನು ಮಲ್ತೆ. ನರಮಾನಿ ಆಯನ ಬುದ್ಧಿ, ನರಮಾನಿ ಆಯನ ಬುದ್ಧಿ ಪ್ರಜ್ಞೆ ಏತುಮಲ್ಲ ಅಂಡಲ, ದೇವರ್ನ ಸಂಕಲ್ಪದೆದುರು ಅವು ಉಂತುಜಿ. ದೇವರ್ನ ಸಂಕಲ್ಪದ ಲೆಕ್ಕನೆ ಆಯನ ಅನುಗ್ರಹ ಏರು ತರೆ ಕೊರ್ಪೆನ, ಜೀವನ ಮಲ್ಪೇನ. ಆಯನ ಬಲ ಬಾರಿ ಮಲ್ಲ ಬಲ. ಪುಟ್ಟಿನ ನರಮಾನೆ ಕೊಂಚ ಮಿತಿ ಉಪ್ಪುಡು. ಬ್ರಾಣಿ ಆಯನೆ ಜ್ಞಾನಿ ಆವಡು, ಕ್ಷತ್ರಿಯ ಆಯನೆ ಪರಾಕ್ರಮಿ ಆವಡು, ವೈಶ್ಯ ಆಯನೆ ಸಂಪಾದನೆ ಮಲ್ಪಡು, ಶೂದ್ರ ಆಯನೆ ಪರಿಶ್ರಮದ ಜೀವನನು ಮಲ್ಪಡು. ಹೂವಿತ್ರಲ್ಲ ಒಂಜಿ ಹಂತ ಮುಟ್ಟ ಮಾತ್ರ. ಓಹೋ. 20, 25 ವರ್ಷೋಡು ನಮಕ್ ಹೂ ನೆನಪಿತ್ತಿನ ಜ್ಞಾನ ಅವು 75 ವರ್ಷೋಡು ನೆನಪು ಪೂಜಿ. ಜವನ್ಯಾತಿಗೆದ ಕಾಲಡು ಆ ತ್ರಾಣ ಉಂಡ. ಆ ಕ್ಷತ್ರಿಯಡ ಪ್ರಾಯ ಕರಿನಾಗ ಒರಿಯುಜಿ. ಜವನ್ಯಾತಿಗೆಡೆ ಸಂಪಾದನೆ ಮಲ್ತನ ವೈಶ್ಯಾಗ ಮೂಡೇಡು ಊರ್ನಾಗ ಸಂಪಾದನೆ ಮಲ್ಪರ ಆಪುಜಿ. ಎಲ್ಲಿಯ ಪ್ರಾಯಡು ಕೃಷಿ ಕರ್ಮಡು ಪರಿಶ್ರಮಡು ದುಂಬು ಪೋಯಿನಂಚಿನ ಶೂದ್ರೆಲ್ಲ ಬೊಕ್ಕ ಬೀನಿಯರ ಆಪುಜಿ. ದೇವರ್ನ ಬಲ ಒಂಜಿ ಏಪಲ ನಮಡ ಇತ್ತಣ ದಾಂಡ ಏರೆಗಲ ನಮ್ಮನ್ನು ಸೋಪಾರ ಸಾಧ್ಯ ಇಜ್ಜಿ. ಆ ಬಲ ಎಂಕು ಉಂಡು ಒಂದು ಎನ್ನಕಲ್ನ ಪೂರ ಜನತ ನಂಬ ನಂಬೋಲಿಗೆ. ಸರಿ. ದೇವಲೋಕ ಮುಟ್ಟ ಪೋಯಿನಂಚಿನ ಒಂಜಿ ಬಿರ್ಸಾದಿಗೆ ಎನ್ನವು. ಈ ಸರ್ರೊಡೆ ದೇವಲೋಕಕ್ಕೆ ಪೋಯಿನಕುಲು ಕೆಲವೇ ಕೆಲವು ಜನ ತಿಕ್ಕುನು. ಕಲ್ಜಿಗೊಡಿ ಯಾನು ಉರಿಯೇ. ವಿಶ್ವಕರ್ಮ ನಿರ್ಮಿತವಾಯಿನಂಚಿನ 32 ಸಜೀವ ಗೊಂಬೆಲೆನ ಮಯೂರ ಸಿಂಹಾಸನ ದೇವೇಂದ್ರಡದೆ ಕಾಣಿಕೆಯಾದ ಪಡೆತ್ತೆ. ఆయన ಕೊಡುಗೆ ಅವು. ಎನ್ನ ಅಮ್ಮೆರಿಗೆ ನಾಲು ಜನ ಬುಡೆದಿಯರ್ಲು. ಓಹೋ. ಎನ್ನ ಅಜ್ಜರು ಭುಜಕೀರ್ತಿ ಮಹಾರಾಜರು ಈ ರಾಜ್ಯನ ಆಳೊಂದಿತ್ತೇರು. ಆರ್ನ ಮಗಳು ಧರಣಿ ಮೋಹಿನಿ ಎನ್ನ ಅಪ್ಪೆ. ಒಂಜಿ ಬ್ರಾಣ ಪೊಣ್ಣಲ್ಲ ಮದಿಮೆ ಆತಿರು ಎನ್ನ ಅಮ್ಮೇರು ಚಂದ್ರಶರ್ಮೆಯಿಂದ ಅರ್ನ ಪುದಾರು. ಒಂಜಿ ವೈಶ್ಯ ಪೊಣ್ಣಲ್ಲ ಮದಿಮೆ ಆತಿರು, ಒಂಜಿ ಶೂದ್ರ ಪೊಣ್ಣಲ್ಲ ಮದಿಮೆ ಆತಿರು. ವರರುಚಿ ಪನ್ಪುನಂಚಿನ ಎನ್ನ ಅಣ್ಣೇ ಆಧ್ಯಾತ್ಮದ ಸಾಧನ ಬತ್ತಿ. ಭರ್ತೃಹರಿ ಪನ್ಪುನ ವಿದ್ವಾಂಸ ಆದ ಎಂಕಲ್ನ ಸಬೆಟ್ಟೆ ಉಲ್ಲೆ. ಬಟ್ಟಿ ಪನ್ಪುನ ಮಂತ್ರಿ ಆದ ಎನ್ನೊಟ್ಟಿಗೆ ಉಲ್ಲೆ. ಕ್ಷಾಂತಶೀಲೆ ಪನ್ಪುನಂಚಿನ ಒಂಜಿ ಕಾಪಾಲಿಕೆ ಮಧುವನ ಪನ್ಪುನಂಚಿನ ಬರಿತ ಕಾಡಿಡು ಒಂಜಿ ಬಾರಿ ಮಲ್ಲ ಹೋಮ ಮಲ್ತೊಂದುಲ್ಲ. ಐಕ್ ನಿನ್ನ ಸಹಾಯ ಬೋಡು, ಬೇತಾಳನ ಉಪದ್ರ ಉಂಡು ಒಂದು ಬಂಡಿ. ఆయన ಕಪಟ ಎಂಚಿನ, ఆయన ಕುರೆಲುಗತಕ ಎಂಚಿನ ಎಂಕ್ ಸುರುಕು ತೆರಿಜಿಂಡಲ, ಬೇತಾಳನ ಮೂಲಕ ಸತ್ಯ ವಿಷಯನು ತೆರಿದು ಎನ್ನ ತರೆ ಬೋಪುನಲ್ಪ ಆಯನ ತರೆನೇ ಕರ್ತದು. ಆದಿ ಅಪ್ಪನ ಅನುಗ್ರಹ ಪಾತ್ರ ಅದು ಒಂಜಿ ಚಂದ್ರಹಾಸ ಮನಪುನ ಕತ್ತಿಲ್ಲ, 1000 ವರ್ಷ ರಾಜ್ಯಭಾರ ಮಲ್ಪನಂಚಿನ ಅನುಗ್ರಹ ಅಲ್ಲ ಕಲ್ಜಿಗೊಡು ಪಡೆಯಿನ ಮಲ್ಲಾಯ. ಬಟ್ಟಿನ ಸಲಹೆದ ಲೆಕ್ಕನೆ 1000 ವರ್ಷ ರಾಜ್ಯಭಾರ ಮಲ್ತದು. ಆಜಿ ತಿಂಗಳು ರಾಜ್ಯಭಾರ, ಆಜಿ ತಿಂಗಳು ತಿರ್ಗಾಟ, 2000 ವರ್ಷ ಬದುಕು ಲೆಕ್ಕ ఆయన ಪರಿವರ್ತನೆ ಮಲ್ತನಂಚಿನ ಎಡ್ಡೆ ಮಂತ್ರಿಲ್ನ ಯಾನ್ ಪಡೆಯಿನಾಯ್. ಬಿಡಿದಿ ಪ್ರಭಾವತಿ ಮಗೆ ಕಂಠೀರವೇ ಸಂತೃಪ್ತಿದ ಜೀವನ. 55 ದೇಶದ ಸಾಮಂತಿಯರು ಪೂರ ಸೇರ್ತೀರು. ನವರಾತ್ರಿದ ಪರ್ವ ಕಾಲ ಉಂದು. ನಮ್ಮ ಹೂವಿನೇ ಮಲ್ಪೋಡು ಇತ್ತುಂಡಲ ಅವು ಶುರುವಾವೋಡು ಏನು ಒಲ್ತುಡ್ದು ಉಲ್ತು. ತಾರೆ ಹಿಡ್ದು. ಕೈ ಇಜ್ಜಿನ್ಲ ಕಾರ್ ಇಜ್ಜಿನ್ಲ ಸಾಧ್ಯ ಇಜ್ಜಿ. ಒಂಜಿ ಸಮಾಜ ಪನ್ಪುನ ಸರ್ರಗು ತರೆಯೇರು ಇಂದು ಕೇಂಡ ಅವು ಬ್ರಾಣೇರು. ಅಕ್ಕಲ್ ಒಂಜಿ ಹೊಸ ವಿಷಯನು ಮಂಡಿಸಾವಡು ಅಂದ್ ಎಂಕ್ ಅಂಗಲಾಪುಂಡು. ಓ ಬ್ರಾಣೇರೇ, ದೇವ ಬ್ರಾಹ್ಮಣರೋದ ಪಂಡಿತರ ಕೇಳಿನ್ನು, ನವಗ್ರಹದೊಳಗೆಲ್ಲ ಬಲವಂತರಾರೋ, ನೀವೀಗ ಪೇಳೆಂದು ರಾಜ ವಿಕ್ರಮ ನುಡಿಯೇ, ಸರ್ವಶಾಸ್ತ್ರಿಗಳಾದ ಬ್ರಾಹ್ಮಣೋತ್ತಮರು. ಓ ದೇವ ಬ್ರಾಹ್ಮಣರೇ, ಎನ್ನ ಸಭೆಟ್ಟುಲ್ಲರು ಎನ್ಮ ಜನ ವಿದ್ವಾಂಸರು. ನಮ ಉಂಡುದು ತಿಂದುದು ಜೆತ್ತದು ಲಕ್ಕದು ಜೀವನ ಮಲ್ಪುನಾಂಡ ನಮಕ್ಲ ರಡ್ಡು ಕೋಡು ರಡ್ಡು ಕೊಂಬು ಒಂಜಿ ಬೀಲ ಉಪ್ಪುನ ಮೃಗಕ್ಕಲಿಗಳ ದಾದ ವ್ಯತ್ಯಾಸ? ಎರಾ ತೆರಿನ ಬಂಡೆಗೆ ಎಂಚ? ಪರಿಧನ ಕುಂಟು ತುತ್ತುಂಡಲ ಮಲ್ಲೆತ್ತು, ನುಪ್ಪುಗು ಗತೀಜಿನ್ಲ ಮಲ್ಲೆತ್ತು. ಕೈಟೊಂಜಿ ಪುಸ್ತಕ ಮತ್ತೊಲ್ಲ ನಾನು. ದಯಗು ನಮ್ಮ ಸಂಗ್ರಹ ಮಲ್ಪೊಡಾಯಿನಿ, ಸಂಪಾದನೆ ಮಲ್ಪೊಡಾಯಿನಿ ಪಣವತ್ತು, ಜ್ಞಾನ ಸಂಪಾದನೆ ಮಲ್ಪೊಡಾಯಿನಿ. ಬೊಕ್ಕರೆಡ ಪಣವುಕೆ ಎನ್ನಗ, ಬೊಕ್ಕರೆಡ ನುಪ್ಪುಕೆ ಎನ್ನಗ, ಬೊಕ್ಕರೆಡ ತುತ್ತೈತಕ್ಕೆ ಎನ್ನಗ ನಮ್ಮ ಸ್ವಾಭಿಮಾನನ ಬುಡಿಯರವಲ್ಲಿ. ಬೊಕ್ಕರೆಡ ಜ್ಞಾನಕ್ಕೆ ಎನ್ನಗ ಸ್ವಾಭಿಮಾನ ಬುಡು ಏರಡಲಕೇನೊಲಿ. ತೆರೆದಿನ ಅಂಡ ಏತಿಯಲ್ಲಿ ಏಡಲಕೇನೊಲಿ. ಆ ವಿಷಯಡಿ ಯಾನ ಭಾಗ್ಯವಂತೆ. ಉಲ್ತ ಮೂಡಿಯದ ಪ್ರಶ್ನೆ ಬತ್ತನೆಲ್ಲ ಉತ್ತರ ಕೊರ್ಪುನಂಚಿನ ದೇವ ಸದೃಶವಾಯಿನಂಚಿನ ಬ್ರಾಹ್ಮಣರ್ನ ಸಭೆ, ಅಷ್ಟ ವಿದ್ವಾಂಸರುಲ್ಲೇರು. ಒಂಜಿ ನರಮಾನಿ ಪುಟ್ಟಿ ಬೊಕ್ಕ ಪುಟ್ಟಿ ಲೆಕ್ಕನೆ ಉಪ್ಪುಜೆ. ಸರ್ರದ ಮಾತ್ರ ಬೆಳವಣಿಗೆ ಆಪುನತ್ತು ಎರ್ತೆ ಜಪ್ಪಿಲ್ಲ. ಆಯನ ಜೀವನದ ಗ್ರಾಚ, ಆಯನ ಜೀವನದ ಗೇಲು ಸೋಲುಡ್ಲ ಆಪುಂಡು. ಐಗ ಕಾರಣ ಎಂಚಿನ ಅಂದಕೇಂಡ ಗ್ರಾಚಾರ ಅಂದ ಬಂಡೇರು. ಏತ ಗ್ರಹಕ್ಕಲು ಅಂದಕೇಂಡ ನವಗ್ರಹಕ್ಕಲು. ಒಂಜೊಂಜಿ ಗ್ರಹತ್ತ ಸಂಚಾರದ ಕಾರಣರ್ದು ಆಯನ ಗತಿ ಬದಲಾವಣೆ ಆಪುಂಡು. ಹೊರ ಗೆಂದು ಲೆಕ್ಕ ತೋಜಿವೆ, ಹೊರ ಸೋತು ಲೆಕ್ಕ ತೋಜಿವೆ, ಹೊರ ಗಟ್ಟಿ ಆಪೆ, ಹೊರ ಮೆತ್ತನೆ ಆಪೆ, ಹೊರ ಕಂತುವೆ, ಹೊರ ಬಗ್ಗುವೆ, ಹೊರ ಸರ್ತ ಉಂತುವೆ. ಎಂದಕ್ಕೆ ವಾತ ಕಾರಣ ಎಂಚಿನ? ನವಗ್ರಹಕ್ಕಲು. ನವಗ್ರಹಕ್ಕಲು ಒಂದು ಆಂಡಲ ಕಲ್ಜಿಗೊಡು ಏರು ಬಲವಂತ ಗ್ರಹ? ಈ ಒಂಜಿ ಪ್ರಶ್ನೆಯನ್ನ ಮನಸ್ಸುಡು ಮೂಡ್ದುಂಡು. ದೇವೇರು ಬೇತೆ ಬೇತೆ ವಿಭಾಗಡು ಬೇತೆ ಬೇತೆ ಕಾರಣಡು ಒಂಜೊಂಜಿ ಕೋಡಿಡು ಬಲವಂತೆ ಅದು ತೋಜುನು. ಅಂಧಕ ಮೋಕ್ಷದ ಪ್ರಕರಣದ ತೊಂಡ ಈಶ್ವರ ದೇವರೇ ಮಲ್ಲ ಅಂತ ತೋಜುನು. ಭಸ್ಮಾಸುರ ಪ್ರಕರಣದ ತೊಂಡ ಈಶ್ವರ ದೇವರೇ ಮಲ್ಲ ಅಂತ ತೋಜುನು. ಅವೇ ಒಂಜಿ ಚಂದ್ರ ಶಾಪಕೊನ್ಯ ಪ್ರಕರಣದ ಎತ್ತುಂಡ ಗಣಪತಿ ದೇವರೇ ಮಲ್ಲ ಅಂತ ತೋಜುನು. ಕುಮಾರ ವಿಜಯದ ಪ್ರಕರಣದ ಎತ್ತುಂಡ ಸುಬ್ರಹ್ಮಣ್ಯ ದೇವರೇ ಮಲ್ಲ ಅಂತ ತೋಜುನು. ದೇವಿ ಮಹಾತ್ಮ್ಯದ ಕಥೆ ತೊಂಡ ದುರ್ಗೆನೇ ಮಲ್ಲ ಅಂತ ತೋಜುನು. ದೇವರೆಡ ಉಪ್ಪುನ ಮಲ್ಲಾದಿಗೆ ಸಂದರ್ಭ ಬೋಡಾದು ಪ್ರಕಟ ಆಪುಂಡು. ದಯಮಂಡ ನಮಕ್ ಮತ್ತೊಂಜಿ ಬೇಲ ಮಲ್ಪೊಡ ಅಂಡ ಕಾರಣ ಬೋಡು ದೇವರೇ ಕಾರಣ ಬೋಡು ದಿಜ್ಜಿ. ಕಾರಣಕ್ಕೂ ಕಾರಣ ದೇವೇರು. ಆಂಡ ಏಕಾದಶಿ ತಾನಿ ಈಶ್ವರ ದೇವರನ್ನ ಪೂಜೆ ಮಲ್ತಂಡೆ ಹೆಚ್ಚ ಫಲ ಹೆಚ್ಚಿ. ಏಕಾದಶಿ ದಾನಿ ನಾರಾಯಣ ದೇವರನ್ನೇ ಪೂಜೆ ಮಲ್ಪೊಡು. ಶಿವರಾತ್ರಿ ದಾನಿ ಬೋದು ನಮ್ಮ ನಾರಾಯಣ ದೇವರನ್ನ ಪೂಜೆ ಮಲ್ತದ ಪ್ರಯೋಜನ ಹೆಚ್ಚು. ಚೌತಿ ದಾನಿ ನಮ್ಮ ಬೋದು ಸುಬ್ರಹ್ಮಣ್ಯನ ಪೂಜೆ ಮಲ್ತದ ಪ್ರಯೋಜನ ಹೆಚ್ಚಿ. ಷಷ್ಠಿ ದಾನಿ ಗಣಪತಿನ ಪೂಜೆ ಮಲ್ತ ಪ್ರಯೋಜನ ಹೆಚ್ಚಿ. ಕಲ್ಜಿಗೊಡಿ ಏರ್ನ ಪೂಜೆ ಮಲ್ಪೊಡಾಯಿ ನವಗ್ರಹ ಒಟ್ಟು ಏರು ಬಲವಂತೆ? ಈ ಒಂಜಿ ಪ್ರಶ್ನೆ ಎಂಕ್ ಮೂಡ್ದುಂಡು. ಐಕ್ ಒಂಜಿ ಸರಿಯಾಯಿನ ಉತ್ತರ ನಿಕುಲು ಕೊರುವರು ಪನ್ಪುನಂಚಿನ ಒಂಜಿ ವಿಶ್ವಾಸ ಹುಡುಕಿ ಏನೊಂದಿಲ್ಲ ಪನ್ವರೇ ನಿಕುಲು. ರಾಜಗೃಹವು ಸೂರ್ಯ ರಾಜರಾಜನು ತೇಜ ಮೂಜಗದುಳು ಖ್ಯಾತ ಜಗಜೈ ಮಾತು, ಅವನ ಆರ್ತಿಸು ಜನಕ್ಕೆ ಬೇಡಿದ ವರವ ಕೊಡುವ ಸರ್ವಸಿದ್ಧಿಯ ಉಳ್ಳ ನಿರ್ಮಲ ಸೂರ್ಯ ಸೂರ್ಯ. ಒಂಜೊಂಜೆ ಪಂಡಿತರ ಲಕ್ಕಣ ಉಂತೀರಿ. ಒಂಜೊಂಜಿ ಗ್ರಹತ್ವ ಬಗ್ಗೆ ವಿಶೇಷವಾದ ಅಕ್ಲೆಗ್ ಎಂಚಿನ ಮಾತ ಆರ್ಜನೆ ಮಲ್ತನ ಜ್ಞಾನ ಉಂಡು, ಐನ ಉಪಯೋಗ ಮಲ್ತದ ಪಂಡೇರು. ನೇಸರ ದೇವೇರಿ ರಾಜಗ್ರಹ ಸೂರ್ಯೆ. ಸೂರ್ಯ ಈಗಿನ ನರಮಾನ್ಯನ ಜೀವನನೇ ಶುರುವಾಪುಜಿ. ದಿನ ಶುರು ಆವಡಣ್ಣ ನೇಸರ ದೇವೇರಿ ಬೋಡು ರಾಜಗ್ರಹ. ಲೋಕకు ಬದುಕನು ಕೊರ್ಪುನಾರು, ಬೊಲ್ಪುನು ಕೊರ್ಪುನಾರು ಸೂರ್ಯದೇವೇರಿ ಮಲ್ಲೆ. ಅಬ್ಬ ಬೊಕ್ಕೊಂಜಿ ಬಂಡಿತೇರು ಬಂಡೇರು. ಎಂಚ? ಬೊಲ್ಪು ಕೊರಂಡಲ ಇಟ್ಟು ಬೆಚ್ಚ ಉಂಡು. ತಂಪುದ ಬೊಲ್ಪು ಕೊರಡ ಅಂಡ ಚಂದ್ರದೇವೇರ ಆವಡು. ತಿಂಗೊಲ್ದ ಬೊಲ್ಪು ಏತು ತಂಪು ಪೊಡು. ಮಧ್ಯಾಹ್ನದ ಮಧ್ಯಾಹ್ನದ ಬೊಲ್ಪುನು ನಮಕ್ ತಡೆಯರ ತೀರ್ಜಿಂದು ಬಂಡೇರು. ಲೋಕದ ದೈ ಮರಕಲೆಗೆ ಪೂರ ಮರ್ದದ ಗುಣನು ಕೊರ್ಪುನಂಚಿನ ಔಷಧಿ ಈಶ್ವರೇ. ಚಂದ್ರೆ ಮಲ್ಲೆ. ಸರಿ. ಅತ್ತತ್ತತ್ತು ಚಂದ್ರೆ ಮಲ್ಲೆ ಎಂದು ಪನ್ಯಾರ ಆಪುಜಿ ದಾಯಕಿಂದ ಪಂಡ ಬೊಲ್ಪು ಪಡು, ರಾತ್ರಿ ಪಡು, ನಮಕ್ ಕೈಟ್ಟು ದಾಲೈಚಿಂಡ ಏಪಲ ಬೆಚ್ಚನಿ ಭೋಗ ಸಂಪದ ಕೊರ್ಪುನ ಅಂಚಿನ ಮಂಗಳ ಗ್ರಹನೇ ಮಲ್ಲೆ. ಸರಿ. ಅವತ್ತು ನರಮಾನ್ಯಗ ಬುದ್ಧಿರ್ದು ಮಲ್ಲ ಬಲ ಬಕ್ಕೊಂಜಿಜಿ. ಬುದ್ಧಿರಿ ಯಸ್ಯ ಬಲಂ ತಸ್ಯ. ಬುದ್ಧಿನ ಕೊರ್ಪುನಂಚಿನ ಬುಧೆ ಸೌಮ್ಯ ಗ್ರಹ ಆಯನೇ ಮಲ್ಲೆ. ಅವ ಬಕ್ಕೊಂಜಿ ಪಂಡಿತೇರು ಪಂಡೇರು. ಎಂಚ? 33 ಕೋಟಿ ದೇವತೆಲ್ಲ ಗುರು ಒಂದು ಲೆಪ್ಪುನಾರು ಜ್ಞಾನಕಾರಕ್ಕೆ. ಒವು ಬೇಲೆ ಮಲ್ಪಾಡು, ಒಂಜಿ ಮದಿಮೇನ, ಒಂಜಿ ಇಲ್ಲೊಕ್ಕೆಲ್ಲ, ಒಂಜಿ ಎಡ್ಡೆ ಬೇಲೆನ, ಒಂಜಿ ಹೂವು ಹಣ್ಣ ವ್ಯಾಪಾರ ಶುರು ಮಲ್ಪುಡ, ಒಂಜಿ ವಿದ್ಯಾರ್ಚನೆ ಮಲ್ಪುಣ, ಗುರು ಬಲ ಅಂಡ ಅಂದ್ ಸುರುಕು ತೂಪುನು. ಗುರುನ ಬಲನೇ ಬಾರಿ ಮಲ್ಲ ಬಲ. ಅಂಚದ ಗುರುಗ್ರಹ ಶ್ರೇಷ್ಠ ಅಂದ್ ಬೊಕ್ಕೊಂಜಿ ಮಂಡಿತೇರು ಮಂಡೇರು. ಅತ್ತತ್ತತ್ತು ಮಾತಿರ್ದು ಮಲ್ಲ ದೆಸೆ ಉಂದುಕೆಂಡ ಶುಕ್ರ ದೇಸೆ. ಶುಕ್ರ ದೇಶ ನಮ್ಮ ಮುಟ್ಟಿನ ಪೂರ ಬಂಗಾರ ಆಪುಂಡು. ರಕ್ಕಸೆಲ್ಲ ಸರಿ ಮಲ್ಪುನಂಚಿನ ಯೋಗ್ಯತೆ ಇತ್ತನಂಚಿನ ಶುಕ್ರಾಚಾರ್ಯರು ಬಾರಿ ಮಲ್ಲ ಸಾಧಕೆ. ಮೃತ ಸಂಜೀವಿನಿ ಪನ್ಪುನಂಚಿನ ವಿದ್ಯೆನು ಈಶ್ವರ ದೇವರನ್ನ ಬಂಜಿದುಲೈ ಕುಲುದುಲ ಕಲ್ತುನಂಚಿನ ಒಂಜಿ ಈ ಶ್ರೇಷ್ಠ ಸಾಧಕೆ. ಅಂಚ ಅದು ಶುಕ್ರಾಚಾರ್ಯರೇ ಮಲ್ಲೆ, ಶುಕ್ರ ದೇಶನೇ ಮಲ್ಲೆ ಎಂದು ಬೊಕ್ಕೊಂಜಿ ಪಂಡಿತರು ಮಂಡೇರು. ಬೊಕ್ಕೊಂಜಿ ಪಂಡಿತರು ಲಕ್ಕದಂತದ್ದು ಮಂಡೇರು. ರಾಹುಕೇತುಲು ನಾವು ಎಲ್ಲಿ ಸಾಧನೆ ಅತ್ತು ಮೊಕ್ಕಲು ಮಾತ ದೇವೇರ್ನ ಒಂಜಿ ಅಂಶ ಇತ್ತನಕುಲು. ಋಷಿಕಲ್ನ ಮಗೇನ, ಅತನ ದೇವೇರ್ನ ಮಗೇನ, ಅತನ ದೇವತೆನ ಮಗೇನ, ರಕ್ಕಸೆರಾಯಿನಂಚಿನ ಸ್ವರ್ಭಾನುವನಪುನಂಚಿನ ಒಂಜಿ ರಕ್ಕಸೆ ಇತ್ತೆ. ರಾಹುಕೇತುಲಾದ ನವಗ್ರಹ ಪಂಕ್ತಿ ಕುಲ್ಲುನೇ ಬಾರಿ ಮಲ್ಲ ಸಾಧನೆ. ನಿಜವಾದ ನಮಕ್ ಆದರ್ಶ ಹಾಕಲು ಅಕಲ ಪೂಜೆ ಮಲ್ಪಡು ಬೊಕ್ಕೊಂಜಿ ಪಂಡಿತರು ಮಂಡಿ. 7 ಜನ ಪಂಡಿತರು ಎನ್ಮಗ್ರಹದ ಬಗ್ಗೆ ಪಂಡಿತ ಮುಗೀತಿದ್ದೀರು. ಒಂಜಿ ಪಂಡಿತರು ಒರಿದಿರು, ಒಂಜಿ ಗ್ರಹಲ ಒರಿದುಂಡು ಎಂಚಿನ ಅಂದಕೇನು. ಕೇಳು ವಿಕ್ರಮ ಶನಿಯ ಮಹಿಮೆಯನು. ವಿಕ್ರಮ ಆ ಆ ಆ ಆ ಕೇಳು ವಿಕ್ರಮ ಶನಿಯ ಮಹಿಮೆಯನು, ಪೇಳುವೆನು ಮನವಿಟ್ಟು ಲಾಲಿಸು. ಕಾಲಭೈರವ ಪೂಜೆ ಮಾಡುವ ಶನಿಯು ಕೇಳು. ಕಾಲ ಭೈರವ ಪೂಜೆ ಮಾಡುವ ಶನಿಯು ಕೇಳು ವಿಕ್ರಮ. ಕಾಲಭೈರವ ಪೂಜೆ ಮಾಡುವ ಶನಿಯ ಕೇಳು. ಎಲ್ಲ ಗ್ರಹಕ್ಕೆ ಶ್ರೇಷ್ಠ ನೆನೆಸಿಗ ಬಲು ಪರಾಕ್ರಮಿ ಶನಿಯು ರಾಜನು. ನೀಲಕಂಠನು ಅವನ ಕಂಡರೆ ಬೆದರುವನು. ವಿಕ್ರಮ ಕೇಳು ಶನಿಯ ಮಹಿಮೆಯನು. ಆ, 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 ಕೇಳು ವಿಕ್ರಮ ಶನಿಯ ಮಹಿಮೆಯ. ದಾದ ಪಂಡಿತರೇವು. ಯಾನ್ ಅಂಚದಾಯ ಬಣ್ಣಿಗೆ ಎಣ್ಣಗ ನಿನ್ನ ಪ್ರಶ್ನೆನೇ ಮೂಲ ಅಂಚ. ಕಾಲಧರ್ಮ ಗುಣಗುಣವಾದ ಕಲಿಯುಗ ಕಾನಗ ಏರೆಗೆ ಪ್ರಾಧಾನ್ಯತೆ? ಏರಿಗೆ ಪ್ರಾಧಾನ್ಯತೆ? ಐಕಬೋಡಾದ ಯಾನ ಆರಂಭ ಮಲ್ತಿನೇ ಅಂಚ ಶನಿಯ ಮಹಿಮೆಯ ಅಂದು. ಹಾ, ಐತೆಂಜಿನ ವಿಶೇಷ? ಸುಲಭದಾಯಕ ಎಣ್ಣಗ ಕಾಲಧರ್ಮಕ್ಕೆ ಅನುಗುಣವಾದ ಈ ಕಲಿಯುಗ ಕಾನಗ ಏರೆಗೆ ಪ್ರಾಧಾನ್ಯತೆ ಕೆಣ್ಣಗ ಉತ್ತರ ಕೊರಿಯರಿಗೆ ಸುಲಭ ಉಂಟು. ಸುಲಭ ಉಂಡೆ. ದಾಯಕ ಎಣ್ಣಗ ಏರು ಮಲ್ಲೆ ಅಂದಿಕೆ ಎಣ್ಣಗ ಐಟ ಪ್ರಶ್ನೆನೇ. ಜಯಕೋ ವಿಷ್ಣು ಮಹಾದ್ಭೂತ ಪೃಥಕ್ಭೂತ ಅನ್ನನೇಕಶ ಮಹಾವಿಷ್ಣುವೇ ಮಲ್ಲ ಐದು ಮಿತ್ತದ ಮಲ್ಲು ಶಕ್ತಿ ಹೆಜ್ಜಿಂದ ಮನೆಯರಿಗೆ ಸುಲಭ ಇತ್ತು. ಅಂಡ ಕಾಲಧರ್ಮಕ್ಕೆ ಅನುಗುಣವಾದ ಬಣ್ಣಗ ಈ ಕಲಿಯುಗ ಕಾನಗ ಏರು ಎಂದು ಗೆಪ್ಪುಂಡ ಭಗವಂತೆಲ ಮಸ್ತ್ ಅವತಾರನ ಗೆತ್ತದೆ ಪನ್ಪನ ಕಥೆನು ನಮ ಕೇಣುಪ ನಮ್ಮ. ಅಂದಂದು ಒಂಜೊಂಜಿ ಯುಗೊಟ್ಟು ಒಂಜೊಂಜಿ ಬಣ್ಣಗೆ ದೇವರಿಗೆ. ಅಂದಂದು ಕಾಲಧರ್ಮಗು ಯುಗಧರ್ಮ ಗುಣಗಮ ಅನುಗುಣವಾದ ದೇವರಿಗಿಲ್ಲ ಬಣ್ಣ ಬದಲಾಪುಂಡು. ಕೃತಾಯುಗಕ್ಕೂ ಬೊಲ್ದು ಬಣ್ಣ, ತ್ರೇತಾಯುಗ ಕಾನಗ ಕೆಂಪು ಬಣ್ಣ, ದ್ವಾಪರಾಯುಗ ಕಾನಗ ದೇವರಿಗೆ ಮಂಜುಳು ಬಣ್ಣ, ಕಲಿಯುಗ ಕಾನಗ ದೇವರಿಗೆಲ್ಲ ಕಪ್ಪು ಬಣ್ಣ ಆಪುಂಡು. ಅಂಚಾದೆ ಯಾನಕ್ಕೆ ಶನಿನ ನೇಪಾಯನಿದಾಯಕನ್ನಗ ಕಪ್ಪು ರೂಪವ ಧರಿಸಿ ಇರುವ ಹಾ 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 ಶನಿದೇವರಿಗೆ ಅಂಚ ಒಂಜಿ ಪುದರುಂಡು. ಅಪಂಡ ಶನಿದೇವರು ಕಪ್ಪಾಕೆಂಡ ಶನಿದೇವರು ಕಪ್ಪು ಉಂದತ್ತು, ಶನಿದೇವರು ಕಪ್ಪು ರೂಪನು ಧಾರಣೆ ಮಲ್ತಿರು ಎಂದಿಪ್ಪನ. ಹಾ ಹಾ ಅಪಂಡ ಶನಿದೇವರನ ಬಣ್ಣವು ಕೇಣ್ಣಗ ನೀಲಾಂಜನ ಛಯಪ್ರ ಕಡೂ ನೀಲಿ ಇಂದು ಅವು ತೂನಗ ಕಪ್ಪೆ ತೋಜುಂಡು. ಅಂದ ಕಡೂ ನೀಲಿ ಬಣ್ಣಯ ಪಲ ದೂರಗು ಕಪ್ಪು ತೋಜುಂಡು. ಕೆಲವು ನೀಲಿಲ ಒಂಜಿ ಕಪ್ಪುಲ ಅವು ಏಪಲ ಅಂಚಿಂಚ ಆಪುನ ವಿಷಯನೇ. ಇದೆ ನಾರಾಯಣ ದೇವರ ನೀಲವರ್ಣ ಎಲ್ಲ ಬರ್ಪೇರು, ಮಸಿ ವರ್ಣ ಎಲ್ಲ ಬರ್ಪೇರು. ಅನ್ನ ಅನ್ನ ಐಕೆ ನೀಲಮೇಘ ಶ್ಯಾಮ ಅಂದ್ ಬನ್ಪುನ ನಿಕುಲು ಆಯ್ಕೆ ಮಲ್ತೊಂಡೆ ಎಂದು ಬುಡ್ಲೇನು. ಅಂದ ಅಂಚಾದ ದೇವರಿಗೆ ನಿರ್ದಿಷ್ಟವಾಯಿನ ರೂಪ ಆಕಾರ ಬಣ್ಣ ಪನ್ಪುನವು ಇಜ್ಜಿ ಪನ್ಪುನಕ್ ರಿಷ್ ದಾಸರ್ನಕುಲು ಆ ರೀತಿ ದೇವರನ್ನ ವರ್ಣನೆ ಮಲ್ತೇನೆ. ನಿರಾಕಾರ ನಿರ್ಗುಣ. ಆನಂದ್ ಅಂಡ ಶನಿದೇವರಿಗೆ ನಿರ್ದಿಷ್ಟವಾಯಿನ ಬಣ್ಣನ ದೇವರೇ ಪತೊಂದು ಬತ್ತೆರು ಪನ್ಪುನ ನೆಲಟೆ ಶನಿರೇಜನ ಶನಿದೇವರನ ಕಲಿರಾಜೆ ಎಂದು ಪನ್ಪುನು. ಓಹೋ. ಒಂಬ ಗ್ರಹಕ್ಲಡ್ಲ ಶ್ರೇಷ್ಠವಾಯಿಂಚಿತ್ನ ಗ್ರಹ ಶನಿದೇವರು. ಹ್ಮ್ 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 ವಪ್ಪದಿಂ ಕುಲದೊಳಗೆ ಗಾಣಿಗ ಶನಿದೇವರನೊಂಜಿ ಗಾಣದ ಕುಲತಾಯ ಎಂದು ಪನ್ಪುನು. ದಾಯೆ ಕೆಣ್ಣಗ ಒಂಜಿ ಗಾಣದಾಯ ದಾನ ಮಲ್ಪುವೆ ಧಾನ್ಯರ್ದು ಪೊಡಿ ಮಲ್ತದ ಐತ ಸತ್ವನು ಪ್ರತ್ಯೇಕ ಮಲ್ತದೋ ಜಾಬೆ. I ದಾನ ಮಲ್ಪುವೆ ಕೆಣ್ಣಗ ಈ ಧಾನ್ಯೊಡೆಯತ್ತು ಸತ್ವ ಉಂಡು ಉಂಟು ತೋಜಾವೆ ಎಂಚನ ಶನಿದೇವರಿವರೆಗೆ ರಾಶಿ ಪ್ರವೇಶ ಅಂಡಾಡೆತ್ತನ ಎಡ್ಡ ಗುಣನು ಪ್ರಪಂಚಗ ತೋಜಾದು ಕೊರ್ಪೇರು ಪನ್ಪುನಕ್ಕೆ ಶನಿದೇವರನ್ನು ಗಾಣದ ಕುಲತಾಯಿ ಎಂದು ಬಂತು. ಅಂಚಿತ್ತನ ಶನಿದೇವರು ಬಜಿ ಕಪ್ಪು ಮಾತ್ರ ಬತ್ತು ಆಜಾನುಬಾಹುವಾಯಿನ ಶರೀರಿ ಉದ್ದವಾಯಿಂಚಿತ್ತನ ತೋಳ್ಳು ವಿಶಾಲವಾಯಿಂಚಿತ್ತನ ಎದೆ ಶನಿದೇವರೆಂತೂನಗ ಪೋಡಿಗೆ ಅವಡು ಪನ್ಪುನೊಂಜಿ ರೂಪ. ಪ್ರಪಂಚಗೆ ಮಾಂತಲ ಬೋಡು ಪನ್ಪುನ ನೆಲಟೆ ದೇವರನಕುಲು ಸತ್ವ ರಾಜ ತಮ ಮೂಜನ್ನ ಆರಂಭಡೆ ಸೃಷ್ಟಿ ಮಲ್ತಿರ ದೇವರು. ಅನ್ನಾನ್ ದಾಯ ಒಂಜೆ ಸಾತ್ವಿಕ ಯಾರು ನಜ್ಜಿ ಬಜಿ ಒಂಜಿ ಪಾಪನೆ ಅಂಡ ಜೋಕುಳೆನು ಸಾಂಕೆರೆ ಸಾಧ್ಯ ಜೊಂಚೂರು ಅಪ್ಪೆಲಕ್ಕ ಪಾಪರಿತ್ತುಂಡ ಯಾರ ನಮ್ಮೆರ್ಲಕ್ಕ ಚೂರು ಜೋರು ಬೋಡು ಪನ್ಪುನ. ಅನ್ನಾನ್ ಅವು ಅನಸಿಡಿ ಸಡ್ರಸ್ ಐತ್ ಲೆಕ್ಕ. ಒಂಜೆ ಅಂಡ ಓವುಲ ಎಡ್ಡೆ ಅತ್ತು. ಅತ್ತತ್ತು. ಆಜಿಲ ಬೋಡು. ಅನ್ನ ಎಡ್ಡೆತ್ತಿನ ಮಲ್ಲಿಗೆನೇ ಖಾಲಿ ಒಂಜಿತ್ತಿನಾಂಡವೇನು ವನ ಅಂದ್ ಬನ್ಪುಜಿ ಬೇತೆ ಬೇತೆ ನಮುಂದ ಪೂಕುಳು ಬೋಡು ಐಕೆ ನಂದನವನ ಬನ್ಪುನು. ಅನ್ನಾನ್ ಅಂದ್ ಅವು ಪರಿಮಳ ಉಂಡೋಜ್ಜು ಅಂತೂ ಬಗೆ ಮಸ್ತ್ ಬೋಡು. ಅನ್ನಾನ್ ಅಂಚಿತ್ತನ ಶನಿದೇವರಿ ವರ್ಂಬಗ್ರಹ ಶ್ರೇಷ್ಠವ ಇಂಚಿತ್ತನ ಗ್ರಹ. ಜನ್ಮಜಾತವಾದ ಬತ್ತನ ವಕ್ರ ಬೊಕ್ಕ ಶಾಂತ ಪನ್ಪುನ ದೃಷ್ಟಿ ಶನಿದೇವರನ ಮಹಿಮೆ. ರಡ್ಡು ದೃಷ್ಟಿ ಆತ. ಅನಂದ್ ನಮಕ್ ರಡ್ಡು ಕಂಡಿತ್ತಲ್ಲ ಒಂಜೇ ದೃಷ್ಟಿ. ನಮ್ಮೆಟ್ಲ ಆರ್ನಲ ಅಂಚೆನೆ ಆಂಡ ದೃಷ್ಟಿ ಏಪ ಬೋಡ್ಡಲ ವಕ್ರ ಶಾಂತಾಪನು ಪಗಪರೆಗೆ ಸಾಧ್ಯ ಇತ್ತಿನ ಅಂಚಿನ ದೃಷ್ಟಿಯ ಉಂಡು. ಅಂಚಾದ ದೇವರನ ಕಲ್ನ ದೃಷ್ಟಿ ಎಂಚಾಕೆಣ್ಣಗ ಅವು ಶಾಂತಲಾವು ಸ್ವಭಾವಲಾವು ಕೋಪಲಾವು ಒಂದಿರು ದೃಷ್ಟಿ ದಿಯೇರಿ ಬನ್ಪುನ. ಶನಿದೇವರನ ಲಂಚನೆ ಆ ವಕ್ರ ಓಡಾಂಡ ವಕ್ರಲಾವು ಶಾಂತ ಓಡಾಂಡರ ಶಾಂತಲಾವು. ಆ ದೃಷ್ಟಿಗೆ ಬಜಿ ವಕ್ರನೇ ಎಂದು ತೀರ್ಮಾನ ಮಲ್ಪರೆಜ್ಜವು ಎಂಚ ಏಪ ಎಂಚ ಅವಡು ಪನ್ಪುನವು ಭಗವಂತನ ಸಂಕಲ್ಪ. ದೃಷ್ಟಿ ಜಪ್ಪನ ಆಗಿತ್ತನ ದೃಷ್ಟಿ ಇತ್ತನ ಆಗಿತ್ತನ ಸ್ವಂತಿಕೆವು. ಅಂತೂ ಶಾಂತ ವಕ್ರ ಪನ್ಪುನ ದೃಷ್ಟಿಯಿಂದ ಜನ್ಮಜಾತವಾದ ಪಟತಂದು ಬತ್ತನ ಶನಿ ಶ್ರೇಷ್ಠ ಗ್ರಹ ವಿಕ್ರಮ. ಪಂಡಿತರೇ ಚಕ್ರವರ್ತಿ ನಮ್ಮ ದೇವರಿಗೆ ಬೇತೆ ಬೇತೆ ಪೂತಾರಡು ಲೆಪ್ಪುವ. ಅನಂತ. ನಾರಾಯಣ ದೇವರನ್ನು ಮೋಕ್ಷ ಪ್ರದಾಯಕ ಎಂದು ಲೆಪ್ಪುವ. ಅನಂತ. ದಾಯೆ ಎಂದಕ್ಕೆ ಎಂಡ ನಮ್ಮ ಕೊಂಚ ಕತೆ ದಿಕ್ಕುನ ಎಂಚಿನ ಬೊರ್ಚನ್ನ ಮಲ್ತಿರಲ್ಲ ಅಕೇರಿ ಕೊಂಚ ನಾರಾಯಣ ಅಂದ್ ಬಣ್ಣ ಅಜಾಮಿಳ ಗಾಂಡ್ಲ ಮೋಕ್ಷ ದಿಕ್ಕು. ಮೋಕ್ಷ ತೆಗೊಂಡ ಈಶ್ವರ ದೇವರನ್ನು ಮೃತ್ಯುಂಜಯ ಎಂದು ಲೆಪ್ಪುವ. ಕೊಂಚ ಕತೆ ದಿಕ್ಕು ನಮಕ್ ಮೃತ್ಯುರಾಣಲ ಮಾರ್ಕಾಂಡೇಯ ಚರಿತ್ರೆ ಕೀರ್ತಿ. ಅನಂತ. ಇದೇ ಈ ವಕ್ರಶಾಂತ ದೃಷ್ಟಿಗೆ ದಾಲ ಕತೆ ನಿಜ. ಉಂಡಪ್ಪ ಉಂಡು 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 ಉಂಡು. ಎಂಚಿನ ಶನಿದೇವರ ಪುಟನಗ ನಡೆದಿನ ಒಂದು ಘಟನೆ ಉಂಡು. ಶನಿಯು ಜನ್ಮಿಸಿದೋಗ ತನ್ನ ಪಿತನ ಮೇಲೆ ಶನಿಯ ದೃಷ್ಟಿಯು ಬೀಳೆತನು ಕಷ್ಟಮಾಗಿ ರವಿಯ ಸಾರಥಿ ಕಾಲು ಹೆಳವನಾದವು ನೋಡು ಅಶ್ವಥ ಕಣ್ಣುಗಳು ಕಾಣದೇ ಇರಲು. ಶನಿದೇವರು ಸೂರ್ಯದೇವರು ನಮಗೆ ದೇವಶಿಲ್ಪಿ ಆಯನ ವಿಶ್ವಕರ್ಮನ ಮಗಳು ದೃಷ್ಟಿ ಬನ್ಪುನ ದೇವತೆ ಆಯನ ಮಗಳು ಸಂಜ್ಞಾದೇವಿನ ಮದುವೆ ಆಯನ ಸೂರ್ಯದೇವರಿಗೆ ಮನು ಯಮೆ ಯಮನೆ ಪನ್ಪುನ ಮೂಜಿ ಜೋಕುಲ. ಸರಿ. ಸೂರ್ಯದೇವರನ ತೀಕ್ಷ್ಣತೆಯನ್ನು ಕಡಿಮೆ ಮಲ್ಪರೆಗೆ ದಾನ ಸಾಧ್ಯವುಂಡು ಒಂದು ಯೋಚನೆ ಮಲ್ಪರೆಗೆ ಏಕಾಂತನ ವಯಸ್ಸು ಸೌನ್ಯಾದೇವಿ ಅಪ್ಪೆಲ್ಲಡೆ ಪೋಪುನ ಒಂದು ಸಂಕಲ್ಪ ಮಲ್ತು ಪಿದಾಡಿಯಾಳು. ಅಂಡ ಪಿಡಾಡುವುದು ತನ್ನ ಸ್ಥಾನಗು ಚ್ಯುತಿ ಬರಿಯರೆ ಬಲ್ಲಿ ತನ್ನ ನೆರಳಿಗೆ ಜೀವನ ಕೊಡ್ದು ಪಾಯ. ಓಹೋ. ಆ ಕಾಲಕ್ಕೂ ಸೂರ್ಯದೇವರಿಗೆಲ್ಲ ಸೌನ್ಯಾದೇವಿನ ನೆರಳಿಗೆ ಛಾಯೆಗೆ ಬಿಟ್ಟು ನಮಗೆ ಶನಿದೇವರು. ಅಪನಗಲ ಮೂಜಿ ಜೋಕುಲಾಂಡು. ಅಂಡ ಈತ ಜೋಕುಲಾಡ್ದ ಶನಿದೇವರು ಪುಟ್ಟಿ ಸಾತಿಗೆ ಕಣ್ಣು ಜತ್ತದು ಇನಿ ಸೂರ್ಯದೇವರು. ಮಾತ ಜೋಕುಲ ಅಪ್ಪೆ ರಂಜಿತು ಪುನೊಂದು ಅಮ್ಮೇರ್ ರಂಜಿತು ಇಲ್ಲಿ. ಅನಂದ್ ಮಾಂತೆಲ್ಲ ತುದುಪ್ಪೆರು ಅಂಡ ಶನಿದೇವರನ ದೃಷ್ಟಿಗೊಂಜಿ ಪ್ರತ್ಯೇಕತೆ ಉಂಟದೆ. ಅದ ಸುರು ತುಮುನ ಅಪ್ಪೆ ರಂಜತ. ಆನಂದ್ ಅಪ್ಪೆನ್ ತೂಪನ. ಒಂದು ಅಂಚತ್ತು ಒಂದು ತೂಯಿನ ಪ್ರಭಾವ ಅಮ್ಮೇರ್ನ ಮಿತ್ತು. ಅಮ್ಮೇರ್ನ ಮಿತ್ತು. ದಾಯ ಅಪ್ಪೆನ್ ತೂಪುನ ಕೆಂಡ ಅಪ್ಪೆ ಕಾತೊಂದು ಕೈತಲೆ ಇಪ್ಪೋಳತ. ಆನಂದ್. ಬೊಕ್ಕ ಸೂರ್ಯದೇವರು ಒಲ್ಪ ತಣ್ಣ ದತ್ತನ ಸೂರ್ಯದೇವರು ತೋಜುವೇರು. ಅವನ್. ಐಕೆ ಬನ್ಬನ ಸೂರ್ಯ ಜೋಕ್ಲೇನು ವರಲೆ ತಂದು ಬರ್ತದೆ ಸೂರ್ಯನ್ ತೋಜಾವಡು ಬೊಕ್ಕ ದೇವರೇನು ತೋಜಾಲ ಸುರುಟರ ಸೂರ್ಯನ್ ತೋಜಾಲ ಬನ್ಬನ. ಅದಕ್ಕೆ ಬೊಕ್ಕೊಂಜಿ ಉಂಡು. ನಮ್ಮ ನಂಬಿಕೆ ಎಂಚಿನ ಸೂರ್ಯನ ಉಲಯೇ ಮುಜಿ ಮೂರ್ತಿಲು ಉಲ್ಲೇರು. ಉದಯ ಬ್ರಹ್ಮ ಸ್ವರೂಪೋಯಂ ಮಧ್ಯಾಹ್ನೇತು ಮಹೇಶ್ವರ ಅಸ್ತಮಾನೆ ಅಸ್ತಮಾನೆ ಸ್ವಯಂ ಸ್ವಯಂ ಅತ. ಮೂಜಿ ಮೂರ್ತಿಲಿನ ಗುಣ ಉಂಡು. ಬೊಕ್ಕ ಸೂರ್ಯದೇವರಿ ಇಜ್ಜಂಡ ಪ್ರಪಂಚ ನಡಪರ ಸಾಧ್ಯ ದಿನವಣಿಂದೆ ಬುಧರ. ಆನಂದ್. ಅಂಚಾದ ದಿನ ಬಂಡ ಸೂರ್ಯ ಎಂದರ್ಥವು. ಅಂದಂದು. ತಾಯಿ ಬಂಡ ದಿನ ಬರ್ಪೆಂದು. ದಿನಕರೆ ಆಯೆ ನಿಶಾಕರೆ ಚಂದ್ರೆ. ಅಂಚಿತ್ತನ ಸೂರ್ಯದೇವರನ್ ಪುಟ್ಟಿಸಾತಿಗೆ ಸೂರ್ಯದೇವರನ್ ತುಂಡ ಪರಿಣಾಮದಾನ ಕೆಣ್ಣಗ ಶನಿದೇವರನ ಪುಟನಗತ್ತನ ವಕ್ರದೃಷ್ಟಿ ಸೂರ್ಯದೇವರಿಗೆ ಬಾಧಕಾದುಕೊಂಡು. ಅಂದ. ಆನಂದ್ ಕುಷ್ಠರೋಗ ಬತ್ತನು ಸೂರ್ಯದೇವರಿಗೆ. ಹೋ ಹೋ. ಆನಂದ್ ಮಾತ್ರ ಆತ್ ಇಡೀ ರಥಕ್ಕೆ ಐತ ಬಾಧೆ ಪರಿಣಾಮ ಬೂರಿನ ಕುದುರೆಗೆ ಕಣ್ಣು ದೋಜಂದೆ ಅರುಣಗೆ ಸಾರಥ್ಯ ಮಲ್ಪರ ಬಂದೆ ವಕ್ರದೃಷ್ಟಿ ಒಡೆಬಿಟಗೆಂಡ ಸೂರ್ಯನ ರಥನ್ ತಟಸ್ಥ ಮಲ್ತ ಮಾಡು. ಹೋ ಉಂತಿನಿ. ಉಂತಿನಿ. ಸುಮೇರು ಪರ್ವತದ ಸುತ್ತು ಬರ್ಪುನ ಪಗೆಲು ರಾತ್ರಿ ಮಲ್ಪುನ ಸೂರ್ಯದೇವರಿ ಜಗತ್ತದ ಕಣ್ಣು ನಮ್ಮ ದಾನೆ ಬಣ್ಪನ ಅಂಚಿತ್ತನ ಸೂರ್ಯದೇವರೇ ಹೊರ ಮಧ್ಯ ಪತ್ತಟುಂತುದು ಪೋಯಿ. ಏತು ದಿನನ? ಆ? ಏತು ದಿನನ? ಕೆಲವು ಕ್ಷಣ ಮಾತ್ರ. ಅನ್ನ ಏತ ದಿನ ಮಸ್ತ್ ದಿನ ಉಂಟು ಪ್ರಪಂಚನೇ ಕೆಲವು ಕ್ಷಣೊಟ್ಟೆ ಹೊರ ಪ್ರಪಂಚ ಅಲ್ಲೋಲ ಕಲ್ಲೋದಾದ್ಪುಂಡು. ಅಂದಪ್ಪ ಒಂಜಿ ಗ್ರಹಣ ಅಂಡಲೇ ಅನನ್ ಮಿತ್ತ ತೀರ್ಥ ಆಪುಂಡು. ಮಿತ್ತ ತೀರ್ಥ ಆಪುಂಡು. ಗ್ರಹಣ ಆಡದು ಒಂಜಿ ಮುಗಾಲ ಅಡ್ಡ ಬತ್ತಂಡ ಸೂರ್ಯದೇವರ ದಾನೆ ತೋಜೇರು ಮಾಂತೆಲ್ಲ ಕಂಗಾಲ ಅದು ಬೋಪೆ. ಆನಂದ್. ಅಂಚಿತ್ತಿನ ಸೂರ್ಯದೇವರನ ರಥ ಉಂತುಂಡ ದೇವತೆಳು ಸುರುಟಿ ಎಚ್ಚರ ಮಲ್ತೊಂಡರಿಗೆ. ದಾಯಿಕೆಣ್ಣಗ ಋಷಿಮುನಿಕಲ್ನ ಕಲ್ಲಿ ದೇವತೆಲ್ನ ಕಲಿಗೆ ಸುರುತ ಬಾಧೆ ಆಪುನು. ಪ್ರಪಂಚ ನಡಪುಡ್ನ ಹೊಣೆಗಾರಿಕೆ ಪುನಃ ದಾದಾಣಲ ವ್ಯತ್ಯಾಸ ಸಮಮಲ್ಪುನ ಜವಾಬ್ದಾರಿ ಪುನಃ ದೇವತೆಲ್ನ ಕಲೆ. ದಾದಾ ಅಂದು ಗೊತ್ತಾದ ಶನಿನ ಪ್ರಾರ್ಥನೆ ಮಲ್ತೊಂಡೇರಿ ವಕ್ರದೃಷ್ಟಿ ಬೋದು ಶಾಂತ ದೃಷ್ಟಿ ಬೋಂಡು ಕುದುರೆಗೆ ಕಣ್ಣು ಜೋರಿಂಡು ಅರುಣಗು ಸಾರಥ್ಯ ಮಲ್ಪರಾದ ರಥ ಕೂಡ ಬಿದ್ದಾಡಿಯರಿಗೆ ಸುರಾನ್. ಅಂಡ್ ಯಾನಿ ಕಥೆನಿದಾಯ ಬಣ್ಣಕ್ಕೆ ಎಣ್ಣಗ ಶನಿದೇವರಿಗೆ ವಕ್ರ ಪಕ್ಕ ಶಾಂತ ಬನ್ಪುನ ರಡ್ಡು ರೀತಿದ ದೃಷ್ಟಿ ಉಂಡು ಬಂಡಾಯರಂದ ಐಕೊಂಜಿ ಪ್ರಮೇಯ ಬೋರ್ಡು ಬಂಡತ್ತ ಈ. ಆನಂದ್. ಆ ಪುದರ್ಗೊಂಜಿ ಅರ್ಥ ಬೋರ್ಡು ಐಕೊಂಜಿ ಕಥೆ ಬೋರ್ಡು ಕೆಣ್ಣಗ ಶನಿಯು ಜನ್ಮಿಸಿದಾಗ ಪುಟುನಗನೇ ಒಂಜಿ ನಟತನ ಘಟನೆ ರಡ್ಡೆಕಲಾ ಪರಿಣಾಮ. ವಕ್ರ ದೃಷ್ಟಿ ರಥ ಉಂತುಲಕ್ಕ ಮಲ್ತೇರಿ. ಶಾಂತ ದೃಷ್ಟಿ ಸೂರ್ಯದೇವರನ ಕುಷ್ಠರೋಗ ಪೋಂಡು ಕುದುರೆಗೆ ಕಣ್ಣು ತೋಜಿಂಡು ಸಾರಥ್ಯ ಮಲ್ಪರೆ ಅಂಡು. ಯಥಾ ಪ್ರಕಾರವಾದ ಪ್ರಪಂಚದ ಸ್ಥಿತಿ ಯಥಾಸ್ಥಿತಿಗೆ ಬತಿಯ ತನಕ ಸೂರ್ಯದೇವರನ ಅರ್ಥ ತಿರುಗೇರೆಗೆ ಸುರಾಂಡು. ಒಂಜಿ ವಕ್ರ ದೃಷ್ಟಿ ದಾನ ಮಲ್ಪರೆಗೆ ಸಾಧ್ಯ ಉಂಡು ಪನ್ಪುನೇನು ಶನಿದೇವರು ಪುಟುನಗನೇ ತೋಜ ಎನ್ನೊಂಜಿ ಮಹಾನ್ ಶಕ್ತಿ ಚೇತನ. ಈ ಪ್ರಪಂಚನ ಒಂಜಿ ಚುಕ್ಕಾಣಿ ಕೈಟ್ ಬಾತೊಂದು ನಡಪುಡೊಂಡ ಆಡ ಏತ ಅರ್ಹತೆ ಉಂಡು ಯೋಗ್ಯತೆ ಉಂಡು ಪನ್ಪುನೇನು ಸುರುಟು ತೂವ ನೋಡ್ಚ. ರಾಜನಾಂಡ ಪಟ್ಟೊಡುಕುಳ್ನಗ ತೀರ್ಮಾನ ಮಲ್ಪರೆ ಜಾ ನಮಗೆ ಪುಟ್ಟನಗನೇ ರಾಜಕುಮಾರಿನೇ. ಅಂದಪ್ಪ. ದೇವತನ ಕಲೆಗಂಚತ್ತು ಏರಡ ಯಾವ ಜವಾಬ್ದಾರಿನ ಕೊರಳಿ ಪನ್ಪನೆಗೆ ಶನಿದೇವರು ಪುಟ್ಟೋಡಾಂಡ. ಮೂಜಿ ಮೂರ್ತಿಲು ಸಂಕಲ್ಪ ಮಲ್ತು ಇಂಚಿತ್ತನ ಒಂಜಿ ಶಕ್ತಿ ಬೋರ್ಡು ಒಂದು ಸಂಕಲ್ಪ ಮಲ್ತದು ಪುಟಿನ ಸಾರ್ಥಕ ಅಂಡು ಪನ್ಪುನ ನೆಲಟ್ಟು ಶ್ರೇಷ್ಠ ಗ್ರಹ ಎವುಂದು ಕೆಣ್ಣಗ ನಿನ್ನ ಪ್ರಶ್ನೆಗೆ ಉತ್ತರ ಕೊರೆಗೆ ಸುಲಭ ಅಂಡು. ಶನಿ ಶ್ರೇಷ್ಠ ಗ್ರಹ ವಿಕ್ರಮ. ಪಂಡಿತರೆ. ಚಕ್ರವರ್ತಿ. ಒಂಜಿ ಪಾತೆರ ಉಂಡು. ಎಂಚ? ಎಡ್ಡೆ ಹಾಳು ಒಯ್ಟು ಪುನು ಒಂದು ಕೆಂಡ ಜೀವಹಾಗ್ರೆ ಅತ. ಅನನ್. ನಾಲೈದ ಕೊಡಿಟಿ ಎಡ್ಡೆ ಪಾತೆರಂಡ ಸಂಪತ್ತಲ ಉಂಡು. ಅನನ್. ಬಾಂಧವ್ಯೆಲ್ಲ ಉಲ್ಲೇರು. ಅನನ್. ಎಡ್ಡೆ ಪರಿಣಾಮಲ ಉಂಟು. ಮಾತಿನಿಂ ನಗೆ ನುಡಿಯು ಮಾತಿನಿಂ ಹಗೆ ಹೊಲೆಯು ಮಾತಿನಿಂ ಸರ್ವ ಸಂಪದವು. ಅಂಡ ಒಂಜಿ ಉಂಡು. ಎಂಚ? ಎಡ್ಡೆ ತೆರಿನಕ್ಲೆ ಉಂಡು. ಏರ್ಲ ವಾಚಾಳಿಲು ಒಂದು ಬಂತಿದ್ದೀರಿ. ಆಂಟಿ ವಾಕ್ ಪಟ್ಟು ಅನ್ಕೊಂಡು. ಶ್ರೋತ್ರಿಯೇರು ಒಂದು ಬಂತು. ಅನನ್ ಅನನ್. ಎಂಕ್ ತೋಜುಂಡು. ಎಂಚ? ನಾಲೈದ ಕೊಡಿಟುಪ್ಪುನತ್ತು. ಕೇನ್ನ ಕೆವಿಟ್ಟುಪ್ಪುನು ಒಂದು. ಹಾ ಹಾ. ಇದು ಎಡ್ಡೆ ವಿಷಯ ಪಂಡರ್. ಆನಂದ್. ಎಂಗೆ ಕೇನ್ನ ಒಂಜಿ ಅಂದಾಜ ಆಯ್ನ ಎಂಚಿನ ಅಂದ ಕೇಂಡ. ಎಂಚ? ಈ ರೌಲು ಕುಲ್ಲೆ ಅನ್ಮನ್ಪೆ. ಅಂದ. ಪುತ್ರನೇ ಇವನಿಗೂ ಪುತ್ರನೇ ಇವನಿಗೋ ಅಪುತ್ರನಿಂದ ಸತ್ಪುತ್ರನಲ್ಲ ಇವ ಮತಿಹೀನನಿಂದ ಹುಟ್ಟುತ್ತ ತಂದೆಗೆ ಕಷ್ಟವು ಕಷ್ಟ, ಮುಂದೆಷ್ಟು ಕಷ್ಟವ ಕೊಡುವನೋ ಇಂದ ಚಪ್ಪಾಳೆ ಹಾಕುತ್ತ ವಿಕ್ರಮ ನಗುತ್ತ. ನವಗ್ರಹ ಕುಲಟ ಬಲವಂತೆಯರು ಎಂದು ಕೇಂಡ. ಅಕೇರ್ದ ಪಂಡಿತರು ಪಂಡಿನಂಚಿನ ಪಾತ್ರನೇ ಎಂಕ ಆಕ್ಷೇಪಕ್ಕೂ ಕಾರಣ ಅದು ಬೋತು. ಆರು ಪಣ್ಯವರೆ ಗೊತ್ತಿತ್ತು ನೀನು ಶನಿಗ್ರಹದ ಬಗ್ಗೆ, ಆರು ಪಣ್ಯವು ತಪ್ಪತ್ತು. ಆಂಡ ಪೂಜಾ ಯೋಗ್ಯತೆ ಉಂಡ ಶನಿಗ್ರಹಕ್ಕೆ ಎಂದು ಕೇಂಡ. ಶೌಚ, ಧರ್ಮ, ತಪಸ್ಸು, ಸತ್ಯ ಇನ್ನು ನಾಲು ಧರ್ಮದೇನುದ ಪಾದ. ಶೌಚಲ ಇಜ್ಜಿ, ದಯೆಲ ಇಜ್ಜಿ, ತಪಸ್ಸುಲ ಇಜ್ಜಿ. ಇತ್ತ ಸತ್ಯ ಒಂಚೂರು ಊರಿದ್ದೀನಿ. ದಯೆ ತೋಜಾವುನಾಯಿ, ಶೌಚ ತೋಜಾವುನಾಯಿ, ಏರು ತಪಸ್ಸುದ ಬದುಕಿನ ಬದುಕುನಾಯಿ ಆಯ ಮಾತ್ರ ಕಲ್ಜಿಗೋಡು ಬೋಡಾಯಿನಿ. ಬೊಕ ಕೋಡಿಗಾಟವನಾಯಿ ಬೋಡಾಯಿನ ಕೋಡಿಗಾಟವನಕಲು ಕಲ್ಜಿಗೋಡು ಸುಮಾರು ಜನ ಉಲ್ಲಿ. ಓರ ದೃಷ್ಟಿ ದೀಪನಕಲು ಸುಮಾರು ಜನ ಉಲ್ಲಿ. ದೇವತೆಲು ಪ್ರಾರ್ಥನೆ ಮಲ್ತೀರಿ, ದೇವತೆಲು ವೃತ್ರಾಸುರನೆಲ್ಲ ಪ್ರಾರ್ಥನೆ ಮಲ್ತೀರಿ. ಎಡ್ಡೆ ಮಲ್ತನೆ ಮಾತ್ರ ಅತ್ತು ಒಂಜಿ ಉಪದ್ರ ಮಲ್ಪುರ್ಚಿ ಮಾರಾಯ ಅಂದಲ ಪ್ರಾರ್ಥನೆ ಮಲ್ಪನಕಲು ಉಲ್ಲಿ. ಪ್ರಸಿದ್ಧವಾಯಿನಂಜಿನ ಒಂಜಿ ಗಾದೆದ ಪಾತೆರ ಉಂಟು. ದುರ್ಜನಂ ಪ್ರಥಮಂ ಒಂದೇ ಸಜ್ಜನಂ ತದನಂತರಂ. ಕೆಲವರಿಗೆ ನಮ್ಮ ನಮಸ್ಕಾರ ನಾಯಿ ಗೌರವ ಯೋಗ್ಯ ಇದ್ದತ್ತು ಹೊರ ಆನ ಉಪದ್ರ ಮುಗ್ಯಣ ನಮಸ್ಕಾರ ಮಲ್ಪ. ಹಾಗೆ ಸುರುಕು ನಮಸ್ಕಾರ ಮಲ್ತಾರೆ ನನ್ನ ಉಪದ್ರ ಮಲ್ಪ ಎತ್ತ. ದೇವತೆಲ್ ನಮಸ್ಕಾರ ಮಲ್ತಾರೆ ಟೆಂಕು ತೋಜು ನಾವು. ಸೂರ್ಯದೇವರ ದುಂಬುವಾರ ಅಂದ್ಲೆಕ್ಕ ಆರರಥನೆ ಉಂತಾದು ಕುದುರೆದ ಕಣ್ಣು ಬೊಟ್ಟ ಲೆಕ್ಕ ಸೂರ್ಯದೇವರಿಗೆ ಬೊಲ್ದು ಕೊಟ್ಟ ಬರಪು ಲೆಕ್ಕ ಮಲ್ತನಾಯಿ. ಅಯ್ಯೋ ದೇವರ ನಿನ್ನೊಂಜಿ ಉಪದ್ರ ಉಂತಲ್ಲ ಅಂದ್ ನಮಸ್ಕಾರ ಮಲ್ತನ ತಂದೆ ಆಯ ಮಲ್ತನ ಅವು ಸಾಧು ನೆಂಕ್ ಇತ್ತೆಲ ತೋಜಿ. ಆಯನಂಚಿನ ನಮಸ್ಕಾರ ಮಲ್ತನ ದುರ್ಜನರಿಗೆ ನಮಸ್ಕಾರ ಮಲ್ಪನಂಚಿನ ಸಂಸ್ಕಾರ ಕಲ್ಜಿಗೊಡು ವಿಕ್ರಮಾದಿತ್ಯನ ಆಳ್ವಿಕೆದ ಅಡಿಟುಪ್ಪುನಂಚಿನ 55 ದೇಶದ ಸಾಮಂತ ಅರಸರನ್ನ ಅಡಿಟುಪ್ಪುನಂಚಿನ ಪ್ರಜೆಕ್ಲಗೆ ಪೂರ ಪತ್ತದ ಪೋವು. ಒಂಜಿ ನರಮಾರಿ ದೇವರು ಆವಡು ಅಂಡ ಸುರುಕು ಅಮ್ಮಗೆ ಮಗೆ ಆವರ್ಚ, ಅಪ್ಪಗೆ ಮಗೆ ಆವರ್ಚ, ಗುರುಕು ಶಿಷ್ಯ ಆವರ್ಚ. ಇಂದು ಔಲ ಇದ್ದ ಅಮ್ಮಗೆ ಎದುರುಂತಿನಾಯೆ ಅಪುತ್ರೆ ಕುಪುತ್ರೆ ಹಾಗೆ ರಡ್ಡು ಕೈ ಜೋಡ್ಸಾದ ಕೈ ಮುಗಿಯುನ ರಡ್ಡು ಕೈ ಜೋಡ್ಸಾದ ತಾಟಿ ಒಟ್ಟು ಇಂದೋಲ ಒಂಜಿ ಉಂಟ. ವಿಕ್ರಮಾಕ್ಯನ ನುಡಿದ ಮಾತಿಗೆ ಅರ್ಕ ಸಂಭವ ಗಗನ ಯಾನದೇ ನಿಷ್ಕ್ರಮಿಸುತ್ತಿರೆ ಕೇಳಿ ಕಿಡಿಕಿಡಿಯಾಗಿ ಕಂಗೆಡಿದೆ. ವಿಮಾನ ತೊಳುತ್ತೋ ಕುಳಿತು ಓ ವಿಮಾನ ತೊಳುತ್ತೋ ಕುಳಿತು ಶನಿರಾಜ ಅಂತರಿಕ್ಷತೆ ಹೋಗುತ್ತಿರಲು ಬ್ರಾಹ್ಮಣೋತ್ತಮನೊಡನೆ ವಿಕ್ರಮ ನುಡಿದ ಮಾತು. ಸೃಷ್ಟಿದ ಮೂಲಳೇ ಇತ್ತು ನಂಚಿನ ಸಂಕಲ್ಪದಾನೆ. ಜಗತ್ತಿಗೆ ಆಧಾರವಾದುಪ್ಪುನವು ಒಂದು ಕೇಂಡವು ಧರ್ಮ. ಅಂಚಿತ್ತನ ಧರ್ಮನು ಆಧರ್ಪಿನವು ಜಗತ್ತದಲ ಧರ್ಮ. ಅಂಚಾಂಡ ಈ ಧರ್ಮ ಪನ್ಪಿನವು ಪ್ರಪಂಚಡು ಸ್ಥಾಯಿ ಅಂದಂದಾಂಡ ಇಂದೇನು ಒರಿಪಡಾಯಿ ನಕಲು ಏರು ಲೋಕಬಾರಿ ಮಂದೆ ಎಡ್ಡೆಂತು ನಕಲಾವಡು ಲೋಕಡು ಸಜ್ಜನಹಿತವಾದ ಬದುಕೊಡು ಪರೋಪಕಾರಾದಿ ಧರ್ಮಲು ನಮಡಬೋಡು ಉಪದೇಶ ಮಾತೆರ್ಲ ಮಲ್ಪೇರು ಆಂಡ ಪಾಲನೆ ಮಲ್ಪೇರ ಪನ್ಪಿನವು ಪ್ರಶ್ನೆ. ಲೋಕಡು ಎಡ್ಡೆಂತಿನವೇ ಉಪ್ಪೊಡು ಹಾಳುಪ್ಪೆರೆ ಬಲ್ಲಿ ಪನ್ಪುನವು ಮಾತೆರ್ನಲ ಆಶೆ. ಆಂಡ ಹಾಳನ್ನು ಮುಗಿಪೆರೆ ಆಪುಂಡ ಹಾಳನ್ನು ಪನ್ಪುನವು ಎಡ್ಡೆಡ್ದು ಪತ್ತು ಪಾಲಾದ ನೆಗಪ್ಪುನವು ತೋಜುಜ ಕಾರಣದಾನೆ ಲೋಕದ ಸ್ವಾರ್ಥ ಮನುಷ್ಯರ್ನ ಸ್ವಾರ್ಥ ಪನ್ಪಿನವು ಓಡೆ ಮುಟ್ಟ ಅಂದ ಕೇಂಡ ತಾನು ಎಡ್ಡೆ ಆವಡು ನನರು ಎಡ್ಡೆ ಆರೆ ಬಲ್ಲಿ ಪನ್ಪುನವೇ ಬಹುತೇಕ ಜನಕುಲ್ನ ಮನಸುಡುಪ್ಪುನಂಚಿನ ಭಾವ. ಅಪಗಾಂಡ ಲೋಕದ ಧರ್ಮನು ಒರಿಪಡುಂದಾಂಡ ಲೋಕಾತೀತವಾಯಿನಂಚಿತ್ತನ ಒಂಜಿ ಶಕ್ತಿ ಪನ್ಪಿನ ದಾನೆ ಉಂಡ ಅವು ಕಾರ್ಯಪ್ರವೃತ್ತ ಆವಡಾಪುಂಡು. ಓ ಪ್ರಪಂಚ ಉಪ್ಪುನಗಲ ಇಜ್ಜಂದೆ ಉಪ್ಪುನಗಲ ಶಾಶ್ವತವಾದ ಒಂಜಿ ಉಂಡಾಯ್ಕ ಸತ್ಯ ಅನ್ನಪುದರು. ಆಕಾರ ಇಜ್ಜಂದನ ರೂಪ ಇಜ್ಜಂದಿನಂಚಿತ್ತನ ಸತ್ಯ ಅವು ವಾಕಾರಣಗುಲ ನ್ಯಾಯ ಧರ್ಮನು ಪ್ರಪಂಚಡು ಪಾಲನೆ ಮಲ್ಪಂದೆ ಬುಡ್ಪುಜಿ ಪನ್ಪಿನವು ಲೋಕಡು ಸಿದ್ಧಾಂತವಾದೇ ಒರಿದಿಂಡು. ಬೀಜುನಂಚಿನ ಗಾಳಿ, ಪರಪುನಂಚಿನ ನೀರು, ಪೊತ್ತುನಂಚಿನ ಅಗ್ಗಿ, ದೊಂಬು ಸೂರ್ಯದೇವರು ಕೊರ್ಪುನವು ಇಂದಕ್ಕೆ ಪೂರ ವ್ಯತ್ಯಾಸ ಪನ್ಪಿನವು ಇಜ್ಜಿ. ಅಪಗಂಡಂದು ಸತ್ಯ. ಅಪಗಂಡ ಲೋಕಡು ಸತ್ಯ ಧರ್ಮ ನ್ಯಾಯ ಪನ್ಪಿನವು ಉಂಡು ಪನ್ಪಿನವು ಅಂದಂದಾಂಡಲ ವ್ಯತ್ಯಾಸ ಪನ್ಪಿನವು ಲಾತೆ ಸತ್ಯ ಅಂದಾಂಡ ಧರ್ಮನು ಒರಿಪೆರಬಡಾದು ದಾನ ಸಾದಿ ಇಂದೇನು ಲೋಕ ಸೃಷ್ಟಿ ಮಲ್ತನಂಚಿನ ನಾರಾಯಣ ದೇವರೇ ಸಂಕಲ್ಪ ಮಲ್ತೊಂಡೇರಿ. ಲೋಕಡು ಓಲು ಪೋಡಿಗೆ ಉಂಡ ಅವಳು ಮಾತ್ರ ಭಯಭಕ್ತಿ ಪನ್ಪಿನ ಉಂಡಾಯರೆ ಸಾಧ್ಯ ಆಪುಂಡು. ಇಚ್ಚಿಂದಾಂಡ ಭಯಭಕ್ತಿ ಪನ್ಪಿನವು ಲೋಕಡು ಪಂದು ಏರು ಸಾಮರ್ಥ್ಯ ಉಂಡಾಯ ಪನ್ಪಿನವು ನ್ಯಾಯ ಧರ್ಮ ಅಂದಾದು ಪೋವು. ನಾಲ್ಕೈತ ನಾರಾಯಣ ದೇವರ ಸಂಕಲ್ಪನು ಮಲ್ತೊಂಡೇರಿ. ಲೋಕಡು ಉಜ್ಜವದಿ ಪನಾಯಿನಂచెತ್ತಿನ ಲೋಕಬಾರಿ ಮಂದೆಗೆ ಧರ್ಮ ಜಾಗೃತಿ ಆವಡುಂದಾಂಡ ಪ್ರಖರವಾಯಿನ ಪ್ರಬಲವಾಯಿನಂచెತ್ತಿನ ಒಂಜಿ ಶಕ್ತಿ ಬೋಡು ಪನ್ಪಿನವು ನಾಲ್ಕೈತ ನಾರಾಯಣ ದೇವರನ ಸಂಕಲ್ಪ. ಸೂರ್ಯದೇವರನ ಪಾತ್ರ ಛಾಯಾದೇವಿಯೇ ಕ್ಷೇತ್ರವಾದ ಒದಗಿಯರಿ ಈ ಶನಿನ ಉಜ್ಜವದಿ ಪನಗು ಶಮ ನಿಯಪ್ತೀತಿ ಶನಿ ಪ್ರಪಂಚಡು ಆನಂದದಾಯಕೆ ಮಾತ್ರ ಅತ್ತೆ ಶಾಂತಿ ನೆಲಸಾಯರ ಕಾರಣ ಪುನಾಯೆ ಪನ್ಪಿನವೇ ಎನ್ನ ಪುದರ್ಗಿತ್ತನಂಚಿನ ಒಂಜಿ ಅರ್ಥ. ಅಂಚಂದು ಪುಟೊಂದು ವನ್ನಗನೆ ಎನ್ನ ವಾಯಿನಂಚಿತ್ತನ ಸ್ವರೂಪ ದರ್ಶನುಡೆ ವಿಕಾರವಾಯಿನಂಚಿತ್ತನ ಸ್ವರೂಪನು ಪಡೆ ಒಂದು ಬತ್ತೆ ಕುಪುಳು ಕಣ್ಣು ಕೆಂಚಿ ಮೀಸೆ ಕರ್ಕಂಡ ಕಾಲ ಯಸನು ಧಾರಣೆ ಮಲ್ತೊಂಡೆ. ಅಪಗಾಂಡ ಲೋಕಬಾರಿ ಮಂದಿಗೆ ಬೆಪ್ಪು ಪುಟ್ಟಾವುಡು ಪನ್ಪಿನವೇ ಎನ್ನ ಪುಟ್ಟುದ ಸಂಕಲ್ಪಂದಾಂಡ ನಾರಾಯಣ ದೇವರ ಪೊರ್ತುಡು ಬಂಡೊಂಡೇರು ದಾನೆ ಮಲ್ಪೊಡು ಯಾನು ಪನ್ಪುನ ಕೇನ್ನಗ ನಿಕ್ ಗ್ರಹಮಾಲಿಕಡು ಒಂಜಿ ಜಾಗನು ಕೊರ್ಪೆ. ಆತ ಮಾತ್ರ ರಾಶಿಗ್ರಹಣದ ವಿಶೇಷವಾಯಿನ ಅಧಿಕಾರನು ಕೊರ್ಪೆ. ಪ್ರಪಂಚಡು ಕರ್ಮಗು ಸರಿಯಾಯಿನ ಚಿತ್ತನ ಫಲನು ಪ್ರತಿ ವರಿಲಾ ಪಡೆ ಒಂದು ಬರ್ಪೇರು. ಆ ಕರ್ಮನು ಕೊರ್ಪುನ ಫಲನು ಕೊರ್ಪುನ ಕ್ಲಿಯರ್ ಕೇಂಡ ಅವೆಕ್ ಗ್ರಹರು ಕಾರಣ ಆಪೇರು. ಅಂಚಾದುಪ್ಪುನಗ ಗ್ರಹರು ಸಂಚಾರ ಮಲ್ಪುನ ಹಿಡ್ದಾದು ಒರಿಯಾಗ ಕಷ್ಟ ವರ್ಪುಣ ಅಂದ ಕೇಂಡ ಅವು ಒಂಜಿ ಪಾರ್ಶ್ವ ಮಾತ್ರೆ. ನಾದತ್ತ ಮುಪದಿಷ್ಟತಿ ಪ್ರಪಂಚೋಡು ಎಡ್ಡೆ ಮಲ್ತಂಡ ಎಡ್ಡೆನೆ ತಿಕ್ಕೊಂಡು, ಹಾಳು ಮಲ್ತಂಡ ಹಾಳೇ ತಿಕ್ಕೊಂಡು. ಗ್ರಹ ಸಂಚಾರ ಅಂದ ಪನ್ಪಿನವ ಐಕ್ ನಿಮಿತ್ತ ಮಾತ್ರೆ. ಅಂಚಾದು ವಾ ಗ್ರಹರು ವಾ ಜಾಗಡುಪ್ಪುನಗ ವಾ ಸ್ಥಾನಡುಪ್ಪುನಗ ವಾ ಇಲ್ಲುಡುಪ್ಪುನಗ ವಾ ಬಗೆತ ಒಂಜಿ ಪರಿಣಾಮನು ಕೊರ್ಪೇರ ಐಕ್ ಆಯ ಮಲ್ತಿನ ಕರ್ಮನೇ ಕಾರಣ ಆದಿಪ್ಪುಡು ಪನ್ಪುನವು ಸತ್ಯ. ಅಪಗಂಡ ಎನ್ನವಾಯಿನಂಚಿತ್ತನ ಆ ಕರ್ಮಫಲ ಕೊರ್ಪುನಂಚಿತ್ತನ ಜಾಗಡು ಶನಿಯಾಯಿನಂಚಿತ್ತನ ಎಂಕ್ ರಾಶಿ ಪ್ರವೇಶದ ಅಧಿಕಾರ ಕೊರ್ನಲ್ಪ ಯಾನು ದಾದನ ಮಲ್ತು ತೋಜಾವಡೊಂದು ಕೆನ್ನಗ ಅಲ್ಪ ಎನ್ನವಾಯಿನಂಚಿತ್ತನ ಪ್ರಭಾವ ಅವಳು ವಾ ಬಗೆಟೆ ಆವಡು ಏತ ಮಲ್ಲ ಬಿಗಿನಾಯನೇ ಆವಡು ఆయన ರಾಶಿ ಪ್ರವೇಶ ಯಾನ ಮಲ್ತನಂದಾಂಡ ಆ ಸ್ಥಾನಗು ಸರಿಯಾಯಿನಂಚಿತ್ತನ ಪರಿಣಾಮ ಸರ್ವಸ್ವಲ್ಲಾಕಲ್ನ ಒಯ್ತದೆತ್ತದು. ಗಾಣದಾಯನ ಕುಲತಾಯಿಂದ ಹೋರಣೆ ಮಲ್ತೊಂಡೆರೆ ಇಂಕ್ ದಾಯೆ ಸತ್ವ ಪುಂಟೆ ರಡ್ಡೆಲ್ನ ಬೇತೆ ಮಲ್ತು ಕೊರ್ಪುನವೇ ಒಂಜಿ ಗಾಣದಾಯನ ವೇಲೆ. ಅವೇ ರೀತಿಡಿ ಎನ್ನವಾಯಿನ ರಾಶಿ ಪ್ರವೇಶ ಆನಂದಾಂಡ ಜನ್ಮಡಾವಡು ದ್ವಿತೀಯಡಾವಡು ಪಂಚಮಡಾವಡು ಅಷ್ಟಮಡಾವಡು ದ್ವಾದಶೊಡೆ ಆವಡು ಅಲ್ಪ ವಿಶೇಷವಾಯಿನ ಚಿತ್ತನ ಪರಿಣಾಮನು ಕೊರ್ಪುನಾಯಿ ಒರಿನ ಜಾಗಡು ಕೊರ್ಪುಜಿಂದತ್ತು. ಆಂಡ ಈ ಜಾಗಲಡಿಯಾನು ಇತ್ತೊನ್ನಲ್ಪ ಅಕಲವಾಯಿನಂಚಿತ್ತನ ಜೀವನಡು ಬಂಗಾರ ಬಂಗನು ಕೊರ್ದು ಅಕಲಿಗೆ ಸತ್ಯದರ್ಶನನು ಮಲ್ಪಾದ ಕೊರ್ಪುನಾಯೆ. ಯಾನು ಬತ್ತನಲ್ಪ ಬರ ಸಂಪೂರ್ಣವಾದ ఆయన ಜೀವನು ಹಿಂಡಿ ಹಿಪ್ಪೇದವನ್ ಪೇರತ್ತ ಆ ರೀತಿಡು ಮಲ್ತದು. ఆయన ಸತ್ಯ ಸತ್ವ ಪನ್ಪುನವು ದಾನ ಪನ್ಪಿನಿ ತೆರಿಪಾದ ಕೊರ್ಪುನವೇ ಎನ್ನವಾಯಿನ ಪುಟ್ಟುದ ಪಿರವುದ ಸಂಕಲ್ಪ. ಕಪ್ಪು ರೂಪನು ಧಾರಣೆ ಮಲ್ತೊಂಡೆ ಧಾರಣೆ ಮಲ್ತೊಂಡೆ ಪನ್ಪುನವು ಪ್ರಧಾನ. ಅಪಗಂಡ ಎಂಕ್ ಬುಲ್ದಾಯರ ಪೂಜಾ ಒಂಜಿ ವೇಳೆ ಯಾನು ಬುಲ್ದಾವುಡುಂದು ಮನಸ್ಸು ಮಲ್ತೆಂದಾಂಡ ಎನ್ನಾತ ಬುಲ್ದಾ ಇರ್ಲಿರ್ದಲ್ಲ ಸಾಧ್ಯ ಅಜ್ಜಿ. ಬುಲ್ದು ಮಲ್ತಿ ಜಾನ್ ಏನ್ ಅಮ್ಮೇರನೆ ಮಲ್ತದೆ ಅರ್ನಾತ್ ಬೊಲ್ದಿಯರಾತೀರ್ ಬೊಲ್ದು ಕೊಟ್ಟವು ಆಡೆ ಮುಟ್ಟದ ಬೊಲ್ದು. ಅಪಗಾಂಡ ಬೊಲ್ದು ಒಂದು ಪನ್ಪು ನಾವು ಪ್ರಪಂಚಡು ಎಡ್ಡೆ ಕಪ್ಪು ಪನ್ಪು ನಾವು ಹಾಳುಂದೈತ ಅರ್ಥಾತ್ ಕಪ್ಪುದಾನೆ ಏರು ಪನ್ಯವು ಕಪ್ಪು ಅಲ್ಪ ಹಾಳುಂದು ಬಂಡದು ಮಾತ ಬಣ್ಣೊಲ್ಲ ನಿಂಗುನ ಸಾಮರ್ಥ್ಯ ಉಪ್ಪುನ ಬಣ್ಣ ಇತ್ತಂದಾಂಡ ಕಪ್ಪು. ತಿರುಗಾಟ ಮಲ್ಪುನಕ್ಲು ವೇಷ ಬಾಡ್ನಕ್ಲಕ್ಕೆ ನೋಡು ವಾ ಬಣ್ಣಗುಲ ಪೊಡಿ ಪೂಜೇರು ಕಪ್ಪುಗು ಪೊಡಿ ಪೂಜೇರು ದಾಯೆ ಕಪ್ಪುಡು ಚೂರು ವ್ಯತ್ಯಾಸ ಅನ್ಲ ಬಕ್ಕ ಸರಿ ಮನ್ಪೆರೆ ಪೂಜೆ. ಅಪಗಂಡ ಕಪ್ಪು ಬಣ್ಣನು ಯಾನು ಧಾರಣೆ ಮಲ್ತೊನ್ನಲ್ಪ ಉದ್ದೇಶ ದಾನೆ ಅಂದಕೇಂಡ ಸರ್ವಗ್ರಹಣ ಸಾಮರ್ಥ್ಯ ಇತ್ತು ನಂಚಿತ್ತನ ವರ್ಣವು. ಅಂಚಂದ ಕಪ್ಪುಡು ವಿಶೇಷತೆನ ತೂಪುನಕ್ಲಿಗೆ ಏತಲ ತೂವಲಿ ಪ್ರಪಂಚೋಡು. ಪಾಡುನಂಚಿತ್ತಿನ ಮಂಗಳಸೂತ್ರಡುಪ್ಪುನ ಕರಿಮಣಿತ ಬಣ್ಣವು ಕಪ್ಪತ್ತೆ. ಅವೇ ರೀತಿ ಕಸ್ತೂರಿದ ಬಣ್ಣವು ಒಂದು ಕೆಂಡವು ಕಪ್ಪತ್ತೆ. ಆತ ಮಾತ್ರ ಎತ್ತು ಒಂಜಿ ಬಗೆಟ್ ಲೋಕಬಾರಿ ಮಂದೆಡ ಕೇನೋಡು ಏರೆಗಾಂಡ್ಲ ನಿಕ್ಲೆ ಕುಜಾಲು ಬೋಡು ಕಪ್ಪು ಬೋಡ ಬೊಲ್ದು ಬೋಡ ಅಂದು ತುಕ ಏರಾಂಡ್ಲ ಮನಡು ಎಂಕೊತ್ತೆ ಬೊಲ್ದು ಕುಜಾಲು ಬೋಡು ಅಂದು. ಅಪಗಂಡ ದಾಯೆ ಕಪ್ಪುಗು ಪ್ರಾಧಾನ್ಯತೆ. ಕಪ್ಪು ಪನ್ಪಿನಂಚಿತ್ತಿನ ಬಣ್ಣುಡು ಇಂಚಿತ್ತಿನ ವಿಶೇಷವಾಯಿನ ಆಕರ್ಷಣೀಯವಾಯಿನ ಚಿತ್ತಿನ ಗುಣ ಉಂಡು. ಎನ್ನ ವಾಯಿನಂಚಿತ್ತಿನ ತೇರು ಐತ ಬಣ್ಣ ಕಕ್ಕೆದ ಬಣ್ಣ ಕಪ್ಪು. ಎನ್ನ ಪ್ರೀತಿದವ ಲೋಹ ಕರ್ಬ ಐತ ಬಣ್ಣಲ ಕಪ್ಪು. ಎನ್ನ ಪ್ರೀತಿದ ಧಾನ್ಯ ಏಣೊಮ್ಮೆ ಐತ ಬಣ್ಣಲ ಕಪ್ಪು. ಈ ಬಗೆಟ್ ಲೋಕಡು ಎನ್ನವಾಯಿನಂಚಿತ್ತನ ಸಾಮರ್ಥ್ಯನು ಎನ್ನವಾಯಿನಂಚಿತ್ತ ವರ್ಣನು ನೆನ ಮಾತ ನಾಲ್ಕೈತ ನಾರಾಯಣ ದೇವರಡಪ್ಪಣೆ ಪತೊಂದು ಬತ್ತನ ಪೊರ್ತು ಪ್ರಭಾವನು ತೋಜಾವಡೊಂದು ಬಂಡದು ಸುರೂತದಿಟ್ಟಿನದಿ ಇನ್ನೇ ಕೈಲಾಸಗಿರಿತ ಶಿವದೇವರನ ಮಿತ್ತು ಶಿವದೇವರನ ಓಡೆ ಮುಟ್ಟ ಎತ್ತ ಎಂದು ಕೇಂಡ ಬೆದರ ಪುಂಡೆಳ್ಳು ಪಿಜಿನದ ಒರ್ವಾದ ಕೊಲ್ಲಾಯೆ. ಆ ಪೊರ್ತುಡು ದೇವರಲೆತ್ತ ಬಂಡೇರಿ ಈತನೇಟ ಈ ಶನಿ ನನ್ನ ಮೇಲ್ಕಾಲುಗು ಶನೀಶ್ವರೇ ಇಂದು ಆರ್ನ ಒಂಜಿ ಬಿರುತ್ತದ ಒಂಜಿ ಭಾಗನು ಇಂಕು ಕೊರಿಯೇರಿ. ಈ ಬಗೆಟ್ ಶನೀಶ್ವರೇ ಪನ್ಪುನ ಚಿತ್ತನ ಪುಗಾರ್ತೇನೆ ಪಡೆವಂಡೆ ಬೃಹಸ್ಪತಿ ಆಚಾರ್ಯನ ರಾಶಿ ಪ್ರವೇಶ ಮಲ್ತೊಂಡೆ ಮರಣ ಇಚ್ಚಂದನ ಚಿತ್ತನಾರಣ ನೇನುಗಂಬ ಮುಟ್ಟ ವೈತೊಂದು ಪೋಯೆ ಮರಣ ಬನ್ಪಿನವು ದಾನೆ ಬನ್ಪಿನ ನಾರಿಗೆ ತೆರಿಪಾದ ಕೊರಿಯೆ ಮೂಜಿ ಮೂರ್ತಿಲೇನು ಬುಡ್ತುಜಿ. ಅವೇ ರೀತಿಯ ಜೀವರಾಶಿಯಡು ಒರಿಯನಂದು ಒರಿಯತ್ತಂದು ಬಂಡದು ಬುಡಂದೆ ಕಾಡೊಂದು ಒತ್ತಿನಂಚಿತ್ತನ ಸಾಮರ್ಥ್ಯಗೆ ಎನ್ನವು ಅಣ್ಣ ನಾರಾಯಣ ದೇವರ ಬನ್ನಂಚಿತ್ತನ ಭಾತರ ಒಂಜಿ ಉಂಡು. ಕೃತ ತ್ರೇತ ದ್ವಾಪರ ಕಲಿಯುಗ ನಾಲಯುಗೊಟ್ಲ ಎನ್ನ ಪ್ರಭಾವನು ಯಾನು ತೋಜಾವುಡು. ಅಂಡ ಕೃತತ್ರೇತ ದ್ವಾಪರಲೆಡು ವಿಶೇಷವಾಯಿನ ಪರಿಣಾಮನು ಕೊರ್ಪುನಂಚಿನ ಅಗತ್ಯ ಇಚ್ಚಿದಾಯೆ ಒಂಜಿ ಹಂತೊಡಲ್ಪ ಧರ್ಮ ಅಂದು ಬನ್ಪುನ ಒಂಜಿ ನೆಗತ್ತದು ತೋಜೊಂದು ಪುಡು. ಅಂಡ ಕಲಿಯುಗ ಅಂಚತ್ತು ಕಲಿಯುಗ ಅಂದು ಬನ್ಪುನವು ನಿನ್ನ ಪಾಲಕ ವಿಶೇಷವಾಯಿನ ಚಿತ್ತನ ಯುಗ ಶನಿ ದಾಯೇ ಧರ್ಮ ದುರ್ಲಭವಾಯಿನಂಚಿತ್ತನ ಯುಗ ಅಧರ್ಮಡೇ ಜನಕುಲು ಪೋಪುನಂಚಿತ್ತನ ಸಾಧ್ಯತೆ ಹೆಚ್ಚ ಅಂಚಾದುಪ್ಪುನಗ ಕಲಿಯುಗೊಡು ನಿನ್ನ ಪ್ರಭಾವನು ತೋಜಾವುಡುಂದು ಪಂಡಿದು ಆನಿ ಪನ್ನ ಪಾತೆರಡು ನೆಂಪುದಿ ಬಂದು ಪಾನಮಂಡಲಡು ಸಂಚಾರ ಮಲ್ತೊಂದುಲ್ಲೆ ಮಕರ ಕುಂಭಾಧಿಪತಿಯಾದು ಎನ್ನವಾಯಿನ ವಾಹನ ಕಕ್ಕೆದ ಮಿತ್ತು ಪೋಪುನ ಪೊರ್ತು ದಾನೆ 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 ಕೇರುಡು. ಶನಿದೇವ ಕೇಳಿ ಶನಿದೇವ ತಾನು ತಕ್ಷಣ ಇಳಿದು ಬಂದನು ಸಭಾಸ್ಥಾನಗೆ. ಕಳವಳವುಗೊಂಡೆತ್ತು ನಿಂತರು ಎಲ್ಲ ಜನರು. ಶನಿನಿಂದ ವಾಕ್ಯ ಏರಿ ದಾಯ್ ಒಲ್ತು ಆಲೋಚನೆ ಮಲ್ಪಡುಂದ ಅಂಡ ಎಂಕುವ ಕಾರಣಗುಲ ತೂಪುನ ಕಣ್ಣು ಬಡ್ಚಿ ಆಲೋಚನೆ ಮಲ್ಪುನಂಚಿತ್ತನ ಮನಸ್ಸಂದು ಪನ್ಪುನವು ಕೇವಲವಾಯಿನ ಭೌತ ಜಗತ್ತದ ನರಮಾನ್ಯರ ಇತ್ತನಂಚಿನ ಮನಸ್ಸು ಎನ್ನವತ್ತು ಅಚಿಂತ್ಯವಾಯಿನ ಶಕ್ತಿಡು ಗೇನದ ದಿಟ್ಟಿಡು ಯಾನತು ಎಂದಾಂಡ ಕೇನುನಂಚಿತ್ತನ ನಿಂದಾ ವಾಕ್ಯ ಒಲ್ತೊಂದು ಕೇಂಡ ಜಂಬೂದ್ವೀಪ ಅವೆಟ್ಲ ಭರತವರ್ಷ ಪವಿತ್ರವಾಯಿನಂಚಿತ್ತನ ಉಜ್ಜಯಿನಿ ಮಹಾಕಾಳೇಶ್ವರ ದೇವರನ ದಿವ್ಯ ಸನ್ನಿಧಾನ ಇತ್ತನಂಚಿತ್ತನ ಊರು ಪದ್ನೆನ್ಮ ಮುಟ್ಟುನು ಏರ್ದು ಕುಲುದಿನಂಚಿತ್ತನ ವಿಕ್ರಮಾದಿತ್ಯ ಚಕ್ರವರ್ತಿನ ಬಾಯಿಡಿದ ನಿಂದಾ ವಾಕ್ಯ ಸೊರ್ಕುದೇ ಬನ್ಪುನವು ಸತ್ಯ ಸೊರ್ಕುನಾಯನ ಸಿರ್ಕಾವಡು ಬನ್ಪುನಂಚಿತ್ತನ ಸಂಕಲ್ಪಗು ಬತ್ತೆ ಪಾನಮಂಡಲನು ಬುಡಿಯೆ ಭೂಮಂಡಲುಡಾವಂಡೆ ವಿಕ್ರಮಾದಿತ್ಯನ ರಾಜ ಚಾವಡಿ ತೋಜೊಂದುಂಡು ಆನೆ ಬಾಕಿಲ್ನು ಪೊಗ್ಗುದು ದತ್ತ ಕಾರದ ಉಂಗುಟನು ಉಲಾಯಿದು ಪಗ್ವೆ ಪಗ್ವೆ. ದಾದ ಒಂದು ಚೋದ್ಯ ಹೊರಾನೆ ಇಡೀ ಸಭೆ ಅಜಪ್ಪಾದ ಪೋಂಡು ಭೂಮಿಯೇ ಅವರ ನಡ್ಕಡ ಬಲ್ಲೆಕ್ಕ ಮಾತೆರ್ಲ ಪೋಟಿಗೆದ ದೃಷ್ಟಿನ ಆನೆ ಬಾಕಿಲ್ದ ಮಿತ್ತ ದೀತೇರು. ಆನೆ ಬಾಕಿಲ್ನ ತೂಯೆ ಅಂದ ಅಕ್ಕಸಲ ಭೂಮಿಲ ಒಂಜೆ ಆಂಡ ಪನ್ಪುನಂಚಿನ ಒಂಜಿ ಬಾರಿ ಮಲ್ಲ ರೂಪ ಕಪ್ಪುದ ರೂಪ ಬತ್ತನವು ಕುಪ್ಪುಳು ಕಣ್ಣಡು ತೋಜಿನವು ಏರು ಅಂದ್ ಆಲೋಚನೆ ಮಲ್ತಂಡ ಒಂತೆ ಪೊರ್ತುಡು ದುಂಬು ಪಂಡಿತರು ವಾ ವರ್ಣನೆ ಮಲ್ತೇರ ಅವುವೇ ರೂಪ ಇಡಿಗೆ ಬತ್ತಂಡು ಪನ್ಪುನೆಟ್ಟು ಸಂಶಯ ಇಚ್ಚಿ ಬತ್ತಿನಾರು ಶನಿದೇವಿರಿಂದ ಗೊತ್ತಾಯಿ ಬೊಕ್ಕ ಪಟ್ಟದ ಮಣಿಟ್ಟು ಕುಳೊನ್ನತ್ತು ಎನ್ನಕ್ಲೆನ್ನ ಸೇರ್ಸಾವಂದೆ ಆರ್ನ ಎದುರು ಬತ್ತದೆ. ದೇವರೇ, ತರೆ ತಗ್ಗಾದೆ ಬೆರಿ ಬಗ್ಗಾದೆ ಕೈ ಮುಗಿದೆ ಸಾಷ್ಟಾಂಗ ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ನಿನ್ನ ನಮಸ್ಕಾರವು ಎನ್ನ ತಿರಸ್ಕಾರ, ತಿರಸ್ಕಾರ. ಏನು ರಾಜ ನಿನಗೆ? ಏನು ರಾಜ ನಿನಗೆ ಇಷ್ಟೊಂದು ಗರ್ವವೇ? ನಿನ್ನ ಗರ್ವವ ನಾನೋಡು ಬಿಡಿಸುವೆ. ವಿಕ್ರಮ! ದೇವರೇ. ನಿನ್ನ ನಮಸ್ಕಾರಗೂ ತಿರಸ್ಕಾರ ಅಂದ ಪಂಡದ ದತ್ತ ಕಾರ್ಡ್ ನಿನ್ನ ದಂಕುದು ಚೆಲ್ಲನ ಉದ್ದೇಶ. ನಿಂದೆ ಮಲ್ತ ಅತ್ತ, ಇತ್ತೆ ನಮಸ್ಕಾರ ಮಲ್ತೊಂದುಲ್ಲ ಅತ್ತ. ದುರ್ಜನಂ ಪ್ರಥಮಂ ವಂದೇ, ಸಜ್ಜನಂ ತದಂತರಂ. ಅತ್ತ, ಈ ನಮಸ್ಕಾರದ ಪಿರವು ಅವೇ ಉದ್ದೇಶನ? ಆನಿ ಅಪಗ ಪಂಡದು ಪೋಂಡು ಇತ್ತೆ ಅಂಚ ಹತ್ತದ. ವಿಕ್ರಮ! ಓ. ನಾಲು ವೇದ, ಆದಿಶಾಸ್ತ್ರ, ಪದ್ದೆನ್ಮ ಪುರಾಣ, ಅಧಿಪತ್ತ ನಾಲು ವಿದ್ಯೆನ ತೆರಿನಂಚಿತ್ತನ ಮಹಾಜ್ಞಾನಿ. ಜಿಹ್ವಾಗ್ರೆ ಲಕ್ಷ್ಮಿ, ಜಿಹ್ವಾಗ್ರೆ ಚಂಡಿಚಾಮುಂಡಿ. ಕೇನು ನಕಲು ಕೇಣುವೆರು ಪನ್ಪುನಾಯೇ ಪನ್ಪೆ. ಬಾಯಿಡುವರಿ ಪನ್ಪೆಂದಾಂಡ ಕೆಬಿಟ್ಟು ಕುಲುದು ಕೇ ಕೇನು ನಕಲು ಇನ್ನು ಪರಸ್ಪರ ಸಂವಹನ ಅಂದ ಅರ್ಥ. ಅಪಗಾಂಡ ಲೋಕಡು ಮಾತೆರ್ನ ಪಾತೆರುಗಳ ಒಂದೇ ಲೆಕ್ಕದ ಬೆಲೆನ? ಪಂಡ ಕೇಂಡಂಚತ್ತು. ಅತ್ತತ್. ತೆರಿನಾಯವರಿ ಪನ್ನ ಪಾತೆರಗು ಮುತ್ತುದಂಚಿತ್ತನ ಒಂಜಿ ಬೆಲೆ ಉಂಡು. ಅಪಗಂಡ ತೆರಿನಕಲು ಪಂಡಿರೆ ಪಾತೆರ ಪಂಡ ಇಂಚೊಪ್ಪುಡು. ನುಡಿದರೆ ಮುತ್ತಿನ ಹಾರದಂತಿರಬೇಕು, ನುಡಿದರೆ ಮಾಣಿಕ್ಯದ ದೀಪ್ತಿಯಂತಿರಬೇಕು, ನುಡಿದರೆ ಸ್ಫಟಿಕದ ಸಲಾಕೆಯಂತಿರಬೇಕು, ನುಡಿದರೆ ದೇವರು ಮೆಚ್ಚಿ ಹೌದು ಹೌದು ಒಂದು ನುಡಿಗೆ. ಈ ಪನ್ನ ಪಾತೆರಗು ಓಲಾಂಡಲ ಅಂಚಿತ್ತನ ಮೆಚ್ಚುಗೆ ತಿಕ್ಕೆರೆ ಸಾಧ್ಯ ಉಂಡ ವಿಕ್ರಮ? ಆಲೋಚನೆ ಮಲ್ಪು. ಶನಿ ಕುಪುತ್ರಿ, ಶನಿಯ ಪುತ್ರಿ. ಶನಿಗೆ ಪೂಜಾರ್ಹತೆ ಇಜ್ಜಿ. ಶನಿ ಮತಿಹೀನೆ. ಈತನ ಮಾತ ಈ ಪನುಡುಂದಾಂಡ ಆಧಾರಭೂತವಾದ ಪನ್ನಿದಾನೆ. ಪುಟ್ಟಾಯಿ ನಮ್ಮಗೆ ಕೊಟ್ಟ ಕೊನತನಾಯಿ, ಎನ್ನ ಅಮ್ಮೆರಿಗೆ ಆನ ಕೊಟ್ಟ ಕೊನವಡುಂದಾಂಡ ಐಕ ಕಾರಣದಾನೆ ಪನ್ಪುನೆತ್ತ ಪಿರವು ದೇವ ಧರ್ಮ ಪನ್ಪಿನೆತ್ತ ಒಂಜಿ ಸೂತ್ರ ಉಂಡು ಪನ್ಪಿನ ನೀ ತೆರಿಯಂದೆ ಪೋಯ. ಅಪಗಂಡ ಮಾನವ ಧರ್ಮದಾನೆ, ದೇವಧರ್ಮ ಬಾನ್ ಪಂಡದಾನೆ ನಿನ್ನ ತೆರಿಯಂದನ ಅತ್ ನಾ ದೇವ ಚರಿತಂ ಚರೇತ್. ಅಂದ್. ದೇವತೆಲು ನಡತನ ಸಾದಿ ನರಮಾನ್ಯರಿಗೆ ಭೂಮಿ ಲೋಕಡಿತ್ತಿನ ಕಲೆಗತ್ತಂದು ಪನ್ಪುನವನಿಗೆ ಎಡೇನ ಗೊತ್ತಿತ್ತನಂಚಿನ ವಿಚಾರ. ಅಪಗಂಡ ಎನ್ನ ಪುಟ್ಟುದ ಪಿರವು ಇತ್ತಿನ ಸಂಕಲ್ಪನೆ ಸೂರ್ಯನಾರಾಯಣ ದೇವರು ನಾವು. ಸೂರ್ಯ ಎಂದು ಪಂಡ ಬಜಿ ಸೂರ್ಯ ತತ್ತ, ಸೂರ್ಯನಾರಾಯಣ ದೇವರೇ ಅತ್ತ. ಅಂದಪ್ಪ. ಆರು ಕೊರ್ನಂಚಿತ್ತನ ವರ, ಕ್ರೂರವಾಯಿನಂಚ ವಕ್ರದೃಷ್ಟಿ. ಅವೇನು ಪರೀಕ್ಷೆ ಮಲ್ಪೆರೆ ಬೋಡಾದ ಅರ್ಣ ಸಂಕಲ್ಪಡೆ ಯಾರ್ನಡೆಗೆ ಅನ್ನದಿಟ್ಟಿದ್ದೀನಿ. ವಾ ಕಾರಣಗಳ ಸೂರ್ಯದೇವರೇ ಇನ್ ಆಕ್ಷೇಪ ಮಲ್ತಿದ್ದೀರಾ? ಸೂರ್ಯದೇವರೇ ಇನ್ ಆಕ್ಷೇಪ ಮಲ್ತಿದ್ದೀರಿ. ಅಪಗಾಂಡ ಲೋಕಡು ಇಂಚಿತ್ತಿನ ತತ್ವನು ಈ ತೆರಿಯಂದೆ. ಬ್ರಹ್ಮೆ ಮಗಲಿನ ಮದಿಮಾಯೆ ಪನ್ಪಿ ಕಾರಣಗಾದ ಆಯನ ಲೋಕಡು ಏರ್ಲ ನಿಂದೆ ಮಲ್ಪು ಲೆಕ್ಕ ಇಜ್ಜಿ. ಅಪಗಾಂಡಂದು ದೇವಧರ್ಮ ಅವೇನು ತೆರಿಯಂದ ಈ ಪೊರ್ತು ಎನ್ನ ವಾಯಿನಂಚಿತ್ತಿನ ನಿಂದೆನ ಮಲ್ತ ಅಂದೇಕ ಕಾರಣದಾನ ಗೊತ್ತುಂಡ? ಅತಿ ಸರ್ವತ್ರ ವರ್ಜಯೇತಂದ ಬನ್ಲೆಕ. ಅತನಾಂಡ ಅತಿ ಆಂಡ ಅಮೃತಲಾ ವಿಷಾಪುಂಡು ಪನ್ಪಿ ಲೆಕ್ಕ. ಈ ಕಲ್ತನ ಕಲ್ಪಾದಿಗದ ಗರ್ವನೇ ನಿನ್ನ ವಾಯಿನ ಬಾಯಿಡ್ದಿಂಚಿತ್ತಿನ ಬೊಚ್ಚಾಂದನ ಶಬ್ದನು ಬರ್ಪಾಂಡು. ಅಪಗಾಂಡ ಅನ್ನಮದ, ಅರ್ಥಮದ, ಅಖಿಲ ವೈಭವದ ಮದ, ಮುನ್ನ ಪ್ರಾಯದ ರೂಪ ಮೋಹಮದ ಇಂದು ನಮ್ಮ ಬುದ್ಧಿಗೆ ವಿಕಾರಣ ಕರ್ಪಣು ಪನ್ಪಿನವು ಸತ್ಯ. ನಿನ್ನ ಏರ್ನಂಚಿತ್ತಿನ ಗರ್ವ, ಮಹಾಕಲ್ಪಾದಿ ಪನ್ಪುನಂಚಿತ್ತಿನ ಬಾರಿ ಮಲ್ಲವಾಯಿನಂಚಿತ್ತಿನ ನಿನ್ನ ಒಂಜಿ ಅಂಶ ನಿಧಾನ ಉಂಡ. ಆತ ಮಾತ್ರೆತ್ತು ಇನಿ 55 ದೇಶದ ಅರಸುಲ್ ನಕಲು ಬತ್ತದ ನಿಕ್ಕ ಪುಣ್ಯ ಮಾಡುವೆರು ಪನ್ಪುನಂಚಿತ್ತಿನ ಮಲ್ಲಾದಿಗೆ. ಆತ ಮಾತ್ರೆತ್ತು ಮಹಾಕಾಳೇಶ್ವರ ದೇವರನ ಆರಾಧಕೆ ಪನ್ಪುನಂಚಿತ್ತಿನ ಒಂಜಿ ಬಿರ್ದಾಲಿ. ನಿನ್ನ ಬಾಯಿಡ್ದಿಂಚಿತ್ತಿನ ಬೊಡ್ಚಾಂದನ ಶಬ್ದನು ಬರ್ಪಾಣಂದಾಂಡ. ಈ ಕಾಲಗಾನಗ ಸೊರ್ಕುನ ನಿನನು ಸಿರ್ಕಾರೆ ಬಡಾದೆ ಬಾನಮಂಡಲನ ಬಡ್ದು ಭೂಮಂಡಲಗು ಜಪ್ತನಾಯಾನು ನಿಗ್ರಹ ದೇವತೆಯಾದ ನಿನ್ನ ಎದುರುಡು ಉಂತುದೆ. ಈ ಪರ್ತು ಬಂಡೊಂದುಲ್ಲೆ ಏರ್ನ ಗರ್ವನು ಜಪ್ಪಂದೆ ಅನು ಪೋಪೆಂದ ಆಲೋಚನೆ ಮಲ್ತೆನ ತಾದ ಮಲ್ಪೆ ಗೊತ್ತುಂಡ ವಿಕ್ರಮ? ಕನ್ಯಾ ರಾಶಿಗೆ ನಾನು ಓಯೋ. ಕನ್ಯಾ ರಾಶಿಗೆ ನಾನು ಬಂದೇನು ಕೇಳಿನ್ನು ಎನ್ನುತ್ತಾ ಶನಿದೇವ ಹೇಳಿ ಹೊರಟಾನು. ವಿಕ್ರಮ! ದೇವರೇ. ಎನ್ನ ಪಾಲಗು ನಿನ್ನ ರಾಶಿ ಚಕ್ರಡು ತೂನಗ ಬಲವತ್ತರವಾಯಿನಂಚೆತ್ತನ ಜಾಗ ದ್ವಾದಶವ ಒಂದು ಕೇಂಡವು ಕನ್ಯಾ ರಾಶಿ. ಆ ಕನ್ಯಾ ರಾಶಿಡಿಯಾನು ಬಗ್ಗುವೆ. ಅವಳು ರಡ್ಡರೆ ವರ್ಷ. ಅವೆಡ್ದು ಬಕ್ಕದ ರಾಶಿ ನಿನ್ನ ಜನ್ಮ ರಾಶಿ ತುಲಾ ರಾಶಿ. ತುಲಾ ರಾಶಿಡಿ ಬಕ್ಕ ರಡ್ಡರೆ ವರ್ಷ. ಅವೆಡ್ದು ಬೊಕ್ಕದ ನಿನ್ನ ದ್ವಿತೀಯೋಡು. ವಾ ಕಾರಣಗುಲ ರಡ್ಡರೆ ವರ್ಷ ಉಂತಂದೆ ಬೋಪುನ ಯಾನತ್. ರಡ್ಡರೆ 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 ಏಳರೆ ಶನಿ ಮನ್ಪುನವು ನನ ನಿನ್ನ ಜೀವನಡು ಆರಂಭ ಉಂಡು ವಿಕ್ರಮ, ಆರಂಭ ಉಂಡು. ಅಯ್ಯೋ. ದಾದಾಪುಂಡು ಬನ್ಪಿ ನೀನು ಕೆವಿ ಕೊರ್ದು ಕೇಂಡೋಲ್ಲ. ಏರಿ ಸಿಂಗದ ನಡೆದು ನಿನ್ನನ್ನು ತೀರ್ಥ ಜಪುಡಾವೆ. ನಟ್ಟು ಪರ್ದೇಸಿ ಲೆಕ್ಕ ಏರೆ ಕೈ ಎಡ್ಡೆ ಏರೆ ಬಾಯಿ ಎಡ್ಡೆ ಎಂದು ಬನ್ಪು ಲೆಕ್ಕ ನಾಲೂರು ನಟ್ಟು ಲೆಕ್ಕ ಮಲ್ಪುವೆ. ಏಳರೆ ವರ್ಷದ ಶನಿರಾಯಿ ಏಳೂರು ಗಿರಿಪಾಯೆ ಬನ್ಪಿಂಚಿತ್ತಿ ಪಾತೆರು ನಂದು ಮಲ್ಪಾದು ಕೊರ್ಪೆ. ಇನಿ ಕಾಲು ಗಾನಗ ನಿಕ್ಕ ಪುಣ್ಯ ಬಾಡು ನಂಚಿತ್ತಿನ 55 ದೇಶದ ಅರಸುಲು ನಿನ್ನ ಗುರ್ತ ಬತ್ತಂದ ಲೆಕ್ಕ ಮಲ್ಪುವೆ. ಆತ ಮಾತ್ರ ಎತ್ತು ಪವಿತ್ರವಾಯಿ ನಂಚಿತ್ತಿನ ಕೈಕಾರು ಭದ್ರಂ ಕರ್ಣೇಬಿ ಶೃಣುಯಾಮ ದೇವ ಅಂದು ಬನ್ಪಿನ ಆ ಶಾಂತಿ ಮಂತ್ರುಡು ಎಂಚೆಂಚಿನಕ್ಕೆ ಬಡಾದ ನಮ್ಮ ವಾಯಿನ ಇಂದ್ರಿಯಗಳನ್ನು ಉಪಯೋಗ ಮಲ್ಪಡೊಂದು ಪನ್ಪನ ಉಪದೇಶನು ಕೊರ್ತೆರ. ಐನು ತೆರಿದು ತಪ್ಪು ಮಲ್ತೈ ಭಜನೆ ಮಲ್ಪಡಾಂಡು ನಿನ್ನ ಕೈಟ್ ಭಜನೆ ಮಲ್ತು ಜಾ ತಾಟಿ ಬೊಟ್ಟಿಯ ಆ ತಾಟಿ ಬೊಟ್ಟಿನ ಒಂಜಿ ಕೈಕು ಒಂಜಿ ಗತಿ ಆಪುಂಡು. ಪಾದಯಾತ್ರೆ ಮಲ್ತದು ಪವಿತ್ರ ಕ್ಷೇತ್ರಗಳಿನ ದರ್ಶನ ಮಲ್ಪಡಾಂಡು ನಿನ್ನ ಕಾರು ಅಂಚಿತ್ತಿನ ಕಾರುಡು ಭೂಮಿಯಪ್ಪ ದೇವರನ ದಡಿ ಬೊಟ್ಟಿಯ ನಿನ್ನ ಕಾರುಗೊಂಜಿ ಗತಿ ಆಪುಂಡು ವಿಕ್ರಮ. ದಾನ ಧರ್ಮಾದಿ ಕರ್ಮಳಿನ ಮಲ್ತನಾಯಿ ತರೆತೂದು ಎಣ್ಣೆದಾನ ಮೇಯ್ತೂದು ಕುಂಟುದಾನ ಬಂಜಿತೂದು ಅನ್ನದಾನನ ಕೊರ್ನಂಚಿತ್ತನಡಿ. ಏರೆ ಕೈ ಎಡ್ಡೆ ಏರೆ ಬಾಯಿ ಎಡ್ಡೆ ಎಂದು ಪಂಡದು ಏರೇರೆ ಕೈ ತಡೆ ಬೋದು ನಟ್ಟು ನಂಚಿತ್ತನ ಗತಿ ನಿನ್ನ ಪಾಲಿಗೆ ಬರ್ಪಡು ವಿಕ್ರಮ. ನರಸಿಂಹ ಅಧಿಕಾರ ದೇವರೇ, ಧ್ವಂಸ. ಮಹಾಕಾಳೇಶ್ವರ. ಏರ್ಲ ಬರ್ಪುಜೇರು ಈ ಪೊಕ್ಕಡೆಕ್ಲಿನ ನೆನಪುದಿ ಒಡತಿ ದಾಯೇ ಆ ಪರಿಣಾಮ ಅಂದು ಬರ್ಪುನ ವಾಡೆ ಮುಟ್ಟದವು ಬಾನಮಂಡಲಡು ಸೂರ್ಯದೇವರು ಉಪ್ಪುನ ಬರ್ತುಡು ದಾರಗದ ಒಳ್ಪು ಭೂಮಿಗೆ ಬೂರುಜಿ. ಯಾನ ರಾಶಿ ಪ್ರವೇಶ ಮಲ್ತನ ಬರ್ತು ವಾ ದೇವರನ ಅನುಗ್ರಹಲಾನಿಕ್ಕ ತಿಕ್ಕಂದ ಲೆಕ್ಕ ಮಲ್ಪ ಯಾನು ಇಂದು ಯಾನು ಪಡೆಯೊಂದು ಬತ್ತನ ಅಧಿಕಾರ ನಾಲ್ಕೈತ ನಾರಾಯಣ ದೇವರಿಡ ಅಂಚಾದ ಏರ್ನ ಅನುಗ್ರಹಲಾನಿಕ್ಕ ತಿಕ್ಕುಜಿ. ನಿನ್ನ ಅಧಿಕಾರ ಬೋಪುಡು, ರೂಪ ಬೋಪುಡು, ಸ್ಥಾನಮಾನ ಬೋಪುಡು, ಏರು ಬನ್ಪುನವು ಗೊತ್ತಾಪುಜಿ. ನಿನ್ನ ಜೀವನಡು ಬಂಗಾನ ಬಂಗಂದು ಬನ್ಪುನವು ಬತ್ತದು ಏನಾನು ಓ ದೇವರೇ ಅಂದು ಪಂಡದು ಯಾರ ಬೈದಿ ಇದು ಏನನ್ನು ಕ್ಷಮೆಕೇನು ನಾಡೆ ಮುಟ್ಟ ಮಲ್ತುಜಿ. ಸೂರ್ಯನ ಮಗೆತ್ತು ಛಾಯನ ಮಗೆತ್ತು ಯಾನು ಶನಿ ಎತ್ತು ನಾ ಪಿದಡಿಯೆ. ಅಯ್ಯೋ, ಪಿದಡಿಯೆ. ದೇವರೇ ದೇವರೇ ದೇವರೇ. ಇಂತೆಂದು ಶನಿದೇವರು ಹೇಳಿ ಹೊರಡುವ ಸಮಯದಿ ವಿಕ್ರಮರಾಜನು ಬಂದು ಶನಿದೇವರ ಚರಣಕ್ಕೆ ನಮಸ್ಕರಿಸಿ, ವಿಕ್ರಮರಾಜನು ಬಂದು ಶನಿದೇವರ ಚರಣಕ್ಕೆ ನಮಸ್ಕರಿಸಿ, ನನ್ನ ಅಪರಾಧವನ್ನು ಕ್ಷಮಿಸಬೇಕೆಂದು ಬೇಡಿಕೊಳ್ಳುತ್ತಾ, ಶನಿದೇವಾ ಶನಿದೇವಾದ ಶನಿದೇವಾ ಆ. ದೇವರೇ ದೇವರೇ ದೇವರೇ. ಪಂಥದ ಪಾತೆರನ್ನು ಪಂಡದು ಕಾರು ಮಿತ್ತದಿ ಇದು ದುಂಬು ಬಾರೆ ಪಿದಡು ಒಂದುಲ್ಲರು. ಆನೆ ಬಾಕಿಲ್ ದಾಂಟದು ಈರು ಪೋಯರು ದಾಂಡ ಈರ್ನ ಕೋಪಗು ಯಾನು ಉರಿದು ಕಂಚಿದು ಪೋಪೆ. ರಡ್ಡು ಕಾರಲ್ಲ ಅರಂಟದು ಬತ್ತದೆ. ಎನ್ನಡ ಈರ್ನ ಪಂಥನೇ ದೇವರೇ. ಏರೆಗು ಪುಟ್ಟಿಜ್ಜ, ಏರೆಗು ಸಾವಿಜ್ಜ, ಏರೆಗು ಬದುಕಿಜ್ಜ, ಏರೆಗು ಬಡವಿಜ್ಜ, ಏರೆಗು ಬಾಜಲಿಜ್ಜ, ಏರೆಗು ಬದುಕದ ಬಂಧನ ಇಜ್ಜ. ಅಂಚಿನ ಈರು ಕೋಡೆ ಪುಟ್ಟದು ಇನಿ ಬದುಕದು ಎಲ್ಲ ಸೈಪುನಂಚಿನ ಬಡವು ಬಾಜಲ್ದ ಕುರ್ತೆಲ್ದ ನಟ್ಟು ಪುಣ್ಯಂಚಿನ ಎನ್ನ ಮಿತ್ತು ಈತಮಲ್ಲ ಕೋಪದಿಟ್ಟಿನ ದೀಯರೆ ಬಲ್ಲಿ ಎನ್ನಡ್ದು ತಪ್ಪಾತ ನಂದು. ಉಪ್ಪು ತಿನ್ಯ ಬಾಯಿಡ್ದು ತಪ್ಪು ಬತ್ತದು ಪೋಡು ದೇವರೇ. ಎಂಚಿನ ಆಣು ಎಂದು ಕೇಂಡ ಎಂಕೆ ಉತ್ತರ ಕೊರಂದನಂಚಿನ ಸ್ಥಿತಿ. ಪ್ರಜ್ಞೆಡು ಬಂಡೆನ ಅಪ್ರಜ್ಞೆಡು ಬಂಡೆನ ಎಂಕ ಗೊತ್ತುಜಿ. ದೇವರನ ಬಗ್ಗೆ ನಂಬಿಕೆ ಇಜ್ಜೆಂದ ಅತ್ತಿಯಾನು. ಈ ಪ್ರಪಂಚದ ದೈವ ಬಲರ್ದು ಮಲ್ಲ ಬಲ ಇಜ್ಜಿ ಎನ್ನಿನಂಚಿನ ಯಾರು ಒಂಜಿ ಕ್ಷಣಟ್ಟು ನಾಸ್ತಿಕ ಲೆಕ್ಕ ಪಾತಿರ್ದು ಬಿಡಿಯೆ. ದೇವರೇ, ತಪ್ಪು ಮಲ್ಪುನವು ನರಮಾನ್ಯನ ಗುಣ. ಐನೇ ದುಂಬುವರಿಸ ಒಂದು ಪೋಪು ನಾವು ಮೂರ್ಖನ ಗುಣ. ಮಲ್ತಿನ ತಪ್ಪುನು ಸರಿ ಇಂದಿಯಾನು ಸಮರ್ಥನೆ ಮಲ್ಪುಜಿ. ವಾ ಸಭೆತ್ತಿದ್ರು ಇರೇನು ನಿಂದನೆ ಮಲ್ತೇನ. ಅವೇ ಸಭೆತ್ತಿದ್ರು ಯಾನು ಮಲ್ತಿನವು ತಪ್ಪು ಇರೇ ಮಲ್ಲಾರಂದು ಬೋಡಣ್ಣ ಮೂಜಿ ಸರ್ತಿ ಪನುವೆ. ದೇವರೇ, ಒರಿಯನ ಕೈಟ್ ಉಗುರು ಬತ್ತುಂಡು ಅಂಡ ಉಗುರುನು ತುಂಡು ಮಲ್ಪೊಡತ್ತಂದೆ ಬಿರೆಲ್ನು ತುಂಡು ಮಲ್ಪುನ ಕ್ರಮ ಇಜ್ಜತ್ತೆ. ಅವತ್ತು ಯಾನು ಮಲ್ತಿನ ತಪ್ಪು ಮಲ್ಪುನಂಚಿನ ಉಗುರುನು ತುಂಡು ಮಲ್ಪೊಡತ್ತಂದೆ ಎಂಕೇ ಬೇನಾಪುಲಕ ಬಿರೆಲ್ನೇ ತುಂಡು ಮಲ್ಪುನಂಚಿನ ಒಂಜಿ ಸಪಥದ ಪಾತೆರನು ಪಂಡದು. 7.5 ವರ್ಷದ ಕಾಲ ಎಂಕ್ ಭಂಗ ಕೊರ್ಪೆ, ಎಂಕ್ ಕಷ್ಟನು ಕೊರ್ದು ಏನನ್ನು ಪರಿಭವಗು ನೂಕುವೆ ಎಂದು ಪನಂದುಲ್ಲಾರು. ದೇವರೇ, ಎಲ್ಲೇ ಒಂಜಿ ಗುಬ್ಬಿದ ಮಿತ್ತು ಬ್ರಹ್ಮಾಸ್ತ್ರ ಬುಡಿಯರೆ ಬಲ್ಲಿ. ಎನ್ನ ತಪ್ಪುನು ಮಾಪು ಮಲ್ತದು ಏನನ್ನು ಮನ್ನಿಪೊಡು ದೇವರೇ, ಮನ್ನಿಪೊಡು. ವಿಕ್ರಮ. ದೇವರೇ. ಅರಿಪೋದು ನುಪ್ಪಾಡು ವಿಕ್ರಮ. ಕ್ಷಮಾಯೋಗ್ಯತೆ ಪನ್ಪಿನವು ನಿಕ್ಕು ಉಂಡಾ ಪನ್ಪಿನೇನು ಈಯೇ ಮೂಜಿ ಮೂಜಿ ಸರ್ತಿ ಆಲೋಚನೆ ಮಲ್ತೊಲ್ಲ. ಉಗುರುಡು ತೊಂದರೆ ಆಂಡಂದು ಪಂಡದು ಬಿರೆಳು ತುಂಡು ಮಲ್ಪುನಂಚಿತ್ತಿನ ಪರಿಸ್ಥಿತಿ ಇಜ್ಜಿ ಲೋಕೊಡು. ಆಂಡ ಈ ಮಲ್ತನಂಚಿತ್ತಿನ ನಿಂದೆ ಪನ್ಪಿನವು ಸಾಮಾನ್ಯವಾಯಿನ ವತ್ತು. ಹತ್ತು. ಅಪಗಾಂಡ ದೇವನಿಂದೆ ಬ್ರಹ್ಮನಿಂದೆ ತತ್ವನಿಂದೆ ಪನ್ಪುನ ಮೂಜಿ ಮೂಜಿ ಬಗೆತ ಅಪರಾಧನು ಈ ಮಲ್ತಿನಲ್ಪ. ಇತ್ತೆ ಶುದ್ಧ ಅವಡು ಎಂಚಾವಡು ಅವು ಉಗುರುದೆತ್ತಲೆ ಕತ್ತವು ಮನಸ್ಸಿಗೆ ಬತ್ತನಂಚಿನ ಕಲ್ಪಿಷ ನಿನ್ನ ದೂರ ಆವಡು. ಕಾಯೇನ ವಾಚ ಮನಸ ಶುದ್ಧಾಂಡ ಮಾತ್ರ ಯಾನುವತೋನೆ. ಇತ್ತೆ ಬಾಯಿಡು ಬನ್ನ ಪಾತೆರಗು ಬೆಲೆ ಎತ್ತು. ಮನಸ್ಸುಡು ಬತ್ತನ ಪಾತೆರಗು ಮಾತ್ರ ಬೆಲೆ ಕೊರ್ಪುನಾಯೇ ಯಾನು. ಇತ್ತೆ ನಮಸ್ಕಾರದಾಯ ಮಲ್ತ ಅಂದ್ ಕೇಂಡ ಪೋಡಿದ ಮಲ್ತನಂಚಿತ್ತನ ನಮಸ್ಕಾರ ಇಂದು ಬೊಡ್ಚಿ. ಈ ಪ್ರಪಂಚಡು ನಿಜವಾದವರಿ ಅರ್ಥ ಸರಿಯಾದ ತೆರೆಯೋನ್ನ ಏರು ಅಯನಾಯ ತೆರೆಯೋನುಡು. ಯಾರು ಯಾರು ಪರ್ಪನಂಚಿತ್ತನಗೇನ ಏರೆಗೆ ಸರಿಯಾದ ಅಂಡ ಆ ಪೊರ್ತುಡು ಮಾತ್ರ ಆಯ ಸರಿಯಾಯರೆ ಸಾಧ್ಯ ಆಪುಂಡು. ಈ ನಾಲು ವೇದ ಓದುದ ಆದಿ ಶಾಸ್ತ್ರ ಓದುದ ಪದ್ನೆನ್ವ ಪುರಾಣ ತೆರಿತ ಅತ್ತನಾಂಡ ಬೆತೆ ಬೇತೆ ಬೇಕದ ವಿದ್ಯೆಲನೆ ಈ ಸಂಪಲ್ ತೊಂದ. ಅವು ಯಾವುಜಿ ಸುರೂ ತೆರೆಯೋಡಾಯಿನ ಈ ಏರು ಪನ್ಪುನವು. ಆ, ಹಾ. ಆ ಏರು ಪನ್ಪುನವು ಗೊತ್ತಾಂಡ ಆ ಏರು ಪನ್ಪುನ ಬೊಳ್ಪುಡು ಏನನು ತೂಲ. ಅಪಗನಿಕ್ ಸರಿಯಾಯಿನ ಚಿತ್ತನಗೇನ ವರ್ಪುಡು. ಅಪಗಂಡ ಯಾನು ಕೊರ್ಪುನ ಈ ಅವಧಿಬದ್ಧವಾಯಿನ ರಾಶಿಗ್ರಹಣ నేను ಎಂಚ ಸ್ವೀಕಾರ ಮಲ್ಪೊಡು. ಯಾನು ಕೊರ್ಪುನ ಕಾಟ ಅಂದಾಂಡ ಇನಿ ಪಾಠ ಅಂದ ಸ್ವೀಕಾರ ಮಲ್ಪೊಡು. ಯಾನು ಕೊರ್ಪುನವು ಶಿಕ್ಷೆ ಅಂದಂದಾಂಡ ಇನಿ ಶಿಕ್ಷಣ ಅಂದ ಸ್ವೀಕಾರ ಮಲ್ತೋನುಡು. ಆ ಪೊರ್ತುಡು ಉಳಿತ ಪೆಟ್ಟು ಬೂರ್ನಂಚಿತ್ತನ ಕಲ್ಲು ಎಂಚ ಒಂಜಿ ವಿಗ್ರಹ ಅದಂತುಡ. ನಿನ್ನವಾಯಿನ ದೃಢತೆಡಿ ನಿಜವಾದಲ ಸತ್ಯವಂತೆ ಸತ್ವವಂತೆ ಅಂದಂದಾಂಡ. ತೀರ್ಮಾನ ಕೊರ್ಪೆ 7.5 ವರ್ಷ ಕರೀದು. ಆ ಪೊರ್ತುಡು ಈ ಅಂದಂದಾಂಡ ನೀನನ್ನು ಶುದ್ಧ ಮುದ್ರೆ ಕೆಡ ಉಂತಾವೆ. ಆ ನಿಮುಟ್ಟ ವಾಕಾರಣಗುಲ ಕ್ಷಮೆ ಕೊರಿಯರ ಆಪುಜಿ ವಿಕ್ರಮ. ಕನ್ಯಾ ರಾಶಿ ನೆಂಪುದೀಲ ಮಾಯನು ಸಂದೊಂಡೆ, ಮಾಯನು ಸಂದೊಂಡೆ. ಅಯ್ಯೋ. ಎಂದು ಮನದಿ ಚಿಂತೆ ತಾಳಿ ನೊಂದುಕೊಂಡು ರಾಯತನೋ ಕಂದಿ ಕುಂದಿ ಕಳವಳಗೊಂಡ. ಓ ಬ್ರಾಹ್ಮಣೋತ್ತಮರೇ, ಮಾಧವನೇ ಗತಿಗಿಂದಾನು ಹಣೆ ಬರಗವ ಮೀರಿ ಆರು ಬಾಳುವೋರೇ ಜಗದೊಳಗೆ ಅಣಕವಲ್ಲ ಬ್ರಹ್ಮ ಲಿಖಿತಾವೋ. ಓ ಬ್ರಾಹ್ಮಣೋತ್ತಮರೇ, ಹೇ. ಏತು ಮಲ್ಲ ಅನಾಹುತ ಒಂಜಿ ಆದ ಪೋಂಡು. ಸಾದಿಡಿತ್ತಿನ ಕಲ್ಲನ್ನು ತಿಗಲಡಿಗೆ ಹೋಯ್ತು ಪಾಡೋ ನಂಚಿನ ಮೂರ್ಖನ ಗತಿ ಆದ ಪೋಂಡು ಎನ್ನ. ಏತ್ ಜ್ಞಾನ ಇತ್ತುಂಡ ದಾನೆ ಎಂಕ್ ಜ್ಞಾನ ಉಂಡು ಪನ್ಪುನ ಅಹಂಕಾರ ತರಕ್ಕೆ ಬತ್ತುಂಡಾ ಸರಿಯಾದ ಬುಳೆಯಿನ ಕುಕ್ಕುದ ಮರಕ್ಕೆ ಬಂದಣಿಗೆ ಬತ್ತಲೆಕ್ಕ. ಜ್ಞಾನದ ಬಗ್ಗೆ ಅಹಂಕಾರ ಒಪ್ಪರೆ ಬಲ್ಲಿ, ಅಹಂಕಾರದ ಬಗ್ಗೆ ಜ್ಞಾನ ಒಪ್ಪೋಡು. ಯಾನು ಪ್ರಸಿದ್ಧಿ, ಯಾನು ಮಲ್ಲ ಪರಾಕ್ರಮಿ, ಯಾನು ಮಲ್ಲ ಅಧಿಕಾರ ಇತ್ತನೆ, ಯಾನು ಬೋಡಾಯಿನ ಸಂಗ್ರಹ ಮಲ್ತನೆ ಪನ್ಪುನವು ಏಪ ಮಂಡೆಗೆ ಬತ್ತುಂಡ ಅಡಿಗೆ ನಮಕ್ ನಮನು ಮರೆ ಮರಪ್ಪು ನಂಚಿನ ಒಂಜಿ ರೋಗ ಬರ್ಪುಂಡು. ನಮನು ಮರಪ್ಪುನ ಓಲ ನಮಕ್ ತಿಕ್ಕರಬಲ್ಲಿ. ಕೆಲವರ ನಮ್ಮ ತಪ್ಪುಲೆ ಕಮಲ್ಪುನಂಚಿನ ಗೆಲ್ಮೆ ನಡೆದು ನಮಕ್ ಪಾಠ ಮಲ್ಪುನಂಚಿನ ಸೋಲೆ ಹೆಚ್ಚ ಸುಖಗೆ. ಶನಿದೇವರು ಪಂಡಿತ ಪೋಯರು ಏತು ಓದುಂಡದಾನೆ ನಿನ್ನ ನೀ ತೆರಿಯೋಲ್ಲ. ಕಣ್ಣು ಕುಂಟುಗಟ್ಟೆನ್ನ ಏತು ಮಲ್ಲ ಕನ್ನಡಿ ದಿಂಡದಾನೆ ಹಾಗೆ ಮೋನೆ ತೋಜುಂಡ. ಜ್ಞಾನ ಪನ್ಪುನಂಚಿನ ಕನ್ನಡಿ ಎನ್ನ ಎದುರುಂಡು, ಅಹಂಕಾರ ಪನ್ಪುನ ಕುಂಟು ಎನ್ನ ಕಣ್ಣನ್ನು ಕಟ್ಟದಿತ್ತು. ಈತನೇಟ ಬ್ರಾಣೆರು ಬಂಡ ದೇವರಿಂದ ತೋದಿತ್ತನಂಚಿನ ಯಾನು ಬ್ರಾಣೆರು ಬನ್ಯ ಪಾತೆರಗು ಅಡ್ಡ ಪಾತೆರಿಯೆ ಬಲು ಪರಾಕ್ರಮಿ ಶನಿ. ಈಶ್ವರ ದೇವರನ್ನು ಬುಡ್ತು ಜೇರಿಗೆ, ಗುರುಕುಲೇನು ಬುಡ್ತು ಜೇರಿಗೆ, ಬೊಕ್ಕ ಏನನ್ನು ಬುಡುವೇರಾ? ಹಣೆ ಬರಹ, ಹಣೆ ಬರಹ, ಹಣೆ ಬರಹ. ನಮ್ಮ ತರೆತ್ತ ಬರ ಒರ್ದ ಇತ್ತುಂಡ ನಮ್ಮಡ ಏತು ಬುದ್ಧಿ ಇತ್ತುಂಡಲ ಪ್ರಯೋಜನ ಇಚ್ಚಿ. ಅವೇನೇ ನಾನು ಏಪಲ ಪನ್ಪುನು ಪ್ರಜ್ಞೆ ಪನ್ಪುನವು ಏತು ಗಟ್ಟಿ ಇತ್ತುಂಡಲ ವಿಧಿ ದೈವ ಸಂಕಲ್ಪದ ಎದುರು ಊಲಾತ್. ಜಾಲಡು ಬೂರ್ಣ ಇಲ್ಲಡು ಲಕ್ಕರಾಪುಜಿ ಬೂರ್ದು ಬೂರ್ದು ಆತಣಿಯಾನು. ಬ್ರಾಣರೇ ನಿಕ್ಕಳ್ನ ಪಾತಿರ್ದು ಇಂಚ ಒಂಜಿ ಭಾರೀ ಬಲ್ಲ ತೊಡಕು ಎನ್ನ ಬದುಕಡು ಬತ್ತಡು. ಶನಿದೇವರು 7.5 ವರ್ಷ ಬುಡುಪೂಜೆ ಇಂದು ಬಂತೇರು. ಯಾನ ಲಕ್ಕಿನಂಚಿನ ಪಟ್ಟದ ಮಣಿಟ್ಟು ಸಿಂಗದ ಮಣಿಟ್ಟು ಬೊಕ್ಕ ಕುಲ್ಲುನ ಕುಲ್ಲುಂಡ ಎನ್ನಡ ಸಮಸ್ಯೆ ಪಂಡ್ರೆ ಬತ್ತನಂಚಿನ ಎನ್ನ ಜನಮಂದಿಲಿಗೆ ದಾದ ಉತ್ತರ ಕೊರಡು. ಶನಿ ಬತ್ತಿನ ಊರ್ದಕಲಿಗೆ ಏತಿ ಅಡ್ಡೆ ಮಲ್ಪೆ ಎಂಕ್ ಬತ್ತಿನ ಸಮಸ್ಯೆ ಎನ್ನವ್ರು ಏನ ಸಮಸ್ಯೆ ಅತಿ ಇಡೀ ಊರ್ದ ಸಮಸ್ಯೆ ಆಪುಂಡು. ಅಂಚಾದು ಆ ಪಟ್ಟದ ಮಣೆಲ ಬುರ್ಚಿ ಏರೆಗೆ ಬೋಡಾದು ಈ ಅಧಿಕಾರ, ಏರೆಗೆ ಬೋಡಾದು ಈ ಪೂಜೆ ಪುನಸ್ಕಾರ ಮೀಪುನು ಉನ್ಪುನು ಓಲ ಬೊರ್ಚಿ ಇಂದು ತೋಜುನ ಎಂಕ್ ಪಿದೈದ ಬೊಲ್ಪು ತೂವರನೇ ಎಂಕ್ ಪೊಡಿಗೆ ಆವೊಂದುಂಡು. ಬೊಲ್ಪುನು ತೂನಗ ನೇಸರ ದೇವೇರು ತೋಜುವೇರು. ನೇಸರ ದೇವರು ಬನ್ನಗ ನೇಸರ ದೇವರು ನಮಗೆ ಶನಿ ಬಣ್ಣದ ನೆನಪಾಪುಡು. ಅಂಚಿನ ಒಂಜಿ ಪೋಡಿಗೆಡು ಕತ್ತಳದ ಕೋಣೆಗೆ ಬತ್ತದೆ. ದಾಲ ಬುರ್ಚಿ, ದಾಲ ಬುರ್ಚಿ, ದಾಲ ಬುರ್ಚಿ. ಇಂತೆಂದು ವಿಕ್ರಮರಾಯನು ತನ್ನ ಮಂದಿರಕ್ಕೆ ಬಂದು ಸ್ನಾನ ಸಂಧ್ಯಾ ಮತ್ತು ಭೋಜನಗಳಿಂದಲೂ ನಿದ್ರಾಲಸ್ಯದಿಂದಲೂ ಒಂದು ಮಾಸವನ್ನು ಹೀಗೆ ಕಳೆಯಲು ನಂತರ ಬ್ರಾಹ್ಮಣೋತ್ತಮರು ಬಂದು ಶನಿದೇವರ ಪೂಜೆ ಮಾಡಿರೆಂದು ರಾಯಂಗೆ ಪೇಳುತ್ತಿದ್ದಾರದಿಂತೆನೆ. ಏ ಏ ಸದಾ ತೆಲಿತೊಂದು ನಲ್ತೊಂದಿತ್ತಿನಂಚಿನ ಉಜ್ಜಯಿನಿದ ಪ್ರಜೆಗಳು ಮಾಂತರೆಗೆಲ ಬೀತಿ ಪೋಡಿಗೆ ಬತ್ತದು ಬೋಂಡು. ಒಂಜಿ ದಿನನ ರಡ್ಡು ದಿನನ ಕೆಂಡ ಒಂದು ತಿಂಗಳಾಂಡು ದಾಯೆ ಪೋಡಿಗೆ ಸುರಾಂಡು ಕೆಣ್ಣಗ ಉಜ್ಜಯಿನಿದ ಸ್ಥಿತಿ ನನ್ನ ದಾನಾಪುಂಡು ಒಂದು ಗೊತ್ತುಚ್ಚಿ. ರಾಜರು ಇತ್ತದಿಲ್ಲ ಇಜ್ಜಾಂದನ ಸ್ಥಿತಿ ಬತ್ತದು ಪೋಂಡು ಉಜ್ಜಯಿನಿ. ವಿಕ್ರಮಾದಿತ್ಯ ಮಲ್ತನ ಒಂಜಿ ತಪ್ಪು, ದೇವರ ನಿಂದನೆ ಮಲ್ತದು ಸಿಂಹಾಸನಡು ಕುಳ್ಳರಿಗೆ ಸಾಧ್ಯ ಇಜ್ಜಂದೆ ಆಯೆ ಅಂತಃಪುರಬಹುದು ಸೇರಿ. ಯಜಮಾನಗೆ ಇಲ್ಲಗ ಒರಿಯಾಗ ಒಂಚೂರು ತಾಗಂಡ ಇಡೀ ಇಲ್ಲದಕ್ಕಲು ಪಾರ ಬರ್ಪೆ. ಯಜಮಾನ ಗೊರಿಯಾಗ ಜ್ವರ ಬತ್ತಂಡ ಇಲ್ಲದಕ್ಕಲಿಗೆ ಮಾಂತೆರೆಗಲ ಗಂಜಿ ಅನಿ ಹೌದಾ? ಯಜಮಾನಿಗೆ ಜ್ವರ ಬತ್ತಂಡ ಬೊಕ್ಕ ಮಲ್ಪುನ ಅಂಚಿತ್ತನ ಚಕ್ರವರ್ತಿ ಜಾಂಡ ಪ್ರಜೆಕುಲ್ನ ಸ್ಥಿತಿದಾನ ಪನ್ಪುನ ಒಂಜಿ ಕ್ಷಣ ಯೋಚನೆ ಮಲ್ತುಂಡ ಇಂಚೆನೆ ದಿನ ದುಂಬು ಪೋಂಡ ನನ್ನದ ಭವಿಷ್ಯತ್ತದ ಉಜ್ಜಯಿನಿದ ಸ್ಥಿತಿ ದಾನ ಅದು ಬೋ. ಅಗ್ರಹಾರದ್ದು ಬ್ರಾಹ್ಮಣ ಸಮೂಹನ ಒಟ್ಟು ಮಲ್ತೊಂದು ವಿಕ್ರಮಾದಿತ್ಯನ ಅಂತಃಪುರನ ಸೇರೊಡು ಪನ್ಪುನ ಸಂಕಲ್ಪ ಮಲ್ತ ಬಿದಾಂಡ ಬ್ರಾಣೆರ್ನಕುಲು ಮಾಂತೆರ್ಲ ಎನ್ನ ಒಟ್ಟುಗು ಬತ್ತಿದ್ರು ಚಕ್ರವರ್ತಿನ ಅಂತಃಪುರನೇ ಪ್ರವೇಶ ಮಲ್ಪ ಚಕ್ರವರ್ತಿ ಪುರೋಹಿತ ಆನಂದ್. ಇತ್ತೆಂಕ್ ಬ್ರಾಣೆರ್ನ ತೂನಗ ಪೊಡಿಗೆ ಆಪುಂಡು. ಸಾಲ ಸಾಲ ಉಂಡ. ಅಂಚತ್ತು ಅಂಚತ್ತು. ಭಗ ಈ ಪಂಜಿ ದಾಣ್ಯ ಕಪ್ಪು ಕಲ್ಲನ್ನು ತುಂಡಲ ಬಲಿಪುಡಿ. ಬಲ್ಲು ತುದ್ನಾಯಕ ವರ ಪಕ್ಕ ವರ ಉಚ್ಚು ತುನಾಯಕ ಬಕ್ಕ ಎಂಜಿನ ಬಲ್ಲು ತುಂಡಲ ಉಚ್ಚು ಉಚ್ಚೆ ತೋಜು ನಾಯಕ ಬಲ್ಲಿಡ್ಲ ಎಂಕಿತ ಒಲ್ಲ ಬಲ್ಲು ಪಂದುಡ ನಾನು. ಎಂಕ್ ಜನಿವಾರ ತೂನ ಉಚ್ಚು ತೂಲೆಕನೆ. ಅಂಚ. ಪಂಡ ನಿಕ್ಕುಲುದಾಲ ತಪ್ಪು ವಾಲ್ತಾರಂದತ್ತು. ಒರ ಪಾತೆರ್ದೆ ಇತ್ತೆ ಒಂಜಿ ತಿಂಗಳು ಮೂಡಿ ಎಡುಕುಲು ಒಂದೆ. ಅಂದಪ್ಪ. ನಾನ ಬಾತಿರ್ದೆ ದಾಲ ತತ್ತದು ಪೋಪುನು. ಬೊರ್ಚೆ ಬೊರ್ಚಿ ಎರಡಲ್ಲ ಬಾತಿರ್ಜಿ ಇಂದ ಇಡೆ ಬತ್ತ ಇಡೆಗಲ ಬತ್ತ. ಅಂದ ಅಂದ ದಾನೆ ಮಲ್ಪುನ ಎಂಕಲೆಗ್ ಅನಿವಾರ್ಯ ಬರಡು ಬನ್ಪುನ ಸ್ಥಿತಿ ದಾಯಕ ಎಣ್ಣಗ. ದಾಯಿ? ಎಂಕಲೆಗ್ ಅನಿವಾರ್ಯ ಅತ್ತು, ಎಂಕಲು ಪ್ರಪಂಚ ಪೂರ ಎಂಕಲ್ನೇ, ಎಂಕಲೆಗ್ ಪುದರೆ ದೇಶಾವಾರಿ ಬ್ರಾಣಿರು. ಅಂದ ಓಲ್ಲ. ಓಳು ತಿರ್ಗಿಣ್ಲ ಎಂಕಲೆ ಬದುಕೊಳ್ಳಿ ಪಕ್ಕಿದ ಲೆಕ್ಕ. ಅಂದ. ಪಕ್ಕಿದ ಊರು ಒಂದು ಕೇಣರೆ ಇಜ್ಜಿ, ಅವು ತಿರ್ಗುನನೇ ಊರಾಯ್ತು. ಅಂದ. ಅಂಚ ಅಂದ್ ಎಂಕುಲುದಾಯ ಮೂಲ ಕುಲ್ದುನ ಕೆಂಡ ನಿನ್ನನ್ನು ಬುಡರೆ ಆಪು ಜನ ಜಿಂದೆ ಕುಲ್ದುನು. ಪುರೋಹಿತೇರು. ಅಂದ. ಅಂದ. ವಿಕ್ರಮಾದಿತ್ಯ. ಬೊಕ್ಕೊಂಜಿ ಓಲು ತಿರ್ಗಂಡಲ್ಲ. ಹಾ. ಇತ್ತ ವರ್ತಮಾನಡು ಓಲು ತಿರ್ಗಂಡಲ್ಲ ವಿಕ್ರಮನ ಊರು. ಅನನ್ ಅನನ್ ಓಲ್ ತಿರ್ಗಿಣ್ಲ ವಿಕ್ರಮನೇ ಊರು ಅಂಡಲ್ಲ. ಬ್ರಾಣರಿಗೆ ಒರಿಯನ್ನ ರಾಜ್ಯಡು ಅಂಗಡು ಉಳ್ಳೆ ಅಂದ್ ಪಣಿಯರೆ ಇಜ್ಜಿಗೆ ಅಂಚ ಅಕಲು ಸ್ವತಂತ್ರ ಇಂದ ಪುದರ ಕಲೆ. ಅವನ್. ಅವ್ರು ರಾಜ ಏರ್ಲ ಅವಡು. ಅಂದ ಅತ್ತಿ. ಅಂಚ ಒಂಜಿ ಅಂಚ ಒಂಜಿ ಧರ್ಮರಾಯ ಅಡವು ದಿನ ಪಂಡಿಗೆ ಬ್ರಾಣೆರ್ನ ಪೆತ್ತ ಭೂಮಿ ಅಂತ ಬುಡ್ದು ಅಂಚ ಅವಿನ ಅಡವು ದಿವರ ಯಾಕಲ ಅಧಿಕಾರ ಇಜ್ಜಿಂದ. ಅದ ಅತ್ತ ಅವು ಭೂಮಿಯೇ ಬ್ರಾಣ್ಯರ್ನ. ಅನಂದ್. ದಾಯಗ್? ಹಾ. ಕಶ್ಯಪ ಬ್ರಹ್ಮೇರು ಕೊಡ್ತನ ಭೂಮಿ. ಅನಂದ್ ಅನಂದ್. ಅಣ್ಣ ಒಂಜಿ ಲೋಕಡು ಕ್ರಮ ಉಂಡು. ಎಂಚ? ಫಲ ಇಚ್ಚಿಯಿಂದ ಅಂಡ ಮುದ ಕ್ರಮ ಇತ್ತೆ ಉಂಡು, ಅವು ಕಲ್ಜಿಗುಡು ಮಲ್ತ ನಡಪರಲ್ಲ ನಡಪಂದು. ಫಲ ಇಚ್ಚಿಯಿಂದ ಅಂಡ ಫಲಯನ ಬಿಡಿದ್ದೀನಿ ಮೆಗ್ಗಿ ಅನುಭವಿಸಲಿ ಪನ್ಪುನಂಚಿನ ಒಂಜಿ ನೀತಿ ಇತ್ತನಿಗೆ. ಅಂದಪ್ಪ ಆಳ ಅನಾಥ ಅವರ ಬಲ್ಲಿಂದ. ಭೂಮಿ ಅನಂದ್. ಬ್ರಾಣೆರ್ನ ಬುಡಿದ್ಯ ಅಂಡಲ ಬ್ರಾಣೆ ಬುಡ್ದು ಕೊರಂಡ ಮೆಗ್ಗಿ ಆಯಿನ ಕ್ಷತ್ರಿಯ ಅನುಭವಿಸಲಿ. ಅನುಭವಿಸಲ್ಲ. ಅಂದ. ಅಂಚ ಅಂದೆ ಈ ಕೆಲವು ಸರ್ತಿ ಸತಿ ಸಹಗಮನ ಪದ್ಧತಿಯಿಂದ ಬತ್ತನಂಚವು ಪದ್ಧತಿ ದಾಲತ್ತವು. ಅತ್ತ ಅತ್ತ. ఆయన ರಾಜನ ಮಿತ್ತು ಕೋಪಡು ಆ ರಾಣಿನ ಇಲ್ಲಡು ಬೇಳೆದಲ್ಲ ಕಲ್ಲ ತೂಪೇರು. ಅಂದ. ಆ ಕೋಪಡು ಐಕಬೋಡಾದ ಆಳನ ಸ್ಥಿತಿ ಅಂಚಾರೆ ಬಲ್ಲಿಂದ ಆಳೆ ರಾಜಸೇನಗಾಳ ಆತ್ಮಹತ್ಯೆ ಮಲ್ತೊಂಡ ಇಜ್ಜಿಂದಂಡ ಕಂಡಾನೊట్టుకు ಬಡದು ಸೈಯೋಡು ಬನ್ಪನ ಓಳ್ಳ ಇಜ್ಜಿ ಶವಾಶಾಸ್ತ್ರ ಇಜ್ಜು. ಅದ ದಿನೋಲ ಸೂಟು ಬೇಯ್ಪುನಕ್ಕೆ ಹೊರನೆ ಸೂಕು. ವರನೇ ಬೇಕಪ್ಪ ಬನ್ಪನ ಉದ್ದೇಶ. ಹಾ ಸರಿ. ವಿಕ್ರಮಾದಿತ್ಯ. ದಾನೆ ಬತ್ತಾರ. ಉಜ್ಜಯಿನದ ಸ್ಥಿತಿ ಇಂಚಾವರೆಗೆ ದಾನ ಕಾರಣ ಅಂದನಿಕ ಪ್ರತ್ಯೇಕವಾದ ವಿವರ ಪನೊಡೊಂದು ಪನ್ಪನ ಅವಶ್ಯಕತೆ ಇಜ್ಜಿ. ದಾಲ ಇಜ್ಜತ್ತ ನಮ್ ಎನರ್ಜಿ ಆತನ. ಖಂಡಿತ. ಪ್ರಮಾದ ಬೇತೆ ಅಪರಾಧ ಬೇತೆ. ಗೊತ್ತಿಜ್ಜ ಅಂದೆ ಐನಿಕ ಪ್ರಮಾದ ಅಂದು ಬನ್ಪುನು. ಅಂದ. ಗೊತ್ತಿತ್ತದೆ ಮಲ್ತನಿಕ ಅಪರಾಧ ಅಂದು ಬನ್ಪುನು. ಅಂದ. ದೇವರೇ ನಿಂದನೆ ಮಲ್ಪರೆ ಬಲ್ಲಿತ್ತುಂಡು. ಬಲ್ಲಿ. ದೇವರ ದಾಯ ಅಂಚ ಅಂದು ಕೇನರಿಗೆ ನಂಗೆ ಅಧಿಕಾರ ಜೈಕ್ ದೇವರ ಪನ್ಪನಾತೆ ಉತ್ತರ. ಅಂದ. ದೇವರ ನಕುಲು ಎಂಚ ಬೋಡ್ಡಲ ಇಪ್ಪು ಬೇರೆ ಅಕಲೆಗೆ ಪ್ರಪಂಚಗೆ ಅಕಲ್ನ ಮುಖೇನವಾದ ನಮ್ಮ ಸಂದೇಶನ ತೆರಿಯರಿಗೆ ಹೊರತು ದೇವರ ನಕುಲು ಮಲ್ತಿಲಕ್ಕ ನಂಗೆ ನಡಪರೆಗೆ ಸಾಧ್ಯತ್ತು. ಅವತ್ತು. ಋಷಿಕಲ್ನಕುಲು ಪೋಯಿನ ಸಾಧ್ಯತ್ತು, ಋಷಿನಕುಲು ಋಷಿಕಲ್ನಕುಲು ಪಂಡಿನ ಮಾತ್ರವೇ ನಂಗೆ ಸಾಧ್ಯ. ಅಂದ. ಅಂಚಾದು ದೇವರೇ ನೆನಿಬೊಕ್ಕಾಯಿ ಕೊಂಚ ಪ್ರಾಯಶ್ಚಿತ್ತನ ಮಲ್ಪೊಡೆ ಆಪುಂಡು. ನಮ್ಮ ಸೂಟ್ ಬೇಯ್ಪಾಯಿನೇನು ತಿನ್ಪುನತ್ತಂದೆ ಸೂನೆ ತಿನಿಯಾರ. ಆಪಜ. ಆಪಜಿ. ಶನಿದೇವರ ನಿಂದನೆ ಮಲ್ತನೆಗೆ ಅವನ ದೋಷನ ದೋಷನೇ ಆದ ಒರಿಯರಿಗೆ ಬಲ್ಲಿ ಅವು ಬಾಧೆ ಅಂಡ ಮಾಂತರಿಗಲ ಬಾಧೆ ಆಪುಂಡು. ಹೊರ ದೀಪ ತೆಕ್ಕಾಂಡ ಆಗ ಮಾತ್ರ ಅತ್ತ ತೆಕ್ಕಾಯನ ಆಗ ಮಾತ್ರ ಅತ್ತ ಇಡೀ ಕೋಣೆನೆ ಕತ್ತಲೆ ಆಪುಂಡು ಅಂಚಾಯರಿಗೆ ಬಲ್ಲಿ. ಅಂದ. ಅಪಂಡ ದೇವರ ನಿಂದನೆ ಮಲ್ತನ ದೋಷಕ್ಕೆ ಪರಿಹಾರ ದಾನಕ್ಕೆ ಎಣ್ಣಗ ಶನಿದೇವರನ್ನು ಪೂಜೆ ಮಲ್ಪ. ಓಹೋ. ಶನಿರಾಜನ ಪೂಜೆ ಮಾಡಯ್ಯ ಹೀಗೆ ಅಯ್ಯೋ. ಶನಿರಾಜನ ಪೂಜೆ ಮಾಡಯ್ಯ ಹೀಗೆ ಎನ್ನುತ್ತ ಬ್ರಾಹ್ಮಣರೆಲ್ಲ ಹೇಳಿದರು ದೊರೆಗೆ. ಕುದುರೆ ಹಲ್ಲೆಗಳಿಂದ ಪ್ರತಿಮೆ ಮಾಡಿಸೀಗ ಮುದದಿ ಕುಂಭದ ಮೇಲೆ ಗಿರಿಸಯ್ಯ ಬೇಗ. ಮೃತ್ತಿಕೆಯ ಕುಂಭದಲ್ಲಿ ಪ್ರತಿಮೆಯನ್ನು ನಿಲ್ಲಿಸಿ ತೈಲದಿಂದ ಅಭಿಷೇಕ ಮಾಡು ಈ ರೀತಿ. ಷೋಡಶೋಪಚಾರದಿಂದ ಮಾಡಯ್ಯ ಶನಿ ಪೂಜೆ, ಕೊಡುದಾನ ಧರ್ಮಗಳ ಸಡಗರದಿ ಬೇಗ. 23 ಜಪ ಸಹಸ್ರ ಸಾವಧಾನದಿಗೆ ಕ್ರಮವಾಗಿ ಮಾಡಯ್ಯ. ಕೂಷ್ಟಮ ಫಲದ ದಾನ ನೀಟಾಗಿ ಕೊಡಿಸಯ್ಯ. ಕಷ್ಟ ಬಾರದ ರೀತಿ ಶನಿದೇವ ಕಾಯುವ ಶನಿರಾಜನ ಪೂಜೆ ಮಾಡಯ್ಯ. ಹೀಗೆ ಅಯ್ಯ. ಶನಿದೇವರೇ ನಮ್ಮ ಪೂಜೆ ಮಲ್ಪೋಡು. ಓಹೋ. ದಾಯ ಮಲ್ಪೋಡು ಕೆಂಡ ಶನಿ ದೇವರೇ ಐಕ್ ಪೂಜೆ ಮಲ್ಪೋಡು. ದೇವರನ್ನ ಕಲೆಗೆ ನಮ್ಮ ಪೂಜೆ ಮಲ್ಪರೆಗಿತ್ತು ನಾಗಳು ನಮ್ಮದಲ್ಲ ನಾಸ್ತಿಕರತ್ತು ಆಸ್ತಿಕ. ಅತ್ತಪ್ಪ. ದೇವರನ್ನು ಕೋಪ ಬನ್ನಗ ಜೋಕುಳು ಅಪ್ಪಮ್ಮಗಲ ನೆರ್ಪ ಅಂಚಾಂದು ದ್ವೇಷ ಮಲ್ಪರೆಗಿಜ್ಜಿ ಬಡಾಂಡ ಪಿರ ಅಪ್ಪನಗೈತರಿಗೆ ಬರ್ಪಾಯ್ಕು. ಅನ್ನ ಅನ್ನ. ಕೋಪನು ವ್ಯಕ್ತಪಡಿಸಾರಿಗೆ ಬೇತೆ ಇರ್ಲಜ್ಜಿ ಕೋಪ ಬನ್ನಗ ಬಡಬೆಲ್ಲ ಪಣ್ಪೆಗೆ ದೇವರಿಗೆ ಕಣ್ಣುಜ್ಜಿಂದು ಅಂಚಾಂದು ಕಣ್ಣುಜ್ಜಿಂದು ದೇವರನ ಮಿತ್ತು ಕೋಪ ತಾನ ಬಡತನದ ಬೇಗೆ ಪನ್ಪ ಉಂಡ. ಅನ್ನ ಅನ್ನ. ನಮ ಅಂಚಾತ್ ನಮ ಜ್ಞಾನಿಳುಳ್ಳ ತಪ್ಪು ತೆರಿದ ತೆರಿಯಂದ ನಾನ್ ಕೊಂಚ ಪ್ರಾಯಶ್ಚಿತ್ತ ಮಲ್ಪಡು ಪನ್ಪನಾತ ಪ್ರಜ್ಞನಂಕುಂಡು. ಅಂದ್. ದೇವರ ನಿಂದನ ಮಲ್ತಿಬೊಕ್ಕ ಆ ಪರಿಹಾರಕ್ಕೂ ಬೋಡಾದ ಶನಿದೇವರನ್ನು ಪೂಜೆ ಮಲ್ಪಡು. ಓಹೋ. ಪೂಜೆ ಮಲ್ಪರೆಗೆ ಮಸ್ತ್ ಮಾಧ್ಯಮ ಉಂಡು. ದಾದನ. ದೇವರ ನೆಂಚಲ ಪೂಜೆ ಮಲ್ಪೊಳ್ಳಿ ದಾಲ ಇಜ್ಜಂದೆ ಮನಿ ಪಂದೆಗುದೊಂದು ಮಾನಸಿಕವಾದ ಪೂಜೆ ಮಲ್ಪರೆಗೆ ಲಾಪುಂಡು. ಪ್ರತಿಮೆಡು ಮಲ್ಪೊಳಿ, ಸ್ವಸ್ತಿಗೆಡು ಮಲ್ಪೊಳಿ, ಕಲಶಡು ಮಲ್ಪೊಳಿ, ಒಂಜಿ ಮಂಡಲಡು ದೇವರನ್ನು ಪೂಜೆ ಮಲ್ಪೊಳಿ. ಅವು ದಾಯ ಮಲ್ಪೊಳಿ ಕೆಣ್ಣಗ ದೇವರಿಗೆ ನಿರ್ದಿಷ್ಟವಾಯನ ರೂಪ ಆಕಾರ ಪನ್ಪುನ ಉದಾಲ ಇಜ್ಜಿ ನಮ್ಮ ಎಂಚ ದೇವರನ್ನು ಕಲ್ಪನೆ ಮಲ್ಪೋನ ಆ ಕಲ್ಪನೆಗೆ ಸರಿಯಾದ ದೇವರೇ ತೋಜಿದು ಬರ್ಪೇರು ಪನ್ಪುನಾತೇ ಸತ್ಯ. ಅಪಂಡ ದೇವರನ್ನು ಕಲಶೊಡೆ ಪೂಜೆ ಮಲ್ಪುಗ ಅಂದ ಪಣ್ಣಿ ದಾಯಕೆಣ್ಣಗ ಕಲಶದ ತೀರ್ಥ ನಮ್ಮ ಜೀವನದ ಪಾಪನಾಶ ಮಲ್ಪರೆಗೊಂಜಿ ಸಾಧನ ಆಪುಂಡು. ನಮನ ಬಾಧಿಪುನೋ ಕೇಣ್ಣಗ ನಮ್ಮ ದೇವರ ನಿಂದನ ಮಲ್ತನ ಪಾಪ ನಮನ್ನು ಬಾಧಿಪರೆ ಬಲ್ಲಿ ಐಕ ಬೋಡಾದ ಪಾಪ ನಾಶಗು ಬೋಡಿತ್ತಿನ ಪ್ರಾಧಾನ್ಯತೆ ಸಾನ್ನಿಧ್ಯ ದಾನ ಉಂಡು ಕೆಣ್ಣಗ ಪಾಪಹಾನಿಂಚ ಪುಣ್ಯವೃದ್ಧಿಂಚ ಸಾಧಯೇತ್ ಕಲಶದ ತೀರ್ಥ ಬೋಡು ನಂಗೆ. ಐಕ ಬೋಡಾದ ಕಲಶಡು ಪೂಜೆ ಮಲ್ತಂಡ ವೈತ ಕಲಶ ಕೆಣ್ಣಗ ದೇವರಿಗೆ ವೈತಲ ಆಪುಂಡು. ಅಂಡ ಮೃತ್ತಿಗೆಯ ಕುಂಭದಲ್ಲಿ ಪ್ರತಿಮೆಯನ್ನು ನಿಲ್ಲಿಸಿ ಮಣ್ಣದ ಕಲಶವು. ಮಣ್ಣದ ಕಲಶ. ಅವ ದಾಯಗಾವು ಕೆಣ್ಣಗ ಮಾಂತ್ರೆಯಲ್ಲಿ ನಮಗೆ ಸಾದಿ ತೋಜಾದು ಕುರುಡು ದೇವರೇ ನೆಂಚ ಪೂಜೆ ಮಲ್ಪೊಳಿ ನಮ. ಭಗವಂತನ ಪ್ರಕೃತಿಡೆ ಒಂಜಿ ಆರಾಧನೆ ಮಲ್ಪೊಂಜಿ ಕ್ರಮ ಐಕೆ ಬೋಡಾದೆ ಪ್ರಕೃತಿಡ ಆಯ್ನಂಚಿನ ಸಮಸ್ತ ಪತ್ರಪುಷ್ಪನು ಉಪಯೋಗ ಮಲ್ತೊಂದು ದೇವರಿಗೆ ಪೂಜೆ ಮಲ್ಪನು. ನನ್ನ ದೇವರಿಗೆ ಪ್ರೀತವಾಯಿಂಚಿತ್ತನ ಪ್ರೀತಿಯಾಯಿಂಚಿತ್ತನ ಎಣ್ಮೆ ಪನ್ಪುನ ಒಂಜಿ ಧಾನ್ಯ ತಿಲಾ ಪಾಪಹರಾಹ ಶುಭಾಹ. ಭಗವಂತನ ಬೆಗರಡುತ್ಪತ್ತಿಯಾತನ ಧಾನ್ಯ ಪನ್ಪುನೆಡ್ದಾವರ ಐಕೊಂಜಿ ಪಾಪನಾಶದ ಒಂಜಿ ಪ್ರಾಧಾನ್ಯತೆ ಉಂಟು. ಕೆಲವರಿ ಎಣ್ಮೆ ಪಂಡಿಸಾತಕ್ಕೆ ಪೋಡಿಪುವೇರು. ಅಂಚದಾಲ ಇಜ್ಜಿ ಎಣ್ಣೆ ಎಡ್ಡೆ ಧಾನ್ಯ. ಶುಭಾಹ ಎಡ್ಡೆ ಧಾನ್ಯ. ಆ ಎಣ್ಮೆದ ಧಾನ್ಯಗೆ ಎಣ್ಮೆ ಆಯ್ಕೆ ಎಣ್ಮೆದ ಎಣ್ಣೆಗೆ ತೈಲ ಅಂದು ಪನ್ಪುನು. ತೈಲದಿಂದ ಅಭಿಷೇಕ ಮಾಡು ತೈಲ ಬಂಡಗ ತಿಲೊಡ್ದು ಉತ್ಪನ್ನ ಮಾಪುನಕ್ಕೆ ತೈಲ ಅಂದು ಬುದ. ಎಣ್ಮೆದ ಎಣ್ಣೆನು ಎಣ್ಮೆದ ಧಾನ್ಯನ ಉಪಯೋಗ ಮಲ್ತೊಂದು ದೇವರಿಗೆ ಪೂಜೆ ಮಲ್ಪೊಡು. ನನ್ನ ದೇವರನ್ನು ಲೆಪ್ಪರೆಗೆ ಪೂಜೆಗೆ ಮಂತ್ರವಂಜಿ ಮಾಧ್ಯಮ. ಅಂದು ಮಂತ್ರಾಧೀನಂ ದೈವತಂ. ದೈವತ ಏತ ಮಂತ್ರ ಪನ್ಪುನ ನಿಯಮದ ಅಲ ಇಜ್ಜಿ ದೇವರನ್ನ ಪೂಜೆಗೆ ನಿಯಮ ಇಜ್ಜಿ ಮಂತ್ರಗು ಅಂಚಾಂದು ದೋಷ ಪರಿಹಾರಗೂ ನಿಯಮ ಉಂಟು. ಏತದೆ ಮಂತ್ರ ಕೇಣ್ಣಗ ದೇವರಿಗೆ ಚಕ್ರವರ್ತಿಯಾದ ಗೊತ್ತಿತ್ತದು ಸಭೆಟ್ಟು ಪ್ರಾಜ್ಞರ್ನ ಜ್ಞಾನಿಲ್ನ ಎದುರುಡು ದೇವರಿಗೆ ನಿಂದೆ ಮಲ್ತಿನಟಾತ್ರನೇ ದೇವರು ಈ ಸಭೆಗೆ ಪ್ರತ್ಯಕ್ಷ ಪುನಂಚಿನ ಅನಿವಾರ್ಯತೆ ಬತ್ತು ನಿಜ್ಜಂಡ ದೇವರು ಕಲಿಯುಗೊಟ್ಟು ದೇವರ ದಾಯಗ ಬರೋಡು ಬರ್ಪುನ ದೇವರೇ ಬತ್ತನವೇ ನಂಗೆ ಆಧಾರೋಡು ದಾಲ ಇಜ್ಜಿ ಕಲಿಯುಗೊಟ್ಟು. ಇಜ್ಜಪ್ಪ. ಅಪಂಡ ದೇವರೇ ಬತ್ತು ನಿಕ್ಕು ಪನುಡಾಂಡ ಅವು ಮಲ್ಲ ಅಪರಾಧ ಮಹಾಪರಾಧ ಅಂಡು ನಿನ್ನದ್ದು ಪನ್ಪುನವು ಸತ್ಯವು. ಅಪಂಡ ಮಹಾಪಾರಾಧ ಗುದ್ದು ಏತು ಮಂತ್ರ ಅಂದಕೆಣ್ಣಗ ದೇವರನ್ನ ಪ್ರೀತಿದ ಸಂಖ್ಯೆನೇ ಪತೊಂದು ಮಂತ್ರ ಬನೋಡು. ಓ. 23 ಪನ್ಪುನವು ಶನಿದೇವರನ್ನ ಪ್ರೀತಿದ ಸಂಖ್ಯೆವು. 23,000 ತೇವಿಸ ಜಪ ಸಹಸ್ರ. ಆತ ಜಪ ಮಲ್ತದ ದೇವರನಿಗೆ ಪೂಜೆ ಮಲ್ಪೋಡು. ಆತ ಮಲ್ತ ಪನ್ನೆಮಟಲ ನಮ್ಮ ದೇವರನ್ನ ಏಕಾಗ್ರತೆ ಡುಪ್ಪೋಡು. ನಮ್ಮ ತಪ್ಪುಗು ಪ್ರಾಯಶ್ಚಿತ್ತ ಪನ್ಪನ ನಮ್ಮ ಭಾವನೆ ನಮ್ಮ ಮನಸ್ಸು ಡಿಪ್ಪೋಡು. ಇಂದು ಪೂರಾಯ್ಬೊಕ್ಕ ಪೂಜೆದ ಫಲತ ಅಪೇಕ್ಷೆಗೆ ಬೋಡಾದ ದಾನ ಧರ್ಮ ಆದಲೆನ್ನುವಂತ ಮಲ್ಪೋಡು. ಹ್ಮ್ ಹ್ಮ್. ಎಂಚಿನ ದಾನಲ ಮಲ್ಪೊಳಿ ಸರ್ವದಾನದಿಂದ ಮಾಂತೆನ್ನ ದಾನ ಮಲ್ಪೊಳಿ. ಅಂಡ ದೇವರಿಗೆ ಓ ಪ್ರೀತಿ ಕೆಣ್ಣಗ ಕೂಷ್ಟಮ ಫಲದ ದಾನ ನೀಟಾಗಿ ಕೊಡಿಸಯ್ಯ. ಬಜ್ಜೈ. ಬಜ್ಜೈ ದಾನ ಮಲ್ಪೊಡು. ಎಡ್ಡ ಮನಸ್ಸುಡು ದಾನ ಧರ್ಮಾದಿಲೆನ್ ಮಾಂತ ಮಲ್ತದ ಪೂಜೆ ಮಲ್ತನಾಂಡ ಕಷ್ಟ ಬಾರದ ರೀತಿ ಶನಿದೇವ ಕಾಯುವ. ಕಷ್ಟ ಬರಂದಿಲಕ್ಕ ದೇವರು ಕಾಪುವಿರಪನವು ಶಾಸ್ತ್ರೀಯ ವಾಯಿಂಚಿತ್ತನ ವಿಷಯ. ಅಂಚಾದ್ ಈ ಪುರದ ಹಿತನು ಬಯಸುನ ಎಂಕುಳು ಐಕೊಂಜಿ ಸರಿಯಾಯಿನ ಪ್ರಾಯಶ್ಚಿತ್ತನು ಸಾದಿನ ನಾಡೋಂದು ಬತ್ತದ. ಈ ಪೂಜೆ ಮಲ್ತಾಂಡ ನಿಕ್ಕು ಮಾತ್ರ ಬತ್ತು, ಉಜ್ಜಯಿನಿಗೆ ಮಾತ್ರ ಬತ್ತು, ಪ್ರದಕ್ಷಿಣೆಗೆ ಮಾತ್ರ ಬತ್ತು, ದೇಶಕ್ಷೇಮ ಪುಂಡು. ಒಂಜಿ ರಾಜ್ಯ ಮಲ್ಪುನ ಪ್ರತಿಯೊಂಜಿ ಕರ್ಮಾಂಗಲ ಮಹಾಜನ ಉದ್ದೇಶವಾದೇ ಮಲ್ಪುನ ಅಂದ ಕ್ರಮವು. ಬಹುಜನ ಸುಖಾಯ ಬಹುಜನ ಹಿತಾಯ. ಹಿತಾಯ. ಆಯ ಸಂಕಲ್ಪ ಮಲ್ತು ಮಲ್ಪುವೆ, ಸಂಕಲ್ಪ ಮಲ್ತ ತಪ್ಪು ಮಲ್ತೇಂಡವು ಪ್ರಮಾಜನುಕ್ಲೆಗ್ಲವು ಬಾಧೆ ಪುಂಡು. ಆ ಬಾಧಾಯನಕ್ಕೆ ದೇವರನ್ನು ಪೂಜೆ ಮಲ್ಪುಲ. ಶನಿದೇವರು ಕಷ್ಟ ಬರಂದಿಲಕ್ಕ ದೇವರು ಕಾಪುವರು ವಿಕ್ರಮ. ಈರ್ ಪನ್ಪರ್ ಇಂಕ ಆವದ್. ಆಗದಾಗದು ಈಗ ಕೇಳಿರೈ ಬ್ರಾಹ್ಮಣರಿರಾದ ಸಾಂಗದ್ಯೋ ಶನಿ ಪೂಜೆ ಮಾಡೋದೇ ಇಲ್ಲ, ಸುಮ್ಮನೆ ಮಾಡೋದ್ಯಾಕೆ, ನಮ್ಮನು ಬಿಡೋದಿಲ್ಲ. ನಮಗೆ ತಾಯಿ ತಂದೆ ಶನಿರಾಜ ಇಂದ ಆಗದು ಆಗದು. ಓ ಓ. ಪುರೋಹಿತರೇ. ಚಕ್ರವರ್ತಿ. ರಾಜ್ಯದ ಹಿತ, ರಾಜನ ಹಿತ, ಮಲ್ತನ ತಪ್ಪುಗು ಪ್ರಾಯಶ್ಚಿತ್ತ ಅಂದು ಪೂರ ಸರಿ ಉಂಟು. ಇರು ಪದ್ಯ ವ್ಯವಸ್ಥೆ ಮಲ್ಪಲ್ಲ, ಇಂಕ್ ಮಲ್ಲ ಸಂಗತಿ ಎತ್ತವು. ಆಂಡ ಸುರೂಕು ಉಲ ಹಿಡಿದು ಒಂಜಿ ನಂಬಿಕೆ ಬಡುತ್ತಲೆ. ಅವು ಬೋಡಪ್ಪ. ಎಂಜಿ ನಾವು ಉಂದೇನು ಮಲ್ತಂಡ ಪ್ರಯೋಜನ ತಿಕ್ಕುಡು. ಅನನ್. ಅವು ಪೂಜೆ ನತ್ತು ಹೂ ಬೇಲ ಆಡು. ಅನನ್. ನಮ್ಮ ಒಂಜಿ ಕೊಡಿಗೆ ಮರ್ದಗೆ ಹೋಪ. ಅನನ್. ದೆಟ್ಟು ಗುಣ ಪುಣೊಂದು ನಂಬಿಕೆ ಇಜ್ಜಿಂಡ ಒಂಜಿ ಮೂಜಿ ಸರ್ತಿ ಎತ್ತೊಂಡು, 15 ಸರ್ತಿ ಎತ್ತೊಂಡುಲ ಪ್ರಯೋಜನ ಇಜ್ಜಿ. ಅವು ಪ್ರಯೋಜನ ಇಜ್ಜಿ. ಆಯ್ದಲ್ಲ ಪತ್ತೆ ಮಲ್ಪಾಡು ಮರ್ದಿಗೆ ತಗೊಂಡು ಎಂಜನ್ಲ ಪ್ರಯೋಜನ ಇಜ್ಜಿ. ಎಂಕ್ ಈ ವೈದ್ಯರು ಕೊರಂಡ ನೀರು ಕೊರಂಡಲ್ಲ ಮರ್ದ, ಅವು ನೀರು ಕೊರಂಡಲ್ಲ ಮರ್ದ ಆಪುಂಡು. ಆಪುಂಡು. ನಂಬಿಕೆ ಇಜ್ಜಂದೆ ವಾ ಬೇಲೆನ್ ಮಲ್ತದ್ಲ ಪ್ರಯೋಜನ ಇಜ್ಜಿ. ವಿಶ್ವಾಸೋ ಫಲದಾಯಕ ಬನ್ಮುನಾಯ್ಕ. ಈರು ವಾಚಾ ಕಾಯೇನ ವಾಚಾ ಅಂತ ಒಂಜೆತ್ತು, ಕಾಯೇನ ವಾಚಾ ಮನಸ. ಅನನ್. ಅತ್ತ? ಅನನ್. ಮೂಜಿಲ ಆವಡು ಒಂದಂಡ ಎಂಕ್ ಮನಸ್ಸು ಗಟ್ಟಿ ಕುಳ್ಳುದುಂಡು. 7.5 ವರ್ಷ ಶನಿದೇವರು ಉಡುಪುಜಿ. ಅಂಚ. ದಾಯ ಉಡುಪುಜೇರು ಎಂದು ಕೇಂದ್ರ ಆರು ಎನ್ನ ಎದುರು ಪ್ರತ್ಯಕ್ಷ ಅದು ಪಾತೆರನ್ನು ಪಂಡೇರು. ಪಂಡದು ಮಾಯಕಾತದೆ. ಉಂತಿಯರು. ಹಾ ಯಾನ ಆಟ ಕ್ಷಮೆ ಕೇಂಡೆ. ಒಂಜಿ ವೇಳೆ ಮಾಯಕಾತ್ವೆರನ್ನ ಇರು ಬಂದಿನ ಒತ್ತೊಂದು. ಅದು ಒಂಜಿ ಮಾಯಕ ಆತೋಲಿ ಪಂಡಿಸಾತ ಮಾಯಕ ಆತೋಲಿ ಇಜಿಂದಾಂಡ ವಸುದೇ ಕಂಸಗ ಬಂಡಲ್ಕ ಮಿತ್ರೇ ಬಂತೋಳಿ. ಅತ್ತ, ಮಾಯಕಾತುಂಡ ಒತ್ತೊಂದು. ದೇವರು ತಿರ್ತು ಬರೋಡು ಒಂದೇ ಇತ್ತಿಜಿ. ಈ ಮಾಯಕಾತುಂಡ ಒತ್ತೊಂದು ದಾಯಕ್ ಯಾನು ಪಂತದ ಪಾತ್ರವನ್ನು ಪಂತೆ ತೂಕ ಇದಾದ ಮಾತ ಮಲ್ಪ. ಅತ್ತ, ನಿಜ್ಜಿ ಯಾನು ಕ್ಷಮೆ ಕೇಂಡಿ ಬಕ್ಕಲ ನಿಕ್ಕ ಕ್ಷಮೆ ಇಜ್ಜಿ. ಪಂಡದಾರನ ಬಾಯಿಡೇ ಬಂತೇರಂದ. ಆ ಬಜಿ ಆಕಾಶವಾಣಿ ಅತ್ತೋ ಪ್ರತ್ಯಕ್ಷವಾಣಿ. ಪ್ರತ್ಯಕ್ಷವಾದ ಬಂತೇರಂದ. ಯಾನ್ ಅಡೆಗೆ ನಿರ್ಣಯ ಮಲ್ತದೆ. ಎಂಚ? ಅಪ್ಪೆ ಅಮ್ಮೆ ರಾಜಿ ಗುರು ಬಂಧು ಬಾಂಧವೆ ಹೂವು ಇತ್ತಂಡದ ನನದೊಂಬಗು ಶನಿದೇವೇರಿ. 7.5 ವರ್ಷ ಎನ್ನ ಬದುಕು ಬಂದು ನಾವು ಶನಿದೇವರನ್ನ ಕೈಟ್ಟು ಕೊಡ್ತೇನೆ. ಅನನ್. ಬೊಳ್ಳೊಡು ಬುಡ್ಪೇರ, ನೀರುಡು ಮುರ್ಕಾವೇರ, ಕೆಸರಡು ಕಂಪೇರ, ಅವು ಅರೆಗೆ ಪುಣ್ಯವು. ಅನನ್ ಅನನ್. ಏರನು ಅಪ್ಪೆ ಅಮ್ಮೆ ಎಂದು ನಮ್ಮ ಎನ್ನಿಯಾನ ಅಕುಲು ಕೊರ್ನ್ಯವು ವಿಷ ಆಡು ಪೇರಾವಡು ಐನ ನಮ್ಮ ಗೌರವಡು ದೆತ್ತೊಂದ ಅಂದಾಂಡ ಅವು ಏ ಪ್ರಸಾದ ಆಪುಂಡು. ಅನ್ನ ಅವು ಪ್ರಹ್ಲಾದ ಬಂಡೆಗೆ ಅಪ್ಪೆ ಕೊರೊಂಜಿ ಹುಷಾರಂಡ ಕೊರ್ಲಂದು. ಅತ್ತ. ಅನನ್. ಶನಿದೇವರು ಕೊರ್ನ್ಯ ಕಷ್ಟ ಅಂಡಲ ಪ್ರಸಾದ ಅಂದ್ ಎನ್ನುಡು ಪಣ್ಪುನಂಚಿನ ಭಾವನೆಡಿ ಅನುಪುನ ಕಾರಣ ನಾನೊಂಜಿ ಶನಿದೇವರು ಪಂಡದ ಪೋತಿನಿ, ನನ್ನ ತಿರ್ಗಾವೆ ಪಂಡದೊಂಜಿ ಬೇತ ನಂಬಿಕೆಡೆ ಎಂಕ್ ಪಾರೆ ಮನಸ್ಸಿಜ್ಜಿ. ಅನ್ನಬಾ. ಅಂಚಾದ ಈ ಪೂಜೆ ಮಲ್ಪುಜೆ. ವಿಕ್ರಮಾದಿತ್ಯ, ನಿಕ್ ಮನಸ್ಸುಂಡಾಂಡ 1000 ಸಾದಿ ಉಂಡು. 1000 ಸಾದಿತ್ತಿಲ್ಲ ಮನಸ್ಸೊಂಜಿಜ್ಜಾಂಡ 1000 ಸಾದಿಲ ಪ್ರಯೋಜನ ಅಜ್ಜಿ. ಪ್ರಯೋಜನ ಇಜ್ಜಿ. ಚಿತ್ತವಿಲ್ಲದೆ ಗುಡಿಯ ಸುತ್ತಿದಡೆ ಎತ್ತು ಗಾಣವನ ಸುತ್ತಿದಂತೆ ಬೋರಿ ತಿರ್ಗ್ಲಕ್ಕ ಪ್ರಯೋಜನ ಅಜ್ಜಿ. ಅಲ್ಲ. ಆ ಏತು ಸುತ್ತು ಬತ್ತೆ ಎಂದು ಪ್ರಯೋಜನ ಅಜ್ಜಿ, ಲೆಕ್ಕ ಮಾತ್ರನೇ ಹೊರತು ಅವು ಪಲ್ಲಕೊರಿಯರಿಗೆ ಸಾಧ್ಯತೆ ಇಜ್ಜಿ. ಅಂದ್. ನಿನ್ನೆ ನಿನ್ನೆ ದೃಢವಾದುಂಡು ಗಟ್ಟಿಯುಂಡು ಅಂಡ ಒಂಜಿ ಸಂತೋಷದಾನ ಕೆಣ್ಣಗ ಎಂಕ ಅಪ್ಪೆ ಅಮ್ಮೆ ಬಂಧು ಬಳಗ ಪೂರ ದೇವರೇ ಎಂದು ಸಂಕಲ್ಪ ಮಲ್ತದ. ನಿನ್ನ ಇಷ್ಟಾರ್ಥ ಸಿದ್ಧಿ ಆವಡ ಅಂಡ ಒಂಜಿ ಸತ್ಯದಾನ ಕೆಣ್ಣಗ ಶನಿದೇವರಿಗೆ ಒಂಜಿ ಪುದರುಂಡು. ದಾದವು? ಕಾಠಿಣ್ಯ ಮಾನಸಾಯ ನಮ ಅಂದ. ದೇವರಿಗೆ ಕರುಣೆ ಇಜ್ಜಿಗೆ. ಇಜ್ಜಿಜ್ಜಿ. ಕೆಲವಿಗೆ ಮಂಡ ತಗ್ಗಾನಗ ಕಣ್ಣ ನೀರು ತೂನಕ ಕರುಣೆ ಬರು ಅಂಡ ಶನಿದೇವರಿಗೆ ನೆತ್ತೆರು ತುಂಡಲ ಕರುಣೆ ಬರಂದು ಪನ್ಪುನಾಥ್ ಕಠಿಣ ಮನಸ್ಸು ಶನಿದೇವರನ್ನ ಪನ್ಪುನ ಒಂಜಿ ಪ್ರಜ್ಞೆಡು ದೀವೊಳ್ಳ. ದೇವರು ಕಷ್ಟ ಕೊರ್ದೇ ಕೊರುವೇರು. ಅವೆನ್ ತಡೆತೊನ್ನ ಶಕ್ತಿ ನಿನ್ನ ಇಷ್ಟದೇವರನ್ನ ನಿಕ್ಕ ಅನುಗ್ರಹ ಮಲ್ಪಡಂದು ಆಶೀರ್ವಾದ ಮಲ್ಪುವ ವಿಕ್ರಮ ಪಿದಾಡಿ. ಸರಿ ಸರಿ ಸರಿ. ಶನಿರಾಜ ಬಂದಾನ ಉಜ್ಜಯಿನಿ ನಗರಿಗೆ, ಘನವಾದ ಅಶ್ವವನು ಕಲಿರಾಜ ತಾರೆ. ಬೇಕಾದ ಬೇಪಾರಿ ಜನರೆಲ್ಲ ಕೂಡಲು, ವಿಕ್ರಮ ರಾಜತನು ಅಲ್ಲಿಗೆ ಬರಲು. ಶನಿರಾಜ ಬಂದಾನು ಉಜ್ಜಯಿನಿ ನಗರಿಗೆ, ಘನವಾದ ಅಶ್ವವ ಕಲಿರಾಜ ತಾರೆ, ಘನವಾದ ಅಶ್ವವ ಕಲಿರಾಜ ತಾರೆ. ಶನಿರಾಜ. ನಮಸ್ಕಾರ. ನಮಸ್ಕಾರ. ಶನಿನ ಪರಿಸ್ಥಿತಿ ತುಯಾರೈತೆ ಇದು. ದಾನೆ? ವೇಷ ಒಂದು. ಓ, ಶನಿದೇವರು. ಒಂದು ವೇಷ. ನಮಸ್ಕಾರ. ನಮಸ್ಕಾರ, ನಮಸ್ಕಾರ. ಹಿರೇದಾಲ ಮಲ್ಪರ ಬರ್ತೀನತ್ತೆಯಾನ್. ದಾನೆ ದೇವರೇ? ಹಿರೇಗೆ ಒಂಜಿ ರಡ್ಡು ಮೂಜಿ ವರ್ಷ ದುಂಬು ವರ ಪಂಚಮೋಡು ಪೊಗ್ಗಿದು ಕೊಡ್ತಿನ ಬಂಗೋಡು. ಹಿರೆಂಚ ಇತ್ತೆಂಚಲ್ಲಾರ? ಇತ್ತೆ ತೊಂದ್ರೆ. ಇತ್ತೆ ತೊಂದರೆ ಹೆಜ್ಜೆ ಬಂಡಿತ್ತಾಗ ಕಾಸ್ಲ ಆತಂದು ಎತ್ತರಡು ಕುಲ್ರಲ್ಲ ಕುಲ್ದಾರ್ ಪುರುಷೋತ್ತೇಜಿ. ಆಂಡ ಇತ್ತೆ ಯಾನ್ ಹಿರೇ ತಾಗರ ವೈದಿನತ್ತು. ಬುಕ್ಕ. ಬೆಂಕೂರಿ ನಿರ್ಣ್ಯತಿ. ಒಂದ ಇರು. ಉಜ್ಜಯಿನಿದ ವಿಕ್ರಮೆ ನವಗ್ರಹದ ಬಗ್ಗೆ ಚಿಂತನೆ ಮಾಡ್ತೀನಿ. ಶನಿನ ಬಗ್ಗೆ ಗ್ರಹ ಪನ್ನಾಗ ಆಗ ಅಮ್ಮಗ ಮಗೇನಂದು ಪ್ರಶ್ನೆ ಮಾಡಿ. ಆ ಪೊರ್ತುರು ಅವಳು ಜತದ ಭಾಷೆ ಕೊಡ್ದು ಬೈದ ಕನ್ಯಾ ರಾಶಿ ಪ್ರವೇಶ ಮಲ್ತದಿನ 7.5 ವರ್ಷ ನಿಕ್ಕ ಕಾಡುವೆ. ಬೋಡ್ ಬೋಡ ಆಯನ ಕಷ್ಟ ಕೊರ್ಪೈ ನಾನು ದೇಶಭ್ರಷ್ಟೆ ಮಲ್ಪ ಬಂದು ಬೈದೆ. ಆತ ಬಂದು ಯಾನ್ ಇಂಚಿ ಬೈದ ಕತ್ತಲ್ದ ಕೊಂಡು ಕುಲ್ದಿ ಇತ್ತೆ ఆయన ಎಂಚಾಂಡ್ಲ ಮಲ್ತು ಒಯ್ಪೋಡು ಯೋಚನೆ ಮಲ್ತದ ದಾದಾಡ ದೌರ್ಬಲ್ಯ ಅಂತೂ. ಎಂಚ? ಆಯಗೊಂಜಿ ಮಾರಲು ಕುದುರೆದ ಮಾರಲು ಕುದುರೆದ. ಎಡೆಡ್ಡ ಜಾತ ಕುದುರೆನಿಗೆ ತೊನ್ನು ಲೈಔಟ್ ಕಟ್ಟೋನು ಕಂತದ್ದು. ಲಯತಿ. ಬೊಕ? ಲಾಯ. ಆ ಲಾಯ ಆ ಇಟ್ಟು ಕಟ್ಟೋನು. ಅಂಚೆ ಅದೊಂಜಿ ಕುದುರೆ ಮಾರನಾನ ವೇಷ ಹೊಡ್ಬೋದ ನಿಂಚಿನ ಒಯ್ತಂಡೆ ಎಂಚ ನಿಂತೆ ಯೋಚನೆ ಮಲ್ತದ ಒಂಜಿ ವೇಷ ಬಾಡ್ನಿ. ಸರಿ. ಗೊಂಡೆ ಟೊಪ್ಪಿ ನಿಲುವಂಗಿ ಕೈಟೊಂಜಿ ಬಾರ್ಕೋಲು. ಚೂರು ಗಡ್ಡ ಎಂಚ ವೇಷ ಎಂಚಂಡು? ಒಂಜಿ ಕಮ್ಮಿ ಆಂಡು. ಎಂಚಿನ? ಮೀಸೆ. ಮೀಸೆನಿ ಕೊಂಡು ಈರ್ನ ಅಜ್ಜರ್ನ ಮೋಣೆ ಬತ್ತಾಲಿ ಈರ್ಲ ಒಂಜಿ ಎಂಚಿನಿ. ಯಾನ್ ಕಾರವಾನನ ವೇಷ ಪನ್ಪೆ ಎನ್ನ ಅರಬು ದೇಶದ. ಅರಬು ದೇಶ. ಎಂಗಲೆ ಮೀಸೆಜ್ಜಿ. ಅಂದ್ ಮೀಸೆದ ಅಂತ ವೇಷ ಸರಿಯಾಣ್. ಅಂಡ ಕುದುರೆ ಅವಡತ್ತ. ಅಂದ್. ಕುದುರೆ ಉಂಡೆ ಇರಡ. ಎನಡೆಜ್ಜಿ. ಏಡ ಒಂಜಿ ರಡ್ಡು ಮಲ ಮಲ್ಲ ಪುಚ್ಚಪ್ಪು ಬೊಗ ಎಂಜಿನ ಉಂಡು ಇರಡ ಈರ್ಲ ಒಂಜಿ ಈರ್ನ ಅವ್ಲು ಪೇರ್ ಬೆಚ್ಚ ಪೇರ್ ಬಾರ್ದು ಪುಚ್ಚ ಪೇರ್ಲ ಬರ್ಪು ಜಾನ್ ಈರ್ಡ ಪುಚ್ಚಲಿತ್ತೆಲ್ಲ ಬೊರ್ಚಿ ಕುದುರೆಲ್ಲ ಬೊರ್ಚಿ ಅಂಕ್. ಬುಕ್ಕ? ಅಣಿಮಾ ಜಾಸ್ತ ಸಿದ್ದುಲ್ ನಂಗೆ ಗೊತ್ತು. ಯಾನ್ ಒಂಜಿ ಕ್ಷಣಟ್ ಎಂಚಿನೆಲ್ಲ ಸೃಷ್ಟಿ ಮಲ್ಪುವೆ. ಅಂದ? ಈರ್ ತೂವಂದೇ ಉಪ್ಪುಲು ಈರ್ನ ಕಣ್ಣ ದೃಷ್ಟಿ ಚೂರು ಸಮ ಅಪ್ಪಾಡು. ಯಾನ್ ಎಂಚ ಸೃಷ್ಟಿ ಮಲ್ಪುವೆ ಓಂ ಭ್ರಾಂ ಬ್ರೀಂ ಬ್ರೀಂ ಬುರ್ಸ್. ಓಯ್, ಇಂದು ಮಾತಾ ಇರ್ನ? ಒಂದು ಮಾತ ನಮ್ಮ ಕುದುರೆಲಿ. ಅಂದ ಈತ? ಓನ್ ಈತ ಕುದುರೆ ಇಲ್ಲ. ಅವನು ಕುದುರೆದ ಮಂದೆ ಅವನು. ಅಂದ? ಆಂಡ ಎಂಕ್ ಮಂಡೆ ಬೆಚ್ಚ ಎಂಜಿನ ಗೊತ್ತುಂಡು. ಎಂಚ? ಶನಿನ ಸೃಷ್ಟಿ ಇಂಚ ಉಂಡಾನ್. ಪೊರ್ತು ಕಂತುನಾತೆ ಇತ್ತ. ಅಂದ್. ಈ ಕುದುರೆ ಪೂರ ಕಣ್ಣು ಪೂರ ಒಂದು ಉಂಡು ನೇನು. ಅಂದಿ. ಬತ್ತೊಂದು ಯಾನ್ ಅಡೆ ಪೋಪಿನ ಎಂಚ ಐಕಿತ್ತ ಉಪಾಯ ಮಲ್ಪೋಡು. ಎನ್ನ ಕಕ್ಕೆನ ಒಂಜಿ ಕುದುರೆ ಮಲ್ತೆ. ಸರಿ. ಕಲ್ಯಾಣಿ ಪನ್ಪಿನ ಪುದರ್ದಿಯ. ಮಂದೆದ ಮಧ್ಯೊಡು ಪಾಡಿಯ ತಡ ಮಲ್ಪುಜಿ ಮೂಲ್ ಪೂರ ಬೇರ ಆಪಿನವ್ರು ಗಗನಜುಮಿ ಮೈದಾಂಡ್. ಎನ್ನ ವೇಷಗೊಂಜಿ ಭಾಷೆ ಕುದುರೆ ದೇರೊಂದು ಅಂಜಿ ಬೋಪೆ ಗೋಡ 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 ಗೋಡ. ಓಯ್. ಆ? ಇದಾನೆ ಗೋಡೆ ಕಟ್ಟನೇನಾ? ಸಲಾಂ ಅಲೈಕ್ ಸಲಾಂ. ನಮಸ್ಕಾರ. ನಮಸ್ಕಾರ ನಮಸ್ಕಾರ. ಓ. ನಮಸ್ಕಾರ. ನಮಸ್ಕಾರ ತೀರೇಜಿನಿಗೆ. ಗೋಡೆ ಕಟ್ಟನೇನಾ? ಗೋಡೆ ಕಟ್ಟದ ಎಂಗಲ್ನ ಊರುಡು ಬರ್ಸವಾಯ್ತು ನಿಂಜಿ ಬೈದಿನಿ. ಬೊಕ ಗೋಡೆ? ಗೋಡ ಗೋಡ ಬೋಡ ಗೋಡ ಗೋಡ ಅಲ್ಲಿ. ಕುದುರೆ. ಕುದುರೆ ಗೋಡ. ಆ ಹಾ ಹಾ ಬೊಕಾಯ್ತ ಬೆರಿಟೆ ಬೋಡ. ಕುದುರೆ ಬೋಡ. ಕುದುರೆ ಬೋಡ. ಈ ಒಲ್ತೈ? ಯಾನ್ ಅರಬು. ಮುಲ್ತ ಎತ್ತು ಕಡಲಾಯರ. ಕಡಲ ಏಲ್ ಕಡಲ್ ದಂಚಿ. ಪರದೇಶಿ. ಈರ್ ಪನ್ಪಿನ ತತ್ತಾನ್. ಅದೇ ಪರದೇಶದ ಎತ್ತು. ಬಾ ಪರದೇಶದೇ ಏನ್ ಪರದೇಶಿ. ದಾದ ಬುದರ? ಶೇಖ್ ಚಾಯ್ ಅಬ್ಬಿ. ನಾನು ಒಂತ ಬರ್ತರು ಬರ್ಪುಂಡು ಶೇಖ್ ಚಾಯ್ ಅಬ್ಬಿ. ಅವೇಂಜಿನ ಇತ್ತೆ ಬರ್ಪುಜ? ಇತ್ತೆ ಬರ್ಪು ಇತ್ತೆ ಬರ್ಪುಂಡು. ಸರಿ, ಇದು ನಿನ್ನದಾದ ಮರೆ ಒಂಜೆ ಮಿತ್ತಿರ್ ತೀರ್ತು. ಮಿತ್ತು ತೀರ್ತು ಒಂಜಿ ಬಂಡಾಗಿ ನಿಲ್ಲುವಂಗಿ ಇನ್ ಬಿನ್. ಬೇರೆದಾಗಲು ಪೂರ ತಿರ್ತು ಮಿತ್ತು ಪೂರ ಪಾಡೊಂದು ಸೋಕು ಮಲ್ತೊಂದು ಪೋಪಿನತ್ತು. ಹೌದೇ? ಎಂಕಲ್ನ ಊರ್ನ ಎಂಗಲ ಬೇರೆ ಚೂರು ಬಾರಿ ಬಂಗೈ. ಇತ್ತೆ ಲೆಕ್ಕ ಇತ್ತೆ ಇತ್ತೆ ಲೆಕ್ಕ ಚೂರು ತಡಾದು ಉಪ್ಪುನು ಬಂಡ್ರೆ ಏಪ್ಪ ಗಲಾಟೆ ಆಪುನು ಬಂಡ್ರೆ. ಅಂದಪ್ಪ. ಅಪಗ ಇವಳ ಪೇಡ್ ತಿಂಡ್ರೆ ಬರಲ್ಲ ಉಂಡ. ಗಿಡದೊಂಬತ್ತನ ಬಲ್ಪೊಡತಿ ಒಂದು ಸುಲಭ. ಒಂಚೂರು ಮಂಗೆ ಅಲ್ಪುನ ಅಂದಿ. ಮಂಗಿ ಮಲ್ಪುಜ. ಇಂಜಿನ ಪೆಡ್ದಿನ ಪೇನ್ ಒಂಜಿ ದಾಯಗ ದುಂಬೆ ನಿಕ್ಕೊಂಜಿ. ಬೇರೆದಾಗಲಿಗೆ ಅಂಚೆನೆ ಎತ್ತಿ ಒಂಜೆ ಲೆಕ್ಕ ಒಂಜೆ ಲೆಕ್ಕ ಉಪ್ಪುಂಡ. ಸಾರ ಜನ. ಏಪ ಎಂಚಿನ ಗಲಾಟೆ ಆಪುನು ಬಂಡ್ರೆ ಪೊಕ್ಕ. ಸಾರ ಜನಕ್ಕಲು ಸಾರ ಮನಸ್ಸು ದಕ್ಕಲು ಸಾರ ಬುದ್ಧಿ ದಕ್ಕಲು. ನಾವು ನಮ್ಮ ನಮ್ಮದ ಪೂರ ಉಂಡು. ಆತ. ಎಂಚೆಂಚಿನ ಪೂರ ಉಲ್ಲಿ ಜನಕುಲು ಉಲ್ಲೇರು. ಏರ್ಲ ಜೊತೆ ಜೇರ್ದೋಜುಂಡು ಕುದುರೆ ಐಕಿಡೆ ಕೊಂತನ. ಇಜ್ಜಪ್ಪ ಅಂಚತ್ತ ಕುದುರೆನು ಪೂರ ಏರೇರೆ ಕೊರ್ರೆ ಆಪುಂಡ. ಈ ಮೈದಾನಕ್ಕೆ ಬರ್ತದೆ ದಾದ ಅಲ್ವನು? ಮೈದಾನ ಬಂಡ ಎಂಕ ಅವ್ಲು ಬಂಡೇರು. ಮೂಲು ಒಂಜಿ ಉರುಸು ಉಂಡತಿ. ಓ. ಮೂಲು ಒಂಜಿ ಉರುಸು ಉಜ್ಜಯಿಂಡ್. ಓಲ್ ಕತ್ತಲೆಗ? ಕತ್ತಲೆ. ಅರಸು. ಅನ್ನ ಅರಸು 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 ಆರು ವಿಕ್ರಮೀರ್ ಅಂದೂರು ಇಲ್ಲೇರು. ಓ. ವಿಕ್ರಮೀರ್. ಲೆಕ್ಕೊಡ್ದಂಚೆನಿ ಇದ್ರಾಗ ಜರ್ನಂಚೆನಿ. ಓ ಬೇರೆ ಎಂಕೆ ನೀನೊಂದು. ಅತ್ತತ್ತು ಶಬ್ದ ಅಂಚೆನೆ ಆಪುಡು. ಆ ಅಂಚ ಅಂಚ. ವಿಕ್ರಮೆ. ಆ ವಿಕ್ರಮ ವಿಕ್ರಮ ಆ ಆರು ಇರ್ಲೇರ್ನ ಅದು ಈ ಅಡೆ ಪೋಡು ಗಗನ ಚುಂಬಿ ಮೇದಾಂಡ ಮಲಮಲ್ಲಾಕ್ಲು ಊರ ಬರ್ಪೇರು. ಆ. ಕುದುರೆಗೆ ತೊಗೊಂಡು ದಾಂಡ ಸಾಧಾರಣ ದಯ ಪುಜಿತಿ. ಆಹಾ. ಅವು ಕೊಂಚೂರು ನೆತ್ತಾಯಿ ಅವಳು ಕೊಂಚೂರು ಆಯ್ ಕೊಂಚ ಹವ್ಯಾಸ ಬೋಡು. ಅದ ಆಯ್ತು, ಒಂಜಿ ಆಸಕ್ತಿ ಬೋಡು. ಆ ಅಂಚ ಬಂಡೇರ ಆರು ವಿಕ್ರಮ ಮರಳುಂಡು ಬಂಡೇರು. ಏಯ್. ಆ? ನಾನೇ. ಕುದುರೆದ ಮರಲಿ. ಆ ಅಂಚವನು. ಕುದುರೆಗೆ ತೊನ್ನ ಮರಳುಂಡು. ಆ ಕುದುರೆದೆ ತೊನ್ನ ಮರಳು. ಆರು ಹವ್ಯಾಸ ಉಂಡು. ವಾ. ಹವ್ಯಾಸ ಉಂಡು. ನಿನ್ನ ಒಂಜಿ ನಿನ್ನ ವರ್ಣಮಾಳದ ಅಕ್ಷರನ ಹವ್ಯಾಸ. ಅಂದ್ ಅವು ಉಂಡು. ಅಂಚ ಅದು ಈ ಅಡೆ ಪೋ ಬಂಡೇರು. ಆ. ಅಂಕೆ ಅಂಕ ಆರು ಜನ ಎರ್ದು ಗೊತ್ತಿಜ್ಜಾತ. ಇಜ್ಜ. ಐಕೆ ಅನು ಗೋಡ ಗೋಡ ಅಂದ್ ಕಲ್ಕುನು ಅಲ್ಲ ಗೊತ್ತಂಡ ಬರುವೇರು. ಒಂದು ಎನ್ ನಿನ್ನ ಎದುರು ಉಂಟು ಏರಂದು ಗೊತ್ತಾಯ ಜನಕ್ಕೆ. ಇಜ್ಜಿ. ಯಾನೇತೆ ವಿಕ್ರಮಿ. ಅಂದ. ಆ. ಆ ಆಲೆಕ್ಕು ಸಲಾಂ ಕುಡೊಂಜಿ. ಒಬ್ಬ ಕೇಕಾಡ್ದವು. ಯಾಕಂದ್ರೆ ಸುರು ಏರ್ದು. ಆ, ಏರಂದು ಗೊತ್ತಿಜ್ಜ. ಗೊತ್ತಂತೆ. ಆವಡ್. ಇತ ಗೊತ್ತಾದು. ಆ. ಎಂಚ ಒಂಜಿ ಯಾರು ಮಲ್ಪುಗಾನ ಒಂಜೂರು ಗಡಿ ಬಿಡಿಟುಲ್ಲೆ. ಅಂದ ಅವಸರದಲ್ಲ. ಅತ್ತಂಚತ್ತು ಅವಲೊಂದು ಜನ ಕೊರ್ಪೆ ಬಂತೆ. ಅಂದ. ಒಂಜನ ಕಡಪುಡುಡಿತ್ತೆ. ಅಂದ. ಅಂದ್ ಈ ನನ್ನ ಅವಸ್ಥೆ ಎಂಕೆ ಗೊತ್ತು. ಆ ವಯಸ್ಸೊಂದಗನೆ ಸುರು ಉಪ್ಪಾಡು. ವಾ. ದೋ ಎಂಚ ಕ್ರಾಯ ಎಂಚ? ಓ, ಕುದುರೆ ಹೂ ಕುದುರೆ ಅವು ಇದೆ. ಅತ್ತ ಕುದುರೆ ಏತ್ ಕುದುರೆ ಉಂಡು? ಅಲ್ಲೇ ಒಂದು ಮಂದೆ ನಮ್ಮ. ಅವು ಒಂಜಿ ಬಾರಿ ಕುದುರೆ ಮಾರೆ. ಓ, ಓ. ಅವು ಎಂಜಿನ ಮಣ್ಣ. ಕಲ್ಯಾಣಿ. ಆ? ಕುದುರೆದ ಮಂದೆ ಹಿಡಿತಿ ನಾನು. ಆಯ್ತಾ ಪುದಾರ? ಕಲ್ಯಾಣಿ ಪುದಾರ್ ಸಾರಂಗ ಬಣ್ಣ. ಸಾರಂಗ ಬಣ್ಣದ. ಅಂದ. ಅವು ಏನನೇ ಹೋಯ್ತು ಒಂದುಂಡು. ಅವು ತೆಲ್ಪುನ ಕುದುರೆ ಅತ್ತಿ. ಬೊಕ? ಅವು ಎದುರು ತಲೆ ಒಲ ಕುದುರೆ ಬೂರು ಇತ್ತ ಕಾರ್ ಅವು ಅತ್ತ ಬೊಕ ಐತ ಪಿರಾವ್ದು. ಆ, ಸಾರಂಗ. ಅವು ಸಾರಂಗ ಬಣ್ಣ. ಆ. ಕಲ್ಯಾಣಿ. ಆ ಹೆಂಗ ಅವು ಬೋಡು ಬೋಡು ಅಂತ ತೋಜುಂಡು. ಅಂದ. ಎಂಚ? ಈರು ಒಂಜಿ ಕೆಲಸ ಮಲ್ಪು. ಆ. ಎನ್ನ ಬ್ಯಾರಡ್ ಒಂಜಿ ಧರ್ಮ ಎನ್ನ ಒಂಜಿ ಮಾಲನ್ನು ಕೊರ್ಪುಣ. ಧರ್ಮ ಕೊರ್ಪುನ ಈ. ಆ ಧರ್ಮ ಗತಿ. ಬೊಕ? ಬ್ಯಾರದ ಧರ್ಮ. ಬ್ಯಾರದ ವ್ಯಾಪಾರ ಧರ್ಮ. ಧರ್ಮ. ಅಂದ ಅಂಚ ಅದು ಈರಿ ಎನ್ನ ಒಂಜಿ ಆ ಕುದುರೆನವರ ಪರೀಸ್ಕೆ ಮಲ್ಪು. ನಿನ್ನ ಕೂಲಿ ನಿಜವಾಯಿನ ದೀತನ? ನಿಜವೇನ. ಅದು ದೀತನ ರಟ್ಟು ಒಂದು. ಇಜ್ಜ ಇಸ್ಕ ಮಲ್ಪು. ಪರೀಕ್ಷೆ. ನಾವು ಮಲ್ಪು. ಆ, ಆ. ಕುದುರೆದ ಮಿತ್ತು ಕುಲ್ಲೋಡು ಗಗನ ಚುಂಬಿ ಮೈದಾಂಡು ಒಂಜಿ ಸುತ್ತು ಬರೋಡು. ಆ. ಅಂಡ್ ಒಂಜಿ ಕೆಬಿ ಪಾತೆರ ವಾ ಕಾರಣೋಗ್ಲಿ ಇರೆ ಸುತ್ತು ಕಮ್ಮಿ ಅವರ ಬಲ್ಲಿ. ಕಮ್ಮಿ ಆಡ್ಲ ಮಲ್ಲ ಸಂಗತಿ ಅತ್ತು ಮಾರೆ. ಆ. ಹೆಚ್ಚಾಂಡ ಐನ್ ಬೊಕ ಸರಿ ಮಲ್ಪಂಡೆ ಮಾರಿ ಬಂಗಾಪ. ಅಂಚತ್ತು. ಆ? ಅವತ್ತು ಅವು ಸುತ್ತು ಕಮ್ಮಿ ಅತ್ತು ಬರ್ಪಿನ ಸುತ್ತು. ಆ ಬರ್ಪಿನ ಸುತ್ತು. ಒಲ್ತುರ್ದು ಪಿದಾಡಿಯಾರ ಅಡಗೆ ಬತ್ತು ಉಂತೋಡು. ಅಂದ. ಅಂದ್. ಹೌದೇ. ಓಲೋಲ್ಲ ಪೋಯರಂದಾಂಡ. ಅಂಚತ್ತು ಪರೀಕ್ಷೆ ಮಲ್ತಿಜಿಂಡ. ಪರೀಕ್ಷೆ- ನಿಕಲ ಊರುಡು ಪೂರ ಇಂಚೆನೇನಾ? ಈ ಅಡೆಗೆ ಒಂಜಿ ದೀಪಾರು ಮಾರೆ ಅಂಚ ಬಂಡ ಇತ್ತ ಒಂಜಿ ಮದ್ಮೆ ಅಂಡ ಪೊಣ್ಣು ತೂಪುಣು ಅಂಡ ಪೂರ ಪರೀಕ್ಷೆ ಮಲ್ತು ಬೊರ್ಚಾಡು ಬುಡ್ಪಿನಿಂದ ಅಂಗಲ ಊರುಡು. ಅಂಚತ್ತು ಮಾರೆ ಯಾನ್ ಕುದುರೆದ ವಿಷಯ ಮಾತೆ. ಕುದುರೆದ- ಓಡಾಡೆ ಒಪ್ಪ. ಅದ ಕೇನ್ಯಾನ್. ಆ. ನಿಕಲ ಊರುಡು ಪೂರ ಅಂಡ ಇರು ಊರು ಪೋಯಾರು. ಅಂದ. ಯಾನ್ ಯಾನ್ ಊರು ಬುಡ್ದಾತನು ಉಂದು ಮಾತ್ರ ಕುದುರೆ ಮಾತ್ರ. ಕುದುರೆ ಮಾತ್ರ. ನನ್ನ ಪರೀಕ್ಷೆ ಮಲ್ತದೆ. ಆ ಪುಂಡ ಬೇರೆ. ಬೊಕ್ಕ ಕ್ರಾಯ. ಅನ್ನ ಪಿದಾಡುವೆ? ಪಿದಾಡು ಬಾರ್ಕೋಲ್. ನೀನ ಹೇಳಲಿ ಶನಿಯ ಮಹಿಮೆಯು ಘನ ಪರಾಕ್ರಮವುಳ್ಳ ಕುದುರೆಯೋ ಮನಕ್ಕೆ ಹರುಷವಾಗುವಂತೆ ನಡೆಯುತ್ತಿರಲು ಸುಖದ ಕೊನೆಯೊಳು ದುಃಖ ಇರುವುದು, ದುಃಖದ ಮೊದಲ ಸುಖವೂ ಆಗುವುದು, ಸುಖದ ದುಃಖದ ನೆಲೆಯು ತಿಳಿಯದು ಆರಿಗೂ ಎಂದು. ಎಂಜಿನ ನಿನ್ನ ಪುದರ್ ಬಂಡ? ಶೇಖ್ ಚಾಯಬ್ಬೆ. ಆ ಇಂದು ಕುದುರೆ ಅತ್ತಿಯ. ಬೊಕ? ಒಂಜಿ ತತ್ವನು ತೊಜಿಪಾಯಿನಂಚಿನ ಒಂಜಿ ವಸ್ತು. ಹಾ ಸುಖ ತಾಕೇರಿಡಿ ದುಃಖ ಉಂಡು, ದುಃಖದ ಆಕೇರಿಡಿ ಸುಖ ಉಂಡು. ಆ. ಎನ್ನಿ ನಡೆವು. ಹಾ ಜನ ಮಂದೆಲಿನ ಪ್ರಜೆಕ್ಲೆಲಿ ತೂವಂದೆ ಕೆಲವು ಸಮಯ ಉಂಡು ಜನಕುಲಿನ ತೂವೋಡು ನಿನ್ನ ಅಡೆವು. ಹಾ ಬಡಿದಿನ ತೋಡು ನಿನ್ನ ಅಡೆ ಹೋಪುಂಡು. ಹಾ ಮಗನ ತೋಡು ನಿನ್ನ ಅಡೆ ಹೋಪುಂಡು. ಹಾ ಈತರೇಟ ಉಲ್ಲಾಸ ಇಜ್ಜಂದು ಉಮೇದ್ ಇಜ್ಜಂದು ಉಲ ಇತ್ತ. ಹಾ ಇತ್ತ ದಾದನ ಒಂಜಿ ಉಲ್ಲಾಸ ಈ ಕುದುರೆದ ಮಿತ್ತುಕೊಲ್ನಾಗ. ಇತ್ತ ಹುಮ್ಮಸ್ಸು. ಬೋಡೆ ಬೋಡು. ಹಾ ಎಂಚ ಕ್ರಯ ಎಂಚ? ಪನೋಲಿ. ಆ, ಪನೋಲಿ. ಎನ್ನ ಭಾಷೆ ಬಣ್ಣ. ಹೌದೇ. ಅವು ಬಂಡ ಭಾಷೆ ಬಣ್ಣ ಅವು ಎಂಕ್ ಚೂರು ಹೆಚ್ಚು ಕಮ್ಮಿ ಅಂಡ ಬೊಕ್ಕ ನಂಗೆ. ಹಾ ಪೆಟ್ಟು ತಿಂತ. ಬುತ್ತು ಪೆಟ್ಟು ತಿಂತೆ ಅನಾಯ್ತು ಅಂಚ ಅದು ಎನ್ನ ಭಾಷೆ ಬನ್ಪೆ ಒಂಜಿ ವೇಳೆ ಅರ್ಥ ಆಯ್ಜಾರ ಸರಿ ಮಲ್ತು ಬನ್ಪೆ. ಹಾ ಸರಿ. ಹಾ. अबलक घोड़े कजोल ಹೋಯ್ ಹೋಯ್. खोलो तुम अरब साबा अब हम उसको देखो देखो दे जाकर। ಹೋಯ್. अबलक घोड़े गजल खोलो तुम अरब साबा। ಹೋಯ್ ಹೋಯ್. अबलक घोड़े गजल खोलो तुम साहब, अब हम उसको देखा, अब हम उसको देखा दे जाकर, अब हम उसको देखा दे जाकर। सले वो महाराजा, सले वो महाराजा, ಮಹಾರಾಜ. उसको मोल 1 लाख, ಲಾಕ್ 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 ಲಾಕ್. उसको मोल 1 लाख, ಲಾಕ್ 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 ಲಾಕ್. होएंगे सुनो राजा साहब बोले अरब साबा, होएंगे सुनो राजा साहब बोले अरब साबा, होएंगे सुनो राजा सागे बोले अरब साबा, अब लक घोड़े का जुल खोलो तुम अरब साबा, अब लक घोड़े का जुल खोलो तुम अरब साबा, अब हम उसको देखा दे जाकर, अब हम उसको देखा दे जाकर। महाराजा सुनो महाराजा। ಮಹಾರಾಜ್. ಮಹಾರಾಜ ಅತ್ತು ಮಾರೆ, ಮಹಾರಾಜ. ಹಾ, ಮಹಾರಾಜ್. ಹಾ. ಉಸ್ಕಾ ಮೋಲ್ 1 ಲಾಕ್ ಹೋಯೆಂಗ. ಇಜ್ಜಿಂಡ? ಇಜ್ಜಿಂದಾಂಡ ಸಪುರೋಡು ಜಾಯೆಂಗ. ಸಪುರೋಡು? ಈ ಮಾರ್ಗ ಸರಿ ಇಜ್ಜವು, ಸಪುರೋಡು ನೈಟ್ ಪೋಪ ಅಂದ್ ಹೆಂಗ್ ಮಂದ. ನಿಕ್ಯಾವ ನಿನ್ನ ಸರ್ರೋಗು? ಹೆಂಗೆ? ಏತ್ ಬನ್ನಿ? 1 ಲಾಕ್ ಹೋಯೆಂಗ. ಏತ್? 1 ಲಕ್ಷ ವರಹನ್. ಈ ನಿನ್ನ ಮಂಡೆಗೆ ಮಾತ್ರ ಟೊಪ್ಪಿ ಹೊಣ್ಣತ್ತು, ತಿಕ್ಕನಕಲ್ಲ ಪೂರ ಮಂಡೆಗೆ ಟೊಪ್ಪಿ ಆಡುವ ನಾನು. ಮಂಡೆ ಸಾಕೊಂಡ ನಿಕ್ ಆ ಬಲ್ಚಟ್ಟು ಕುದುರೆ ಕಾರಿಗೆ ಕಾರು ಸಾಕಡು, ಜೋರು ಗಾಳಿ ಬತ್ತಿನ ತೋಡುಗು ಬೂರು ಐಕ್ ಎಂಜಿನ ಬಂಗಾರದ ಬಾವಡೆ ಆಡ್ತಾನೆ. ಐಕ್ ಬೊಳ್ಳಿಡು ಮುಚ್ಚಿದ್ರ 1 ಲಕ್ಷ ಸ್ವಯಂ ಉಂಡ ನಿಕ್. ಅವ ಎಂಜಿನ ಪುಣಿಕೆದ ಬೆತ್ತಂದೆ ನಿಧಾನ ತೂಪೆ ಮಂಗಲೆಕ್ಕ. ಹೆಚ್ಚ ಅಂಡ. ಕಮ್ಮಿ ಅಂಡ ಇರಲ್ಲ, ಬೆಚ್ಚ ಪಾತೇರು. ಕಾರಣ ಉಂಡು ಹೆಚ್ಚಾವ್ರೆ. ಹಾ. ಎನ್ನ ಕುದುರೆ ನಲ್ಲ ಇರು ಪರೀಕ್ಷೆ ಪೂರ ಮಲ್ದಿಯಾರು ಕುಡಂಜಿ ಪರೀಕ್ಷೆ ಉಂಡು. ಇನ್ನು ಏತ್ ಸರ್ತಿ ಪರೀಕ್ಷೆ? ಒಂದು ಮಧ್ಯಮಾವಧಿ. ಅಂದು ಇನ್ನು ನಿನ್ನ ಪರೀಕ್ಷೆ ಆಗೋದೇ ಪುನಃ. ಆ. ಬೊಕ? ಇತ್ತ ಬ್ಯಾರ ಆನಮಟ ಮಾತ್ರ. ನನ್ನದ ಇಂಜಿನ ಅಂತಿಮನ? ಆ, ಅಂತಿಮ, ನನ್ನ ಅಂತಿಮ. ಪೂರ್ವ ಸಿದ್ಧತೆದ ಬೇತೆ. ದಾಲ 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 ದಾಲ. ಇಂದು ಇತ್ತ ಇದು ಕುಡರ ಕುದುರೆದ ಮಿತ್ತು ಕುಲ್ಲೋಡು. ಏಯ್, ಪರೀಕ್ಷೆ. ಹಾ, ಪರೀಕ್ಷೆ. ಕುದುರೆದ ಮಿತ್ತು ಕುಲ್ದು ಜಿನ್ನು ಪಾಡೋಡು. ಓ ವಾ ಬಣ್ಣದ? ಕುದುರೆದ ಜಿನ್. ಜೀನ್. ಆ ಜಿನ್ ಒಯ್ಬೋದು. ಹಾ. ಒಯ್ತದ ಯಾನ್ ಕೊರ್ನೆ ಬಾರ್ಕೊಂಡು ಕುದುರೆದ ಮರ್ಮಸ್ಥಾನ ಗೊಂಜಿ ಬೆಟ್ಟು ಪಾಡ್ಬೋದು. ಕುದುರೆ ನಾಲ್ಕಾರು ಬುಡ್ಜಿ ಬೊಕ್ಕ ಕೇನ್ಲಿ. ಒಕ್ಕ ಬುಡಂದೆ ಅವು ದುಂಬೆ ಸೈಯರೆ ಒಪ್ಪುನು ಸೈತೇವು. ಸೈಪುಣದತ್ತು ಭೂಮಿಯ ಸಂಪರ್ಕ ಬುಡ್ದು ಕುದುರೆ ಮಿತ್ತು ಬೋಪುಣು. ನಾನು ಸೈಪುರ ಬಣ್ಣ ದಿವಂಗತ ಭೂಮಿದ ಸಂಪರ್ಕ ಬಿಡ್ಪುನಿ. ಅಂಚೆ ಅತ್ತಿಯೇ. ಬೊಕ್ಕ? ಜೀವ ಇತ್ತದೆ, ಕುದುರೆ ಮಿತ್ತು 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 ಮಿತ್ತು. ಅವು ಎಂಚಿನ ಪಕ್ಕಿಯ ಮಾರ ರಾಪ. ರೆಂಕೆ ಇಜ್ಜಾಡ್ಲ ಪಕ್ಕಿದಲ್ಕನೆ ಕುದುರೆ ಏತ್ತು ಈರಿ ಎಣ್ಣಿ ನಡೆ ಬೋಪು. ಈ ಕೆಲವು ಓಡೆ ಓಡೆ ಪೋಡು ಎಣ್ಣಲೆ. ಹಾ. ಕುದುರೆ ಅಡೆ ಈರೇನು ಕೊಂಡು ಓಡೆ ಮತ ಬೋವು. ಮಿತ್ತು ನಿಕಲ್ನ ಖಗೋಳ ಏತ್ ಮಂಡಲ. ಏತ್ ಮಂಡಲ? ಸೂರ್ಯಮಂಡಲ, ಚಂದ್ರಮಂಡಲ, ನಕ್ಷತ್ರ ಮಂಡಲ, ಧ್ರುವಮಂಡಲ, ನಾಗಮಂಡಲ, ಉದಕಮಂಡಲ, ಭಾಗಮಂಡಲ. ಚಂದ್ರಮಂಡಲ ಮಲ್ಲ ದೂರ ಇಜ್ಜಿ ಮೂಲೆ. ಚಂದ್ರಮಂಡಲ ಓಲು ನಿನೂರು. ಪನ್ಯ. ಅವು ಅತ್ತಿಯೇ ಮಿತ್ತದ ಚಂದ್ರಮಂಡಲ. ಆ ವಿತ್ತದ ಚಂದ್ರಮಂಡಲ. ಈ ಎನ್ನ ಕುದುರೆ ಚಂದ್ರಮಂಡಲ ಪೋದು ತೀರ್ಥ. ಅತ್ತಿಯ ನಾಗಮಂಡಲ ಮಿತ್ತಾಪುನ. ಬೊಕ? ಅವು ತೀರ್ಥತೆ. ಅಂದು. ಹಾ. ಎನ್ನ ಮಾಯಕದ ಕುದುರೆ ಇರು ಮಿತ್ತು ಪೋದು ಚಂದ್ರಮಂಡಲಡು ಕುಲ್ಲೋಡು. ಹಾ. ತೀರ್ಥಾಪಿನ ನಾಗಮಂಡಲ ತೋಡು ಪುರುಷೋದಡೆ ಕಡಪುಡು ಕೊರ್ಪು. ನೀ ಒಂಜಿ ಮಾತ್ರ ಅಂಜನಡು ತೂಂಡ್ಲ ಒಂಜಿ ನಾಗದೋಸ ಉಂಡು ಮಾತ್ರ ನಿಕ್ ರಸದ ದಿಕ್ಕು ಜಿಂಡ. ഞാൻ ಪಂಚಾಮೃತ ಕೊರ್ಪೆ. ಅಂದ ಉಪ್ಪಾಡು ಇದೆಂದು ಸತ್ಯನೇ ಆತಿರ್ನಿ. ಹಾ. ಕೆಲವರು ಮಾತ್ರ ಸುಳ್ಳು ಆತಿರ್ದಾಗಲೇ ಪಂಡ್ರೆ ಉಂಡು. ಅಂಚ. ಆ ಒಂಜಿ ಪಾತೇರು ವ್ಯವಹಾರ ಇತ್ತೆ ಪೊರಂಪುಡು ಬಕ್ಕಿರಾಣು ಅನ್ಪೇನು. ಇದ್ದ ಬನ್ನ. ಅಂಚ ಅನ್ಪುಣತ್ತದ. ಇಜ್ಜಿ. ನಾ ಐಕೆ ನಾನು ಪರೀಕ್ಷೆ ಮಲ್ಪರೆ ಬನ್ನಿ. ಒಂಜಿ ವೇಳೆ ಸತ್ಯ ಅಂಡ ಹಾ. ಈ ಪಣ್ಣೀರ್ದ ಹೆಚ್ಚ ಗುರುಂಡು. ಹೆಚ್ಚ ಕೊರ್ಪಾರು. ಸುಳ್ಳ ಅಂಡ. ಸುಳ್ಳಾಂಡ. ಇಲ್ಲ ಅರಿಮಾಡ್ರೆ ಬಂತಾನ. ಇಜ್ಜಿ ನೀ ಪುಂಡಿ. ಸರಿ ಆಪುಂಡು ಫೋನ 13 ದಿನ ಆಪುಂಡು. ಛೇ, ಇಲ್ಲ, ಇಲ್ಲ ಪಾರೆ. ಅಯ್ ಕತ್ತಿ. ఒక ಅಪರೂಪ ಒಂಜಿ ಆಸೆ ಆಯ್ನಿ ಹಂಗೆ ತಿಂದ್ರೆ. ಆ, ಸುಳ್ಳು ಬಂಡ ಇಲ್ಲಡೆ ಎತ್ತ ಅಂದ್. ಆ ಅಂಚ. ಆ. ಆ, ಇಜ್ಜಿ ಸುಳ್ಳಿ. ಇದಾಡುವೆ? ಆ, ಇಂದೆ ಬಾರ್ಕೋಲು. ಪತನ್ವೆ. ಬಾರ್ಕೋಲು. ಆ ಬರ್ಕೋಲ್ ಬತ್ತನ್ವೆ. ಬೇಗ ಬಲಿ. ಓ. ಪೋತಿನಾರ್ ಬರ್ಪಾರದ. ಆವ್ ಮಾರ. ಆ. ಎಂಕದಾಳ ಹೆಚ್ಚವಲ್ ಪುಡ್ದಿ. ಸರಿ. ಇದಾಡುವೆ. ಬಲಿ. ಕೊರಡೆ ಪೆಟ್ಟನು ಬೀಳೆಯೋ. ಕೊರಡ ಬೆಟ್ಟನು ಬೀಳೆ ದೋರಿ ಬಿಟ್ಟೆಯು ಬಿಟ್ಟೆ ಹೋರಿದು ಗಗನಕ್ಕೆ ಯಾರಿಗೂ ಕಾಣದಂದೆ ಹೊರಗಾನನ ಕಡೆಗೆ ದಾರಿ ಹೊರಡಿತು ಕುದುರೆ ಮೀರಿ ಹೋಗುವುದು ನೋಡೆ ಹರ ಹರ ಇಂದ. ಕುದುರೆ ಬಂಡಿ ಲೆಕ್ಕನೆ ರಾವೊಂದು ರಾವೊಂದು ಕೇಳಿ ಕಡಲು ದಾಟದು ದುಂಬು ದುಂಬು ಒಂದುಂಡು. ಎನ್ನ ಬಿಡ್ತಗು ತಿಕ್ಕೊಂದಿಜ್ಜಿ ಕುದುರೆ ಬನ್ನಗ ಬಾರಕೋಲು ತೊಂದೆ ಕುಡಂಜಿ ವಿಕ್ರಮನು ಇಳಿದು ತಾನು ಸುತ್ತಮುತ್ತ ತಿರುಗಿ ನೋಡಿ ತೋರುತ್ತಿರುವ ಅಡವಿಗಿಲ್ಲ, ಹರಿಯುವಂತ ನದಿಯೋ ಇಲ್ಲವೋ, ಇದು ಏನು ಚೋದ್ಯವೆಂದು ಹಿಂದೆ ತಿರುಗಿ ನೋಡುತ್ತಿರಲು ಕುದುರೆ ಇನ್ನು ಮಾಯವಾಯಿತು. ವಿಕ್ರಮ ಇಳಿದು ತಾನು ಓ ಓ ಕುದುರೆದ ಮರ್ಮಸ್ಥಾನಕ್ಕೆ ಒಂಜಿ ಪೆಟ್ಟು ಬಾಣ್ಯೇ ಬಾಣ್ಣಿ ಕುದುರೆ ಜತದ ಒಂಜಿ ಕತ್ತಲದ ಕಾಡದ ನಡೂಟು ಬತ್ತದ ಪಾಡ್ದಂಡು. ಪ್ರಯಾಣ ಮಲ್ತಿನ ಪರಿಣಾಮ ಬಡವು ಬಾಜೆಲು ಬಚ್ಚೆಲು ತಡೇರ ತಿರುಜಿ ಒಂಜಿ ಮರಕ್ಕೆ ಕುದುರೆನ ಕಡದು ಪಾಡ್ದೆ ಅವಲೊಂಜಿ ಸುದೆ ಪರಪ್ಪುನ ತೋಜುಂಡು. ಆ ಸುದೆ ಎಲ್ಲ ಕಥೆನೆ ಸುದೇನೆ ಮಾಯ ಕಾಂಡ್. ಓಹೋ. ಬಡವು ಮರಟುಪ್ಪುನ ಪರಂದ ಫಲಕ್ಲೇನು ತಿನ್ನದು ಬಡವನು ಅರಪ್ಪವಡು ಮರಕ್ಕುಲಿಜ್ಜಿ ದೈಕುಲಿಜ್ಜಿ. ಆತ ದೈ ಮರಕ್ಕುಲಿತ್ತನು ಬೋರು ಗುಡ್ಡೆ ಆತಂಡು. ಇಂಚಿನ ಮಾಯಕದ ಊರಿಗೆ ಬತ್ತೆ ದುಂಬೇ ಎನ್ನ ಸಮಯ ಸರಿ ಇಜ್ಜಿ. ಐನಾತ್ ಬೇಗ ಊರಿಗೆ ಎತ್ತೋಡು ಕುದುರೆ ಕುದುರೆ ಕಟ್ಟಬಾರ್ದಿನ ಮರಲ ಇಜ್ಜಿ ಕುದುರೆ ಇಜ್ಜಿ. ಕುದುರೆ ಮಿತ್ತು ಮಿತ್ತು ಪೋಂದುಂಡು ಮಿತ್ತು ಮಿತ್ತು ಪೋಂದಿತ್ಲಕ್ಕನೆ ಸಾರಂಗದ ಬಣ್ಣದ ಕುದುರೆ ಅಡೇಗೆ ಕಪ್ಪ ಒಂದುಂಡು. ಅವು ಕುದುರೆ ಅತ್ತು ಅವು ಕಕ್ಕೆ ಕಕ್ಕೆ ನೋಲ್ತುರ್ದು ಕಕ್ಕೆ ಕಕ್ಕೆ ಎಂಚ ಕುದುರೆ ಅದು ಬತ್ತಂಡು. ಹಾ ಇತ್ತೆ ಗೊತ್ತಾಂಡು. ಕಕ್ಕಿನಿ ಕುದುರೆ ಮಲ್ತದ ಬತ್ತನೆ ಕಾಕವಾಹನಿ ನನ್ನ ಊರೂರು ತಿರ್ಗಾವೆ ನಟ್ಟು ಪರದೇಶ ಲೆಕ್ಕ ಮಲ್ಪುವೆ ನಿನ್ನ ಗುರ್ತ ದಿಕ್ಕಂದ ಲೆಕ್ಕ ಮಲ್ಪುವೆ ಅಂದ ಪನ್ಯ ಶನಿದೇವರು ಆರ್ನ ಪ್ರಭಾವನು ಸುರು ಮಲ್ತದೇರು. ಅಂಚಾದೆ ಗುರ್ತಾರ್ಥ ಇಜ್ಜನ್ನ ಹೂವ ಗುಡ್ಡೆದ ನಡುಊಟು ಬತ್ತದ ಬೂರ್ದೆ ದಾದ ಮಲ್ಪಡು ದಾದ ಮಲ್ಪಡು ಬಡವು ಬಾಜಲು ಬಚ್ಚಲು ಒಂಚೂರು ವಿಶ್ರ ಒಂಚೂರು ಬಚ್ಚಲು ಅರಪಾವೆ ಅಂದು ಅರೆ ಮಂಪರಡು ಜೆತ್ತಿದಿತ್ತೆ. ಎನ್ನ ಮೈತ ಬಿತ್ತೇರ ಕೈ ಮಾಡ್ಲೆ ಕಾಂಡು. ಕೈ ಬಾಡ್ನಕ್ಲು ಏರು ಅಂದು ಲಕ್ಕ ತೂಪೆ ಎನ್ನ ಮೈಟಿತ್ತಿನ ಕಿರೀಟ ಪದ್ದೆ ಬಂಗಾರನ ಪೂರ ಹೋಯ್ತಂದು ಗೊತ್ತೀರಿ. ಅಂಕದ ಕಲಟು ಏರು ಉಂತುಂಡಲ ಅಕಲ ತರೆಪಾರವನಂಚಿನ ತಂಕ ಇತ್ತನಂಚಿನ ವಿಕ್ರಮೇ ಒಂಜಿ ಕಾಟ ಕಲ್ವೇರು ಮೇಕ ಕೈ ಬಾಡ್ದು ಬದ್ದೆ ಬಂಗಾರ ಕೊರೋನ ಕಲ್ ದಾಲ ಮಲ್ಪರ ಆಯ್ಜಿ ಇಂದು ಬಂಡ ಓಡೆ ಮುಟ್ಟದ ಗ್ರಾಚಾರ ತುಲೆಗೆ ಮೇಯ್ಟು ಒಂಜಿ ಮಾನ ಮುಚ್ಚರೆ ಕುಂಟು ಮುಂಡ ದಾಲ ಇಜ್ಜಿ. ಮಾತ ಉಪ್ಪುನಗ ಮಾತೆರ್ಲ ಮೆರೆಪ್ಪೇರು ದಾಲ ಇಜ್ಜಂದು ಉಪ್ಪುನಗಲ ಮೆರೆಪ್ಪುನ ಇಂಚಿನ ಮನ್ಪುನು ಶೂರೇ ಬಂಡ. ಶೂರ ವಿಕ್ರಮ ಎದ್ದು ಹೊರಟನು ತಾಮಲಿಂದ ನಾಮನಗರಿಗೆ ಬರುತ್ತದಾರಿಲಿ ಮೆಲ್ಲ ಮೆಲ್ಲನೆ ವ್ಯಸನದಿಂದ ಹರಿಯ ಭಜನೆಯ ಮನದಿ ಜಪಿಸುತ್ತ ಧೈರ್ಯವೆಂಬುದ ಮನದಿ ತಳುದ ಮರೆಯದೆ ಗುರುಮಂತ್ರ ಜಪಿಸುತ್ತ ರಾಯ ಬಂದ ಶೂರ ವಿಕ್ರಮ. ಬಜಿ ಮೇಟು ಒಂಜಿ ಕುಂಟು ಮಾತ್ರ ಐನು ತುತೊಂದು ಲಕ್ಕದು ಮೆಲ್ಲ ಮೆಲ್ಲ ಪಜ್ಜೆ ಮಾಡೊಂದು ನಡತೊಂದು ಬರಂದುಲ್ಲೆ. ಏಪ ವಿಕ್ರಮಾದಿತ್ಯರು ಪಿದೈ ಬರ್ಪೇರು ಇಂದ ಕಾತೊಂದು ಪುರಂಚಿನ ತಿಂಗಳು ಗಟ್ಟಲೆ ದರ್ಶನಗೂ ಬೋಡಾದು. ಕಣ್ಣಡು ಕಾತರ ದೀವೊಂದಿತ್ತನಂಚಿನ ಆ ಸಮಯ ಎಂಚಿನ ಇತ್ತೆ ಎಡತ್ತು ಬಲತ್ತಿಗೆ ಏರ್ಲ ಇಜ್ಜಿ ತಾಂಟೊಂದು ಪೋಂಡಲ ಎನ್ನ ಗುರ್ತ ತಿಕ್ಕಂದನಂಚಿನ ಪರಿಸ್ಥಿತಿ ಎಂಚಿನ ಶೂರ ವಿಕ್ರಮೆ ಸ್ಥಿತಿ ಓಡೆ ಮುಟ್ಟ ಎತ್ತಡು. ಮೆಲ್ಲ ಮೆಲ್ಲ ನಡತೊಂದು ಬನ್ನಗ ಏರೆಗಲ ಎನ್ನ ಗುರ್ತ ತಿಕ್ಕುಜಿ ಒಂಜಿ ಸಾಮಾನ್ಯರ್ದು ಸಾಮಾನ್ಯ ಆದ ಪೋತೆಯಾನ ಬತ್ತನ ವ್ಯಸನನು ದಾನ ದಾನೆಂದು ಪನಲಿ ನಮಕ್ ಬುರ್ಚದ್ ನಾವು ನಮ್ಮ ಕೈತ ಅಡೆಗೆ ಬತ್ತಂಡ ಐಕ ಅನಿಷ್ಟ ಅಂದು ಬುದಾರಿಗೆ. ನಮಕ್ ಬೋಡಿತ್ತು ನಾವು ತತ್ತದ ಬೋಂಡ ಐಕ ವ್ಯಸನ ಅಂದು ಬುದಾರಿಗೆ. ವ್ಯಸನ ಕಾಲುಡು ದಾದ ನಮಕ್ ಸಂಪತ್ತು ಎಂದು ಕೇಂಡ. ವಿದೇಶೇಶು ಧನಂ ವಿದ್ಯಾ, ವಿದೇಶಗೂ ಉಂಡ ವಿದ್ಯೆನೇ ಧನ, ಪರಲೋಕಡು ಧರ್ಮನೇ ಧನ. ವ್ಯಸನೇಶು ಧನಂ ಮತಿ. ವ್ಯಸನ ಕಾಲಡು ನಮ್ಮ ಧೈರ್ಯನೇ ನಮ್ಮ ಬುದ್ಧಿಯೇ ನಮಕ್ ಮತಿ. ಎಂಚಿನ ಇತ್ತೆ ಗುರುಮಂತ್ರ ಅಂದು ಕೇಂಡ. ದೇವರ ತಂದೆ ಬೇತೆ ಏರುಲ್ಲೇರಿ ವಾ ಬಾಂಧವ್ಯರುಪ್ಪಡು ವಾ ಬುಡಿದಿ ಜೋಕುಲುಪ್ಪಡು ಏರು ನಿನ್ನಕಲು ಒಂದು ಪ್ರಶ್ನೆ ಕೇಂಡ. ಸಮಯ ಎಡ್ಡೆತ್ತಿನ ಪೂರ ನಮ್ಮಕ್ಕುಲೆ ಸಮಯ ಆಳಾಂಡ ನಮ್ಮಕ್ಕುಲೆ ಬಗೆಮಾನಿಲು. ಏರು ಬಂಗೊಡುಲ್ಲೇನ ಏರು ಕಷ್ಟೊಡುಲ್ಲೇನ ಏರು ಮಾತೆಲ್ಲ ಕಳೆ ಒಂದೇನ ಆ ಅನಾಥನ ಕೈಗೊರ್ಪು ನಾಯಕ ದೇವೇರು ಇಂದುಬುದಾರ ಐಕ ಅನಾಥ ರಕ್ಷಕೆಯಿಂದ ಎಲ್ಲೆಪ್ಪುನು. ಅಂಚಿನ ಹರಿನ ಮಂತ್ರನ ನಾರಾಯಣ ಅಚ್ಯುತ ಕೇಶವ ಮಾಧವ ಅಂದ ಬನೊಂದು ಅವೇ ಗುರುಮಂತ್ರ ಬನೊಂದು ನಡತೋ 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 ಒಂದು ಬನ್ನಗ ಅವಲೊಂಜಿ ಕೈಮರ ತೋಜೊಂದುಂಡು. ತಾಮಲಿದ್ದ ಪುರಕ್ಕು ಸಾದಿ ಎನ್ನ ಸಾವತ್ಯಾಯನಂಚಿನ ಚಂದ್ರಶಯನ ಉಪ್ಪುನಂಚಿನ ಊರು. ದುಂಬುದ ಏರಿನ ತಡೇರೆ ತಿರುಚಿ ಓ ಅವಲೊಂಜಿ ಹತ್ತು ಮರಲ ಕಟ್ಟೆಲ್ಲ ತೋಜೊಂದುಂಡು. ಒಂಚೂರು ನೀರೆಲ್ಲ ಆ ಕಟ್ಟೆಡುಕುಲೊಂದು ಒಂಚೂರು ಬಚ್ಚೆಲ. ಭಾರಿ ವರ್ತಕನೊಬ್ಬ ವೈಶ್ಯನೆಂಬುವನು ಬರುವಂತ ವಿಕ್ರಮನ ದೂರದಲ್ಲಿ ಕಂಡು ಮೆಲ್ಲ ಮೆಲ್ಲನೆ ರಾಯ ವರ್ತಕನ ಬಳಿ ಬಂದು ಮೆಲ್ಲನೆ ಅಂಗಡಿಯಲ್ಲಿ ತಾ ಕುಂತು ಯಾವಾಗ್ಯೂ ಇಲ್ಲದ ವ್ಯಾಪಾರವಾಗಿ ಇವನ್ಯಾರು ಮಹಾಪುರುಷ ಎಂದು ತಿಳಿಯೇ ವರ್ತಕ. ಭಾರಿ ವರ್ತಕ. ಕಾಮಲಿಂದ ನಗರೋಡು ಶ್ರೀಪತಿ ಶ್ರೇಷ್ಠಿಲ್ ಬಂಡೆ ಯಾನೆ. ಓಹೋ. ಎನ್ನ ಬಂಗಾರದ ಅಂಗಡಿ. ಅಂದ. ನಿಜವಾದ ಬನೋಡೆ ಎಂಕುಲು ಈ ಊರು ತಗುಲತ್ತು ತಾಮಲಿಂದಾಪುರ ತಗುಲತ್ತು. ಬುಕ. ಎಂಕಲ್ಲ ಮೂಲಸ್ಥಾನ ಮನೆ ಮಂಚ ಪುರ ಉಪ್ಪುನು ಉಜ್ಜಯಿನ್. ಉಜ್ಜಯಿನಿದಾರ? ಅಂದ. ಹಾ. ಎನ್ನ ಅಮ್ಮೇರೆ ಒಂಜಿ ಬಂಗಾರದ ತಟ್ಟಿದಂಗ ಅಡಿತ್ತಿನವ್ರು. ಎನ್ನಲ್ಲಿ ತೆರ್ದ ಮಗ ಮುಲ್ಪ ಕಾರು ಕಟ್ಟುನತ್ತು. ಈ ಇತ್ತೇನೆ ಊರು ಬುಡ್ಲ ದುಡ್ಡು ಮಲ್ಪಲ ಅಂದ್ ಬಂದು ಏನನ್ನು ಊರು ಬುಡ್ ರೆವಂಡೇರಿ. ಓಹೋ. ಪಿದಡ್ನಾಗ ಅಮ್ಮೇರ್ನ ಕಾರ್ ಬಾತಿಯೆ. ಪತ್ತೊಡತ. ಕಾರ್ ಬತ್ತನಾಗ ಅಂತೆ ಮೂಲಧನ ಅಂತೆ ಚಿಲ್ಲರೆ ದುಡ್ಡು ಕಿಸೆಕ್ ಪಾಡಿಯರ್. ಸರಿ. ಪಾಡ್ನಾಗ ಬಂಡೇರ್. ಎಂಚ? ನೆಟ್ಟಿ ಅಡ್ಡೆ ಪಡ ಅಲ್ಲ ಈ ದಿನ ಮನ್ ತಿಂದು ಪೋಪಡ ಪೋಲ వండేರಿ. ಹ? ತಮ್ಮೇರೆ ಬಣ್ಣಗ ಎಂಕಲ್ ಒಂಜಿ ಆಟ ಪುಟ್ಟುಂಡು. ಅತ್ತ. ಅಮ್ಮೇರ್ನ ದುಡ್ಡುಡೇ ಒಂಜಿ ಮಲ್ಲ ಜನ ಅವಡು ಒಂದು ಬಂಡೆ ನಡತೊಂದು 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 ಬತ್ತ. ಏತ ನಡತಾರೆ? ಊರು ತಿಕ್ಕು ನಟ್ಟ ನಡಪಡೆ. ತಾಮಲಿಂದ ಪುರ ಅಂತಿಕ್ಕನು. ಸರಿ. ಒಂಜಿ ಪ್ರಾಯದ ಡೆಗೆಂಡೆ ದುಡ್ಡು ಕೈಗೆ ಬತ್ತುನ ಬೇರೆ ಹೂ ಮಲ್ತುಂಡಾವು ಏಗೆಂಡೆ. ಓಹೋ. ಐಕಿ ಪೆಲಕಾಯ್ದ ಬೇರೆ ಮಲ್ಪುಂಡೇರ್. ಎಂಚ? ಪೆಲಕಾಯ್ದ ಬೇರೆ. ಹಾ. ರಡ್ಡು ತಿಂಗಳು ಪೆಲಕಾಯ್ದ ಬೇರೆ ಮಲ್ತೆ. ಎಂಚೆ ಬೇರೆ ಬತ್ತನ? ಬೇರೆ ಬತ್ತಜಿ ಪೆಲಕಾಯ್ದ ಮಾಯಣ್ಣೆ ಕೈಗೆ ಬತ್ತೀನಿ. ನನ್ನ ನೆಟ್ಟಿ ಎಡ್ಡೆ ಆಪುಜಿಂದ ಬಂದು ಇರ್ಲೆಕ್ಕಂತಿನ ಮಲ್ಲ ಜನಟ ತೂದು ಅಂತ ಸಾಲ ಮಲ್ತೆ. ಸಾಲ ಮಲ್ತಾರೆ. ಹಾ. ಹಾ. ಸಾಲ ಮಲ್ಪಡ ಮೂಲಧನಂದ ಅಮ್ಮೇರ್ನ ಚಿಲ್ಲರೆ ದುಡ್ಡು ಉಂಡೆ. ಬೋಡು ಬೋಡು. ಒಂಜಿ ಎಲ್ಲೇ ಬಂಗಾರದ ಅಂಗಡಿ ಮಲ್ತಿನ ಮೂಲ. ಹಾ. ಅಂಚೆ ಇಂಕ್ ಬಂಗಾರದ ಅಂಗಡಿ ಪಾತಂಡು. ಹಾ. ಇತ್ತೆ ಆಯ್ನ ಬಾರಿ ಮಲ್ಲ ಜನ ಮೂಲು. ಹಾ. ಎನ್ನ ಅಂಗಡಿ ಆಯ್ನ ಕಡ ಕೊರ್ಪುಜಿ. ಸಾಲ ಕೊರ್ಪುಜಾರ? ಸಾಲ ಕೊರ್ಪುಜಿ ಅಂಚೆ ಸಾಲ ಕೊರಂದಿನೇನೆ ಬೇರೆ ಮಲ್ಪುಂಡು ಸಾಲ ಕೊರ್ನೇ ಪೋಯಿಂದೆ ಲೆಕ್ಕ. ಅಂದ. ಅಂಚೆ ಅದು ಪಗೆನಕುಲು ಮುಲ್ಪ ಎನ್ನ ಊರುಡು ನೆರೆಕರೆಟ್ ಮಸ್ತ್ ಜನ ಪಗೆನಕುಲು ಶುರು ಆತೇರು. ಆವಡತ್ತ. ಜೋಕ್ಲೆ ಬೆಲ್ಲ ಕೊರ್ದು ಲೆಪ್ಪಡವಣೆ ಅಂಗಡಿ ಕುಲ್ನಾಗ. ಎಂಚ? ಗಲ್ಲೆಡ್ ಕುಲ್ನಾಗ ಜೋಕುಲು ಲೆಪ್ಪುನೆ ನಾನು. ಎಂಚ? ಎನ್ನ ಪುದರ್ ಶ್ರೀಪತಿ ಶ್ರೇಷ್ಠಿಲು. ಜೋಕುಲು ಲೆಪ್ಪುನೆ ನಾನು ತಿರುಪತಿ ಶ್ರೇಷ್ಠಿಲು. ನನ್ನ ಜುವಡು ಉಪ್ಪುನಗಡೆ ಸೈಪಿನ ಬೋಡ್ಚಿಂದ ಎನ್ನ ಪುದರ್ನು ಪಗತ್ ಪಾಡಿಯ. ಎಂಚ? ನಂದಯ ಶ್ರೇಷ್ಠಿಲು. ಓ. ಉನೆ ಸರಿ. ಉನೇನು ಅಲ್ಪಲ್ಲ ಜ್ಞಾಪ್ಯ ಮಲ್ಪರ ಆಪುಜಿ. ಅವ್ವ ಅಪ್ಪುಜಿ. ಅಂಚ ಯಾನ್ ಇತ್ತೆ ಮೂಲು ಬಾರಿ ಮಲ್ಲ ಜನ. ಆವಡಪ್ಪ. ನರಮಂಡ ಇತ್ತೆ ಕಲಿಯುಗೊಟ್ಟು ದೊಡ್ಡ ಬೋಡಿಯೆ. ದುಡ್ಡು ಬೋಡಿ. ಇತ್ತೆ ಇಡ್ಡ ದೊಡ್ಡ ಜಿಡೆ ಇರನೆ ಎರ್ಲ ಮೂಸುವೆರ. ಆತ. ಈರ್ ಮರಣಂಜಿ ಇಲ್ಲು ಅಕ್ಕಿಯಲ್ಲಿ ಮಲ್ತಾರು ಏತು ಜನ ಇರ್ನಡೆ ದ ಇರೆನ್ ತೂವರೆತ್ತು ವೈದಿನಿ ಇಡ್ಡ ದೊಡ್ಡ ನುಂದೆ ವೈದಿನಿ ಇತ್ತೆ ಯಾನೊಂಜಿ ಇಲ್ಲು ಅಕ್ಕಿಯಲ್ಲಿ ಮಲ್ಪಾಡಿಗೆ. ಮಂತಂಡ? ಹಾ ನರಮಾಣಿ ಬರ್ಪುಜೇರ್. ಹೌದೇ? They ನಮ್ಮಡ ದೊಡ್ಡ ಉಂಡು ಆಂಡ ಉಂಡುಂದು ಯಾನ್ ಪ್ರದರ್ಶನ ಮಲ್ಪುಜಾತೆ. ಆಹಾ. ಮೆಡ್ಡ ಇಜ್ಜಿಂದ ಯಾರ್ಲ ಬರ್ಪುಜೇರ್. ಅಂಚಾದು ಪುನಾಗ ನರಮಾಣಿ ದೊಡ್ಡೇ ದೊಡ್ಡಪ್ಪ. ಅತ್ತ. ನರಮಾಂಡ ದೊಡ್ಡ ಜಿಡ ಪೋಯಿಂದೆ ಲೆಕ್ಕ. ಒಂದು ಮಾತೆರ್ಲ ಇತ್ತೆಗು ಒಂಜಿ ಇಲ್ಲಾಡ್ಲಂಚೇನೆ ದೊಡ್ಡ ತುಂಡ ಬ ಕಣ್ಣನೆ ಬೆನ್ನುದು ಬಣ್ಣಾಗ ಬುಡೇದಿಲ್ಲ ಪನ್ಪೋಲ ಅಣ್ಣ ಉಣ್ಪರ ಉಣ್ಪರೆ ಈರ್ ಓಲ ಅವಳು ಕುಲ್ಲೆ ಮನೆಟು ಕುಲ್ಲೆ ಜಾಗೆ ಅಜ್ಜಿಡ ಅಟ್ಟೋಡು ಕುಲ್ಲೆ ಅಂತ ಪೇರು. ದೊಡ್ಡಗಾತು ಆತು ಮರ್ಯಾದೆ. ಅತ್ತ. ದೊಡ್ಡ ಇಜ್ಜ. ಇಜ್ಜಿಂಡ. ಆಯ್ ಖಾಲಿ ಕೈಟ್ ಬರಡಿಗೆ ನಾಯಿಗೆ ಬಟ್ಟಲ್ ನೂಗ್ಲೆಕ್ಕನೆ ಬೊಡ್ಡ ಉಂಡ್ಲೆ ಇಜ್ಜಿಂಡ ಮಣ್ಣು ತಿನ್ನಿ. ದೊಡ್ಡಗಾತು ಪ್ರಾಧಾನ್ಯತೆ ಉಂಡು. ಅದ. ಅಂಚಾದ ಕಂಬೋಗುಲ ಗುರ್ತಾಪುಂಡು ದೊಡ್ಡ ತುಂಡ. ನರಮಾಣಿ ಬುಡಿ ಇತ್ತೆ ಪಾತೇರ್ ಪಾತೇರ್ ಮಸ್ತ್ ಬರ್ತಾಣ ಅಂಗಡಿ ದಂಚಿ ಪೋಯ್. ಪೋಯ್ ಅಂಗಡಿ. ಅಲ್ಲೇ ಉಂದೆ ಅನ್ನ ಅಂಗಡಿ. ಓಯ್. ಓ. ಇಂದು ಅಂಗಡಿ ಎತ್ತಿ. ಇಂದು ಬೀಗದ ಅಂಗಡಿ ಓಲು ತುಂಡ್ಲ ಬೀಗನೆ ತೋಜುಂಡು. ಇರೇಗ್ ಬಂಗಾರದ ಅಂಗಡಿ ಈತ್ ಬೀಗ ಬೋಡುಂದು ಇರೇ ಗೊತ್ತುಂಡ. ಈರೋರ ಬೀಗ ಬಾಡಂದೇನೆ ಬರ್ಪಾರ ಇಲ್ಲ. ಅಂದು. ಬೀಗ ಬೋಡೆ. ಅಂದ. ಯಾನ್ ಎಣ್ಪ ಬೀಗ ಬಾಡ್ದೆ ಬಂಗಾರ. ಎನ್ಪ ಬೀಗ? ಓಯ್, ಇಂಚಿನಂದು. ಬಂಗಾರದ ಅಂಗಡಿ ಈತ್ ಬೀಗ ಬೋಡೆ. ಬೋಡ. ಕಲ್ವೆ ಲಕ್ಕಾರೆ ಬತ್ತಿರಡ್ಲ ಬೀಗ ತೂದೆ ಪಿರ ಬೋಡು ನೆನೆಯ ಪದಾರ್ಪುಣು ನೆಟ್ಟು ಸಮತ ಒಂಜೆ ಬಾಕಿ ಪೂರ ಹಾಕಿಡ್ತೀನಿ ನಾನು ಒಯ್ಪುಣ ಬರ್ಪುಣು. ಒವ್ಯೆ ಸಮತ ಒವ್ಯೆ? The ಈರ್ ಪೊಗ್ಗುವರ. ಚೆಕ್ ಜಿ. ಇರೆ ಬೊಡ್ಚಾಯನ ಬಕ್ಕ ಏನು ಬಾಕಿಲ್ ದೆತ್ತಿಲೆ ಕಾಣ್. ಕಜ ಒಂಜಿ ಆಡ್ತರು ಯಾನ್. ಹೌದಾನೆ. ಯಾನ್ ಬಂಗಾರದ ಅಂಗಡಿ ಯಾನ್ ಕೆಲಸೋ ಜನ ದೀಪುಜಿ. ಕೆಲಸೋ ಜನದಿಂದ ಬೊಕ್ಕಲ ಒಂಜಿ ಮಂಡೆ ವೆಚ್ಚಾನೆ. ಕೆಲಸೋ ಜನದಿಂದ ಬಂಗಾರದ ಅಂಗಡ್ಡಿ ಒಂಜಿ ತುಂಡು ಬುಳ್ಕ ದಿಂಗಿ ಎಡ ಎನ್ನ ಬಂಜಿದಲ ಕೈಪಾಟ್ರೆ ಅಪುಣಿ ಅಂಚಾದೆ ಬಂಗಾರದ ಅಂಗಡಿ ಕೆಲಸೋ ಜನ ದೀಪುಜಿ. ಸರಿ. ಯಾನೆ ಬ ಕಜ ವಡ್ಪುನು ಯಾನೆ ಮಾರುನು ಯಾನೆ ಬಾಗಿಲು ಬಾಡ್ನು ಯಾನೆ ಬಾಗಿಲು ದೆಪ್ಪುನು. ಚಂಡಿಗುಂಟು ಒಂಜಿ ತೋಜುನು. ಬಂಗಾರದ ಅಂಗಡಿ ತುಲೆ ಯಾನ್ ಬಂಗಾರದ ಅಂಗಡಿ ಎಂಕಲ್ನ ಅಂಗ ಕಜವು ಅಡ್ತದ ರಾಶಿ ಪಾಡುವ ಯಾನ್. ಧನಲಕ್ಷ್ಮಿ ಪೂಜೆ ದಾನಿ ಆ ಕಜವನ್ನು ಅರ್ಪರೆಂಡು. ಅಂದ. ಕಸದಿಂದ ರಸ ತೆಗೆಯುವುದು. ಓಹೋ, ಅವು ಎಂಚ ಮತ್ತೆ? ಎನ್ನ ಬಂಗಾರದ ಅಂಗಡಿ ಬೇಲೆ ಮಲ್ಪುನಗಲ ಯಾನ್ ವರ್ಧ ಪೆಟ್ಟುಡು ಅಲ್ಲ ಬಂಗಾರ ಪಿದಾಯ ರಟ್ಟಂಡಲ್ಲ ಪಿದಾಯ ಬೂರುಜಿ ಬೋದು. ಬೊಕ್ಕ. ಯಾನ್ ಅಂಗಡಿಗೆ ಚಂಡಿ ಬೈರಸ್ ಹಾಕುಡ್ನು. ಅವು ವರ್ಧ ಪೆಟ್ಟಾಂಡಲ ಬೋದು ಬೈರಸಿಗೆ ಬೋದು ಬತ್ತುಂಡು. ಅವು ಎಡ್ಡೆ. ಐಕ್ಯ ಬಂಟ್ಪಿಡಿ ಬಂಗಾರದ ಅಂಗಡಿ ಜಾಗ್ರತೆ ಬೋಡು. ಒಂಜಿ ತುಂಡು ಬಂಗಾರ ಬೊಂಡ ಅಂತಿಂತ ಲಾಭದ ಪೂರ ದುಡ್ಡು ಪೂಜ. ಅತ್ತ. ಅಂಚಾದ ದೇವರಿಗೆ ಒಂಜಿ ಕೈ ಮುಗಿದ ಲೆಕ್ಕಾಂಡ್ ಅಲೆ ಯಾನ್ ಏರೇ ಬಂಟ್ಪಿನಿ. ದಾನೇಂಡು. ಒರಿ ಮಾಲವ್ ಮಾಲವ್ ಮತ್ತೆ ನಂಗಡ್ದೆ ದೂದ ಜಗಲ್ದ ಕಟ್ಟೆಡ್ ಕುದೋಂಡೆ. ಅಂದು. ರಡ್ಡು ಕೈಟ್ ತರೆಗಿರ್ ಮುಂದುಲ್ಲೆ ಉಗುರಗ್ಗಿಂದುಲ್ಲೆ ಕುರ್ರೆಟ್ಟು ಮುರ್ಕು ಬೋತೆ ಒರ್ಕುಂಟುಡುಲ್ಲೆ. ಏರಂಡದ ನನ್ನ ಕುಟುಂಬದಾಯನೆ. ಆತಿ. ಆಂಡ ಪಿರೋರ್ಜು ಪೊರ್ಜೋಲ್ ನಕುಲು. ಏರ್ ಮತ್ತ ಪೊಂಜನಕ್ಲು ಏರ್ ಮತ್ತ? ಪುದರ್ ಪಂಡ ಇರೆ ಬೇಜಾರವು ಮಸ್ತ್ ಪೊರ್ಜೋಲ್ ನಕುಲು ಉಲ್ಲೇರ್. ಅಂದ. ಬತ್ತಿನ ಎನ್ನ ಅಂಗಡ್ದೊಲೆ. ದಾನೆಗೆ. ಎನ್ನ ಮಗಳೇ ಮದ್ಮೆ ಎನ್ನ ಮಗಳೇ ನಿಶ್ಚಯ ಹೊಸ ಮದ್ಮಲೆ ಜಪುರ್ತು ಕೊರ್ರೆ ತೊಡಮಣ್ಣೆ ಬಾಯಿಕೆ ಇಲ್ಲೊಕ್ಕೆಲು ಕೆಸರುಗಲ್ಲು ಬಾಡ್ರೆ ನೆತ್ತಿ ಬತ್ತಲ ಸೊಂಟ ಬಟ್ಟಿ ಕಾರ್ದ ಗೆಜ್ಜೆ ಕೈತ ಕಾಜಿ ಕೊರಿ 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 ಇತ್ತಿನ ಬೆರಕೆದಲ್ಲ ಖಾಲಿ. ಓಯ್. ಓ. ಬಂಗಾರದ ಅಂಗಡಿ ಬೆರಕೆ. ಬಂಗಾರದ ಅಂಗಡಿ ಬೆರಕೆನೆ ಪುಣ ಬೊಕ ತೊರಕೆ ಪುಣ ಇರ್ಲ ಇರ್ನ ದೊಂಡೆಗಿತ್ತ ಜಾಗಟದ ಕೋಲ್ಡ್ ಎಡ್ಪು ಇರ್ ಪೊಕ್ಕಡೆ ಪೂರ ಕೋಲ್ ಕೊರ್ದು ಪೆಟ್ಟಿ ತಿನ್ನೋಡ್ಚಿ. ಬಂಗಾರದ ಅಂಗಡಿದ ಗುಟ್ಟು ಬೊಕ್ಕರಿ ಆಗೋತ್ತಾರೆ ಬೆಲ್. ಅವಾತಿ. ಕೊರಂದೆ ಉಪಾಯ ಜಿಂದು ಪೊರ ಕೊರ್ನ್ಯಾನ್. ಸರಿ. ಎನ್ನ ಜೀವಮಾನ ನೋಡಿ ಇತ್ತು ಬೇರೆ ಆತಿನೋ ಗೊತ್ತುಜ್ಜಿ. ಮುಂದು ಏರ್ನ ಲಕ್ಷಣ ಭಾಗವತ. ಒಂದು ಲಕ್ಷಣ ಎನ್ನನೆ ಬೊಕ್ಕ ಏರ್ನಲ ಅತ್ತ. ಇರ್ನ ಎಂಕ್ ಒಂಜಿ ವಾರೋಡ್ ಜಿಂಚಿ ದಿಕ್ವಾರಿ. ಎಂಚುಂಡು? ಬೋಣೆ ಒಂದಿಲ್ಲಡೆ ಬೋತಾನ್. ಅಂದ. ಇರ್ನ ಲಕ್ಷಣ ಹತ್ತು. ಬೊಕ. ಕಟ್ಟೆಡ್ ಕುಲ್ದಿನ ಎನ್ನನೇ ಲಕ್ಷಣ. ಕಟ್ಟೆಡ್ ಕುಲ್ನಾಗ ಆತು ಬೇರೆ ಅಂಡ ಎಲ್ಲ ಗಲ್ಲಿಯಡ್ ಕುಲ್ಲಿಯಡೆ ಇತ್ತು ಬೇರೆ ಒಂದು ಅತ್ತ. ಲೆಕ್ಕ ಪಾಡ್ನು. ಬೇರೆದಕ್ಕೂ ಲಾಭದ ಅಂತೆ ಬೊಲ್ಲೊಡುವ ಬೇರೆ. ಅಂದಪ್ಪ. ಇರ್ನ ಪಾತೆ ಲೆಕ್ಕನೆ ಎನ್ನ ಮಂಡೆ ಇಲ್ಲಡೆ ಪೋಯಿನಿ. ಬೊಕ ಒಂದು ಎಂಜಿನ ಇಪ್ಪಿ? ಅಕಲ್ ಚಕ್ರ ಬೊಂಡಿ ಮದಿಮೆ ಆತನೆ ಎಂಕ್. ಮದಿಮೆ ಆತನ? ಆ ಪೂಜೆ ಎಂದೆತ್ತೆ. ಬೊಕ ಎನ್ನ ಅಮ್ಮೇರ್ ಜೀಜಿ ನಲ್ತು ಲಕ್ಕ ಬಂಡೇರ್. ಎಂಚ? ಅಂದಮ್ಮೆ ಮದಿಮೆ ಅಲ್ಲ ಐಜಿಂಡ ಸೈತಂಡಲ ಎನ್ನ ನಿಯಮೆ ಪಿರಗಾಡ ಬಿಡು ಮಗ ಬೇಗ ಆಲಂಬೆ ಬೇಗ ಆಲಂಬೆ ಎಂಡೇರ್. ಐಕ್? ಐಕ್ ಪೋಯಿನ ಅಮ್ಮೇರ್ ಬರ್ಪಿನೇ ಬುಡ್ಚಿಂದು ಮದ್ಮೆ ಐದು ಬೊಕ ದೇತೋನಿ ಇಲ್ಲು ಬದುಕು ಬಂಗಾರ ಪದ್ಯ ಪೂರ ಪೇರೂರು ಕಾರ್ಲೆಕ್ಕನಿ. ಅಂದ. ಎನ್ನ ಗುರುಕಾರ್ದಿ ಬಲತ ಕಾರ್ಬಾರ್ದು ಇಲ್ಲಡೆ ಪೊಗ್ಗುದೋಲು ಧನಲಕ್ಷ್ಮಿ ಪೊಗ್ಗುದು ಲೆಕ್ಕ. ಓಹೋ, ಎಂಚ ಬಂಡರು? ಪೊಣ್ಣು ಏಪಲ ಬರ್ಪಿನ ಪೊಣ್ಣು ಲಕ್ಷಣದಲ್ಲಾಂಡ ಇಲ್ಲದ ಬೆನೊಡೊಂದು ಇಜ್ಜಿ. ಅಂದ. ಉತ್ಪತ್ತಿ ಸನ್ನಾತಿಗೆ ಉರ್ಕರೋಣು ಬೊಕ್ಕ ಪೊಣ್ಣು ಬಾರಿ ಪೊರ್ಲಿ ಅನ್ನ ಗುರುಕಾರ್ದಿ ಬಾರಿ ಪೊರ್ಲು. ಏತು ಪೊರ್ಲು? ಅಯ್ಯಯ್ಯೋ ದೇವರೇ. ಒಂಜಿ ಪೊರ್ಲು ಪಂಡ ಬಲತ ಕಾರ್ದ ಬಾರ್ದು ಇಲ್ಲಡೆ ತಡ್ಡೆ ಆ ಪೊಗ್ಗುದೋಲು ಅಲ್ಲ ಮೋಣೆ ತೂಪೆ ಅಲ್ ಒಂಜಿ ತೂಪೋಲು ಅಂದಾಜು ಆ ಪೂಜೆ ಆತುಲ ಪೊರ್ಲು. ಅಂದ. ಅಂಡ ಲಕ್ಷಣದಾಲ್. ಅದ. ಲಕ್ಷಣದಾಲ್. ಪೊಣ್ಣು ಪೊರ್ಲಂಡ ದಾನಿ ಮನಸ್ಸು ಪೊಣ್ಣು ಬೊಲ್ದುತ್ತನಲ್ಲ ಮನಸ್ಸು ಬೊಲ್ದು ಬೋಡು. ಅದ. ಅಂಚಾದ ಇರೆಗ್ಲ ಮದ್ವೆ ಉಂಡು ಗೆತ್ತ. ದಾನಿ. ಅವಲ ಗುಟ್ಟುಡು ವ್ಯಾಪಾರ ಮಾರ್ಯಾರ ಇಲ್ಲೋ ಕೆಲಂಜಿ ಗುಟ್ಟುಡು ಮಲ್ತದೆ ಯಾರು. ನನ್ನ ಮದ್ಮೇಲೆ ಒಂಜಿ ಒಂಜಿ 50 ಜನಕ್ಕೆ ನುಪ್ಪಾಡ್ಲೆ ಮಾರ್ಯಾರ. ಅಂಚೆ ನನ್ನ 2 ತಿಂಗಳು ಉಂಡಿರೆ ತಿಂಗಳಿಗೆ ಎಂತೊಂದುಲ್ಲಾರ. ಅಂಚ ಎನ್ನ ಗುರ್ಕಾರ್ದಿ ಬಾರಿ ಪೊರ್ಲಿ. ಅಂದ. ಹಾಂ ಒಂಜಿ ಪೆದ್ದುಡು ಪಾಡ್ನೆ ಅಲ್ಲ ಪೋಯ್ದುಡ್ನೆ. ಅಪ್ಪೆಲ್ಲಡೆ. ಅಪ್ಪೆಲ್ಲಡಿಗ ತೀರ್ ಪೋಯಿನ್. ತೀರ್ ಪೋಯಿನ. ಅಂದಂದು ಬಾರಿ ಬುಲ್ತೆ ಬುಡೆದತ್ತ. ಬುಲ್ಪೊಡತ. ಬಾರಿ ಬುಲ್ತೆ ಬಾರಿ ಬುಲ್ತೆ. ಬೊಕ ಕೋಣೋನು ಪಂಡೆ. ಎಂಚ? ಏನನ್ನು ಒರಿಯನೆ ಬುಡ್ದು ಪೋಪಣ ಮಾರೇದೆ ಆನ್ಲ ನಿನ್ನೊಟ್ಟು ಬರ್ಪೆ ಬಂಡೆ. ಐಕದಾನೆ ಉಂಡಿರಿಗೆ. I call ಪನ್ನಿಗೆ ಮೆಲ್ಲ ಬೊಕ್ಕೊಂಜಿ ಪೊರ್ಜೇಡ ನೆಟ್ಟು ಜಾಗಿಜ್ಜಿಗೆ ಈರ್ ಆರು ಪಿರವದೆಟ್ಟು ಬರಡಂದು ಅಂಚ ಕುಲ್ನ್ಯಾನ್. ಇತ್ತೆ ಕುಲ್ನೆಲ ಕಾಂಡು. ಹೌದೇ. ಇತ್ತೆ ಯಾನ್ ಎನ್ನ ಮಗಳಿಗೆ ಯಾನ್ ಪೋಪೆಡ ಎನ್ನ ಮಗಳೇನು ತೂಪಿನ ಜನ ಏರ್. ಅತ್ತ. ಆಲೋಲಿಕೆ ಅಂದ್ ಪುದರ್ದಿತ್ತೆ. ಓ, ಅಂದ? ಇತ್ತೆ ನನ್ನ ಮಗಳೇ 14 ವರ್ಷ. 14 ವರ್ಷ. 14 ವರ್ಷ ಅಂಡ ಪೊಣ್ಣು ಜೋಕುಲೆ ದಾದಾವಡು ಭಾಗವತ. 14 ವರ್ಷ ಅಂಡ ಶಾಲೆಗೆ ಓಡೋಡು. ಶಾಲೆಗೆ ಇರ್ನ ಕುಟುಂಬದ ಕಲಿನ ಬಾಟ್ಲೆ 14 ವರ್ಷ ಕಲ್ತದ್ದು ಬೊಕ್ಕ 14 ವರ್ಷ ಕೂಡ ಕಲ್ತದ್ದು ಬೊಕ್ಕ ಮದ್ಮೆ ಆಪಿನಿ ಪರಬುಣ ಶಾಲೆ ಪಾಡುಂಡು ಈರ್ಲ ಶಾಲೆ ಪೋಪಿನೇ ಮದ್ಮೆ ಆತಿನ ಸ್ವಯಂ ಬಾತಿ ಗೊತ್ತುಜ್ಜಿಡ ಗೊತ್ತುಜ್ಜಿಂದ ಬಣಿ ಮದಿಮೆ ಆವಡು. ಮದಿಮೆ ಬೊಕ್ಕ ಇಂಚಿನ ಮದಿಮೆ ಆವಡು. ವಾ ಪೊಣ್ಣು ಬೆದ್ದಿದ್ನ ಅಪ್ಪೆ ಮೇಲೆ ಎನ್ನು ತನ್ನ ಮಗಲು ಒಂಜಿ ಪೂ ಎಡ್ಡೆ ಕೋಡಿ ಪೋದು ಸೇರೋಡುಂದೆ ಎನ್ನು ಅಂದಪ್ಪ. ಐಕೆ ಅಪ್ಪೆ ಅಮ್ಮೆ ಅಂದ್ ಪನ್ಪಿನಿ. ಅತ. ಬೊಕ್ಕ ಪೊಣ್ಣು ಜೋಕುಲೆಗ್ ಅಮ್ಮಲ್ಲಡ ಬಾರಿ ಮೋಕೆ. ಅತ. ಈರ್ ಕೇನ್ಲೆ ಅಪ್ಪೆ ತಿನ್ಪಾಡ್ ಬೋಡ್ಡ ಮೋಕೆ ಅಮ್ಮಲ್ಲಡೆನೆ. ಅತ. ಒಲ್ಲ ಅಪ್ಪೆ ಅಮ್ಮಗಲ್ ಅಡಯಾಂಡ ಬೊಕ್ಕ ಪೋಪಿನಿ ಅಪ್ಪೆನೊಟ್ಟಿಗೆ ಅಮ್ಮಿಯರ್ ಮಲ್ತಿನ ತಪ್ಪೆ ಎಂದು ಪನ್ಪಿನಿ. ಅಂದಂದು. ಒಂದಂದ ಅಮ್ಮಗೆ ಮೋಕೆ ಸುವಾಯ್ ಮಗಲೇಗ್ ಮೋಕೆ ಪೂಜಿ ಅಂಚಾದ ಎಂಕ್ ಮೋಕೆ ಅಂಡು. ಅತ್ತ. ಮುರಣ ಒಂಜಿ ಕಡೆ ಕಡ್ತನಿಗೆ. ಎಂಚ? ಪುದು ಕಡ್ತನಿಗೆ. ಎನ್ನ ಮಗಲೇಗ ಅಂದಿಗೆ. ಪುದು ಕಡ್ತನು ಅವು ತತ್ತನಿ ಬಾರಿ ಮಾಳಿಗೆದಾಯಣ ಇಲ್ಲಿ ಕೈ ಕೊಂಜಿ ಕಾರು ಕೊಂಜಿ ಬೇಲೆಗೆ ಜನ 4 4 ಕೋಂಟುಡು 4 4 ನಾಯಿಲು ಮೂಜಿ ಮೂಜಿ ಪುಚ್ಚೇಲು. ಓ ದೇವರೇ. ಪುಚ್ಚೇಲು ನಮ್ಮ ಬಂಜಿಗೆ ಸಮ ಪಾಟ್ರೆ ಬಲ್ಲಿ ಅಪಲ. ಹೌದೈ. ತಾಂಕುನು ಕೆಲವರು ತಾಂಕುನು ಪೊರ್ಲುಗೆ ಐಕ್ ನಡಪರ ತೀರುಜು ಮಾರ್ಯಾರೆ ನಡಪರ ತೀರುಜು ಪೊರ್ಲುಗೆ ಐತ ಮಿತ್ತು ಎಲಿ ಬಲ್ತಂಡಲ ಐಕುಲ್ ಮಣಿ ಪುಡೇಜಿ ಐತ ಬೇರಿಯ ಲಾಗ್ಯಾರ ಐಕ್ ತೀರು ಜಾತು ತೋರಂಡು. ನಾಯಿಲ್ ನಂಚೆನೆ ಕೆಲವು 4 4 ಕೋಂಟು 4 4 ನಾಯಿಲ್ ಕಟ್ಟುವೇರು. ನಾಯಿಲೆ ನೆಂಚ ಸಾಂಕೊಡು. ನಾಯಿಲೆ ಸಮ ಬಂಜಿ ಬಡ್ರೆ ಅಲ್ಲಿ ಬತ್ತಿನ ತಿನ್ಕಂತ ಬಂದು ತಡ್ಡೆಡೇ ಕುಲ್ಲೋಡು ಬಾಯ ಹಂಗ. ಒಂಜಿ ನಾಯಿ ಸಮ ತತ್ತಂಡ ಇಲ್ಲಡ್ಗ ದಾಲ ಮಸ್ತ್ ಲಾಭ ಉಂಡು. ಇಂದೇ ಭಜನೆ ಮಂಗಳದ ಬರ್ಪುಜೇರು, ವರಡವಂತಿಗೆ ದಕುಲ್ ಬರ್ಪುಜೇರು, ಚಿಕ್ಕ ಮೇಳ ದಕುಲ್ ಬರ್ಪುಜೇರು, ಏತು ಬಿನ್ಯರ್ ಬರ್ಪುಜೇರು. ಆಯಿಲಡೆ ಬೋಂಡ ಅಂಗಿಲ ತಿಕ್ಕುಜಿ ಮಾರ್ಯಾರೆ ನಮದಾಯ ಬೋಡುಂದು ಬಿನ್ಯರ್ಲ ಬರ್ಪುಜೇರು. ಬೊಕ ಮದ್ಮೆದವಳು ಒಟ್ಟು ಗಂಡ ಎಂಕುಲು ಬರ್ಪಿನಟ್ಟಿತ್ತ ಇರ್ನ ನಾಯಿ ಸೈದನ ಅಂದಿಗೇನು ನಾಯಿ ಸೈಯರತ್ತ ಅವು ಸೈ ನಟ್ಟ ತಾವು ಕೊಡುಂದಿಲ್ಲ. ಅಂಚೆ ಅದು ಉಪ್ಪುನಾಗ ನಾಯಿ ಒಂಜಿ ಸಮತ ಬೋಡು ಬಾರಿ ಮದ್ಮೇಲ ನಿಘಂಟ ಆಂಡ್ ನಿಘಂಟ ಅಂದ್ ತತ್ತು ನಾವು. ತತ್ತುನ? ತತ್ತನ್ ತತ್ತು ನಾವು. ದೇವೇರೇ ತಪ್ಪಾಯಿನ್ ದೇವೇರ್ ಕೊರಂಡ ಕಡೆ ಮುಟ್ಟ ನರಮಾಣಿ ಕೊರಂಡ ಕಂಡ ಮುಟ್ಟಲ್ಲ ಬರ್ಪುಜಿ. ಅಂಚೆ ದೇವೇರ್ನ ವಿತ್ ಬಾರಬಾದ್ ಬಿದ್ದಾದೆ ಉನ್ ದೇವರೇ ಒದಗಾಯನ ಪುದು ಆಡನೆ ಲೆತ್ತ ಪಾತೇರ್ಗ ತುಕ. ನೀವ್ಯಾರು ಹೇಳಿರೇ ಎಲ್ಲಿಂದ ಬಂದಿರೇ ಯಾವ ದೇಶವು ನಿಮ್ಮದು ಕಾರ್ಯವೇನುಂಟು ಯಾವ ಕುಲವೋ ತಮ್ಮದು ಎಲ್ಲಿಗೆ ಹೋಗೋದು ಎನ್ನುತ್ತ ಕೇಳಲು ವಿಕ್ರಮನನ್ನು ನೀವ್ಯಾರು ಹೇಳಿರೈ ಎಲ್ಲಿಂದ ಬಂದಿರೈ ಅಯ್ಯೋ ಆ. ಜವಣ ಓ ನಿನ್ನಂತೂ ನಗ ಈ ಊರುಗು ಪೊಸತ್ತು ಮೋಣೆ ಅವಂದು ಯಾ ನಿನ್ನಂತೂ ತುಜಿ ತೂ ಎರೆಜ್ಜಪ್ಪ ನಿನ್ನ ಪುದಾರ್ ಹಾ ಇತ್ತೆರಡ ನಿನ್ನ ಅಪ್ಪಮ್ಮನ ಪುದಾರ್ ಹಾ ನಿನ್ನ ಜಾತಿ ಹಾ ನೀ ಕಲ್ದ ಏತ್ ಹಾ. ಇಡದಾಯ ಬೈದಿನಿ ಪನೋಲ್ಯ ಎನ್ನ ಪೊಲಬು ಕೇಣೊಂದುಲ್ಲರ ಸ್ವಾಮಿ. ಅನ್ನ ಅಂದೆ. ಎನ್ನ ಊರು ಮೂಲತ್ತು ಸ್ವಾಮಿ ಓ ಭಾರೀ ದೂರ. ನಮ್ಮ ದೇಶವು ದೂರ. ಅಬ್ಬಾ ಅಂದು ಸ್ವಾಮಿ. ಎಂಚಿನ ಮಾರ ಈತುಲ ದೂರ ಅಂಡ. ಬಾರಿ ದೂರ. ಛೇ. ನಮ್ಮ ಕುಲದ ವಿವರ ಸಮ್ಮತ ದೀಪೆ ಏಳುವೇನು ಕೇಳಿಯ ಈಗ. ಕ್ಷತ್ರಿಯ ಕುಲವು ನಮ್ಮದು, ಈ ತಕ್ಷಣವು ಇದ್ದು ಮತ್ತೆ ಮುಂದಕ್ಕೆ ನಾವು ಹೋಗುವೆವು ಇಂದ ಅಯ್ಯ. ಸ್ವಾಮಿ, ಓ. ಎದುರಿತ್ತನ ಒಂಜಿ ಕಟ್ಟೆಡು ನಿತ್ತೆ. ನನ್ನ ಕಟ್ಟೆಡ್ ಕುಲ್ದಿನ ನಿನ್ನ ತೂದೆ ನಿಂಡ ಬಾತಿ ಜ್ಞಾನ. ದುಂಬು ತಡೇರ ತೀರಂದೆ ಬತ್ತದ, ಇರ್ನ ಜಗಲ್ಡು ಗುಲ್ದ ಪುಣ್ಯ ಬತ್ತದ ಪಾತೆರೊಂದುಲ್ಲಾರು. ಯಾನ ಆಲೋಚನೆ ಮಲ್ತೀನಿ, ಇರ್ ನನ್ನ ಪಿದಾಡ್ದು ಪೋಪುನಾರು. ಅಂಗಡಿ ಹಿಡ್ದು ಎಕರೆ ಬಕ್ಕ ತೂ ಒಂದುಲ್ಲೆ, ಪಾತೆರ್ರೆ ಪುರ್ಸೊತ್ತಿದ್ದೀರಿ ಆ ನಮಣೆದ ಬೇರ. ಬಾರಿ ಬೇರ, ಬಾರಿ ಬೇರ. ಸ್ವಾಮಿ. ಓ. ಅಂಗಡಿಂದು ನಮ್ಮನೆ ಪರಂಪರೆದದು ಜೊಡತೆ. ನಮ್ಮನೆ ಅತ್ತ ಎಣ್ಣೆ ಅಂಗಡಿ. ಇರ್ನ ಅಂಗಡ್ಡು ಪಾಲ್ಗೆಂಜಿ ಸ್ವಾಮಿ ಯಾನ್. ಓ. ಯಾನ್ ಒಂಜಿ ರೂಡಿದ ಪಾತೆರೊಂಡತೆ. ಆ ನೆಲೆಟ್ ಬನ್ನಿ. ಎಂಕಲ್ನಲ್ಪ ಪುರ ನಮ್ಮಂದೆ ಪನ್ಪುಣ ಕ್ರಮ. ಓ ಓ. ಸ್ವಾಮಿ, ತುಯ್ ಸಾತುಗೆ ಬಂಡಾರು. ಒಲ್ತು ಬತ್ತನಾಯಿ ದೂರ ಪೋಪುನಾರು. ಈ ಊರ್ದ ಎತ್ತಂದು ಪನ್ಪುನ ಪಾತೆರುನು ಪನೊಡ್ಡ ಈರೊಂಜಿ ಬೇರೆದಾರಂದು ಸ್ಪಷ್ಟ. ಒಂಜಿ ಊರುದಾಯನ ಸರಿ ಪೊಲಬುಪ್ಪುನ ಏರೆಗಿಂದು ಕೆಂಡ ಆ ಊರುದ ಬೇರೆದಾಯ. ಬೇರೆ ದಕಲೆ ಅಂಗಡಿ ದಕಲೆ ಮಾತ್ರ. ಅಂದು ದಯಪಂಡ ಪರ ಊರ್ದಯ ಅಂದು ನಂಡ ದೆತ್ತು ಕೋರ್ಪುಂಡಕ್ಲೆಗವು. ಅಂದ್. ಊರ್ದಯ ಬರಂದನ ಏರ್ಲಪ್ಪುಜಿ ಅಂಗಡಿ. ಸ್ವಾಮಿ, ಓ. ಈರು ಬತ್ತದ ಏನಡ ಪೊಲಬುಗೆ ಎನ್ನಗ ಎಂಕೆ ಎನ್ನ ಪೊಲಬು ಪನಿಯರೆ ಬಾರಿ ಸಂತೋಷ ಆಪುಂಡು ಸ್ವಾಮಿ. ಎನ್ನ ಊರು ಬಾರಿ ದೂರ ಸ್ವಾಮಿ. ಊರಿಗೆ ದೂರ ಅಂದು ಬುದಾರ. ಊರುಗು ಪುದರ್ ದೂರ ಅಂದತ್ತಿ, ಎನ್ನ ಊರು ಸುಮಾರು ದೂರ ಅಂದು. ಹಾ ಹಾ ಅಂಚಾಂದೀರು ಕೇನಂದನ ಊರುದಾಲತ್ತು. ಕೇಂದುಪ್ಪರೀರು ಉಜ್ಜಯಿನಿ, ಅವಂತಿ, ಮಾಳವ ದೇಶ. ಇಟ್ಟು ಉಜ್ಜಯಿನಿಂದ ಪಂಡ ಬಾರಿ ಪುದರ ಈಗ. ಕೇಂದು ಪಾರ್ದ ಏನು ವರ್ಷ ಬರ ಪೋಪೆ. ಎಂಗಲೆ ತುಳಸಿ ಬರ್ಬು ಪಣವ ಕೊಟ್ಟು ನೋವ್ಲಿ. ಈರ್ನಪ್ಪಗ ಕುಟುಂಬದ ಇಲ್ಲಿ ಪೂರ ಅವಲವ. ಎನ್ನ ಮೂಲ ಮನೆ ಮಂಚವು ಪೂರ ಅವಲಿ, ಎನ್ನ ಕುಟುಂಬದಕ್ಕಲು ಪೂರ ಅವಲಿ. ಅಪ್ಪಗ ಈರ ಅಪಗಪಗ ಬರ್ಪರ ಅಂದಡಿ. ವರ್ಷಗೊರ ಪೋಪೆ. ವರ್ಷಗೊರ. ಅವು ವರ್ಷಾವಧಿ. ಅಂದ ಅಂದೆ. ಆವಡಪ್ಪ ಇರೇಗದಲ್ಲ ಬಳೆ ಮಿನಿ ದೀತಿ ಜೇರತ್ತೆ ಅವಳು. ಬಲ್ಲ ದೀತಿಯರ್. ಬಲ್ಲ ದೀತಿಯರ್. ಅಂದ. ಅವು ಮರಣೆ ಆಜಿಡ್ದೆ. ಎಂಚಿನ? ದುಂಬು ಗಾಜಿಡ್ದೆ. ವಾ ಬಳೆ ಮನ್ಪುಣೆ ಈರು? ಈ ಕುಕ್ಕೋಯ್ಪಿನ ಬಲ್ಲೆತ್ತ. ಅವತ್ತಿ. ಓ. ದೈವೋಗುದಲ್ಲ ಕರಿಪೆರೆ ಇರೇಗದಲ್ಲ ಮುಕ್ಕಾಲ್ದಿ ಆತಾರ ಅಂದು. ದೈವಗ್ ಪೂರ ಬಂಡೇರಿ ಈರೆಗೆ ಒಂಜಿ ಎಣ್ಣೆ ಕೊರ್ಕ ಅಂದು. ಎಣ್ಣೆ ಕೊರ್ಪನೆ ಬಂಡೆ ಎಂಕ್ ಎಣ್ಣೆ ಪೂರ ಬೊರ್ಚಿ ಮಾರ್ಯಾರೆ, ಎಂಕಲೆ ಬೇರೆ ದಕಲೆ ಎಣ್ಣೆ ಕೊರ್ಂಡ. ಬೊಕ ಯಾನ್ ನಿಕಲ್ನ ಅದಗದ ಬರೋಡು ಅವು ಕುಟುಂಬದೆಕ್ ಬೊಕ ನಡು ಉಂದೆಕ್ ತಿಂಗಳು ತಿಂಗಳು ಬರ್ರೆ ನಡ್ದು ಪುಸ್ತೊತ್ತುಜ್ಜಿ. ಬೇತಕ ಜನಕ್ ಕೈ ತುದು ಕೊರ್ಲೆ ಎಂಡೆ. ಅಂಚ ಆಂಡ ಮಲ್ಲೆತ್ತು ಸ್ವಾಮಿ, ನಿಕ್ಲಂಚಿನ ಬೇರೆ ದಕಲ ಪನಿ ಕುಟುಂಬದ ಅಂತೆ ಕೊರೋಡು. ಅಂದ್. ಇತ್ತನೇಟು ಸಂಪಾದನೆ ಮಂತನೇಟು ಪನಿ ಹೆಚ್ಚ ಕೊರಿಯಾರ ಬೊಕ್ಕ ಎರನ್ಲ ಕರಿಪೇರೋಳು. ಏರು? ನೀರು. ವಂತಿಗೆ. ವಂತಿಗೆದ ಸುದ್ದಿ ಬಾತೇರ್ನಾಗೆ ನಮ್ಮ ಉಣ್ಣಂದೆಲ್ಲ ಬರ್ಪ. ಈರ ಆವಲಿ ಮರೆ ದೈವ ಕೊರ್ಪುನೇನಲ್ಲ ಬನ್ನಿ ಕೊರ್ಲಿ. ದೇವರೇ ನಮ್ಮಡಿ ಇತ್ತಂಡ ಕೊರಲೆ ಪೈಜಿಡ ದೇವರದಲ್ಲ ಕೇಣು ಜರ ಈತ್ ಕೊರುನ್ ಕೇಣುವೆರ. ಅವಡು ಸ್ವಾಮಿ, ದಾಯಿರಿಡ ಈತ ಪೊರ್ಲು ಪಾತೆರಿಯ ಬಂಡ ಎನ್ನ ಊರ್ದ ಸುದ್ದಿ ಬಂಡರಿ. ಅಂದ್. ಯಾನ ಉಜ್ಜಯಿನಿದ ಊರ್ದೈ. ಎನ್ನ ಪುದರ್ ವಿಭಾಕರೇನ್. ವಿಭಾಕರೆ. ವಿಭಾಕರೆ ಸೂರ್ಯದೇವರನ ಪುದರವು. ಅಂದಪ್ಪ. ಯಾನ ರಡ್ನೆ ವರ್ಣದೇ ಸ್ವಾಮಿ. ಕ್ಷತ್ರಿಯೆ. ಅಂದಪ್ಪ. ಬೊಡದಿ ಜೋಕುಲು ಪೂರ ಇತ್ತೇರು. ಸಂಸಾರ ಮತ ಇತ್ತನು. ಅಂಡ ಇತ್ತೇರ್ ಲಜ್ಜೇರು ಮುಂಡದ ಬರವು. ಎನ್ಲೆಕ್ಕನೆ ತೀರ್ಪುಂಡ. ಏರು ತೀರ್ಬೋದು ಜೇರಪ್ಪ, ಅಕ್ಲು ಉಳ್ಳೇರು, ಅಕ್ಲ ಅಕ್ಲ ಅಲ್ಲಿಗೆ ಉಳ್ಳೇರು, ಅಕ್ಲೊಟ್ಟಿಗೆ ಕರಿಪುನ ಯೋಗ ಎಂಕಿ ಜಾತಿ. ಬುಡದಿ ನೋಟು. ಉಂಡು ಉಂಡು, ಬೊಡೆದಿ ಜೋಕುಲು ಪೂರ ಉಳ್ಳೇರು. ಹಾ ಹಾ ಏಪ ತಿಕ್ವೇರ ಗೊತ್ತಿಜ್ಜಿ. ಯಾನ ದೇಸಾವರ ಪಿದಾಡ್ದು ಬತ್ತೆ. ಇರಡ ತೂದು ಇರಡ ಪಾತೆರೊಂದುಲ್ಲೆ. ಇತ್ತ ಇರೇನ್ ತೂನಗ ಈರು ಯಾನ ಕ್ಷತ್ರಿಯ, ಈರು ಮೂಜಿನ ವರ್ಣದಾರ್ ಲೆಕ್ಕ ತೋಜುವ. ಯಾನ್ ಬೇರೆದೆ. ವೈಶ್ಯೆ. ಅಂದ ಅಂದ. ಅಂಡ ಒಂಜಿ ಸಮಾಧಾನ ಉಂಡು ಸ್ವಾಮಿ. ಓ. ಇರ್ನವು ಮೂಜಿ, ಎನ್ನ ರಡ್ಡು. ಈ ಮೂಜೆಕ್ ರಡ್ಡು ಸೇರ್ನೆ ತಾಂಡು. ಐನ್. ಪಂಚಮಂ ಕಾರ್ಯ ಸಿದ್ಧಿ ಬೊಕ್ಕ ಬತ್ತಿನ ದಾಲಜ್ಜಿಂದ. ಅಂಚತ್ತಿಯವು. ಓ. ಪಂಚಮಂ ಕಾರ್ಯಸಿದ್ಧಿ ಬಂಡ ಎಡ್ಡೆ ಅಂದ್. ಈರಡೆ ಎನ್ನ ಒಂಜಿ ಪಾತೆರ ಕತೆ ಆಯಿನಡಿಗೆ ದಾದನ ಒಂಜಿ ಎಡ್ಡೆ ಉಂಡು ಒಂದು ಲೆಕ್ಕ ಇಟ್ಟು. ಅಂದ್. ಸ್ವಾಮಿ, ಪೊರ್ಲು ಪಾತೆರಿಯರು. ಬೇರದ ಕಿಲ್ಡ ಬೋಡಾಯಿನ ತೆಲಿಕೆ ಮೋನೆಡು ಉಂಡು. ಐಡ್ದಲ ಹೆಚ್ಚಿಗೆ ಈರಾಯಿನೆಟ್ಟು ಇಂಚ ಪಾತೆರಿಯರು. ಅಂದಪ್ಪ. ಒಂದುವೇ ಜಾಗಡಿ ಇರಲ್ಲ ಬೇತ ಇತ್ತು ಎರಡು ಇಂಚ ಪಾತೆರ್ದು. ಬಂಗಾರದ ಅಂಗಡಿ ಒಂಜಿ ನರಮಾಣಿ ವರಿ ಬಂಗಾರದ ಬಾಕಿ ಕುಲ್ಲುನು ಬಂಟ ಬಂಗಾರದ ಅಂಗಡಿ ಏಪ ದಂಟೆ ಬತ್ತು ಗಿಡಪ್ಪುನನೆ. ಬೊಕ. ಆತ ಬಂಗಾರದ ಅಂಗಡಿ ಬಿಡು, ಮುಂಚೆ ಸಾಮಾನ್ದ ಅಂಗಡಿ ತೆರುಡ್ಲ ಕುಲ್ರ ಬಿಡು ಪೂಜೆಯರ್. ಅಂದವು ಪರ ಉರ್ದೆ ಉರ್ದ ಕಲುವೇಂಡಲ ಅವು ಪರ ಉರ್ದ ಸುಬಗೆ ಎತ್ತದೊಂಜಿ ಗಾದೆನೆ ಇಜ್ಜ. ಅವಳ ಈ ಗುರ್ತದ ಅಂತಿನಿ. ಅಯ್ ಪಗೆಲ್ ಬತ್ತನೆ ಎಲ್ಲ ಕತ್ತಲೆಗೆಲ್ಲ ಬೊಗ್ಗೇಡ. ಅಂದ ಅಂದ. ಅಂಚಾದ ಇರೇನ್ ತೂನಗ ಸಂತೋಷ ಆಣೆಂಕ್ ಇರ್ನ ಪಾತೆರಕೇಂದು. ಏತ್ ಪೊರ್ಲು ಪಾತೆರಿಯಾರು. ಬೊಕ. ನಮ್ಮ ನನ್ನ ಎಡ್ಡೆಡೆ ಅಗಪ್ಪುನ ಎಡ್ಡೆ. ನಾವು ನಿನ್ನನ್ ತೂನಾಗ ಉಣಂದದಲ್ಲ ಏಳೆರಡು ಮದಿ ನಾತಿ ಲೆಕ್ಕ ತೋಚುಂಡು. ಇರೇ ಗೊತ್ತಾಂಡತಿ. ಮೊನ್ನೆ ಬಂಜಿ ಹೂವು ಬೆರಿ ಹೂವು ಉಂದೆ ಅಂದಾಜು ಅಪ್ಪುಜಿ ಪಾಲೆ ಕಟ್ಟು ಪೋತುಂಡು. ಅವು ಅಂದು ಸ್ವಾಮಿ. ಓ. ಉಣಂದೆ ಒಂಜಿ ರಡ್ಡತ್ತು ಸುಮಾರು ದಿನಾಂಡು. ಕೇಂದ್ರ ಉಂಡ್ರೆ ನಿಕ್ಕಲ ಪುಲ್ಚಾಟ ಬಿಡು ಪೂಜಿ. ಕ್ಷತ್ರಿಯತ್ತೇನು. ನಿಕ್ಕು ಕೊರ್ದೆ ಸುವಾಯ್ದೆ ತೊಂದು ಗೊತ್ತುಜ್ಜಿ. ಅವು ಗೊತ್ತಿಜ್ಜಿ. ಲೆತೊಂಬೋಪಿನಾಗ್ಲು ಉಲ್ಲೇಟ ಬರೋಲ್ಯಾ. ಸ್ವಾಮಿ. ಇರ್ ಲೆಪ್ಪುನ ಮಲ್ಲೆನ ಯಾನು ಬರ್ಪುನ ಮಲ್ಲೆನ. ಹಾ, ಇಲ್ಲಡೆ ನಿನ್ನ ಲೆತೊಂಬೋದು. ರಡ್ಡು ಪಾಡೋಡುಂದುಂಡು ಬಾರ್ಪಡವಲ್ಲ. ಎಂಚ? ರಡ್ಡು ಪಾಡೋಡುಂದುಂಡು ಬಾರ್ಪಡವಲ್ಲ. ಸ್ವಾಮಿ. ಇತ್ತೇನೆ ಲಕ್ಕದು ತೆರೆ ತೀರುಜಿ ನನ್ನ ಇಲ್ಲಡೆ ಕೊಣದು ರಡ್ಡು ಪಾಡ್ಂಡ. ಬೆರಿ ಬೊಕ ಬಂಗ ಇರೇಗಿ. ಬೆರಿಕತ್ತಪ್ಪ ಬಂಜಿಗ್ ಬಂಜಿಗ್. ನುಪ್ಪು ಕೊರ್ಪೆ ಅನ್ಪುಂಡ ಇರು. ಒಣಸಿಗೆ ಬೊಕೊಯ್. ಒಂಜಿ ಸಮಾಧಾನ ಉಂಡು ಬೇರೆ ದಕ್ಲುಲ್ಲ ಗಲಾಟೆ ಅಲ್ಪುಜೇರಿಗೆ. ಗಲಾಟೆ ಅತಿ ಅನ್ನ ಅಂಗಡಿ ದೂರ ಲಡಾಯ ಪುಂಡಲ ಯಾನ್ ಸುರು ಬಾಕಿಲ್ ಬಾರ್ದು ಇಲ್ಲಡೆ ಬಾರ್ದು. ಹೌದೇ. ಬೊಕ ಏರ್ ಸಾಕ್ಷಿಗೆ ಏನು ಏರ್ ಸುರು ಹಾಕಿದ್ದೀನಿ ಮೇರೆ ಏರ್ ಸುರು ಹಾಕಿದ್ದೀನಿ. ಬೊಕ ನಮ್ಮ ಆಯ ಹಾಕಿದ್ದೀನಿ ಬಂಡರೆ ಎನ್ನೊಂಜಿ ಗಿರಾಕಿ ಧರ್ಮ ಹೋಗ್ಬುಜ. ವಾ ಬೇಲೆ ಅವು ಈ ಸಾಕ್ಷಿ ವನ್ಪುಣ ಬೇಲೆ ಎತ್ತು. ಬೇರೆ. ಅವು ಯಾಪ ಮುಗಿಪುಣ ಬಂಡ್ರೆ ಸಾಧ್ಯ ಇಜ್ಜಿ, ಲೆಪ್ಪುನಗ ಲೆಪ್ಪುನಗ ಬಲ್ಪೋಡು. ಅವೇ. ಅವು ಒಂದು ಸ್ವಾಮಿ. ಓ. ವನಸುಗಿಂದಲೇ ಎತ್ತಾರೆ. ಒಂದು. ಇಲ್ಲಡೆ ಬರೋಡು ಅಲ್ಲ ಉಂದೆ ಎನ್ನ ಇಲ್ಲಿ ನಮ್ಮ ಪದರು ಮಾತ್ರ. ಅವೇ ತೂಪುನ ಯಾರು ಇಲ್ಲಿ ಉಳ್ದು. ಅಂದ ಉಂದೆ ಇಲ್ಲ. ಒಂದು ಇಲ್ಲ. ದೇನೇರ್ಲ ಇಲ್ಲಿಂದ ಅಣುವ. ಬೊಕೆಂಜಿನ ಮಾರ ವಾಸ್ತು. ಛೇ ಛೇ ಛೇ, ಎಂದು ಅರಮನೆ. That ಉಂಡು ಏಳು ಮಾಲಿಗೆ. ಅಂದೆ. ದುಪುರ ಇರ್ನ ಕಾಲೊಡೆ ತಯಾರಾಯಿನಡು. ಅಂದ್ ಯಾನೆ ಮಲ್ಪ ಯಾನು ಕಟ್ಟು ಜೆಂದಿತ್ತೆ. ಬೊಕ್ಕರು ಎಂಕಲ್ನ ಓಡುದು ಇಲ್ಲಿ. ದುಂಬುದ. ದುಂಬುದ ಪರತ್ತಿಲ್ಲ. ಅಮ್ಮೇರ್ ಕಟ್ಟಾದಿನ. ಮೊನ್ನೆ ಪಡ್ಸಲ್ಲೇಡು ಒಣಸು ಕುಲ್ನಾಗ ಎನ್ನ ಬಟ್ಟಲಿಗೆ ಓಡು ಬೂರ್ನಿ. ಅವು ಪೂರ ಕುಂಬಾತ ನಾನು. ರೀಪು ಪೂರ ಕುಂಬಾತ. ಬೊಕ ಮನೆದಾಣೆ ಇಲ್ಲ ಅಂಜಾರ್ತೀನಿ ಬೊಸ ಇಲ್ಲಿ ಕಟ್ಟಿನಿ. ಆವಲಿ ಮಾರಾಯರೆ. ಓ. ಇಲ್ಲಿ ತೂನಗನೆ ಸಂತೋಷ ಆಪುನು. ಇಲ್ಲ ಬಡ್ಚಿ. ಇಲ್ಲದ ಜಾಲ್ ತೂನಾಗ ಗೊತ್ತಾಪು. ಇಲ್ಲದ ಜಾಲ್ ನಿರ್ಮಲ ಹತ್ತಿರ ಇಲ್ಲದ ಕುಲ್ಲ ನಿರ್ಮಲ ಉಳ್ಳೇರಿಂದ ಅರ್ಥ. ಇಲ್ಲದವಲ ಬರೋಡುಂದೆ ಜಾತ್ ನಿರ್ಮಲ ಉಂಡು ನೀನು ತೂನಗ ಸಂತೋಷ ಆಪುಂಡು ಪೊಂಜೋಲೇನು ಮೆಚ್ಚೋಡಿ. ಓ. ಪೊಂಜೋಲುಂಡತ್ತಿ. ಈತ ನಿರ್ಮಲ ದಿವೊಡ್ಡಂದು ಪೊಂಜೋಲ್ನ ಸಾಹಸತ್ತೆ ಇದು. ಪೊರ್ಂಜೋಲು. ವಾಯಿಲ್ಲಾಡು ಪೊರ್ಂಜೋ ಹೆಚ್ಚಲ್ಲೇರ ಆ ಇಲ್ಲಿ ನಿರ್ಮಲನೆ ಪೂಜಿ. ಬೊಕೇರಿ ನಿರ್ಮಲ ಇಪ್ಪು. ಲೆಕ್ಕನೆ ಪುಣ್. ಹೌದೇ. ಪೊರ್ಂಜೋ ಹೆಚ್ಚೆತ್ತಂಡ ಆಲ್ ಮಾಲ್ ಪೋಲುಂದು ಮೋಲು ಮೋಲ್ ಮಾಲ್ ಪೋಲುಂದು ಆಲ್ ಬೊಕ ಇಲ್ಲದ ಗುರುಕಾರನೆ ಮ್ಯಾಚಿಡು ಬತ್ತಾಡು ಪೋಡು ಪೊರ್ಂಜೋ ಇತ್ತಂಡ ರಡ್ಡು ಮೀಸಲು ಇತ್ತಂಡ ಅವು ಒಲ್ಲ ಪುಚ್ಚೆಲು ಪರವಲ್ಲಿ. ಆ ನಾಲೈನ ಮೀಸೇನೆ ಅನ್ಲ ಒಯ್ತು ಕಟ್ಟೋಳಿ ರಡ್ಡು ಜಡೆ ಒಯ್ತು ಕಟ್ಟಿಯಾರೆ ಆ ಪೂಜಿ. ಬಂಗಣೆ ಬಂಗಣೆ. ಅವು ಅಂದಿ. ಅಂಡ ಮೂಲುತ್ತೆ. ಎನ್ನ ಇರ್ನ ಇಲ್ಲ ಅಲ್. ಎನ್ನ ಮಗಲ್ ಒರ್ತಿ ಮಗಲ್. ಅಂದ. ಓ ಇರ್ನ ಅಪಗ ಜಮಂದಿ. ಯಜಮಾಂದಿ ಬಿತ್ತು ಬೋತೋಲ್. ಓ ಒಂದು ಒಡೆ ದಲ ಗುಡ್ಡೆ ಮಿನಿ ಪಾಡಿ ಉಂಡು. ಅಂದ ಅಂದ ಅಲ್ಲೇನು ಬೀಜ ಕೊಯ್ಯರ ಕಟ ಪುಡ್ತೆ. ರಾಶಿ ಮಲ್ತಿಲ್ಲ ಪುಡಾಯಿ ಬತ್ತ ಅಂತೆ. ಈ ಮಧ್ಯಾಹ್ನಗ್. ಈ ನಟ ಮಧ್ಯಾಹ್ನಗ್. ತೀರ್ ಬೋತಲ್ ಉಂಟೆ ಮಿತ್ ಬೋತಲ್ ಉಂಡ ಗೋಕದ ಹೊರಗೆ ಬೋತಿನ. ಈ ರಂಚ ಬನ್ಲೆ ಯಾನ್ ಗುಂಬಳ ಗುಡ್ಡೆಗೆ ಹೋತೆ. ತೀರ್ ಬೋತಿನ. ದಾನೆ ಅಲ್ಪ ನಾವು ದೇವೇರ್ಗು ನೋಯ್ನೆ. ಸ್ವಾಮಿ. ಮೀವಡತ್ತೆ ಸ್ವಾಮಿ ಇತ್ತೆ ಒನಸಗಿರಿ ಉಲಾಯ್ಲೆ ಪೊರೆ ಮೀ ಒಂದೆ ಒನಸುವನ್ ಪೆರೆ ಬಲ್ಲಿಗೆ ಐತಿ. ಅಂದ ಅವಳು ಗುವೇದವಳು ಕೊಡಪನಲ್ಲುಂಡು ಬಲ್ಲುಲ್ಲುಂಡು ದೇತೋಣು. ಐಕ್ ಪುಣ್ಯೊಡುಂಜಿ ಕೊಡಪ್ಪನ ಸೇರ್ಸಾಯರಿ. ಈಗಿನ ಅರ್ಥನೇ ಬೇತೆ ಆಯ್ತು ಐಕ್. ಅಂದ ಅವು ಜತ್ತು ಮೀಪಿನ ನೀರು ಅತ್ತು ದೆತ್ತು ಮೀಪಿನ ನೀರು. ಮಗತ್ ಮೀಪುನ ನೀರು ಎಂಕ ಅಭ್ಯಾಸ ಉಂಡು ಸ್ವಾಮಿ. ಪೋದು ಮೀದು ಬೈದೆ. ಮನಸ್ಸಿಗೆ ಸಂತೋಷ ಉಂಡು. ಸ್ವಾಮಿ. ಓ. ದೇವರನೊಂಜಿ ಕೋಣೆ ತೋಜಾದೊರಡೊಂಜಿ ಕೈ ಮುಗಿತ್ವೆ. ಅಲ್ಲ ದೇವರನ ಕೋಣೆ ಅವಿ. ಸ್ವಾಮಿ ದೇವರೇ ನನ ನೆಮ್ಮದಿ ಅಂಡು. ನನವಣ ಸ್ವಲ್ಪ ಹೋಲಿ. ಬೋಡ್ತಿನ ತೂ ನೋಡು ಒಣಸುಡಿಯರ್ ದಾಕ್ಷಿಣ್ಯ ಮಲ್ಪೇನ ಉಂಡಿ ಇಲ್ಲಾಗ ತುಪ್ಪೆ ತೂಮ್ ದೀಪೆ ಎಂದೇ ಅರ್ಥ. ಐಟದಲ್ಲ ದಾಕ್ಷಿಣ್ಯ ಜಪ್ಪ. ಬೋಡ್ತಿನ ತೂ ನೋಡು. ಅವು ಅಂದು. ಒಂದು ಇರೆ. ಇರೆ ದೇವ್ ಬರ್ದಿರೆ. ರಡ್ತುಂಡು ಐದಾರು ಇರು. ರಡ್ತಿನ ಬೊಕ ಭಾರತದ ತೋಟ ಬೋಂಡ ನಮ್ಮ ಒಂಜಿ ತುಂಡಿ ಇರೆ ಬತ್ತಂಬರ ಬಲ್ಲಿ ಒಂಜಿ ಕೆಪ್ಪೆ ಎಂಡಲ ಬತ್ತಂಬರೋಡು. ಆ ಶಾಸ್ತ್ರ. ಮೂಲಿಗೆದ ಲೆಕ್ಕ. ಅವು ಇರ್ದಾಯಗ ಅವು ದೇವು ಬಾರೆ ಎಂದು ಒತ್ತು ಬಣ್ಣೆ. ದೇವ್ ಬಾರದ ಇರೆ ತುಂಡ ಆತು ಫಲ ಉಂಡು. ಹಾ ಹಾ. ಇತ್ತೆ ಭಾರತ ತೋಟ ಬೋಂಡಲ ನಂಗೆ ದೇವ್ ಬಾರದ ಇರ ದೆಪ್ಪರ್ ದಿಕ್ಕು ಚಿಪ್ಪುಡ್ಜಿ ರಾಪುಂಡು. ಪನ್ಪುಣಗೇಂದೆ. ಅವು ಗಾಳಿಗಳತ್ತು ಬರ್ಸೋಗಳತ್ತು. ಅವು ಅಶ್ವಿನಿ ದೇವತೆಲು ಮಿತ್ತ ಮೀರಿ ಲೋಕದ ಮರ್ದದ ಪಂಡಿತೇರ್ನಕುಲು. ಆ ಇರೇಟ್ ಉಂತೊಂದು ನಲ್ಪುಣಿಗೆ ಅಂಚಾದಿ ಪೊಡಿ ಆಪಿನವು. ಓ ಅತ್ತಿ. ಓ. ಬೊಕೊಂದು ಇರೆಗೆಂಚದಿಗೆ ನೀರು ಅಡ್ತುಂಡು. ಮುಂದಾಕುಲು ನಲ್ಪೋಡು ದುಂಬುರಾಡ್ ತುಂಡೆ ಇದ್ದಾನೆ. ಐದು ಬೊಕ್ಕ ನಲಿಪೋಡು. ಈರ್ ಆವೊಲಿ ಮಾರಾಯರೆ. ಈರ್ ಈ ಮುಲ್ಪ ಮಂಗೆ ಅಂತ ಅಕ್ಲೆಲ್ಲ ಮಂಗೆ ಅಂತಾರೆ ಈರ್ ಬೇರೆದಾರೆ. ನಂಕು ನೋಡೆ. ಅವು ಅಂದ್. ಅತ್ತಿ. ಓ. ಯಾನಿನಿ ಬರ್ಪೆ ನೀರಿಗೆ ಗೊತ್ತುಂಡ? ಎಂಚ? ಇರೆದಲ್ಲ ಕಣ ಆಟದ ನಂದು ಈ ನಮ್ಮನೆ ಬಗೆ ದೀತಾರೆ ಈ ಸಾಲ ಸಾಲ ಎಂಚಿನಂದು ಇತ್ತು ಬಗೆ. ಒಂದು ಮಲ್ಪಂದೆ ಉಪಾಯ ಇಜ್ಜಿ. ಯಾನ್ ಅಂಗಡಿದ ಕ್ರಯಗಂತ ತರಕಾರಿಗಂತದ್ದು ಇಲ್ಲಡ್ ಕೈಪ್ ಮಲ್ಪುಜಿ. ಓ. ಇಲ್ಲಡ್ ಎಂಚಿನ ಅಂಡ ಐಟೆ ಮಲ್ಪುಂಡು ಬೊಕ್ಕ ದಾಲ ತಿಗಿಜಡ ತೆಲಿ ಕಂಡಲ ಒಗ್ಗರಣೆ ಕೊರ್ಪಿನಿ. ಪಿದಾಯ್ದ ಆಂಡ ವನಸ್ಸು. ಇನಿ ಮಾತ್ರ ಈ ಬೈದಿನ ಪುಣ್ಯ ಒಂಜೇ ಒಂದೆಟ್ಟು ಒರ್ಂಬ ಬಗೆತ ಕೈಪು. ಒಂಜಿ ತರಕಾರಿ ಒರ್ಂಬ ಬಗೆ. ಇಂಚಿನ ತೌತೇಡ? ತೌತತ್ತು. ಬೊಗ? ಬಸಲೆ. ಹ? ಬಸಲೆ ಬಸಲೆ. ಬಸಾಲೆಡ? ಬಸಾಲೆ ಇಡ್ಲ ಇತ್ತಾಪುಂಡ? ಅವು ಬಂಡ ಯಾನ್ಲ ಎನ್ನ ಬರಿತಾ ಇಲ್ಲ ನೆರೆ ಕರಿತಾಕುಲು ಎಂಕುಲು ಒಟ್ಟಿಗೆ ಬಸಲೆ ನಡ್ನಿ. ಕೆಲವರನ್ನ ಕಣ್ಣು ದುರ್ಸುತುಲ ನಾಲಾಯಿ. ಒಬ್ಬ ಬಸಾಲೆ ಮತ್ತೆ ಬಾರಿ ಜಾಗ್ರತೆ ಹೇಳು ಆಪುಜೆ. ಅಂದಂದು ಯಾನ್ಲ ಎನ್ನ ತೇರ್ದ ಲೆಕ್ಕನೆ ಬೋಂಡು ಬಸಲ್ದ ಬಸಲ್ದ ದೊಂಪ. ಒಮ್ಮೆ ಆಯನ ನಕ್ಕೂರ್ದ ಲೆಕ್ಕ ಸಾಪುರಾಂಡ್ ಫೋನ್ ಹಾಕಿ ಅಂದೆ ಇರ್ನ ಹಂಗ ಈ ಅಂದೆ ಇರ್ನ ಬಸಲೆಗೆ ಎಂಚಿನ ಪಾಡುವಿರಿ ಅವು ತೇರ್ದ ಲೆಕ್ಕಡೆ ಉಂಡು ಬಂಡೆ. ಮಧ್ಯಾಹ್ನ ಬಣ್ಣಾಗ ತೂಪೆ ಬಸಲ್ ದೊಂಪ ನಡ್ತಿನ ಅವಳಿಜ್ಜಿ. ಬೊಕ? ಪೆತ್ತದ ಬೀಲೊಡುಂಡು. ಎಂಚಿನೆ ಪೆತ್ತದ ಬೀಲೊಡಿಂಚ ಐನು? ಅವು ಬಂಡ ಬಸಲ್ ದೊಂಪದ ಉಲಯ ನೂರ್ದಿನಿ ಮಂಡೆ ಕೊಂಡೋದು ನೂರ್ದಿನಿ ಒಟ್ಟು ದೇರ್ ತೊಂಬಲ್ದಿನಿ ಬಸಲೇನು. ಪೊರ್ಕಂಡೆ. ಅಂದ ಅಂಚೆ ಅದು ಪೂರ ಬಸಲೇನು ದಕ್ಕರೆ ಆಪುಂಡ. ಇಡೀ ಬಸಲ್ ದೊಂಪನೆ ಪತ್ತೊಂದು ಓದ್ತನ. ಓ ದೇವರೇ. ಬಸಲದ ಇರತ ಚಟ್ನಿ. ಬಸಲೆಗ್ ನೂರ್ಗೆ ಬಾದ ಆಜಾದಿನಿ. ಬಸಲೆ ಬಸಲೆಗ್ ಬಟಾಟೆ ಬಾರ್ದು ತೋಜಾದಿನಿ. ಕಡ್ಲೆದ ಪೊಡಿ ಬಾರ್ದು ಬನ್ನಿ ಎಣ್ಣೆ ಅಡಿಗೆ ಕಾಯ್ತೀನಿ. ನಮ್ಮೊಂದ ಬಸಲ್ ದಕ್ಕರೆ ಆಸೆ ಆಪುಂಡು ಬೊಕ ಬಾಲೆ ಬಂಡೋಲ್ ನಿರಕರ್ತಕಲೆ ಪೂರ ಪಟ್ಟುಗಮ್ಮೆರೆ. ಕೊರೊಡಿ ಹೆಚ್ಚಾಯ್ ನೀನು ಹಾಳಾಯ್ ನೀನು ಬರೋ ದಕ್ಕುಂದೆ ಏರಾನ್ಲ ಬಂಜಿಗೆ ತಿಂದಿದ್ದು ಬಾವೆ. ಅವೇ ಅವೇ ಎಂಕ್ ನಿರಕರೇಟ್ ಒರಿಯಡಲ್ಲ ಸಮಾಜಿ. ಹೌದೇ? ಯಾನೆ ನೀಟರ ಮಲ್ದಿನಿ ಸಮತ್ತುಂಡ ಸಾಲೋ ಬರ್ಪೇರ್ ಈಗ ನನ್ನ ಬಸಲೆ ಕೊರ್ದು ರಾಜ ಆಪಿನ ಬೋರ್ಚಿಂದು ಯಾನ್ ಬೋರ್ತಿದ್ದ ಬಸಲದ ದಾಯ ಕೊರೊಡು. ಹಾ ಒಲಿ ಬರೋ ಆ ನಮ್ಮನೆಲ್ಲ ಬಸಾಲೆ ಐತಿ. ಒಂದು ಇತ್ತದಲ್ಲ ಪೂರ ಬಸಾಲೆ ತಾನೆ ಐತಿ. ನನಯಾನ ಗೊಬ್ಬರದ ಅಡಿಕೆ ಪಾಡೋಡು. ಒಂಜಿ ರಡ್ಡು ತುಂಡು ಒಲ್ಲ ನಡ್ಲೆ ಒಲ್ಲ ಆವು ನನ ಪೂರ ನಡ್. ಅತ್ತ ಆಯ್ ಐಟನೆ ಪೋಪಿನಿ. ಆಯ್ ಪೋ ಅಂದನ ಪಿರ ಇಲ್ಲ ಪಿರಾವ್ ನಡ್ಲೆ ಒಂಜಿ ನಾಲ್ಕು ತುಂಡು. ಅವು ಕೆಲವರಿಗೆ ಹೆಚ್ಚ ನಾಲೈದ ಕೆಲಗೆ ಬತ್ ನಿಲ್ಕುನ ಅಭ್ಯಾಸ ಉಂಡು. ಓಲು ಪೊಸತ್ತು ಇಲ್ಲು ಕಟ್ಟುಂಡ. ಓಲು ಪೊಸತ್ತು ಗುಯಲ್ ತೋಡುಂಡ. ಅಂದಪ್ಪ. ಸುರು ಹಾಕುಲು ಉಲ್ಲೇರು ತೋಡು ನಾಯರ್ ದುಂಬು. ಅವು ಅಂದೆ ಅಕ್ಲು ಬತ್ತಂಡ ಮಲ್ಲೆಜ್ಜಿ ಬತ್ತದಲ್ಲ ನೊಟ್ಟುದು ಓಪೇರತ್ತ ಅವು ಬಂಗ ಆಪುಣೆ ಬತ್ತದ ಅಡಿಗೆ ಪೋಯರ್ಡಾವೆ. ಬಂಗ ಅವೇ. ಸ್ವಾಮಿ. ಓ. ಇತ್ತೆಂದು ಬಸಾಲೆದ ಕಾಜಿಪು. ಅಂದೆ. ಕೂಡುಲ ಬೇರೆ ಕೆಂಡ ಇಟ್ಟು. ಕುಡುಲ ಬೇರೆ ಕೆಂಡು. ಆವಡಪ್ಪ. ಒಂದು ಒಣಸೊಂಜಿ ಗಮ್ಮತ್ತಾಂಡಿ. ನನ್ನ ಸತ್ಯವ ನೋಡಿ. ಓ. ನನ್ನ ಪಾಯಸದಲ್ಲ ಜೊತೆ ಬಸಲಿಡ ಪಾಯಸ ಆಪುಂಡು. ಬಸಲೆದ ಪಾಯಸ ಇಜ್ಜಿ. ಪಾಯಸ ಬೊಡ್ಡ ನಿಕ್ ಬೊಡ್ಡತ್ತೆ ಮಲ್ಪೊಲಿ ಬೊಡ್ಡ. ಗೊಚ್ಚಪ್ಪ ಒಂದು ತೇತಲ ಯಾರು? ಯಾವತ್ತ? ನನ್ನ ನನ್ನ ಕೈ ಅಡ್ಡ ಒತ್ತುಂಡೆ ನನ್ನ ಯಾವ ಅಲ್ಲಂಡು. ಒಂದು ಚೆಂಬುಡು. ಅಂದ. ಒಂಜಿ ಚೆಂಬು ಅಲೆ. ಓ ದೇವರೇ. ಇಲ್ಲದ ಪೆತ್ತದಣಿ. ಇರ್ ಪೆತ್ತಲ ಸಾಂಕ್ವರೆ. ಒಂಜಿ ಪೆತ್ತೊಡೆನ ಅಚ್ಪ ಇಲ್ಲ ಪೇರು ಪಟ್ಟುವೆ. ಒಪ್ಪ ಅವ್ವ ಆ ಜಾತಿ ಮಾರ್ರೆ ವಾ ಇತು ಮಲ್ಲ ಕೊಂಬುದು ಒಂಜಿ ಬರ್ಪುಂಡು ಅವ್ವ. ಇಜ್ಜಪ್ಪ ಬೊರಿಯುನ ಕ್ರಮ ಉಂಡು. ಅಂದ. ಎಂಕಲ್ನ ಅರಸರ ಹಾಲಿಗೆ ನೀರು ಹಾಕಬಾರದು ಅಂತೆ. ಯಾನ್ ಪೇರು ನೀರು ಪಾಡುಜಿ. ಅವು ಕ್ರಮ ಎಂಚ ಪಂಡ ನೀರು ಪಾಡ್ರೆ ಬಲ್ಲಿ ನೀರು ಪಾಡನ್ನೆಲ್ಲ ಕೊರ್ರೆ ಅಲ್ಲಿ ಅವು ಗೊತ್ತುಂಡ ಇರಿ. ನೀರು ಚೂರು ಪಾಡೋಡು ಪಾಡನ್ನೆ ಕೊರಿಯರೆ ಅಲ್ಲಿ. ಇಜ್ಜಿ ಜಾನ್ ಪೇರು ಒಂತೆ ನೀರು ಅವು. ಪಾಡು ಜಾನ್. ಈರಾವುಲಿ ಮಾರ್ರೆ ಪಾಚಿಪ್ಪ ಇಲ್ಲಿಗೆ ಪಾಟು. ಯಾನ್ ಪಾಡ್ನೆ ಜಾನ್ ಪೋಣಗನೆ ಕೊಡಪಣ್ಣಡು ಪತೊಂಬ ಪೋಪಿನ ಐಕ್ಯ ಬೊರಿಯುಡು. ದುಂಬೋರಿವಂತೆಗೆ ಮಗಳೆಗ ಮರ್ಮ ಎತ್ತು ಮಗಳೆ ಗಂಡ ನೀನು. ಅದೇ. ಏನು ನೀರೇ ದಿಂಜಾದ ಕೊರ್ಪುಂಡ ಅಂದ್. ಅಂದ್ ಎಣ್ಣೆ ಇಲ್ಲದ ಪೇರು ಪರ್ನಾಗ ಸೀತಾ ಒಂಜಿ ನಾಯಕ ಆಪುಂಡು. ನೆಟೀರ್ ತುಲ್ತಿನ ನೆಯ್ ಬರ್ಪುಂಡು. ನೆಯ್ ಬರ್ತಿದ್ದೆ ಬೊಲ್ಲೋಡು ಬಾಡವು ಒಂದು ಮಾತ್ರ ಚೊಂಬುಡಿ ಉಂಡು ಅಲ್ಲೇ ಬೋರ್ತಿನ ನೋಡು. ಅಂದಿ. ಅಂಡ ಒಂಜಿ ಎಡ್ಡೆ ಎಡ್ಡೆ ಮುಂಚಿ ಮಾತ ಮಾಡ್ದಾರು. ಎಡ್ಡೆ ಕಾಯಿ ಮುಂಚಿ ಶುಂಠಿ ಎಡ್ಡೆ ಮುಂಚಿದ ಪೊಡಿ. ಅಂದಿ. ಒಬ್ಬ ಗಮ್ಮತ್ತಾಂಡಿ ನನ್ನ ಒಡೆಗೆ ನನ್ನ ಯಾವ ಒಂದು ಹಿರೇನೊಂದು ದೆಪ್ಪೋಡ ಅಂದು. ನಿನ್ನ ಕುಟುಂಬದ ಪರಕ್ಕೆ ಅಂಡ ಮಡೇರೇನು ಬಲಸಿನರೇನು ದೆತ್ತಿದ್ದೇವರ ಬಂದು. ಉಂಡುನ ಹಿರೇಣಿ. ಮಡೇರೇನು ಇದೆತ್ತಡ ಬಲಸಿನ ಫಲ ಪೊಡ್ಚೆ ಮಡೇರೇನು ಏನೇ ದೆಪ್ಪುಂಡು. ಅಂದ. ಕೆಲವು ತಿಕ್ಕಡು ಕ್ರಮ ಉಂಡು ಬೊಕ ದೆತ್ತಿವ ಅಂಬಿ ವಾಡ್ರೆ ಬ್ರ ಬಂಟು. ಅದೇ ಅದಗನೆ ಅಂಬಿ ಪಾಡ್ರೆ ಆಯ್ಜಿನ ಗೋಣೆನ. ಹೌದಾ ಲಜ್ಜತೆ. ಆವಡು. ಓ. ಒಣಸೊಂಜಿ ಗಮ್ಮತ್ತಾಂಡು ಸ್ವಾಮಿ. ಒಂದು ಬಚ್ಚಿರಿ ದಾರಿ ಒಣ ಎದುರು ಎದೀತಾರು. ಅಂದೆ. ಇರ್ಲ ತಿನ್ಪಾರ ತೋಜೋಡು. ಬಚ್ಚಿರ ತಿನ್ಪೆ. ಬಚ್ಚಿರೆಲ್ಲ ಉಂಡು ಪೂಳ್ಳ ಉಂಡು ಇಟ್ಟು ಸುಣ್ಣ ತೋಜಿ. ಸುಣ್ಣ ಬಂಡ ಯಾನ್ ದೆತ್ತಿತ್ತೆ ಅವು ಗಲ್ಲೆಡೆ ಬುಡ್ದು ಬೈದಿ ನಿನ್ನ ಲೆತ್ತೊಂಬರ್ಪಿನ ಅಂಬಾರಪ್ಪು. ಬೊಕದಾದ ಅನ್ಪುಂಡು ಸುಣ್ಣದ್ದೆ ಬಚ್ಚಿರೆ ನೋ ಬಚ್ಚಿರೆ ಇಲ್ಲ ಕಾಪುಂಡ. ಸುಣ್ಣ ಉಂಡು ಬೋಡ್ಡ. ಓಳು. ಅಲ್ಲ, ಮೂಲು ಗೋಡೆಡ್ ಉಂಡು ಬಿನ್ನಿರಿ ಅದು ಕಿರಿ. ಅತ್ತಿ ಗೋಡೆಡು ಎಂಕ್ ಕೊಡ್ಚವು ಮುಳುಂಡು ಎಂಕ್ ಅಡಿಟುಂಡು ಬಚ್ಚಿರೆದ ಈತ ಎಂಕ್ ದಕ್ಕ ಸುಣ್ಣ ಉಂಡು ಈರೆಗ್ ಬೊಕ್ಕ ಇರ್ಕೊಂಡ್ರೋಡು. ಮಲ್ಲೆಜ್ಜಿ. ಇಜಿರ ಈರೆ ಗೋಡೆ ಕೈ. ಯಾನಿ ಗೋಡೆ. ಉಂದು. ಸ್ವಾಮಿ. ಓ. ಬಚ್ಚಿರೆ ತಿನ್ಲೆ ಕಾಂಡು. ಹಾ. ಒಂಚೂರು ಮುಳೆ ಬರಿಟ್ಟು ಕುಲೋಣ್ಬೆ. ಅವು ಎಂತ ಬರ್ಪೆ. ಆವು. ಎಂಟ ಪಣಂದೆ ಹೋಯ್ದ್ರೆ. ಪಂಡ ದೇವಪು. ಭಾಗವತರ. ಓ. ಜವಣೆ ಅವಿ. ಜವಣ್ಯಾವ. ಎನ್ನ ಮಗಳೇ ಪಂಚಿನ ಜವಣೆ. ಅಂದ. ಮೂಜೇರ್ ಸೇರರ್ ತುಂತಿ. ಅತ. ಬಾಕಿದಕಲೆ ನಂಡ ಕೈಟ್ ಪತ್ತಲಾಕಾದೋಡು. ಅತ. ದಡ್ಕ ಉಂತು ದಿಡ್ಕಕ್ಕೆ ಎಣ್ಣು ಮಡೇರೇನು ಓಲ್ ದಕ್ಕುನು. ಆ. ಉನ್ಪಿನ ಕ್ರಮ ಲಂಚಿನ ಐನು ಬಿರೆಲ್ಲ ನಾಲಾಯಿ ಕೋಲ್ಪುನು. ಅಂದಂದು. ಒಂಜಿ ಕೈಪುದ ಚಟ್ನಿದ ಗಸಿತ ಉಪ್ಪಡ್ದ ರಚಿದೆ ಕೊಟ್ಟ ನಮ್ಮ ನಾಲಾಯಿಗೆ ಐನು ಬಿರೆಲ್ಲ ಕೋಲ್ಪೋಡು. ಅಂದು. ಕೆಲವರು ಉನ್ಪಿನತ್ತು ಕಂಡು ಬರಿ ಮಣ್ಣು ದೀಪಿನಿ. ಮಿಂಚ. ಗುಲ್ಲೆ ಕಟ್ಟಿಯರು ತಲ್ಲ ಸೇಮೆ ದಡ್ಡದ ಮುಟ್ಟು ಬಂದ ತಲ್ಲ ಲೆಕ್ಕ. ಆ. ಅರ್ಧ ಅಂಗಿಡು ಅರ್ಧ ಕೆಬಿಟ್ಟು ಅರ್ಧ ಮಂಡೇಡು ಐಕ ಅರಂಟು ಒಂದು ಬುದಾರ್. ಅಂದು. ಅಂಚಾದ ಉಂಬೆ ಉನ್ಪಿನ ಕ್ರಮ ಪಾತಿರ್ನ ಕ್ರಮ ತುನಗೆ ನನ್ನ ಮಗಲೇ ಪಂಚಿನ ಜವಣೆ. ಓಹೋ. ಅಂಡ ಈ ವಿಷಯ ನನ್ನ ಮಗಳ್ಡ ಬಂದೊಡತೆ ಅಲ್ಲೆಲ್ಲಿ ಎತ್ತು ಬಂದ್ಕ ಅಲ್ಲೋಲೋ. ಬಾಲೆ ಶಿರೋಮಣಿಯೇ ನೀಲ ಮುತ್ತಿನ ಮಣಿಯೇ ಬಾಲೆ ಶಿರೋಮಣಿಯೇ ಲೋಲ ಪುರುಷಾನು ಇವನು ನೋಡಮ್ಮ ತಾಯೇ. ಚೌಷಷ್ಟಿ ವಿದ್ಯೆದೊಳ್ ಸಂಪನ್ನನಿವನು. ಏನಪ್ಪಾಜಿ? ಯಾಕಡೆ ಉಣ್ಣೆ. ಚೌಷಷ್ಟಿ. ಹಾ. ಚೌಷಷ್ಟಿ. ಅన్ని ವಾಸಟ್ಟಿ ಅಂಡಲ್ಲಿ ಇರೇ ಬೋರೆ ಬರ್ತಾಡತ್ತ ಮರ. ಚೌಷಷ್ಟಿ ವಿದ್ಯೆದೊಳ್ ಸಂಪನ್ನನಿವನು ಬತ್ತೀಸ ಕಳೆಯುಳ್ಳ ಪುರುಷನೋಡಿನ್ನೋ ಬಾಲೆ ಶಿರೋಮಣಿಯೇ ಓಯ್ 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 ಓ. ದಮಗ. ಓ. ನರಮಾನಿಗೆ ದೊಡ್ಡೊಂದು ಬಂಡ ಕೆಲವರು ಹಾ. ಮೀಯರೆ ಕುಂಭ ಮೊಯ್ಲ ಒಬ್ಬೊಬ್ಬೇರು. ಅಂದ್. ದಯಬೋಡು ದಯಬೋಡು ಗೆಣ್ಯಾನ್. ಅಕಲ ಪಾಪ ಪೂರ ಪರಿಹಾರ ಪುಣ್ಗೆತ್ತೆ. ಇಲ್ಲಡಾ ಪೂಜಾ ಇಲ್ಲಡಾ ಪೂಜಾ. ಅಂದೆ. ಸಾರ ಸಾರ ತುದೆತ ತೀರ್ಥನು ಒಟ್ಟು ಜಬಡವಲಿ. ಹಾ. ಹಾ. ಅವು ಇಂಚ. ಮೀನಾಗ ಈ ಸಾರ್ನಡ್ಡದ ಕುರ್ರು ಹೆಜ್ಜ. ಅಂದ್. ಅವೇನು ಮಂಡೆ ಜೀವೋಡು. ಹ್ಮ್. ಒರಿ ಕೊಡಫೋನೋಡು ನೀರು ಮರಿಪೋಡು ಗಂಗೇಚ ಯಮುನೇಚ ಗೋದಾವರಿ ಸಿಂಧು ಕಾವೇರಿ ಸೂರು ಸಿಂಧು ಸೂರು ಅಡೆಗೆ ಮೈಪರೆ ಸೂರು ಅವು ನಾಲ್ ಒಟ್ಟೇರು ಜಪುನಾಗ ನಾಲ್ ತುದೆತ ನೀರು ಲೊಟ್ಟಾಗಿಲ್ಲ ಕಾಪುಜ. ಅಂಚ. ಜಾಯ ಪೋಡು ನಮ್ಮ. ಅಪ್ಪಾಜಿ. ಓ. ಸಂಪ್ರದಾಯಕ್ಕೆ ನಮ್ಮ ಅಪಪ್ರಚಾರ ಮಂತಿಲ್ಲ ಕಾಪುಜೆ. ಅವು ಆಪುಂಡು. ಹಾ. ಕೆಲವರು ಮಾತೇರು ಪೋಪೇರಂದು ಪೋಪಿನ ನೀಯರೇ ಪೋಪಿನ. ಹ್ಮ್. ಅಂಚಾದ ಉಪ್ಪುನಾಗ ಹಾ. ಕುಂಭಮೇಳಗು ಮತ್ತು ಜನ ಪೋಯರಿ ಈ ಸರ್ತಿ. ಅತ್ತೆ. ಹಾ. ಹ್ಮ್. ಇದೇ ಉದ್ದದ ಒಂದೆಟ್ಟು ಸೀಸೋಡು ನೀರು ಪತ್ತೊಂಬ ಇದ್ದೀನಿ ಇಲ್ಲಡೆ ತೇತುಂಡು ಜಾಲು ತೇತುಂಡು ಅಕಲ್ನ ಮಂಡೆ ತೇಪುನಾಗ ಈ ತೀರ್ಥ ಖಾಲಿ. ಖಾಲಿ ಆತಂದೆ. ಅಂದ. ಹ್ಮ್. ಅಂಚ ಅದು ಉಪ್ಪುನಾಗ ಹಾ. ಮನಸ್ಸು ಬೋಡು ಮಾದ ಕೆಲವರು ದೇವಸ್ಥಾನ ಪೋಪೇರು ಮಗ. ಅಂದೆ. ಕೈ ಮುಗ್ಯಾರೆ ಪೋಪಿನ. ಬೊಕ್ಕ ದೇವರ ಕೈ ಮುಗಿರ ಪೋಪುಣತ್ತೆ. ಮರಣಿ ಭಾಗವತಿಯರ್ ದೇವಸ್ಥಾನ ಪೋತಿಯರ್. ಹಾ. ಪೋತುಜೇರು ದೇವಸ್ಥಾನದ ಉಲಾಯ್ ಪೋತುಜೇರು. ಬೊಕ್ಕ ಪಿದ ಹಿಡ್ದೆ ತಿರ್ಗೊಂತೀನಿ. ಹೌದಾ ಈಗ? ಅರ್ನ ಪರತ್ ಜೋಡುನು ಓಲ ತಿರ್ದಿ ಓಲ ಹಿಡ್ದು ಪೊಸತ್ತುಂಡು ನಾಡು ಬೋತೀನಿ. ಅಂಚ ಆಪುಂಡೆ ಅಪ್ಪಾಜಿ ಅಂಚ ಮಲ್ಪಾಯರೆ. ಜೋಡು ಪಗಪರ್ನೇ ಬೋಪಿನ ಕೆಲವರು ದೇವಸ್ಥಾನ ಹೋಗು. ಕೆಲವರು ಪೋದುಪ್ಪೇರು. ಹಾ. ಆರ್ನ ಗುಣ ನಂಗೆ ಗೊತ್ತುಜಾ. ಇತ್ತ ನಿನ್ನ ಲೆತ್ತಿನ ಮಗ. ಹ್ಮ್. ಇತ್ತ ಯಾನ್ ಲೆಪ್ಪುನಾಗಿ ಓಲ್ತಾ. ಅಪ್ಪಾಜಿ. ಹಾ. ಯಾ ನಮ್ಮ ಪೂತ ದೊಡ್ಡ ಪೋಯಿ ನೀನಿ. ಅಲ್ಲ. ಹ್ಮ್. ಪೂತ ತೋಟ ಹೋಗ್ಬೋದು. ಎಂಕ್ ದಾಯಿ ಗೊತ್ತನೆ ಪೋರೆ. ಹಾ. ಮುರ ನೀರು ಇಂಚಪ್ಪ ಒಂಜಿ. ಹಾ. ಒಲ್ತೊಂಜಿ ಮಲ್ಲಿಗೆದ ಕಂತ ಬಲ್ಲಿ ಕಂತ ನೀರು ತುಲೆ. ಮಲ್ಲಿಗೆನ ಬಲ್ಯ. ಮಲ್ಲಿಗೆದ ಬಲ್ಲಿ ಪೂರು. ಅಂದ. ಅವನೇ ನಮ್ಮ ತೋಟಡ್ ನಡ್ತಿತ್ತರ ತುಲೆ. ಹಾ. ಅವತ್ತು ಮಸ್ತ್ ಎಡ್ಡೆ ಆತನಿ ಅಪ್ಪಾಜಿ. ಆ ಗೊಬ್ಬರ ನೀರು ಬೂರ್ದುನು ಮಲ್ಲಿಗೆದ ಅದಕ್ಕೆ ದೈಸ್ ಕೊರ್ಕುದು. ಹಾ. ಹಾ. ಅಪ್ಪಾಜಿ. ಹಾ. ಈ ಮಲ್ಲಿಗೆದ ಬೂರುಂಡತ್ತೆ. ಹ್ಮ್. ನಮ್ಮ ತೋಟ ಸುತ್ತ ಬೇಲಿ ಪಾಡ್ದುಂಡು. ಆ ಬೇಲಿನ ಕಡತದ ಬರಿ ತನ್ನ ತೋಟ ಗೊತ್ತುಂಡು. ಅಂಚಂಡ ಕತ್ತಿಗಣ ಕಡ್ತೆಪ್ಪು ಗಂಚಿ. ಅಯ್ಯೋ ಕರ್ತುಂಡೈತ ಭವಿಷ್ಯ ಅಲ್ಲ ಪೂಜೆ. ಹಾ, ಮಳ್ಳಿಗೆದ ಬಳ್ಳಿ ಹಾಳಾವರೆ ಬಳ್ಳಿ. ಅತ್ತು. ಐಕ್ ಒಂಜಿ ಆಧಾರ ಕೊರು. ಅತ್ತೆ. ಹಾ. ಒಯ್ ಕಾಂಡಲ ಒಂಜಿ ಗಟ್ಟಿದ ಮರಕ್ಕೆ ಪೋರೆ ಬಿಡೋಡು. ಅಂತ. ಯಾನ ಆಲೋಚನೆ ಮಲ್ಪುನು. ಎನ್ನ ಅಪ್ಪಾಜಿ ಉಪ್ಪುನಗ ಇಂಚೆ ದಯಾಂಡು ಮಲ್ಲಿಗೆದ ಬುಲ್ಲು ಬುರ್ರೆ. ಐಕ್ ಯಾನ ಮರಕ್ಕೆ ಕಟ್ಟೆ ಮತ್ತ ಬಲ್ಲು ಮಾತ ಕುಣದಿತ್ತೆ. ಈ ಮಧ್ಯಾಹ್ನದ ಒಣಸು ಬರಂದೆಲ್ಲ. ಯಾನಗ ಭೂತ ತೋಟಕ್ಕೆ ಪೋನಗಲ. ಯಾನ ಮಲ್ಲಿಗೆದ ಬಲ್ಲಿ ಕಟ್ಟನಗಲ. ಅದ್ದೊಡಲೆತ್ತಾರೆ. ಈ ರೀತಿ ಪೋದುಂಡತ್ತಿ. ಆ ಮಲ್ಲಿಗೆದ ಮರಕ್ಕೆ ಇರು ಬಲ್ಲಿ ಪಾಡನೋಡು. ಬಲ್ಲು ಬಾರ್ದು ನಾಲಿಗೂ ತಾರೆ ಕೊಡ್ದು ತೈ ಹೊಡುತ್ತ ಬಾರಿ ಹುಷಾರುಲ್ಲ ಈ. ಮಲ್ಲಿಗೆದ ಬೂರಿಗೆ. ಮಲ್ಲಿಗೆದ ಬೂರು ಕಟ್ಟೊಡ್ಡ ಅಮ್ಮೇರೆಗೆ ಬಲ್ಲು ಬಾಡ್ರು ಅನ್ಪಿಡ ಹೆಂಗ್ ಗೊತ್ತು ಜಬಾಡ್ರೆ. ಅಂಚತ ಕಟ್ಟುಡತಿ ಇದು ಯಾನಕ್ ಮಲ್ತುಜಿ ಬೇಲೆ ಅರ್ಧೋಡಿ ಪಾರ್ ಬತ್ತನೆ. ಅವ ಮಗ. ಹ್ಮ್, ಹ್ಮ್. ಯಾನ್ ಲೆತ್ತಿನ ಸಂಗತಿ ಉಂಡು. ದದಿ. ಮಧ್ಯಾಹ್ನ ಒರಿ ಬಲಸದಿ ಒಣ ಒರಿಯಾಗ ಬಲಸಿ ಆತ. ಅಂದು. ಜವಣೆಂಚ. ಅಪ್ಪಾಜಿ. ಬಲಸಿಯ ಅಂದ್ರೆ ದಾಲ ಪಾತ್ಯನ ಇಜ್ಜಿಯಾಯೆ ಬೋಡು ಬೊಡ್ಚಿ ಮನ್ಪುನ ಕೈನೇ ತೂತುನಿ. ಮೋನೆ ತೂತುನಿ ಇಜ್ಜಾನು. ಮೋನೆ ಅಂತೂತೆ ಮಗ. ಬಾರಿ ಬಿಸಿ. ಬಾರಿ ಪೊರ್ಲುಲ್ಲೆ. ಎಡ್ಡ ಜವಣೆ. ಎಡ್ಡ ಕಲ್ದೆ. ಎಡ್ಡ ಸಂಸ್ಕಾರ ಎತ್ತಿನೆ. ಅಂದೆ. ಜವಣೆ ರಡ್ಡು ಮಾಲೆ ಬತ್ತಂಬಲ ಆಯನ ಕಿಕಿಲ್ಗಿ ನಿನ್ನ ಕಿಕಿಲ್ಗಿ ಆಯ ಚಿಕ್ಕದಾದರು ಚೊಕ್ಕ ಮದುವೆ. ಬ್ರಾಣೆರೇನ್ ಪಂಡ್ರೆ ಜಾನೆ ಬ್ರಾಣೆ. ಮಾಂಗಲ್ಯಂ ತಂತು ನಾನೇನ ಮಮ ಜೀವನ ಏತುನ ಬಂಪಿನಡೆ ಕರಿಯಮಣಿ ಕಟ್ಟುನು. ರಡ್ ಸರದ ಬೊಳಂತರ್ತ ನುಪ್ಪು ಮಲ್ಪು. ಬಸಲಂಡ. ಅವು ಮುಗಿತುಂಡು ಕಡೆ. ಆ ರಡ್ಡು ಬದಂದ ಕೊದ್ದೆಲ್ ಮಲ್ಪು ನಮ್ಮ ಮೂವೇರಪ್ಪ ಕೂಡ್ದು ಉನ್ಕಪ್ಪು ಮಾಲೆ ಬತ್ತಾಲ. ಅಪ್ಪಾಜಿ, ಏಪಲ ಈ ವಿಷಯನ ಪಾತಿರುನ್ನಾರು ಮದ್ಮೆದ ವಿಷಯ ಇರು ಏಪಲ ಪಾತಿರ್ದಿಜಾರೆ ಇನಿ ದಾಂತ ಏನಡು ಪೊಸತ್ತಾದ ಮದ್ಮೆದ ವಿಷಯ ಪಾತಿರ್ದು ஒரு ಎಲ್ಲಿ ಎತ್ತೊಂದು ಬೈದೆ ಬಣ್ಪಾರೆ. ಬಾಲೆ. ಓ. ಮದ್ಮೆ ಬಂಡ. ಒಂಜಿ ಜೀವನೋಡು ವರಾಣೆ ಆಪಿನಿ. ನಾಟಕೋಡು ಆಟೋಡು ದಿನೋಲ ಆಪೇರು ಕೆಲವರು ಮದ್ಮೆ. ಅತ್ತೆ. ಐಕ್ ನಿಘಂಟದ ಮದ್ಮೆ ಅತ್ತವು. ಪೊರ್ಂಜಿ ಹೋಕ್ಲೆಗ್ ಆಂಜಿ ಹೋಕ್ಲೆಗ್. ಮದ್ಮೆ ಅಂದ್ ಪಂಡ ಒಂಜಿ ನಿಘಂಟು ಒಂಜಿ ಅವು ಮದ್ಮೆ ಪಂಡ ಮೂಜಿ ಅಕ್ಷರ. ಅಂದೆ. ಮಧು ಪಂಡ ಇಂಚಿನ. ಜೇನು. ವೇ ಮೂಕುಡು ಬರ್ರೆ ಬಳ್ಳಿ. ಅತ್ತೆ. ಕಡೆ ಮುಖಲ ಆಕುಲು ಜೀವನೋಡು ಪೊರ್ಲುಡು ಕಣ್ಣನೆ ಬುಡದಿ ಅದು ಇತ್ತೆಡ. ಐಕ್ ಮದುಮೆ ಅಂದ್ ಬುದ್ಧರ್ ಮಗ. ಜವಣೆ ಅವು. ಅಂದೆ. ಅಂಡ ಈ ಎಂಚಿನ ಮನ್ಪಿನಿ. ಅಪ್ಪಾಜಿ, ಮಧ್ಯಾಹ್ನ ಒನಸಿಗೆ ಎತ್ತೊಂಬತ್ತಾರೆ. ఆయన ಮದ್ಮೆ ಅಲ್ಲ ಅಂದು ಪಣ್ಪಾರೆ. ಅಂಡ ಎಂಕೊಂಜ ಆಚೆ ಉಂಡು ಅಪ್ಪಾಜಿ. ಯಾನು ಮದ್ಯಾಪುನಂಚಿನ ಆನು ಎನ್ನ ಜೀವನದ ಕಡೆ ಮುಟ್ಟಲೆ ಎನ್ನ ಸುಖ ಕಷ್ಟ ತೀರುನಂಚಿನ ವ್ಯಕ್ತಿ ಆವಡು. ಐಕ್ ಎಂಕಾಯ್ನ ಪರೀಕ್ಷೆ ಮಲ್ಪೊಡು ಅಂದ ಆತನ ಅಪ್ಪಾಜಿ. ಪರೀಕ್ಷೆ ಬಂಡ. ಅಪ್ಪಾಜಿ, ಪರೀಕ್ಷೆ ಮಲ್ಪುನಂಚಿನ ಎನ್ನ ವಿಧಾನಲ ಬೇತೆ ಜಾಗಲ ಬೇತೆ. ಯಾನು ಚೊಪ್ಪುನಂಚಿನ ರಂಗು ಮಲ್ತುಲೆ. ಇನಿ ರಾತ್ರಿದ ಪೊರ್ತುಗಾರನ ಕಡಪುರೇರ್ನಾಂಡ ಆರ್ನ ಗುಣ ನಡತೆಯನ್ನು ಪರೀಕ್ಷೆ ಮಲ್ತದೆ ಎನ್ನ ಮನಸ್ಸದ ಅಭಿಪ್ರಾಯ ಪಣ್ಪ ಅಪ್ಪಾಜಿ. ಅಲಕ್ಕ ಎನ್ನ ಮರ್ಯಾದೆ ಅತ್ತ ಮಗ. ದೈಗ್. ಎನ್ನ ಮಗಲ್ ಎನ್ನ ಮಗಲ್ ಎಂಕೊಂಚ ಅಂಬೋ ತುತ್ತುಂಡು ಎನ್ನ ಮಗಲ್ ಬಂಡ ಒಂಜಿ ಏನ್ ಬಂಡ್ಲೆಕ್ಕ ಕೇಣು ಒಲ್ಲುಂದು. ಈ ಅವೇನು ಇನಿ ಪೂರ ಹಾಳು ಮಲ್ತು ಪಾಡಿಯ. ಜವನನೊಂಜಿ ಲೆತ್ತ ಮೈದ ಮದ್ಮೆ ಅಲ್ಲ ಅಂದ್ ಪನ್ಪೈ ಆಯನ ಎಂಕ್ ರಂಗು ಮಲ್ಲರು ಇಂತ ರಾತ್ರಿ ಕಡಪುಡ್ಲೆ ಯಾನ ಆಯನ ಪರೀಕ್ಷೆ ಮಲ್ಪು ಅಂದ್ ಪನ್ಪ. ಹೆಂಚಿನ ಆಯ ಜರವೈದನಿಂದ ಅನ್ನದೆ ಎಂಕೊಂಜಿ ಒಂಜಿ ಜವಣಿ ಅನ್ನ ಮಗಲೇನ ಆಪಿನ ಆಯನ ಮೋಣೆ ಆಯನ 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 ವರ್ಚಸ್ ಆಯನ ದೇಕಿ ತೂನಗನೆ ಅಂದಾಜು ಆಪುಜಿ ಈ ಜವಣಿ ಆವುಂದು. ಇತ ನೆರ್ದು ಮಸ್ತು ಜನ ಏನ ಅಂಗಡಿ ಜವಣಿಯರು ಬೈಜರ ಯಾನ ಆಯನ ಆಲ ಉಮೇನ ಆಲ ಅಂದ್ ಪಂತೇನ. ಐಕ್. ಐಕ್ ಆಯನ ಮದ್ಮೆ ಆವಡು ಮನ್ಪಿ ನಿಕ್ ಗುರ್ತಜ್ಜಿ ಮಗ. ಮದ್ಮೆ ಅಂದ್ ಬಂಡ ಅಪ್ಪಮ್ಮಗ ಯಾవుಲ ಎನ್ನ ನನ್ನ ಧೈರ್ಯ ಇತ್ತು ತುದೆಗ್ ದಂಗದ್ನ ತಾರ ಯಾಪ ಬೋಲ್ಲೋಡು ಬೋಪುಡು ಬಂಡ್ರೆ ಅಪ್ಪುಜಿ. ಯಾನೆನ್ನ ಮಗಲಿಗೆ ಒಂದ ರಡ್ಡ ಅರಿವಿರ್ಕದ ಬೊಕ ಏಪ ಸೈತಿರ್ಲ ಇಂಕ್ ದೇವರು ಸ್ವರ್ಗ ನಿಘಂಟು ಮಲ್ಪೇರು ಅಂಚೆ ಧೈರ್ಯ ಉಂಡು ಮಗ. ಅಂಚೆ ಅದು ರಡ್ಡು ಮಾಲೆ ಬತ್ತಂಬಲ. ಆಯನ ಕಿಕ್ಕಿಲ್ಗಿ ನಿನ್ನ ಕಿಕ್ಕಿಲ್ಗಾಯ್ ಇತ್ತೆ ಈ ಪಣ್ಪತ್ತ. ಅಂದೆ. ಈ ವಾನ ಮಂದ ಪರೀಕ್ಷೆ ಅಂದ್ ಅಪ್ಪಾಜಿ, ಈರ್ನ ಪಾತಿರಿಗೆ ಯಾನು ಏತ್ರ ಉತ್ತರ ಕೊರಡುಂದಂಡ ಅಂಡ ಎನ್ನ ಒಂಜಿ ಪಾತಿರಿ ಇರ್ಕೇನುಡೇರು. ಎಂಚ? ಅಪ್ಪಾಜಿ, ರಂಗು ಮಾಲಗು ಇನಿ ರಾತ್ರಿಗೆ ಎನ್ನ ಗ್ರಹಕ್ಕೆ ಅವನ ಕಳುಹಿಸಿದರೆ ಭಾಗವತರವರು ಉಂಟಾರ ಅತ್ತಿ ಅವು ಪುಸ್ತಕಡು ಉಂಡ ಉಂಡ ಅಂಚೆಂಡ ಪಂಡ್ಲೆ ಎಂಕ್ ಧನ್ಯವಾದ. ರಾತ್ರಿಗೆ ಎನ್ನ ಗ್ರಹಕ್ಕೆ ಗವನ ಕಳುಹಿಸಿದರೆ ಅವನ ಗುಣಶೀಲಗಳನ್ನು ನೋಡಿ ಅವನ ಗುಣಶೀಲಗಳನ್ನು ನೋಡಿ ಮಾಲೆಯಂ ಹಾಕುವೆ, ಮಾಲೆಯಂ ಹಾಕುವೆನೆಂದು ಹೇಳಲು ವೈಶನು ಹಾಗೆಯೇ ಆಗಲಿ ಎಂದು ವಿಕ್ರಮರಾಜನ ಕೂಡ ಹೇಳುತ್ತಿದ್ದಾರದೆಂದೇನೆ. ಆ ಅಪ್ಪಾಜಿ, ಎನ್ನ ಪಾಲದ ದೇವಿರ್ ಪಂಡ್ಲಾ ಈರೆ ಹೆಚ್ಚಾವಂದೆ. ಇಲ್ಲಿಡು ಎನ್ನ ಅಮ್ಮ ತೀರ್ಪು ಒತ್ತಿರ್ತುಲೆ. ಐದು ಬಕ್ಕ ಎನ್ನ ಅಮ್ಮನ ಪ್ರೀತಿಲ, ಎನ್ನ ಅಪ್ಪಾಜಿನ ಪ್ರೀತಿಲ ಕೊರ್ದು ಸಾಂಕದ ಮಲ್ಲ ಮಲ್ತಿನ ಎನ್ನ ಪಾಲದ ದೇವಿರ್ ಪಂಡ್ಲಾ ಈರೆ ಹೆಚ್ಚಾವಂದ ಅಪ್ಪಾಜಿ. ನಿನ್ನ ಅಪ್ಪೆ ತೀರ್ಬೋದು 14 ವರ್ಷ ಅಂಡಲ ನಿಕ್ಕ ಅಪ್ಪೆ ಜಿಂದಲ್ಲ ಗೊತ್ತಾತನ? ಇಜ್ಜ ಅಪ್ಪಾಜಿ. ಅಪ್ಪೆಗೆ ಅಪ್ಪೆ ಆದ, ಅಮ್ಮೆಗೆ ಅಮ್ಮೆ ಆದ, ತಿರ್ತಿಂಡ ಬಿಜಿನ್ಕೊಣು, ಮಿತ್ತಿದಿಂಡ ಕಕ್ಕೆಕೊಣು. ಆತ್ ಮೋಕೆಡ್ತ ಹಾಕಿದೆ ಮಗ. ಅತ್ತೆ. ಪೊಣ್ಣು ಬಂಡೆ ಇಂಚಿನ ಸಮಾಜದ ಒಂಜಿ ಕಣ್ಣು. ಅತ್ತೆ. ಪೊಣ್ಣು ಬಂಡೆ ಇಂಚಿನ ರಡ್ಡಿ ಇಲ್ಲದ ದೀಪತಿ ಲೆಕ್ಕ, ತಡ್ಡೆ ರಡ್ಡಿ ಇಲ್ಲದ ದೀಪದಿ ಲೆಕ್ಕನೆ. ಯಾ ಪೋಯಿನ ಇಲ್ಲ ಬೆಳಗವಲು, ಇತ್ತಿನ ಇಲ್ಲ ಬೆಳಗವಲು. ಅತ್ತೆ. ಅಂಚೆ ಅದು ಪೊಣ್ಣು ಬಂಡ ಸಮಾಜ ಒಂಜಿ ಕಣ್ಣು ಇತ್ತಿಲ್ಲ. ಅಪ್ಪಾಜಿ, ಒಂಜಿ ಅಪ್ಪೆ ತಾಂತಿನ ಒಂಜಿ ಬಾಲೆನೆ ಅವಿನ ಸಾಂಕದ ಎಂಚ ಮಲ್ಲೆ ಮಲ್ಪೊಡು ಪನ್ಪುಣೆನೆ ಈ ಸಮಾಜಕ್ಕೆ ತೋಜಾಪದ ಕೊರ್ತಂಚಿನ ಎನ್ನ ಅಪ್ಪಾಜಿ ಇರ್ತುಲೆ. ಇಲ್ಲೇ ಬಾಲೆ ತೂಲೆ, ಇಲ್ಲೇ ಜೋಕುಲೆನು ಮಲ್ಲೆ ಮಲ್ಪುಡು ಪಣ್ಣಗ ಇತ್ಯದ ಆ ಜನಕ್ಕುಲೆಗೆ ಅತ್ರ ಅಂಜೇಲೆಗೆ ಮಲ್ಲೆ ಮಲ್ಪುಣಂಚಿನ ಸ್ಥಿತಿ ಮಸ್ತ್ ಕಷ್ಟ ಉಂಡು ಅಪ್ಪಾಜಿ. ಒಂಜಿ ಎಲ್ಲೆ ಬಾಲೆನು ಮಲ್ಲ ಮಲ್ತದ ಪೂರ ತಾಂಕೋಡು ಬಣ್ಣಗೆ ಎಂಚಿನ ನಿನ್ನನೆ ಆನು 14 ವರ್ಷ ತಾಂಕಿದ ಮಗ. ಮೂಜಿ ದೇವಸ್ಥಾನದ ಬ್ರಹ್ಮಕಲಶ ಮಲ್ದಿಲ್ಲ ಕಾತನ ಹಿಂಗ್. ಹತ್ತೆ. ಆತು ಬಂಗಾತನ. ಪೇರು ಪರ್ಪುಜಿ ಇಂದ ಆಟ ಕಟ್ಟನಗ. ಅವು ಏತು ಆಟ ಪಟ್ಟದ್ದು ಪರ್ಪು ಅಂಡಲ್ ನಿನ್ನ ಪರ್ಪಾದು ಇತ್ತು ಮಲ್ಲ ಮಲ್ತೆ ಮಗ. ಅತ್ತೆ. ವಿಷಯ ನಿನ್ನ ಪರೀಕ್ಷೆ ಬಂಡೆ ಇಂಚ ಪರೀಕ್ಷೆ. ಅಪ್ಪಾಜಿ, ಇನಿ ಎನ್ನ ಮದ್ಮೆದ ಪ್ರಾಯಗ ಬೈದೆ. ಮದ್ಮೆದ ಪ್ರಾಯ ಬೈದ ಮಗ ಮಧ್ಯಾಹ್ನದ ವನಸಿದೆ ಅನ್ವರಿಲ್ಲ ತೊಂದು ಬೈತೆ. ಆಯ್ನ ಮದ್ಮೆ ಅಲ್ಲ ನಿನ್ನ ಜೀವನ ಸಾರ್ಥಕ ಆಪುಂಡು ನೀರು ಪಣ್ಪರ್ ಅಪ್ಪಾಜಿ. ಅಪ್ಪಾಜಿ, ಜಗತ್ತಡು ಈ ಸಮಾಜೋಡು ಪುಟ್ಟಿನಂಚಿನ ಅಪ್ಪೆ ಅಮ್ಮೆ ಅವಡು ತನ್ನ ಚೋಕ್ಲಿಗೆ ಮದ್ದೆ ಮಲ್ಪುಣಂಚಿನ ಒಂಜಿ ಕರ್ತವ್ಯ ಇತ್ತನಂದಂಡ ಅವು ಈರೇನು ತೂದು ಮದಪೋಡು ಅಪ್ಪಾಜಿ. ಅಪ್ಪಾಜಿ, ಈರ್ನ ಪಾತ್ರ ಅತ್ತು ಅಂದ ಅತ್ತೆ, ಇದು ಮುಟ್ಟ ಯಾನ್ ಈರೆಗೆ ಎದುರುತ್ತರ ಕೊರ್ತಿನೇ ಎಂದ ಅತ್ತೆ. ಅಪ್ಪಾಜಿ, ಯಾನ್ಲಾ ಒಂಜಿ ಮನಸ್ಸಲ್ಲಿ ನಿರ್ಧಾರ ಮಂತದೆ ಅಪ್ಪಾಜಿ. ಯಾನು ಮದ್ನಾಪುನಂಚಿನ ಆನು ಎನ್ನ ಜೀವನದ ಕಡೆ ಮುಟ್ಟಲ ಸುಖ ಕಷ್ಟನು ತಿಳಿಯೋನಂಚಿನ ವ್ಯಕ್ತಿ ಅವಡು. ಒಂಜಿ ಗಾಡಿದ ರಡ್ಡಿ ಚಕ್ರ ಎತ್ತಿಲಕ್ಕ, ಒಂಜಿ ಚಕ್ರ ಗುರಿಕ್ ಬೂರುಂದಂಡ ಆ ಗಾಡಿ ಸಹಜವಾದ ಪೋರೆ ಸಾಧ್ಯಜ್ಜಿ. ಗಾಡಿ ಲಗಾಡಿ ಆಪುಂಡು. ಅತ್ತೆ. ಅಪ್ಪ, ಒಂಜಿ ಪಾತೆರ ಬೇತೆ ದಾಲ ಅತ್ತೆ ಎಂಕ ತಾತನ ಆರೇನು ಯಾನು ಸರಿಯಾದ ತೂತುಜಿ, ಆರೇನು ಸರಿಯಾದ ಪಾತೆರ್ದುಜಿ. ಯಾನ್ ತೂತತ್ತ? ಈರು ತೂತಾರಪ್ಪಾಜಿ. ಒಂಜಿ ಅಮ್ಮೆ ಪೊಣ್ಣನ್ ನರಬಲಿ ಕೊರ್ಪಿನತ್ತು ತನ್ನ ಮಗಲೇನೆ ಒಂಜಿ ನರಬಲಿ ಕೊರ್ರೆ ವಾ ಅಮ್ಮೇಲೆ ವಾ ಕರ್ಗುಡೆ ಅಮ್ಮೇಲೆ ಅದು ಉಂಡ ಲೋಕೊಡು ಕರ್ಗುಡೆ ಅಪ್ಪೆಮ್ಮೆ ಓಲ್ಲ ತಿಕ್ಕುಜೇರು. ತನ್ನ ಜೋಕ್ಲೇನು ಏತ್ ಮೋಕೆಡ್ ತಾಂಕೊಡು, ಎಂಚ ಮದ್ಮೆ ಮಲ್ಪೊಡು, ಎಂಚ ಅಗಲೆಗ್ ಅಗಲಜ್ಜಿ ಭವಿಷ್ಯ ತೂವೊಡು ಉನ್ಪಿನ ಒಂಜಿ ಅವು ಏರೆಲ್ಲ ಕಲ್ಪ ಕೊರ್ಪಿನತ್ತು. ಅತ್ತೆ. ಅಪ್ಪೆಮ್ಮೆ ಬಂಡ ಅಂಚೆ ಮಗ. ಅಪ್ಪಾಜಿ, ಇದು ಮುಟ್ಟ ಎನ್ನ ಜೀವನಡು ವಾ ರೀತಿಯಲ್ಲ ಈರು ಕಷ್ಟ ಕೊಡ್ತಿನಾರ್ತು ಎಡ್ಡೆನೆ ಕಾತನಾರೆ ಈರು ಅಂಚ ಮಲ್ಪಾರು ಅಂದು ಯಾನ್ ಪಣ್ಪುನತ್ತೆ. ಇತ್ತೆದ ಸಮಾಜ ಅಂಚ ಉಂಡು. ಒಂಜಿ ಒಂಜಿ ಪೊಣ್ಣು ಆನನ ಮದ್ಮೆ ಅಂಡ ನಾಲ್ ದಿನ ಸಂಸಾರ ಮಲ್ತದೆ ಬೊಕ್ಕ ಆಯ್ನ ಬುಡ್ದು ದೂರ ಪೋಪಿನ ಸ್ಥಿತಿ ಏತೋ ನಮ್ಮ ನೆರೆಕರೆಟ್ ನಡೆದು ಪೋತು ಒಂಚಿನ ಪೊರ್ತು. ಅಪ್ಪಾಜಿ, ಆತ್ಯದಲತ್ತು ಇಂಕರಡ ಪಾತೆರುಡು ಎನ್ನ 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 ವಿಷಯ ನರಡೆ ತೆರಿಪಾಡು ಆನ್ನ ಗುಣ ನಡತೆ ಇಂಕ ತೆರಿಯುಂಡು ಹೈಕ್ ಬೋಡಾದು ಇನಿ ರಾತ್ರಿದ ಪೊರ್ತುಗಾರೇನು ಎನ್ನ ರಂಗುಮಾಲೆ ಕಡಪುರಿ ನಂಡ ಅರೇನು ಪರೀಕ್ಷೆ ಮಲ್ತದೆ ಬೊಕ್ಕಿನ ಮನಸ್ಸದ ಅಭಿಪ್ರಾಯ ಪನ್ಪೆ ಅಪ್ಪಾಜಿ. ಒಂಜಿ ಪೊರ್ಲುದ ಪೊಣ್ಣು ಪೋತ ఆయన ఆయన ಎದುರುతుంಡ ఆయన ಮನಸ್ಸು ಇಂಚಿನ ಪರಿವರ್ತನೆ ಆಪುಂಡು. ಬಂಗಾರ ಪದ್ದಾಯ ಪಾಡು ఆయన ಮನಸ್ಸು ಇಂಚಿನ ಪರಿವರ್ತನೆ ಆಪುಂಡು. ಅಂತೆ. ಆನ ಮಂದ ಪರೀಕ್ಷೆ ಅಂದಪ್ಪ. ಆವ ಮಗ. ಪೊರ್ಲಾದ್ ಪೋಲ ಎಂಕ್ ನಿನ್ನಡ ಧೈರ್ಯ ಉಂಡು, ವಿಶ್ವಾಸ ಉಂಡು. ಅಂಚೆ ಅದು ಯಾನ್ ನಿನ್ನ ನಂಬುದಿನ ದೇವರೇ ಕೈ ಮುಗಿದು ಮದ್ಮೆ ಬೇಗ ಆಡಂದು ದೇವರೇ ಕೈ ಮುಗಿ ಪೋ. ಆವು ಸ್ವಾಮಿ. ಹುಟ್ಟಾಳು ಏನು ಕುಶಲವೋ ಚಿತ್ರಗಾರನ ನಾನಾ ಮೃಗಗಳ ಕಂಸ ಕೋಗಿಲಗೆ ಅನುಮಾನವಿಲ್ಲದೆ ಆನೆ ಕುದುರೆ ಮಂದಿ ಪಾರ್ಬಲ ಅನುಮಾನವಿಲ್ಲದ ಗಾನೆ ಕುದುರೆ ಮಂದಿ ಮಾರ್ಬಲ ಚಿತ್ರರಚನೆಯುಳ್ಳ ಮಗಲನು ಕಂಡು ಆಶ್ಚರ್ಯಪಟ್ಟು ತಾನು ಕಂದು ಬಿದನ ಭಜನೆ ಮಾಡುತ್ತ ಬಂದ ಇನ್ನು ಅದನೆ ನೋಡುತ್ತ ಬೆದರಿ ತಾನು ಕಲಿಪುರುಷನ ಮಹಿಮೆಯನ್ನು ಆ ಶೂಲಪಾಣಿಯೇ ಕಾಯೋ ಎಂದನು, ಶೂಲಪಾಣಿಯೇ ಕಾಯೋ ಎಂದನು ವಿಕ್ರಮ ತಾನು. ಆಗದಾಗದು ಆರಿಗಾದರು ಆಗಿ ಹೋಗಲಿ ಎಂದು ರಾಯನು ಸೊಗಸಿನಿಂದಲಿ ಮಂಚ ಏರಿದ. ಆಗದಾಗದು ಆರಿಗಾದರು ಆಗಿ ಹೋಗಲಿ ಎಂದು ರಾಯನು ಸೊಗಸಿನಿಂದಲೇ ಮಂಚವೇರಿದ ಶ್ರೀರಾಮ ಎಂದು. ಆ ಆ ಮೆಯ್ಯ ಕೈಯ ಬತ್ತನ ಯಾನು ಗತಿಗೋತ್ರ ಚಂದೆನ ದಾನೆನಾದ ಅಂದು ಎತೆಬಿಡೊಂದು ಪುನಂಚಿತ್ತನ ಪೊರ್ತುಡು ನಂದಯ್ಯ ಶ್ರೇಷ್ಠಿಲು ಲೆತ್ತದು ಎಂಕ ಪೊರ್ಲುದ ಒಂಜಿ ಒಣಸನ ಕೊರಿಯರು. ಆಡಪ್ಪ ನಣ ಮುಲ್ತು ಪಿದಾಡ್ದು ದುಂಬು ಬೋಪುನೊಂದು ಆಲೋಚನೆ ಮಲ್ತದು ಪಿದಾಡುವೆ ಶ್ರೇಷ್ಠಿಲ ಎಂದು ಪನ್ನಗ ಲೆತ್ತದು ಬಂಡೇರು. ಅಂದಪ್ಪ, ಇನಿತ ಒಂಜಿ ದಿನತ ಬಿನ್ನೆ ಆದಿ ಎಂಕಲ್ನ ಇಲ್ಲಲಿ ಕುಲ್ಲು ಎಲ್ಲೆ ಕಾಣದ ಪೊರ್ತುಗು ಲಕ್ಕದು ನಿನ್ನ ಸಾದಿಪತೊಂದು ದುಮ್ಮು ಪೋಲ ಅಂದು. ಮೋನೆ ತುಯೆ ಓಲು ಕುಲ್ಲುನಪ್ಪ, ಇತಮಲ್ಲ ಇಲ್ಲು ಜಾಗತೋ ಜಾಯಿರು ಏಳು ಮಾಲಿಗೆದ ಮಿತ್ತುಪ್ಪುನಂಚಿತ್ತನ ರಂಗ ಮಹಲ್ಗೆ ಪೋಲ ಅಲ್ಪ ಪೊರ್ಲುದ ನಿದ್ರೆ ನೀ ಕರಿಪುಲ ಅಂದು ಪಂಡೇರಿ. ನಿಧಾನವಾದ ಪಜ್ಜದಿ ಒಂದು ಈ ರಂಗಮಹಲದ ಮಿತ್ತು ಬೈದೆ. ಓವಾ ಒಂಜಿ ಮಾಯಾಲೋಕಗು ಪೊಗ್ಗುನ ಅನುಭವ. ಛೇ, ಏತ್ ಪೊರ್ಲುದ ಒಂಜಿ ರಂಗ ಮಹಲನು ಮುಲ್ಪ ಈ ಶ್ರೇಷ್ಠಿಲು ಕಟ್ಟದು ಬಾಡ್ದಿರಪ್ಪ. ರಡ್ಡು ಮೇಟ್ ತುಯ್ಯಂದಾಂಡ ಒಂಜಿ ಮೇಟ್ ಮುರ್ಗೋಲು, ಒಂಜಿ ಮೇಟ್ ಪಕ್ಕಿಲ್ನ ಚಿತ್ರ. ಈ ಚಿತ್ರಕಲೆನ ಮಲ್ತನ ಆ ಚಿತ್ರಕಾರನ ಚಾತುರ್ಪುಗೆ ಅನು ಮೆಚ್ಚಿನಪ್ಪ. ಒಂಜೊಂಜಿ ಚಿತ್ರನು ತೂನಗಲ ಅವು ನಿಜವಾಯಿನ ಚಿತ್ತನ ಒಂಜಿ ಪಕ್ಕಿಯೇ ಅತ್ತ ಲಕೊಂದು ಬರುವುದುಂಡು, ಅತ್ತ ನಿಜವಾಯಿನ ಮುರ್ಗನೇ ನಾನು ತೂವೊಂದುಂಡು ಒಂದು ಪನ್ಪು ಲೆಕ್ಕ ಉಂಡು. ಶಿಲ್ಪಶಾಸ್ತ್ರ ಗೊತ್ತಿತ್ತನ ನರಮಾನಿವರಿ ಶಿಲ್ಪನು ತೂನಗ ಆಕೆ ಬೇತೆ ಬೇತೆ ನಮೂನೆದ ಸಂಜ್ಞಲು ಗೊತ್ತಾಪುಂಡು. ಮಾತೆರ್ ತೂಯಿ ಲೆಕ್ಕವರಿ ಶಿಲ್ಪಿ ತೂಪುನತ್ತು ಶಿಲ್ಪದ ಭಾಷೆ ಗೊತ್ತಿತ್ತನ ಯಾಕೆ ಶಿಲ್ಪನು ತೂನಗ ಆ ಶಿಲ್ಪದಾದ ಪನ್ಪುಂಡು ಉಂದು. ಏತೋ ಮಲಮಲ್ಲ ದೇವಸ್ಥಾನದಲ್ಲಿ ಇಡೀ ಶಿಲ್ಪೊಲೆನ ಕೆತ್ತನಗ ಇಡೀ ಮಹಾಭಾರತದ ಕತೆ ಆ ಶಿಲ್ಪಡು ಗೊತ್ತಾಪುಂಡು. ಹಾಗೆ ಪನ್ನುಡು ನಿಜ ಆ ಶಿಲ್ಪನು ತೂನಾಗ ಗೊತ್ತಾಪುಂಡು. ಮೂಲಿತ್ತನಂಚಿನ ಈ ಚಿತ್ರಶಾಲೆದ ಮುರ್ಗ ಪಕ್ಕಿಲು ಏತ್ತೇತ ಪೊರ್ಲುದ ಸಂದೇಶನು ಕೊರೊಂದುಂಡು. ಅಜಿಪತ್ತನಾಲು ವಿದ್ಯೆ ತೆರಿನಂಚಿತ್ತನ ವಿಕ್ರಮಾದಿತ್ಯ ನಿನ್ನ ತೂಪುನ ಯೋಗ ಎನ್ನ ಆಸ್ಥಾನೊಡ್ಲಾ ಎನ್ನವಾಯಿನ ಉಜ್ಜಯಿನಿಡ್ಲಾ ಯಾನ ಚಿತ್ರಶಾಲೆಯನ್ನು ಕಟ್ಟಾದೆ ಅಂಡ ಈತ ಪೊರ್ಲಿಜ್ಜಿ. ಅಂಚಂದ ಆ ಮೇಕ್ ಈ ಮೇಕ್ ತೂನಗ ಈ ರಂಗ ರಂಗಿತದ ರಂಗ ಮಹಳ್ಳಿ ಚಿತ್ರಶಾಲೆನ ತೂನಗ ಮನಸ್ಸಿಗೆ ಸಂತೋಷ ಆಂಡ್. ನನಲಾ ತೂವೊಡುನು ಮನಸ್ಸು ಪನ್ಪುಂಡು. ಆಂಡ ನಡತದ ಬತ್ತನ ಬಚ್ಚೆಲು ಒಂಜಿ ಮೈಟ್ ಬೊಕೊಂಜಿ ಮೈಟ್ ಶ್ರೇಷ್ಠಿಲು ಕೊರ್ನಂಚಿತ್ತನ ವನಸ್ಸು ಅಪೂರ್ಪಡು ತಿಕ್ಕನ ವನಸ್ಸು ಅಂತ ಹೆಚ್ಚಾಂಡು ಮಲ್ತನವು. ಕಣ್ಣು ತೂಕೊಂದುಂಡು ಜೆಪ್ಪುಗ ಅಂದು ಪಂಡು ಒಂದುಂಡು. ಅಂಚಿ ಇಂಚಿ ತುಯ್ಯಂದಾಂಡ ಜೆಪ್ಪೆರೆಗಾದೆ ಬುಡ್ಪಾದ ದೀನ ಭಾರೀ ಮಲ್ಲ ಒಂಜಿ ಪೊರ್ಲುದ ಮುತ್ತು ಮಾಣಿಕ್ಯುಳಿನ ಗೋಡಿಯಾಯಿನಂಚಿತ್ತನ ಮಂಚ. ಹ ನೆನ್ ತೂನಗ ಜೆಪ್ಪುಗಪ್ಪ ಒಂಜಿ ದಿನತ ಯೋಗನಾಂಡ್ಲ ದೇವರೆಂಕ ಕೊರಿಯರತ್ತ ಒಂದು ಸರಿಯಾಯಿನ ಜಾಗ. ರಾಮ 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 ಜಿತೋನ್ವೆ. ಎನ್ನಪ್ಪಾಜಿಡಿಯಾನ ಪಂಡದ ಬತ್ತನಾಲು ಎನ್ನರಿನ ಪರೀಕ್ಷೆ ಮಲ್ಪೆ ಅಂದೆ. ಅಣ್ಣ ನೀ ಇಂಚೇನೆ ಪೋಪುಣೆ ಎಡೇನ ತುತ್ತೈತ ಮಲ್ತಂದು ಪೋಡತ್ತೆ. ಎನ್ನ ಅಪ್ಪಾಜಿ ಎಂಕ್ ಮೋಕೆನ ಒಂಜಿ ಸೀರೆ ಎತ್ತು ಕೊಡ್ತೇರೆ, ಅವೇ ಪೈಟನಿ ಸೀರೆ. ಒಟ್ಟಾಳು ಪೈಟಣಿ ಸೀರೆಯ ತನು ಆ ಆ ಉಟ್ಟಾಳು ಪೈಟಾಣಿ ಸೀರೆಯ ತಾನು ತೊಟ್ಟಾಳು ಜರತಾರಿ ಕುಪ್ಪಸವನು ತೊಟ್ಟಾಳು ಜರತಾರಿ ಕುಪ್ಪಸವನು ಇಟ್ಟಳು ಕುಂಕುಮ ಕಾಟಿಕೆಯನ್ನು ಕಾಲಲ್ಲಿ ಪೈಂಜಾಣೆ ನೀಲೇ ಇಟ್ಟು ಇಟ್ಟಳು ಕುಂಕುಮ ಕಾಟಿಗೆಯನ್ನು ಕಾಲಲಿ ಪೈಂಜಾಣೆ ನೀಲೆ ಇಟ್ಟು ನವರತ್ನ ಮಾಲೆಗಳು ಕೊರಳಲ್ಲಿ ಇಟ್ಟು ನವರತ್ನ ಮಾಲೆಗಳು ಕೊರಳಲ್ಲಿ ಇಟ್ಟು ಸೊಗಸಾಗಿ ಸೊಗಸಾಗಿ ಮುತ್ತಿನ ಕಂಠಿಯ ತೊಟ್ಟು ಸೊಗಸಾಗಿ ಮುತ್ತಿನ ಕಂಠಿಯ ತೊಟ್ಟು ಪತಿ ಸಲಕ್ಷಣ ಗವಳಿಗೆ ಉಂಟು ಮದಿವಂತೆ ಬಾಲೆಯು ಶೃಂಗಾರದಿ ಕೊರಡು ಉಟ್ಟಾಳು ಪೈತಾಣಿ ಸೀರೆಯ ತಾನು ತೊಟ್ಟಾಳು ಜರತಾರಿ ಕುಪ್ಪಸವನ್ನು ಆ ಆ ಅಪ್ಪಾಜಿರೇನ ಪಂತೆ ಪರೀಕ್ಷೆ ಮಲ್ತದ ಎನ್ನ ಮನಸ್ಸಿನ ಅಭಿಪ್ರಾಯ ಪನ್ಪೆ ಅಂದ್ ಪಂತೆ ಇಂಚಿನಿ ಪೋವರೆ ಬಲ್ಲಿ ಎಡೇನು ತುತ್ತೈತ ಮಲ್ತ ಬೋಡು ಬಂಡದೆ ಎನ್ನ ಅಪ್ಪಾಜಿ ಕೊಡ್ತಿನಂಚಿನ ಮೋಕ್ಯದ ಸೀರೆ ಆ ಪೈಟೆನ ಸೀರೆನ ತುತ್ತಿಯೆ ಐಕ್ ಒಪ್ಪುನಂಚಿನ ರವಕ್ಕೇನು ಪಾಡಿಯೆ ಪೊಣ್ಣು ಪೊರ್ಲು ಗಂಟಾದ ತೋಜೋಡು ನಂಡ ಮುಂಡಗು ಕುಂಕುಮದೀಂಡನೇ ಪೊರ್ಲು ಮುಂಡಗು ಕುಂಕುಮದಿಯೇ ಕಣ್ಣಿಗೆ ಕಾಡಿಗೆ ಪಾಡಿಯೆ ಕೈಕ್ ಕಂಟೆಲು ಬೋರ್ತಿನಂಚಿನ ಬಂಗಾರನು ಧಾರಣೆ ಮಲ್ತೊಂಡೆ ಈತ ಮಾತ ಆಯ್ತಾಂಡಲ ಎನ್ನ ಮನಸ್ಸುಗು ಒಂಜಿ ನಮ್ದೆ ಬೀಜರು ಯಾನ್ ದಾನಿ ಪೊರ್ಲು ತೋಚಿ ಪಂಡದು ಇಂಚ ಆಲೋಚನೆ ಮಲ್ತೊಂದು ಪುಣಂಚಿನ ಈ ಪೊರ್ತು ನಿನ್ನರನೆ ಪರೀಕ್ಷೆ ಮಲ್ಪುಣಂಚಿನ ಈ ಪೊರ್ತುಡು ಮುತ್ತುದ ಕಂಟಿನಿ ಪಾಡೊಂದು ಪೋಲ ಅಂದ್ ಎನ್ನ ಮನಸ್ಸು ಪನ್ಪುಡು. ಓಹೋ. ಇದು ಮುಟ್ಟ ಇಂಚ ಯಾನ ಒರಿಯಡ ಪಾತಿನ ಪೋಪಣಂಚಿನ ಪೊರ್ತುಡು ಮುತ್ತುದ ಕಂಟಿ ಪಾಡು ಪೋತನತ್ತೆ. ಇನಿ ದಾದನ ಎನ್ನ ಮನಸ್ಸಿಗೆ ಬೊಗ್ಗೊಂದುಂಡು ಮುತ್ತುದ ಕಂಟಿ ಪಾಡುಡು ಪಂಡದೆ. ಮುತ್ತುದ ಕಂಟಿನಿ ಒಂಜಿ ಪಾಡ್ನೇ ತಡೆಯೇ ಎನ್ನ ಪೊರ್ಲು ಏತೂ ಹೆಚ್ಚಾದ ಪೋಂಡು. ಅಂದಪ್ಪ. ಪೊರ್ಲ ಗಂಟದ ಪೊಣ್ಣು ಮಗಲಾದ ಏನಾಯ್ತಾಯೆ ಬಾರಿ ಪೊರ್ಲು. ಅತ್ತ ತರಕ್ಕೆ ಒಂಜಿ ಚೆಂಡು ಮಲ್ಲಿಗೆನ ಪೂಲ ಮುಡಿತೊಂಡೆ. ಆಂಡ ಐತಾ ಅಂದೆ ಅಂಡ ಪರೀಕ್ಷೆ ಮಲ್ಪರೆ ಏನ ಪೋಡುಂದಂಡ ಖಾಲಿ ಕೈಟ್ ಬರ ಬಲ್ಯರ್ತಿ ಬಂಗಾರದ ಅರಿವನುಡು ಬಂಗಾರದ ಹರಿಯನುಡು ಫಲವಸ್ತುಲಿ ಮಾತ ದೀಯ ಒಂಜಿಗಿಂಡೆ ಪೇರ್ಲಾ ದೀತಾಂಡೆ ಎಂಚಿನ ಮಾತ ಫಲವಸ್ತು ಉಂಡ ಮಾತ ದೀವಂತು ಪೂತಲಕಂತಿನ ಈ ಕಾರಡು ಆನೆ ವಾರೀತಿಡಿ ಎಜ್ಜ ಪಾಡೊಂದು ಪೋಪುಂಡ ಅವ್ವೇ ರೀತಿಡಿ ಎಜ್ಜ ಪಾಡೊಂದು ರಂಗುಮಾಲಿ ಪೋಪಿಯಾನೆ ಬತ್ತೆ ಬತ್ತದಿ ರಂಗುಮಾಲಿಗೆ ಬತ್ತೆ ಎನ್ನ ಜೀವನದ ಇನ್ ಎಡ್ಡೆಪ್ಪದ ದಿನ ಇದ ಮುಟ್ಟ ಒಂಜಿ ಆನಡ ಯಾನೆ ಎನ್ನ ಮದುಮೆದ ವಿಷಯಗೂ ಯಾನ ಪಾತೆರ್ನ ನಿತ್ತಿರಿಚಿ ಇನ್ನು ಎನ್ನ ಅಪ್ಪಾಜಿ ಇದ ಮುಟ್ಟ ಎನ್ನ ಸಾಂಕದ ಮಲ್ಲ ಮಲ್ತದೇರು ಮದ್ಮೆದ ಪ್ರಾಯಿಗೆ ಬೈದೆ ಮಗಲೇ ಈ ಮದ್ಮಾಡು ಒಂದು ಪಣ್ಪೆ. ಆರ್ನ ಮನಸ್ಸಿಗೆ ಏತು ಒಪ್ಪಿಗೆ ಉಂಟಾ? ಆತೇ ಒಪ್ಪಿಗೆ ಎನ್ನ ಮನಸ್ಸುಗಡ ಆವಡೂ ಪಂಡದು ಯಾನ ದೇವಿರ ನಟ್ಟೊಂದು ಬತ್ತನಾಲೆ. ಎನ್ನ ಮನಸ್ಸದ ಆಶೆನ ಕೆಲವು ಯಾರೇ ತೆರಿಪವಡು, ಆರ್ನ ಮನಸ್ಸದ ಆಶೆ ನೆಂಚಿನ ಇಂಕ ತೆರಿಯುವನಡು. ಇಂಚೆ ಎಂಕಲ ಜೀವನ ಸಾರ್ಥಕವಾರೆ ಬೋಡಾದು ಯಾನ ನಮ್ಮಿನಂಚಿನ ದೇವಿರಿಗೆ ಯಾನ ಕೈ ಮುಗ್ಗೊಂಡೆ. ಈ ಪೊರ್ತುಡು ಯಾನ ತಡಮಲ್ಪುನ ಸರಿಯತ್ತೆ. ರಾತ್ರದ ಪೊರ್ತು ಎನ್ನ ಬಲತ ಕಾರಣದೆತ್ತದೆ ರಂಗುಮಾಲದ ಉಲೈದಿಪ್. ಹಾ, ರಂಗುಮಾಲದ ಉಲೈಗೆ ಬತ್ತೆ. ಅಯ್ಯೋ ಎನ್ನ ಅಪ್ಪಾಜಿ ಯಾನ ಬರುವೇರು ಬರ್ಪೇರು ಯಾರು ಪಂಡದುಪ್ಪೇರು ಎಂದು ಎನ್ನೆ ತಾದನ ಎನ್ನ ಅಪ್ಪಾಜಿ ಪಂಡದುಪ್ಪರೆಚ್ಚಿ ಎನ್ನ ಪಾತ್ರೆಗೆ ಒತ್ತಾಯಿಗೆ ಬಿಡೋದು ಇನಿ ಕಡಪುಡ್ದೇರು. ಪಾಪ ನಿದ್ರೆ ಮಲ್ತಂದಿರು. ಏತ ಆಯಸಾತನ ದಾಣ್ಣ ದೂರದ ಊರುಡು ಬತ್ತನಂಚಿನ ವ್ಯಕ್ತಿ ಇನ್ನು ಮಧ್ಯಾಹ್ನದ ವನಸು ಮಲ್ತದೆ ಬಯ್ಯದ ಪೊರ್ತು ಇನ್ನು ಕುಲ್ಲುಡು ಎನ್ನ ಅಪ್ಪಾಜಿ ಪಣ್ಣಂಚಿನ ಪಾತ್ರೆ ನಾರ ನಂಬುದು ಇನಿಕ್ ಜೆತ್ತದೇರು. ಸತಿಯತ್ತು ಯಾನ ತಪ್ಪು ಒಂದು ಎನ್ನುಜಿ ಹಂಡಿಂಗಾರಡ ಪಾತ್ಯರುಡು ಪಾತ್ಯರುಡು ನಂಡಾರಿಗೆ ಎಚ್ಚರಿಕೆ ಆವಡತ್ತೆ. ಎಚ್ಚರಿಕೆ ಆವಡು ನಂಡ ದಾದಾನ ಶಬ್ದ ಮಲ್ಪೋಡು. ಎನ್ನ ಶಬ್ದಕ್ಕೂ ಏರ ಬತ್ತಿನ ಪಂಡದು ಅದು ಎಚ್ಚರಿಕೆ ಅರೆ ಸಾಧ್ಯ ಉಂಡು. ಯಾನ ದಾದ ಮಲ್ಪಡು. ಸಂಗೀತ ವಿದ್ಯೆ ಎನ್ನ ಕಲ್ತಿನಂಚಿನ ಪೊಣ್ಣು ಮಗಲು. ಎನ್ನ ಅಪ್ಪಾಜಿ ವಾ ರೀತಿಯ ಸಂಗೀತ ವಿದ್ಯೆ ಮತ್ತೆ ಕಲ್ಪೋಡ ಅವನ ಮಾತ ಐಗುಲ ಮಟ್ಟಕ್ಕೆ ಪೋದು ಯಾನ ಕಲ್ತದ ಪ್ರತಿಪೂರ್ಣವಾದ ಬೈದಿನಂಚಿನ ಪೊಣ್ಣು ಮಗಲು ಯಾನ. ಈ ಪೊರ್ತುಡು ಎನ್ನರೆಗೆ ಬೋಡಾದು ಅವಿನ ಪ್ರಯೋಗ ಮಲ್ಪುನಂಚಿನ ಆಶೆ ಆತಂಡು ಐಕ್ ಬೋಡದು ವೀಣೆನು ಕೈಟಿ ಪದ್ದದು ಪದ್ಯ ಪನ್ಪೆಯಾನೆ. ಮಲಗಿ ನಿದ್ರೆಯ ಮಾಡೋ ದೊರೆಯ ಆ ಆ ಆ ಮಲಗಿ ನಿದ್ರೆಯ ಮಾಡೋ ದೊರೆಯೇ, ನಿದ್ರೆಯ ಮಾಡೋ ದೊರೆಯೇ. ಓ ಎನ್ನ ದೊರೆ, ಲಲಿತ ಆತ್ಮ ನೀನೇ ಸರಿಯೇ. ಅಂದಪ್ಪ ಬಾರಿ ಪೊರ್ಲುಲ್ಲೇರೆ. ಲಲಿತ ಆತ್ಮ ನೀನೇ ಸರಿಯೇ ದೊರೆಯೇ. ಕಲಿಯುಗದಿ ನೀನೇ ಅತಿ ಚೆಲುವ ಎಂದಳು. ಅಂದಪ್ಪ. ಕಲಿಯುಗದಿ ನೀನೇ ಅತಿ ಚೆಲುವ ಅತಿ ಚೆಲುವ ಎಂದಳು. ಬಾರಿ ಪೊರ್ಲ ಗಂಟದ. ಏಳು ರಮಣ ಮುಖವ ತೋರು ಬಾಲ ನಿದ್ರೆ ಬಿಡು. ಏಳು ರಮಣ ಮುಖವ ತೋರು ಬಾಲ ನಿದ್ರೆ ಬಿಡು. ತಳ ತಳನೆ ಹೊಳೆಯು ಬಂದ ನನ್ನ ರೂಪು ನೋಡೋ. ಮಲಗಿ ನಿದ್ರೆಯ ಮಾಡು ದೊರೆಯೇ. ಲಲಿತ ಆತ್ಮ ನೀನೇ ಸರಿಯೇ. ಲಲಿತ ಆತ್ಮ ನೀನೇ ಸರಿಯೇ ದೊರೆಯೇ. ಆ ಆ ಹಾ, ನಿದ್ರೆಡಿ ಜೇತಿನಂಚಿನ ಓ ಎನ್ನ ದೊರೆ, ಲಕ್ಕಿಲೆ ಸ್ವಾಮಿ ಲಕ್ಕಿಲೆ. ಈರ್ನ ಎದುರು ಯಾನ ಪೊರ್ಲಗಂಟದ ಪೊಣ್ಣು ಮಗಲಾದ ಏನಾಯ್ತಾದಂತದೆ. ಎನ್ನ ಮನಸ್ಸದ ಆಶೆ ನೆಂಚಿನ ತೆರೆಯುಲ್ಲ ಸ್ವಾಮಿ, ಲಕ್ಕಿಲೆ ಸ್ವಾಮಿ. ಹಾ, ನಿದ್ರೆಡಿ ಜೈದಿನಂಚಿನ ವ್ಯಕ್ತಿ ಭಾರೀ ನಿದ್ರೆ ಬತ್ತುಪ್ಪೊಡು. ವೀಣನ್ನು ನುಡಿಸೆಯೆ. ವೀಣದ ಸ್ವರ ಆ ಪದ್ಯದ ಸ್ವರಕ್ಕೂ ಮೇರೆಗೆ ಎಚ್ಚರಿಕೆ ಆದೆ. ಈ ದಾಯ ಬತ್ತ ಅಂದ್ ಕೇನ್ವೆರು ಎಂದು ಎನ್ನಿಯಪ್ಪ. ಇಜ್ಜಪ್ಪ ತಾಯಿ ಮೇರೆಗೆ ಎಚ್ಚರಿಕೆ ಅಪ್ಪುಜಿ ದಾಯಿ ಏನಡಿ ಎಚ್ಚರಿಕೆ ಆದ ಏನಡಿ ಮೇರೆ ಪಾತಿರುಜಿರಿ ಏತೋ ನಿದ್ರೆ ಬತ್ತಿನ ನಲ್ಲ ಮೋನಿಗೆ ನೀರು ತಲ್ತಂಡೆ ಎಚ್ಚರಿಕೆ ಆವೊಡ್ಡಿ ಹೈಕ್ ಯಾನ ಕಂತಿನಂಚಿನ ಪನ್ನೀರ್ದ ನೀರಿನ ಮೋನಿಗೆ ತಲ್ತೆ. ಇಜ್ಜಪ್ಪ ಎನ್ನ ಪನ್ನೀರ್ದ ನೀರಿನ ಮೋನಿಗೆ ಬೂರ್ನಂಚಿನ ಸ್ಥಿತಿ ಅದಕ್ಕೆ ಬೂರ್ದನ ಇಜ್ಜ ಪಣ್ಪುನ ಆ ಭಾವನೆ ಅನ್ನ ಮೋನಿಡ್ ಬರೊಂದುಚ್ಚಿ. ತಾತ ಒಂದು ವಿಚಿತ್ರ ಒಂದು ನಿಜವಾದ ನಿದ್ರಣ ಮೇರೆಗೆ. ಇಚ್ಚಪ್ಪ ಮೇರೆಗೆ ಮಾಯ್ಕದ ನಿದ್ರನೇ ಬತ್ತುಪ್ಪೊಡು. ತಾಯಪ್ಪ ಎಂಕಲ್ ನಿಲ್ಲಡಿಂಚಿನ ಮೇರೆ ನಿದ್ರೆ ಬತ್ತಂಡೆ. ಎನ್ನ ಎನ್ನ ಪ್ರಯತ್ನ ಪೂರ ವ್ಯರ್ಥ ಆಂಡೆ. ಹಂಡ ಚೈತನ್ಯನೇ ತೂವೊಂದುಲ್ಲೆತ್ತ. ಛೆ ಏತೊಂಜಿ ಪೊರ್ಲ ಗಂಟದ ಆಣ್ ಮೇರೆ. ದುಮ್ಮುಡು ಒರಿ ಪೊರ್ಲ ಗಂಟದೆ ಮನ್ಮತಿ ಪನ್ಪುಣೆತ್ತೆಗೆ. ಅತ್ತ ಆ ಮನ್ಮತರ ಪೊರ್ಲು ఆయన మీర్లొచ్చిన పొర్లు మేన ಮೇರುಂಡು. ಈನ್ ಯಾರನ್ನ ಎದುರು ಯಾನು ರತಿಯಾದ ಇತ್ತೆಂದಾಂಡಲ ಎನ್ನ ಪೊರ್ಲು ಏತೋ ಕಡಿಮೆ. ಈ ಪೊರ್ಲ ಗಂಟದಾನೆ ಮೇನ ತೂಪುಣಂಚಿನ ಈ ಜೀವ ಉದಿನ ಮಾತ ಮೇರಿನ ಯಾನು ಬದ್ಮೇಂದಂಡ ಏಲೇಳು ಜನ್ಮల ಮಂತ್ರಿ ಪುಣ್ಯದ ಫಲ ಈ ಜನ್ಮ ತಿಕ್ಕಲು ಬಲ್ಲ ಹೆಚ್ಚಾವಂದು. ಅಂಡ ಒಂಜಿ ವಿಷಯ ಪೊಣ್ಣು ಜೊಕ್ಕಲು ಏಪಲ ಮದ್ಮಾನಗ ಮಸ್ತ್ ಆಶೀಲ ತಿಂದು ಉಪ್ಪರಿಗೆ ಎನ್ನ ಅಪ್ಪಮ್ಮೆ ಒಂಜಿ ಪರ್ಲ ಗಂಟದ ದಾನ ನಿಂಕ್ ಬದ್ನೆ ಮಲ್ಪಡು ಅಂದು. ಆಂಡ ಎನ್ನ ಅಪ್ಪಾಜಿ ಒಂಜಿ ಎಡ್ಡೆ ಕೆಲಸ ಮತ್ತಿದ್ದೀರಪ್ಪ ಪೊರ್ಲ ಗಂಟದ ದಾನ ಮೇರೆ ಎನ್ನ ಸುರುತ ಆಶೆ ನೆರವೇರಿಸಲು ಬಲ್ಲ ಹೆಚ್ಚಾವಂದು. ಅಂದಪ್ಪ ಮೇರ್ನ ರೂಪುಗೇನು ಮರ್ಲಾತೆ ಮೇರ್ನ ಈ ಗುಣ ನಡತಿನ ಮೋನ ಲಕ್ಷಣ ತೂರಣ ಇಂಕ್ ಆದ್ನ ಆ ಊಂದು ಆಪುಂಡು. ಎನ್ನ ಜೀವನದ ಕಡೆಮುಟ್ಟಲ ಎನ್ನ ಸಾರ್ಥಕ ಜೀವನ ಮಲ್ಪರೆ ಬೋಡದು ಮೇರ್ನ ಕೈಪತ್ವೆ ಪಣ್ಪದ ದೃಢ ನಿರ್ಧಾರ ಎನ್ನ ಜೀವನದ ಜೀವನ ಬತ್ತೆ. ಎನ್ನ ಜೀವನದ ಮದ್ಮೆತ್ತನೆ ಎಲ್ಲ ಮೇರನೇ ಮದ್ನೆ ಆಪುಣಿ. ಅಂಡ ಮದ್ನೆ ಆವೊಲಿ ನಡೀರ್ದ ಪೊರ್ತಾ ಒಂದು ಬತ್ತಂಡೆ. ಎನ್ನ ಆಶ್ಚರ್ಯ ಮೇಲೆ ತೆರಿಪಾಡು ಏನು ಆಲೋಚನೆ ಮಲ್ತೆ ಎಚ್ಚರಿಕೆ ಆಪುಜಿ. ನನ್ನ ಯಾನು ಈ ಪ್ರಯತ್ನ ಮಲ್ಪುನ ಸರಿಯತ್ತ ಮೇರೆ ಎಚ್ಚರಿಕೆ ಮಲ್ಪುನ. ಅಂಡ ಅಂಡ ಎಂಕದ ಇಂಚ ಒಂದುಂಡು ನಡೀತ ಪೊರ್ತಾ ಒಂದು ಬತ್ತಂಡು. ಈ ಪೊರ್ತುಡಿ ಎಂಕ್ ನಿದ್ರೆ ಬರಂದುಂಡು ಅಲುಳಿಗೆ ಜಪ್ಪುಲ್ಲ ನಿನ್ನ ಮನಸ್ಸು ಬನ್ಪುಂಡು. ಹಾ ಎಂಕ್ ಜಪ್ಪುಡು ಒಂದು ಆಸೆ ಆತ್ತಂಡೆ. ನಿದ್ರೆ ಬರಂದುಂಡು ನಿದ್ರೆ ಬರ್ಪುಣಂಚಿನ ಪೊರ್ತುಡು ಹೂವಿ ನರಮಾಣಿ ಆದ ನಿದ್ರೆ ಜತ್ತೆಂದಂಡ ఆయన ನಿದ್ರೆ ಸಾರ್ಥಕ ಅವರ ಸಾಧ್ಯ ಉಂಡು. ಹಣ್ಣೇನು ಜಪ್ಪುನ ಒಲ್ಪ ದಿನ ನಿತ್ಯ ಜಪ್ಪುನಂಚಿನ ಜಾಗೃತಿ ಮೇರೆ ಜೈದಿರು ದಾದನ ದಾದನ ಈ ಪೊರ್ತುಡಿ ಇಂದ ಮೇಲೆ ದತ್ತ ಬಲಿಗಳು ಜಪ್ಪುಡು ಒಂದು ಆಸೆ ಆತ್ತಂಡು. ಹಣ್ಣು ಒಂದು ಸರಿಯೇ ಅದಿಯೇ ಗುರ್ತಾಗ್ತದ ಜತ್ತೆ ಅಣ್ಣನ ಯಾಂದಾನೆ ಮಲ್ಪಡು. ಮನಸ್ಸು ನಿರ್ಧಾರ ಮಲ್ತದೆ ಎಂಚಿನೇ ಅವಡು ಮೀರ್ ಯಾನ್ ನಿದ್ರ ಮೆನ್ನ ದತ್ತ ಮರಿಗಿಲ್ಲ ಏಪ ದೆಪ್ಪುಡು ಆಸೆ ಮಲ್ತನ ಗುರ್ತಾರ್ಥ ಇಜ್ಜಿ ಪಣ್ಪುಣ ಒಂಜಿ ಆನನ ಕೈತಲೆ ಯಾನ್ ಜಪ್ಪುನ ಸರಿಯಾ ಸರಿ ಅಂದತ್ತ ಪಣ್ಪುಣ ವಿಮರ್ಶೆ ಮಲ್ಪುಣ ಪೊರ್ತುಂದತ್ತೆ. ಯಾನಂಜಿ ಕೆಲಸ ಮಲ್ಪೆ ಅಂಚಿಗೆ ಮೋನೆ ಪಾರ್ದು ചെയ്തിರು ಆರ್ ನಾವು ಇರುತ್ತ ದಿಕ್ಕಿಗೆ ಇಂಚ ಮೋನೆ ಜಪ್ಪೆ ಅಂದಿ ಜಪ್ಪುಡು ದುಂಬು ಯಾನ್ ದುಂಬೆ ಮಸ್ತ್ ಪೊರೆಲ್ನಾಲೆ అయితే ಎನ್ನ ಪ್ರೀತಿದ ವಸ್ತು ಮುತ್ತದ ಕಂಟಿ ಅವನೆನ್ನ ಪಾಡುವುದು ಜೊತೆ ನನ್ನ ಪೊರೆಲ್ನಿಗೆ ಆಲಾರಂಡು. ಎನ್ನ ಜೀವನದ ಪ್ರೀತಿದ ವಸ್ತು ಆ ಮುತ್ತದ ಕಂಟಿಯನ್ನ ಪಾಡೊಂದು ಜಪ್ಪುನ ಸರಿಯತ್ತೆ. ಮುತ್ತದ ಕಂಟಿನ ಎತ್ತದೆ ಗಿಲಿತ ಗುಂಟುಡು ದಿಯೆ ಎನ್ನ ಮನಸ್ಸು ಪಣನುಂಡು. ಈ ಗಿಲಿತ ಗುಂಟುಡು ದೀಲ ಅಂದೆ ಪಣನುಂಡು. ಹಾ ಯಾನ್ ಪ್ರತಿವತ್ತೆ ಪೊಣ್ಣು ಯಾನ್ ಅಂಚಿನ ಕೆಲಸ ಮಲ್ಪುಲಾಲತ್ತದು ತೆರಿಯೋಡು ನಂಡ ಎನ್ನ ತರಟ್ಟು ಒಂಜಿ ಚೆಂಡು ಮಲ್ಲಿಗೆ ಉಂಡು ನಡುಕು ದಂಡದ ಲೆಕ್ಕ ಪಾಡಿ ತಡಮಲ್ಪುಜಿ ನಿದ್ರೆ ಬರಂದುಂಡು ಜಪ್ಪು ಯಾನೆ. ವಿಕ್ರಮರಾಯದನು ಕಣ್ತೆರೆದು ನೋಡುತ್ತಿರಲು ಲೋಕದೋಳಿಲ್ಲದ ಆಶ್ಚರ್ಯವಾಯಿತು. ಚಿತ್ರದ ಕಂಸವು ಹಾರಿ ಬಂದು ತನು ಮುತ್ತಿನ ಸರದ ಗೂಟಕ್ಕೆ ಬಂದು ಒಂದೊಂದು ಮುತ್ತನು ನುಂಗುತ್ತ ಹಂಸವು ಒಂದೊಂದು ಮುತ್ತನು ನುಂಗುತ್ತ ಕಂಸವು ಇದು ಎಲ್ಲ ಆಶ್ಚರ್ಯ ರಾಯತ ಕಂಡನು. ಹರ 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 ಎನ್ನುತ್ತ ಹರನ ಭಜಿಸೆ ರಾಯ ಹಾರನೆಲ್ಲವು ನುಂಗಿ ಹಾರಿತು ಕಂಸ ಹಾರನೆಲ್ಲವು ನುಂಗಿ ಹಾರಿತು. ಹಂಸ ವಿಕ್ರಮರಾಯ ತಾನು ಕಣ್ತೆರೆದು ನೋಡುತ್ತಿರಲು. ನಡೆಯಿರ್ಲಿದ ಹೊರ್ತು ಹೊರಡ್ದೊರಣೆ ಏಕೆ ಎಚ್ಚರಿಕೆ ಅಣ್ಣಪ್ಪ. ವಾವಾ ನಮನಿದ ಮಾತ ಕನ ಕಟ್ಟೊಂದಿತ್ತು ನಿಂಕ್. ಉಜ್ಜಯಿನಿಡಿಯಾನ ಅರಸ್ತಾನ ಮಲ್ತೊಂದುಪ್ಪುನ ಕನ ಎನ್ನ ಕೈತೀರ್ಥ ಸಾವಿರ ಸಾವಿರ ಸಂಖ್ಯೆದ ಮಂಡಳಿಕೆರೆ ಪೂರ ಉಂತೊಂದಿತ್ತು ನಂಚಿತ್ತನ ದೃಶ್ಯ ತೂವೊಂದಿತ್ತೆ. ಆಂಡ ಓರೊಡ್ದೊರಣಿ ಎಚ್ಚರಿಗೆ ಅನಗ ಗೊತ್ತಾಡು ಯಾನು ಒಂಜಿ ದಿನತ ಭಿನ್ನೆ ಆದು ಇನಿ ನಂದಯ್ಯ ಶ್ರೇಷ್ಠ ಇಲ್ಲ ಈ ಒಂಜಿ ಇಲ್ಲಲುಪ್ಪುನಾಯಿ ಇಂದು. ಅಂಡ ಇಂಕ್ ದಾಯಗಿ ಎಚ್ಚರಿಗೆ ಆಂಡ್ ರಾತ್ರಿಡು ಕಾರಣ ಉಂಡು. ಪರಜಾಗಡು ನಮ್ಮ ಪೋಯಿನಲ್ಪ ವಾಕಾರಣಗಳು ಅಕಲು ಕಿಟ್ಟದು ಜಪ್ಪೆರೆ ಬಲ್ಲಿ ಪನ್ಪುನ ಒಂಜಿ ಶಾಸ್ತ್ರದ ಪಾತೆರ ಉಂಡು. ಆ ಗೇನನೇ ಅಂಕಿ ನಡೆಯಿರ್ಲದ ಪೊರ್ತುಡು ಎಚ್ಚರಿಗೆ ಕೊರ್ನೆ ಅದು ಪೋಡು. ಆ ಮರ್ಗಿಲ್ಗಲ ಈ ಮರ್ಗಿಲ್ಗಲ ಯಾನ ಜೆಪ್ಪುನಗಲ ತೂವೊಂದಿತ್ತಿನಾಯಿ. ಇಡೀ ರಂಗಮಹಲ್ ಎಂಕ ಬಾರಿ ಪೊರ್ಲು ತೋಜೊಂದಿತ್ತಂಡು. ರಂಗ ರಂಗಿತಡು ತೋಜೊಂದು ಪುನಃ ರಂಗಮಹಲದ ದೃಶ್ಯನು ತೂವೊಂದು ಯಾನ ಜೆತ್ತನಾಯಿ. ಆಂಡ ಇತ್ತೆ ಲಕ್ಕದ ತೂಪೆನೆ ರಡ್ಡು ಕಡೆನು ತೂನಗಲ ಕೆಲವೇ ಕೆಲವು ದೊಂದಿದ ಬುಳ್ಪುಡು ದಾದನಾ ವಿಚಿತ್ರವಾದ ತೋಜೊಂದುಂಡು. ಎಕಡು ತೂನಗ ಪೊರ್ಲು ಪೊರ್ಲುದ ಸಂದೇಶನು ಕೊರೊಂದುಪ್ಪುನ ಆ ಚಿತ್ರಳು ಪೂರ ಎಂಕ್ ದಾದನಾ ಪೋಡಿಗೆ ಪುಟ್ಟಾವು ಲೆಕ್ಕ ತೂವೊಂದುಂಡು. ದಾಯಗ ಪಂಚಾವೊಂದುಂಡು. ಎನ್ನ ಮೈ ಪೂರ ಬೆಗರ್ದು ಪೋತುಡು. ಅಯ್ಯೋ ದೇವರೇ, ಪರಜಾಗಡ ಬತ್ತು ಪೂರ್ಣಚಿತ್ತನ ಎಂಕ್ ದಾದ ಅಪಾಯ ಬರಿಯರೆ ಉಂಡಾಗುತ್ತಿಜ್ಜಿ. ನೀರವವಾಯಿನ ಮೌನದ ಈ ರಾತ್ರಿಡು ಹೌದಾದವು ಶಬ್ದ. ಹಾ ಹಾ ಚಿತ್ರಪಟ, ಹಂಸಪಕ್ಕಿದ ಚಿತ್ರಪಟ ಆಡೊಂದುಂಡು. ಬಜಿ ಆಡ್ನಿ ಮಾತ್ರ ಎತ್ತ ಆ ಚಿತ್ರೊಡಿತನ ಪಕ್ಕಿ ಕಣ್ಣಿನ ಮುಚ್ಚಬುಳ ಮಲ್ತೊಂದುಂಡತ್ತ. ಕೋಕೈನ ಅನ್ನ ಅಡೇಗೆ ಬಾಯಂಗಾದ ನಿದ್ರೆಡ್ದು ಲಕ್ಕ ಲೆಕ್ಕ ಲಕ್ಕದು ರೆಂಕೆ ಬುಡುಪಾದ ರಾಯರ ಹೆಸರು ಬತ್ತನತ್ತ. ಅಯ್ಯೋ ದೇವರೇ, ಮೂಲಿತನ ಈ ಮಾತಾ ಚಿತ್ರೊಳೆಗಳ ಜೀವ ಬರ್ಪುಣ ಯಾನಿತ್ತನ ಜಾಗ ನಿಜವಾಯಿನ ಚೇತನ ರಂಗಮಹಲ ತೋವ ಒಂಜಿ ಮಾಯಾಲೋಕನ. ಹಿಂಗೆ ಏನನೇ ನಂಬೆರೆ ಆ ಒಂದು ಇಜ್ಜಿ ಕನುಟ್ಟುಲ್ಲೇನ ನಿಜಟ್ಟುಲ್ಲೇನ ಮೇನ್ ಪೂರ ಮೂಜಿ ಮೂಜಿ ಸರ್ತಿ ಕಿನ್ಕದು ತುಂಡಲ ಅಂದು ಕನತ್ ನಿಜನೇ. ಆ ರಾಯಿನ ಪಕ್ಕಿನೇ ತೂವೊಂದುಲ್ಲೆ ಪೋದು ಓಡೆ ಕುಲ್ಲುಣಿ ಅಪ್ಪವು. ಗಿಳಿಗೂಟ ಒಂಜಿ ಗಿಳಿಗುಂಟುಡು ನೇಲ್ತ ಪಾಡ್ನಂಚಿತ್ತನ ಮುತ್ತುದ ಮಾಲೆನು ತೂದು ಆಸೆಡೈಕ ಬಾಯಿ ಪಾಡ್ದು ಐನ್ ತಿನ್ನೇರೆ ಪೋವೊಂದುಂಡತ್ತ. ಎಲ್ಲ ಕಥೆನೆ ಎನ್ನ ಎದುರುಡೇ ಮೂಲು ಪೇರು ಪರಂದು ಏರಾದೀತೇರು. ಹಂಸ ಪಕ್ಕಿದ ಪ್ರೀತಿದ ಆಹಾರಗೆ ಪೇರ್ಲ ಪರಂದಲ. ನೀರಿಗೆ ಪೇರಿನ ಬೆರಕಾದ ಕೊರಣ ಹಂಸ ಪಕ್ಕಿ ಆ ನೀರಿನ ಬೇತೆ ಪೇರಿನ ಬೇತೆ ಪರ್ಪುನ ಸಾಮರ್ಥ್ಯಗೆ ಉಂಡುಗೆ. ಈ ಪೇರು ಪರಂದನ ಉಡಿದು ಮುತ್ತುದ ಮಾಲೆ ನಿರ್ಜೀವವಾಯಿನ ವಸ್ತುನು ತಿನಿಯರೆ ಪೋಂಡೆ. ಆಶ್ಚರ್ಯ, ಯಾನು ತುವೊಂದಿತ್ತಿಲೆಕ್ಕನೆ ಇಡೀ ಮುತ್ತುದ ಮಾಲೆನು ಒಂಜಿ ಮುತ್ತು ಬುಡಂದ ನಿಂಗಣು ನಿಂಗಿನಿ ಮಾತ್ರ ಎತ್ತು ಸಂತೋಷಡು ಬಂಜಿ ದಿಂಜಿಂಡು ಪನ್ಪಿ ಲೆಕ್ಕ ರಾದು ಬತ್ತದ ಅವೇ ಒಂಜಿ ಚಿತ್ರಪಟು ಪಕ್ಕಿಯಾದ ಕೊಲ್ಲುಂಡತ್ತ. ದಾದ ಆಶ್ಚರ್ಯಪ್ಪೊಂದು. ಹಾ ಏರು ಮುಲ್ ಜೈದಿನಿ ಶ್ರೇಷ್ಠಿಲ್ನ ಮಗಳು ಈಗ ನುಪ್ಪು ವಲಸನಾಲು ಮೂಲ್ ಬತ್ತು ಜೈದಲ್ಲು. ಬಹುಶಃ ಯಾನ್ ಜೆತ್ತುಪ್ಪುನ ಪೊರ್ತುಡು ಒಂದು ಆಲ್ ಜೆಪ್ಪುನ ಮಂಚ ಆದುಪ್ಪುಡು. ಯಾನ್ ಜೆತ್ತುನೇನು ತೂದು ಏನನ ಎಚ್ಚರಿಗೆ ಮಲ್ಪುನ ಬುಡ್ಚಿ ಪಂಡದು ನಡೂಟೊಂಜಿ ಮಲ್ಲಿಗೆದ ಪೂನು ದಂಡೆದ ಲೆಕ್ಕ ಪಾಡ್ದು ಎನ್ನ ಕಾರ್ದ ಜಾಗಡ್ ಅಲ್ನ ತರೆದೀದ ಆಮೇಕ್ ಮೋನೆ ಪಾಡ್ದು ಜೈದಲ್. ಸಂಸ್ಕಾರವಂತ ಪೊಣ್ಣನ ಲಕ್ಷಣ. ಎನ್ನ ನಿದ್ರೆಗೆ ಅಲ್ಲಿ ಬಂಗಾರ ಬಲ್ಲಿ ಬಂಡದ ಆಲಂಚ ಜೈದಲ್ ಅಂಡ ನನಲ ಪುಲ್ಯ ಉಡುಂದಾಂಡ ನನರಡ್ಡು ಜಾಮಂಡು ಎಲ್ಲೆದ ದಿನ ಓಲಾ ದಾನ್ನ ನಿನ್ನ ಮಾತ ತೂನಗದು ಆಶ್ಚರ್ಯದ ಮಿತ್ತ ಆಶ್ಚರ್ಯ. ಯಾನು ಹೊರಮುಲ್ತು ಪೊರ್ಲುಡು ಪೋಂಡ ಯಾರು ಪನ್ಪುನ ಪೋಡಿಗೇಡಿ ಆಲ ಆ ಮೇಕ್ ಮೋನೆ ಪಾಡ್ದಲತ್ತ ಈ ಮೇಕ್ ಮೋನೆ ಪಾಡ್ದು ಜೇತೋ. ಕೂಗಿದವು ಕೋಳಿಗಳೇ ಕಾಗೆ ಕೋಗಿಲೆ ಕೂಗೆ ಸೊಗಸಾಗಿ ಎಲ್ಲರೂ ಎದ್ದರು ಕೇಳೇ. ವೈಶ್ಯನ ಮಗಳಾದ ಗಾಲೋಲಿಕೆಗೆ ನಿದ್ರೆಯಾದ ಹಸುಮುಖಿಗೆ ಎಚ್ಚರಿಕೆ ಆಯಿತು ಅವಾಗ. ಎದ್ದು ನಿಲ್ದಳು ಬಾಲೆ ಮುತ್ತಿನ ಕಾರ ನೋಡಿ ಕತ್ತಾರು ಇವನೆಂದು ಕೋಪವು ತಾಳೆ. ಆ ಪುಲ್ಯ ಆತಂಡಿಯೇ ಅತ್ತ ಪಕ್ಕಿಲು ಬಿಲ್ತೊಂದುಂಡು ಕೋರಿ ಕೆಲ್ತೊಂದುಂಡು ಪೊರ್ತು ಮೂಡೋಂದು ಬರೊಂದುಂಡು ಪೊರ್ತು ಮೂಡಿ ಬಕ್ಕ ಒವ್ವೇ ಒಂಜಿ ಇಲ್ಲಡ ಪೊಂಜೊಕ್ಕಲು ಜಪ್ಪರ ಬಲ್ಯಪ್ಪ ಎತ್ತುನು ನಣ್ಣ ಇಲ್ಲಕ ತೊಂದರೆ ಉಂಡು ಯಾನ್ ಅಂಚಿನದಪ್ಪ ಪೊರ್ತು ಮೂಡದುಂಬೇ ಲಕ್ಕುನಾಲೆ ಅತ್ತಿಯೇ ಈ ನರಮಣಿ ಚೆತ್ತೊಂದಿನಿ ಅತು ವಾನ ಮುಂದೆ ನಿದ್ರೆ ಅಂದು ಈತು ಪೊರ್ತಾಂಡಲ ಮೇರೆಗೆ ಎಚ್ಚರಿಕೆ ಆತಜಿ ಓ ಎಂಚನೆಪ್ಪಾಡು ನಡತಿನ ಸಂಗತಿನ ಎನ್ನ ಅಪ್ಪಾಜಿ ಪನೋಡು ಯಾನ್ ಮುತ್ತುದ ಕಂಟಿ ನಾನು ಗಿಲಿತ ಗುಂಟೋಡು ದೀತೆ ಪಿರ ಎನ್ನ ಕಂಟೆಲ ಪಾಡ್ದು ಎನ್ನ ಅಪ್ಪಾಜಿನ ಕೈತ ಮುತ್ತುದ ಕಂಟಿ ಇಜ್ಜಿ ಗಿಲಿತ ಗುಂಟೋಡು ದೀತ ಜಪ್ತಿನಾಲೆ ಒಮ್ಮೆ ನಾಡಿಯೆ ಓಲು ತೂಂಡಲ ಮುತ್ತುದ ಕಂಟಿ ಇಚ್ಚಿ ಲಕ್ಕದ ಪೋರೆ ಸಾಧ್ಯನೇ ಇಚ್ಚಿ ಇದ ಮುಟ್ಟ ಮುಳ್ಳು ಕಲ್ಲತನ ಪನ್ಪುನ ನಡತಿನಜ್ಜಿ ಆತ ದೇವಿಯನ್ನ ಎಂಕಲೆ ಭಕ್ತಿ ಉಂಡಪ್ಪ ಆತ ಮೈಮೆ ಉಂಡು ಈ ಇಲ್ಲಡೆ ಅಂಚಿತನ ಈ ಪೊತ್ತುಡು ಎನ್ನ ಮುತ್ತದ ಕಂಟಿ ಪೋಡುಂದಂಡ ಒಂದು ನಿಜವಾಯಿನ ಕಲುವೆ ಮಿನೆ ಆದಪ್ಪಡು ಈತು ಪೊರ್ತಲೊಂದು ಜಪ್ಪುಡು ನಾಂಡ ಒಂಜಿ ಪೊರ್ತು ಮೂಡೊಂದು ಬರದು ಪುನಲ ಈ ಪೊರ್ತಲು ಜಪ್ಪುಡು ನಾಂಡ ಒಂದು ನಿಜವಾಯಿನ ನಿದ್ರೇನಾ ಇಚ್ಚಿ ಎನ್ನ ಮೋಕ್ಯದ ಆ ಪ್ರೀತಿದ ವಸ್ತಾಯಿನಂಚಿನ ಮುತ್ತದ ಕಂಟಿ ಲಕ್ಕಾದೆ ಕೋಮಟ್ಟಿಗೆ ನಿದ್ರೆ ಮಂತಂದುಲ್ಲೆ ದಾದನ ಕೋಟೆದ ದಿನಕ್ಕೂ ಮೆನಮೆತ್ತೆಂಕೇತು ಪ್ರೀತಿ ಇತ್ತದು ಮೋಕ್ಯತ್ತಂದು ಮದುವೆ ಆವಡು ಪನ್ಪುಡಂಜ ಆತ ಆಶೀರ್ದಿ ಒಂದು ಬತ್ತನಾಲೆ ಈ ಪೊರ್ತುಡಿಯನ್ನ ಆಶೆ ಪೂರ ಪೋದಾದ ಪೋಂಡು ಏಪಯನ ಮಧ್ಯಾಹ್ನ ನಿರ್ಧಾರ ಮಲ್ತದನಾ ಇಚ್ಚಿ ಆಂಡ ಎಂಕು ಬೀರ್ನ ಮಿತ್ತ ಪಗೆ ಬೊಟ್ಟೊಂದುಂಡು ಮೆನಮಿಟ್ಟು ಎಂಕು ದ್ವೇಷ ಬರೊಂದುಂಡು ಯಾನ್ ಇಂಚೆನೆ ಕುಲ್ಯಂದಂಡ ಯಾನ್ ಇಂಚೆನೆ ಪಂಚೊಂದು ಕುಲ್ಯಂದಂಡ ಮೇ ಎಚ್ಚರಿಕೆ ಕೋಮಟಿಗೆ ನಿದ್ರೆ ಎಚ್ಚರಿಕೆ ಆವಡುಂದಂಡ ಜೈದಿನಂಚಿನ ಮೇಗಿ ಕಾಯ್ತದಡ್ಡಿ ಹಾಕದ ಲೆಕ್ಕವೇ ಲೆಕ್ಕ ಕಲಿವ ಹೌದೌದು ಎದ್ದೇಳು ಕಳ್ಳನೆ ನಿನ್ನ ಮಾಯಾರಿದ್ರೆ ಬಲ್ಲೆನು. ಬಹು ಮೂರ್ಖ ನೀನಾದೆ, ಹುಚ್ಚ ಈ ಮೂರ್ಖ, ಕೊಡು ಎನ್ನ ಮಾಲೆಯನ್ನು. ನಾಚಿ ಕೆಟ್ಟನೆಯ, ಮರ್ಯಾದೆ ಕೆಟ್ಟನೆಯ, ಮಾನ ಕೆಟ್ಟನೆಯ, ನೀತಿ ಕೆಟ್ಟನೆಯ, ದಾಯಿಂಚ ಮಂತಯ್ಯ ಈ ಒಂಜಿ ಎಡ್ಡೆ ನರಮಾಣಿ ಪಂಡದ ನಿಕ್ ಪೇರು ಕೊರಿಯ ಉಚ್ಚುಗು ಪೇರು ಕೊರ್ಪಣಂಚಿನ ಸಿತಿಟ್ಟು ಆಂಡ ಈ ಪದ್ದು ಪೇರು ಉಚ್ಚತ್ತು ಕಂದೊಡಿಯಾದ ಎಂಕಲ್ನ ಇಲ್ಲಡಿಗೆ ಬತ್ತ ಎಂಕಲ್ನ ಮುತ್ತದ ಕಲ್ತಿ ಲಕ್ಕಾದು ನಿನ್ನ ಕೋಪಡಿಗೆ ನಿದ್ರೆ ಮಲ್ಪೋಣ ಎನ್ನ ಪ್ರೀತಿಯ ವಸ್ತು ಆ ಮುತ್ತದ ಕಲ್ತಿ ಕೊರಿ ಕಲಿವಾ ಓಯ್ ಕೊರು. ಓಯ್ ಓಯ್, ನಿಕ್ಕ ದಾನ ಮರ ಇದು ಈ ನಮ್ಮನೆ ನಿದ್ರೆ ಉಪ್ಪುನಗ ಬತ್ತದ ಪೆಟ್ಟುವಾಡ್ದಲ್ಲ ಅಕ್ಕ ಒಂದುಲ್ಲತ್ತ ಮಾರಾಜಿ. ನಿಕ್ಕ ದಿಂಚಿನ ಪಗೆ ಉಂಡೆ ನಮಿ. ಎಂಕಿನ ಕೋಪವ ಇದ್ದದ್ದು. ಇಂದು ಮಾರಾಜಿ ನಿಕ್ಕ ಕೋಪ ಆತನಂದ್ರೆ ತಿಕ್ಕನಕ್ಲೆ ಪೂರ ಪಾಡುಂಡೇನ ಪೆಟ್ಟು. ಪಾಂಡ್ರೆ ಕಾರಡುಂಡಿಯಾ. ಇಂದು ನಿದ್ರೆ ಲಕ್ಕದ ನಿಕ್ಕ ಈ ನಮ್ಮನೆ ಯಾ ಈ ಮೂಲ್ ಜೈದಿಂದೆ. ದೈಗೆ ನಿದ್ರೆ ಹಾಕುನಕ್ಲಂತೆ ದೂರ ಚೆಪ್ಪುಡು. ಈ ಜೈದಿನ ದಾಯಿಗೆ ಪಣ್ಪುಡು ಎಂಕಿತ್ತೆ ಗೊತ್ತಾಂಡೆ. ದಾಯೆ? ಈತ ಪುರ್ತಾಂಡಲ ನೀ ಎಚ್ಚರಿಕೆ ಆಗ್ತದೆ ಕೋಮಟಿಗೆ ನಿದ್ರೆ ದಾಯ ಮಲ್ತೆ ಗೊತ್ತುಂಡಾ. ಯಾನು ಜಪ್ಪಂದೆ ಸುಮಾರು ದಿನಾಡು ಮಾರಾಜಿ ಅಂಚೆ ನಿದ್ರೆ ಅಂದು ಈ ನಮ್ಮನೆ. ಪೋಪಿ ಕಲ್ದ ನಿಕ್ಕ ನಿದ್ರೆ ಎನ್ನ ಮುತ್ತದ ಕಂಟಿ ಲಕ್ಕಾದ ಕೋಮಟಿ ನಿದ್ರೆ ಮನ್ಪಣ ಕಲಿವ ಕೊರು ಇಲ್ಲ ಮುತ್ತ ಕಂಟಿ ಕೊರು. ಇಂಚ ಮುತ್ತದ ಕಂಟಿ ಕೊರು. ವಾ ಮುತ್ತದ ಗಂಟಿ? ವಾ ನೀವು ಬುಡ್ಪಾದ ಪನ್ನೋಡ ಲಕ್ಕದ ನಾಯಿ ನಿಕ್ಕ ಗೊತ್ತು ಜೈ. ಇಂಕ ಗೊತ್ತಿಜ್ಜತ್ತ ಮಾರಾಜಿ ಓಲ್ದೀತನಿ. ಗಿಲಿತ ಗುಂಟುಡು ಜೆತ್ತನಾಲೆ ಒರ್ಮೆ ನಾಡಿಯೆ ಓಲು ತುಣ್ಣ ಮುತ್ತದ ಕಂಟಿ ಇಚ್ಚಿ ಕಲ್ವೇರಿದ ಮುಟ್ಟ ಲಕ್ಕಾದ ಕೊಂತನ ಇಜ್ಜಿ ಮುತ್ತದ ಕಂಟಿನಿ ಎನ್ನೆನೆ ಎಂಕೆ ದಂಗಾದಿಯರೆ ನಿನ್ನ ಮಿತ್ತದಾಲ ದುಂಬುದ ಪಗೆ ಇಜ್ಜಿ ಎಡ್ಡ ಪಾತ್ರೆಡು ಮುತ್ತದ ಕಂಟಿ ಕೊರು. ನಿಕ್ಲೆಗೊಂದು ಅಮ್ಮ ಮಗಳಿಗೆ ಬೇರೆ ನಾನು. ದಾದವು. ಸಾದಿ ಬೋಪುನಕ್ಲಿನ್ ಲೆಪ್ಪುನು. ಸಮಾರಡ್ಡು ಒಣಸು ಪಾವು. ಐದು ಒಕ್ಕ ಜಪ್ಪೆರೆ ಕಡಪುಡು. ಬೊಕ ಅಕ್ಲ ಇತ್ತು ನೀನು ಒಯ್ತೆ ಪೆರೆಂದು ನಿಕ್ಲ ನಾಟಕ ನಾನು. ಐಕಿತಿ ಎಂಕ್ ಗೊತ್ತಿಜ್ಜಿ ಮಾರ ಇದೆ ಯಾನ್ ಓಲ್ ದೀತನಲ್ಲ ತೂತುಜಿ ದಾಲಜಿ ಎಂಕ್ ನಿದ್ರೆ ಬಲ್ಲ ಲಕ್ಕರ್ ಜೆತ್ತನಾಗಿ ಇತ್ತೆ ಲಕ್ಕಿನಿ ಯಾನ್. ಅಂದಯ್ಯ ದುಮ್ಮದ ಕೊಳಜಿ ಪಾತ್ರೆ ಬಂತಾರೆ ಗೊತ್ತುಂಡಾ? ಎಂಚ? ಕಂಡೊಂಡಾಗ ಪನ್ನೊಂಡ್ರೆ ಗೊತ್ತು ಬೋಡಿಗೆ. ಅತ್ತ ಕಂಡು- ಗೊತ್ತುಜಿ ಪಂಡ ಯಾನ ಕೇಂದ್ರ ತಯಾರಿಜ್ಯಾ. ಅವು ಕಂಡೊಣ್ಣಾಗತ್ತ ಪಂಡೊಂಡ್ರೆ ಗೊತ್ತು. ಅಂದು? ಕಂಡಂದನಾಗದ ಊಡು. ಈ ಕಂಡದಿಜ್ಜಿ ಪನ್ಪಣ. ಇತ್ತೆ ಯಾನ್ ಒಂಜಿ ಕೇರ್ನು. ನೀನು ತೂನಗನೇ ವಿಚಿತ್ರ ತೋಜುನಿ. ದೈಗಿ. ಈ ನಮ್ಮನೆದಲ್ಲ ಒಂಜಿ ಕ್ರಮ ಉಂಡ ಎಂಕ್ಲೆ ಉರುಡು ಮತ್ತ ಪೊಂಜನಕ್ಲೇನು ಮತ್ತ ತೂತಪ್ಪ ಎಂಕುಲು. ಈ ಜಪ್ಪೆರೆ ಪೋನಾಗ ಇತ್ತನೇನು ಪೂರ ದೆತ್ತದು ಬರ್ಪುನು. ಇಂದು ಈ ನಮನೆ ಈ ಓಲಾ ಬಾರಿ ಮಲ್ಲ ಸಂಬಂಧದ ಮದಿಮೆಗೆ ಪೋಪುಲೆಕ ಈ ನಮನೆ ದಿಂಜ ಒಂದು ಬತ್ತದ ಜಪ್ಪೆರೆ ಬೈದಾನೆ. ಎನ್ನ ಮನಸ್ಸ ನಿನ್ನ ಮೋಸ ಅಂದು ಗೊತ್ತಾಪುನು. ಅಂದ. ಎನ್ನ ಮೋಸ ಅಂದ ಈ ಪಣದುಲ್ಲ. ಮನಸ್ಸದ ಆಶೆ ಹೇಳಿ ಅದು ಜೀವನ ಬತ್ತನಾಲೆ. ದಾದನ ಇಂಕ ನಿದ್ರೆ ಬತ್ತದು ಮುತ್ತದ ಕಂಟೆ ಗಿಲಿತ ಕುಂಟು ಜೊತೆ. ಈ ನಮನೆ ಐತಾ ಒಂದು ಬತ್ತದ ಇತ್ತೆ ನಡ ಪನ್ಪುಂಡು ಎಂಕ್ ಗೊತ್ತಿಜ್ಜಿ ಮಾರ ಇದೆ ಈ ಓಲ ದೀದು ಪೋಡು ನಿಕ್ಕವು ಜಾಗೆ ಪಗರ್ದುಂಡವು. ಗೊತ್ತುಜಿ ಬಂಡ ಯಾನ ಕೇಂದ್ರ ತಯಾರಿಜಿಯಾ. ಇಂದ ಪುಣ್ಯಾತ್ಮೇದಿ ಈತ ಬರ್ತು ನಿಂಗೆ ನಿನ್ನ ಭಾಷೆಡ್ ಅರ್ಥ ಆಪುಂಡು ಅಂದು ವನ್ಯಾನ್. ಇತ್ತೆ ನನ ಎನ್ನ ಭಾಷೆಡೆ ಪನ್ನೋಡು ಆಪುಂಡು ಯಾನು ಬಡಕ ಹಿಡ್ದು ಬೈದನೆ. ನಿನ್ನ ಮುತ್ತುದ ಕಂಟಿಯ. ಅಂದಿ. ನಾ ಕಾಣೆ. ಅಂದ ನಿನ್ನ ಬಡಕದ ಭಾಷೆ ಅವ್ವ ನಿನ್ನ. ನಾನಂದು. ನಿನ್ನ ನಾಕರನು ಎನ್ನ ಅಪ್ಪಾಜಿನ ಬಣ್ಣವೇನೆ. ದಾನೆ ಪೋಡಿಪೋನೆ. ಆ ಆರ್ ಬತ್ತಡ ನರಮಣಿ ಗೊತ್ತಾವನಿಕ್. ಅಂದ ಆರ್ ಏರೇ ಅವಡು ನಿನ್ನ ಅಪ್ಪಾಜಿಡತ್ತು, ಆರ್ನ ಅಪ್ಪಾಜಿಡತ್ತು, ಆಯ್ತಾ? ಆರ್ನ ಅಪ್ಪಾಜಿನ ಅಪ್ಪಾಜಿನ ಅಪ್ಪಾಜಿ ಬತ್ತನ್ಲ ಪನ್ಪುನಿ ಅನೀತೆ. ಎಂಜಿನಂದು? ನಾ ಕಾಣೆ. ಸರಿ ಅಂಚಂಡ. ಇನೀನ ಅಪ್ಪಾಜಿನೇ ಬರೋಡು. ಅಂದ. ಅಪ್ಪಾಜಿ. ಅಪ್ಪಾಜಿ ಜೈದಿರು. ಇಜ್ಜಿ ಬರುವ ಸಾಧ್ಯ ಅಲ್ಲಿ ಎತ್ತೆತ್ತಾ. ತಂದೆ ನೀನು ಒಳ್ಳೆ ವರನಾದಂದೆ ಕೇಳು, ಮುಗ್ಧನು ಕವನೀಗ ಕಳ್ಳ ಕೇಳಲು, ಅಬದ್ಧವಲ್ಲವು ಕೇಳು, ಸುಂದರ ಮುತ್ತಿನ ಘಾರವು ಕದ್ದು ಕೊಡದೆ ಇರುವನು ತಂದೆ ಕೇಳು. ಓ ಅಪ್ಪಾಜಿ, ಅಪ್ಪಾಜಿ ಕಲ್ವಿ, ಅಪ್ಪಾಜಿ, ಅಪ್ಪಾಜಿ ಕಲ್ವಿ ಅಪ್ ಬೊಕ ಮೂಲ್ ನಿನ್ನ ಅಮ್ಮನ ಕುಳ್ಳನ ಅಂದದೆ. ಅತಿ ಈತ ಪೊರ್ತಾಂಡು. ಅಂದ ಅಪ್ಪಾಜಿ ಕಲ್ವಿ, ಅಪ್ಪಾಜಿ ಕಲ್ವಿ ಎಂದು ಪೈ. ಯಾನ್ ಎಕ್ಕಡ ಜಿಲ್ಲೆತ್ತೊಂದುಲ್ಲ ರಂಗುಮಾಲಡೆ ಅಪ್ಪಾಜಿ ಕಲ್ವೆ. ಅವೇಗೆ ಎಣ್ಣೆ ಅನ್ ಬೊಕ ಮೂಲೇರು ಉಂದಿ ಅన్ని ಏಟ ಬತ್ತೀರ್ ನೀ ಕಲ್ವಡನ ಅಮ್ಮ ಏಟ ಬತ್ತೀರ್? ಏರ್ ನಮ್ಮೆರಡ ಬತ್ತೇನು. ಹಾ, ಏರ್ ಕಲ್ವಿ. ಅಪ್ಪಾಜಿ, ಯಾನ್ ಒಂಜಿ ಪಾತ್ರೆ ಕೇಣುವೆ. ಏನಡ ಈತ ಇಲ್ಲಿಡು ಮಲ್ಲೆ ಮಲ್ತ ಸಾಂಕದೀರು ಬಲ್ಲೆ ಮಲ್ತನಾರು. ಯಾನ್ ಈರಿಗೆ ಒರ್ತಿಯೇ ಮಗಲು ಪಂಡದೀರು ಸಾಂಕದಿನಾರು ಯಾರಚ್ಚ ತಿರಿಯುಂಡಾಲು ಅತ್ತೆ, ಯಾನ್ ಈರಿಗೆ ಒರ್ತಿಯ ಮಗಲತ್ತೆ. ನಿಘಂಟುಡು ಒರ್ತೆ. ಅಯ್ಯೋ, ನಿಘಂಟು ಅತ್ತ ಕೂಡ ಬೇತೆ ಉಂಡಾ? ಅದು ಬೇತೆ ಇರ್ಲಿಡೆ ಬತ್ತೀರ ಬಾಲ್ಗೆ. ಸತ್ಯ ಬಲ್ಲೆ ಏನ ಒರ್ತಿಯೇ ಮಗಳನ್ನು ಪನೋಡಿನ ಬಾಯಿಡು. ಈ ಒತ್ತೆ ಮಗಲೆನ್ನ. ಇಜ್ಜಿ, ಇರು ಬೇತೆ ಜೋಕುಲುಂಡು. ಬೇತೆ ಜೋಕುಲುಂಡ? ಅಂದೆ. ಅವು ಎಂಚ ಬಂಡೈ? ಇಚ್ಚಿಂದಾಂಡ. ಎಂಕೀರ್ ಇಂಚ ಮಲ್ಪರೆ, ಎಂಕ್ ದ್ರೋಹ ಮಲ್ಪರೆ ಇರೆ. ಇದೇನು ಒಂಜಿ ಮದ್ವೆ ಮದ್ವೆ ಅಲ್ಲ ಅಂದ್ ಬಂದು ಆನ ಅಲ್ಲೆತ್ತ ಬೈದ ಆಲ ಅಂದ್ ಪನ್ಪಿನೆ ಕೈಕ ನೀ ಕಾಪಿನೆಕ್ ದಾದ ಅವಡು. ಆ ಆಪಿನಕ್ಕೆ ದಾನೆ ಅವಡು. ಇತ್ತೆ ಇರೆ ಮಲ್ಲಾತ್ತಾನೆ ಮಲ್ಲಾದ ಇತ್ತೆ ಈರು ತಿಕ್ಕದು ಬುರ್ದಾಡು ಒಂಜಿ ಪೊಣ್ಣು ಮಗಲ ನೀರು ಸುಳ್ಳು ಬಣ್ಣಂದುಲ್ಲಾರೆ ಈರು ಈತ ಇತ್ತಿನಾಂಡ ಯಾನು ಪುಟ್ಟುಡಕನೆ ಎನ್ನ ಕಣ್ಣಕ್ಕೆ ಸುಣ್ಣದ ನೀರು ಬುರ್ದಿರೆ ಕೆತ್ತುಲೆತ್ತಿರಗೆ. ಬೊಕ ಶುಕ್ರವಾರ ಶುಕ್ರವಾರ ಅಂಗಡಿ ಸಂತೆ ಪತ್ತೊಂಬ ಪೋಪೆನಿ ನಾನು ನಟ್ಟಾರೆ. ಅಂದೆ. ಬೊಕ ಅವು ಎಂಚೆ ನಟ್ಟುನಿ? ನಟುನು ನಟುನು ಓ ಅಯ್ಯ ದಮ್ಮಯ್ಯ ಧರ್ಮನೇ ಕಾಯಿ ತಂದೆ ಕಾಸೊಂದು ನೀಡು ಶಿವನೇ ಕಾಸೊಂದು ನೀಡು ಶಿವನೇ ನಾ ಕಳ್ಳನಾಗಲಾರೆ ಸುಳ್ಳೊಂದು ಹೇಳಲಾರೆ ಕೈ ನೀಡಿ ಬೇಡಿದರೆ ಕಾಸಿಲ್ಲ ಎನ್ನುವರೆ. ಅಪ್ಪಾಜಿ, ಈರ್ ತೂಪಿಲ ಕತ್ತಿಯೇ ಮಸ್ತ್ ಪ್ರತಿಭೆ ಉಂಡು ಇರೆಗ್. ಪ್ರತಿಭೆ ಉಂಡು. ನೆಟ್ಲ ಉಳ್ಳಾರ ಇರು ಪದ್ಯ ಪನ್ಪುಡೆಟ್ಲ. ನಟುನನೆ ಪ್ರತಿಭೆ ಬೊಕ ಎಂಚಿನ. ಅಪ್ಪಾಜಿ, ಅಂಚತ್ತು ಇತ್ತಾನು ಮಲ್ಲಾತೆ ಬನ್ಕ. ಇತ್ತೆಲ್ಲ ಒಂಜಿ ಇರು ಕೆಲಸ ಮಲ್ಪೋಲಿ. ಎಂಚವು? ಮಲ್ಲಾತ್ರ ಪೊಣ್ಣು ಮಗಲತ್ತೆ. ಅಂದೆ. ಒಡೇ ಕಾಣ್ಲೇನ ದೂರಲ್ಲೇ ತಂದು ಪೋಪುಣಿ ಒಂಜಿ ಕೂವೆಲಿಗೆ ಡೂಕ್ದು ಬಾಡೋಡಿ. ಒಂದು ಮಾತ್ರ ಏಪ ಎಣ್ಣುದಾನ್. ಅಂದೆ, ಅವೇ ನೀರಿಗೆ ದುಣ್ಣಾತೆ. ನುಪ್ಪುದುನ್ನಾತ ನತ್ತು ಮಗ. ಬೊಕ್ಕ ಪೊದು ನಾಡೋಂ ಪೊನ್ನಗ ಪೊದು ಗಡ್ಪೆನ್ನ ತೂದು ನನ್ನ ಎನ್ನ ಮಗಲೇ ಮದಿಮೇನೇ ಇಜ್ಜತ್ತ ಅಂದ್ ಬಂದು ನಿನ್ನ ನೀರು ನೂಕುನು. ಬೊಕ್ಕ ಯಾನ್ ಲಾಗಿ ನುಂದಿತ್ತೆ. ನಿನ್ನ ನೀರು ನುಗ್ಗಿ ಬೊಕ್ಕ ಎಂಕ್ ಲಾಗ್ಯಾರ ಮನಸಾಜಿಡ್ ಈಗೂ ಎಲ್ಡೆತ್ತದ. ಯಾನ್ ಸೈತದ ಇರಿಗೆ ದಾನೆ ಪನ್ಲೆ. ಅವು ಪನ್ಪಿನ ಆತೆ ಪೋ ಇತ್ತದ ಪೂರ ಜೋಕುಲು ಪನ್ಪಿನ ಅವೇ. ಯಾನ್ ಸಾಯಿಪೆ ಯಾನ್ ಬಲ್ದೆತ್ತಣ್ವೆ ಅಪ್ಪೆಲ್ಲದಾಲ ಬುದ್ಧಿ ಬಂಡ್ರೆಜ್ಜಿ. ಯಾನ್ ಸಾಯಿಪೆ ಯಾನ್ ಬಲ್ದೆತ್ತಣ್ವೆ ಒಂದು ಬಾರ್ ಪನ್ಪಿನಿ ಬೊಕ್ಕ ಸಾಯಿಪಿನಿ ಎದುರ್ದಾಕುಲೆ ಅಕುಲು ಜೂವಡೆ ತಿರುಗುವೆರಂಜಿ. ಅಪ್ಪಾಜಿ, ಯಾನ್ ಇರಡು ಒಂಜಿ ಪಾತೆರೆ ಕೇಣೆ. ಒಂಜಿ ಪೊಣ್ಣನೆ ಕಲ್ಲುವಾಗ ಮದ್ನೆ ಮಲ್ತಿ ಕೊಂಡ ಅಲ್ಲ ಮುಂಡದ ಕುಂಕುಮ ಅವು ಕಡೆ ಮುಟ್ಟಲ್ಲ ಶಾಶ್ವತ ಅದು ಒರಿಯಲು ಸಾಧ್ಯ ಉಂಡೆ? ಏರ್ ಬನ್ನಿ ಕಲ್ವೇರ್ನ ಬುಡ್ಡೆದಲ್ಲೇ ಪೂರ ಕುಂಕುಮ ಅಜ್ಜಿಂದ. ಅಲ್ಲ ದಿನ ಪೋಯಿನ ತಕ್ಕ ನೀರು ದೋಸೆದಲ್ಲ ಯಾಕಂದ್ರೆ ಅಗೆಲ ಒಂದೇ ಓಪಿ ನನ್ನಲಾ ಲಕ್ಕ ಕಂತು ಕೊರಡು ಸ್ವಾಮಿ ದೇವರ ಅರು ಅರು ಏಸು ಕುಲ್ಲವೇರು ಗೊತ್ತುಂಡ. ಅಪ್ಪಾಜಿ, ಓ. ಈರ್ ಪಲ್ಲಕ್ಕತ್ತೆ ಕಲ್ವೆ ಏಪಾಂಡಲ ಒಂಜಿ ದಿನ ತಿಕ್ಕು ಬೂರುವೆ ತಿಕ್ಕು ಬುರಿಬೇಕಾಗಿ ಶಿಕ್ಷೆ ಆಪುಂಡು ಬೊಕ್ಕೊಂಡತ್ತಿ ಆಯ್ಗ ಪಾಶಿ ಆಪುಂಡು. ಚುಂಗಿಡಿ ಕಲ್ವೇರಿಗೆ ಕಾಸೆ ಅಂಡ ಮಲ್ಲ ಮಲ್ಲ ಪೆರ್ಗುಡ ನಕಲು ಪೂರ ತಿರ್ಗೊಂದುಂಡು ಪೂರ ಚುಂಗಿಡಿ ಕಲ್ವೇರ್ನಗಲೇ ಪಾಸೆ. ಅಂಚಂಡ ಕೆರ್ಪಿನ ದಿನೊಲ ಒಂಜಿ ಬೇಲೆ ನೆಂಚಂಡ. ಅಂಚ ಅತ್ತ ಅಪ್ಪಾಜಿ, ಅಪ್ಪಾಜಿ ಈರ್ನ ಮಕ್ಕಲ್ನ ಮುಂಡದ ಕುಂಕುಮ ಮಾಜುಡು ಪಂಡದೀರುಡು ಆಶೆನ ಅಪ್ಪಾಜಿ. ಮಲ್ಲೆ ಮದ್ಮೇನೆ ಆತಿಜಿ ಮೋಲ್ ಕುಂಕುಮ ಓತೋಲ್ ಎಟು ಬತ್ತಿನಾಲ್ ಈ ನನ್ನ ಅಂಚಲವನಿಗೆ ಕುಂಕುಮದ ಆಸೆ ಅತ್ತಂಡ ಮೂಜಿ ಗೋಣಿ ಕುಂಕುಮ ಕಂತೀಪೆ ಐಟ್ ಒಂಜೆಕ್ ಮಂಡೆ ನೂರ್ಪಾವು ಮೈಸಾಸುರೆ ಮಂಡೆ ಆಡಲ ಕಾಡವು. ಅಂಚ ಅತ್ತ ಅಪ್ಪಾಜಿ. ಹಾಯ್ ಕಲ್ವೆ ಅಪ್ಪಾಜಿ. ಏರ್ ಕಲ್ವೆ? ಹಾಯ್ ಕಲ್ವೆ. ಕಳುವೆ. ಅವು ಎಂಚ ಬಂಡ ಕಳುವೆ ಅಂದ್? ಯಾನ್ ಕೊಡಿ ಇದ್ದ ಪಂಡೆ ತುಲೆ ಆಯ್ನ ಪರೀಕ್ಷೆ ಮಲ್ಪ ಬಂಡದೆ. ಯಾನ್ ನನ್ನ ಎಂಚಿನ ಪೋಪ್ ಇರ್ ಪಂತರಿ ಎಡೇನು ಬಂಗಾರ ಮತ್ತ ಪಾಡಂ ಪೋ ಮುತ್ತದ ಕಟ್ಟಿ ಪಾಡಂ ಪೋ ಪಂಡ್ರತ್ತೆ ಅಂಚಿನ ಇಡೀನ ಆಯ್ತಾ ಒಂದು ರಂಗು ಮಾಲಿಗೆ ಪೋಯೆ. ಪೋದು. ರಂಗುಪಾಲ್ ಪೋದು ತೂಪೇನೆ. ಆ ಇಜ್ಜತು ಒಂದಿಲಿ. ಜೈದಿನಕ್ಲು ಪೂರ ಕಳುವೇರೇನ? ಹಾ. ಒಂತೆ ಪೊರ್ತಾನಗ ಮೇರ್ ಸೆಟಿಗಾರರು ಜೂಪುವೇರು ಆರ್ಲ ಕಳುವೇನೇನ? ಅಂಚತ್ತಪ್ಪ ಜಾನಪ. ಈ ಮದ್ಮ್ಯಾರ ಪೋತಿನಾಲ್ ಎಚ್ಚರಿಕೆ ನಟ್ಟ ಕುಲ್ಲೋಡು ಮಗ. ಅಂಚಿನ ಆಂಡತ್ತೆ. ನನ್ನ ಮೇರೆ ಎಚ್ಚರಿಕೆ ಮಲ್ಪಡು ಪಂಡದು ದಾದಾನ್ಲ ಶಬ್ದ ಮಲ್ತಂಡ ಎಚ್ಚರಿಕೆ ಆಪುನತ್ತೆ ಅಂಚಾನ ಎಂಕೀರ್ ಸಂಗೀತ ವಿದ್ಯೆ ಕಲ್ಪಾದ ಕೊಡ್ತಾರ ಒಬ್ಬೋ. ಅತ್ತೆ. ಅಂಚಾನ ವೀಡನ್ನು ನುಡಿಸೆ ಅಪ್ಪಾಜಿ. ಇದ್ದಿದ್ದು ಮಲ್ಲ ಚೆಂಡದ ಬೆಟ್ಟಿಗೆ ಕೆಲವರೇ ಕಣ್ಣು ಗುರು ನನ್ನ ಪೋ ಜೈದಿನ ಕಲ್ನ ಎದುರು ವೀಣೆ ಬಾರ್ಸಾರೆ ಬೋತಲ್ ಮೋಲು. ಅಂಚಿನ ಆಂಡ್ ಅಪ್ಪಾಜಿ ಬೊಕ್ಕೇನು ಪದ್ಯ ಬಂದೆ. ಒಬ್ಬೋ. ಪಂದು. ದಾಡಿ ಹೋಗು. ಎನ್ನ ಪದ್ಯ ಲಾಯ್ಕ ಪೂಜೆನೆ. ನಿನ್ನ ಪದ್ಯ ಲಾಯಕ ಪುಂದು ಈಯೆ ಬನ್ನೋಡು ಮೊರನಿ ಇಲ್ಲಡೆಗೆ ಇಲ್ಲಡು ಮಾರನೇ ಪೂಜೆ ಭಜನೆ ಬಂತೋಲು. ದೇವರ್ನ ಕಲಸದ ತರ ಅದಗನೆ ಮಾಕೃತ ಲಕೋಂ ಬಲ್ದೇರ್ ದೇವರ್ ಮೊಲ್ನ ಭಜನೆ. ಅಂಚದಲ್ಲ ಜಾವೆ. ಮೊರನಿ ನಮ್ಮ ಅಜ್ಜನ ಅವಳು ಕೊರಗಜ್ಜನ ಕ್ಷೇತ್ರಡು ಯಾನು ಭಜನೆ ಪಣ್ಣಕ್ಕೆ ಅಂಚಾರ ಅರಿಶಿ ಅರಿಶಿರುಲಿರ್ತಿ ಇಂಕ ಸನ್ಮಾನ ಮಲ್ದೇರು ಇಂದೆ ಶಾಲೆ. ಹಾ. ಮಣದಾನಿ ಪೋದು ಹರಿಸನ್ನಡ ಪೋದು ಬಂಡಾನ್. ತಾತಂದು. ಎನ್ನ ಮಗಳಿಗೆ ಒಂಜಿ ಸನ್ಮಾನ ಮಲ್ತಾರು. ಈರ್ ನನಲ ಎಡ್ಡೆ ಅವಡು ದೇವರಿನ ಉತ್ತರ ಉತ್ತರ ಅಭಿವೃದ್ಧಿ ಮಲ್ಪೋಡು ಬಂಡೆ. ಐಕ್ ಆರ್ ಪಣ್ಣಿ. ಅವು ನಿಘಂಟದ ಜನ ಬೈಜ್ಜಿ ಮೇರೆ ಐಕ್ ಒರಿಯುನೆಕ್ಕು ಕುರಿಯುನೆಕ್ಕು ಇರ್ನ ಮಗಲ್ನ ಕೇಕಿಲ್ಲು ವಾರ್ದು. ಪೋಲಿ ಇಂಗಿರ್ಡ ಕೋಪ ಅವೇ. ಒಗಂಜಿನ ಮಾತೇರ್ನು ಸನ್ಮಾನ ಪೂರ ಒರಿ ಬಂದ್ ಮಲ್ಪುನತ್ತು. ಅಕುಲೆಲ್ಲ ಎತ್ತುದು ಕೊರಡು ಮಗ. ಈ ಸನ್ಮಾನ ಸನ್ಮಾನ ಅಂದ್ ಮನ್ಪ. ಅಂದ್. ಈ ನಿನ್ನ ಪದ್ಯಗೂ ಸನ್ಮಾನ. ತಾಯಿನ ಭಜನೆ ಲಾಯ್ಕ ಪೂಜವು. ಒರಿ ಭಜನೆ ಏತ ಮಲ್ಲ ಭಾಗವತರ್ಲಾಡು ಮದ್ದಲಗಾರ್ಲಾಡು ಚೆಂಡೆದಾರ್ಲಾಡು ಯಾನ್ ಬೊಟ್ಟಿನೇ ಪೊರ್ಲುಂದು ಬಂಡ್ರೆಜ್ಜಿ. ಒಕ್ಕೊರಿ ಬನೋಡು ಅರ್ನ ಚೆಂಡೆ ಪೊರ್ಲು ಪದ್ಯ ಪೊರ್ಲು ಉಂದಾವ. ಅಂಚದಲ್ಲಜ್ಜ ಯಾನ್ ಭಜನೆ ಲಾಯ್ಕ ಆಪುನವೇ. ಅಂದಂದ್. ದಾಗ್ ಇರ್ಕೆಂದು ಜರ ಎನ್ನ ಭಜನೆ ನೀರು. ಅಂದಂದ್ ನಿನ್ನ ಭಜನೆ ಕೇಂದಿ ಎನ್ನ ಕೆಬಿಕ್ ಸೀಸ ಮೈದಿ ಲೆಕ್ಕ ಆತನ. ದಾಯಿಗ ಅವು ಒಂಜಿ ಭಜನೆ ಎದ್ದೆಜ್ಜವು ಎನ್ನ. ಎಲ್ಲಿರ್ದಿಂಚಿ ಶುರುವಾತಿನ ಭಜನೆ ಈ ತೋರ್ತು ಮುಟ್ಟಲ ಅವೆ ಬೇತೆ ಪುರಂದರ್ದಾರ್ ಸೇರಿ ಮೀನಿ ನಿನ್ನ ಭಜನೆಗೆ ಮೀನಿ ಇತ್ತೆರಡ ಅದಗನೆ ಬಲ್ದೆ ತೊಣೆ. ಹೂ ಭಜನೆ ಹೂವಿನ ಪನ್ಪುನೀರು. ಭಜನೆ ಉಂದಿ ಎಂಚಿನ ಎಲ್ಲಿರುವೆ ತಂದೆ ಬಾರೋ ಮಾರುತಿ ಆಚೆ ಈಚೆ ತೂಪುತಿ ಇಲ್ಲು ಬದುಕು ಮಾರುತಿ ಉಂದೆ ಭಜನೆ ನಿನ್ನ. ಅಂಚಂತಾವೆ ಅಂಚ ಭಜನೆ ಪದ್ಯ ಬಂಡೇನೆ ಎಚ್ಚರಿಗ ಅಪ್ಪಾಜಿ ಬೊಕ್ಕ ಏತೋ ನಿದ್ರೆ ಬತ್ತನಲ್ಲ ಮೋನಿಗೆ ನೀರು ತಲ್ತಿಂದ ಎಚ್ಚರಿಗೆ ಆಪುನತ್ತಿ ಅಂಚನ ಪನ್ನೀರ್ದ ಮೀನು ತಲ್ತೆ ಅಪ್ಪಾಜಿ. ಸೀಕೆಕ್ಲಾಯ್ ಕಂಡ ಅಂಚಿ ಮುಕ್ಕುರ್ಜಿ ಎತ್ತೋಡು. ಅಂಚಿನ ಆಂಡ ಅಪ್ಪಾಜಿ. ಅಪ್ಪಾಜಿ ಪದ್ಯ ಪಣಂದಿತ್ತು ಲೆಕ್ಕನೆ ನಡೀರ್ದ ಪೊರ್ತಾ ಒಂದು ಬತ್ತುಂಡು ಎಂಕಲ ನಿದ್ರೆ ಬರ ಶುರುವಾಂಡ ಅಪ್ಪಾಜಿ. ಇಲ್ಲ ಜೆತ್ತ. ಹಾ. ಜೆತ್ತಪ್ಪ ಜೊಪ್ಪುಡು ದುಮ್ಮುಂಡತ್ತೆ ಎನ್ನ ಮುತ್ತದ ಕಂಟಿ ಅವು ಪೊರೆಲ್ನಾಗ ಆಲಾಪುನ ಪಂಡದು ಗಿಲಿತ ಗುಂಟು ಇದು ಜೆತ್ತೆ. ಒಂತೆ ಪೊರ್ತಾನಗ ಇಂಕ ಎಚ್ಚರಿಕೆ ಅದು. ಎಚ್ಚರಿಕೆ ಅದು ತೂಪೇನೆ. ಪುಲ್ಯಾತನ ಅಪ್ಪಾಜಿ. ಪಕ್ಕಿಲು ಬಿಲ್ತೊಂದಿತ್ತುಂಡು. ಕೋರಿ ಕೆಲತೊಂದಿತ್ತುಂಡು. ಪೊರ್ತು ಮುಡೋಂದು ಬರದಿತ್ತುಂಡು. ಐಕ್ಯ ಪುಲ್ಯಾಯನ ಬೆನ್ಪಿನಿ ಎಚ್ಚ ಪಾತೆ ರುಚಿ ಮಗ. ಪುಲ್ಯಾಯನ ಬೆನ್ಪಿನಿ ಐಕ್ಯ. ಅತ್ತೆ. ಅಪ್ಪಾಜಿ ನಾನು ಯಾನ ಲಕ್ಕದ ತೂಪೇನೆ. ಈ ನರಮಡಿ ಜೆತ್ತೊಂದಿಲೆ. ಆ ಜಂಡ ಪೋತು ನಾವು ಆ ಮೂಜೆ ತೇರ ಮುಗುಲರಿ ತಿಂತೆ. ಒಲ್ಲ ತುಂಬಿಲ್ಲ ಪುನಗ ರಡ್ಡು ಮೂ ಒಂದು ಮೂಕು ದೊಟ್ಟೆ ನುಪ್ಪುದ ಪರೆಲ್. ಅಡಿಗೆ ದಂಬು ಕಟ್ಟು ಸೈದ್ಯನ ಮಾರ ಇದೆ ಯಾನ್ ಬನ್ನಗಣೆ ಕೇಂದ ಯಾನ ಕುಟುಂಬದ ಇಲ್ಲ ಕೇಂದಿಜಿ. ನನ್ನ ಕಡಪುಟ್ ನೋವೇನು. ಅಂಚದಲ್ಲ ಅತ್ತಜಿ. ಬಂಜಿ ತಿರ್ತಿ ಮಿತ್ತು ಪೋಂತುಂಡು. ಹಾ. ಬಂಜಿ ತಿರ್ತಿ ಪೋಂತುಂಡು ಅಪ್ಪಾಜಿ. ಉಸುಲುತ್ತುಂಡು. ಕೇಂಡನ. ಇಚ್ಚ ಕೊನೆಯಲ್ಲಿ ಎಚ್ಚರಿಕೆ ಅವಡತ್ತಿ. ನಾನು ಏನ್ ದಾದ ಮಲ್ಪುನು ಪಂಡದು ವಾ ಮುತ್ತದ ನಾನು ಜೆತ್ತಿದ ಜಪ್ಪಾಡೆ ಮುತ್ತದ ಕಂಡಿ ನಾನು ಗಿಲಿತ ಗುಂಟು ದಿತ್ತಿನತ್ತಿ ಪಿರ ಎನ್ನ ಕಂಟೆಲ್ಲಿ ಪಾಡುವೆ ಪಂಡದು ಗಿಲಿತ ಗುಂಟದ ಕೈತಲ್ಲಿ ಪೋಪೆ ಅಲ್ಪ ಮುತ್ತದ ಕಲ್ತಿ ಇಜ್ಜಿ. ಆಡತ್ತ ತುಲಾ ಬೋಡು ಆ ಮುತ್ತದ ಕಂಟಿ ಈ ತೋರಂಡು ಅಲದಲ್ಲ ಕಂಡು ಭಾಗವತೇರೆ ಅವೇನು ಎದಾಲ ಪಾಡ್ರೆ ಬಲ್ಲಿಂದೆ ಆ ತೋರದ ಮಲ್ಪಾತಿನ ಅವೇನೇ ಪಾಡು ಪೋದು ಅವೇನು ಮುಕ್ಕು ತಿಂಡೋಳು ಅವೆಲ್ಲ ಏ ಸುಲಭ ಮಾಡ್ಬೋದು ಮುತ್ತದ ಕಂಟಿ ಇಜ್ಜಿ ಒಂಜೇ ಪೆಟ್ಟಿಡು ನಾಲ್ ಬೊಂಡೋನ್ ಕೊಯ್ಜಲಾಲ್ ಜಬದಾರಿಜ್ಜಿ ಮೊಲೆಗೆ ತೆಟ್ಟು ಪೋತಿನಲ್ಲಿಗೆ ಅಮ್ಮೆ ಬೆಂತು ಕಂತು ಪಾಡುವೆ ಮೋಲ್ ಸಮ ಇಲ್ಲ ಉಲಾಯ ಕೂತೊಂದು ನೂರ್ಪೋಲು ನಿನ್ನ ಅಂಚಿನ ಪೊಣ್ಣು ಜೋಕುಲು ಪೂರ ಕಾಂಡೆಲ್ಲ ಕೊಂದು ಬೆಂಡ್ರೆ ಬೋಪ ಬೈಯಾಡು ಬಣ್ಣಗ ಹಾಕಲ್ನ ಮೋನೆ ತೋಡು ಬೈ ಪಾದೀತಿನ ಬದಂದ ಲೆಕ್ಕ ತೋಜುಂಡು ನಿಕ್ ಜಬದಾರಿ ಉಂಡಾ ಜಬದಾರಿ ಉಂಡಾ ತೆಟ್ಟು ಪೋತಿನಲ್ಲ. ನಿನ್ನ ಮೂಸು ಡೇರೆ ತೂಪಿನಿ ನಿನ್ನ ಅಮ್ಮನು ಅಮ್ಮೇನೆ ಅಂತ ಅಂಚು ತೂವೊಂದುಲ್ಲ ಯಾನ್ ಬಾತೆರ್ನಾಗ ಇದ್ದ ಜೋಕುಲು ಪೂರ ಕಲ್ದಿನವ ಅಪ್ಪೆ ಅಮ್ಮೆ ಬುದ್ಧಿ ಬಣ್ಣಾಗ ಅಂಚು ತೂಪಿನಿ ಕೇನಂದಿ ಲೆಕ್ಕ ನೆಟ್ಟೆ ತರ್ತೇಡುಂಡತ್ತ ಮಂಡೆ ಬಚಗಾಯಿ ಬಾಗ ಲೆಕ್ಕ ಅವಡು. ಹತ್ತು ಮಾರಾಯರೆ. ಹಾ, ಅಮ್ಮೇರೇನು ಮಾರಾಯರೆ ಅನ್ಪಿನ ಒಂಜಿ ವಾ ಪೊಣ್ಣುಲ ಇತ್ತದ ಹಿಂದೂ ಸಂಸ್ಕೃತಿ ಒಂಜಿ ಅಮ್ಮನ ಮಾರಾಯರೆ. ಮೊನ್ನೆ ಇಲ್ಲಡೆಗೆ ಅಂತಾರೆ ಮುದ್ದೆಲ್ ಪಾಡ್ರೆ ಹೋಯ್ತೀನಿ ಬಿಜಾಪುರದ ಗೌಡಿ. ಹಾಗೆ ಸಂಬಳ 750 ಕೋಟಿ ಬಣ್ಣಾಗ 600 ಸಾಕು ಮಾರಾಯರೆ. ಯಾನ್ ನನ್ನ ಮದ್ಮೇರೆ ಮನ್ಪಿನಿ ಅಂದ್ ಮಾರಾಯರೆ ಮಂದು ಅಂಚದ ಮಾರಾಯರೆ. ಅಲ್ಲತ್ತಪ್ಪಾಜಿ. ಹಾ. ಯಾನ್ ಏಪಲ ಅಂಚ ಬದತ್ತು ಪೋಪೇನಾ? ಹಾ. ಯಾನ್ ದೇವಸ್ಥಾನ ಪೋನ್ಲ ಏತ್ ಕ್ರಮಟ್ ಪೋದು ಬರ್ಪೇನೆ. ಒಬ್ಬ ಹಾ. ಈ ದೇವಸ್ಥಾನ ಕ್ರಮಟ್ ಪೋಪ. ಅಂದು. ಹೊರ ಕುಲ್ಲು ಮಾರ ಇದೆ. ದೈಗ್? ಎಂಕ್ ತೂದು ತೂದು ನಿನಾನ ಒಂಜಿ ಸಾಂಕುನೆಕ್ಕೆ ರಡ್ ಒಂಜಿ ತಾರ ತಾಯ್ದಿತ್ತು ದೊಡ್ಡ ಬೊಂಡಾಂಡಲ ಮಾರ್ದುವೆ. ತಾಯಪ್ಪ ಅಂಚ ಪನ್ಪುಣಿ. ಅಂಚ ಮನಂದ ಬೊಕ ನಿಕ್ ಜಬದಾರ್ದ. ಇತ್ತ ಇರು ಮುತ್ತದ ಕಂಟಿ ಪೋಂಡು ಬಣ್ಣದ ಬೇಜಾರಡಿ ಗರುಡಿ ನೆರ್ಪುಣ ಇರೆ. ನರಂದ ನಿಕ್ ಜಬದಾರಿ ಇದ್ದಿಂದು. ಆ. ಹಾ. ಜವಾಬ್ದಾರಿ ಕುಲುಜಿ. ಹಾ. ಒರ್ಮೆ ನಾಡಿಯೆ. ಹಾ. ಓಲು ತುರ್ಲು ಮುತ್ತದ ಕಂಟಿಜ್ಜಿ. ಈ ನಾಡ್ದೋಡು. ಹಾ. ಇತ್ತಿನವಲೇ ನಾಡ್ದೋಡು. ಎಂಚಿ ನಿತ್ತದವಳ ನಡ್ನು ಒರ್ಮೆ ನಾಡಿಯೆ. ಹಾ. ಓಲು ತುರ್ಲ ಇಜ್ಜಿ. ಹಾ. ಕಲ್ವೇರೆಲ್ಲ ಲಕ್ಕದ್ಕೊಂಡ್ರೆ ಸಾಧ್ಯ ಇಜ್ಜಿ. ಅಪ್ಪ. ಅತ್ತಿವೆ. ಉಮಿಲ್ ನೂರ್ ನೂರೆ ಆತು ಆತು ಪೂರ ಕಂಡಿಲೆ ಪೂರ ಬಾಕಿಲ್ ಬಾರ್ದುಂಡು. ಉಮಿಲ್ ನೂರೆಲ್ಲ ಬಂಗಂಡು. ಹವ್ವೆ. ಅವ್ವೆ. ಯಾನ್ ಆಲೋಚನೆ ಮಲ್ಪುನು. ಅಂದ್. ಎನ್ನ ಅಪ್ಪಾಜಿ ಪುನಗ. ಹಾ. ಬೇತಿ ಏರ್ ಕಲ್ವೇರ್ ಬರ್ಪುಣಿ. ಎನ್ನ ಅಪ್ಪಾಜಿ ಪುನಗ. ಅಡೆ ಅಡೆ ಗುಂತ ಕಲ್ವ ನೊಟ್ಟು ಏನಲ್ಲ ಸಜ್ಜಿಗೆ ಬಜಿಲ್ ಬೇರೆ ಮಲ್ತಿಲಕ್ಕ ಮಲ್ಪೊಡ್ಚಿ. ದೈಗ್. ಎನ್ನ ಅಪ್ಪಾಜಿ ಉಪ್ಪುನಾಗ ಯಾನ್ ಮಲ್ಲ ಕಲ್ವೆ ಎಂದ ಅವ್ ಎಂಕ್ ಏರು ಪಂಡಲ ಊರ್ದಾಕುಲು ಪಂಡೊಂದುಲ್ಲೇರ್ ಆರ್ ಮಲ್ಲ ಕಲ್ವೆ ಎಂದು. ನನ್ನ ಮಗಲ್ ಬಂಡೋಡ್ಲ ಬೊಕ ಯಾನ್ ಸೈತನಲ್ಲ ನನ್ನ ಸ್ವರ್ಗಕ್ಕೆ ಹೋಪಿನಿ. ಅಂಚತ್ತಪ್ಪಾಜಿ. ಹಾ. ಈ ದಾಯಿ ಬಚ್ಚಾಪುಣಿ. ಹಾ. ಕಲ್ವಿಂಡತ್ತೆ. ಹಾ. ಕಲ್ವಿ ಎನ್ನ ಎದುರುಡವಲ್ಲೆ. ಅತ್ತಿ ಮೊಲೆಗ್ ಮರ್ಲನಾಯ ಚುಚಿದ್ದೀನಿ. ಬೊಕ್ಕ ಎಂಚಿನ ಅಂಚ ಮಾಡ. ಮೊಲೆ ಸ್ವಯ ಸಮಾಧಾನ ಲೆಕ್ಕ ಬಾತಿರ್ಬೋದು. ಅವೇ. ಅವ್ ಕಲ್ವೆ ಏನ ಎದುರುಡುಲ್ಲೆ ಆ ಕಡೆ ಅಪ್ಪಾಜಿ ಕಲ್ವೆ ಅನ್ಪೋಳು ಇತ್ತ ಕಲ್ವೆ ಎದುರುಡಿಲ್ಲ ಅನ್ಪೋಳು ಈ ನಿಕ್ಕಿ ಸ್ವಯಂಡ. ದಾದನ ಆತನ. ಮೊಲೆ ನಿದ್ರೆ ಗಜ್ಜೆರ್ದು ಪೂರ ಪಿತ್ತ ತರಕೆ ಆಟಾಡ್ತನು ಮೊಲೆ. ಅಂದ ಅಂದ. ದಾಯಿಗೆ ಎದುರು. ಎದುಡಿಯರ್ ನಿನ್ನ ಅಮ್ಮೆ ಪುಣು. ಅಯ್ಯೋ ಮೂಲತ್ತಿಯೇ. ಹಾ. ಅವಳು ರಂಗು ಮಾಲಿಡು. ಅವಳು ಆಯ್ನ ಸಂಗತಿ. ಅಪ್ಪಾಜಿ ಹೊರ್ಮೆ ನಾಡ್ಯತ್ತೆ ಎಂಕು ಮ್ಯಾಗ ಕೋಮಟಿಗೆ ನಿದ್ರೆ ಬೈದ್ರತ್ತೆ ಕೋಪಡು ದಾಲವಲ್ಲಿ. ಹಾ. ಮುತ್ತದ ಕಂಟಿ ಇಜ್ಜ ಅಂದ್ರೆ ಕೋಪಡು ಜೈದಿನಂಚಿನ ಆಯ್ಗೆ ಕಾಯಿಟ್ಟು ರೆಡ್ಡಿ ಹಾಕದ ಲೆಕ್ಕ ಇರಿ. ಪೇಟು ಪಾಡ್ನೆಲ್ಲ ಆಯ್ಕಂಡು ಬೊಕ ಇಡೆ ತೊಟ್ಲೆಲ್ಲ ವೇದಿನ ಜೊಪ್ಪರೆ ಆಯ್ಕಂಡು. ಅತ್ತೆ ಎಚ್ಚರಿಗ ಸಾತಿಗೆ. ಹಾ. ಕಳುವ. ಹಾ. ಕೊರು ನಿನ್ನ ಮುತ್ತ ಕಂಟಿ ಬಂಡೆ. ದಾದಾಂಡೆ. ಹಾಯ್ ದಾತ ಗೊತ್ತುಂಡೆ. ಹಾ. ಇನ್ನು ಬೇತೇನ ಏನ ಭಾಷೆ. ನಾಲ್ಕನಿಗೆ. ಆಯ್ ಬಂಗೋಡು ತುಳು ಬಾತಿರ್ನು ಆಯ್ ಬಡಕಾಯ್ದೆ. ಅಂದೆ. ಈ ಬಡಕಾಯ್ದ ಕಲ್ಲ. ಕೊಡೆ ಪಂಡು ಜರೀರು. ಹಾ ಬಡಕಾಯ್ದ ಕಲ್ನ ಕನ್ನಡನೆ ಬೇತೆವು. ಅಕುಲ್ ಪೋಪಿನೆಕ್ ಹೋಗಂಬ್ರು. ಹಾ. ಬರ್ಪಿನೆಕ್ ಬರ್ಕಂಬ್ರು. ಹ್ಮ್. ಬೊಕ ಇಲ್ಲದೆ ಜೈದೆಡ ಪೂರ ಪತಂಬೋಯ್ ಕಂಬ್ರು. ಅಂದೆ. ಮಲ್ಲ ಕಲ್ವಿ. ಜಾನ್ ಬಂಡೆ. ಹಾ. ನಿನ್ನ ಬಿರ್ಸಾದಿಗೆ ಪಾತೆರ ಬೊಡ್ಚಿ ನಿನ್ನ ನಾಲ್ಕನೇ ಎನ್ನ ಅಪ್ಪಾಜಿನ ಬಂಡೆ ಬಂಡೆ. ಪೋ ಕೊರಿಯತ್ತ ಪೋ ಪತಂಬು ಆತ್ಮಲ್ಲ ದಾದ ಒಂಜಿ ಆತ್ಮಲ್ಲ ತೋರದ ಮುತ್ತುದ ಸಾರ ಬೂರ್ತುಂಡು ನನ್ನ ಕಾರ್ನ ಪೂರ್ಣ ಪೊಡಿ ಪೊಡಿ ಆಪುಂಡು ಒಂದು ಬಂದೆತ್ತಿದ್ದೆ ಇತ್ತೆ ಕೊರಿಯತ್ತ. ಹ್ಮ್. ಪೋ ರಡ್ಡು ಮಾಲೆ ಬತ್ತಾವಲ್ಲ ಪೋ. ಎಂಚಿನ ಕೊರಿಯೆ ಅಪ್ಪಾಜಿನ ಬಂಡೆ ಬಂಡೆ ದಾದ ಬಂಡಿ ಗೊತ್ತುಂಡ. ಹಾ. ಏರಿ ನಿನ್ನ ಅಪ್ಪಾಜಿ. ಹಾ. ಅಯ್ಯತ್ತ. ಹಾ. ಮೋನಿಡಿ ಮೀಸದಂತೀನಿ. ಮೋನೆಡೆ. ಮೀಸದಂತಿನ ಏನಾಗ. ಈ ಆಡ ಬಂತೋಡು. ದಾದಂದು. ಮೋಂದೆಕ್ಕರೆಲ್ಲ ಕಾಪುಂಡು ಒಂದು. ಅಂದದೆ. ಹಾ. ಅಪ್ಪಾಜಿ. ಹಾ. ಈರ್ ತಪ್ಪಲ ಮಂಡದವರಿಗೆ. ಅವೇನು ಕಡ್ತು ಕೊನಡ ఆయన ಬೆಂದು ರೊಟ್ಟೆ ಅಡ್ದಿಯಾಡು ಬೆಂದುರು ಮೀಯರ ಆಪುಣ. ಅತ್ತೆ. ಹಾ. ಅಪ್ಪಾಜಿ. ಹಾ. ಈರ್ ನಾಲ್ಕನ್ನದಾರಿಗೆ. ನಾಲ್ಕನ್ನು ಪೊರ್ಲು ಗದ್ದಿತೀನಿ ಎನ್ನ ಬಂಗಾರದಂಗಾಡಿ ಒಂದು ತುಂಡು ಬಂಗಾರ ತೀರ್ತು ಪೂರ್ಣಲ್ಲ ಪಕ್ಕ ಪೇಜಿಡ್ ಕಂಡು ಐಕ್ಯ ಪೂದಾರು ದೂರ ದೃಷ್ಟಿ ಚಕ್ರ. ಅಂದೆ. ಹಾ. ಅಪ್ಪಾಜಿ. ಹಾ. ಈರ್ ತೊಂದೆ ಬಂಜಿದಾರಿಗೆ. ಅತ್ತೆ ಎಂಕನೇರಡೆ ಎನ್ನ ಬಂಜಿಗಿದ್ದ ನೆರ್ಪಿನ ಮಾರ್ಯಾರೆ. ಹೌದೇ. ಏತ್ ಬಂಜ ಬಂಗಾಂಡಲ ಆಡೋ ಒಪಿನಿಯನ್ ಎನ್ನ ಬಂಜಿನ ಆಯ್ ತುಂಬೊಂದೇನ. ಅತ್ತ. ಕಳುವಿ. ಅಪ್ಪಾಜಿ. ಹಾ. ಈರ್ ಪಿಂಚಲ್ ಕಾರ್ದಾರಿಗೆ. ಪ್ರಾಯ ಪೋನಗ ಕೈಕಾರ್ ಸಪುರ ಬೂರುಣ್. ಹ್ಮ್. ಆಯ್ ಬೊಂಡೊಡೆ ಅಲಂಕುವಿ. ಹ್ಮ್ ಅಪ್ಪಾಜಿ. ಹಾ. ಕುಡಯಿನ ಬಂಡಿ ಗೊತ್ತುಂಡ ನಿನ್ನ ಅಪ್ಪಾಜಿ ಅತ್ತೆ ಅಪ್ಪಾಜಿನ ಅಪ್ಪಾಜಿನ ಅಪ್ಪಾಜಿ ಬತ್ತಲ್ಲ ಗೊತ್ತುಜಿಗೆ. ಇತ್ತೆ ಲೆತ್ತೊಂಬ ಇದ್ದೀನಿ ಎನ್ನ ಅಮ್ಮೇರ್ ಪೋತಾರ ಏನ್ ಲೆತ್ತೊಂಬರ್ರ. ಹ್ಮ್. ಎನ್ನ ಅಮ್ಮೇರ್ ನಮ್ಮೇರ್ ಬೈದ್ಯಾರ. ಅವ್ವೇ. ಅಕಲೆಗೆ ದಾಯನೇರು ಡುಂಬೆ. ಆ. ಮರಣ ಎನ್ನ ಅಮ್ಮೇರ್ ಕಣ್ಣುಟ್ಟು ಬೈದ್ಯಾರ. ಮಗ ಅಮ್ಮ ಬತ್ತಿದ್ರು ಬಂಡಾರು. ಅಮ್ಮ ತ ಅಮ್ಮ ಬೈದಿನತ್ತ ಮನದಾನೆ ಅತ್ತ ಮನದಾನೆ ಅಮ್ಮೇರ್ ಬೈದ್ಯಾರ. ಅಂದೆ. ಕಣ್ಣುಟ್ಟು ಬತ್ತದ ಬಂಡೇರು. ಹಾ. ನಮಗ ಹಾ. ನಿನ್ನಲ್ಲ ವಾಯ್ದ ಅಣ್ಣನ ಆಯ್ನಾತ್ ಪಕ್ಕ ಬಲ. ಮೂಲೊಂಜಾನ ಯಕ್ಷಗಾನ ಸಂಘ ಮಲ್ದ ಚಿಕ್ಕ ಮೇಳ. ಭಾಗವತೆರೇ ಜನ ಉಂಡು, ಬೊಕ ಮದ್ದಲೇ ಜನ ಉಂಡು, ಚೆಂಡೇ ಜನ ಉಂಡು, ಚಕ್ರತಾಳೋ ಜನ ಉಂಡು, ಅರಿತಾರ ತುಂಬರೆ ಜನ ಅಜ್ಜಿ ಬಲ ಅಂಡೇರು. ಅಂದೆ. ಇತ್ತೆ ಇತ್ತೆ ದಾದ ಮಲ್ಪುನು? ಯಾನೊಂಜಿ 4 ತಿಂಗಳು ಬೊಕ್ಕ ಪೋಪೆ. ಇತ್ತೆ ಉಮ್ಯಾನ್ ಕಡ ಪುಡುವೇನ್ ನಿನ್ನ ಬಂಗಾರ ಲಕ್ಕದೆತ್ತ ತುಂಬರೆ. ಅರಿತಾರೆ ತುಂಬಾಡ್ಬೋದು. ಒಳ್ಳೆ ಕಲ್ವಿ. ಅವ್ಳುಳ್ಳೆ. ಓ ಕಲ್ವಯ್ಯೇ. ಏನೋ ಕೂಡ ಎಷ್ಟು ಕೇಳ, ನಿನ್ನಲ್ಲಿ ಮೋಸವು ಬಹಳವಾಗಿದೆ. ಅಲ್ಲಯೋ ಹಾಡುಗಳಿಗೆ ಕಾಗದಾನ ಪಣೆ ಒಟ್ಟೆ ಕಟ್ಟೆಂದು ಆಗ ಕಲ್ವ. ಓ ಶೆಟ್ಟಿಲೆ, ಈರ್ಲಾಂಚಲ ಎಪ್ಪುಣ್ಣೆ ನಾನು. ಪೆತ್ತದ ಮೋಣದ ಪೀಲಿದ ಗಲ್ಬಾಜಿ. ಅಂಚ ಪನಡೆ ಶೆಟ್ಟಿಲೆ. ಉಂಡಿ ಇಲ್ಲಗ ಗುಂಡಿ ತೋಡ್ನ ಜಾತಿ ಕಲ್ವ. ಯಾನ್ ಅಂಚಿನ ಅತ್ತ ಶ್ರೇಷ್ಠಿಲೆ. ಅಂಗಡ್ದ ಬಾಗಿಲ್ದ ಬೂರೋಂತಿನ ನಾನು ಬಂಜಿದ ಬಡವ ಉಣ್ಪಾಯ, ಮೇತ ಗುರೆಕ್ ಮೀಪಾಯ, ಕಣ್ಣದ ನಿದ್ರೆಗ್ ಜೊಪ್ಪಡಾಯ ಕಲ್ವ. ಈ ಜತ್ತನ ಇಲ್ಲದಗುಲ್ ನಿದ್ರೆ ಬಣ್ಣಗ ನಿಕ್ಕಿ ಎಚ್ಚರಿಕೆ ಆಪಿನಿ, ಇಲ್ಲದಗಲಿಗೆ ಎಚ್ಚರಿಕೆ ಆನಗ ನಿಕ್ಕಿ ನಿದ್ರೆ ಬರ್ಪಿನಿ. ಎನ್ನ ಮಗಲ್ನ ಮುತ್ತುದ ಸರಕ್ ಕೈ ಕೊರ್ದು ಇತ್ತ ಇಜ್ಜಿ 4 ಆಣೆ 8 ಆಣೆ 12 ಆಣೆ ಪಣದುಲ್ಲನ ಕಲ್ವ. ಸ್ವಾಮಿ, ಯಾನ ಕಲ್ವೇನೆ ಅಂದಂದಾಂಡ ಎಂಡ ಕಂಡನ ಸೊತ್ತು ಬೋಡತ್ತಿ ಯಾನ ಮೂಲೆ ಉಂತುವೆನಾ? ಈ ರಾಂಡಲ ಈ ಪಾತೆರನು ಪನ್ಪುಣ್ಣ ಸಿಟ್ಟಿಲೆ. ಈ ದಿಂಗದ. ಈರ್ನ ಮಗಲ್ ಅರ್ಧ ಈರ್ ಎಂಚಿನ ಕೊರ್ಪಾರೆ ಇಂಕದಾನೆ. ಈ ಬಜ್ಜೆ. ದಿಂಗದ, ಈ ದಿಂಗದ. ಬಜ್ಜೆದ ನೀರು ಕೊರ್ಲಿ. ಬಜ್ಜೆದ ನೀರು ಕೊರ್ದು ಇತ್ತ ಕಕ್ಕವೆ. ಕಕ್ಕಾಲೆ. ಕೊರು. ಇತ್ತಂಡ ಕಕ್ಕುವೆ. ಕೊರು ಕೊರು. ಇಂದು ದುಂಬೊಂಜಿ ಪಕ್ಕಿವಂತನಿಗೆ ದುಂಬುದ ಜನ್ಮಡು ಕೊರಂದನಿಕ್ ಪುತ್ತು ಶೆಟ್ಟಿಯೇ ಕೋರು ಕೋರು. ಇಂದು ಈರ್ಲಂಚೆನೆ ಕೋರು. ಏರ್ ಶೆಟ್ಟಿ? ನಂದೇ ಶೆಟ್ಟಿ ಕೋರು ಕೂಡ ಸರದೆತ್ತದು ಕೂಡಲ ಕೋರು. ಓಲ ಬರ್ಪಿ ಜನ್ಮೋಡು. ಈರೋಲ ಪಕ್ಕಿ ಆದಂಚ ಪಂಡ್ರಿಂಡಲ ಎನಡ ಇಜ್ಜಿ ಸ್ವಾಮಿ, ಅಂದ ಇಜ್ಜಿ. ಬರ್ಪಿ ಜಲ್ ನೋಡು, ಪಕ್ಕಿ ಅದೇ ಆಣೆ ಬಿಟ್ಟೋಡ. ಬೊಕ್ಕ ಲಕ್ಕವನು ಈಗ ಯಾನ್ ಬಿಟ್ಟೋಡ. ಅತ್ ಯಾನ್ ಓ ಕಲ್ವ. ಸೆಕ್ಕು ಉಪ್ಪುನ ಈರೆಗತ್ತಿ. ನಿನ್ನಾನ್ ಬುಡ್ಪುಜಿ, ನಿಗಂಟು ಬುಡ್ಪುಜಿ. ನಿನ್ನಾನ್ ದಾದ ಮಲ್ಪ ಗೊತ್ತುಂಡ? ನಿನ್ನಾನ್ ಇತ್ತೇನೆ. ನಾಲ್ ಬೈತಾಡು ಬರ್ತದ, 4 ಜನ. ಬೊಡ್ಚಿ ಸೆಟ್ಟಿಲೆ. ಬೊಡ್ಚಿ ಸೆಟ್ಟಿಲ. ಬಾರಿ ಬಂಗೋಡಿ ಮುಟ್ಟೆ ಇತ್ತದ ನನ್ನ ಈ ನಡತೊಂದು ಪೋದು ಓಲಾಂಡ ಬದುಕೋನುವೆ. ಮೂಜೇರ್ ಸಾರಿ ಉಂತಿನ ಅರಿನಿ ಇತ್ತೇನೇ ಕಕ್ಕೋಡಿ. ಓ ಎಣ್ಣ ಇಲ್ಲ. ದೇವರೇ. ಜಾಲ್ಡೇ ಕಕ್ಕೋಡಿ ಅಣ್ಣ. ಈ ಅರ್ಥಡ್ಲ ಮಲ್ಲೆ ಏರಿ ಅವನು. ಅಯ್ಯೋ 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 ಅಯ್ಯಪ್ಪ. ಅಯ್ಯಪ್ಪನ. ಅಮ್ಮ. ಅಯ್ಯಪ್ಪನ ನೆಯ್ಯಪ್ಪನ ಇವರ ಮಣ್ಪೆಂದ ಗುಂಡು ಮಾರ. ಲಕ್ಕೆರ ಪೂಜೆ ಸೆಟ್ಟಿಲೆ. ಬೇರಿಟ್ಟು ಮಂಡೇಡ್ ಪೂರ ನೆತ್ತೆರ ಅರಿಯೊಂದು, ಕೆಬಿ ತೊಟ್ಟೆ ನೆತ್ತೆರ ಅರಿಯೊಂದು. ಜೀವ ಬಿಡುವೆ ಬುಡ್ಚಿ. ನಾನಾ ಬ್ಯಾಗ್ ಪೇಟು ಪಾಂಡ. ನನ್ನ ರಡ್ಡು ಪಾಡ್ಲೆ ಸೆಟ್ಟಿಲೆ, ಅಡೆಗೆ ಸೈತೆಡ ರಗಾಲೆ ಜೀರಿ. ನಿಗಂಟು ಸೈಪೆ. ಬೊಕ್ಕ ಮೇನ ಪಿಂಡದ ಖರ್ಚಿಲ ಯಾನೆ ತೂ. ಅವೇ ಅವೇ ಅವೇ. ಮೇನ ಸೊಂಟೋಗು ಬಲ್ಲು ಪಾಡ್ದು ಎಂಕಲ್ನ ದನಿಕುಲ್ಲುಲ್ಲೇರು ಚಂದ್ರಸೇನ ಅರಸುಲು. ಅಡೆಗೆ ಹೋಯ್ತೊಂಬೋಪೆ ತುಕ ದಾದಾ. ಅಯ್ಯೋ ಅಯ್ಯೋ. ಪೃಥ್ವಿಪಾಲಕ ಚಂದ್ರಶಯನನು ಆ ಆ ಆ. ಪೃಥ್ವಿಪಾಲಕ ಚಂದ್ರಶಯನನು ಸತ್ಯಧರ್ಮದಿ ರಾಜಬಾಳುತ್ತ, ಸತ್ಯಧರ್ಮದಿ ರಾಜಬಾಳುತ್ತ, ಆರ್ತಿಯಿಂದಲೇ ಬೆರೆಯುತ್ತೀರ್ತನು ಸತ್ವಯೂತನು, ಆರ್ತಿಯಿಂದಲೇ ಬೆರೆಯುತ್ತೀರ್ತನು ಸತ್ವಯುತನು. ಪೃಥ್ವಿಪಾಲಕ ಚಂದ್ರಶೇನನು ಸತ್ಯ ಧರ್ಮದಿ ರಾಜವಾಳುತ್ತ. ಆ ಆ ಆ. ಚಂದ್ರಸೇನ ಮಹಾರಾಜಗೆ ಜಯಾವಡು ಪನ್ಪಿನಂಚಿನ ಜಯಘೋಷದೊಟ್ಟಿಗೆ ತಾಮಲಿಂದಾಪುರದ ಒಡ್ಡೋಲಗ ಜಾವಡಿನಿಯಾನು ಪ್ರವೇಶ ಮಲ್ತಿನವನು. ಇಂಥ ಸಭೆಗೆ ವಿಶೇಷವಾಯಿನಂಚಿನ ವಿಚಾರದಾಲ ಮಂಡನ ಮಲ್ಪರ ಉಂಡು ಅಂದಕ್ಕೆ ಎನ್ನಗ ಏರ್ಲಾ ದಾಲಾಯಿಜ್ಜಿ ಪನ್ಪಿನಂಚಿನ ಪೊರ್ತುಡು ಒರಿಯನು ಒಯ್ತೊಂದು ಬೈದೆ. ವಿಚಾರದಾದಾಂದಿಕೆಯನ್ನಗ ಓಲಾ ಇತ್ತಿನಂಚಿನಾಯನೆ ನಂದಯ ಶೆಟ್ಟಿ ಇಲ್ಲಗಲೆ ತೊಂದು ಬರ್ತದೆ ಅತಿ ಸತ್ಕಾರನು ಮಲ್ತೆಗೆ. ಅಂಚಿನ ಜಾಗಡ ಆ ಮೊಗಲ್ನ ಮಗಲಾಯನಂಚಿನ ಆಲೋಲಿಕಿನ ಮುತ್ತದ ಮಾನೆ ಲಕ್ಕಾದೇ ಪನ್ಪಿನ ಪ್ರಕರಣ ನ್ಯಾಯಸ್ಥಾನದ ಚಾವಡಿಗೆ ಬೈದಂಡು. ಕಟಕಟ್ಟೆಡಾಯನು ಉಂತಾದ ನ್ಯಾಯ ತೀರ್ಮಾನ ಮಲ್ಪೋಡಾತಂಡು ಆಯನೇ ಅನಲೆತ್ತದಿ ಕೇಳುವೆ. ಓ ದಾರಿಕಾರ ಚಂದ್ರಶಯನನು ಕೇಳಿದಯನು, ದಾರಿಕಾರ ನಿನ್ನಲ್ಲಿ ಮುತ್ತಿನ ಖರ ಇದೆಯಂತೆ, ಅದ ಕೊಡು ಸಾಗು ಕರಗೆ. ನೀನು ಕೊಡದೆ ಮೋಸ ಮಾಡಲು ಪ್ರಾಣಹಿಂಸೆ ಕೊಡುವೆ ಕೇಳಿಲ್ಲೋ, ನೀನು ಸುಮ್ಮನೆ ಕಾಸಿ ಪಡುವೆಯೋ, ಕೊಡು ಕೊಡು ನೀನು. ಓ ಓ ದಾರಿಕಾರ ಅರಸ ಓಲ್ತೊರ್ದು ಬಹುದನ ಎಂದು ಗೊತ್ತಿಜ್ಜಿ, ನನವಡೆಗೆ ಬೋದು ಸೇರಿರಿತ್ತನ ಎಂದು ತೆರಿಯಂದು. ತನ್ಮಧ್ಯಡು ತಾಮಲಿಂದಾಪುರದ ನ್ಯಾಯಸ್ಥಾನದ ಕಟಗಟ್ಟೆಡು ಅಪರಾಧಿ ಸ್ಥಾನಡು ನ್ಯಾಯ ಭಿಕ್ಷೆ ಗುಂತು ವ್ಯಕ್ತಿಯಾದುಲ್ಲ ಅಂದು ಪನ್ಪಿನ ಸತ್ಯ. ಅಂದು ಈ ತಾಮಲಿಂದಾಪುರವು ಪನ್ಪಿನ ಅತಿಥಿರಡು ದೇವರಣ ತೂಪಿನಂಚಿನ ಒಂಜಿ ಪುಣ್ಯ ಭೂಮಿ. ಅಂಚಾದೆ ಎನ್ನ ಪ್ರಜಾಯನಂಚಿನ ನಂದಯ ಶೆಟ್ಟಿ ನಿನಗೆ ಅನಾಥೆಯಾದ ನಿನ್ನ ಇಲ್ಲಗಲೆ ತೊಂದು ಬರ್ತದೆ ಅತಿ ಸತ್ಕಾರಣ ಮಲ್ತಿ. ಬಂಜಿಗೆ ನುಪ್ಪುನು ಕೊರಿಯೆ, ಜಪ್ಪರ ಜಾಗನು ಕೊರಿಯೆ. ಅಂಚಿತ್ತನ ಜಾಗಡು ಮಗಲಾಯನಂಚಿನ ಆಲೋಲಿಕಿನ ಮುತ್ತದ ಮಾಲ ಲಕ್ಕಾದ ಪನ್ಪಿನ ಒಂಜಿ ಅಪವಾದ ನಿನ್ನ ಮಿತ್ತು ವೈದಡು. ಅಂದು ಸ್ವಾಮಿ. ಅಂಚಾದು ಅರಸುವಾಯನಂಚಿನ ಎನ್ನಡೆಗೆ ಕಡಪುಡುದು ಕೊರ್ತಿ. ನ್ಯಾಯ ತೀರ್ಮಾನ ಮಲ್ತದೆ ಆ ಮುತ್ತದ ಮಾಲನಿಗೆ ಪಾದು ಕೊರಡು ಪನ್ಪಿಲಕ್ಕ. ನ್ಯಾಯಸ್ಥಾನದ ಕಟಕಟ್ಟಡಿಯಾಡು ಉಂತಾದೆ ಸತ್ಯಣುಪ್ಪಣು. ಒಂಜಿ ವೇಳೆ ಈ ಮುತ್ತದ ಮಾಲೆ ಲಕ್ಕಾದಿನಿ ಅಂದಾಂಡ ಮುತ್ತದ ಮಾಲಿನ ಕೊರು ನಿನ್ನ ನ್ಯಾಯನಂಚಿನ ತಾದಿನ ಪತೊಂದು ಈ ಪೋರಿಕ ಕ್ಷಮಾದಾನನು ಕೊರ್ಪೆ. ಒಂಜಿ ವೇಳೆ ಯಾನು ಮುತ್ತದ ಮಾಲ ಲಕ್ಕಾದಿನೇ ಜೀವನ್ ಪಿನವಾದು ನೀ ಮಂಡನ ಮಲ್ಪನೆ ಅಂದಾಂಡ ಇತ್ತಿನಂಚಿನ ಮುತ್ತದ ಮಾಲೆ ಒಡಗು ಪೋಂಡು ಪನ್ಪಿನ ಸತ್ಯನುಪಾನ. ನಿನ್ನ ಜೀವನಡು ಈ ರೀತಿ ಆವಡಂದಾಂಡ ದಾನಿ ಕಾರಣ. ನ್ಯಾಯಸ್ಥಾನ ಬೇತತ್ತು ದೇವಸ್ಥಾನ ಬೇತತ್ತು ಪನ್ಪಿನ ಗೇಣ ನಿನ್ನ ಮಂಡೆಡು ಉಪ್ಪಾಡು. ಕೊರ್ತಿನಂಚಿನ ವಾಕ್ ಸ್ವಾತಂತ್ರ್ಯ ಸದುಪಯೋಗ ಪಡಿಸಾವೊಂದು ನಡೆದನಂಚಿನ ಘಟನೆನೆ ವಾದದ ಮುಖಾಂತರವಾದ ಮಂಡನ ಮಲ್ಪರನಿಕ್ ಅವಕಾಶನು ಕಲ್ಪಿಸಾದೆ ಅವಕಾಶನು ಸದುಪಯೋಗ ಪಡಿಸಾವೊಂದು ಪಣೆ ದಾದಾಂಡನಿ. ಚಂದ್ರಶಯನ ಚಂದ್ರಶಯನ ರಾಜ ಕೇಳು, ಮುತ್ತಿನ ಹಾರವು ನನ್ನಲ್ಲಿಲ್ಲ ಕೇಳು, ಬಂದ ವ್ಯಾಗೆ ಕೊಡುತ್ತೀರಿ ಎಂದನು, ಬಂಧವ್ಯಾಗೆ ಕೊಡುತ್ತೀರಿ ಎಂದನು. ಸುಳ್ಳು ಎಂದಿಗೂ ಆಡಲಾರೆ, ಸುಳ್ಳು ಎಂದಿಗೂ ಆಡಲಾರೆ. ಯಾನು ಸುಳ್ಳು ಪನ್ಪುಜಿ ಸ್ವಾಮಿ. ಕೇಳು ರಾಜ ನಿನೆಗಂದೆ ಕೇಳಿದರೆ ಸುಳ್ಳು ಆಗುದಿದೆ, ಅಳಕವಲ್ಲ ಕೇಳಿ ನೀವಿನ್ನು. ನಿನೆಗೆಂದೆ ಕೇಳಿದರೆ ಸುಳ್ಳು ಆಗುತ್ತಿದೆ, ಅಳಕವಲ್ಲ ಕೇಳಿ ನೀವಿನ್ನು. ಚಂದ್ರಜಯನ ರಾಯ ಕೇಳು, ಮುತ್ತಿನ ಕಾರವು ನನ್ನಲ್ಲಿಲ್ಲ. ರಾಜ ಅರಸ ಚಂದ್ರಸೇನ ದಾರಿಗಾರ ಸುರುಕಾದಿರೆಗ್ ಸೊಲ್ಮೆನ ಸಂದಾ ಒಂದುಲ್ಲೆ. ನ್ಯಾಯಸ್ಥಾನದ ಕಟಕಟಟಿ ಯಾನು ಉಂತೊಂದುಲ್ಲೆ. ಉಂತಿರೆ ತೀರಂದನ ಪರಿಸ್ಥಿತಿ ಇಡ್ಲಾ ಬಾರಿ ಬಂಗೊಡು ಎಂಕ್ ಬೂರ್ನಂಚಿತ್ತನ ಪೆಟ್ಟದ ಬೇನೆನೆ ಸಹಿಸೊಂದು. ನ್ಯಾಯಸ್ಥಾನ ಬೇತೆತ್ತು, ದೇವಸ್ಥಾನ ಬೇತೆತ್ತು ಪನ್ಪಿನ ಗೇನನು ದೀವೊಂದು ಪವಿತ್ರವಾಯಿನ ಈ ಭಗವದ್ಗೀತದ ಮಿತ್ತು ಕೈದಿ ಇದು ಸತ್ಯವೆನುಡಾಯಿನಂಚಿತ್ತನ ಗಳಿಗೆ ನಂದಯ್ಯ ಶ್ರೇಷ್ಠಿಲ್ನ ಇಲ್ಲಡೆ ಯಾನು ಬೈದಿನಿ ಅಂದು ಎಂಕಾರು ಪೊರ್ಲದ ಮಿನ್ನೊತ್ತದ ಸೊಲಮನೆದ ಅತಿಥಿ ಸತ್ಕಾರನು ಕೊರ್ನವುಲ ಅಂದು ಸ್ವಾಮಿ. ಬಂಜಿಗೆ ನುಪ್ಪು ಕೊರಿಯರು, ರಾತ್ರಿಡೆ ಜೆಪ್ಪೆರೆಂದು ಪಂಡದು ಪೊರ್ಲು ಪೋಲ್ಯದ ರಂಗಮಹಲ್ಗೆ ಏನನ್ನು ಕಡಪುಡಿಯರು. ಆ ಪೊರ್ತುಡು ನಡತನಂಚಿತ್ತನ ಕಥೆ ಅವೆನಿಯಾನು ಸತ್ಯ ವಿಚಾರಣೆ ಅಕಲ್ಡ ಪಂತ್ವೆಂದಾಂಡ ಖಂಡಿತವಾದಲ ಬೇರೆ ದಕಲಾಯಿ ನೀಡಿದ ಅವರ ಐನಕ್ಲು ಒತ್ತೊನಿರೆ ಸಾಧ್ಯಜ್ಜಿ ಪನ್ಪುನ ಉದ್ದೇಶ ಅವರ ಯಾನಲ್ಪ ಒಂಜಿ ಪಾತೆರಡು ಜಾಣ್ಮೇನು ತೋಜಾಯೆ ನಾ ಕಾಣೆ ಪನ್ಪುನಂಚಿನ ಉತ್ತರುಣ ತಂದೆ ಬೇತೆ ದಾಲ ಪಂತ ಜಕಲ್ಡ ಐತ ಉದ್ದೇಶ ದಾನೆ ದಾನಿ ಅಕ್ಲು ಬೇರೆ ದಕಲಾಯಿ ನೀಡಿದ ಅವರ ನಡತಿ ಘಟನೆ ನಕಲ್ ನಂಬ ಇರು ಪನ್ಪುನಂಚಿತ್ತನ ಒಂಜಿ ಅಸ್ಕಡಿ ಯಾನಂಚ ಪನ್ನಿ. ನಿಜವಾದ ಅಂಡಲ ಆ ಪೊರ್ತುಡು ನಡತನ ಕತೆ ಬೇತೇನೆ ಉಂಡು. ಎಂಕ ಗೊತ್ತಿಜ್ಜಿನಿ ಯಾನ ಪನ್ನಿ ಅಂಚಿ ಉಚ್ಚು ಸಯ್ಯರ್ಲಾ ಬಲ್ಲಿ ಇಂಚಿ ಕೋಲು ಪುಲಿಯರ್ಲಾ ಬಲ್ಲಿ ಪನ್ಪುನ ನ್ಯಾಯ ಪ್ರಕಾರ. ಅಂಡ ದೇವಸ್ಥಾನಗೂ ಸರಿ ಆಯಿನ ಈ ಜಾಗಡು ಮಾತ್ರ ಯಾನ ಸತ್ಯನೇ ಮದಿಪೊಡಾಯಿನ ಅಗತ್ಯ ಉಂಡು. ರಾತ್ರಿದ ಪೊರ್ತು ನಡೀರ್ಲು ಉರಡ್ದೊರನೆ ಎಚ್ಚರಿಗೆ ಅಂಡು ಸ್ವಾಮಿ. ಕೈತಳ್ಳು ಈ ನಂದಯ್ಯ ಶ್ರೇಷ್ಠಿಲ್ನ ಮಗಳು ಜೆತ್ತದಿತ್ತಲು ಒರಡ್ದೊರನೆ ಒಂಜಿ ಶಬ್ದ ಆಡು ಚಿತ್ರಪಟುಡಿತನ ಹಂಸ ಪಕ್ಕಿ ಜೀವಂತವಾದ ಲಕ್ಕದ ಬರ್ಪುನ ದೃಶ್ಯನು ತುಯ್ಯೆ ರಾದು ಪೋದು ಗಿಳಿಗೆ ಉಂಟಡು ಕುಲ್ಲು ನೆನೆತುಯ್ಯೆ ನೇಲ್ತದಿ ನಂಚಿತ್ತನ ಮುತ್ತದ ಮಾಲೆಗೆ ಬಾಯಿ ಪಾಡ್ದು ನಿಂಗು ನೆನೆತುಯ್ಯೆ ಪಿರಪೋದು ಅವೇ ಚಿತ್ರಪಟುಡು ಚಿತ್ರ ಅದು ಕುಲ್ಲು ನಿಲ್ಲಾತುಯ್ಯೆ. ಆಶ್ಚರ್ಯದ ಮಿತ್ತ ಆಶ್ಚರ್ಯ ಆಂಡು ಕಲಿಯುಗೊಡ್ಲಾಂಚಿತ್ತನ ಘಟನೆ ನಡಪುಣಾಂದು ಪಂಡದು ಕನನಾಂದು ಪಂಡದು ಯಾನೇವರ ಆಶ್ಚರ್ಯೋಡು ಅಲ್ಕದ ಬೂರ್ದಿತ್ತೆ. ಅಣ್ಣ ನಿಜವಾದ ತುಯಿನ ಕತೆ ಸ್ವಾಮಿ ಇಂದು ಎನ್ನ ಕಣ್ಣಡು ತುಯಿನಂಚಿತ್ತನ ದೃಶ್ಯ ದಾಯಗಂಚಾಂಡು ಎನ್ನ ಜೀವನಡು ಇರಕೆನ್ನ ಪ್ರಶ್ನೆ ಎಂಕಲಾ ಬತ್ತಂಡು ದಾನೆ ಮಲ್ಪುನ ಸ್ವಾಮಿ. ಬೆಮ್ಮೆರು ಬರಯಿನ ಬರವು ಮುಂಡೊಡೋ ಉಜ್ಜೆರಡು ಇತ್ತನ ಅಂಡ ಅವೇನು ಇರೇಟು వచ్చిಂಡ ಪೋಪುಂಡೆ ಎನ್ನ ಗ್ರಾಚಾರ ಸ್ವಾಮಿ, ಎನ್ನ ಗ್ರಾಚಾರ ಹಾಳಾತನು. ಅಂಚಾಯಿ ನಡೆದ ಅವರ ತುವಂದಿನ ಮಾತ ತೂಪುನ ದೃಶ್ಯ ಎನ್ನ ಈ ಕಣ್ಣಿಗೆ ಇತ್ತದನು ದೇವರೇ. ಈ ಪುರ್ತಿಯಾನಕ್ಕೇನು ಈತೆ ಒಂಜಾತ ಕಾಲೇಸ ಇರು ಕೊರಿಯರಡ ಏತ ಸಮಯದೆಂಗಾದು ದೀವ ಆ ಪಕ್ಕಿ ಒಂಜತ್ರ ಒಂಜಿ ದಿನ ಒಪ್ಪಿದೈ ಬರು ಅಡೆಮುಟ್ಟ ಕಾಲೇಸ ಕೊರಿಯರಡ ಎಡ್ಡೈತನೇ ಪನ್ಪುನವು ಎನ್ನ ವಾಯಿನ ಬಿನ್ನಪ ಹೊರತಾದ ಯಾನ ಕಂಡದಿಜಿ ಸ್ವಾಮಿ. ಇಂದು ಯಾನ ಪನ್ನ ಈತ ಪಾತೆರ ಸತ್ಯ ಸತ್ಯ ಸತ್ಯ. ಧಾರಿಗಾರ ಓ ಜೆತ್ತಿಲಂಚಿನ ಬೊಟ್ಟುಡು ನಿರ್ಜೀವವಾಯಿನ ಒಂಜಿ ಹಂಸ ಪಕ್ಷಿ ಜೀವ ಕಳೆ ಬತ್ತಂಡು. ಅಹಂಸ ಪಕ್ಷಿ ಪಾರೊಂದು ಬತ್ತದು. ಗಿಳಿಗೂಟೋಡು ಕುಲ್ದಿನಂಚಿನ ಒಂಜೊಂಜೆ ಮುತ್ತುನು ದಿಂಗುನ ಮುಖಾಂತರವಾದ ಇಡೀ ಒಂಜಿ ಮುತ್ತದ ಮಾಲಿನ ದಿಂಗುನೆನಿಯಾನೆನ್ನ ಕಣ್ಣಾರ ತುಯ್ಯ ತುಯ್ಯೆ. ಪಾತೆರನು ಪಂಡ. ಅಂದು ವಾಯುಗೊಟು ಉಲ್ಲ ಈ ಪನ್ಪಿನ ಪ್ರಜ್ಞನಿಕ್ಕು ಬೋಡಾಣ ಅಂದು ಕರಿನ ಮೂಜಿ ಗೋಕಲಿಡಂದಾಂಡ ಐಕ್ ಮಹಿಮೆ ಅಂದು ಪನ್ಪೇರು. ಇಜ್ಜಿಯಿಂದಾಂಡ ಹಂಸ ಪಕ್ಷಿದ ಆಹಾರವಾಯಿನಂಚಿನ ಪೇರನ್ನು ಬೂಡುದು. ಇನಿ ಒಂಜಿ ಮುತ್ತುನು ದಿಂಗುಂಡು ಒಂದು ಪಂಡ ಒಂದು ಆಶ್ಚರ್ಯತ್ತ ಒಂದೆ ದಾದ ಅಂದು ಪನಡು. ಸೋಜಿಗ ಎಂಕೇ ಗೊತ್ತಾಪುಜಿ ದಾದ ಪನಡು ಆಂಡ ತುಯಿನಿ ಮಾತ್ರ ಸತ್ಯ. ಉನ್ನೆ ಸೋಜಿಗ ಅಂದು ಪನ್ಪಿನ ಅತ್ತು ಲಕ್ಕಾದಿನಂಚಿನ ಈ ಪೆಟ್ಟಿನ ತಪ್ಪಾವರೆ ಬೋಡಾದು. ದಾದನ ಒಂಜಿ ಅಡ್ಡದಾದಿಪತ್ತನ ಮುಖಾಂತರವಾದ ಸುಳ್ಳುನು ಸತ್ಯಮಲ್ಪರೆ ಬೋಪಾ ಪನ್ಪಿನ ಸತ್ಯ ದೇಗಿ ಕೇಣುವೆ ಗೊತ್ತುಂಡ. ದಾಯಿ. ಚಿತ್ರಶಾಲಡಿ ಜೈದಿನ ಎತ್ತ ಅಂದು ಕೇವಲ ಒಂಜಿ ಹಂಸಪಕ್ಷದ ಚಿತ್ರ ಮಾತ್ರ ಚಿತ್ರಶಾಲಡಿ ಇತ್ತಿನೋ ಕ್ರೂರ ಚಿತ್ರಶಾಲೆ. ಪ್ರಾಣಿಯಾಯನಂಚಿನ ಸಿಂಹದ ಚಿತ್ರ ಇತ್ತನ ಮುರ್ಗೋಲ್ನ ಸಾಲ್ಡ್ ತುಂಡ ಇತ್ತನ ಸ್ವಾಮಿ. ಆನೆದ ಚಿತ್ರ ಇತ್ತಂಡ. ಆನೆಲ ಇತ್ತನ ಅವ್ರು. ಪಿಲಿತ ಚಿತ್ರ ಇತ್ತಂಡ. ಪಿಲಿತ ಚಿತ್ರಲ ಇತ್ತನ ಸ್ವಾಮಿ. ಪಿಲಿಯಾಗಿ ಆದಿಂಗಜಿ ಸಿಡಲು ಖರ್ಜನೆಯೊಂದ ಕಿಡಿಗಿಡುತ್ತ ಚಂದ್ರಶಯನ. ಸಿಡಲು ಖರ್ಜನೆಯೊಂದ ಕಿಡಿಗಿಡುತ್ತ ಚಂದ್ರಶಯನ ಕಡಿದು ಹಾಕಿರಿ ಇವನ ಕೈಕಾಲುಗಳನ್ನು, ಕಡಿದು ಹಾಕಿರಿ ಇವನ ಕೈಕಾಲುಗಳನ್ನು. ಹಾರಿಗಾರ ಓ ಬಾಲ ಒಂಜಿ ಜೆಪ್ಪಡುಂದಾಂಡೆ ಅಪ್ಪ అయినాలు ಪದ್ಯನು ಪಣ್ಣದು ಬಾಲನ ಜೆಪ್ಪಡಾವೋಲಿಗೆ ಅಂದು ತದ್ರೀತಿಡಿ ನ್ಯಾಯಸ್ಥಾನಡು ಏನನ ಮಂಗೆ ಮಲ್ಪೆರೆ ಬೋಡಾದು ತಾದಿನಿ ತಪ್ಪವರೆ ಬೋಡಾದು ಎಂಚಿನ ಒಂಜಿ ಕಥೆ ಕಟ್ಟುವ ಪನ್ಪಿನ ಸತ್ಯನು ತಿಳಿಯೊಂಡೆ ಅಂಚಾದ ನಿನ್ನ ವಾದೊಡು ಒವ್ವೆ ಒಂಜಿ ಪುಷ್ಟಿ ದಾಂತಿ ನಡೆದ ಬೋಡಾದು ನಿರ್ಣಯಾನ ಅಪರಾಧಿ ಎಂದು ತೀರ್ಮಾನ ಮಲ್ದೆ ಶಿವ, ಎನ್ನ ಶಾಸನ ಪನ್ಪುಡು ಏರಾಯನ ಗುಲಿ ತಾಮಲಿಂದ ಪುರುಳಕ್ಕಾವೆರ ಆಕಲ್ನ ಥರಣಿ ಗಡ್ಪುನೇ ಶಿಕ್ಷೆ ಆಂಡ ನಿನ್ನ ಥರಣಿ ಗಡ್ಪರೆ ಆಬುಜಿ. ಈ ತಾಮಲಿಂದಾಪುರುಡು ಇದ ಮುಟ್ಟದಾಂತಿನಂಚಿನ ಒಂಜಿ ಈ ವೃತ್ತಿ ನನ್ನ ದುಂಬುಗಾಯರವಲ್ಲಿ ಈ ನಿಕ್ಕು ಕೊರ್ನೆಂಚಿನ ಶಿಕ್ಷೆ ಬಾಗಿದ ಒಂಜಿ ಶಿಕ್ಷಣ ಅವಡು ಪನ್ಪಿನ ಉದ್ದೇಶ. ಅಂಚಾದ ನಿನ್ನ ಕಾಯ ಖಂಡನೆ ಶಿಕ್ಷೆ ನಿಕ್. ಅಯ್ಯೋ. ಪುಣ್ಯ ಭೂಮಿ ಆಯನಂಚಿನ ಈ ತಾಮಲಿಂದಾಪುರಕ್ಕೆ ವಾ ಕಾರಡಿ ಬತ್ತನ ಅಂಚಿತ್ತನ ಕಾರಣ ನಿನ್ನ ದೇಹುಡ್ದು ಕಡಪಾವೆ. ದಾನ ಧರ್ಮಾದಿ ಸತ್ಕರ್ಮಲೆನ ಮಲ್ಪೊಡುತ್ತಿನ ಕೈ ನೀಯ ಬೈಲಕ್ಕಾರ ಉಪಯೋಗ ಮಲ್ತನ ಅಂಚಿತ್ತನ ಕೈ ನಿನ್ನ ದೇಹುಡು ಪೆರವಲ್ಲಿ ಅಂಚಿತ್ತನ ಕೈನೇ ಕಡಪಾವೆ. ನ್ಯಾಯಸ್ಥಾನ ಬೇತತ್ತು, ದೇವಸ್ಥಾನ ಬೇತತ್ತು ಮನ್ಪಿನ ಎಚ್ಚರಿಕೆದ ಮಾತಿನ ಬಂಡಂಡಲ ಸುಳ್ಳುನು ಬಗಲಿನ ನಿನ್ನ ಬಾಯಿಗೆ ಒಂಜಿ ಬಟ್ಟು ನುಪ್ಪು ನೀರಿ ಏರ್ಲಾ ಕೊರಿಯರೆ ಬಲ್ಲಿ. ಇಂಚಿತ್ರ ಒಂಜಿ ಶಿಕ್ಷೆಯನ್ನು ಪ್ರಕಟವಲ್ಲದೆ ಈ ಶಿಕ್ಷೆ ಇತರೆ ನಿಕ್ಕೆ ಜಾರಿ ಆವರ ಸಾಧ್ಯತೆ ಉಂಟು. ಕಟುಗೆರೆಗೆ ಆಜ್ಞೆನ ಮಲ್ದೆ ಕೈಟಿ ಕತ್ತಿನ ಕೊರ್ತೆ ಒಯ್ತೊಂದು ಪೋಲೆ ಬೋರ್ಗುಡ್ಡೆಗೆ ಅವಲೊಂಜಿ ಬಂಡೆ ಕಲ್ದ ತನ್ಮಧ್ಯೋಡಿ ಮೇನ ಕುಲ್ಲಾದು ಪೆಟ್ಟೊಂಜಿ ನಾಲು ತುಂಡಾಪಿ ಲೆಕ್ಕ ಮೇನ ಕೈನ್ಲಾ ಕಾರನ್ಲ ಕಡ್ದು ಬಾಡ್ಲಿ. ಆತೆ ಮಾತ್ರ ಯಾವೊಂದು ಏರ್ಲಾ ಮೇಗನ ಉಪ್ಪು ನೀರು ಕೊರಿಯರ ಬಲ್ಲಿ. ಡಂಗುರೋನು ಸಾರಾಲಿ ಏರೆಗೆ ಬರವು ಬರವು ಬರಂದಿನ ಡಂಗುರೋನು ಸಾರಾಲಿ ಶಾಸನನು ಬರೆ ಬಾಡ್ಲಿ. ಈಲ ಕಲ್ವಾಗ ತಸ್ಕರಗೆ ಏರಾಂಡಲ ಉಪ್ಪು ನೀರು ಕೊರಿಯರಂದಾಂಡ ಇಂಚಿತ್ರನೇ ಶಿಕ್ಷೆ ನಿಗಲೆಗಲ ಉಂಡು ಬನ್ಪಿನ ಎಚ್ಚರಿಕೆ ಅಂತ ಬನ್ಪಿನಲ್ಕ ಡಂಗುರ ಸಾರ್ಸಾಲೆ ಶಾಸನ ಬರೆಬಾಡ್ಲಿ ಇಮೇನು ಹೋಯ್ತಂದು ಬೋಲಿ. ವಿಕ್ರಮರಾಯಗೆ ಖಾಸಿ ಬಂದಿತು ಕೇಳು. ಅಮ್ಮ, ಅಯ್ಯೋ. ಸುರಿದಾವು ನೇತ್ರದೊಳ್ ಕೇಳಿಗ ನೀವು. ಶಿವನೇ. ಹರ ಹರ ಮಹಾದೇವ, ಮುರಗರ ಮಾಧವ, ಹರ ಹರ ಮಹಾದೇವ, ಮಾಧವ, ಮುರಗರ ಮಾಧವ, ಮರೆಯದೆ ಹರಕರ ಧ್ಯಾನ ಮಾಡಿದರಾಯ. ಅಯ್ಯೋ. ವಿಕ್ರಮರಾಯಗೆ ಕಾಸಿ ಬಂದಿದ್ದು ಕೇಳು. ಓ ಅಯ್ಯೋ ದೇವರೇ, ದಾಯಿಂಚಾದು ಪೋಂಡು ಕನ್ನಡ ನೆತ್ತೆರೆದಾಂತನ ಕೆಂಗುಡರು ಈ ಬೋರುಗುಡ್ಡೆಗೆ ಎರಡು ಒಯ್ತೊಂದು ಬತ್ತದು. ಮಲ್ಲ ಬಂಡೆ ಕಲ್ಲದ ಮಿತ್ತ ಕುಲ್ಲಾದು ಎನ್ನ ಕೈಲ್ನ ಕಾರಲ್ನ ಒಯ್ತದ ಕಟ್ಟದು ಒಂಜೇ ಪೆಟ್ಟಿಡು ನಾಲು ತುಂಡು ಮಲ್ತದ ಅಂಚಿ ಮೋನೆ ಪಾಡ್ದು ಪೋಯಿರು. ಮಾಲೆ ಮಾಲೆ ಅರಿಯೊಂದು ಪೋವೊಂದುಂಡು ನೆತ್ತೆರು ಎನ್ನ ಜೀವಡ್ದು. ಈ ಅರಿವುನ ನೆತ್ತೆರೆದ ಒಟ್ಟಿಗೆ ಎನ್ನ ಪ್ರಾಣ ಪಕ್ಷಿಲ ಪಾರ್ದು ಪೋತುನುಂದಾಂಡ ನೆಮ್ಮದಿಡು ಪ್ರಾಣನಾಂಡಲಾಬಿಡ್ತುವೆ. ದಾಯಗಪ್ಪ, ಎಂಕ ಕೈಕಾರು ಕಡ್ಪುನ ಶಿಕ್ಷೆನು ಕೊರಿ ಎನ್ನ ತರೆ ಕಡ್ತದುವೆ ಎಂದಾಂಡ ಎಡ್ಡೆ ಎತ್ತಂಡಪ್ಪ. ದಾಯ ಯಾನು ಬದುಕಡು ಸೈಸೆರ ತೀರಂದನ ಬೇನೆ ಬೂರೊಂದುಲ್ಲೆ ಪೊರೆಲೊಂದುಲ್ಲೆ ಮರತ ಕುದೆತ್ತ ಲೆಕ್ಕ ಆಮೆ ಹಿಡಿದು ಈ ಮೇಕೆ ಏತಿ ಯಾನು ಭಂಗ ಬತ್ತದು ಪೊರೆಲಿಂದಾಂಡಲ ಎನ್ನವಾಯಿನಂಚಿತ್ತನ ಪ್ರಾಣ ಪಕ್ಷಿರ ಅದು ಪೊಯ್ಯೆ. ಅಯ್ಯೋ ದೇವರೇ, ತಡೆಯರ ತೀರಂದನ ಬೇನಿಡು ಮಿತ್ತ ಸುಡುಪುನಂಚಿನ ಸೂರ್ಯದೇವರನ ದೊಂಬು ತೀರ್ಥದ ಈ ಕಲ್ಲದ ಎರಿ ಬೆಚ್ಚ ತಡೆಯರೆ ತೀರಂದೆ ಅರಬೈ ಪತ್ತುಂಡ ಬತ್ತನಕ್ಲಿ ನಿಲ್ಕದು ತೂವೊಂದುಲ್ಲೇರಿ. ಇಂದು ದಾದಪ್ಪ ಅಂದು ಪಂಡದ ಆಶ್ಚರ್ಯೋಡು ಎನ್ನ ಮಿತ್ತ ಕನಿಕರದ ದಿಟ್ಟಿನ ದಿಯರಡಾ ಬರೆಯಿನ ಬರವನು ತೂದು ಪೋಡ್ತದು ಪಿರಪೋ ಒಂದುಲ್ಲೇರಿ. ನರಮಾನ್ಯ ಮನಿಮಂಬುದ ಆಮ್ತನಂಚಿತ್ತನ ಈ ಬೋರು ಗುಡ್ಡಿಡು ಎಂಕ ಈ ಗತಿ ಬತ್ತಡೆ. ದಿನ ಪೋದು ವಾರ ಕರಿಂಡು ಎನ್ನ ಬಾಯಿಗೆ ಒಂಜಿ ಬೊಟ್ಟು ನೀರು ಕೊರ್ಪುನಕ್ಲಿಜ್ಜಿ. ಎನ್ನ ಬಂಜಿಗೆ ಆಪುನಂಚಿತ್ತನ ಆ ಸೂತಲೆಕಂತನ ಎರಿತ ಬಡವುಗು ಒಂಜಿ ಬೊಟ್ಟು ನುಪ್ಪು ಕೊರ್ಪುನಕ್ಲಿಜ್ಜಿ. ತಡೆಯಂದನ ಈ ಬೇನೆಗೆ ಗಡಿಗಾಯಗು ಮರ್ದ ಮಲ್ಪುನ ಗತಿ ಇಜ್ಜಂದೆ ಪೊರೆಲ್ದು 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 ಅಡೇನೆ ಕಂಕನೆ ಮರಂಕನೆ ಬೂರ್ದು ಸೈಲಾಜಿ ಪೋಯಿನಂಚಿತ್ತನ ಸ್ಥಿತಿಗೆ ಎತ್ತಿಯೇ. ದೇವರೇ, ಯಾನು ನಂಬುನಂಚಿತ್ತನ ಉಗ್ರ ನರಸಿಂಹ ದೇವರೇನು ಯಾನು ರಾತ್ರಿ ಇಡೀ ಸುಗಿತ್ತನಾಯಿ. ಯಾನು ನಂಬುನಂಚಿತ್ತನ ಅಪ್ಪೆ ಮಾಂಕಾಲ್ದಿನ ಲೆತ್ತೆಂದಾಂಡ ಮಾಂಕಾಲ್ದಿ ಬರೋಂದಿಜ್ಜೇರು. ಎನ್ನ ಲೆಪ್ಪುಗು ಓಕೊಂದು ಬರ್ಪುನ ಎನ್ನ ಪ್ರೀತಿದ ಬೇತಾಳೆ ಎನ್ನ ಲೆಪ್ಪುಗು ಓಕೊಂದು ಬರೋಂದಿಜ್ಜೆ. ಮಾತ ಬುಡ್ದು ಎನ್ನ ಜೀವಡ್ದು ಒಂಜಿ ಮತಿ ತತ್ತದು ಪೋದು ಅಕಳು ಕೆಟ್ಟನ ಸ್ಥಿತಿಡಿ ಇತ್ತುದುವೆಂದಾಂಡ ಈ ಬೇನೆ ನಾಡ್ಲ ಮರತುದೊಲಿ. ಎನ್ನ ಮೇಟು ಕರ್ನೆತ್ತೆರು ದಿಂಜಿದು ರೆಸಿ ಎರ್ಕದು ಸೈಸೆರ ತೀರಂದನಂಚಿತ್ತನ ಈ ಬೇನೆನು ಸೈಸುನ ಗತಿ ಎನ್ನ ಜೀವನಗು ದಾಯೆ ಬತ್ತಣಪ್ಪ. ಎನ್ನಾಲಿಗೆ ಆಲೋಚನೆ ಮಲ್ಪುನಿಯಾನು ಅರ್ಥಾಂಡು ಅರ್ಥಾಂಡು. ಆನಿದ ದಿನ ಸಿಂಜಿನಂಚಿತ್ತನ ಸಬೆಟ್ ಶನಿ ದೂಷಣೆನ ಮಲ್ತನ ಪೊರ್ತುಡು. ಬಲು ಭಾಷೆನು ಪಾಡ್ದು ಪೋನಗ ದೇವರೊಂಜಿ ಪಾತಿರುನು ಪಂಡೇರು. ತಾಟಿ ಬೊಟ್ಟುನ ನಿನ್ನ ಕೈಕಲಾದಡಿ ಬೊಟ್ಟುನ ಕಾರುಗಳ ಒಂಜಿ ಗತಿನ ಕೊರ್ಪೆ ಅಂದು. ಹಾರ್ನ ಉಗ್ರದಿಟ್ಟಿಗೆ ಬೂರ್ದೇ ಎಂಕ್ ಈ ಗತಿ ಬತ್ತೀನಿ. ಏನನ್ನ ನನ್ನ ಕಾಪು ನಕ್ಲು ಏರ್ ಲಜ್ಜೇರು. ತಿಂಗಳೊಂಜಿ ಕರಿಯೊಂದು ಬತ್ತನಪ್ಪ. ನನ್ನ ಎಂಕ್ ಗತಿ ಏರ್ಲ ಇಜ್ಜಿಂದ ಪುನ್ನೇ ಎಂಕ್ ಎನ್ನುನು ಆ ಶನಿದೇವರೇನು. ಆ ಶನಿದೇವರೆತ್ತಂದೆ ನನ್ನ ಕಾಪು ನಕ್ಲು ಏರ್ ಲಜ್ಜೇರು. ಶನಿದೇವ, ಶನಿದೇವ, ಶನಿಯ ದೇವ ನೀನೇ ಈ ದೀನನ ಕಾಯಿಲ್ಲೋ. ಶನಿ ಪರಮಾತ್ಮ. ಈ ದೀನನ ಕಾಯನ್ನು ಎನ್ನುತ್ತ ವಿಕ್ರಮ ಶನಿರಾಜನಲ್ಲೋ. ಶನಿದೇವ. ಎನ್ನುತ್ತ ವಿಕ್ರಮ ಶನಿರಾಜನಲ್ಲೋ. ಅಧಿಕ ಸ್ತುತಿಯಲಿ ನಿಲ್ದೋ ಭಜಿಸಲು. ನೀಲಾಂಜನ ಸಮಾಭಾಸಮು ರವಿಪುತ್ರಂ ಯಮಾಗ್ರಜಂ ಛಾಯಾ ಮಾರ್ತಾಂಡ ಸಂಭೂತಂ ತ್ವಂ ನಮಾಮಿ ಶನೀಶ್ವರಂ. ಅಧಿಕ ಸ್ತುತಿಯಲಿ ನಿಲ್ದೋ ಭಜಿಸಲು. ಶನಿದೇವ. ಬಂದಿದು ಕರುಣವೋ ಶನಿದೇವಗಿಲ್ಲೋ. ಶನಿಯ ದೇವ ನೀನೇ ಈ ದೀನನ ಕಾಯಿನು ದೇವಾ. ಸೂರ್ಯಪುತ್ರ ಛಾಯಾನಂದನ ಎನ್ನ ಆರಬಾರುನು ಇರ್ನ ಪುಣ್ಯಪಾದಗು ಪಾಡ್ದೆ ದೇವರೇ. ಏನನು ಒರಿಪುನ ಕರಿಪುನ ಆರಬಾರ ಇರೆಗ ಸೇರ್ನವು. ಏನನು ಒರಿಪುಂಡ ಒರಿಪುಲೆ ದೇವರೇ, ಇಜ್ಜಿಂದಾಂಡ ಕರಿಪುಂಡ ಕರಿಪುಲೆ. ಈ ಬೇನೆನು ಸಹಿಸರೆ ತೀರಂದೆ ಈ ರಾತ್ರಿ ಇರೆನು ಸುಗಿತೊಂದುಲ್ಲೆ ದೇವರೇ. ಎನ್ನ ವಾಯಿನಂಚಿತನ ಈ ಕರ್ಲು ಕಡಿವು ನಾಡೆ ಮುಟ್ಟದ ಬೇನೆನೆ ಸಹಿಸರೆ ತೀರಂದೆ. ಈ ರಪ್ತಂದೆ ರಕ್ಷಣೆ ಕೊರ್ಪುನಕ್ಲಿ ಏರ್ಲಾ ಇಜ್ಜಿ ಪಂಪಿನ ಸತ್ಯನು ತೆರೀದು ಇರ್ನ ಪುಣ್ಯ ಪಾದಗುಯನ್ನ ಸಂಪೂರ್ಣ ಅರಬಾರುನು ದೀತೆ ದೇವರೇ. ದಯಮಲ್ತದಿ ಬಂಗುನು ಕೊರಡೆ. ಶನಿ ದಿನಮಣಿ ಸೂನು ಅನೇಕ ಗುಣ ಸನ್ಮನೆ ಅನಿಷ್ಟಂ ಹರಮೆ ಅಭೀಷ್ಟಂ ಕುರು ಮಾ ಕುರು ಸಂಕಟಂ. ಶನಿದೇವ ರಕ್ಷಣೆ ಕೊರ್ಲೆ ದೇವರೇ, ರಕ್ಷಣೆ. ಸತ್ಯವಂತರಾದ ಕೃಪಾಳು ಜನರು ನಿತ್ಯ ಆಹಾರವು ತಾವು ಕೊಡುತ್ತ ಇರಲು. ಆಯಿತು ವಿಕ್ರಮಗೆ ಅನ್ನದ ಸುಖವು. ಆಯಿತು ವಿಕ್ರಮಗೆ ಅನ್ನದ ಸುಖವು. ಆದರೂ ಕೈಕಾಲು ಕಡಿದ ದುಃಖವು. ಆದರೂ ಕೈಕಾಲು ಕಡಿದ ದುಃಖವು. ಇರುವುದು ರಾಯಗೆ ನಿರ್ಮಲವಿಲ್ಲವೋ. ಇರುವುದು ರಾಯಗೆ ನಿರ್ಮಲವಿಲ್ಲವೋ. ಸತ್ಯವಂತರಾದ ಕೃಪಾಳು ಜನರು. ಓ ಓ. ಇಡೀ ರಾತ್ರಿ ಬುಡಲಗುಂಡಡು ಶನಿದೇವರ್ನ ದಿವ್ಯ ಮಂಗಳ ಮೂರ್ತಿನ ಸ್ಥಾಪನೆ ಮಲ್ತೊಂದು ಯಾನು ಸುಗೀತನ ಪರಿಣಾಮ ಕಾಂಡೆ ಪುಲ್ಯಾಯಿನ ಪೊರ್ತು ಕೋರಿಕೆಲೆ ತೊಂದುಂಡು, ಪಕ್ಕಿ ಬುಲಿ ತೊಂದುಂಡು. ಕಣ್ಣು ಬುಲಾದು ತೂಪೆನೆ ಜನಮಂದೆ ಪಿಜಿನ ದಾರದ ಲೆಕ್ಕೆಯನ್ನು ಎದುರು ಬತ್ತು ಉಂತುದಿರತ್ತ. ದಾಯಗಪ್ಪ ಅಂದು ಪಂಡದಕ್ಲ ಮೋನೆ ತೂನಗ ಮಾತಿರ್ನ ಕೈಟ್ಲ ನುಪ್ಪು ನೀರು ಪೇರು ಪರಂದು ಮಾತ ಪತೊಂದು ಬೈದೇರು. ಅಕ್ಲನ ಮೋನೆ ತುಯ್ಯೆ ಬರಿದ ಪಾಡ್ನ ಬರವುನು ತೂ ಒಂದುಲ್ಲೆ. ಎಂಕ್ ನುಪ್ಪು ಕೊರಿಯರ್ಡ ನಿಕ್ಲನ ತರೆ ಪೋಪುಂಡ ತಾಂದಕ್ಕೆ ಎನ್ನಗ ಪಂಡೊಂದುಲ್ಲೇರು ಊರ್ದ ಅರಸುನ ಅಪ್ಪಣೆ ಆತನಿಗೆ. ಏರೆಗಾಂಡಲ ಎಂಕ್ ನುಪ್ಪು ನೀರು ಕೊರೊಲಿ ಪನ್ಪುನಂಚಿತ್ತನ ಆಶೆ ಇತ್ತನ ದಾಂಡ ಧಾರಾರ ಕೊರೊಲಿ ದೇವರೇ, ಶನಿ ದೇವರೇ, ಎನ್ನ ಮಿತ್ತೀರು ಕೃಪೆನು ತೋಜ ಇರತ್ತೆ. ಅಕಲ ಕೊನತನಂಚಿತ್ತನ ನುಪ್ಪುಗಳ ನೀರುಗಳ ಆಸೆ ಅದು ಬಂಜಿದ ಬಡವುದ ಅಕ್ಕಿ ಸೂಕು ದಾನೇಂಡಲ ಒಂಜೀತ್ ಶಾಂತಿ ಆವಡಂದು ಪಂಡದು ಯಾನ ಕೈನು ಮಿತ್ತದಿರ್ತೆ. ಅಂಡ ನನ್ನ ಜೀವಮಾನುಡಿಯನ್ನ ಕೈಟು ಉನ್ಪುನ ಯೋಗ ಎಂಕು ಜೀ ಪನ್ಪುನಂಚಿತ್ತನ ಗೇನನು ಮರತದ ಯಾನ ಕೈದಿರ್ತೆ. ಅಂಡ ಎನ್ನ ಅವಸ್ಥೆನು ತೂದು ಅಕಲೇ ಎನ್ನ ಬಾಯಿಗೆ ನುಪ್ಪುನು ಕೊರೊಂದುಲ್ಲೇರು, ನೀರು ಮೈತೇರು, ಪೇರು ಪರಂದಲೇನು ತಿನ್ಪಾಯೇರು. ಇನಿ ಮುಟ್ಟ ಏತೋ ಜನಕ್ಕೂ ನುಪ್ಪು ದಾನ ಕೊರ್ನಂಚಿತ್ತನ ವಿಕ್ರಮಾದಿತ್ಯ ಕೈ ಕಟ್ಟದು ಉನುಪ್ಪು ಉಂಡೊಂದುಪ್ಪುನಗ ಆ ಉಣುಪ್ಪುನ ಉಣುಪ್ಪುನ ಪೊರ್ಲನು ತುಯ್ನಯ್ಯಾನು. ಅಂಡ ಇನ್ನು ಏರೇರು ಕೊರ್ಪುನ ಈ ನುಪ್ಪು ನೀರಿಗೆ ಕೈಯೇರ್ನ ಪರಿಸ್ಥಿತಿಡು ಎನ್ನ ಬಾಯಿಗೆ ನುಪ್ಪುನು ದೀನಗ ಆ ನುಪ್ಪುಡು ನಿಜವಾಯಿನಂಚಿತ್ತನ ರುಚಿನು ತುಯ್ಯೆ. ಕರ್ಲ ಕಡಿವುನ ಬಡವಾನಗ ತಿಕ್ಕುನಂಚಿನ ನುಪ್ಪುಡು ನುಪ್ಪುದ ನಿಜ ರುಚಿ. ಬಡವ ಆವುಪುಂಡಲ ತನ್ನಡ ಇತ್ತದು ಬೋಡಿತ್ತನಾತ ನುಪ್ಪು ಕರಟಿತ್ತಂಡ ಇನ್ನು ಪಾಡ್ದು ಉನ್ನಗ ನಿಜವಾಯಿನ ನುಪ್ಪುದ ರುಚಿ ತಿಕ್ಕುಜಿ. ಮಸ್ತ್ ದಿನ ಬಡವು ಕಟ್ನಗ ತಿಕ್ಕುನ ನುಪ್ಪುಡು ನಿಜವಾಯಿನ ನುಪ್ಪುದ ರುಚಿ. ದೇವರೇ, ಇಂಕ ನುಪ್ಪುದ ರುಚಿನ ತೋಜಾಯರತ್ತೆ. ಆಯಿತು ವಿಕ್ರಮಗೆ ಅನ್ನದ ಸುಖವು ಈ ಪಾತೆರ ಸತ್ಯ ಆವಡೆ. ದೇವರೇ, ಏನನು ಒರಿಪುನ ಕರಿಪುನ ಆರಬಾರುನು ಏಪ ಯಾನೀರ್ನ ಪುಣ್ಯ ಪಾದಗು ಪಾಡಿಯನ ನನ ಯಾನು ಪನ್ಪಿನಿ ಈತೆ ಏನನು ನೀರುಡಾಂಡಲ ಪಾಡ್ಲೆ, ಪೇರುಡಾಂಡಲ ಪಾಡ್ಲೆ, ಇರು ದೀಲೆಕ ಉಪ್ಪುವೆ. ಎನ್ನ ಜೀವನದ ಕತ್ತಲದ ಸಾದಿಗೆ ಬುಳ್ಪುದ ಜೀಟಿಗಿನ ಪತ್ತದ ತೋಜಾವುನಾರು ಇರು ಶನಿದೇವಿರು. ಎನ್ನ ಜೀವನದ ಬೇಸ್ಯದ ಬೇಂಕೆಗೆ ಪಣಿಬರ್ಸಾದು ಎನ್ನ ವಾಯಿನಂಚಿತ್ತನ ಅಕ್ಕಿನ ತಗ್ಗಾವುನಾರು ಈರು. ಎನ್ನ ವಾಯಿನಂಚಿತ್ತನ ಧರ್ಮದ ಮರಾಂದು ಇತ್ತಂಡಾಯಿಟ್ಟು ಪುಣ್ಯದ ಪರಂದನು ಉದುರಾವುನಾರು ಈರು. ಎನ್ನ ಪಯಣದ ಪಾಂಪುಗು ಕೈ ಸಂಕಾದ ಒದಗುನಾರು ಈರು ಶನಿದೇವರೇ. ಈರು ದೀಲೆಕ ಈ ಬೋರು ಗುಡ್ಡಿಡಿತ್ತೋನುವೆ ಸ್ವಾಮಿ ಶನಿದೇವರೇ, ಸ್ವಾಮಿ ಶನಿದೇವರೇ. ಮಾತಾ ಪಿತರ ಚರಣ ಕೆರಗಿ ಸತಿ ಸುಶೀಲೆ ಪೊರಟಳಾಗ, ಸತಿ ಸುಶೀಲೆ ಪೊರಟಳಾಗ. ಆ ಮಾತಾ ಪಿತರ ಚರಣ ಕೆರಗಿ ಸತಿ ಸುಶೀಲೆ ಪೊರಟಾಳಾಗ, ತನ್ನಯ ಸಖಿ ವೃಂದವ ನೆರಕುತ್ತ, ತನ್ನಯ ಸಖಿ ವೃಂದವ ನೆರಕುತ್ತ ತೋಷದಲ್ಲಿ, ತನ್ನಯ ಸಖಿ ವೃಂದವ ನೆರಗುತ್ತ ತೋಷದಲ್ಲಿ ವನದ ಸೊಬಗ ಈಕ್ಷಿಸುತ್ತ, ವನದ ಸೊಬಗ ಈಕ್ಷಿಸುತ್ತ ಬರುತ್ತ ದಾರಿಲಿ ಮೆಲ್ಲ ಮೆಲ್ಲನೆ ಕಂಡಳಾಗ ವಿಕ್ರಮನ. ವನದ ಸೊಬಗ ನೀಕಿಸುತ್ತ ಬರುತ್ತ ದಾರಿಲಿ ಮೆಲ್ಲ ಮೆಲ್ಲನೆ ಕಂಡಳಾಗ ವಿಕ್ರಮನ. ಮಾತಾ ಪಿತರ ಚರಣ ಕೆರಗಿ ಸತಿ ಸುಶೀಲೆ ಪೊರಟಾಳಾಗ. ಜನ್ಮ ಕೊರನ ಭೂಮಿಲ ಸ್ವರ್ಗೋರ್ದಿಲ ಮಿಕ್ಕಿನವುಗೆ. ಉಜ್ಜನಾಪುರತ ಈ ಪುಣ್ಯ ಮಣ್ಣಿಡು ಪುಟ್ಟಿನಾಲಿಯಾನು ಆಯರೆ ಪಾಪದಪ್ಪೆ ಗಾಣಿಗೆರ್ನ ಕುಟುಂಬದ ಪುಟ್ಟಿನ ಪೊಣ್ಣು ಮಗಲಿಯಾನು. ಬುದ್ಧಿ ಬಂದಗನೇ ಎನ್ನ ಕೆಬಿಕ ಕೆಲವು ಪಾತಿರಲು ಕೇಂದ್ರ ಶುರುವಾಂಡು. ಪೊಣ್ಣಾದು ಪುಟ್ಟಿರಬಲ್ಲಿ ತಜಂಕಾದು ಕೊಡಿಪಿರಬಲ್ಲಿ ದಾಯಿಗೆ ಬೋಡಾದಿ ಈ ಪಾತಿರ ಏರು ಪಂಡಿನವು. ಬಹುಶಃ ಬದುಕಡು ಮಸ್ತ್ ಕಷ್ಟನ ಅನುಭವಿಸಾಯನ ಪೊಣ್ಣನ ಬಾಯಿಡ್ದೆ ಈ ಪಾತಿರ ಬತ್ತುಪೋಡು. ಪೊಣ್ಣ ಜೀವನ ಮಣ್ಣ ಬಾಜನ ಈ ಪಾತಿರಗೆ ಅರ್ಥ ಉಂಡು. ಮಣ್ಣ ಬಾಜನ ಕೈ ಹಿಡ್ದು ತಿರ್ತು ತತ್ತದ ತಿರ್ತು ಬೂರುಂದಾಂಡ ಪೊಡಿ ಪೊಡಿ ಆಂಡ ನನವರ ಎಂಚ ಸರಿಮಲ್ಪೆರಾಪುಜೋ ಪೊಣ್ಣನ ಜೀವನಡ ಆಲ ದೀಪನಂಚಿನ ಪಜ್ಜೆ ತತ್ತಲ್ಲಂದಾಂಡ ಅಲ್ಲ ಬದುಕು ಸರಿಯಾಯರೆ ಸಾಧ್ಯ ಇಜ್ಜಿ. ಅಪಂಡ ಆ ಏತ ಜಾಗ್ರತೆ ನಡಪುಡು ಅಂತ ಪನ್ಪನೆಕ್ಕೆ ಇಂದೊಂಜಿ ಎಲ್ಲಿಯ ಪಾತೆರಾತಿ. ಯಾನ್ ಮಸ್ತ್ ಬರವು ಕಲ್ತಿನ ಪೊಣ್ಣು ಮಗಲ ಅತ್ತು. ಇಂದು ಪೂರ ಪ್ರಾಯದ ಅಪ್ಪೆರ್ಲು ಪಂಡಿನ ಪಾತೆರನ್ನು ಕೇಂಡೊಂದು ಬಲತ್ತಿನ ಅಲ್ಲಿ ಯಾನ್. ಪರಮ ಪತಿವ್ರತನಕಲಿ ಈ ಪುಣ್ಯದ ಮಣ್ಣಿಡು ಮಸ್ತ್ ಜನ ಆದು ಪೋತಿಯರಿಗೆ. ಪೊರ್ತುಗು ಸರಿಯಾದ ಪೊರ್ತು ದೇವೇರು ಉದಿಪೇರು ಕಂತುವೇರು, ತಿಂಗಳು ದೇವೇರು ಉದಿಪೇರು ಕಂತುವೇರು. ಏರೆಡ್ದಾವರ ಪತಿವ್ರತ ಪೊಣ್ಣನಕಲಿ ಭೂಮಿದ ಮಿತ್ತಿತ್ತಿನೆಡ್ದಾವರ. ಭೂಮಿರ್ದಲ್ಲಿ ಎತ್ತರವಾದುಂಡು ಕಡಲು ಆಂಡಲ ನಮ್ಮ ಬೊಲ್ಲಡು ಬೋ ಪೂಜಾ ಐಕ ಕಾರಣ ದಾನೆ. ಐಕಲ ಪತಿವ್ರತ ಶಿರೋಮಣಿ ಆ ಪೊಣ್ಣುಲೇ ಕಾರಣ. ಅಂಚಿನ ಪುಣ್ಯಾತ್ಮ ದಿನಕಲ ಕಥೆನೆ ಕೇಂದ್ರದಾನಗ ಮನಸ್ಸಿಗೆ ಏತ ಸಂತೋಷ ಒಂದು ಬಣ್ಣ ಪನಿಯರ ಸಾಧ್ಯ ಶಬ್ದಲು ತಿಕ್ಕೊಂದಿಜ್ಜಿ. ಎಂಕ ಎನ್ನ ಅಪ್ಪೆಮ್ಮೆ ಪುದರ್ದೀತೇರು ಸುಶೀಲೆ ಕೇವಲ ಆಡಂಬರಗೆ ಲೆಪ್ಪೆರ ಬೋಡದ್ದೀನತ್ತು. ವಾ ಅಪ್ಪೆಮ್ಮೆಲ ತನ್ನ ಜೋಕ್ಲಿಗೆ ಪುದರ್ದಿನಾಗ ಒಂಜಿ ಆಲೋಚನೆ ಉಪ್ಪುಂಡು. ತನ್ನ ಜೋಕ್ಲಿ ಈ ನಮ್ಮನೆ ಇಂಚಿನ ಪುದರ್ದ ಲೆಕ್ಕನೆ ಉಪ್ಪೋಡು, ಅಂಚನೆ ಅಕ್ಲಿನ ಜೀವನ ಚರ್ಯೆ ಆವೋಡು ಉಂದು. ಶೀಲಾನ್ ಪನ್ಪುನವು ಪೊಣ್ಣನ ಜೀವನಡು ಬಿಲೆ ಕಟ್ಟೆರ ಒಂದಿನಂಚಿನ ನಗ. ಆ ಶೀಲನ ಈ ಒರಿತೊಂದು ಬದುಕಲ್ಲ ಅಂದ್ ಪನ್ಪುನವೇ ಐತ ಅರ್ಥ. ಈತನೇಟ ಐಕ ತತ್ವರ ಒಂದು ಲೆಕ್ಕ ಯಾನು ಬದುಕದು ಬೈದಿನಾಲು. ಪುರಾಣಿ ಪುರಾಣಿ ಇಂಕ 14 ವರ್ಷ ಜಿಂಜಿನಗನೇ ಯೋಗ ಭಾಗ್ಯನೋ ಪನ್ಪುಲೆಕ ಕೈತಲ್ದ ತಾಮಲಿಂದ ಪುರತ ಅಣ್ಣನೊಟ್ಟಿಗೆ ಮದುವೆ ಅಂಡಿಂಕ್. ವಿದ್ಯಾವಂತೆ ಬುದ್ಧಿವಂತೆ ರೂಪವಂತೆ ಗುಣವಂತೆ ಸಂಸ್ಕಾರವಂತನ ಒಟ್ಟಿಗೆ ಮದುವೆ ಆಂಡ ಮನೆಯರ ಅಭಿಮಾನ ಇಂಕ್. ಇನಿ ಎನ್ನ ಮಾಮಿ ತಮ್ಮಲೆ ಮಸ್ತ್ ಜನ ಬಿನ್ನೇರೇನು ಪೂರಲೆ ತೊಂದು ಎನ್ನ ಇಲ್ಲಡೆ ಬತ್ತಿತ್ತೀರಿ. ತಮ್ಮನ ಒಣಸು ಬಾರಿ ಗೌಜಿ ಗಮ್ಮತ್ತಡ ಆಂಡು ಎನ್ನಲೆ ತೊಂದು ಬಯರ ದಂಡಿಗೆನೆ ಪತ್ತೊಂದು ಬೈದಿರು ಮಾಮಿ ತಮ್ಮಲೆ. ಆಂಡ ಇಂಕಲ ಊರ್ದ ಒಂಜಿ ವಾಡಿಕೆ ಉಂಡು. ಮದುವೆ ಆದ ಪರ ಊರಿಗೆ ಪೋಪುನಂಚಿನ ಪೊಣ್ಣು ಮಗಲಿ ಅರಂತಡಿಗೆ ಬೋದು ಅರಸುಲು ಕುಲ್ಲುನಂಚಿನ ಸಿಂಗದನೆ ತೆದ್ರು ನೀಟಪ್ಪ ಅಡ್ಡ ಬುರುದು ಅರಸುಲೆ ಅರಸುಲೇನ ಮುತ್ತುದಲ ಕಂತಿನ ರಡ್ಡು ಪಾತೆರನ್ನು ಆಶೀರ್ವಾದದ ನುಡಿಕ್ಲೇನು ಕೇಣದು ಬಾಯಲ್ನಾಂಡ ಅಲ್ಲ ಜನ್ಮ ಸಾರ್ಥಕ್ಯ ಪುಂಡಿಗೆ. ನಮ್ಮ ಐರ್ದು ದಾಯಪಿದ ಪುನೆ ಅಥವಾ ಐರ್ದು ಆ ಋಣರ್ದು ನಮ್ಮ ವಂಚನೆ ಆಯರ ಬಲ್ಲಿ ಮನ್ಪುನ ಉದ್ದೇಶ ಎನ್ನವು ಇತ್ತುಂಡಲ್ಲ. ಆ ಯೋಗ ಭಾಗ್ಯ ಇಂಕಿಜ್ಜೆ ಕಾರಣ ಇಂಕ್ಲ ಊರ್ದ ಅರಸುಲಿ ವಿಕ್ರಮಾದಿತ್ಯರು ಕೆಲವು ಸಮಯ ಅಂಡ ಆರು ಓಡೆ ಪೋತಿರೋ ದಾದಾತಿಯರೋ ಏರೆಗಲಾ ಗೊತ್ತಿಜ್ಜಿ. ಊರಿಗೂ ಊರೇ ಅರಸುಲು ಇದ್ದಂದಿನಂಚಿನ ಸ್ಥಿತಿಟ್ಟು ಭಾರೀ ಶೋಕಡು ಉಂಡು. ಆಂಡಲ ಮಾತೆರ್ಲ ಕೈ ಮುಗ್ಗಿಯೊಂದಿಲ್ಲೇರ ಅರಸುಲು ಆಯ್ನಾತಿ ಬೇಗ ನಮ್ಮ ಊರಿಗೆ ಬರಡೆಂದು. ಆಂಡ ಎನ್ನ ಈ ಇಂದಕ್ಕೆ ಕ್ರಿಯೆ ಗೊಯ್ಕ್ಲ ತತ್ವರಾಯರ ಬಲ್ಲಿ ಬಂಡದ ಅಡಿಮುಟ್ಟ ಪೋದು ಸಿಂಗನೆನ ಎದುರು ಭಕ್ತಿಡು ಕೈ ಮುಗ್ಗಿದ್ದು ನೀಟ ಪಡ್ಡಬೂರ್ದು ಬತ್ತಿನಾಲು. ಇಲ್ಲಡೆ ಬಂದಾಗ ಅಪ್ಪೆಮ್ಮನ ಕಾರು ಗಡ್ಡ ಬುರಿಯೆ. ಅಪ್ಪೆಮ್ಮೆ ಬಂಡ ಕಣ್ಣಿಗೆ ತೋಜಿನಂಚಿನ ದೇವರತ್ತೆ. ಅಪ್ಪೆಮ್ಮೆ ಒಂಜಿ ಪಾತೆರ ಬಂಡಿರಿ ಜನ್ಮ ಕೊರಿನ ಅಪ್ಪೆಮ್ಮೆ ನಿಕ್ಲೆ ನಿಕ್ಕ ಎಂಕ್ಲು ಮಗ ಆಡ ವಾಯಿ ಇಲ್ಲ ನೀ ಸೇರುವನ ಕಣ್ಣನೇ ಇಲ್ಲ. ಅವಳು ಮಾಮಿ ತಮ್ಮಲೇನು ಮಾಮಿ ತಮ್ಮಲೇನು ನೋಡ್ಚಿ ಅಪ್ಪೆಮ್ಮೆಂದೇ ತೆರೆದು ಚಾಕರಿ ಮಲ್ತೊಂದು ಬಲ್ಲ ಕೈಪತ್ತಿನ ಕಂಡ ನೆಡದ ದೇವೇರೇನು ತೂಲ ಪೊಣ್ಣು ತಡ್ಡದ ಮಿತ್ತಿದೀನ ತುಡರಾವುಡು ಪುಟ್ಟಿನ ಇಲ್ಲಿಲ್ಲ ಪೊಗ್ಗಿನ ಇಲ್ಲಿಲ್ಲ ರಡ್ಡಿಲ್ಲಿಲ್ಲ ಬೆಳಗಾವನ ಚೈತನ್ಯ ಶಕ್ತಿ ಪುನಿ ಪೊನ್ನಡ ದೇವರೆಡ್ಡ ಮಲ್ಪೇರು ಪೋದುವಲ್ಲ ಅಂದು. ಪೋಪೆಂದು ಪಿರ ತಿರುಗಿ ನಗ ಸಕ್ಮಲ್ ಪೊಣ್ಣು ನಕಲಿ ಎನ್ನ ಒಟ್ಟಿಗೆ ಗುಬ್ಬೊಂದಿತ್ತಿ ನಕಲಿ ಬುಲ್ತೊಂದುಲ್ಲೇರು. ಪುರಣಿ ಮುರು ಮುಟ್ಟ ಅಕ್ಲಿನ ಒಟ್ಟಿಗೆ ಗುಬ್ಬೊಂದಿತ್ತಿನ ಅಲ್ಲಿ ಯಾನು ಅಕ್ಲಿನ ಬುಡ್ದು ಬೋಪೆ ಅನ್ಪಿನ ಬೇನೆ ಬೇಸರ ಅಕ್ಲಿಗೆ ಅಕ್ಲಿನ ಬುಡ್ದು ಬೋಪೆ ಅಂದ್ರೆ ಬೇನೆ ಬೇಸರ ಎನ್ನ ಉಡಲ್ಗೆಲ್ಲ ಇತ್ತು. ಅಕ್ಲಿನ ಸಮಾಧಾನ ಮಲ್ತೆ ಕೆಲವೇ ದಿನಟ ನಿಗ್ಲಿನ ತುಯರ ಉಡಾದೆ ಬರ್ಪೆ ಇದೇ ನನ್ನೊಂಜಿ ಗಡಪುರದು ಕೊರ್ಲೆ ನಿಕ್ಲಿಂದು ಅಕ್ಲಿನ ಸಮಾಧಾನ ಮಲ್ತೆ ದಂಡಿಗೆದ ಮಿತ್ತು ಕುಲ್ಲುದು ಕಣ್ಣನೇ ನೂರಿಗೆ ಬೋಪೆ ತೂಕ. ಬಾರಿ ದೂರ ಬತ್ತಿಲ್ಲ ಕಾಂಡಿ ಇನ್ನೊಂಜಿ ಬೋರು ಗುಟ್ಟೆದ ಜಾಗೆ. ಈ ಜಾಗೆಗೆ ಬಂದಾಗ ದಾದನೋ ಒಂಜಿ ಸ್ವರ ಕೇಣೊಂದುಂಡ. ಅಯ್ಯೋ ಶಿವನೇ ಏರೋ ಕಷ್ಟಡುಲ್ಲಿರಿ. ಈ ಸ್ವರನ ಕೇಣ್ಣಗ ಎಂಕ್ ದುಂಬು ಪಾಯರ ಮನಸ ಒಂದು ದಂಡಿಗೆ ತುಂಬಿನ ಕೈಬಾಸೆ ಉಂತಿರ ಬಂಡೆ ತಿರ್ತಿ ಜತ್ತದು ಸ್ವರ ಬರ್ಪುನಂಚಿ ನಾಡೊಂದು ಬತ್ತೆ. ಎನ್ನ ಕಣ್ಣನ ಇಂಕ ನಂಬೇರ ಒಂದಿಜ್ಜಿ. ಕೆದು ತೆಲಕ ತೋಜೊಂದುಂಡು ಕೆದು ಹತ್ತು ನೀರ್ದ ಕೆದು ಹತ್ತು ಕರ್ನೆತ್ತೆರ ದಿಂಜಿದ್ದೀನಿ ಮರತ ಕುದೆ ತೆಲಕ ಒಂಜಿ ವಸ್ತು ಅತ್ತವು ನರಮನಿ ಕಂಕನೆ ಬೂರ್ದುಂಡು ಕೈಕಾರು ಇಜ್ಜಿ ಕಂಕನೆ ಬೂರ್ನ ನರಮಾನ್ಯನು ಎನ್ನ ಕೈಟ್ ಎದಿರ್ತದ ಮರಂಕನೆ ಜೆಪುಡಾಗ ಒಂಜಿ ಬೊಟ್ಟು ನೀರ್ನ ಬಾಯಿಗೆ ಮೈಪುವೆ. ದಾದ ಅವಸ್ಥೆ ಇಂದು. ಕೈಕಾರು ಮುದಿರದೇ ತುಂಡಾತಂದು ಬೊಲ್ಲದ ಲೆಕ್ಕ ನೆತ್ತಿರು ಒಡ್ಡುದು ಕರ್ನೆತ್ತಿರು ಜಿಂಜಿದು ಪೋತು ನೆತ್ತಿರು ಒಡ್ಡೊಂದುಂಡು. ಆಂಡಲ ಈ ನರಮಾನ್ಯನ ಜೀವ ಉಂಡತ್ತ ದ್ವಾ ವಿಸ್ಮಯ ಇಂದು. ಅವತ್ತು ಮೋನೆ ತುನಗೆ ಇಂಕ್ ಓಲೋ ತೂತೆಂದ ಒಂದುಂಡಪ್ಪ ಓಲು ತೂದು ಪೋಡು ಏರ್ ಏರೇರತ್ತು. ಎಂಕ್ಲ ಊರ್ದ ಅರಸುಲು ಚಕ್ರವರ್ತಿ ವಿಕ್ರಮಾದಿತ್ಯರನ ಮೋನೆ ಲೆಕ್ಕ ತೋಜೊಂದುಂಡು. ವಿಕ್ರಮಾದಿತ್ಯರ, ಛೇ, ಎನ್ನ ಮರ್ಲು ಬುದ್ಧಿ. ವಿಕ್ರಮಾದಿತ್ಯರನ ಯೋಗ್ಯತೆ ಹೋಲಿ ಈ ನರಮನೆಯ ಹಣೆ ಬರ ಹೋಲಿ. ಛೇ, ವಿಕ್ರಮಾದಿತ್ಯ ಹಾ ಒಂಜಿ ಪಾತೆರ ಸತ್ಯ. ಒಂಜೇ ನರಮನಿ ಲೆಕ್ಕ ಈ ಭೂಮಿದ ಮಿತಿ 7 ಜನ ಒಪ್ಪಿರಿಗೆ. ವಿಕ್ರಮಾದಿತ್ಯರ ಲೆಕ್ಕನೇ ಸುದ್ರೂಪೈತನ ನರಮನಿ ಎರೋ ಬೇತೆ ಆದುಪೂಡು. ಒಲ್ತುರ್ದು ಓಲಾಂಡಲ ವಿಕ್ರಮಾದಿತ್ಯರ ಅಂದಂದಾಂಡ ತೂದು ಬುಡ್ದು ಪೋಯಿಂದಂಡ ಪಾಪೊತ್ತು ಬರ್ಪೂಜ. ಎಂಕಲ ಊರ್ದ ಅರಸುಲು ಬಂಡ ಎಂಕ್ಲಿಗೆ ದೇವಿರಿತ್ತಿ ಲೆಕ್ಕ. ಹಂಡ ಅವು ಸತ್ಯ ಅಂದಾತನ್ ತಿರಿವು ಯಾನ್ ಎಂಚ ದೇವರೇ, ಯಾನ್ ಎಂಚಿನ ಒಂಜಿ ಸಾದಿ ಉಂಡು. ಆರ ಪುದರನ್ ಪಂಡದಲ್ಲಿ ಎತ್ತಂದಾಂಡ ಆರ ಅಂದಂದಾಂಡ ಖಂಡಿತವಾದ್ಲ ಓಕೊನ್ವೀರಿ. ಆಂಡ ಪಾಪದಕ್ಲಿ ಎಂಕ್ಲಿ ಈ ಬಾಯಿಡಾರ್ನ ಪುದರ್ನು ಪುದರ್ ಬುಡ್ದು ಕೈತಲ್ ಸಮೇತ ಉಂತುನ ಯೋಗ್ಯತೆ ಎಂಕ್ಲಿಗೆ ಇಜ್ಜಿ. ಯಾನ್ ದಾದ ಮಲ್ಪಡಿ ಎಂಚಲೆ ಪಾಪನ ಪುಣ್ಯನ ದೇವರನ್ನ ಪಾದ ಗೊಪ್ಪಿಸಾವೆ ಸತ್ಯಾಂಶನ ತಿರಿಯ ನೋಡು ಮನಸ್ಸನ್ನು ಗಟ್ಟಿ ಮಲ್ತದೆ ಪುದರ್ ಪಂಡದಲ್ಲಿ ಎತ್ತು ತೂಪೆ. ಸ್ವಾಮಿ ವಿಕ್ರಮಾದಿತ್ಯರೇ. ಓ ಓ ಮನದಲ್ಲಿ ತಾನೊಂದು. ಏರಪ್ಪೆ ಓ. ಅಯ್ಯೋ. ಮನದಲ್ಲಿ ತಾನೊಂದು. ಅಯ್ಯೋ. ಆ. ಏನು ಆಶ್ಚರ್ಯವೆಂದು. ಆಶ್ಚರ್ಯ ಎಂದು. ಏನು ಆಶ್ಚರ್ಯವೆಂದು. ಆಶ್ಚರ್ಯ. ನಿಮಗಿಲ್ಲಿ ತಂದೋರು ಯಾರು? ಏನು ದೇವರೇ? ನಿಮಗಿಲ್ಲಿ ತಂದೋರು ಯಾರು ಯಾರು? ಕಾಲು ಕೈಗಳನ್ನು ಕಡಿದು ಹಾಕಿದವರು ಯಾರು? ಕಾಲು ಕೈಗಳನ್ನು ಕಡಿದು ಹಾಕಿದವರು ಯಾರು? ನಿಮಗಿಲ್ಲಿ ತಂದೋರು ಯಾರು ಎನ್ನುತ್ತ ಬಾಲೆ ಕೇಳುತ್ತ ತಾ ಮನದಲ್ಲಿ ನೊಂದು ಏನು ಆಶ್ಚರ್ಯವೆಂದು. ಮನದಲ್ಲಿ ತಾನೊಂದು ಏನು ಆಶ್ಚರ್ಯವೆಂದು ನಿಮಗಿಲ್ಲಿ ತಂದೋರು ಯಾರು ದೊರೆಯೇ? ಆ ಆ ಅಮ್ಮ ಏರಪ್ಪೆ ಓ. ಎಂಕ್ಲ ದಾಯ ಈ ನಮನೆ ಸೆಂಕ್ ಸೆಂಕದು ಬುಲ್ತೊಂದುಲ್ಲ ಬಾಲೆ. ಎಂಕ್ಲ ಊರ್ದ ಅರಸುಲು ವಿಕ್ರಮಾದಿತ್ಯರು ಈರೇನೆ. ಏನನ್ನ ಗುರ್ತ ಬತ್ತೇನ ಬಾಲೆ? ತಿಕ್ಕಡು ದೇವರೇ. ನಿನ್ನ ಪುದರೆಂಚಪ್ಪೆ? ಸುಶೀಲೆ. ಮದಿಮಳೈತ ಅದು ಈವರೆಗೂ ಬರೋಂದಿಲ್ಲ ನಪ್ಪೆ. ಕಣ್ಣನಿಲ್ಲಡ ಅಲ್ಲಿ ದೇವರೇ. ಓ. ಅಂಡ ಈರೇನೆ ತೂದಾನಗ ಎಂಕ ನಂಬಿರ ಅವಂದಿಜ್ಜಿ ದೇವರೇ, ಎಂಕ ನಂಬಿರ ಅವಂದಿಜ್ಜಿ. ದಾಯಗಪ್ಪೆ. ಈರ್ನ ಈ ಅವಸ್ಥೆನ ತೂಪುನ ತಬದಲ್ಲಿ ಎನ್ನ ಕಣ್ಣಾಡಲ್ಲ ಪುಡೋದು ಪೋತುಂಡಾಂಡ ಇಂದೆನ ತುಯರೆ ಎಂಕ ಇತ್ತೀಜಿ, ಇದನ್ನ ತುಯರೆ ಎಂಕ ಎಂಕ್ ಬಡ್ಚಿ ಇಂದೆನ ತೂಪುನವು. ಈರ್ನ ಅವಸ್ಥೆ ಈ ಸ್ಥಿತಿಗೆ ಬತ್ತದ ಮುಟ್ಟುಂಡೆ ದೇವರೇ, ಈ ಅವಸ್ಥೆಗೆ ಬತ್ತದ ಮುಟ್ಟುಂಡೆ. ತಾನೆ ಮಲ್ಪುನ ಮಗ ಮುಂಡದ ಬರವು. ಎಂಚೆ ಇತ್ತಿನಾರೀರಿ ವಾ ಸ್ಥಿತಿ ಇಟ್ಟಿತ್ತಿನಾರು ವಾ ಸ್ಥಿತಿಗೆ ಬೈದಾರೆ ಎಂಚ ಉಲ್ಲರೀರಿ. ಕೈ ಕರು ತುಂಡಾಯಿನ ಜಾಕೆಟ್ ಕರ್ನೆತ್ತೇರು ಒಡ್ಡೊಂದುಂಡು. ಹೊಸ ಮದಿಮಲಾದ ಕಣ್ಣನಿಲ್ಲಡೆ ಪಿದಾಡ್ನಾಲಿ ಪಟ್ಟೆ ಸೀರೆ ತುತ್ತುಂದು ಪಿದಾಡ್ದಿನಾಲಿ ಯಾನು ವಾ ಕರ್ಮಗೆಂಕಿ ಪಟ್ಟೆ ಸೀರೆ. ದಾದ ಮಲ್ತೊಂದುಲ್ಲಪ್ಪೆ. ಸೀರೆ ನುಂಜು ಕೋಡಿನ ಬಲ್ಯಮ್ಮ. ಆವಂದಪ್ಪೆ. ಬಿಗಿತದ ಕಟ್ಟಿ. ಆ ಸೀರೆ ಬೊಕ್ಕೊಂಜಿ ಕೋಡಿನ ಬರ್ತದೆ ಈರ್ನ ಮೇಯ್ತ ನೆತ್ತಿರ್ನು ಕೆಸರನ್ನು ಪೂರ ಒರೆಸುತ್ತಿದ್ದೆ ಎನ್ನ ಕರ್ಲು ಕತ್ತೆರೊಂದು ನೋಡಿದ್ದೇವೆ. ಚಕ್ರವರ್ತಿ ಅದೇ ಉಜ್ಜನಾಪುರದ ಪ್ರಜಾಜನಕಲಿನ ತನ್ನ ಬಂಜಿಡು ಪುಟ್ಟಿನ ಜೋಕ್ಲೆಲೆಕ್ಕ ತುಯಿನಾರು ಪಾಲನೆ ಮಲ್ತಿನಾರೀರಿ. ಆ ಕಾಲ ಕರಿನ ಮಗ. ಈನ ಎದುರಿಗೆ ಬತ್ತಿನ ನನ್ನ ಬಂಜಿ ತುಯಿನಾಯಿಗೆ ನುಪ್ಪುದಾನ, ತರೆ ತುಯಿನಾಯಿಗೆ ಎಣ್ಣೆದಾನ, ಮೇಯ್ ತುಯಿನಾಯಿಗೆ ವಸ್ತ್ರದಾನ, ವಿದ್ಯಾದಾನ, ಭೂದಾನ, ಗೋದಾನ, ಈರು ಮಲ್ಪಂದಂಚಿನ ದಾನ ಧರ್ಮ ಇಜ್ಜಿ ದೇವರೇ ಇಜ್ಜಿ. ಅಂಚಿನ ದಾನ ಧರ್ಮ ಮಲ್ತಿನಂಚಿನ ಪುಣ್ಯಾತ್ಮೆ ಈರೆಗೆ ಈ ಅವಸ್ಥೆರೆ ದೇವರೇ, ಈ ಅವಸ್ಥೆರೆ. ಬೋರು ಗುಡ್ಡೆಡು ಒಂಜಿ ಬೊಟ್ಟು ನೀರಿಗೆ ಗತಿ ಇಜ್ಜಂದೆ ಎಂಚ ಇತ್ತಿನಾರು ಮುತ್ತು ರತ್ನ ವಜ್ರ ವೈಡೂರ್ಯ ಮೇ ಮೇಟಿ ಜಿಂಜ ತರೆಟು ಬಂಗಾರದ ಕಿರೀಟನ್ನು ಪಾಡೊಂದು ದೇವರ್ಲ ಕೈಗಳ ಕಣ್ಣಿಗೆ ತೋಜೋದಿತ್ತಿನ ಮನುಷ್ಯ ಇನಿ ಈ ಅವಸ್ಥೆಡ್ ಕೈ ಕಾರು ಮುದೇರಿದ ತುಂಡಾತು ನೀರ್ನ. ನನ್ನ ಕನತ ಪಾತೆರ ಮಗವು. ತುಂಡಾತಿನತ್ತು. ಓ. ಏರೋ ಪಾಪಿಲ ಕೈ ಕಾರನ ತುಂಡು ಮಲ್ತದ ನೀರ್ನ. ಅಂದಪ್ಪ. ಅಂಚಿನ ತಪ್ಪು ಈರು ದಾದ ಮಲ್ತದಾರ ಈರು. ತೆರಿದ ಏರೆಗ್ಲ ತಪ್ಪು ಮಲ್ತಿನಾರ ಈರತ್ತು. ಅತ್ತು. ತೆರಿಯಂದಲ್ಲ ಈರು ಮಲ್ಪುನಾರ ಅತ್ತು ದೇವರೇ. ಅಪ್ಪಣ್ಣ ಇಂಚಾರ ಕಾರಣದಾನೆ, ಈ ಅವಸ್ಥೆ ಈರಿಗೆ ಬರೀರ ಕಾರಣದಾನೆ. ಪಲ್ಲೆ ಎಂಕಿ ಪಲ್ಲೆ. ಬಾಲೆ, ಎನ್ನ ಅಪ್ಪನೇ ಎದುರು ಬತ್ತಲೆ ಕಾಪುಣ. ಓ ದೇವರೇ. ಒಲ ಎನ್ನ ಅಪ್ಪ ಇತ್ತದು ಎರಡಂದು ಏ ಪಾತೆರ ಪಂತ್ವೇರ ಅನ್ನ. ಅಂಡ ಇಂಕ್ ಗೋಚಾರ ಮತಿ ಸರಿ ಉಂಡು ಮಗ. ಎನ್ನ ಊರ್ದ ಒಂಜಿ ಪಾಪದ ಪೊಣ್ಣು ಮಗಳು ಮದಿಮ್ಯಾದ ಈ ಊರುಗು ಬತ್ತ. ಇಂಕ ಕರಿನ ದಿನ ನೆಂಪಾಪುಣಪ್ಪೆ. ಮತ್ಮೆ ಅದು ಪೋಪುನ ಪೊಣ್ಣು ಜೋಕುಲು ಪೂರ ಎನ್ನ ಕೈತಡೆ ಬರೊಂದಿತ್ತ. ಅಕ್ಲಿಗೆ ಗೋರು ಗೋರುದು ಬೋಡಿತ್ತನೇನು ಕೊರದು ಎಡ್ಡೆ ಪಾತೆರ ಪಂಡದ ಕಡಪುಡೊಂದಿತ್ತೆ. ಸತ್ಯನೇ. ನಿಕ್ಕದಾದ ಕೊರಡು ಮಗ ಏನು. ಎಂಕ್ ದಾಲ ಬೊಡ್ಚಿ ದೇವರೇ. ಎನ್ನಡ ದಾಲಜ್ಜಿ. ಎಂಕ್ ದಾಲ ಬೊಡ್ಚಿ. ಆಂಡ ನಿನ್ನ ನಾಡೆಗೆ ಅನ್ನ ಕಡಪುಡ್ಜಿ ಮಗ. ನಿಕ್ಕ ಕೊರಿಯರೇ ನಡೊಂಜಿ ಸುತ್ತುಂಡು. ದಾದು. ಉಡಲ್ದ ಪೂವರಿ ಮುತ್ತೈದೆ ತನ ಶಾಶ್ವತ ಒಡಪ್ಪೆ. ಮುತ್ತೈದೆ ತನ ನಿನಗೆ, ಮುತ್ತೈದೆ ತನ ನಿನಗೆ. ಅಂದ ಬಾಲೆ. ಶಾಶ್ವತ ವಾಗಲಮ್ಮ. ಮತ್ತೆ ನಮ್ಮ ಪುರದ ವೃತ್ತಾಂತ ಪೇಳಮ್ಮ, ಮತ್ತೆ ನಮ್ಮ ಪುರದ ವೃತ್ತಾಂತ ಪೇಳಮ್ಮ. ಸರ್ವ ಜನರು ಕ್ಷೇಮವಾಗಿರುವರೇ. ಸರ್ವ ಜನರು ಕ್ಷೇಮವಾಗಿರುವರೇ. ನಮ್ಮ ಪುರದೊಳಗೆ ಪೇಣೊಬ್ಬಾಲೆ ಸುಶೀಲೆ. ಸರ್ವ ಜನರು ಕ್ಷೇಮವಾಗಿರುವರೆ ನಮ್ಮ ಪುರದೊಳಗೆ ಪೇಳುಬಾಲೆ ಸುಶೀಲೆ. ಮುತ್ತೈದೆ ತನ ನಿನಗೆ ಶಾಶ್ವತವಾಗಲಮ್ಮ. ಬಾಲೆ, ಕರಿನ ದಿನಕುಲ್ನ ನೆಂಪು ಮಲ್ಪುನಗ ಯಾನ ಚಕ್ರವರ್ತಿ ಪೀಠಡುಪ್ಪುನಗ ಒರಿಯಲ್ ನಾಡಿಗೆ ಕಡಪುಡ್ದುಜಿ. ನಿಕ್ಕ ಕೊರಿಯರೆ ದಾಲಜ್ಜಿ ಮನ್ಪುನಂಚಿತ್ತನ ಎತ್ತದೆಪ್ಪುನ ಪೊರ್ತುಡು ಇಂಕ ಬತ್ತನ ಆಲೋಚನೆ ಒಂಜೆ ಮಗ. ದಾದ ದೇವರೇ. ಈ ಪ್ರಪಂಚಡು ಓಲ ಶಾಶ್ವತ ತಪ್ಪೆ. ಯಾನು ಎನ್ನಕ್ಲು ಎನ್ನ ಸಂಪತ್ತು ಪೂರ ಪೊಕ್ಕಡಿ. ಯಾನು ಮಲ್ತನ ಪುಣ್ಯ ಹೆಚ್ಚಾಣು ಮಗ. ಅಯ್ಯೋ ದೇವರೇ. ದಿನ ನಾಡೆಗೆ ಕಡಪುಟ್ರೆ ಮನಸ್ಸಿಂಚಂದನ ಎನ್ನ ಬಾಯಿಡ್ದು ಎಂಕ್ ಗೊತ್ತಿಂಚಂದ ಲೆಕ್ಕ ಬರ್ಪನಂಚಿತ್ತನ ಉಡಲ್ದ ಪೂವರಿತ ಪಾತೆರ ಒಂಜೆ. ದಾದು. ದೇವರೇ ನಿನ್ನ ಮುತ್ತೈದೆ ಅದು ಶಾಶ್ವತವಾದ ಒರಿಪಾಡು. ದೇವರೇ. ಪೊಣ್ಣನ ಜೀವನಡು ಮಲ್ಲ ಸಂಪತ್ತು ಬಂಡ ದಾದ ಗೊತ್ತುಂಡ ಮಗ. ದಾದು. ಮುಂಡೊಡು ಬೊಟ್ಟು, ಮೂಂಕುಡು ಮೂಂಕುತ್ತಿ, ಕೆಕ್ಕಳ್ಳು ಕರಿಮಣಿ, ಕೈಟ್ ಕಾಜಿ, ಕಾರುಡು ಕಾರುಂಗಿಲ ಅಂದೆ. ಒಂದು ಐನ ಸಂಪತ್ತು ಮಗ. ನೇನು ಏರಾಯಿನ ಅಲ್ಲಿ ಪೊಣ್ಣು ಒರಿತೊಂಡಲ ಆಲು ಮುತ್ತೈದೆ. ಮುತ್ತೆ ಸೀರೆ. ಮದಿಮೆ ಆದ ಪೋಪುನ ಪೊಣ್ಣು ಜೋಕ್ಲಿಗೆ ಶಾಶ್ವತವಾದ ಪುನ ಸಂಪತ್ತು ಮಗ. ಹಿಡಿದು ಮಿಕ್ಕನ ಓಲಚ್ಚಿ ದೇವರ ಇನ್ನೊಂದು ಒರಿಪಣ್ಣಿಕ್ ಅಂದೆ. ಭಲೆ. ಓ. ಸತ್ಯ ಪನ್ಪೆ ಮಗ. ದಾದು. ಇಡೆ ಬತ್ತದ ಈತ ಸಮಯ ಎನ್ನ ರಾಜ್ಯ ಎನ್ನ ಬೊಡೆದಿ ಎನ್ನ ಜೋಕುಲು ಪೂರ ಮರತದಿತ್ತೆ ಮಗ. ಓ. ಅಂಡ ನಿನ್ನ ಮೋನೆ ತೂನಗ ಎನ್ನ ಊರ್ದಾಲಿಂದ ಪನ್ನಗ ಪೂರ ನೆಂಪ ಒಂದುಂಡಪ್ಪೆ. ದಾದಿ. ಎನ್ನ ಕೈಪತ್ತನ ಬೊಡೆದಿ ಪ್ರಭಾವತಿ ಅಂದೆ. ದಾನೆ ಮಲ್ತೊಂದುಲ್ಲಲಪ್ಪೆ. ಯಾನು ದಾಂತೆ ಒಂಜಿ ಕ್ಷಣದೆಪ್ಪಂದನ ಎನ್ನ ಪ್ರೀತಿದ ಮಗೆ ಕಂಠೀರವೇ ಇತ್ತೆ ದಾದ ಮಲ್ತೊಂದುಲ್ಲೆ. ಎನ್ನ ಊರುಡು ಮಾತೆರ್ಲ ಕ್ಷೇಮವಾದುಲ್ಲೇರ. ಸುದ್ದಿ ಸುಲೆಕೊನು ಕೇನೊಡೂ ಪನ್ಪಿನ ಆಶೆ ಮಗ. ತಿರಿಪವನ ಕೇಣ್ವರ. ಅಂದಬಾಲೆ ಸರ್ವ ಜನರು ಕ್ಷೇಮವಾಗಿರುವರು. ಅಂದು ದೇವರೇ. ಸರ್ವ ಜನರು ಕ್ಷೇಮವಾಗಿರುವರು. ಈರ್ನ ಊರು ನಿಮ್ಮ ಪುರದೊಳಗೆ ರಾಜ ವಿಕ್ರಮ ಕೇಳುವ, ನಿಮ್ಮ ಪುರದೊಳಗೆ ರಾಜ ವಿಕ್ರಮ ಕೇಳು, ನಿಮ್ಮ ದೇಹಕ್ಕೆ ಬಾಧೆ ಬಂದು ಇರುವುದು ಯಾಗೆ? ತಾಯಿಗೆ. ನಿಮ್ಮ ದೇಹಕ್ಕೆ ಬಾಧೆ ಬಂದು ಇರುವುದು ಯಾಕೆ ನಮ್ಮಿಗೆ ಪೇಳೆವುದು ಕೇಳಿದಳಾಗೆ. ನಿಮ್ಮ ದೇಹಕ್ಕೆ ಬಾಧೆ ಬಂದು ಇರುವುದು ಯಾಕೆ ನಮ್ಮಿಗೆ ಪೇಳೆಂದು ಕೇಳಿದಳುಗಾಗೆ. ಸರ್ವ ಜನರು ಕ್ಷೇಮವಾಗಿರುವರು ನಿಮ್ಮ ಪುರದೊಳಗೆ ರಾಜ ವಿಕ್ರಮ ಕೇಳುವ. ಆ ಆ ಆ ಈರ್ನ ಕೈಕಾರು ಮುದಲಿಡದೆ ತುಂಡಾತನ ದೇವೇರೆ. ಹಾ. ನೆತ್ತೇರು ಬೊಲ್ಲದ ಲೆಕ್ಕ ಒಡ್ಡುದು, ಕರ್ನೆತ್ತೇರು ಜಿಂಜಿದು ಪೋತುಂಡು. ಆಂಡ ಈ ಸ್ಥಿತಿಟ್ಟು ನರಮನಿ ಏತ ಸಮಯ ಮುಟ್ಟ ಬದುಕೋಲಿ? ಈ ಅವಸ್ಥೆ ಇರೆಗಾದಿ ಏತು ಸಮಯ ಆಂಡೋ ಯಾನ ತಿರಿಯೇ. ಆಂಡಲ ಈರ್ನ ತಂತು ಒರಿತುಂಡು ದೇವೇರೆ. ಅಂದು. ಉತ್ತರ ತಿಕ್ಕಣೆಂಕ್. ಸಾಮಾನ್ಯ ನರಮನೆ ವರಿಯಾಗಿ ಚಕ್ರವರ್ತಿ ಆಪನಂಚಿನ ಯೋಗ್ಯತೆ ಪೂಜೆಗೆ. ಚಕ್ರವರ್ತಿ ಆವಡು ನಂಡ ದೇವಾದಿ ದೇವತೆಲೆನ ಪ್ರತಿಯೊರಿಯನಲ್ಲ ಒಂದೊಂದು ಅಂಶಲು ನಿಕ್ಷೇಪ ಆದ ಚಕ್ರವರ್ತಿ ಆಪನಿಗೆ. ಅಂದಿಗೆ. ಅಂಚಿನ ಯೋಗ ಭಾಗ್ಯ ಇರಗಿತ್ತಿನಿಡ್ದವರ ಇರ ಚಕ್ರವರ್ತಿ ಆದ ಇರಗೆ ಬತ್ತಿನಂಚಿನ ಬೇರೆ ಬೇಸರದ ತಾಂಗೊನ್ನಂಚಿನ ಶಕ್ತಿ ಸಾಮರ್ಥ್ಯ ಇರಡ ಉಂಡು ದೇವರೇ. ಎನ್ನ ಆಂಡ ಪಗೆನಕ್ಲೆಲ ಬುಡ್ಚಿ ಮಗ ಈ ಯೋಗ ದಾದ ಆಂಡಲ ಈ ಪನ್ಪುನು. ಅವಸ್ಥೆ ಇಡಲ ಈರ್ನ ಬೇನೆ ಬೇಸರದನ್ನ ಆಲೋಚನೆ ಮಲ್ತೊಂದಿದ್ದಾರೆ. ಈರು ಊರ್ದ ಪ್ರಜಾಜನಕ್ಕಿನ ಕಷ್ಟ ಸುಖನ ತಿಳಿಯೋಣ ಒಂದು ಆಸೆ ಒಂದುಂಡೆ. ಅಂದು. ಅಂದು ಅಂದು ದೇವರೇ, ದಾಯಿಂದ ಪಣ್ಣಂದಂಡ ಪ್ರಜೆಕ್ಲೇನೆ ತನ್ನ ಬಾಲೆಲ್ಲಕ ತನ್ನ ಜೋಕ್ಲೆಲ್ಲಕ ತೂಯಿನ ಪುಣ್ಯಾತ್ಮೆ ಈರು. ಕರಿಪೋಯಿನ ನೆಂಪು ನಿನ್ನ ಮೋನೆ ತೂನಗ ಆವೊಂದುಂಡಪ್ಪೆ. ಅಕ್ಲ ಕ್ಷೇಮನೇ ಈರ್ನ ಮೂಲ ಉದ್ದೇಶ ದೇವರೇ. ಆಯ್ನೇರ್ದ ಅವರ್ನೆ ಈರ್ ಮಲ್ತನೆಂಚಿನ ಎಡ್ಡೆ ಪುಡ್ದ ಅವರ ಉಜ್ಜನಾಪುರತ ಸಮಸ್ತ ಪ್ರಜಾಜನಕ್ಲು ಕ್ಷೇಮಡುಲ್ಲೇರಂದು ಬನ್ನೇರೆ ಎಂಕ ಅಭಿಮಾನ ಒಂದುಂಡು ದೇವರೇ, ಎಂಕ ಅಭಿಮಾನ ಒಂದುಂಡು. ಆವಡಪ್ಪೆ, ಮನಸ್ಸು ಗೊಂಜಾತ ಸಮಾಧಾನ ಆಂಡು. ಐಕ ಕಾರಣ ಉಂಡು ದೇವರೇ. ಈರ್ನ ಆಳ್ವಿಕೆ, ಈರ್ನ ಆಚಾರ ವಿಚಾರ, ಈರ್ನ ದೈವನಿಷ್ಠೆ ನೇರ್ದಾವರ ನಮ್ಮ ಊರಿಗೂ ಆ ಬರಗಾಲೆಲ್ಲ ಬೈಜಿ ಪೊರ್ತುಗು ಸರಿಯಾದ ಬರ್ಸ ಬರೊಂದುಂಡು, ಬುಲಸೆಲೆ ಪೂರ ತನ್ನಾತಿಗೆ ಆ ಒಂದುಂಡು. ಆವಡು. ಮಾತ್ರ ಅತ್ತು ಈ ರೀತಿಯಾರ ಮನ್ಪನ ಬೇನೆ ಬೇಸರ ಏ ವಾ ನರಮಾನಿನ ಉಡಲಿಡ್ಲ ಉಪ್ಪೇರೆ ಬಲ್ಲಿ ಮನ್ಪಂಚಿನ ಉದ್ದೇಶಡು. ಈರ ಆಳ್ವಿಕೆ ಮಲ್ತು ದುಪ್ಪನ ಪೊರ್ತುಡು ಈರ್ನ ನೆರೆಲಾದಿತ್ತಿನಂಚಿನ ಸಂಬಂಧಡು ಈರಿಗೆ ಮೆಗ್ಗಿ ರಾಜಕೀಯಡು ಈರ್ನ ಮಂತ್ರಿಯಾದಿತ್ತಿನಂಚಿನ ಭಟ್ಟಿ ಏರೆಗಲ ಒವೇ ನಮನದ ತತ್ವರಾಯರ ಬುಡಂದೆ ಅಕ್ಲ ಸಮಸ್ಯೆನ ಕೇಳೊಂದ ಇನ್ನು ಈರಿ ಇಂಚ ಪರಿಹಾರ ಮಲ್ತೊಂದಿತ್ತರ ಅಂಚನೇ ಪರಿಹಾರ ಮಲ್ತೊಂದುಲ್ಲಿ. ಅಯನ ಮಿತ್ತು ವಿಶ್ವಾಸ ಉಂಡಪ್ಪೆ. ನಿಖಲ ಮೆಗ್ಗಿ ಪಲಾಯನ ಸಂಬಂಧ ತೂನಗ ಕರಿಕಾಲದ ರಾಮದೇವರನಲ್ಲ ಭರತನಲ್ಲ ಸಂಬಂಧ ಇಂಕ ನೆನಪವನ್ನು. ಆ ಆ ಕಾಲದ ರಾಮದೇವಿರಿ ಈರಾಂಡ ಈರೆಗಿ ಭಟ್ಟಿ ಭರತ ಲೆಕ್ಕ ದೇವರೇ. ಆಯ್ ಭರತೆ ಅದುಪ್ಪೆ, ಆಂಡ ರಾಮೆ ಅಪ್ಪನ ಯೋಗನು ಯಾನ್ ಕಳೆ ಒಂದೆಪ್ಪೆ. ಇಜ್ಜಿ ದೇವರೇ, ಅವು ಈರ್ ಪನ್ಪುನವು ಈರ್ನ ಹೃದಯ ಶ್ರೀಮಂತಿಗೆ. ಆಂಡ ಈರ್ ಇಂಕ್ಲ ಪಾಲಿಗೆ ರಾಮದೇವರೇ. ಅಂಡ ಬಕ್ಕೊಂಜಿ ಪಾತೆರ ಈ ನಾಲಡಿ ಎಂಚ ಪರಡಿ ಈ ರೆಜ್ಜಂದಿನಂಚಿನ ಆ ಗಳಿಗೇರ್ದ ಬೊಕ್ಕ ಅರಸು ಅಪ್ಪೆ ಆ ಅಪ್ಪೆ ಮಂಜದ ಬಡವಗು ಒಣಸು ಮಲ್ತೊಂದಿದ್ದೀರಿ, ಕಣ್ಣ ಬಚ್ಚಲಿಗೆ ನಿದ್ರೆ ಮಲ್ತೊಂದಿದ್ದೀರಿ. ಅರ ಬಾಯ್ಡ್ ಬರ್ಪುನಂಚಿನ ಮಂತ್ರ ಒಂಜೆ, ಓ ಎನ್ನ ಅರಸುಲೆ, ಓ ಎನ್ನ ದೇವರೇ, ಎಲ್ಪೊಲ್ಲಾರು ಎಂಚ ಉಲ್ಲಾರು ಓಲ್ ಇತ್ತಿನಲ್ಲ ಅವರ ಬರ್ಪುಲೆಕ್ಕ ಆವಡು ದೇವರೇ. ಇತ್ತಿನ ದೇವರಿಗೆ ಪೂರ ಪರಕೆ ಬಂದಿಲ್ಲ, ನೀರಿಗೆ ಆ ಸೇವೆಯನ್ನು ಕೊರ್ಪೆ, ಈ ಪರಕೆನು ಒಪ್ಪಿಸಾವೆ, ಐನು ಕೊರ್ಪೆ, ಇನ್ನೇನು ಕೊರ್ಪೆ, ಎನ್ನ ಕಣ್ಣನಿ ವರ ಪೀರ ಬರಡು ಬಂಡದು ಕಣ್ಣ ನೀರಡು ಕೈ ದೆಕ್ಕೊಂದುಲ್ಲೇರ ಅಪ್ಪೆ. ಆ ಯೋಗ ಭಾಗ್ಯ ಎತ್ತುಂಡ ಇಚ್ಛ ದೇವರಿಗೆ ಗೊತ್ತು. ಇಜ್ಜಿ. ಈರೆಡ್ದು ಬಕ್ಕ ಉಜ್ಜನಾಪುರದ ಆಳ್ವಿಕೆ ಮಲ್ಪೋಡಾಯನ ಈರ್ನ ಮಗೀರ ಕಂಠೀರವೇ. ಆ ಬಾಲ್ಯದ ಸ್ಥಿತಿ ಎಂಚಿನ ಅಂದ್ ಪರಡು ಲತ್ತು ಬಾರದ ಕುರ್ಲೆಗೆ ತೆಡ್ಲದ ಪೆಟ್ಟು ಬೂರುಡ ವಾ ಸ್ಥಿತಿ ಆಪುಣ ಅವೇ ಸ್ಥಿತಿ ಆ ಬಾಲ್ಯದಲ್ಲಿ ಆತನು ಆಪುರಂಚಿನ ಬೇನೆ ಬೇಸರ ನರಮಾನಿನ ವರಿಯಾಡ ಪಂಡನೇರ ಸಾಧ್ಯ ಇದ್ದದೆ ಕಣ್ಣನೀರು ದೆಪ್ಪುಡತ್ತದೆ ಬೇತೆ ವಾ ಪ್ರತಿಕ್ರಿಯೆಲ್ಲ ಇಜ್ಜಿದೆ ಬೇರೆ. ವಾ ಅಪ್ಪೆ ಅಮ್ಮಗ ಪುಟ್ಟನ ಬಾಲೆಗ್ಲ ಅಂಚಿತ್ತನ ಯೋಗನು ದೇವರು ಕೊರಿಯರೆ ಬಲಿಯನ್ನ ಪಗೆನಕ್ಲೆಗ್ಲ ಈ ಯೋಗ ಬರ್ಪುನ ಬುಡ್ಚಪ್ಪ. ಊರ್ದ ಜನಕ್ಲು ಸಂತೋಷಡುಲ್ಲೇರು ಪಂತೆ ನೆಮ್ಮದಿಡುಲ್ಲೇರು ಯಾರು ಪಂಚಿದ್ದೇವೆರೆ. ಐಕ ಕಾರಣ ಈ ರೀತಿ ಇಜ್ಜಂದಿನವೇ ಅಕ್ಲ ನೆಮ್ಮದಿ ಹಾಳಾತಂಡು. ಇತ್ತಿನ ಪ್ರಜಾ ಜನಕ್ಲು ಪೂರ ದೇವರೇ ಕೈ ಮುಗ್ಗಿಯೊಂದುಲ್ಲೇರಿ. ಅರಸುಲು ಎಂಕ್ಲ ಅರಸುಲು ಬೋಡು ಆರು ಬರಡು ಆರನ್ನು ತೂವೋಡು, ಓ ದೇವರೇ ಎಂಕ್ಲ ಅರಸುಲಿನ ತೂಪುನ ಯೋಗ ಭಾಗ್ಯನ ಕೊರ್ಲಿ ಅಂತ ಪಂಡದು ಮಾತಿರ್ಲ ಕೈ ಮುಗ್ಗಿದ್ದು ನಟ್ಟೊಂದುಲ್ಲೇರಿ. ಆಂಡಲ ಎನ್ನ ಉಡಲು ಕತ್ತಿರ್ನ ಒಂಜೇ ಒಂಜಿ ಪ್ರಶ್ನೆ. ದಾದಪ್ಪೆ? ಅಲ್ಪ ಇತ್ತಿನ ಪುಣ್ಯಾತ್ಮ ಇಡೆಗೆ ಎಂಚ ಬತ್ತಾರೆ ಏರಿ ಇರಿನ ಇಡೆಗೆ ಲೆತ್ತೊಂದು ಬತ್ತಿನಕ್ಲಿ ಈರ್ನ ಕೈಕಾರ ತುಂಡಾಯರೆ ಕಾರಣ ದಾನೆ ವಾ ಅವಸ್ಥೆ ಇಂಚಾಯರೆ ಕಾರಣ ಪಣಯರ ದೇವರೇ ಇರು ಪಣಿಯ ಪಣಯರೆ. ಬಾಲೆ, ಓ. ನಿನ್ನ ಈತ ಪಾತಿರನು ಕೇನ್ನಗ ಇಲ್ಯ ಪ್ರಾಯದ ಪೊಣ್ಣನ ನೀ ಕಲ್ಪಾದಿಗೇನು ತೂನಗ, ನಿನ್ನ ಸಂಸ್ಕಾರನು ಮಾತ ತೂನಗ, ಅಂದು ನಿನ್ನನ್ನು ಪತಿವ್ರತೆಂದೇ ಬನ್ಕಂದ ಓದುಂಡು. ಕೇನೋಡು ಮಗ, ಕೇನು. ಕೇಳು ಪತಿವೃತೆ ಎನಗೆ ಬಂದುದು ಗಾಸಿ ಪೇಳುವೆ ಕೇಳು ಎಂದರು, ಘಾಸಿ ಪೇಳುವೆ ಕೇಳು ಎಂದನು. ಬಾಳು ಕೆಡಿಸಿತು ಕರ್ಮ ಭೋಗವು ಬಾಲೆ ಕೇಳು, ಬಾಳು ಕೆಡಿಸಿತು ಕರ್ಮ ಭೋಗವು ಬಾಲೆ ಕೇಳು. ಎನಗೆ ಗ್ರಹಗತಿ ಅನುಕೂಲ ಇಲ್ಲದಿರೇ ತನಗೆ ಇಷ್ಟು ಕಷ್ಟ ಬಂದು, ಇನ್ನು ಕೇಳುವುದೇನು ಕೇಳು ನೀನಿನ್ನು. ಎನಗೆ ಗ್ರಹಗತಿ ಅನುಕೂಲ ಇಲ್ಲದಿರೇ ತನಗೆ ಇಷ್ಟು ಕಷ್ಟ ಬಂದು, ಕೇಳು ಪತಿವ್ರತೆ ಎನಗೆ ಬಂದುದು ಘಾಸಿ ಪೇಳುವೆ ಕೇಳು ಎಂದನು. ಆ ಆ, ಆ, ಆ. ಬಾಲೆ, ನೀನನ್ನ ಪತಿವ್ರತೆ ಎಂದು ಬಲವಾಯಿನ ಕಾರಣ ಉಂಡಪ್ಪೆ. ದಾದವು? ಸಾರ ಸಾರ ಜನ ಈ ಸಾದಿಯೇ ಪೋಯಿರು. ಎಂಕ್ ಬೋಡಿತ್ತನಾತ ನುಪ್ಪು ನೀರು ನಿತ್ತಾಕ್ಲಿ ಕೊರೊಂದುಲ್ಲೇರು. ಆಂಡ ಈತ ಜನ ಪೋಯರಡ ಒಂಜಿ ನರಮಾನಿಯರನು ವಿಕ್ರಮಾದಿತ್ಯರೆಂದು ಪುದರ್ ಪಂಡದಿಲ್ಲ ಇಜ್ಜೆರು ಮಗ. ಯಾನು ಏರೆಲ್ಲ ಎನ್ನು ನತ್ತು ಬಕ್ಕ ಎಂಕೆ ಈ ಶಿಕ್ಷಣ ಕೊರ್ನಾಯೆ ಈ ಊರುದ ಅರಸು ಚಂದ್ರಶಯನಿ. ಆ ಚಂದ್ರಶಯನಿ ಎಂಕ ಆ ಪೊರ್ತುಡು ಶಿಕ್ಷಣ ಕೊರ್ನಗ ಯಾನ ಎದುರು ಉಂತುನಗ ಎನ್ನಡೆ ಸಾರ ಸಾರ ಸರ್ತಿ ಬತ್ತದ ಕಪ್ಪ ಕಾಣಿಕೆಯನ್ನು ಕೊರ್ದು ಪೇಂಡ ಆಕೆಯನ್ನ ಗುರ್ತ ತಿಕ್ಕಿಜಿ ಮಗ. ಈ ಏರಾ ಒಂಜಿ ಪಾಪದ ಪೆಪ್ಪೆದಿನ ಪೊಣ್ಣು ಮಗಳು ಎರಡು ತೂದಪ್ಪಯ ಆಂಡ ಏಪನಾ ಓಲಾ ತುಯಿನ ನೆಂಪುಡಿ ತುಯಿಸಾತಗ ಪಂಡತೆ ಎನ್ನ ಊರದ ಅರಸುಲುಂದು ಅಂದು ಐಕ್ಯ ಅನು ಪನ್ಪುನು. ಆ ಅರಸು ಆತಮಲ್ಲ ಜನ ಆಯಕ ಗುರ್ತ ದಿಕ್ಕಜಿ ನಿಕ್ಕು ಗುರ್ತ ದಿಕ್ಕಂಡು ದೇವರಿಗೆ ಮಲ್ಲಕ್ಲನ ಕಣ್ಣು ಕಟ್ಟಾಯರೆ ಸಾಧ್ಯ ಆಂಡ ಆತಾತ ಮಲ್ಲ ತಿಳುವಳಿಕೆ ದಕ್ಕಲ್ನ ಕಣ್ಣು ಕಟ್ಟಾಯರೆ ಸಾಧ್ಯ ಆಂಡು. ಆಂಡ ಒಂಜಿ ಪತಿವ್ರತೆ ಪೊಣ್ಣಾಯಿನ ನಿನ್ನ ಕಣ್ಣು ಕಟ್ಟಾಯರೆ ದೇವರಿಡ್ದಲ ಸಾಧ್ಯ ಆಯಿಚಿ. ಬಾಲೆ, ಬೇತೆ ದಾಲ ಪನಿಯರೆಚ್ಚಿ ಮಗ, ಎನ್ನ ಮುಂಡದ ಬರವು ಹಾಳಾದು ಪೋಡು. ಕಂಡಂದನೆ ಕಲುವೆ ಎಂದು ಪನ್ಪುನ ಆಪಾದನೆಗೆ ತಿಕ್ಕದು ಇನಿ ಊರುಡು ಬತ್ತದು ಈ ಶಿಕ್ಷೆನ ಅನುಭವಿತೊಂದುಲ್ಲೆ. ದೇವರೇ. ಯಾನು ಒಂಜೇ ಒಂಜಿ ಪಾತೆರ ಬೇಜಾರಿಜ್ಜಿನ ಪನ್ಪುನ ಮಗ ನಿಕ್ಕು. ಯಾನು ಮಾತ ಜೋಕ್ಲೆಗೆಲ್ಲ ಮದ್ಮೆ ಅದು ಪೋನಗ ಚಕ್ರವರ್ತಿ ಅದು ಪುನಗ ಪಂಡೊಂದಿತ್ತಿನ ಪಾತೆರ ಎನ್ನ ಮಿತ್ತ ಪ್ರೀತಿ ಲೆತ್ತನಿಕ್ಕ ಪನ್ಪುನ ಮಗ. ಪಲ್ಲೆ. ತಪ್ಪು ಎನ್ನೆಡ ಪೋಯಿನ ಇಲ್ಲಿ ಅಲ್ಪ ವಾ ಕಾರಣಗಳ ನಮ್ಮ ಊರಿಗೂ ಹಾಳು ಪುದರು ಬರ್ರೆ ಬಲ್ಲಿ ಮಗ. ಖಂಡಿತ ಇದ್ದಿದ್ದೇವೆ ಬರ. ಮಾಮಿ ತಮ್ಮಲಿನ ಅಪ್ಪೆಮ್ಮೇಂದಿ ಎನ್ನಿಲ್ಲ. ಸರಿ. ಕಂಡನಿಡ ದೇವರೇನು ತೂಲ ಮಗ. ಆವು ದೇವರೇ. ಸಂಸಾರನು ಪೊರ್ಲುಡೆ ನೀರ ಪೇರದ ಲೆಕ್ಕ ಕರೆತೊಂದು ಬಲ. ಖಂಡಿತ. ನಮ್ಮ ಉಜ್ಜಯಿನಿ ಮಾತ ಬಗೆಟ್ಲ ಪುದರ್ ಪಡೆಯಿನ ಊರು ಮಗ ಐಕೊಂಜಿ ಹಾಳು ಪುದರ್ ಕನವಂದೆ. ಖಂಡಿತ ಬರಂದು. ಪೊರ್ಲುಡು ಕರಿಲ್ಲ. ಬಲೆ. ಓ. ಯಾನನ ತುಯಿನ ಎರಡಲ್ಲ ಪನ್ನಡ. ಸರಿ. ತುಯಿನ ಒಂಜಿ ಹಾಳು ಕನಾಂದು ಎನ್ನಿಲ್ಲ. ಐಕೆ. ಬೇತೆ ದಾಲಜ್ಜಿ ಮಗ. ಪೊರ್ತು ಕತ್ತಲೆ ತೂಲಗೆ. ಅಂದು. ಕೈ ಕಂಜಿಲು ಪೂರ ಕಿದೆ ಕೊಡ್ಡುನ ಪೊರ್ತಾಂಡು. ಬೋಯಿಲು ಲೆತ್ತೊಂದುಲ್ಲೆರವ ನಾನು. ದಂಡಿಗಿಡ ಕಾತೊಂದುಲ್ಲೇರು ಮಗ. ಕಡೆ ಸವಡ ಬಾಲೆ ಪೋಲ ಪೋಲ ನಿನ್ನ ಸಾದಿ ಬತ್ತದು ಪೋಲ ದೇವೇರ್ ನಿನ್ನ ನೆಡ್ಡೆ ಮಲ್ಪಡ ಮಗ. ಪೋಡಿಯನ್. ಪೋಡ ತಪ್ಪೆ ಮದ್ಮಲತ್ತೈ. ಈರು. ಎನ್ನ ಕರ್ಮನ ಮೂಲ ಅರ್ಧೋಡಿಯ. ಈ ಅವಸ್ಥೆಡ್ ಇರನೆ ನಾನು ತೂದು ಬುಡ್ದು ಪೋಯಿಂದಂಡ ದೇವೇರ್ ಮೆಚ್ಚುವೇರಿ ನಾನು. ಬೇತೆ ಸಾದಿಜಿ ಮಗ. ಒಂಜಿ ಪಾತೆರ ನಡಪಾದು ಕೊರ್ಲೆ. ದಾದವು. ಆ ಪೂಜೆ ಇಜ್ಜಿಂದ ಪನಡಿ. ದಾದಾ. ಎನ್ನ ಒಟ್ಟಿಗೆ ಈರು ಬರುಡು. ಎನ್ನ ಕಣ್ಣನಿಲ್ಲಡೆ ಇರನೆ ದೇವೇರನ್ಲೆ ತುಂಬೋಯ್ಲಕಲೆ ತುಂಬೋಪೆ ಅವಳು ಒಂಜಿ ಪುಣ್ಯ ನುಪ್ಪು ಎಂಕೋರಿ ಇರ್ನಾಂಡ ಈರೆ ಕೊರ್ದು ತೆಲಿನ ಯಾರು ಪಡೆದು ಜೀವನ ಮಲ್ಪೆ. ಮೇಯ್ಕಾಯಿನಂಚಿನ ಗಡಿಗಾಯಗ ಮರ್ದಿನ ಮಲ್ತದೆ ಎನ್ನ ಜನ್ಮ ಸಾರ್ಥಕ್ಯ ಮಲ್ತುನ್ವೆ ಎನ್ನ. ನೀರಿಗೆ ಲಾಗಿನಗ ನೀಂದರೆ ಗೊತ್ತಿತ್ತನ ಅಂದಂದಾಂಡಲ ಕೆಕ್ಕಲು ಗೊಂಜಿ ಕಲ್ಲು ಕಟ್ಟೋ ನೀರೆ ಬಲ್ಲಿ ಇಂದು ತೇರಿನಕ್ಲೊಂಜಿ ಪಾತೆರ ಪಂಡೀರು. ಸಂಸಾರ ಸುಲಭತ್ತ ಮಗ. ಎರಡಲೆತ್ತದ ಕೊನದು ಕರಿಪುನಂಚಿತ್ತನ ಪಾತೆರ ಕನತ ಪಾತೆರ. ಆ ಆಶೆ ಬುಡ್ಚಿ ಮಗ ನಿನ್ನ ಅಲ್ಲಿಗೆ ಪೋಲ. ಬರೇರೇರು. ಬರ್ಪುಜಿ. ಬರ್ಪುಜರೆ. ಬರ್ಪುಜಿ. ಚೀರು ಬರಂದ ಇತ್ತರನಣ್ಣ ಇಂಕುಪ್ಪುನ ಒಂಜೇ ಒಂಜಿ ಸಾದಿ. ದಾದವು. ಪಟ್ಟದ ಸೀರೆನೆ ಕಡೆ ರಡ್ಡು ತುಂಡು ಬರ್ತದೆ ಉದೋದ ಒಂಜಿ ತುಂಡುಂಡು ಬತ್ತಿ ಜಾರ್ನಂಡ ಐನೇ ಕೆಕ್ಕಿಲಿಗೆ ಬೆಗಿತದೆ. ಬಾಲೆ ಆ ತಪ್ಪು ಮಲ್ಪಡ ಮಗ. ಮಲ್ಪಂದಿ ತಪ್ಪುಗೆ ಶಿಕ್ಷೆ ಅನುಭವಿತೊಂದುಲ್ಲೆ. ಕಣ್ಣೆದುರುಡು ಒಂಜಿ ಪೊಣ್ಣು ಈ ಸೈತಂದಾಂಡ ಎನ್ನ ಪುದರ ಪಂಡದ ಯಾನು ವಾನರಕ್ಕೂ ಪಾಡು. ಲೆಪ್ಪೋ ಮಗ ಯಾನು ಬರ್ಪುನ ಇಂಚ ಕೈ ಕಾರಿಜ್ಜಿ ಹೆಂಗ್ ಬರಡು ಬರಡು ಲೆತ್ತಡ ಅಂದು ಯಾನು ಬರ್ಪುನು ಅಂಚ ಬತ್ತದ ಮಲ್ಪುನು ದಾದ. ಅಲ್ಲೇ ಏನನ್ನು ತುಂಬೊಂದು ಬತ್ತಿನ ಜಿನ ದಂಡಿಗೆ ತುಂಬುನಕ್ಲೆ ಬೋವಿನಕ್ಲೆ ನಾಲ್ ಜನ ಅಕ್ಲಿನ ಕೈಬಾಸಡಿ ಲೆತ್ತಿ ಬೇಟಿಗೆ ಕೈ ತಡೆ ಬತ್ತು ಉಂತುದೇರಿ. ಅಕ್ಲ ಸಾಯೋಡು ಈರಂದೆತ್ತದ ದಂಡಿಗೆ ನಿಮಿತ್ತ ಕುಲ್ಲಾವೆ. ಈರ ಅಂಚಿ ಇಂಚಿ ಪನ್ನೊಂದು ಲೆಕ್ಕ ಈರನ ಆದಿರ್ತದೆ ಯಾನು ಪತ್ತೊನ್ವೆ ದೇವೇರನ ಲೆತ್ತೊಂದು ಕೊಯ್ಲಕ್ಕ ಎನ್ನ ಕಣ್ಣನ ನಡಿ ಈರನ ಯಾನ್ ಲೆತ್ತೊಂದು ಬೋಪೆ. ಹಾರಬಾರನು ಶನಿದೇವಿರ್ನ ಪುಣ್ಯಪಾದಕ್ಕೂ ಪಾಡ್ದೆ ಮಗ. ಸರಿ. ಪುಯ್ ಪುಯ್. ಆಗಾಕಿ ಯಮವ ಕಾಣುತ್ತ ಬೆದರಿದ ಈಗ್ರವ ಮನೆಗೆ ನೀ ಯಾಕೆ ತಂದೆ ಎಂದ. ಆಗ ಆಕೆಯ ಮಾವ ಕಾಣುತ್ತ ಬೆದರಿದ ಈಗ್ರವ ಮನೆಗೆ ನೀ ಯಾಕೆ ತಂದೆ ಎಂದ. ಗಡ್ಡ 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 ನಡುಗಿದ ಗಾಣಿಗ ಕೇಳಿನ್ನು ಕೊಡವಿ ಪತಿಯು ನೊಡೆಗಾಸಿ ಕೊಡುವೋನೋ. ಆಗ ಆಕೆಯ ಮಾವ ಕಾಣುತ್ತ ಬೆದರಿದ ಈಗ್ರವ ಮನೆಗೆ ನೀ ಯಾಕೆ ತಂದೆ ಎಂದ. ಯಾಕೆ ತಂದೆ ಎಂದ ಈ ಗಡ್ಡ ಗಡ್ಡ ನಡುಗಿದ. ಸ್ವಾಮಿ ಶನಿದೇವರ ರಾಮಣ್ಣ ಗಾಣಿಗೆ ಎಂದು ಬಂಡ ಕೊಪ್ಪರದ ಎಣ್ಣೆ ದೆತ್ತಿಡು ಬಾರಿ ಬಂಗೋಡು ದಿನದೆತ್ತು ಅಂತಿನೇ. ನರಮಾಣಿಯ ಪಲ ಮರ ಪುಟ್ಟುದು ಮರ ಸೈತಿ ಲೆಕ್ಕಾರ ಬಲ್ಲಿ ಒಂಜಿ ನರಮಾಣಿ ಲೆಕ್ಕ ಒಂದು ಬಾರಿ ಆಸಕ್ತಿ. ಅಂದಪ್ಪ. ಜೀವೋಡು ಇತ್ತಿ ಬೊಕ್ಕ ಬೇನೋಡು ತಿನ್ನೋಡು ಇಲ್ಲಡೆ ಕೋನೋಡು. ಅತೆ. ಈರ್ಲ ಇಜ್ಜಿಂಡ ಇಡೆ ಕಾಂಡೆ ಬೈಜ್ಜಾರ ಬೈದೆ. ಕೋನಗದಲ್ಲ ಕೊರಿಯೇಟ ಪತಂ ಪೋಯಿಂದೆ ಬೈಜಿನಿ. ಕೊರುವೇರಂದ ಆಸಂಡು. ದಾನಿ ಕೊರಂದೆ. ಅಂಡ ಎಂಗ್ ಈರ್ ಕೊರ್ಪಾರ್ ಅವು ಇಲ್ಲಡೆ ಪೋನಾಗ ಓಡೆ ಎತ್ತು ಮುಂದೆ ಹೆಜ್ಜಿ. ಈ ನಮ್ಮಂದ ಅವಸ್ಥೆಯಲ್ಲ. ಅಂದ. ಕಿಸೆ ಹೊಟ್ಟೆ ಲೆಕ್ಕನಿ. ದೇವೇರು ಮನಸ್ಸು ಮಲ್ತೇಟ ಒರಿಯನ್ ತರ್ಪರ್ಲ ಗೊತ್ತುಂಡು ಒರಿಯನ್ ಎಡ್ಡೆ ಮಲ್ಪರ್ಲ ತೆರಿಯುಂಡು. ಅವನ್ ಅಂಚಿನ ಅವಸ್ಥೆಯಲ್ಲಿ ಯಾನು ಮೂಲ ನಕ್ಷತ್ರ ಹೊಡ್ಬಿಡುದಿನಿ. ಅಂದ. ಬೆಂಡ್ರೆ ಪೋನಾಗ ನಿದ್ರೆ ಬರ್ಪಿನಿ ಉಂಡ್ರೆ ಪೋನಾಗ ಕರಕಾಲಿ ಈ ನಮ್ಮಂದ ಅವಸ್ಥೆಯಲ್ಲ. ನನ್ನ ಬಂಗಾರ ಮುಟ್ಟುಲ ನಮ್ಮ ಅಜ್ಜಿ ಅಪ್ಪನ ಭಟ್ರೆ ಅಂದ್ ಬಂದು ಯಾನು ನೀರು ಇಲ್ಲಾಗರೆ ಪೋಯಿ. ಬೊಕ್ಕದಾನಿ ಬೀರಬತ್ತೀನಿ. ಯಾ ನೀರುಲ್ಲಾರಂದು ಒಟ್ಟುಲಾಗೀಗ ಈರ್ಲ ಒಂಜಿ ನರಮಾನ್ಯ. ಜೀವದ ತಂಡ್ರೆ ಪೋನಾಗ ಒರ್ತೋನೊಂದು ಬಾನೋಡು. ಅಂಚ ಇತ್ತದ ಕಾಲೋಡು ಎನ್ನ ಅಮ್ಮಿಯರ್ ದಾಲ ಮಲ್ಜೇಟಲ್ಲ ಒಂಜಿ ಗಾನದ ಕೊಟ್ಟೆಲ್ಲ ಒಂಜಿ ಜಾತಕಲ ಮಲ್ದೇರ್. ಜಾತಕ. ಎಂಕಲ್ನ ಎನ್ನ ಜಾತಕನ್ ಬಟ್ರೇಡ ತೋಜಪಾಗ. ಇತ್ತದ ಕಾಲೋಡು ಫಾತಿರ್ನ ದೇವೇರ್ ಬಂಡ ಇರುವೆರೆ. ಒಂಜಿ ನಾಗ ದೇವೇರ್ಲ ಬಟ್ರನ ಕುಲ್ಲ. ಅಂದೆ ನಾಗದೇವರ ದಾಲ ಹೆಚ್ಚಿಗೆ ಕಮ್ಮಿ ಅಂಡ ಜಾಲ್ಡ್ ಬತ್ತುಂತುವೇರು. ಇತ್ತ ನಮ್ಮ ದೇವಸ್ಥಾನ ಪೋಯಡ ದೇವರೇ ಕೈ ಮುಗಿಯುವ ಸ್ವಾಮಿ ದೇವರೇ ಎಂಕ್ ಸುಖ ಕೊರ್ಲೆಂದು. ವಾ ದೇವಸ್ಥಾನದ ದೇವೇರ್ಲ ಪಾತಿರ್ದೇರ ಈ ಎಡ್ಡೆ ಬಂದು ಪಂತೇರ ಪನ್ಪಿನಿ ಬಟ್ರನ ಕುಲ್ಲ. ಪುರೋಹಿತರು, ಪುರೋದ ಹಿತವನ್ನು ಬಯಸುವವರು ಪುರೋಹಿತರು. ಅದೇ ಭಟ್ರ ನಗಲಿಗೆ ಆತ ಮಲ್ಲ ಸ್ಥಾನ ಉಂಟು. ಕೆಲವರು ಪಕ್ಕ ಭಟ್ರ ನಗಲ್ಡ ಆವನ್ಯಾಕುಲ್ಲ ಬಂಡ್ಪೇರು ಅರಿತಾರ ಗಣೋಮ ದಿನ ಅರಿತಾರ ದಿಂಚಿ ಪೂರ ಹೋಯ್ತು ಪೋಯಿರ್ಲ ಅಂದ್ ಬಂಡ್ಪೇರು. ಈರ್ ಪನ್ಪಾರ? ಯಾಮಣೆ ಯಾಂದೆ ನೋಡು. ಬೊಕ ಬೆರಣ ಸಾಪೊಡ್ದು ಮಲ್ಲ ಸಾಪ ಉಲಜ್ಜಿ. ಒಂದು ಅಷ್ಟಮಂಗಲ ದಿಂಡಲ ತೋಜುನವೇ. ದಾದಂದು ನಿಕಲ್ನ ಕುಟುಂಬಗು ಬೆರಣ ಸಾಪಂಡು. ಐಕ್ ದಾಲ ಪಿರಿಕಟ್ಟು ಮಲ್ಪುಲಿ 500 ಜನ ಬ್ರಾಣರೆ ಒಣಸು ಕೊರ್ಲಿ, ದಕ್ಷಿಣ ಕೊರ್ಲಿ. ದಯಗ 500 ಜನಕ್ಕೆ ಒಣಸು, ಧರ್ಮೋಗು ನಮ್ಮ ದಯಕ್ಕೆ ಬೂರೋಡು. ಅಂಚೆ ಭಟ್ರ ನಕುಲು ಬಂಡ ದೇವೇರ್ ನಕುಲು. ಎನ್ನ ಜಾತಕನು ಕೊನೋಡು ಭಟ್ರೇಡ ತೋಜಪಾಗ ಅಂದ್ ಬಂದ್ ಪತೊಂ ಪೋಯೆ ಭಟ್ರೆ. ಆರೆ ಜಾತಕ ತುಯ್ಯರು, ಧನು ಮಕರ ಕುಂಭ ಪಣೆ ಮರತ ಕಂಬ ಅಂಡೇರಿ. ಪಂಡ ಏರೇ ಗೊತ್ತು? ಎಂಜಿನ? ಧನು ಮಕರ ಕುಂಭ ಪಣೆ ಮರತ ಕಂಬ. ಪಂಡ ಮಿತ್ತು ಬೂರ್ನುಂದ? ಏರೇ ಗೊತ್ತು? ಕಂಬದಲ್ಕ. ಅಂಚತ್ತಿ. ಬೊಕ? ಅವು ರಾಶಿ ತೂಪಿನ. ರಾಶಿ. ನಿಕ್ಕಿ ಶನಿದೇವರನ ದೋಸೆ ಉಂಡು ಬಂಡೇರು. ಓ ದೋಸೆ. ಉರ್ದುದ ತಿನ್ಪರ ಪತ್ತೊಂದು ಡೈರೇನು ಕಾಂಡೆ ಬೈದಿನಾರು ಎಕಡ್ ದಿಂಚಿ ಮೂಜಿ ಬೊಂಡ ಬರಿಯಾರ. ಅವಳು ಕೂಡ ನಿಲ್ಕೊಂದುಲ್ಲಾರ. ಉಂದು ಉಂಡು ಒಂದು ಊರುಂಟುದ ಮೂಸಂಬಿ ಊರ ಒಂಜಿ ಗೋಣಿ ಕಾಯಿ ಕಡೆ ಒಂದು ಲೆಕ್ಕ ಕಡೆ ಒಂದು ಉಲ್ಲಾರು ಕೂಡ ಒಯ್ತ ದೋಸೆಗೆ ಏನು ಅರೆ ಆನೆನ್ನ ಬಂಗ ಪನ್ಪಿನಿ. ಆ ಜನ ಒಯ್ತ ದೋಸೆಗೆ ಏನು ಶನಿದೇವರನ ದೋಸ. ದೋಷ. ಐಕಿದಾಲ ಪಿರಿಗಟ್ಟಜ್ಜ ಅಂದ್ ಬಟ್ರೆಡಕ್ಕೆ ಅಂಡೆ. ಕಣ್ಣಿಗೆ ಬರ್ಪಿನೇನು ಕಣ್ಣು ಅರುಟು ಬೊಡ್ಡ ಕೊಂಡ್ಕ ಭಯಂ ಪೋತ್ರಿ ಇಂಡೇರು. ಎಡ್ಡೆ. ಭಟ್ರನಗಲ್ನ ಭಾಷೆನೆ ಅವಿ. ಅಂದಂದ. ಈ ಒಂಜಿ ತಿಂಗಳು ಶನಿದೇವರನ ಜಪ ಮಲ್ಪು. ತರೇಕ ಮೀಕ ಮೀದು ಪಿತ್ತಲ್ದ ಚೊಂಬುಗೆ ಎಡ್ಮೆದೆಣ್ಣೆ ಮೈತದು ನಿನ್ನ ಮುಸುಂಟುನು ಆ ಎಣ್ಣೆಡು ತೂಲ ಅಂಡೇರಿ. ಮುಸುಂಟತ್ತು ಮೋಣೆ. ಮೋಣೆ ಇರ್ನ. ఒక ಈರ್ನ. ಎಣ್ಣ ಮುಸುಂಟು ಎಂಡ ದುಡ್ಡು ಜತೆ. ಅಂಚ. ಅಂಚ ಮುಸುಂಟುನು ತೂಲ. ಒಂಜಿ ತಿಂಗಳು ಕೈ ಕೈತಲ್ದ ಈಶ್ವರ ದೇವಸ್ಥಾನ ಕೊಣದು ಆ ಎಣ್ಣೆಯನ್ನು ಮೈಪು ಬಂಡೇರು. ಎಡ್ಡೆ ಹೊಡೆತೆ ಭಟ್ರೆ. ಎಡ್ಡೆ ಹೊಡೆ, ಎಡ್ಡೆ ಹೊಡೆ. 29 ದಿನ ತುಯ್ಯೆ. ಮನದಾನಿ ಒಂಜೇ ದಿನ ಎಣ್ಣೆ ಕೊಣೋ ದೇವರೇ ಮೈಪಾರೆ. ರಡ್ಡು ಸುತ್ತು ತುಳಸಿ ಕಟ್ಟಿ ಬೈದೆ. ಮೂಜನೇ ಸುತ್ತು ಬಣ್ಣಗ ಕಾರ್ಲ ಜಾರ್ನಿ ಆನ್ಲ ಜಾರ್ನಿ ಕಂಕಣಕ. ಅಯ್ಯೋ ದೇವರೇ. ಕುಡ ಚೊಮ್ಮುನ್ ಬತ್ತೊಂದು ಬಟ್ರೆಡೆ ಬಲ್ತೆ. ಕೆಮ್ಮು ಬತ್ತೊಂದಿ. ಆನಂದ್. ಹೌದಿ. ಕೆಲವರು ಭಟ್ರನಕುಲು ಪನ್ಯ ವೀಜಿನಿ ಯಾನ್ ಮಲ್ದೆ ಅನ್ ಸುಳ್ಳು ಅನ್ಪೇರು. ಭಟ್ರೆ ಕಂಡಲ ಧೈರ್ಯ ತಿಕ್ಕಾಡು. ಭಟ್ರು ದೂರಡೆ ಬಂಡೇರು. ರಾಮ ಶನಿದೇವರು ಚೊಂಬುಡೆ ಕುಲ್ದೇರು. ಅಯ್ಯಯ್ಯ. 29 ದಿನ ತೂತಿನ ನಿಕ್ 30ನೇ ದಿನ ನಾ ಉಂದಾಪುಂಡ ನೆಕ್ ನನ್ನ ನೀರ್ ಮರ್ದು ನಾಟುಜಿ ಸೂಜಿ ಮರ್ದಿ ಆವಡು. ಪಂಡ ಈ ಶನಿ ಪೂಜೆ ಓದೋಡು ಬಂಡೇರು. ಓ ಮಲ್ಲ ಬೆಟ್ಟಿ. ಅಂದನ್ ಇಪ್ಪದೆ ಕುಲ್ಲರೆ ಇಲ್ಲಿಜ್ಜಿ ಜೊಪ್ಪರೆ ಬಾಜಿ ಅಜ್ಜಿ. ಈ ನಮ್ಮೊಂದು ಅವಸ್ಥೆ ಅನ್ ಶನಿ ಪೂಜೆ ಎಂಚೆ ಓದುನು ಬಟ್ರೆ ಬಂಗೋಡುಲ್ಲ ಅನ್ ಮಂಡ. ಮದ್ವೆ ಮಲ್ಪೊಡ್ಡ ಇಲ್ಲು ಕಟ್ಟೊಡ್ಡ ನಮ್ಮಡ ಇಜ್ಜಿಂದ ಮನ್ಪದ ಕುಲ್ರೆ ಬಲ್ಲಿ ಜಪ್ಪೊಡು ದೇವರ ಎತ್ತವೇರು ಬಂಡ್ಯಾರ. ಅಂಚ ಬಾರಿ ಏತು ಬಂಗಾಂಡಲ ಶನಿ ಪೂಜೆ ದುಡ್ಡು ಉಂಡುಡ್ಲ ಇಜ್ಜಿಡ್ಲ ಎಂಕ್ ಮಲ್ಪರೆ ಆಪುಡ. ನಂಕ್ ಆಪುಜಿ. ಐಕ್ ಒಂಜಿ ಮಂಡಳಿ ಇಂದುಂಡು. ಒಂಜಿ ಮೂಲು ನಾ ಮೂಜಿ ಮಂಡಳಿ ಉಂಡು. ಒಂಜಿ ಭಟ್ರನ, ಒಂಜಿ ಶೆಟ್ರ್ ಶೆಟ್ರನ, ಬೊಕ್ಕೊಂಜಿ ಶೆಟ್ಟಿಗಾರನ. ಒರಿಯನ್ ಪಂಡ ಒರಿಯಾಗ ಆಪುಜಿ. ಅಂದಪ್ಪ. ಅಂಚ ದೇವರಿಗೆ ಕೈ ಮುಗ್ಗಿಯ ಕೈ ನೆನೆತ್ತೆ ಭಟ್ರೆನ ಆವುನ್ ತೋಜಿನ್. ಆರು ಒಂಜೊಂಜಿ ಊರುಡು ಇರುವ ಇರುವ ವರ್ಷ ಮುಪ್ಪ ಮುಪ್ಪ ವರ್ಷ ಮಲ್ತೊಂದು ಬೈದಿನಾರು. ಆ ಉನ್ ತೋಜಿನ ಕುಡ ಕಾಂಡೆ ಮತ್ತೊಂದು ಪಟ್ಟಿನ ಪಟ್ಟಿ ಕಣ್ಕಂದು ಕಾಂಡ ಅರ್ನ ಇಲ್ಲಡೆ ಪೋಯೆ. ಇಲ್ಲಡೆ ಪೋನಾಗ ಭಟ್ರು ತುಳಸಿ ಕಟ್ಟೆ ಸುತ್ತು ಬರೋ ನಿತ್ಯದ. ನಿತ್ಯದ. ನಿತ್ಯದ ಮೂಜಿ. ಅಂದು. ಮೇರೆ 20 ಮೂಜಿ ಸುತ್ತು ಬೈದ್ಯಾರು. ಬಾಕಿ ಅಂದು ದುಂಬುದ. ಬಾಕಿ ಅತ್ತ ಅರ್ಕೆಂಡೆ ಲೆಕ್ಕೊಡ ಲೆಕ್ಕ ತತ್ತದ ಅಂದು. ಯಾನ್ ಬೈದಿನ ಲೆಕ್ಕೊಡೆ. ಅಂಡ ಇರುವ ಸುತ್ತು ಪರ ಊರು ತುಳಸಿ ಕಟ್ಟೆ ಅಜ್ಜಿಗೆ ಐಕೆ ದುಡ್ಡು ಕಡ ಪುಡ್ದಿರ ಅಕಲ್ನ ಪರವಾದ ಬಲಿ ಬರ್ಪಿನಿ. ಎಡ್ಡೆ ಎಡ್ಡೆ. ಅಂದ್ ಅಂಚ ಅದೇ ಪಟ್ಟಿ ಕುರಿಯರ್ ಶನಿ ಪೂಜೆ ಹೋದ ದೇವರ ದಯಟಿ ಅಣಿ ಎಡ್ಡೆ ತುಲೆ. ಎಡ್ಡೆ. ದೇವರ ತೆಡಿಲ್ ಹಾಕಿದ್ನವರೆಲ್ಲ ತೆಲುಗು ತೆಗುಲು ನನ್ಪೇಕೆ ಅನಂತ ತೂದು ಮತಪೋಡು. ಅಂಚ ಇತ್ತ ಬಾರಿ ಅನುಕೂಲ. ನರಮನೆ ಅನುಕೂಲ ಅನ್ನಗ ಕಾಕಜಿಲೆ ಇಲ್ಲಡೆ ಬರ್ಪುಂಡು. ಎಂಚವು? ದುಂಬು ಎನ್ನ ಪುದರ್ ರಾಮೆ. ರಾಮ. ರಾಮಿತ್ತು ಮಾತಿತ್ತು. ಇತ್ತ ಬರಪಿನ ಎಡ್ಡೆ ಸು ಆತನು. ಇತ್ತೆ ರಾಮಣ್ಣ ಆತನು. ರಾಮಣ್ಣ. ಇತ್ತ ಕುಡಲ ಸೇರ್ದನು. ಎಂಚವು? ರಾಮಣ್ಣ ಗಾಣಿಗರವರು. ರಾಮಣ್ಣ ಗಾಣಿಗರವರು. ಆಲೆಕೊಂಡು ನನ್ಲ ಸೇರು. ಓ ಭಟ್ರೆ. ಶ್ರೀ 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 ರಾಮಣ್ಣ ಗಾಣಿಗರವರು. ಈ ಶ್ರೀ ಶ್ರೀ ಒಂಜಿ ಬೊಕ್ಕ ಒಂಜಿ ಬುಡಿಯಾರ. ಓ. ದಿವಂಗತ. ಛೀ, ಹೌದು. ಕೈಯಿರ್ಲ ಒಂಜಿ ನರಮಾನ್ಯ ಮಾರ್ಯಾರೆ. ಒರಿ ಎಡ್ಡೆಯರ ಬಲ್ಲಿ ನಿಕಲೆಗ್ ಈರ್ ಏತು ಬೊಲ್ದುಲ್ಲರ ಇರ್ನ ಮನಸಾತೇ ಕಪ್ಪು ಮಾರ್ಯಾರೆ. ಈರ್ ಮಾಮಲ್ಲ ಕರ್ಗುಡಿ ಯಾನ್ ಪಾಪದೆ ಪಾಪದೆ ನಟೊಂದೇ ಪೊಡುಂದ. ಅವು ಕಡೆ ತಕ್ಷರು ಉದಲ್ ಬತ್ತಂದ್ ಲೆಕ್ಕ ತೂವೋಡು. ಅವು ಅಂದ್. ಅಂಚ ದೇವರ ದಯಟು ಇತ್ತೆ ಬಾರಿ ಅನುಕೂಲ. ಪ್ರಾಯ ಖರೀದಿ ಎಂಕೊಂಜಿ ಮಧ್ಯಮ ಎಲ್ಲ ಅಂಡ್. ಅಂದ. ಹಾ. ಎಂಚ ಬುದಾರ್? ಮೋಂಟಿ ಮೋಂಟಿ. ಹಾ. ಎನ್ನ ಬುಡೇದಿನ ಪುದರ್ ಮೋಂಟಿ. ಮೋಟಿಯ? ಹಾ. ಅವು ಮೋಟಿ ಎಡ್ಡೆ ಬುದಾರ್ ಮಾತ್ರ. ಅಂದ್ ಪುದರ್ ಎಡ್ಡೆ. ಹಾ. ಪುದರ್ ತಕ್ಕನೆ ಅಲ್ಲಿ ಜನಲ ಅಂಚೇನೆ. ಎಂಚವು? ಇಲ್ಲಡೆ ಬತ್ತಿರ್ಲ ಮೋಂಟ್ರೆ ಸುರು. ಹಾ ಹಾ ಹಾ. ಮೋಂಟಿ ಮೋಂಟಿಂದ ಪನ್ಪಿನಿ. ಹಾ. ಇಲ್ಲಡ್ಲ ಅಂಚೇನೆ ಅಲ್ಲ ಮನಸ್ಸು ಎಡ್ಡೆ ಅಜ್ಜಿ. ಹಾ ಹಾ. ಒಂಜಿ ಇಲ್ಲಡೆ ದಿನ ಬೋಡ್ಡ ಒಂಜಿ ಇಲ್ಲಡ್ಡೆ ಒಡ್ಡ ಪೊರ್ಜೋ ಎಡ್ಡೆ ಬೋಡು. ಅವು ಅಂದ್. ಬತ್ತಿನಲ್ಲೇ ಸನ್ನಿ ಮೀರ್ನು ದಿನೋಲ ಲಡೆ ಎಂಕಲ್ ನಾವು. ಅಂದ. ಹಾ. ಲಡೆ ಬಂಡ? ಓ. ಬಾಯಿಡ? ಬಾಯ್ಡೆ ಬಾಯ್ಡೆ. ಹಾ ಅಂಡ ಇರೆಗ್ ಮೋಕೆ ಉಂಡು ಇರ್ನ ಮಿತ್ತು. ಮೋಕೆ ದೂರ ಕರ ಬೊಂಡ ಬಾರಿ ಮೋಕೆ. ಎಂಚವು? ನೆರೆ ಕರೆತ ಪೂರ ಪೊರ್ಜಿ ಒಳ್ಡ ಬೋದು ಕೇಣ್ಣುಗೆ. ದಾದ ಅಂದ? ಎಂಕಲ್ ಅಂತ ಕಾಂಡ ಬಿದ್ದಾಡ್ದನು ಬೈತ ಗಾಡಿ. ಹಾ. ಓಲ್ ಮರ ಕಟ್ಟದನ ಓಲ್ ಸಂಕ ಮಸಣ ತಿಂದು ಸೈದನ ಉಂದಿ. ಭಾಷೆ ಭಾಷೆ. ಆಂಡ ಬಂಜಿಗೆ ಪೂರ ಮಲ್ತು ಪಾಡುವೇರ? ಓ. ಬಂಜಿಗೆ ಪೂರ ಮಲ್ತು ಪಾಡುವೇರತ? ಬಂಜಿಗೆ ಉಂದು ಮಲ್ದನು. ದಾದ? ಇರ್ನಿಲ್ಲಾಡು ಕೈಪು ಎದ್ದಿನ ಕರ ಮಲ್ಪುನು. ದೇನಲ್ಲ? ಎಂಕಲ್ನ ಅವಳು ಒಂಜಿ ದಿಂತ ಕೈಪುನು. ಹಾ. ಎಡ್ಮ ದಿನ ಬೆಚ್ಚ ಮಲ್ತದ್ದು ಎಂಕಿ ಅವ್ವೇ ಪಾಡುನು. ಅಂದ. ಮರಣೊಂದಿನ ನಾಯಿಗೆ ಪಾಡ್ದೆ ನಾಯಿ ಮೂಸುದು ಲಕೊಂಬಲ್ ದಿನ ಈ ತೋಟ್ಲ ಬೈಜಿಲ್ಲಡಿ ಆನ ಮುಂದ ಕೈಪಿಯವು. ಓಹೋ. ಅಂಚ ದಾದ ಮಲ್ಪುನು. ಹಾ. ಆಂಡ ಲಡಾಯಿ ಮಲ್ಪರ ಬಲ್ಲಿ. ಓ. ಇಲ್ಲಾಡ್ ಲಡಾಯಿ ಮಲ್ತೊಂದು ಉಪ್ಪರ ಬಲ್ಲಿ. ಏರು ಕನ್ನಡ ಬಿಡೇಜ? ಆಹಾ. ಕನ್ನಡ ಬಿಡೇದು ಇಲ್ಲಾಡ್ ಲಡಾಯಿ ಮಲ್ತೊಂದು ಉಪ್ಪರ ಬಲ್ಲಿಂದೆ ಈರು ಎಂಕ್ ನೀತಿ ಪನ್ಪಿನ ಇದೇ ಮೊರನಿ ಮನೆಟ್ ಪೂರ್ತುನ್ಗೆ ಈರ್ಲ ವಾತಿಯರು ಬಾಕಿದಕಲೆ ಹರಿಕತೆ ಮಲ್ಪರ ಇರು ಬಾರಿ ಹುಷಾರುಲ್ಲಾರು ಕನ್ನಡ ಬಿಡೇದಿ ಲಡಾಯಿ ಮಲ್ತೊಂದು ಉಪ್ಪರ ಬಲ್ಲಿ ಮೊಲ పెంచిన ಮನೆಟ್ಟು ಪೂರ್ತಿನ ಮರಂಟ್ ಪಂಡ್ಪಾರು ಯಾನ್ ಮೋಂದಕ್ಕರ ಪೋನ ಮಂಡೆ ಚೆಂಡಿಲ್ ಪೂರ್ತಿ ನಿನ್ಪಾರು ಮನೆಟ್ಟೆ ಪಾಡ್ದಾರೆ ಎಂಕಲ್ ನವಲ್ ಪೂರ ಕೈಟ್ ಬಾಯ್ಡ್ ಮಾತ್ರ. ಆಂಡ ಓ ಕನ್ನಡ ಬುಡೇದಿ ಇಲ್ಲಾಡ್ ಲಡಾಯಿ ಮಲ್ತೊಂದು ಉಪ್ಪೊಡಿ. ಉಪ್ಪೊಡು ಅದೇ. ಬಾರಿ ಪೊರ್ಲು. ಎಂಚವು? ವಾ ಇಲ್ಲಾಡ್ ಕನ್ನಡ ಬುಡೇದಿ ಲಡಾಯಿ ಮಲ್ತೊಂದು ಉಪ್ಪು ಜೇರ. ಹಾ. ಆ ಇಲ್ಲ ಗಣವ ದಿಂಡೆಲ್ಲ ನಾಟು ಜಾವ. ಅಂದ. ಬಾರಿ ಪೊರ್ಲು ಬಾರಿ ಸೊಗಸವು. ಹಾ ಹಾ. ಒಂಜಿ ಕಣ್ಣನೆ ಬುಡೇದಿ ಬಂಡ ಒಂಜಿ ಗಾಡಿದ ರಡ್ಡು ಚಕ್ರ ಎತ್ತಿ ಲೆಕ್ಕ. ಅಂದ ಅಂದ. ಒಂಜಿ ಗಾಡಿದ ಚಕ್ರ ಗುರಿಕ್ ಪೂರ್ಣ ಗಾಡಿ ಲಗಾಡೆ ಆಪುಜ. ಓಕ. ಕಣ್ಣನೆ ಬುಡೇದಿ ಬಂಡ ಅಂಚಿ ಕಣ್ಣನೆ ಅವಲು ಬುಡೇದಿ ಮೂಲ. ಅಂದ ಅಂದ. ಒಟ್ಟು ಇಲ್ಲೇ ಒಟ್ಟು ಕುಲ್ಲೋಡು. ಅಂದ ಅಂದ. ಹಾ ಬೊಕ್ಕ ಕೆಲವು ಪೊರ್ಜೆ ಮಲ್ಪೆರ್ ಯಾನು ಕಾಂಡನೆ ಉಣಂದೆ ಉಣುಪು ಜಿನ್ಪೇರು. ಅಂದ. ಉಣ್ಪಿನಿ ಕಾಂಡನೆ ಬತ್ತಿ ಬೊಕ್ಕ ಐದು ದುಂಬಿ ಏತ್ ಉಂತೆರ ಏರೇ ಗೊತ್ತು. ಅವು ಅತ್. ಕನ್ನಡ ಪನ್ಪಿನಿ ಈರೇ ಎನ್ನ ಪರತ್ತು ದೈವ. ಹಾ? ಪರದೈವ. ಅವೇ ಅವೇ ಪರತ್ತು ದೈವ ಬೊಕ ಇಂಚಿನ ಈರೇ ಎನ್ನ ಮೂಲಸ್ಥಾನ ಅಂದು ಪಂಡ ಕನ್ನಡ ಪುಗರ್ನ ಇಂಚಿನ. ಹಾ. ಅದಾಗ ಕನ್ನಡೆ ಪುಗ್ಗ ಗಾಳಿ ಜಿಂಜ ಲೆಕ್ಕ ಮಿತ್ತು ಪೋಪಿ. ಹಾ. ಅಂಚೆ ಕನ್ನಡ ಬಂಡ ಅಂಚೆನೆ. ಆಹಾ. ಹಾ. ಬೊಕ್ಕ ಮದ್ಮೆ ಆದ್ ಏತ್ ಸಮಯ ಅಂಡಲ ಎಂಕಲೆ ಜೋಕುಲಾಯ್ಜಿ ಭಟ್ರೆ. ದಾದಿ? ಮದ್ಮೆ ಆದ್ ಏತ್ ವರ್ಷ ಅಂಡಲ ಎಂಕಲೆ ಜೋಕುಲಾಯ್ಜಿ. ಭಟ್ರದಲ್ಲ ಪ್ರಯತ್ನ ಮಲ್ಜೇರ? ಹಾ? ಭಟ್ರದಲ್ಲ ಪ್ರಯತ್ನ ಮಲ್ಜೇರ? ಇರೆ ಮಂಡೆ ದಾರಂದೋ ದಾಂಟುದುನ ಸ್ವಯ ಸಮೇತ ಲೆಕ್ಕ ಬಾತೆರುವಾರು ಮಾರೆ ಮಾತೆಗೆಲ್ಲ ಬಟ್ರೆಡೆ ಬಲ್ಪರೆ ಎಂಕ್ ಮನಸ ಉಂದ ಮರ್ಲ. ಜಾತಕ ತೋಜಿಪಾಯರ ಸಂತಾನ ಫಲ ಉಂಡ ಕೇಂಡರ ಅಗೇನಿ. ಅವು ಎಂಕ್ ಈರ್ ಪನ್ನೋಡು ಐಡ್ ದುಂಬೆ ಪೋತೆ. ಹಾ ಪೋಯಾರ ದಾದ ಬಂಡಿ? ಪೋನಾಗ ಬಟ್ರ್ ಬಂಡೇರು. ಹ್ಮ್. ನಿಕಲೆ ಇರುವೆರೆಗಳ ಜೋಕುಲಾಪಿನ ಲಕ್ಷಣ ಉಂಡು. ಹಾ. ಒಂಜ ಈ ಪೆದ್ದು ಐಜಿಂಡ ಆಲಾಂಡಲ ಪೆದ್ದು ಒಂಡೇರಿ. ಅಂಚ ಆಪುಂಡೆಯವು. ಪೆದ್ದುನು ಬಂಡೆ ಯಾನ್ ಪೆದ್ದುನು ಬಂಡೆ ಸೈಪಿನಿಂದ. ಹಾ ಅಂಚ. ಆಂಡ ಜೋಕುಲಾಪಿನ ಲಕ್ಷಣ ಉಂಡು ಬಂಡೇರು. ಹಾ ಹಾ. ಎಂಚಿನ ಮಲ್ಪೊಡು ಭಟ್ರೆ ನಿಕುಲು ಇರುವೆರಪ್ಪ ಅಶ್ವತ್ಥ ಗಟ್ಟೆಗೆ ಮೂಜಿ ತಿಂಗಳು ಸುತ್ತು ಬಲೆ. ಹಾ. ಜೋಕುಲಾಪಿನ ಲಕ್ಷಣ ಉಂಡು ರಾಶಿ ಪ್ರಕಾರ ಅಂಡಿ. ಹಾ. ಅಂಚೆ ಯಾನ್ಲೆನ್ನ ಗುರ್ಕಾರ್ದಿಲ್ಲ ಮೂಜಿ ತಿಂಗಳು ಅಶ್ವತ್ಥ ಗಟ್ಟೆ ಸುತ್ತು ಬತ್ತ. ಫಲ? ಫಲ ಅಶ್ವತ್ಥ ಕಟ್ಟೆನೆ ಮಗರ್ನಿ ಮೋಲ್ ಬೆದ್ದು ಜೋಳು. ಅಪಗ ಫಲಜ್ಜಿ. ಓ. ಫಲಜ್ಜಿ. ಅಂಡ ಸುತ್ತು ಬೈದಿನ ಫಲೋಟು. ಹಾ. ಏತೋ ವರ್ಷಡ್ದು ಬೊಕ್ಕ ಒಂಜಿ ಆಣು ಬಾಲೆನು ಪ್ರಾಯ ಕರಿದು ದೊರ್ತೋಲು. ದೊರ್ಪುನು? ಬೊಕ್ಕ ಪೆದ್ದುನತೆ ಎಂಚಿನ? ಬೆದ್ದುನು ಪ್ರಾಯೋಡು ಒಂದು ಪ್ರಾಯ ಕರಿದು ಜೀವನ್ರೆ ಅಪ್ಪುಡ ದೊರ್ತೀನಿ ಬೊಕ್ಕ. ಹಾ ಅಂಚ. ಆನಾಗ ಬಾರಿ ಪೊರ್ಲು ಮಲ್ ತಾಂಕಾಯ ತಾಂಕಿಯ ಎಡ್ಡೆ ಕಲ್ಪಾಯ. ಹಾ. ಮರಣ ಮರಣ ನಾನು ಮಗಕ್ಕೆ ಮದ್ಮೇಲೆ ಆಂಡ್. ಹಾ. ಉಜ್ಜಯಿಂದ ಪೊಣ್ಣು. ಹಾ. ಸುಶೀಲ ಅಂದ್ ಪುದಾರ್. ಹಾ. ಇನ್ನು ಲೆತೋ ಮರ್ರೆ ಬಿದಾಡ್ನಿ. ಆರು ಒಲ್ಲಿರಿ. ಏದಿ ಭಟ್ರೆ? ಮೋಂಟಿ ಅಮ್ಮ. ಅಮ್ಮ. ಮೋಂಟಿ ಅಮ್ಮ ಅಂದ್ರೆ ಇನ್ನು ಗುರ್ಕಾರ್ದಿ. ಅಂದ ಅಂದ. ಹಾ. ಆಲಿರೇಗ ಅಮ್ಮ ಪೈನ್ ಭಟ್ರೆ. ಗೌರವ ಗೌರವ ಗೌರವ. ಓ ದೊಡ್ಡ ಅಂದ್ರ ಇರು ಏರೇನ್ಲ ಅಮ್ಮ ಅನ್ಪಾರ್ ಐದು ದುಂಬು ಮೋಂಟಿ ಕುಂಟಿನು ಅಂತಾರ ಇತ್ತೆ ಮೋಂಟಿ ಅಮ್ಮನ ಈರಲ್ಲೇನು ಮೋಂಟಿ ಬನಿ. ಆವ. ಅಲ್ಲ ಆಯುಷ್ಯ ಕಮ್ಮಿ ಆಪಿನ ಬೊಡ್ಚಿ. ಆವ. ಅಂಚಾದ ಅಲ್ಲೇನು ದೂರ ಕರ ಪೂರಲ್ಲಿ ತಮ್ಮ ಪೋಪುಜಿ ಭಟ್ರೆ. ಹೌದಾನಿ. ಅಲ್ಲಿಗೆ ಐತದ ಮಾರ್ಲಿ. ಹಾ ಪೊರ್ಜೋಲ್ ಪದ್ದೆ ಈ ಬಂಗಾರ ಸೀತೆ ಸೀರೆ ರಾಕಿ. ಪದ್ದೈ ಸೀರೆ ರಾಕಿದ ಮರಲತ್ತಲೆ. ಬೊಕ? ಅಲ್ಲೇ ಅಂಬಡ್ ಸುಡಿದ ಮರಲು. ಪಂಡ? ಇಡೀ ಸಭೆಟ್ ಎನ್ನನೇ ಅಂಬಡ್ ಸುಡಿ ತೋಜೋಡುಂದು. ಅತ್ತಿ? ಓ. ಆತು ಎಲ್ಲಿಯ ಮಂಡೆಗೆ ಉದುರಿ ಎತ್ ಬೋಡಾಗಿ. ಉದಿರಿ ಮಿತ್ ಮಾತ್ರ. ಬೊಕ? ಉಲಾಯಿ ನೀರು ಪರ್ಪಿನ ಚೊಮ್ಮುನ್ ತಲ್ಲುನ್ ಕಟ್ಟು. ಹಾ, ಅಂಚ. ಕೆಲವು ಪಿರ ಇದು ಪೊರ್ಂಜು ಮದ್ಮೆ ಪೋಯಿನ ಅವಳು ಪಿರ ದೆತ್ತೆಡ್ಡಲ ಐಕ್ ಬೋದಜ್ಜಿ. ಹಾ ಹಾ ಅಂಚಿನ ಕಸಂಟಾಲ್. ಹಾ ಹಾ ಸತ್ಯ ಮನ್ಪೆ, ಯಾನ್ ಮದ್ಮೆ ಆತಿನ ಅತ್ತವು. ಬೊಕ? ಯಾನ್ ಕಂಬು ಹೋಗುದು ಮಾರಿ ಕರಿಯ ಮಣಿ ಕಟ್ಟದಿನಿ. ಇಂಚಿನ ಅವಸ್ಥೆಲಿ. ಸುಖಜ್ಜಿ. ಒಂದೊಂದು ಒಂಜಿ ಮೊರನರ ಪಂಡ ಅಪ್ಪೇ ರಡ್ಡು ಬಗೆತ ಕೈ ಮಲ್ತು ಉಣ್ಕನಮ್ಮ ದಾದ ಉಂದೇನು ಇಂಚನೆ ತಿನ್ಪಿನ ಮಂಡ ಐಕೆ ಎಂಕ ಅಣ್ಣೇರ್ಪಡ ಮೊರ. ದಾದ ಅಂದ? ಇದೀಗ ಏನು ಅಡುಬಲ ಸರ ಬೈಜಿನಲ್ಲ. ಇದೇ ದನಿ ಕೈ ಕಾರಿಗೆ ತೆಡ್ಲ ಹಾಕುದುಂಡ. ಬೊಡ್ಡ ಮಲ್ಪುಲೆಂದು. ಅಂದ. ಆನಿ ಉಪ್ಪಡಿ. ಓ, ನಮ್ಮವ ಆರ್ಂಜೋಲು ಹುಷಾರಾವಡು. ಯಾನ್ಲ ಅಲೆ ದೂಸರಾತೆ. ಅಂದ, ಎಂಚ? ಮೊರನರ ಪಂಡೆ. ಅಪ್ಪೆ ಎಲ್ಲ ಉಪ್ಪಡ್ಡೆ ಉಣ್ಕ ಅಂದು. ಆನಿ ಆಜಿ ಬಗೆತ ಕೈಪಿ. ಅಂದ ಪರ್ಬನಿ. ತತ್ಸಮ ತದ್ಭವ. ಹಾ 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 ಹಾಲು ಪನ್ನೆನೆ ಆವಡು. ಹಾ, ಹಾ. ಉಪ್ಪಾಡೆ ಏ ಒಂಜೇ ಬುಡ್ಡೆದತ್ತಿ. ಏರೆಗೆ? ಇರೆಗೆ ತುಂಡು ಹೆಂಗ್ ಗೊತ್ತುಜ್ಜಿ, ಹೆಂಗ್ ಒಂಜೇ ಬುಡ್ಡೆದಿ ಅಂಚ ಅದೇ. ಆಯ್ತು, ಬಿದಾಡ್ ನೀರು. ಬಿದಾಡ್ನಿ. ಪೋದು ಮಧ್ಯಾಹ್ನ ಪೋದು ಎತ್ತಿಯ. ಪೋತಿನಾಕ ಎಂಕಲೇನು ಮಧ್ಯಾಹ್ನ ತಮ್ಮಳೆಲ್ಲ ಮಾಮಿಲ್ಲ ಎನ್ನ ಮರ್ಮಲ್ ಊಲ ಎಲ್ಲ ಎತ್ತೊಲಿ. ನಾನ್ ರಾತ್ರಿ ಇಜ್ಜಿ. ರಾತ್ರಿ ಸೈದಿನಾಕಲೆ ಎಲ್ಲೆಪ್ಪುಂಡು ಎಂಕುಲು ಜೂವಡುಲ್ಲತ್ತೆ ತಾತ ಊಲ ಎಲ್ಲ ಎತ್ತೋಲು ಬಾರಿ ತಮ್ಮನ ಬೊಮ್ಮನ ಬಾರಿ ಗೌಜಿದ ಒಣಸು, ಜನ ಮಿಜಿ ಮಿಜಿ ಇಂಚೆನೆ. ಅಂಚಾದ ಎಂಕಲೆ ಬಾರಿ ಖುಷಿ ಆಂಡು. ಅದು ಒಣಸಾದು ಮರ್ಮಲ್ಡ ಪಂಡೆ, ನಮ್ಮ ಪೋಯ್ ಮಗ ದೂರ ತಾಜತ್ತ ಐಕ್ ಮರ್ಮಲ್ ಪಂಡೋಲಿ, ಈರ್ ಪೋಲೆ ಈರ್ಲ ಮಾಮಿಲ, ಯಾನ್ ಪಿರ ಹೊಡ್ದು ಬರ್ಪೆ. ಯಾನ್ ಬತ್ತಿದ್ ಈತು ಪೊರ್ತಾಂಡು ಮರ್ಮಲ್ ನನ್ನಲ ತೋಜೋಲು ತಾಜಿಗೆ ನಿಲ್ಕ ತೂಪೆ. ದಂಡಿಗೆ ಬರೊಂದುಂಡು. ದಂಡಿಗೆ ಫುಡೆಟ್ ನಡ್ತೊಂದು ಬರೊಂದುಲ್ಲ ಮರ್ಮಲ್. ಐಟ್ ಒಂಜಿ ಏರೇನೋ ಕುಲ್ಲಾದೋಲು. ಅಂದಪ್ಪ. ನಿಲ್ಕ ತೂಪೆ ಕಲ್ವಿ ಮರಣಿ ಕೈಕಾರ್ ಗಾಡ್ ನರಮಣಿ ತೊಂಬೈದೋಲು. ಎಂಕಲ್ಲ ದನಿಕುಲು ನುಪ್ಪು ನೀರು ಕೊರಳಿ ಬಂತೇರ್ಸುವ ಇಲ್ಲಡೆಲೆ ತುಂಬ ತಾಂಕುಲೇಂದು ಬಂತಿಜೇರು. ಮೋಲ್ ಫರ ಊರ್ದಲ್ ಗೊತ್ತಾಂತ ಇಟ್ಟು ಕುಲ್ಲವ ಬೈದೋಲು. ನೆನ್ನ ಇಲ್ಲಡೆ ಧನಲಕ್ಷ್ಮಿ ಅದು ಪುಗ್ಗುಲು ನೆನ್ನೆ. ದರಿದ್ರ ಲಕ್ಷ್ಮಿ ಅದು ಪುಗ್ಗಿಯೋಲು. ಅಂಚೆ ಅದು ಪುನಃ ನನ್ನ ಎಂಕ್ ನನ್ನ ಇಲ್ಲು ಬೊರ್ಚಿ, ಬದುಕು ಬೊರ್ಚಿ, ಬಂಗಾರ ಬೊರ್ಚಿ, ಪದ್ಯ ಬೊರ್ಚಿ, ಗಾನದ ಕೊಟ್ಟೆ ಬೊರ್ಚಿ, ಎಂಕ್ ಮಗೆ ಬೊರ್ಚಿ, ಮರ್ಮಲ್ ಬೊರ್ಚಿ. ಬುಡೆದಿಲ್ಲ ಉರ್ಚಿ. ಬುಡೆದೊಂಜಿ ಬೋಡಿ. ಬೋಡ. ಕಡೆಕಾಲು ದಾಂಚಿನ ಬುಡೆದಿ ಐಕೆ ಬುಡೆ ತಿನ್ಪಿನ್. ಹಾ ಹಾ ಅಲ್ಡನೆ ಪನ್ಪೆ ಅವ ಅಪ್ಪಿ ರಡ್ ಸೇರ ನೀರ್ ತೆಲ್ಲ ಒಕ್ಕಡೆವು. ಅಡಿಗೆ ಚುಯಿಂಕ ಮೈಪು ಗಂಟು ಕಟ್ಟು ನಮ ಒಂಜಿ ಮೈಸುಡಿ ಒಂಜಿ ಲಾಂಟನು ಒಂಜಿ ಪಜ ಬತ್ತೊಂದು ನಮ ಊರು ಬುಡ್ಕ ಪೋಯ್. ಅದು ಏರು ಪೋಪಿನರೆ ನೀರು ತೆಲ್ಲೋದು ಹೇಗೆ? ಯಾನ್ ಪೊದ್ದೆರಡೆ ತೊಟ್ಲಲೆ ಹೋಪಿನ ಊರು ಬುಡ್ಪಿನಗಲೆ ಬಡಾನಗ ಬೊಕ ಬಿಜಿಕ್ರೆ ತಿನ್ಪಿನಿ. ಮೈಪು. ಮೈಪು ಅಡ್ಪಾರೆ. ಪಜ. ಪಜ ಜೊಪ್ಪರೆ. ಲಾಂಟಂದು ಹೇಗೆ? ಲಾಂಟಾನು ಪೊರ್ತು ಕಂತನಾಗ ಪೊತ್ತಾದು ತಿಗಲದ ಮಿದ್ದಿದ್ದು ಜೆತೊಂಡು ಇಂಜಿನಿಯರ್ಲ ದೂಂಕು ಪೋಯಂಡ. ಅಂಚ. ಯಾನ್ ಪೋಪಿನೆ. ಪೋಲಿ ಪೋಲಿ. ಓ, ಈ ಬತ್ತ ಮಗ ನನ್ ದೆತ್ತ ಈ ಆ ಕಲ್ವಣ್ಣು ಲೆತ್ತ ಬರ್ತದೆ ಎನ್ನ ಇಲ್ಲನ್ನು ಸುಡು ಸುಕಾರಿ ಮಲ್ತು ಪಾಡಿಯ. ಎಂಕ ನನ್ನ ಗತಿದಂತ ದನಿಕಲೆ ಗೊತ್ತಾಂಡ ಎನ್ನ ನಿಗಂಟು ಕೇರ್ಪೇರು ಮಗ. ಏರ್ ಕಲ್ವೀರು? ಕಲ್ವೆ ಎಲ್ಲ ಜನ ದಂಡಿಗೆ ಹಿಡಿತೀನ. ಅಯ್ಯೋ ಪನ್ನಡೆ ಮಾಮಣ್ಣ, ಕಲ್ವೆ ಅತ್ತಾರು. ಇವರೇ ಉಜ್ಜನಪುರದ ಗರಸು. ಅಂದ ಮಾಮಣ್ಣ. ಇವರೇ ವಿಕ್ರಮನೆಂಬವರು ಭಾವ. ಓ ಮಾಮಣ್ಣ. ಗ್ರಹ ಪೀಡೆಯಿಂದಲೇ ಇವರಿಗೆ ಇಟ್ಟು ಕಷ್ಟವು ಬಂತು ಮಾವ. ಮಾಮಣ್ಣ. ಮಾವ. ಧರ್ಮ ನೀತಿಲಿ ರಾಜ್ಯವಾಳುವ ರಾಜತೇಜರು ಇವರು ಮಾವ. ಅಂದ ಮಾಮಣ್ಣ. ಮಾವ. ಇವರೇ ಉಜ್ಜನಪುರದ ಗರಸು ಮಾವ. ಮಾಮಣ್ಣ. ಓ. ತತ್ತದಲಾರನ ಬಗ್ಗೆ ನಾನೊಂದು ಶಬ್ದ ಈರ್ ಪನಿಯರ ಬಲ್ಲಿ ಮಾಮಣ್ಣ, ಎಂಕ್ ಕೇನಿರ ಆಪುಜಿ. ಕಲ್ವೆ ಮಗ ಮೂಳು. ಅಯ್ಯೋ, ಆರು ಕಲ್ವೆ ಎತ್ತು ಮಾಮಣ್ಣ. ಏರು ಗೊತ್ತುಂಡೆ? ಏರು? ಉಜ್ಜನಾಪುರತ ಅರಸು ಚಕ್ರವರ್ತಿ ವಿಕ್ರಮಾದಿತ್ಯರನ ಬಗ್ಗೆ ಕೇಂದ್ರ ತೇರಿದಾರಾ ಇರು? ಯಾನು ತೂತಿಜಿಲ್ಲ ಪನ್ಪಿನಗೆ ಅಂದೆ. ಕೇಂದರೆ. ಆ ವಿಕ್ರಮಾದಿತ್ಯರ ಪಂಡೆ ಏರ್? ಏರು? ಆರು ಪಾಪದಗಲೆಗೆ ಮದುಮೆನಗ ಕರಿಯಮಣಿ ದಾರೆ ಸೀರೆ ಪೂರ ಮದ್ಮೆದ ಖರ್ಚಿ ಕೊಡ್ತಿನಾರು. ಪಾಪದಗಲ್ನ ಬಂಜಿ ತೂದು ಬಂಜಿ ನುಪ್ಪು, ತರೆ ತೂದು ಎಣ್ಣೆ, ಮೇಯ್ ತೂದು ಕುಂಟು, ಏರೆಗೆ ಜಾಗಿಜ್ಜ ಅಗಲೆಗೆ ಜಾಗ್, ಏರೆಗೆ ಇಲ್ಲಿಜ್ಜ ಇಲ್ಲಿ ಕಟ್ಟು ಕೊಡ್ತಿನಾರು. ಜೂವಪ್ಪ ಸ್ವರ್ಗಲೋಕ ಹೋಗ್ಬೋದು ದೇವೇಂದ್ರ ಡೆಂಚಿನ ಚರ್ಚೆ ಮಲ್ತದು. 32 ಬೊಂಬೆಲಿತ್ತಿನ ಸಿಂಹಾಸನ ಭೂಮಿ ಕಂಜಿನಾರು ಧೀಮಂತ ಶ್ರೀಮಂತ ವ್ಯಕ್ತಿ ನಿಕ್ ಜನ ಪಗರ್ದನು. ಇಜ್ಜಿ ಮಾಮಣ್ಣ, ಜನ ಪಗರ್ದಿನತ್ತು ಅಂಚಿನ ಪುಣ್ಯಾತ್ಮ ಆ ಯೋಗ್ಯತೆ ಇತ್ತಿನಂಚಿನ ಯೋಗ್ಯತಾ ಸಂಪನ್ನೆ ಆ ಪುಣ್ಯಾತ್ಮ ಇಂಬೇರೆ ಮಾಮಣ್ಣ ಇಂಬೇರೆ. ಯಾನ್ ಒಂಜಿ ವಿಶ್ವಾಸಡಲ್ಲಿ ತೊಂದು ಬೈದಿನಾರೇನು ಈರ್ನ ವಿಶ್ವಾಸಡು ನಮ್ಮ ಇಲ್ಲಲಾರೇಗು ಕುಲ್ಯರ ಒಂಜಿ ಅವಕಾಶ ಮಲ್ತು ಕೊರ್ಕ. ಎಂಕ್ ನುಪ್ಪು ಕೊರುಚಿ ಮಾಮಣ್ಣ. ಎನ್ನ ಬದಲಿಕ್ಕೆ ಎಂಕ್ ಕೊರ್ನ ನುಪ್ಪು ನಾರೆ ಕೊರ್ಪೆ, ಎಂಕ್ ತೆಲಿ ಕೊರ್ದುಂಡ ಐನು ಪರ್ದು ಜೀವನ ಮಲ್ಪೆ. ಆರೆ ಒಂಜಿ ಸಾಂಕುನ ವ್ಯವಸ್ಥೆ ಅವಡು ಮಾಮಣ್ಣ, ಒಂಜಿ ಸಾಂಕುನ ವ್ಯವಸ್ಥೆ. ಅಂಚಂಡ ಎಂಕಲ್ಲ ದನಿಕುಲ್ಡ ಕೇಂದ್ ಬರ್ಪೆ. ಅವು ತಾಂಕ್ ಅಂದ್ ಬಂಡೆಟ್ ತಾಂಕ್. ಸರಿ ಮಾಮಣ್ಣ. ಭಟ್ರು ಭಾಗವತರ ಯಾನ್ ಎನ್ನ ಮರ್ಮಲ್ ಪನ್ಲೆಕಂಡೆ ದನಿಕುಲ್ ನಡೆ ಪೋಯೆ. ಈರ್ ಕೈಕಾರ್ ಕಟ್ ಬಂದ ನರಮಣಿ ನಾನು ಇಲ್ಲಡೆ ಕೊನೋ ತಾಂಕು ವೆಂಡೆ. ಆರ್ ಓಲಿತ್ತೇರು? ಆರ್ ಓಲಿತ್ತೇರು? ಆರ್ ಮಸನೊಡ್ಗುಲು ಅಂತೇರು. ಮಸನ? ಅಂದ್ಯೆ. ಮಸನತ್ತಿಯವು. ಓ. ಸಿಂಹಾಸನ. ಅವೇ ಸಿಂಹಾಸನ ಐತೆ ಕುದೊಂತಿ. ಅಂಚಾದ ಯಾನ್ ಕೇಂಡೆ ಬಾರಿ ಆ ಒಂದು ಬಂಡೇರಿ ಬಾರಿ ಖುಷಿ ಆಂಡ್. ಈ ಎಂಕಲ್ನ ಒಕ್ಕೆಲ್ ನಕಲ್ ನೆಟ್ಟು ತಾಂಕುವೆ ವನ್ಪಿನ ಈ ಒರಿ ಮಾತ್ರ ಈ ನರಮಣಿ ಹತ್ತು ಬಂಡೇರು. ರಕ್ಕಸೆ. ರಕ್ಕಸೆ ಈರ್ಲ ಇರ್ನ ಕುಟುಂಬದ ಕುಲ್ಲ ಇದೇ ಬೋರ್ತಿನ ಒಂಜೆಲ ಬರ್ಪು ಅಂಚಾತ್ ದೇವೇರ್ ಲೆಕ್ಕ ಅಂತಿನೇ. ಅಂಚಾತ್ ಉಪ್ಪುನಗ ಕೊನೊ ತಾಂಕಲ ಅಲ್ಲೇ ಪೇರು ಕೊಜ ಪುಗುರ್ದು ಎಂಚಿನ ಬೋರ್ಡ್ ಮುಲ್ತುರ್ದು ಕೊನೊ ಬೂಡುರ್ದು ಬತ್ತು ಕೊನೊ ರಡ್ಡು ಕಬಳ್ತಿ ಬೆತ್ತ, ರಡ್ಡು ಅರಿತ ಮುಡಿ, ರಡ್ಡು ಅರಬಳಂತದ ಮುಡಿ ಪೂರ ಕೊರಿಯರಿ ದುನ್ನದೇನು ಬುಡ್ದು ಬೈದೆ ನಡಪು ನೆಂದೇರೋ ಬೈದೆ. ದೇವೇರು ಕೊರ್ನಾಗ ಕುಟು ಕುಟುದು ಕೊರ್ಪೇರು ಮಣ್ಪಿಣಕ್ ತೂಲೆ ಯಾನ್ ಇಲ್ಲ ಜಾಲುಡು ತೂಪೆ ನಲ್ಪ ಪೆತ್ತೊಲುಲ್ಲ. ಓಲ್ತವು. ಏರೇರು ಬುಡ್ದೆ ದಿನ ಈ ರಡ್ಡು ಪೆತ್ತದ ಬೇರಿಯ ವೈದಿನಿ. ಅಯ್ಯಯ್ಯ. ಅಂಚೆ ಅದು ಉಪ್ಪುನಾಗ ದೇವೇರು ಮನಸ್ಸು ಮಲ್ತಿಡ್ಲ ಯಾನ್ ಎಂಚ ಆಯೆ ತುಲಿ. ಅಂದ. ಮಗ. ಓ. ತಾಂಕಗ ಅಂದ್ ಬಂಡೇರು. ಅಂದ ಮಾಮಣ್ಣ. ಓ ದೇವೇರೆ ಮಾಮಣ್ಣ. ಓ. ಈರ್ನ ಕಾರು. ಕಾರ್ ಅವಳು ತಾರಿದ ಮರ ತಾಡಿರ್ದಿತ್ತೆ ಅವಳ ಪೊದ್ ಬುಲ್ ಬೂರ್ ನಂದು ಬೊಕವು ಕಾರು. ಈರ್ನ ಪುನೀತವಾಯಿನ ಕಾರು. ಪುನೀತ್. ಉಂದು ಮಾಮಣ್ಣ. ಪುನೀತ್ ಬೈದಿನ. ಪುನೀತ್ ಅತ್ತು, ಪುನೀತ ಬಂಡ ಪವಿತ್ರ ಅಂದು. ಅಂದ ಮೂಲ ಉಂಡು. ಅಂದ್ ಪತ್ತು ಯಾನ್. ಪತ್ತೆ. ಈರ್ನ ಅರಮಾನಿ ಅತ್ತು ಮಾಮಣ್ಣ. ಯಾನ್ ಭೂತ. ಸಾಕ್ಷಾತ್ ದೇವೇರಿ. ಈರನಂಚಿನ ಒಂಜಿನ ಮಾಮಣ್ಣನ ಯಾನ್ ಮಾಮಣ್ಣೆ ಅದು ಪಡೆಯನೆ ಇನ್ನು ಯೋಗ ಅಣ್ಣ ಒಂಜಿ ಉಪಕಾರ ಮಲ್ಪಲಿ. ಆರ್ನ ಕೆಬಿಕಿ ಗಿಣ್ಲಕ್ಕೆ ಕಡು ಕಳುವೆ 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 ಬಂತಾರೆ ಪೇರ್ದ ಲಕ್ಕಂದಿನ ಆರ್ನ ಮನಸ್ಸಿಗೆ ಎತ್ತು ಬೇನೆ ಆತನದ ಅನ್ನ ಮಾಮಣ್ಣ. ಇಂಕ್ ಬೋರ್ಡ್ ಅದು ಒಂಜಿ ಆರಡ ಕ್ಷಮೆ ನಟ್ಟು ನೋಡೀರಿ. ಏರು? ಈರು. ಈ ಅಂಡ ತೆರಿದಿನಾಲ್ ಮಗ ಕಲ್ದಿನಾಲ್. ಯಾನ್ ದಾಲ ಕಾಲ್ ಪಂದಿನೆ ಕಾಲ್ ಕೊಪ್ಪರದ ಗಿರಾಕಿಲಡ ಪಾತಿರ್ನೆ. ಈ ಅಂಡ ಎನ್ನ ಪಗತೆ ತಮ್ಮಲೆನ ಪಗತೆ ಈಕೆ ನಾವ. ಆಪುಣ ಮಾಮಣ್ಣ. ದಾನಿ. ಎರ್ಮೆಗೆ ಜ್ವರ ಬತ್ತಂಡ ಎರುಕು ಬರೆ ಒಯ್ತುಂಡ ಆಪುಂಡೆ. ಏರು ನಿಗಂಟು ಸಾಯಿಪುಂಡು. ಅಡ್ಪಿಲಿಡು ದಂಟು ಬೂರುಂದಂಡ ಜಾಲಿಡ್ ಲಕ್ಕೇರ ಆಪುಂಡೆ. ಜಾಲಿಡೆ ಬೂರ್ದಿನವಲೇ ಕೈ ಕೊಡ್ದು ಲಕ್ಕೋಡು. ಈರೆಗೆ ಕಂಡಾಬಟ್ಟೆ ಬಡಾನಗ ಯಾನ ಬಂಜಾರ ಒಣಸು ಮಲ್ತಂಡ ಈರ್ನ ಬಡವು ತೆಕ್ಕುಂಡೆ. ಭಟ್ರೆ. ಓ. ಒಂದು ದಿವಸಲ ಮುಂಚೆ ಚೂಟಿ ಇಂಡಿ. ಚೂರು ಕಾರ ಉಂಡು. ಅಂದಂದೆ ಅಂದ್ವಂಡ ಯಾನೇಕೆ ನೋಡೊಂದು. ಅಂದಂದೆ. ಅಂಚನೆ ಒಂಜಿ ಕೆಲಸ ಮಲ್ಪ. ದಾನೆ ಅಲ್ಪೊಡು. ಉರ್ಪೆಲೆರ್ತ ಗಂಜಿ ಮಲ್ಪ, ಕೊಡಕೆಂದ ಚಟ್ನಿ ಮಲ್ಪು, ಗುರ್ಕೆ ತೂಪಾಡು. ಗುರ್ಕೆ. ಅದು ದಿಕ್ಕೇಲ್. ಆ ದಿಕ್ಕೇಲಿ. ಯಾನ್ ದನಿಕುಲ ಎಲ್ಲ ತಾರ್ಪೆ. ಆ ಮಾಮಣ್ಣ. ಸ್ವಾಮಿ ದನಿಕುಲ ಎನ್ನ ಮರ್ಮಲ್ನ ಭಾಗ್ಯೋಡು ಇಲ್ಲಡೆ ಬತ್ತಾರೆ ಬತ್ತಿನಾರೆ ದೂರೋಡು ತೂದೇನು ಕಲ್ವೆ ಕಲ್ವೆ ಎಂದು ಬಂಡೆ ಅವಿನ ಕೇಂದ್ರಲ ಕೇನಂದ್ ಲೆಕ್ಕ ಮಲ್ದಿನ ಬಾರಿ ಮಲ್ಲ ಶಕ್ತಿ ಇರು. ಎಂಗಲ್ಲ ಪಾಪದ ಸಂಸಾರ ಎಂಕಲೆಗೆ ತಮ್ಮಲಾದ ಬುದ್ಧಿ ಬಂದು ಎಂಕಲ್ನ ಕುಟುಂಬದ ಒಂದು ಸದಸ್ಯ ಆದ ಎಂಕಲ್ಲೇನು ಇರು ಬೆಳಗವಡು ಬೆಳಗವಡು ಬೆಳಗವಡು. ಎಂಜಿನ ಮೂರು ಭೂತ ದರ್ಶನ ಈರೆಂಜಿನ ಈರ ಅವಳು ಕುದೋ ಅಂತಾರೆ ಪುಡತ್ ಮಾಡುವರ ಎಲ್ಲ ಎಂಜಿನ ಬಟ್ಟಲ್ ಬೊಟ್ಟುವರ ಇದು. ಅತಿ ಈ ಕ್ಷಮೆಗೆ ಅತಿ ಆರೆ ಈ ರಾಜ್ಯೋತ್ಸವ ಪ್ರಶಸ್ತಿ ನರಮಣಿ ಬೇತೆ ಹಾಕಿದ ಬೊಡ್ಚೆನ್ನದ ಬಟ್ಟು ಬೊಟ್ಟುನ. ಅತಿ ದನಿಕುಲ ಕ್ಷಮೆ ಕೊರ್ಲಿ. ಈ ರೆಂಜಿನ ಕ್ಷಮೆಗೆ ಎಣ್ಣೆ ಧೂಮಾವತಿಗೆ ಮಧು ಬನ್ನೆ. ಧೂಮಾವತಿ ಮಧು ಪಂಡ್ರೆಲ್ಲ ಪಂಡ್ ಪೂಜಿ ತಿಂಡ್ರೆಲ್ಲ ತಿನ್ ಪೂಜಿ ಕ್ಷಮೆ ಕೊರ್ಲಿ. ಸ್ನೇಹಿತನೆಯಳಗೊಡದಿರು ಜನಕ್ಕೆ ಕಳೆಗುಂದಿ ವಿಕ್ರಮನು ಇಲ್ಲಿಯನು ಎಂದೋ, ಕಳೆಗುಂದಿ ವಿಕ್ರಮನು ಇಲ್ಲಿಯನು ಎಂದೋ, ಮರ್ಮ ಇರಲಿ ಬೇಕು ಕರ್ಮ ಹರಿಯುವವರೆಗೆ, ನಮಗಿನ್ನೂ ಆಪ್ತಾರು ನೀವು, ನಮಗಿನ್ನೂ ಆಪ್ತಾರು ನೀವು. ಕೇಳಯ್ಯ ಸ್ನೇಹಿತನೆಯಳ ಕೊಡದಿರು ಜನಗೆ ಜನಗೆ. ರಾಮಣ್ಣ ಗಾಣಿಗ ದನಿಕುಲ ನಿನ್ನನ್ನು ಸ್ನೇಹಿತೆಂದು ಯಾನು ಒತ್ತೊಂದಾಂಡು ವಾ ಕಾರಣಗುಲ ಸ್ನೇಹಿತರನ್ನ ನಡುಟು ವಂಚನೆ ಉಪ್ಪೆರೆ ಬಲ್ಲಿಗೆ. ಅಂದಪ್ಪ. ಐಟು ವಾ ಕಾರಣಗುಲ ಮೋಸ ಉಪ್ಪೆರೆ ಬಲ್ಲಿಗೆ. ಒಂಜಿ ವೇಳೆ ಅಂಚ ಮಲ್ತನಂದಾಂಡ ಸೈತನ ಪೊರ್ತುಡು ಆ ಪುಣೋನು ವಾ ಕರುಕುಲ್ಲ ಮುಟ್ಟು ಜಗೆ ಮಿತ್ರದ್ರೋಹ ಮಲ್ತನಾಯಗಿ. ಅಂಚಾಯಿ ನೀಡಿದವ ರಂಜಿನಡ ಯಾನು ವಾ ಕಾರಣಗುಲ ಬೇನೆ ಬೇಸರ ನಡ ಈ ಜಾಗಡು ಈ ಅತ್ತ ಬೇತೆ ಏರಿತು ದುಂಡ್ಲಂದುವೇ ಪಾತೆರುನು ಪಂತ್ವೇರು. ಅಂಚಾದಿ ಇಂಕ್ ಬೇಜಾರು ದಾಲಜ್ಜಿ ಅಂಡ ಎನ್ನ ರಡ್ಡು ಪಾತೆರುನು ಈ ನಡಪಾದು ಕೊರಡು ರಾಮಣ್ಣ. ದಾದೆ. ಒಂಜಿ ಯಾನು ವಿಕ್ರಮೇ ಮುಲ್ಪ ಕಳೆಗುಂದುದು ಉಲ್ಲೇ ಪನ್ಪುನಂಚಿತ್ತನ ಸತ್ಯ. ನಮ್ಮ ಈ ಒಂಜಿ ಇಲ್ಲದಕ್ಲೆನ್ ಬುಡ್ದು ಮೂಜಂದಕ್ಲೆಗ ಗೊತ್ತಾಯರೆ ಬಲ್ಲಿ. ಇಲ್ಲದಕ್ಕಲು ಬಂಡ ಯಾನು ಒರಿ ಮಾತ್ರ ಬೊಕ ಎಂಕಲ್ ನಲ್ತಡ ಮೋಂಟಿಡ ಮೀನಿ ಬಂಡಂಡ ಗಾಳಿಗೆ ಕಸ್ತೂರಿ ಕೊರ್ಲೆಕ್ಕ ನೀವು. ಅಂಚಾದು. ವಿಷಯ ಗೊತ್ತಾರೆ ಬಲ್ಲಿ. ಅಂಚಾದ ಈರೇ ಪಂಡು ಜರಡಾಂಡು. ಅರಡ ಯಾನ್ಲಾಪ ತೆರಿಪಾವುಜಿ. ತೆರಿಪಾವುಜಿ. ವಾ ಕಾರಣಗಳ ಈ ಸತ್ಯ ಪಿದೈ ಬರ್ರೆ ಬಲ್ಲಿ ಕಾಲ ಬನ್ನಗ ಯಾನೇ ಪನ್ಪೆ. ನನೊಂಜಿ ವಿಚಾರ ದಾನೆ ಎಂದು ಕೇಂಡ. ಇನಿ ಮುಟ್ಟ ಏರೇರು ಕೊರ್ಪುನ ಚಿತ್ತನ ನುಪ್ಪು ನೀರ್ಗ ಕೈಯೇರ್ದು ಬದುಕನಾಯ ಯಾನ್. ನನ್ನ ಅಂಚಾಯರೆ ಬಲ್ಲಿ. ಎನ್ನ ನುಪ್ಪುದ ಖರ್ಚಿದಾತ ಬೆನುವೆ ಪನ್ಪುನ ವಿಶ್ವಾಸ ಎಂಕಿಜ್ಜಿ ಆಂಡ ಎನ್ನ ಉಪ್ಪುದ ಖರ್ಚಿಗಾಂಡಲ ಯಾನು ಬೆಂದದ ತಿನ್ನೋಡು ಒಂಜಿ ಆಶೆ ಉಂಡು. ಅಂಚಾದಿ ಗಾಣದ ಕೊಟ್ಟೇಡು ಇಂಕೊಂಜಿ ಬೇಲೆ ಬೋಡಿತ್ತನತ್ತ. ಕೈಕಾರಿ ಇಜ್ಜಿಡ್ಲೆ ಇಂಕ್ ಬೇಲೆ ಕೊರಡು ಬೇಲೆ ಕೊರಡು ಕೈಕಾರಿ ಇತ್ತಿನಕುಲೇ ತಿರ್ಗೊಂದುಲ್ಲೇರು. ಅಂದಪ್ಪ. ಕಲ್ತೇರು ಒಂಜಿ ಈತ ಮಲ್ಲ ಕಲ್ತಿನ ಅವನೇನು ಪುಸ್ತಕವನ್ನು ಪತೊಂಡೇರು. ಅಪ್ಪೆಮ್ಮಡ ಬಂಡೇರು ನೀರುದ್ಯೋಗ ನೀರುದ್ಯೋಗ. ಬೆನ್ಪುನಾಯಗ ಬೆನ್ಪುನ ಏತು ಬೋಡನ್ಲ ಬೇಲೆ ಉಂಡು ಮನಸ್ಸು ಬೋಡು. ಅಪ್ಪೆಮ್ಮೆ ಪೋನೆ ಪೋಪಿನ ಖರ್ಚಿಗೆ ಒಂತ ಪಾಡ್ನಿ ಕಿಸೆಕ್. ಅವೇನ್ ಸಮ ಉಂಡೇರು ತಿಂಡೇರು ಬೈಯಾಡ್ ಬತ್ತೇರು ನೀರುದ್ಯೋಗ. ನೀರುದ್ಯೋಗ ಬೊಕ್ಕ ಒಂಜಿ ದಿನ ಗೊತ್ತಾಪುಂಡು ಅಕ್ಲೆಗ್ ಜೋಕುಲ ಅನಗ. ಆಂಡ ಕೈಕಾರ ಇತ್ತಿಂಡಲ ತಿರ್ಗುನಕ್ಲು ಉಲ್ಲೇರು ಪನ್ಪಿನೆಕ್ ನೀರ್ ಕೈಕಾರ ಇದ್ದಿಡ್ಲ ಎಂಕ್ ಬೇಲೆ ಕೊರಡು ಉಂಡಿನೆಕ್ ಉಪ್ಪು ದಾತಾಂಡಲ ಋಣ ತಂದವೆ ಅಂತ ಪನೊಂದುಲ್ಲಾರ. ಐತ ಬೇಲೆ ಇಂಕ ಗೊತ್ತುಂಡತ್ತೆ. ಅಂಚಾದ ಒಂಜಿ ಬೇಲೆ ಕೊರಿಯರಂದಾಂಡ ಮೂಲು ದನೆಲ್ಲ ಮಲ್ತೊಂದು ಎನ್ನಾಲಿಗೆ ಇತ್ತೋನುವೇನು. ಈರ್ಲ ಈರ್ನನ ಒಂತೆ ನರ ಮಾಡ್ಲೇಟ ಪಾತೇರ್ನ ಕಮ್ಮಿ ಮಲ್ಪು ಬಾರಿ ಹೆಚ್ಚಾಂಡ್ ಈರ್ ಪಾತೇರ್. ಅಂಚ ತೋಜು ನಿತ್ತೆ ಎಂಕಲ. ಅದೇ. ಪೊಡ್ಚಿತ್ತ ನೀತ ಪಾತೇರು ನಾನು. ಅಂಚ ಅದು ಉಪ್ಪುನಾಗ ಯಾನ್ ಅವು ದಾಯ ಬಂಡೆ ಬಣಿ. ದಾಯಿ. ಗಾಣದ ಕೊಟ್ಟೆಡು ಉಪ್ಪುನು ಬೋರ್. ಸರಿಯಪ್ಪ. ಇತೋರ್ತು ಯಾನ್ ಗಾಣದೇರೊಂದಿತ್ತೆ. ಪಿದಾಯಿ ಪೋನಾಗ ತುರ್ತುದ ಬೇಲೆಗೆ ಪಿದಾಯಿ ಪೋನಾಗ ಗಾಣದ ಜಿಡ್ಡದ ಮಿತ್ತು ಪೊಯ್ಯದ ಗೋಣಿ ದೀದ್ ಆಯ್ತ ದುಣ್ಣೋಗು ಈ ಬೋರಿಲ್ ಬಲ ಬಲಿ ಬರೊಂದಿತ್ತೆ. ಅಂದಪ್ಪ. ಇತ್ತೊಂಜಿ ಕೆಲಸ ಮಲ್ಪ ದನಿಕುಲ. ಓ. ಪೊಯ್ಯದ ಗೋಣಿನ ತಿರ್ತು ಜಾರಾದ ತೆರ್ತುದಿರೆ. ಕಾಣದೇ ಇರುವೆ ಕಾಣದೇ ಇರುವೆ. ಕಾಲಗಳೆಯುತ್ತಲೋಲ ವಿಕ್ರಮ ತೇಲಿ ಮನೆಯೊಳು ಗಾಣ ಹೊಡೆಯುವುದ ಆ ತೇಲಿ ಮನೆಯೊಳು ವರುಷ ಏಳು ಕಳೆದಾತ ಲೀಲೆಯಿಲ್ಲ ಪರಡು ಕೈಯೊಳು ಎತ್ತುಗಳ ಗಾಣ ಹೊಡೆಯುತ್ತ ಓ ಹೋಯ್. ಪರಡು ಕೈಯೊಳು ಎತ್ತುಗಳ ಗಾಣ ಹೊಡೆಯುತ್ತ ಓಹೋ ಹೋಯ್. ಚಂಡ ವಿಕ್ರಮ ರಾಜನಿರುದಿರೆ ಚಂಡ ವಿಕ್ರಮ ರಾಜನಿರುದಿರೆ ಆ ಆ ಆ ಆ ಆ ಆ ಕಾಲಚಕ್ರ ತಿರ್ಗೊಂದೇ ಉಂಡು. ಗಾಣದ ಕೊಟ್ಟೆಡು ಗಾಣದ ಬೋರ್ಲುಲ ತಿರ್ಗೊಂದೇ ಉಲ್ಲ. ಈ ವಿಕ್ರಮಾದಿತ್ಯನ ಜೀವನ ಚಕ್ರಲ ತಿರ್ಗೊಂದೇ ಉಂಡು. 7.5 ವರ್ಷ ಇಂಚ ಕರಿಂಡು ಪಂಪಿನವೇ ಇಂಕ ಗೋಚಾರಗು ಬರೊಂದಿಜ್ಜಂದಿ ಲೆಕ್ಕ ಎನ್ನ ದಿನ ಕರಿತು ಒಂದುಲ್ಲೆ. ರಾಮಣ್ಣಗಾಣಿಗೆ ಕೈಕಾರ ಸರಿತನ ಏತು ಎಣ್ಣೆದೆತ್ತೊಂದಿತ್ತೆನ ಐತ ರಡ್ಡು ಪಾಲು ಎಣ್ಣೆನು ಮೊಂಡು ಕೈಟು ಯಾನದೆತ್ತು ಕೊರೊಂದುಲ್ಲೆ. ಎಂಚ ಸಾಧ್ಯ ಆಂಡು ಯಾನ ಕಲ್ತನ ವಿದ್ಯೆ ಬಾಯಿ ಬರಂದನ ಕೈಕಂಜಿಳ್ಳಲ ಪಾತೆರ್ರೆ ಎಂಕು ಗೊತ್ತುಂಡು. ಎಂಕು ಗೊತ್ತುಂಡು ಒಂದು ಆಗ ಗೊತ್ತಿಜ್ಜಿ. ಅಂಚಾದೆ ಪಾತೆರೊಂದು ಪಾತೆರೊಂದು ಪದ ಪಂಡೊಂದು ಯಾನ ಕಲ್ತನ ಸಂಗೀತ ವಿದ್ಯೆನು ಉಪಯೋಗ ಮಲ್ತೊಂದು ಆ ಬೋರ್ಲೆಗ್ ಆಯಾಸ ಒಂದಿ ಲೆಕ್ಕ ಯಾನ ಗಾಣದೇ ಇರೊಂದುಲ್ಲೆ. ಕೈಕಂಜಿಲಾವಡು ಸರ್ಪೆ ಆವಡು ಜೋಕುಲಾವಡು ಶಿಶುರು ವೇತ್ತಿ ಪಶುರು ವೇತ್ತಿ ವೇತ್ತಿ ಪಣಿ ಗಾನರಸಂದೊಂಜಿ ಪಾತೆರ ಉಂಡು. ಪದ ಪಂಡಂದಾಂಡ ಆಯಾಸ ಗೊತ್ತಾಪುಜಿ. ಕಂಡೊಡು ದಪ್ಪುನಕ್ಲ ಉರಿಲು ಪಾಡುನ ಐಕ್ ಅವೇ ರೀತಿಡು ಯಾನು ಈ ಪೊರ್ತುಡು ಪದ ಪಂಡೊಂದು ಸಂಗೀತ ವಿದ್ಯೆ ತೆರಿನಾಯಾದ ಏತೋ ರಾಗುಲಿಡು ಪದ ಪಣ್ಣಿಡ್ದಾವರ ಈ ಬೋರ್ಲಿಗೆ ಆಯಾಸ ಗೊತ್ತಾಯಿಜಿ. ಆಂಡ 7 ವರ್ಷ ಕರಿನಂಚಿತ್ತನ ಈ ಪರ್ವಕಾಲ ಎತ್ತನಗ ಎನ್ನ ಮನಸ್ಸಿಗೆ ದಾದನಾ ಒಂಜಿ ಉಲ್ಲೇಸ ಎನ್ನ ಜೀವನಡು ದಾದನಾ ಒಂಜಿ ಬುಡುಗಡೆದ ಭಾಗ್ಯ ತಿಕ್ಕು ನಂಚಿತ್ತನ ಸಂತೋಷದ ಉರ್ಕು ಈ ಪೊರ್ತುಡು ಎಂಕೆ ಗೊತ್ತುದಾಂತಿಲೆಕ ಒಂಜಿ ಪೊಸ ರಾಗ ಇಂದು ಎಂಕ ದೇವಲೋಕುಡು ದತ್ತವಾಯಿನವು ಅಗ್ನಿದೇವರ ಅನುಗ್ರಹ ಮಲ್ತಿನವು ಇನಿ ಮುಟ್ಟ ಇನ್ನು ಉಪಯೋಗ ಮಲ್ಪನ ಅವಕಾಶ ಇಂಕ ತಿಕೀಜಿ. ಪವಿತ್ರವಾಯಿನಂಚಿತ್ತನ ದೀಪಕಮಾಲಾ ರಾಗ ದೀಪದಾಂತೆ ಬತ್ತಿದಾಂತೆ ಯಾನು ಪಂಡೆನ್ನಾಂಡ ಕಂಡ ಅಧ್ಯಾಪುಂಡು ಕಡೆಸಾವುಜಿ ಯಾನ್ ತಿರಿನಂಚಿತ್ತನ ಪದೋನು ದೀಪಕಮಾಲ ರಾಗಡು ಪನ್ಪೆ ಪನ್ಪೆ. ದೀಪಮೂಲೆ ಸ್ಥಿತೋ ಬ್ರಹ್ಮ ದೀಪಮೂಲೆ ಸ್ಥಿತೋ ಬ್ರಹ್ಮ ದೀಪಮಧ್ಯೆ ಜನಾರ್ದನ ದೀಪಮಧ್ಯೆ ಜನಾರ್ದನ ದೀಪಾಗ್ರೇ ಶಂಕರ ಪ್ರೋಕ್ತ ದೀಪಾಗ್ರೇ ಶಂಕರ ಪ್ರೋಕ್ತ ಇತ್ಯೇತ ದೀಪದೇವತಾ ಇತ್ಯೇತಾ ದೀಪದೇವತಾ ಜ್ಯೋತಿ ಶುಕ್ಲಸ್ಯ ತೇಜಸ್ಯ ದೇವಾನಾಂ ಸತತ ಪ್ರಿಯಾ ಜ್ಯೋತಿ ಶುಕ್ಲಸ್ಯ ತೇಜಸ್ಯ ದೇವಾನಾಂ ಸತತ ಪ್ರಿಯಾ ಪ್ರಭಾಕರೋ ಮಹಾತೇಜೋ ದೀಪೋಯಂ ಪ್ರತಿಗಹ್ಯತಾ. ಪ್ರಭಾಕರೋ ಮಹಾತೇಜೋ ದೀಪೋಯಂ ಪ್ರತಿಗೃಹ್ಯತಾ. ದೀಪೋಯಂ ಪ್ರತಿಗಹ್ಯತಾ. ಉತ್ಸವ ಇದೋ ದೀಪಕಮಾಲ ರಾಗದ ಉತ್ಸವ ಉತ್ಸವ ಉತ್ಸವ. ಉತ್ಸವ ಇದೋ ದೀಪಕಮಾಲ ರಾಗದ ಉತ್ಸವ ಉತ್ಸವ ಉತ್ಸವ. ಆ ಆ ಆ ಆ. ತಾನತ್ತಂದನೊತ್ತಾನಿ ತನನಾನೋತ್ತಾನು ತಾನಿತ್ತಂದನತ್ತಾನಿ ತನ್ನನ್ನಾನೋ ತಾನಿತ್ತಂದಾನು ತಾನಿ ತಂದನ್ನಾನು ತಾನಿ ತಂದನಾನು ತಾನಿ ತಂದನ್ನಾನು ತಾನಿ ತಂದನ್ನಾನು ತಾನಿ ತಂದನಾನು. ಆಹಾ ಓ ಆಹಾ ಓ ಆಹಾ ಆ ಆ. ರಾಜ ವಿಕ್ರಮನಗ ದೀಪಕಮಾಲೆ ರಾಘವ ಪಾಡೆ ನಗರ ಪ್ರಕಾಶ ನಗರ ಪ್ರಕಾಶ ನಗರ ಪ್ರಕಾಶ. ರಾಜ ವಿಕ್ರಮನಗ ದೀಪಕಮಾಲೆ ದೀಪಕಮಾಲೆ ದೀಪಕಮಾಲ ರಾಘವ ಪಾಡೆ ನಗರ ಪ್ರಕಾಶ ನಗರ ಪ್ರಕಾಶ ನಗರ ಪ್ರಕಾಶ. ಎಲ್ಲಿ ನೋಡಿದರಲ್ಲಿ ಎಲ್ಲಿ ನೋಡಿದರಲ್ಲಿ ಎಲ್ಲಿ ನೋಡಿದರಲ್ಲಿ ದೀಪದ ಜ್ಯೋತಿ ದೀಪದ ಜ್ಯೋತಿ ದೀಪದ ಜ್ಯೋತಿ ದೀಪದ ಜ್ಯೋತಿ. ಶನಿದೇವಕ್ಕಾಯುವ ವಿಕ್ರಮಗಲ್ಲೇ ವಿಕ್ರಮಗಲ್ಲೇ ವಿಕ್ರಮಗಲ್ಲೇ. ತಾನು ತಂದನು ತಾನಿ ತಂದನಾನೋ ತಾನು ತಾನಿ ತಂದಾನು ತಾನಿ ತಂದನ್ನಾನೋ ತಾನಿ ತಂದಾನು ತಾನಿ ತಂದನ್ನಾನು ತಾನಿ ತಂದನಾನು ತಾನಿ ತಂದನ್ನಾನು ತಾನಿ ತಂದನಾನು. ಆಹಾಯ್ ಓಹೋಯ್ ಆಹಾಯ್ ಓಹೋಯ್. ಆ ಆ ಸುಸ್ವರದ ರಾಗಕ್ಕೆ ಸುರಿದವು ಪ್ರಕಾಶ, ಸುಸ್ವರದ ರಾಗಕ್ಕೆ ಸುರಿದವು ಪ್ರಕಾಶ. ಆವಾವ ಕಡೆ ನೋಡೆ, ಆವಾವ ಕಡೆ ನೋಡೆ, ಆವಾವ ಕಡೆ ನೋಡೆ ಹಾಕಿದವು ದೀಪ. ತಾನು ತಂದನು ತಾನಿ ತನನಾನು ತಾನು ತಾನಿ ತಂದನು ತಾನಿ ತನ್ನನ್ನಾನ ತಾನಿ ತಂದಾನ ತಾನಿ ತಂದನ್ನಾನ ತಾನಿ ತಂದನಾನು ತಾನಿ ತಂದನ್ನಾನು ತಾನಿ ತಂದನ್ನಾನು ತಾನಿ ತಂದನ್ನಾನು. ಆಹಾಯ್ ಓಹೋಯ್ ಆಹಾಯ್ ಓಹೋಯ್ ಆಹಾಯ್ ಆಹಾಯ್ ಆ ಆ. ಒಂದು ಕಂಬದ ಮಾಡಿ ಮೇಲೆ ತಾನಿರೆ ಪದ್ಮಾವತಿಯು ತಾನು ದೀಪಗಳ ನೋಡಿ ಇದು ಏನು ಆಶ್ಚರ್ಯ ಹರಿಯೆಂದು ನುಡಿಯ. ಅಜ್ಞಾನ ಗೌಡಿಯರಿಗೆ ತಾನು ಆಗಲೇ ಕಾಳುಗೆ. ಒಂದು ಗಂಬದ ಮಾಡಿ ಮೇಲೆ ತಾನಿರೆ ಪದ್ಮಾವತಿಯು ತಾನು. ಆ ಆ ಆ ಏ. ತಿರ್ತದಿಂದ ಪಿಜಿನಿಕ್ಕನವು ಮಿತ್ತದಿಂದ ಕಕ್ಕೆಕ್ಕನವು ಪಂಡದೆ ಬಾರಿ ಪೊರ್ಲುಡು ಸಾಂಕದ ಮಲ್ಲ ಮಲ್ತಿರು ಎನ್ನಪ್ಪಾಜಿ ಚಂದ್ರಸೇನರು ಆರ್ನ ಮೋಕ್ಯದ ಮಗಲಿಯಾನೆ ಪದ್ಮಾವತಿ ಪಂಡದೆ. ಇಲ್ಲಿ ಪೋದು ಮಲ್ಲಾಯನಂಚಿತನ ಪೊರ್ತುಗು ವಿದ್ಯಾಭ್ಯಾಸ ಪಂಡು ಹೈಕುಲ ಮಠ ಕಡಪುಡಿಯರು ಎನ್ನಪ್ಪಾಜಿ. ಅಲ್ಪ ನೆಡೇನೆ ವಿದ್ಯಾಭ್ಯಾಸ ಕಲ್ತದೆ ಹರಮಣಿக்கு ಬತ್ತನಾಲೆ ಮತ್ಮೆದ ಪ್ರಾಯ ಬೈದನಂಚಿನ ಪೊಣ್ಣು ಮಗಲು ಯಾನೆ. ಆಂಡ ಪೊರ್ಲು ಕಂಟದ ಪೊಣ್ಣಿಯಾನೆ. ಆಂಡ ಪೊರ್ಲುಗು ಒಂಜಿ ಕುಂದಿಯೆ ಎನ್ನ ನಾಲ್ ಒಂಜಿ ನೀಲ ಮಚ್ಚೆ. ಏತೋ ಪಂಡಿತನಕಂತದು ಎನ್ನ ಅಪ್ಪಾಜಿ ಮರ್ದು ಮಲ್ತೇರು. ಏತು ಮರ್ದು ಮಲ್ತಂಡಲ ಎನ್ನ ನಾಲಿದ ನೀಲಮಚ್ಚೆ ಮಾಜಿಜಪ್ಪ. ಕಡೆಕ್ ಹರಮಣಿದ್ದ ಜೋಯಿಷಿರ ತೋಜಪ್ಪ ಇರಿಯೆ. ಜೋಯಿಷಿರ ತೂದು ಬಣ್ಣಂಚಿನ ಪಾತ್ರೆಂಚಿನ ನಿನ್ನ ಮಗಲ ನಾಲಿಡಿತ್ತಿನ ನೀಲಮಚ್ಚೆ ಅವು ಅಂಚಿಂಚಿನ ನೀಲಮಚ್ಚೆ ಅತ್ತಿಗೆ ಕಾರುಣಿಕದ ನೀಲಮಚ್ಚೆಗೆ. ಈ ಕಲಿಗೊಟ್ಲ ಮಾಜಿನಂಚಿನಂಜಿ ಪೊರ್ತುಂಡುಗೆ ಓರಿ ರಾಜಕುಮಾರಿ ದೀಪಕಮಾಲ ಪನ್ಪಿನ ರಾಗುನ ಪಾಡ್ದು ಪತ್ತಿನ ಬಂಡ ತನ್ನಷ್ಟೆಗೆ ಮಾಜಿರು ಒಂದು ಜೋಯಿಷರ ಪಂಡಿರಿ. ಎನ್ನಪ್ಪಾಜಿ ಮಣಿಪಂದೆ ಕುಲ್ಲಂದೆ ಏತೋ ರಾಜಕುಮಾರನ ಮತ್ತೆ ಅರಮನೆಗೆ ತರ್ಪಾದ ಪದ್ಯ ಬಂಡಿರಿ. ಏರು ಏತು ಪದ್ಯ ಪಂಡಲ ಎನ್ನ ನಾಲಿದ ನೀಲಮಚ್ಚೆ ಮಾಜಿಜಿ. ಕಡೆಕ್ ರಾತ್ರ ಪೊತ್ತು ನಿತ್ಯ ಕರ್ಮಲಿ ಮಾತ ಕಟ್ತದೆ. ಜೇದಿನಂಚಿನ ಪೊರ್ತು ನಡೀದ ಪೊರ್ತು ಪಕ್ಕ ಎಚ್ಚರಿಗೆ ಆಂಡಿಯೇ ಎಚ್ಚರೇ ಕಾರಣ ಉಂಡಿಯೇ ದಾದನ ಒಂಜಿ ಬೊಲ್ಪ ದೋಜೊಂದುಂಡು ದಾದನ ಸೊರಕೇನೊಂದುಂಡು ಆನೆ ಜೋಯಿಷರ ಬನ್ನಂಚಿನ ಪಾತೆರ ಮುಟ್ಟ ಬತ್ತನ ಅಂದೇನ ಮನಸ್ಸು ಮನ್ಪುಡು ದೀಪಕಮಾಲ ರಾಗದ ಪ್ರಬರ್ದತ್ರ ರಾತ್ರಿ ಎತ್ತಿನ ಬೊಲ್ಪಾತನ ಎನ್ನ ಮನಸ್ಸು ಮನ್ಪುಡು ಈ ಪದ್ಯನು ಏರು ಪಡಂದುಳ್ಳೇರೆ ತೆರಿಯೊಂಡ್ರೆ ಬಡದು ಸಕೆನ್ನಕ್ಲೆ ಕಡಪುಡಿಯೆ ನಾಡೊಂದು ಪೋಯರಿಯೆ ಗಾನದ ರಾಮಣ್ಣ ಇಲ್ಲಡು ಒರಿ ಪದ್ಯ ಬಣದಿತ್ತಿಗೆ ఆయన ಲೆತ್ತೊಂದು ಬಲ್ಲೆ ಎಂದು ಪಂಡೆ ಅಂಡ ಎನ್ನ ಸಖಿಯನ್ನಕ್ಕಲು ಬಂದ ಪಾತಿರಂಚಿನ ಆಯ ಕಲುವೆಗೆ ಎನ್ನ ಅಪ್ಪಾಜಿ ಶಿಕ್ಷೆ ಕೊಡ್ತಿರಂಚಿನ ಕಲುವೆ ఆయన ಲೆತ್ತೊಂದು ಬತ್ತಂಡ ತೊಂದರೆ ಉಂಡು ಒಂದು ಸಖಿಯನ್ನಕ್ಕಲು ಬಂಡೇರಿ ಅಕ್ಕಲಿ ಧೈರ್ಯದ ಪಾತಿರ ಬಂಡೆ ನಿಕಲ ಶಿಕ್ಷೆని ಯಾನು ಕಮ್ಮಿ ಮಲ್ಪೆ ನಿಕಲ ಪ್ರಾಣ ಪೋಪುನಂಚಿನ ಸಿದ್ಧಿ ಬತ್ತಂಡ ಎನ್ನ ಪ್ರಾಣನೆಲ್ಲ ಕೊಡ್ದು ನಿಕಲ ಪ್ರಾಣನು ಒರ್ಪೆ ಲೆತ್ತೊಂದು ಬಲ್ಲೆ ಎಂದು ಪಂಡೆ ಆಂಡ ಕೈಗಾರಿಜ್ಜಿಗೆ ಲೆತ್ತೊಂದು ಬರ್ಪುನಂಚ ಅಂದ್ ಕೇಂದಿರಿ ಎನ್ನ ಸಖಿಯನ್ನಕ್ಲಿ ಧೈರ್ಯದ ಪಾತಿರ ಪಂಡೆ ಬಂಗಾರದ ದಂಡಿಗಿನ ಕುದಂದು ಐಟ್ ಕುದಂದು ಲೆತ್ತೊಂದು ಬಲ್ಲೆ ಎಂದು ಪಂಡೆ ಅಂಚಿನ ದಂಡಿಗಿಡ ಲೆತ್ತೊಂದು ಬೈದೇರತ್ತ ಎನ್ನ ಎದುರು ಉಲ್ಲೇರತ್ತ ಸ್ವಾಮಿ ರಾಜಕುಮಾರಿ. ರಾಗಜ್ಞಾನುಡೀರಿ ರಾಗಜ್ಞಾನದುಳ್ ನೀವು ಶೃಂಗಾರ ಬರಿದರು ಹಾ ಈಗ ತಾವು ರಾಗ ಪಾಡಲು ಬೇಕು ಈಗ ತಾವು ರಾಗ ಪಾಡಲು ಬೇಕು ಕುಡನ ಪದ್ಯ ಬಂದುಡೀರ ಅವನೇ ಓ ಎಂದ ಮಾತಿಗೆ ವಿಕ್ರಮನಾಗ ಎಂದ ಮಾತಿಗೆ ವಿಕ್ರಮನಾಗ ಚಂದದಿ ಶ್ರೀರಾಗ ಪಾಡುತ್ತ ಇರಲು ಇಂದ್ರಲೋಕದ ಮೋಲು ಮಂದಿರವಾಗಿರಲು ಚಂದ್ರಶಯನ ತನ್ನ ಮಂದಿರದಿ ಎದ್ದು ಇಂದ್ರಲೋಕದ ಮೂಲು ಮಂದಿರವಾಗಿರಲು ಚಂದ್ರಶಯನ ತನ್ನ ಮಂದಿರದಿ ಎದ್ದು ರಾಗ ಕ್ಷಣದೊಳ್ ನೀವು ಶೃಂಗಾರ ಬರಿದರು ಈಗ ತಾವು ರಾಗ ಪಾಡಲು ಬೇಕೋ ಆ ಸ್ವಾಮಿ ರಾಜಕುಮಾರಿ ಎನ್ನ ಪಾತ್ಯರಿಗೂ ಬಿಳಿ ಕೊಡ್ತು ಎನ್ನ ಚಿಕ್ಕನ್ನೊಟ್ಟಿಗೂ ಬರ್ತಾರೆ ಹಾ ಎಂಕ್ ಮಸ್ತ್ ಸಂತೋಷ ಅಂಡೆ ಹಾ ರಾಗ ಜಾನಡು ಈರು ಶ್ರೇಷ್ಠ ಸ್ವಾಮಿ ಓಹೋ ಈನ ಆ ದೀಪಕಮಾಲ ಪಾರ್ಪಿನ ರಾಗುಣಕ್ಕೇನಿದೆ ಹಾ. ತನ್ನಷ್ಟಿಗೆ ಎಂಕ್ ಎಚ್ಚರಿಗೆ ಆದೆ ಹಾ. ರಾತ್ರಿ ಎತ್ತಿನ ಬಲ್ಪಾತನಂಚಿನ ಪ್ರಭವನು ತೋದು ಹಾ. ಈರು ಏರಿ ತೆರಿಯುಡು ಪಂಡದ ಸೆಕೆಂಡ್ ಕಡಪೊಡಿಯೆ ಸರಿ. ಬತ್ತಿರಪ್ಪ ಹಾ. ಗಾನದ ರಾಮನ್ನೆಲೆಡ ಪದಂದು ಈರೆ ಒಪ್ಪಿಗೆ ತಂದು ಲೆತ್ತೊಂದು ಬೈದಿರಿ ಸ್ವಾಮಿ ಓ. ಎನ್ನ ಮನಸ್ಸುಡಂಜಿ ಆಸೆ ಉಂಡು ಸ್ವಾಮಿ ದಾದವು. ಇನ್ನ ಪದ್ಯನು ಏನ ಕೆಬಿಯಾರಕ್ಕೆ ಅಂತಾನೆ ಹಾ. ಆಂಡ ಇದು ಎನ್ನೆದ್ರುಡುಗು ಆ ಪದ್ಯನು ಕುಡರ ಪಂಡದು ಎನ್ನ ಮನಸ್ಸಿನ ಸಂತೋಷ ಮಲ್ಪಡು ಪಂಡದು ಇಡೆ ಕೈ ಮುಗ್ಗಿ ನಟ್ಟೊಂದಿಲ್ಲ ಸ್ವಾಮಿ ಈ ಪದ ಪನಡು ಪನ್ಪುನಂಚಿತ್ತಿನ ಪಾತೆರನು ಪನ್ನಡಿಗೆ ಹಾ. ರಾಜ ಪನ್ಪುನ ಪಾತೆರ ಬೇತೆತ್ತು ರಾಜಕುಮಾರಿ ಪನ್ಪುನ ಪಾತೆರ ಬೇತೆತ್ತು ಒಂಜಿ ಕಲಾವಿದೆ ಅಂದಂದಾಂಡ ಅಂಸನಿ ತೋಜ ಬಂದೆ ಒಂಜಿ ಕಲಾ ಪ್ರೇಕ್ಷಕನ ನಿಜವಾಯಿನಂಚಿತ್ತಿನ ಉಡಲದ ಅಂಗನ ತನುಪುನವು ಹಾ. ఆయన ಕರ್ತವ್ಯಾನ ಪನ್ಪುನ ನೆಲೆಟ್ಟು ಈ ಕೇರ್ನಂಚಿತ್ತಿನ ಆ ರಾಗ ಹಾ. ದೀಪಕಮಾಲಾ ರಾಗ ಆ ದೀಪಕಮಾಲಾ ರಾಗುಗು ಶ್ರೀರಾಗನು ಸೇರಾದು ಪದ ಪಣ್ಪೇ ಕೇರ್ನ ಹೌದು ಸ್ವಾಮಿ ಎನ್ನ ರಾಜ್ಯವು ಎನಗೆ ಯಾರಿಗೆ ದೊರಕಿದೋ ಎನ್ನ ರಾಜ್ಯವು ಎನಗೆ ಯಾರಿಗೆ ದೊರಕಿದೋ ಕಲಿರಾಜನ ಕೃಪೆ ಶನಿರಾಜನ ಕೃಪೆ ಶನಿದೇವನ ಕೃಪೆ ಯಾರಿಗಾಗುವುದು ಎನ್ನುವುದ ವಿಕ್ರಮ ಮನದಲ್ಲಿ ಹಿಂದಿದೆ ಗನಗಷ್ಟ ಘರಿಯುವ ಕಾಲ ಬಂದೈದೆ ಎನ್ನುವುದ ವಿಕ್ರಮ ಮನದಲ್ಲಿ ಚಿಂತಿದೆ ಗನಗಟ್ಟ ಕರೆಯುವ ಕಾಲ ಬಂದೈದೆ ಇದ್ದ ಪದ್ಮಾವತಿ ನಿತ್ಯಗೈಯಲು ಕೇಳೋ. ಕುಲ್ದಾನು ವಿಕ್ರಮ ಚಿಂತೆಯೊಳು ತಾನೋ. ಆ ಭಾವ ಪರವಶಮಾದ ಯಾನು ಪದ ಪಂಡೊಂದಿತ್ತೆ. ಯಾನು ಪನ್ಪುನ ಪದನು ರಾಜಕುಮಾರಿ ಕೇಣೊಂದುಲ್ಲಲು ಪನ್ಪುನಂಚಿತ್ತನ ಒಂಜಿ ಆ ಗೇನುಡು ಯಾನು ಇತ್ತೆಂದಾಂಡ ಪದ ಉಂತಾನಗ ತೂಪೆ ಪದ್ಮಾವತಿ ನಿದ್ರೆಗೆ ಜಾರ್ದು ಪೋತಲು. ಏರ್ಲ ಇಜ್ಜಂದೆ ಯಾನೊರಿಯೇ ಕುತ್ತಿದಲ ಕೈ ಆಲ್ನ ಮಂಚೌದ ಮಿತ್ತು ಕುಲ್ಲೊಂದು ಈ ಒಂಟಿ ಕಂಬದ ಅರಮನೆಟ್ ಆಲೋಚನೆ ಮಲ್ಪು ಒಂದು ಕುಲುದೆ. 7.5 ವರ್ಷ ಕರಿಣಂಚಿತ್ತನ ಪರ್ವಕಾಲ ಎನ್ನ ಬದುಕದ ಘನಕಷ್ಟ ಕರಿದು ಎಂಕ ಸುಖಮುಖದ ಸಾದಿ ತಿಕ್ಕುವ ಪನ್ಪುನಂಚಿತ್ತನ ಆಶೆ ಉಲ ಹಿಡ್ದು ಅಡೇಗೆ ಮುಂಗೆ ಬರುವೊಂದುಂಡು. ದೇವರ ಬನ್ನಂಚಿತ್ತನ ಪಾತೆರ ನೆಂಪಾವೊಂದುಂಡು. 7.5 ವರ್ಷ ಕರಿನಿಡ್ದು ಬೊಕ್ಕ ನಿನ್ನ ಜೀವನುಡು ನಿನ್ನ ವಾಯಿನಂಚಿತ್ತನ ಚಿತ್ತಶುದ್ಧಿನ ತೂದು ನಿಕ್ಕ ಶಿಕ್ಷಣ ರಕ್ಷಣ ಅಂದ ಪನ್ಪಿನ ಯಾನು ನಿಗಂಟು ಮಲ್ಪುವೆ ಎಂದು ಪನ್ಪುನ ಪಾತೆರ. ಎನ್ನ ರಾಜ್ಯ ಇಂಕ ಪಿರ ತಿಕ್ಕುವ ಎನ್ನ ಬಡದಿ ಜೋಕುಲ್ನ ಮೋನೆ ತೂಪುನ ಯೋಗ ಭಾಗ್ಯ ಇಂಕ ನನವರ ಉಂಡ. ಈ ಕೈಕಾರದಾಂತನ ಯಾನು ಪಿರ ಸಿಂಗದ ನಡಿ ಏರ್ದು ಚಕ್ರವರ್ತಿಯಾದ ಆಳ್ವಿಕೆ ಮಲ್ಪುನಂಚಿತ್ತನವು ನಿಜ ಆಯರೆ ಉಂಡ. ಉಂಜತ್ತು ರಡ್ಡತ್ತು ಸಾರ ಸಾರ ಪ್ರಶ್ನಿಲು ಎನ್ನ ಕಣ್ಣೆದುರುಗು ಬರೋಂದುಂಡು. ಉತ್ತರದಾಂತನ ಸ್ಥಿತಿಟ್ಟು ಯಾನುಲ್ಲೆ ಆಂಡ ನಿಕ್ ಉತ್ತರ ಕೊರಿಯರ ಬೇತೆ ಏರಿಡ್ತಲ್ಲ ಸಾಧ್ಯಜ್ಜಿ. ಯಾನು ಏಪ ಎನ್ನವಾಯಿನಂಚಿತ್ತನ ಜೀವನುಡು ಎರಡು ಕಡ ನೀರುಗಾಂಡಲಾ ಪಾಡ್ಲಿ ಪೇರುಗಾಂಡಲಾ ಪಾಡ್ಲಿ ಈರು ದೀಲಕ ಉಪ್ಪು ಎಂದು ಪಂಡದು ಶನಿದೇವರು ಆ ಪಾತೆರನು ಪನ್ನಗ ಆ ನಿರ್ಪುನು ಪನ್ನಗ ಎನನೇ ಯಾನಾರಿಗೆ ಅರ್ಪಣೆ ಮಲ್ತೊನ್ನಾಯಿ. ಆ ನಿಡ್ದು ಇನಿ ಮುಟ್ಟ ತಿರಿದೊಂಜಿ ತಪ್ಪು ಮಲ್ತೀಜಿ. ಯಾನು ಚಕ್ರವರ್ತಿ ಪನ್ಪುನಂಚಿತ್ತನ ಅಂಶ ನೀನು ತೋಜಾದಜಿ. ಓಲ್ಲ ನ್ಯಾಯನು ತತ್ತದು ನಡತೀಜಿ. ದೇವೆರ್ನ ಇಚ್ಛೆಗೆ ವಿರುದ್ಧವಾದ ನಡತೀಜಿ. ಯಾನು ಪನ್ಪುನೇನು ಬುಡ್ನಾಯಿ ಎನ್ನ ಪನ್ಪಿನೇನು ಸುಡ್ನಾಯಿ. ಅಂಚಾದು ಪುನಗ ಏನನ ಈ ಶುದ್ಧ ಮುದ್ರಿಕೆಡು ಉಂತಾವು ನಂಚಿತ್ತನ ಆರವಾರ ಆ ಶನಿದೇವರಿಗೆ ಸಂದನ ಪನ್ಪುನಂಚಿತ್ತನಗೇನೆಡು ಬೇತೆ ದಾಲ ಮಲ್ಪೆರೆ ಸಾಧ್ಯಜ್ಜಿ. ಏನನ ಪರಗತಿ ನೀತಂದಾಂಡ ದೇವೆರ ಕೊರ್ನವು. ಅಂಚಾದಿ ಚಿತ್ತುಡು ಶನಿದೇವರನ ದಿವ್ಯ ಮಂಗಳವಾಯಿನಂಚಿತ್ತನ ಮೂರ್ತಿನ ಸ್ಥಾಪನೆ ಮಲ್ತೊಂಡೆ. ಆರ್ನನೇ ಅನುಗ್ರಹಗೂ ಬೋಡಾದ ನಟ್ಟು ನಂಚಿನ ಪೊರ್ತು ಪದ್ಮಾವತಿನ ಈ ಒಂಟಿ ಕಂಬದ ಅರಮನೆಟ್ ಶನಿದೇವರನೇ ಏಕಚಿತ್ತಡು ಧ್ಯಾನ ಮಲ್ತನುವೆ ಧ್ಯಾನ ಮಲ್ತನುವೆ ಧ್ಯಾನ ಮಲ್ತನುವೆ. ನೀಲಾಂಜನ ಸಮಾಭಾಸೋ ನೀಲಾಂಜನ ಸಮಾಭಾಸಂ ರವಿಪುತ್ರಂ ಯಮಾಗ್ರಜಂ ರವಿಪುತ್ರಂ ಯಮಾಗ್ರಜಂ ಛಾಯಾಮಾರ್ತಂಡ ಸಂಭೂತಂ ಛಾಯಾಮಾರ್ತಂಡ ಸಂಭೂತಂ ಥಂ ನಮಾಮಿ ಶನೈಶ್ಚರಂ ತ್ವಂ ನಮಾಮಿ ಶನೀಶ್ವರಂ ಥಂ ನಮಾಮಿ ಶನೈಶ್ಚರಂ. ಸೂರ್ಯಪುತ್ರೋ ದೀರ್ಘದೇಹ್ಯೋ ವಿಶಾಲಾಕ್ಷ ಶಿವಪ್ರಿಯಃ. ಸೂರ್ಯಪುತ್ರೋ ದೀರ್ಘದೇಹಿಯೋ ವಿಶಾಲಾಕ್ಷ ಶಿವಪ್ರಿಯಃ. ಮಂದಚಾರ ಪ್ರಸನ್ನಾತ್ಮಾ ಪೀಡಾಂ ಹರತು ಮೇ ಶನಿಃ. ಮಂದಚಾರ ಪ್ರಸನ್ನಾತ್ಮಾ ಪೀಡಾಂ ಹರತು ಮೇ ಶನಿಃ. ಅನ್ಯಥಾ ಶರಣಂ ನಾಸ್ತಿ ತ್ವಮೇವ ಶರಣಂ ಮಮ. ಅನ್ಯಥಾ ಶರಣಂ ನಾಸ್ತಿ ತ್ವಮೇವ ಶರಣಂ ಮಮ. ತಸ್ಮಾತ್ ಕಾರುಣ್ಯಭಾವೇನ ರಕ್ಷಾ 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 ಶನೈಶ್ಚರ ರಕ್ಷ ರಕ್ಷಾ ಶನೈಶ್ಚರ. ತಸ್ಮಾತ್ ಕಾರುಣ್ಯಭಾವೇನ ಕಾರುಣ್ಯ ಭಾವೇನ ರಕ್ಷಾ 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 ಶನೀಶ್ವರ. ರಕ್ಷ ರಕ್ಷ ಶನೈಶ್ಚರ ಶನೈಶ್ಚರ ಶನೈಶ್ಚರಾಯ ನಮಃ. ಶಾಂತಾಯ ನಮಃ. ಶಾಂತರೂಪಾಯ ನಮಃ. ಸರ್ವಾಭೀಷ್ಟಪ್ರದಾಯಿನೇ ನಮಃ. ಕಾಕವಾಹನಾಯ ನಮಃ. ಯಮಾಗ್ರಜಾಯ ನಮಃ. ಆ ಆ ಆ ಆ. ಶನೀಶ್ವರ. ತಂದೆಯು ನೀನಲ್ಲವೇ ದೇವಾ, ಕಂದನ ಕಾಯುವ ಭಾರವು ನಿನಗಲ್ಲವೇ? ತಂದೆಯು ನೀನಲ್ಲವೇ ದೇವಾ, ಕಂದನ ಕಾಯುವ ಭಾರವು ನಿನಗಲ್ಲವೇ? ದೇವ ನಿನಗಲ್ಲವೇ? ದೇವ ನಿನಗಲ್ಲವೇ? ಹೃದಯ ಕಮಲವೆಂಬ ಪೀಠದೊಳ್ನಿನ ನಿರಿಸಿ, ಹೃದಯ ಕಮಲವೆಂಬ ಪೀಠದೊಳ್ನಿನ ನಿರಿಸಿ, ಭಕ್ತಿಯ ಪೂಜೆಯ ಮಾಡಿದೆ ದೇವ, ಭಕ್ತಿಯ ಪೂಜೆಯ ಮಾಡಿದೆ ದೇವ, ಮಾಡಿದೆ ದೇವ, ಮಾಡಿದೆ ದೇವಾ. ನಾನು ಎಂಬ ಭಾವ ಮರೆತು ಹೋಯಿತು ದೇವಾ, ನಾನು ಎಂಬ ಭಾವ ಮರೆತು ಹೋಯಿತು ದೇವ, ನೀನು ಎಂಬುದೇ ಎಲ್ಲ ತಿಳಿದು ಹೋಯಿತು ದೇವ. ನಾನು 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 ಎಂಬ ಭಾವ ಮರೆತು ಹೋಯಿತು ದೇವ, ನೀನು ಎಂಬುದೇ ಎಲ್ಲ ತಿಳಿದು ಹೋಯಿತು ದೇವ. ಕಂದನ ತಪ್ಪ ಮನ್ನಿಸಬಾರದೆ, ಕಂದನ ತಪ್ಪ ಮನ್ನಿಸಬಾರದೆ, ಮನ್ನಿಸಬಾರದೆ, ಮನ್ನಿಸಬಾರದೆ ದೇವಾ. ಕಂದನ ತಪ್ಪ ಮನ್ನಿಸಬಾರದೆ, ಕಂದನೊಳ್ದಯ ಇನ್ನು ಬರಲಾರದೆ ದೇವ ಬರಬಾರದೆ, ಬರಲಾರದೆ ದೇವ ಬರ. ಆರಾಧನಾ ಅಭಿವಂದನ ನಿವೇದನ ನೀರಾಜನ ದೇವ, ನೀರಾಜನ ದೇವ, ನೀರಾಜನ ದೇವ. ಓ ಆ ಆ ಆ ಆ. ದೇವಾ. ಜಯ ನಮೋ ಶನಿ. ಅಲ್ಲಿಗೆ 9 ತಿಂಗಳಾಗಲು ಹೇಳು ಕಲಿರಾಜನ ತುದಿಯ ಮಾಡ ವಿಕ್ರಮನು. ಆಗ ಶನಿದೇವ ಪ್ರತ್ಯಕ್ಷನಾದನು. ಚಕ್ರವರ್ತಿ ವಿಕ್ರಮಾದಿತ್ಯ. ಜಯ ಜಯ ಶನಿದೇವ. ಹೊರ ಕಣ್ಣು ಜತ್ತದು ತೂಲ ವಿಕ್ರಮಾದಿತ್ಯ, ಕಣ್ಣು ಜತ್ತದು ತೂಲ. ತೂ ಒಂದುಲ್ಲೆ ದೇವರೇ. ಯಾವ ಉಜ್ಜಯಿನಿದ ಸಿಂಹಮಿಷ್ಟರಡುಕುದೊಂದು ಅಪುತ್ರೇ ಮತಹೀನೆಂದು ಸಿಂಹಾಸನ ದೊಂಕುದು ಕೈಬಟ್ಟುದು ಅಪಹಾಸ್ಯ ಮಲ್ತುದು ತೆಲ್ತುದನ ಅವೇ ಸನೇಸ್ತರೆ ನಿನ್ನ ಕಣ್ಣ ಎದುರುಡು ಬತು ಉಂತುದ ವಿಕ್ರಮಾದಿತ್ಯ ಉಂತುದೆ. ಅಂದು ದೇವರೇ. ಅನಾಥವಾಯಿನ ಹೆಳವಾಯಿನ ಮಾ ಸ್ಥಿತಿನ ಪದ್ಮಾಮಿತನ ಸಯ್ಯಾಗ್ರಹಟು ಪೊರಳಂದುಳ್ಳ ವಿಕ್ರಮ ಈ ಪೊರಳಂದುಳ್ಳ ಅಂದು ದೇವರೇ ಇತ್ತಲ ಕೇಳುಮೆ ಗರ್ವಿಷ್ಠ ವಿಕ್ರಮನೇ ಗುರುತುಂಟೆ ದೇವರೇ ಗುರ್ತ ತಿಕಂಡ ವಿಕ್ರಮಾದಿತ್ಯ ಎನ್ನ ಗುರ್ತ ತಿಕಂಡನಿ ಆನಿದ ದಿನ ಇರು ಕೇನ್ನ ಪಾತಿರಲ ಎಂಕ ನೆಂಪುಂಡು ಏರಿಗರುವನು ಜಪಡಾವೆ ಪಂಡೊಂದು ಈ ರಾಣಿ ಬಲು ಭಾಷೆ ಪಾಡ್ದು ಪೋಯಿನಾರು ಈರು ಕೊರ್ನಂಚಿತ್ತನ ಶಿಕ್ಷೆಡು ಶಿಕ್ಷಣಡು ಪಡೆಗೊಂಡೆ ದೇವರೇ ಈರು ಕೊರ್ನಂಚಿತ್ತನ ಕಾಟುಡು ಪಾಠನು ಕಲ್ತೊಂಡೆ ದೇವರೇ ಕೈಕಾರು ಕರಿವೊನ್ನಂಚಿತ್ತನ ಈ ಸ್ಥಿತಿಟು ಈರಿನ ಪಾರು ಬತ್ತದ ಅರಂಟದ ಕಾರು ಪತ್ತೊಲಿಂದ ಪಂಡ ಎಂಕ್ ಲಕ್ಕದುಂತೆರೆ ಕೈಕಾರಿಜ್ಜಂದನ ಪರಿಸ್ಥಿತಿ ದೇವರೇ ಅಂಚಾದೇ ಮಿತ್ತ ಮಂಚೊಡ್ದು ತೀರ್ತು ಪೊರಿಳಿದು ಬೂರಿಯೇ ಏ ಮೆದಲೆಕ್ಕ ಮಡಸ್ಥಾನ ಬತ್ತೆ ಈರ್ನ ವಾಯಿನಂಚಿತ್ತನ ಪುಣ್ಯ ಪಾದಗು ಎನ್ನ ಕನಣೀರದ ಅಭಿಷೇಕ ಮಲ್ತದ ಪಂಡೊಂದುಲ್ಲೇ ಶರಣು ದೇವರೇ ಶರಣು ಶರಣು. ವಿಕ್ರಮಾದಿತ್ಯ ಓ ಕೈಕಾರಿಕರ್ತಿನ ಎಂಕಿಡೀ ನಿನ್ನ ದೇಹನೇ ಅರ್ಪಣೆ ಮಲ್ತಂದುಳ್ಳ ಹಾ ಮಂಚವಡು ತೀರ್ಥಬೂರ್ದು ಮಡಸ್ಥಾನ ಬರ್ಪುನ ನಿನನು ರಡ್ಡು ಕೈಟ್ಲ ದೆರ್ತದು ಕುಳ್ಳಾದ ವಿಕ್ರಮಾದಿತ್ಯ ಕುಳ್ಳಾದೆ ಅಹಂ ಧನ್ಯೋ. ಉಜ್ಜಯಿನ ಸಿಂಹವಿಷ್ಟರಡು ನಿನ್ನ ನಮಸ್ಕಾರನು ತಿರಸ್ಕಾರ ಮಲ್ತನಾಯ ತಿರಸ್ಕಾರ ಮಲ್ತನಾಯಿ ಹಾ ಇತ್ತೆ ನಮಸ್ಕಾರ ಮಲ್ಪುನ ಸ್ಥಿತಿ ಇಜ್ಜಂದನ ಅನಾಥವಾಯಿನ ಸ್ಥಿತಿಟು ಹಾ ಇಡೀ ದೇಹನೇ ಅರ್ಪಣೆ ಮಲ್ತನ ನಿನ್ನ ನಮಸ್ಕಾರನು ಇತ್ತ ಯಾನು ಸ್ವೀಕಾರ ಮಲ್ತೊಂಡೆ ವಿಕ್ರಮ ಇತ್ತ ಸ್ವೀಕಾರ ಮಲ್ತೊಂಡೆ ಯಾನು ಸಂತೋಷ ಆಡು ದೇವರೇ ಆಕಾಶಾತ್ ಪತಿತಂ ತೋಯಂ ಯಥಾ ಗಚ್ಚತಿ ಸಾಗರಂ ಸರ್ವದೇವ ನಮಸ್ಕಾರಾಂ ಕೇಶವಂ ಪ್ರತಿ ಗಚ್ಚತಿ ಹಾ ಆಕಾಶರ್ದು ಭೂಮಿಗೆ ಬೂರ್ನ ಒಂಜಿ ಒಂಜಿ ಪನಿ ನೀರ್ಲ ಹಾ ಯಥಾ ಗಚ್ಚತಿ ಸಾಗರಂ ಸಾಗರನೇ ಬೋದು ಸೇರೋಡೆ ಎಂಚನ ಹಾ ಯಾವ ದೇವರಿಗೆ ಎಂಚ ನಮಸ್ಕಾರ ಮಲ್ತನ್ಲವು ಕೇಶವಗ ಸಂದರೆತ್ತಿನ ಪನ್ಪುನ ಸ್ಥಿತಿನಿ ಸತ್ಯನು ತೆರೆಯೊಂದು ಹಾ. ಇಡೀ ತನುನೆಯನ್ನ ಎಂಕ ಅರ್ಪಣೆ ಮಲ್ತನ ನಿನ್ನನು ಮೆಚ್ಚಿಯ ವಿಕ್ರಮಾದಿತ್ಯ ಮೆಚ್ಚಿಯೆ ಹಾ. ನಿಕ್ಕು ಒಂಜಿ ಒಂಜಿ ಪೆಜ್ಜ ದುಂಬುದಿಯರ ಸಾಧ್ಯ ಜಂದನ ನಿನನು ರಡ್ಡು ಕೈಟ್ಲ ದೆರ್ತದ ಮಂಚವಡು ಕುಳ್ಳಾದ ವಿಕ್ರಮ ಆಹಾ. ಧನ್ಯ ವಿಕ್ರಮ ಈ ಧನ್ಯಾನು ನೀನಯ್ಯ ವಿಕ್ರಮ ರಾಜ ನಿನ್ನಂದ ಪರಾಕ್ರಮಿ ಯಾರೋ ಇಲ್ಲೆಂದ ಪ್ರತ್ಯಕ್ಷವಾದೇನು ಬೇಡು ಬೇಡು ಬೇಡುವರಗಳ ಕೊಡುವೆನು ಬೇಡಿತು ಶನಿರಾಜ ಎಂದ ಧನ್ಯಾನು ನೀನಯ್ಯ ಆ. ಮೆಚ್ಚೆ ವಿಕ್ರಮಾದಿತ್ಯ ನಿಕ್ಕು ಮೆಚ್ಚಿಯಯಾನು ಹಾ ನಿಕ್ ಅನುಗ್ರಹ ದೇವತೆಯಾದೇಯಾನು ಪ್ರತ್ಯಕ್ಷವಾದುಂತದೆ ವಿಕ್ರಮಾದಿತ್ಯ ಉಂತದೆ ಪಾವನಾಡು ಎನ್ನ ಜನ್ಮ ಏಳರ ತಿಂಗಳ್ದ ಸೊಂಪ ತಿಂಗಳ್ದ ಅವಧಿನ ಪೂರ್ಣ ಮಲ್ತಿನಂಚಿನ ಈ ಸೋತುದು ಗೆಂದಿಯ ವಿಕ್ರಮ ಗೆಂದಿಯ ಈ ಈರ್ನ ಅನುಗ್ರಹ ಮನುಷ್ಯ ಸೋತುದು ಗೆಂದೊಡು ವಿಕ್ರಮಾದಿತ್ಯ ಅಪನಗನೆ ದೇವರನೆ ಪ್ರಪಂಚನ ತಿರಿಯರಿಗೆ ಆಯೆ ಸಮರ್ಥ ಬಾಪೆ ಓ ನಿನ್ನನು ಧನ್ಯಂದು ಪಂಡೆಯಾನು ದಾಯ ಗೊತ್ತುಂಡ ದಾಯಿ ಏಳರ ವರ್ಷದ್ದು ತುಂಬುದನೇ ನಿನ್ನ ಸಂಕಲ್ಪ ಹಾ ದೇವ್ ಶನಿದೇವರಿಯಂಕ್ ದಾನ ಕಷ್ಟಗೊಂಡಲ ಯಾನ ಅನುಭವಿಸುವೆ ಹಾ ಅವನ ಪ್ರೀತಿಗೆ ಮನಸ್ಸಿಗೆ ಪ್ರೀತಿ ಬಂದಂತೆ ಮಾಡಲಿ ಅಂದು ದೇವರಿಯನನ್ನು ದಾನಬೊಡ್ಡಲ ಮಲ್ಪಡು ಅನುಭವಿಸುವೆ ಪನ್ಪುನ ಹಾ. ನಿನ್ನ ಕಟುವಾಯಿನ ನಿರ್ಧಾರಡು ಗೆಂದಿಯ ವಿಕ್ರಮ ಯಾನ್ ಕೊರ್ನ್ಯ ಹಂತ ಹಂತವಾಯಿನ ಶಿಕ್ಷೆ ಓ ದೇವಲ ನಿನ್ನ ದೇಹವು ಮಾತ್ರ ಶಿಕ್ಷೆ ಅತ್ತು ನಿನ್ನನ್ನು ಮಾನಸಿಕವಾದ ಹಿಂಸೆ ಮಲ್ತ ವಿಕ್ರಮಾದಿತ್ಯ ಹಿಂಸೆ ಮಲ್ತೆ ಅಂದು ದೇವರೇ ಚಕ್ರವರ್ತಿ ಪೀಠಡು ಕುಲ್ದು ನಿನ್ನನ್ನು ಕಾಡಡು ರಡ್ಡರ ವರ್ಷ ಕಾಲ ಪುರಲಾಯ ವಿಕ್ರಮಾದಿತ್ಯ ನಿನ್ನನ್ನು ಅನಾಥವಾಯಿನ ಸ್ಥಿತಿಟು ಪೊರಳಾಯ ಹಾ ಗೆಂದಿಯ ವಿಕ್ರಮಾದಿತ್ಯ ಗೆಂದಿಯಾಯಿ ಹಾ ನಿನ್ನನ್ನು ಶುದ್ಧ ಮಲ್ಪಡು ಪನ್ಪುನ ಉದ್ದೇಶಡೇ ನಿಕ್ಕಿಯಾನ ಕಷ್ಟ ಕೊರಿಯೆ ಹಾ ವಿಕ್ರಮಾದಿತ್ಯ ಓ ನಮ್ಮ ಇಲ್ಲನು ನಂಗೆ ಶುದ್ಧ ಮಲ್ಪರೆಗೆ ಸಾಧ್ಯವು ನಮ್ಮ ಜಾಗೆನು ನಮ್ಗೆ ದೆಕ್ಕೆರೆಗೆ ಬರು ಹಾ ಅಂಡ ಪ್ರಪಂಚನು ದೆಕ್ಕೆರೆಗೆ ನಂಗೆ ಆಬಂದು ವಿಕ್ರಮಾದಿತ್ಯ ಪ್ರಪಂಚ ಶುದ್ಧ ಆವಡ ಅಂಡ ಬರ್ಸನೇ ಬರೋಡು ಹಾ ಪರ್ಸೊರ್ದಾತ್ರನೇ ಭೂಮಿ ಶುದ್ಧ ಅವರಿಗೆ ಸಾಧ್ಯವು ಹಾ ಮೀಪುನಟಾತ್ರ ಮೈ ಶುದ್ಧ ಬಾಪುಂಡು ಹಾ ದೆಕ್ಕುನಟಾತ್ರ ಕುಂಟು ಶುದ್ಧ ಬಾಪುಂಡು ಹಾ ತಪಸ್ಸಿರ್ದಾತ್ರ ಇಂದ್ರಿಯಳು ಶುದ್ಧ ಬಾಪುಂಡು ಹಾ ಸಂಸ್ಕಾರೋರ್ದಾತ್ರ ಗರ್ಭ ಶುದ್ಧ ಬಾಪುಂಡು ಹಾ ದಾನೋರ್ದಾತ್ರ ಧಾನ್ಯಾದಿಳು ಶುದ್ಧ ಬಾಪುಂಡು ಹಾ. ಸಂತೋಷೋರ್ದಾತ್ರ ಮನಸ್ಸು ಶುದ್ಧ ಆಪುಂಡು ಹಾ. ಆಂಡ ಆತ್ಮಶುದ್ಧಿ ಆವಡ ಆಂಡ ಆಯ ಆತ್ಮಜ್ಞಾನಿ ಆವಡು ವಿಕ್ರಮ. ಆತ್ಮಜ್ಞಾಯಿನಾಯನ ಈ ಆತ್ಮಶುದ್ಧ ಮಲ್ತೊಂದು ಪರಿಶುದ್ಧವಾಯನ ವಿಕ್ರಮಾದಿತ್ಯನು ಸುವಂದುಳ್ಳೆ. ಇತ್ತೈ ನಿನನೆಯನ್ನ ಭಕ್ತೇಂದ್ರ ಬಣಿಯರೆಗೆ ಸಂತೋಷ ಪುಂಡು ವಿಕ್ರಮಾದಿತ್ಯ, ಸಂತೋಷ ಪಾಪುಂಡು. ನಿಕ್ಕ ಅನುಗ್ರಹ ದೇವತೆ ಅದು ಪ್ರತ್ಯಕ್ಷವಾತಯಾನು. ಧನ್ಯ ವಿಕ್ರಮಾದಿತ್ಯ, ನಿಕ್ಕ ಯಾನು ದಾಯೆ ಬತ್ತೆ ಗೊತ್ತುಂಡ? ಈ ಕೇಣ್ಣೆನು ಕೊರಿಯರೆಗೆ ಬೋಡಾದು. ಕೇಣು ವಿಕ್ರಮಾದಿತ್ಯ, ನಿನ್ನ ಮನಸ್ಸುದ ಅದಾಸೆ ಉಂಡು, ಕೇಣ್ಣೆನು ಕೊರ್ಪೆ ವಿಕ್ರಮಾದಿತ್ಯ, ಕೇಣು. ಜೀವನುಡು ಯಾನ ಕಲ್ತನಂಚಿನ ಪಾಠ ಈರು ಕೊರ್ನಂಚಿತ್ತನ ಶಿಕ್ಷಣುಡು ಈರಿನ ತಿರಿಯುಂಡೆ ದೇವರೇ. ಈರು ಸಕಲ ಲೋಕೊಟ್ಲಾ ಮಲ್ಲಾರತಿ. ಸಕಲ ಲೋಕ ಜನರ ರಗಿಬ ಸಕಲ ವರಗಳ ಕೊಡುವ ದೇವನೇ, ಸಕಲ ಗ್ರಹಕ್ಕೆ ಶ್ರೇಷ್ಠವಾದವ ನೀನೇ. ಈರೇ. ಲೋಕನಾಥನು ನೀನೇ. ಈರೇ ದೇವರೇ. ಸಕಲ ಗ್ರಹಕ್ಕೆ ಶ್ರೇಷ್ಠವಾದವನು ನೀನೇ, ಲೋಕನಾಥನು ನೀನೇ. ನಟ್ಟೊಂದುಲ್ಲೆ ದೇವರೇ ಇರಣ. ಬೇಡಿಕೊಳ್ಳೇನೋ ನಿನ್ನ ಚರಣವ, ಬೇಡಿಕೊಳ್ಳೇನೋ ನಿನ್ನ ಚರಣವ, ರೂಢಿಯೋಳು ಇರುವಂತ ನರರ ಪೀಡಿಪುದಿಲ್ಲ ಎಂಬ ವರವ ಕರುಣಿಸೋ ದೇವಾ. ಸಕಲ ಲೋಕ ಜನರ ರಗಿಬ ಸಕಲ ವರಗಳ ಕೊಡುವ ದೇವನೇ, ಸಕಲ ಗ್ರಹಕ್ಕೆ ಶ್ರೇಷ್ಠವಾದವ ನೀನೆ. ಈರೇ. ಲೋಕನಾಥನು ನೀನೆ. ಈರೇ. ನೀನೇ ದೇವಾಗ. ಆ ಆ ಆ ಆ ಆ ಆ. ಶನಿದೇವ. ವಿಕ್ರಮ. ಅನುಭವ ಪನ್ಪುನವು ದುಂಬು ಪೋಂಡ ಅನುಭಾವ ಅಂದ ಆಪುಂಡುಗೆ. ಅನುಭಾವ ಬೊಕ್ಕಲಾ ಪಕ್ವಾಂಡವು ಕಾವ್ಯ ಅಂದ ಆಪುಂಡುಗೆ. ಎನ್ನ ಜೀವನ ಅಂದು ಪನ್ಪುನ ಈ ಕಾವ್ಯಡು ಯಾನ ತೆರಿನಂಚಿತ್ತನ ಸತ್ಯವಂಜೇ ದೇವರೇ. ಸಕಲ ಲೋಕೊಡ್ಲಾ ಇರಿಣ ಮೀರ್ನಂಚಿತ್ತನ ದೈವ ಶಕ್ತಿ ಪನ್ಪಿನವು ನನೊಂಜಿಜ್ಜಿ. ಆನೆ ಎನ್ನವಾಯಿನ ಉಜ್ಜಯಿನಿದ ರಾಜಸ್ಥಾನಡು ಯಾನಕೆ ನಂಚಿತ್ತನ ಸದರುಗು ಅನುಭವಡು ಯಾನ ಉತ್ತರನು ಪಡೆ ಉಂಡೆ. ಸಕಲ ಗ್ರಹೊಟ್ಲಾ ಇರು ಮಲ್ಲಾರು ಪನ್ಪಿನಿಟ್ಟು ರೆಡ್ಡು ಪಾತೆರ ಇಜ್ಜಿ ದೇವರೇ. ಆಂಡ ಈ ಪೊರ್ತುಡು ಎನ್ನವಾಯಿನ ಚಿತ್ತಶುದ್ಧಿನ ತೆರಿದು ಎರಡು ಶುದ್ಧ ಮುದ್ರಿಕೆಡೆ ಉಂತಾದು ಅನುಗ್ರಹ ದೇವತೆಯಾದ ಬೈದೆ ಕೇಳ್ನವರಾಂದು ಪಂಡದು ಕೇಳೊಂದುಲ್ಲರು ದೇವರೇ. ಕೇಣು ವಿಕ್ರಮ. ತನವು ನಿನ್ನದು, ಮನವು ನಿನ್ನದು, ಎನ್ನ ಜೀವನ ಧನವು ನಿನ್ನದು, ನಾನು ನನ್ನದು ಎಂಬ ಹೆಮ್ಮೆಯ ಋಣವು ಮಾತ್ರವೇ ನನ್ನದು. ಈ ಭಾವಡಿತ್ತಿನಾಯೆ ಯಾನು ಅಂಚಾದೆ ಎನ್ನ ಪನ್ಪನ ಸ್ವಾರ್ಥನು ಬುಡೊಂದುಲ್ಲೆ. ಎಂಕ್ ಕಣ್ಣುಗೆ ತೋಜುನು ಎನ್ನ ಲೋಕಬಾರಿ ಮಂದೆ. ಅಪ್ಪೆ ಮಾಂಕಾಲ್ ದಿನ ವರುಣ ಪಡೆವುನ್ನಾಯ ಯಾನು ಉಗ್ರ ನರಸಿಂಹ ದೇವೇರ್ನ ಆರಾಧಕೆ ಯಾನು. ಆತ ಮಾತ್ರ ಎತ್ತು ಬೇತಾಳ ಪರಿಗ್ರಹಣನು ಮಲ್ತೊನ್ನಾಯ ಯಾನು. ಎನಲೆ ಕಂತನಾಯಿಗೆ ಈರುಕೊರ್ನ ಶಿಕ್ಷೆನು ಸಹಿಸೊನ್ರೆ ತೀರೀಜಿ ದೇವರೇ. ಎನ್ನ ಪ್ರೀತಿದ ಪ್ರಜಾಕೋಟಿ ಈರು ಕೊರ್ಪನಂಚಿನ ಕಷ್ಟನು ಖಂಡಿತವಾದಲಾ ಸಹಿಸೋನೈರು. ಐಕ್ ಬೊಡಾದ ಕೈ ಮುಗಿದು ನಟ್ಟೊಂದುಲ್ಲೆ. ದಾದವು? ಮೇಲ್ಕಾಲಗು ಎನ್ನ ಈ ಪ್ರಜಾವರ್ಗಗು ಲೋಕಬಾರಿ ಮಂದೆಗು ಎಂಕ ಕೊರ್ನಂಚಿತ್ತನ ಈ ಘನತರವಾಯಿನಂಚಿತ್ತನ ಕಷ್ಟನು ಕೊರಡೆ ದೇವರೇ ಪನ್ಪಿನವರ ನಟ್ಟೊಂದು. ಪ್ರಪಂಚದ ಜನಗಳಿಗೆ ಕಷ್ಟ ಕೊರಿಯರ ಬಲ್ಲಿ ಪನ್ಪುನವರನ್ನು ಕೇಳೊಂದುಳ್ಳನ ವಿಕ್ರಮಾದಿತ್ಯ. ಅಂದು ದೇವರೇ. ಕೈಕಾರು ಬರ್ಚನಿಕ್ಕೆ. ಓ. ಕೈ ಕಾಲು ರಾಜ್ಯವು ಕೇಳದೇನೆ ಇನ್ನು ಲೋಕಗುಪಕಾರವಾದ ವರವ ಬೇಡಿದೆಯ ಎನ್ನೊಳು, ಬಿಡದಂತೆ ನಿನ್ನ ಚರಿತೆಯ ಭಜಿಸುವರಿಗೆ ಬಂಧನವ ಕೊಡುವುದಿಲ್ಲ, ಬಾಧೆಯ ಪಡಿಸುವುದಿಲ್ಲ. ಈ ಮಾತು ಸತ್ಯ. ಕೇಳಯ್ಯ ವಿಕ್ರಮನೆ ನೀನು, ದ್ವಾದಶದೊಳಿರಲು ನಾ ಬಿಡುವೆನು. ಬಿಡುವೆನು ಎಂದ, ದ್ವಾದಶದೊಳು ಇರಲು ನಾ ಬಿಡುವೆನು ಎಂದ ಏನಯ್ಯ? ವಿಕ್ರಮ ನೀನು ಸತ್ಯವಂತನಹುದು, ಖ್ಯಾತಿವಂತನಹುದು, ನೀತಿವಂತನಹುದು, ಬುದ್ಧಿವಂತನಹುದು ಆಹುದು ಆಹುದು ವಿಕ್ರಮ ವಿಕ್ರಮ. ಆ ಆ. ಸತ್ಯವಂತೆ ವಿಕ್ರಮಾದಿತ್ಯ. ಓ. ಸಂತೋಷ ಅಂಡು ಎಂಕ್. ಪ್ರಪಂಚದ ಜನಕುಲೆಗ್ ಬೋಡಾದು ವರಕೇಂಡ ವಿಕ್ರಮ. ಅನಾಥವಾಯಿನ ಸ್ಥಿತಿಡು ಪದ್ಮಾವತಿನ ಶಯ್ಯಾಗ್ರವಟು ಬೂರೋಂದುಳ್ಳೈ. ಒಂಜಿ ಪೆಜ್ಜೆ ದುಂಬುದಿ ಓಡಾಂಡ ನಿಕ್ಕು ಪರಾಶ್ರಯ ಬೋಡು. ಬೋಡು. ಸ್ವತಂತ್ರವಾದ ನಿನ್ನ ಎಣ್ಣಿನಡೆಗೆ ಪೇಬರೆಗೆ ಸಾಧ್ಯವಾಂಚಿತ್ನ ಹೆಳವೆ ವಿಕ್ರಮಾದಿತ್ಯ, ಕೈಕಾರ ಕಳೆ ಬಂದನ ಒಂಜಿ ಮರತ ತುಂಡುದ ಲಕ್ಕ ಮಂಚವಡು ಬೂರೋಂದೈ. ಈ ಸ್ಥಿತಿಟ್ಲ ಓ. ಪ್ರಪಂಚದ ಜನಕುಲೆಗ್ ಬೋಡಾದ ವರಕೇಂಡ ವಿಕ್ರಮಾದಿತ್ಯ. ಸತ್ಯವಂತೆ. ಎನನು ತುವೊಡ್ಡ ದುಂಬು ಎನ್ನ ರಾಜ್ಯವು ಎನಗೆ ಎಂದೀಗೆ ದೊರಕೀತೋ ಒಂದು ಕೇಂಡ. ಇವು ಬೆಪ್ಪು ಬಿಡೋಂದಿತ್ತೆ. ನಿಕ್ಕ ನಿನ್ನ ರಾಜ್ಯ ಬೋಡು ಒಂದು ತೋಜಿಂಡು. ನಿನ್ನ ಬೊಡೆದ್ಯಾಂಚಿತ್ತನ ಪ್ರಭಾವತಿ ಮಗೆ ಕಂಠೀರವೇ ಪನ್ಪುನ ಸಂಸಾರದ ನೆನಪಾಂಡು ನಿಕ್ಕು ತೋ ತುವಡು ಒಂದು ಆಶೆ ಉಂಡು. ಸಿಂಹಾಸನದ ಬಗ್ಗೆ ಆಮಿಷ ಬತ್ತುಂಡು. ಸಂಪತ್ತುದ ನಡುಟು ಕುಳ್ಳೊಡು ಪನ್ಪುನಂಚಿನ ಬಯಕೆ ಬತ್ತುಂಡು. ಪ್ರಜೆಗಳಿಗೆ ಯಜಮಾನೆಯಾದ ಮೆರವಡು ಪನ್ಪುನಂಚಿನ ಆಷಡು ಕೇಂಡ ವಿಕ್ರಮಾದಿತ್ಯ, ಎನ್ನ ರಾಜ್ಯವು ಎನಗೆ ಎಂದೀಗೆ ದೊರಕೀತು ಅಂದು. ಆಂಡ ಎನಂತೂನಗ ನಿಕ್ ಲೌಕಿಕವಾಯಿನ ಜೀವನ ಬೊರ್ಚಿ ತೋಜಿಂಡು, ಪಾರಮಾರ್ಥಿಕದ ಬಗ್ಗೆ ಯೋಚನೆ ಮಲ್ತ ವಿಕ್ರಮ. ಪ್ರಪಂಚದ ಜನಕುಲೆಗೆ ಬೋಡಾದ ವರಕೇಂಡ, ಐಕ್ಯ ಬೋಡಾದೆ ನಿನ್ನ ನಾನು ಸತ್ಯವಂತೆ ಎಂದು ಪಣ್ಣಿನಿ ವಿಕ್ರಮಾದಿತ್ಯ. ಓ. ಪ್ರಪಂಚದ ನಿಕ್ಕ ಸತ್ಯವಂತೆ ಎಂದು ಪಂಡ್ರೆ ಧಾರಣೆ ಕಾರಣ ಕೇಂಡ ನಿಕ್ಕು ಸತ್ಯ ದರ್ಶನಾವಡು ಪನ್ಪುನಮೇ ಎನ್ನ ಸಂಕಲ್ಪ. ಉದ್ದೇಶ ಪೂರ್ವಕವಾದ ದೇವರು ಕಷ್ಟ ಕೊರಿಯರು ಪನ್ಪುನತ ಅರ್ಥ. ದೇವರಿಗೆ ಏರನಮಿತ್ತು ಪ್ರೀತಿಂಡು ಆಗಿ ಬರವಾಯಿಂಚಿತ್ತನ ಕಷ್ಟ ಕೊರ್ಪೆರಿಗೆ ದೇವರು. ಓಹೋ. ಆಡತ್ತಿನ ಸಮಸ್ತನ್ನಾಗೆ ತೊಂದು ಕಡೇಕ ಆಯನಗೆ ತೊಂಡ್ಪೆರಿಗೆ ಕಾರಣ ದಾಯಕೆಣ್ಣಗ ದೇವರಿಗೆ ಆಯನಮಿತ್ತು ಪ್ರೀತಿ ಉಂಡು ಒಂದರ್ಥವು. ಓಹೋ. ನಿನ್ನ ನಿಕ್ಕು ಬೋಡಾದು, ನಿನ್ನನ್ನು ಪ್ರಪಂಚಕ್ಕೆ ತೋಜಾಬರೆ ಬೋಡಾದು, ನಿನ್ನನ್ನು ಉಸ್ತುಂಗದ ಸ್ಥಿತಿಗೆ ಏರ್ಸಾವರೆಗೆ ಬೋಡಾದು ನಿನ್ಕ ಕಷ್ಟ ಕೊರಿಯ ವಿಕ್ರಮಾದಿತ್ಯ, ನಿನ್ನ ಮಿತ್ತು ದ್ವೇಷೊಡತ್ತು ವಿಕ್ರಮ, ದ್ವೇಷೊಡತ್ತು. ಆವಡು. ವಿಕ್ರಮಾದಿತ್ಯ. ಓ. ನಿಕ್ಕು ಸತ್ಯ ತೆರಿಪ ಅವಡಿತ್ತುಂಡು. ಒಂಜಿ ತಿಂಗಳು ಕಾಲ ಉಪವಾಸ ಪಾಡಿಯ ವಿಕ್ರಮಾದಿತ್ಯ ನಿನ್ನ. ಮಾಂತ ದೇವರನ್ನಾಲೆತ್ತೈ. ನಿಕ್ಕ ಅನುಗ್ರಹ ಮಲ್ತಿನ ಕಾಳಿಕಾ ಮಾತೆ ನಿಕ್ಕು ನುಪ್ಪು ಕೊರ್ನಜ್ಜಳು. ಎಣ್ಣನಗ ಬರ್ಪ ಪನ್ಪುನ ಬೇತಾಳೆ ನಿಕ್ಕು ಬತ್ತು ನಜ್ಜೆ. ಇಜ್ಜೆ. ಇಷ್ಟದೇವರ ಇಂಚಿತ್ತನ ಗ್ರಾಮದೇವರು ಮಹಾಕಾಳೇಜ್ಜರೇ ನಿಕ್ಕು ಬದಗದು ಬತ್ತು ನಜ್ಜೆರು. ನಿನ್ನ ಇಷ್ಟದೇವರು ಲಕ್ಷ್ಮೀ ನರಸಿಂಹೆ ನಿಕ್ಕು ಬತ್ತನಜ್ಜರು ವಿಕ್ರಮಾದಿತ್ಯ, ಬತ್ತನಜ್ಜರು. ಅಂದು. ಈತ ದೇವರನ್ನ ಕಲೈನ ಮಾಂತ ಹಿಡಿತೊಡು ಜೀವನ ಯಾನು. ಯುಗಾಧಿಪತಿ ವಿಕ್ರಮಾದಿತ್ಯ, ಈ ಕಲಿಯುಗದ ಯುಗಾಧಿಪತಿ ಯಾನು. ತಿರಿಣಿ ದೇವರೇ. ಈ ಪ್ರಬತ ಪ್ರಪಂಚದ ಚುಕ್ಕಾಣಿನ ಪ್ರಬಂಧ ಪ್ರಪಂಚದ ನಡಪುಟ್ನ ಅಧಿಕಾರನ ಎಂಕ್ ಮೂಜಿಮೂರ್ತಿ ನಡೆದು ಪಡೆದೊಂದು ಬತ್ತಯಾನು. ಅಂಚಾದೆ ಪ್ರಪಂಚ ನಾನು ಶನಿ ರಾಜ ಎಂದು ಗುರ್ತ ಮಲ್ಪುಂಡು. ಓ. ಈತ ದೇವರನ್ನ ಕಲೆಗಳಿಗೆ ಒಂಜಿ ಬೊಟ್ಟ ನೀನು ಕೊರಿಯರೆ ಬುಡ್ನಜ್ಜಿ ವಿಕ್ರಮಾದಿತ್ಯ, ಬುಡುನಜ್ಜಿ. ರಾಜೇ ಕೈಕಾರ್ ಕಡ್ಪರೆಗೆ ಆಜ್ಞೆ ಮಲ್ಪುನಗ ರಾಜೇ ರಾಕ್ಷಸೆ ಎಂದು ಬಂಡೈ. ಪ್ರಧಾನಂ ವ್ಯಾಘ್ರರೂಪಯೋ. ಈ ಊರ್ದ ಪ್ರಧಾನುಳು ಪಿಲಿತಲಕ್ಕ ಅಂದ ಬಂಡ. ಪರಿವಾರಂ ಶ್ವಾನರೂಪಂಚ. ಅಂದಪ್ಪ. ಈ ಊರ್ದ ಪ್ರಜೆಗಳನ್ನು ನಾಯಿಳು ಬಂಡ ವಿಕ್ರಮ, ಈ ನಾಯಿಳು ಬಂಡ. ಇನ್ನ ನಾಲೈಡೆ ಪನ್ನ ಪಾತೆರವು. ಒಂಜಿ ತಿಂಗಳು ಕಾಲ ಉಪವಾಸ ಇಪ್ಪನಗ ಈ ಊರ್ದ ಜನಕುಳು ನಿನ್ನ ಮೇನ್ ಚಂಡಿ ಕುಂಟುಡು ಬಚ್ಚದು ಬಾಯಿಗೆ ನುಪ್ಪುದೀದು ಸಾಂಖ್ಯರ ವಿಕ್ರಮ, ನಿನ್ನ ಸಾಂಖ್ಯರು. ಸತ್ಯವಂತೆರು ಎಂದು ಯಾನ ಭಗವ. ಅಪನಗ ಗೊತ್ತಾಂಡು ಈ ಊರ್ದ ಜನಕುಳು ಸತ್ಯವಂತೆರು ಎಂದು. ತೂಲ ವಿಕ್ರಮಾದಿತ್ಯ, ಏರಿ ಊರ್ದ ಜನಕುಳು ಮಕ್ಕಳು ನಿನ್ನ ಊರ್ದ ಕುಳತ್ತು, ನಿನ್ನ ಜಾತಿದ ಕುಳತ್ತು, ನಿನ್ನ ಬಂಧುಳತ್ತು, ನಿನ್ನ ಕುಟುಂಬದ ಕುಳತ್ತು, ಸತ್ಯವಂತರಾದ ಕೃಪಾಳು ಜನರು. ಈ ಊರ್ದ ಜನಗಳು ಸತ್ಯವಂತರೆಂದು ತೆರಿಪಾವರೆಗೆ ನಿನ್ನನ್ನು ಒಂಜಿ ತಿಂಗಳು ಕಾಲ ಉಪವಾಸ ಪಾಡಿಯ ವಿಕ್ರಮ, ಉಪವಾಸ ಪಾಡಿಯ. ನಿಕ್ಕು ಸತ್ಯ ದರ್ಶನ ಮಲ್ಪಾಯ ವಿಕ್ರಮ, ಸತ್ಯ ದರ್ಶನ ಮಲ್ಪಾಯ. ವಿಕ್ರಮಾದಿತ್ಯ. ಓ. ನಿಕ್ಕಿಯಾನ ಕಷ್ಟ ಕೊರಿಯ ಅಂದು ಎಣ್ಣಿಯ. ಪ್ರಪಂಚ ಈ ರೀತಿಯ ಕಷ್ಟನ್ನು ಪ್ರಪಂಚದ ಜನಗಳಿಗೆ ತಡೆದಂಡ್ರೆ ಸಾಧ್ಯಜ್ಜಿಯಿಂದ ಎಣ್ಣಿಯ ವಿಕ್ರಮಾದಿತ್ಯ, ಎಣ್ಣಿಯ. ದೇವರು ಕಷ್ಟ ಕೊರ್ನಾಗ ಏತು ತಡೆತಂಡ್ರೆ ಸಾಧ್ಯ ಉಂಟು ಆತನ ಮಾತ್ರನೇ ಕಷ್ಟ ಕೊರ್ಪೇರು. ವಿಕ್ರಮಾದಿತ್ಯ, ನಿಕ್ ಸತ್ಯತೋಜಾವಡು ಪನ್ಪುನ ನೆಲಟಿಯಾನ ಕಷ್ಟ ಕೊರಿಯೆ. ನಿನ್ನ ಕೇಣ್ಯ ಬರಕು ಯಾನ ಅನುಗ್ರಹ ಮಲ್ಪೆ ದಾದೋಷುಡುತ್ತುಂಡಲ ಯಾನ ಕಷ್ಟ ಕೊರೆಯ ವಿಕ್ರಮಾದಿತ್ಯ, ಕಷ್ಟ ಕೊರೆಯ. ಲೋಕಾನುಗ್ರಹ ಆಂಡ ದೇವರೇ. ಆಂಡ ಈ ಕೇಂಡಿನ ಯಾನು ಕೊರಂಡ ಕೊರೊಡ್ಡ ತುಂಬು ಈ ಕೇಣಂದಿನ ಯಾನು ಕೊರಡು ವಿಕ್ರಮಾದಿತ್ಯ, ಯಾನು ಕೊರಡು. ನಿಕ್ ಕೈಕಾರ ಕಡ್ಪಾಯನ ಕೇವಲ ಕಷ್ಟನೇ ಹೊರತು ಅವು ಶಿಕ್ಷೆತ್ತು ವಿಕ್ರಮ, ಶಿಕ್ಷೆತ್ತು. ಕೈಕಾರ ಕಡ್ಪರಿಗೆ ಕಟುಕೇರು ಯಾರುಂಡು? ಅವೆನು ಕೊರಡಾಂಡ ದೇವರು ಬೋಡು. ಅಪ್ಪೆನ ತರೆನು ಕರ್ತಿನಕ್ಕೆ ಪ್ರಪಂಚಡ್ ಯಾವ ವೇದೊಡ್ಲ ಪ್ರಾಯಶ್ಚಿತ್ತ ಬರೆತನಜ್ಜೆರು. ಪರಶುರಾಮರು ಅಪ್ಪೆನ ತರ ಕೆರ್ತಿನಾರು. ಕರ್ತಿನಂಚಿನ ಪರಶುರಾಮರನ್ನು ಪ್ರಪಂಚ ಇನಿ ಅವತಾರ ಪುರುಷ ಎಂದು ದಾಯಪನ್ಪುಂಡು ಕೇಂಡ ಪಿರ ಅಪ್ಪೆನ ಜೀವ ಮಲ್ತೀರಾರು. ಐಕಾರೆನು ಪ್ರಪಂಚ ಅವತಾರ ಪುರುಷ ಎಂದು ಗುರ್ತ ಮಲ್ತುಂಡು. ಕಡುಪರೆಗೆ ದೇವರು ಬುರ್ಚ ಅಂಡ ಕೊರಡು ಅಂಡ ದೇವರು ಬೋಡು ವಿಕ್ರಮಾದಿತ್ಯ, ದೇವರು ಬೋಡು. ಅಂಚಾದೆ ನಿನ್ನ ಕೈನ ಕರ್ತಿನೇನಿ ಯಾನು ದೀವೊಂದೆ ವಿಕ್ರಮಾದಿತ್ಯ, ಯಾನು ದೀವೊಂದೆ. ಒಂಜಿ ಭಕ್ತರಿಗೆ ಕಷ್ಟ ಕೊರ್ನಗ ದೇವರಿಗೆ ದೇವರು ಕಷ್ಟ ಕೊರ್ನಗ ಭಕ್ತರಿಗೆ ಮಾತ್ರ ಬತ್ತು ದೇವರಿಗೆಲ ಬೇನೆ ಪುಂಡು ವಿಕ್ರಮಾದಿತ್ಯ, ಬೇನೆ ಪುಂಡು. ಬಾಲೆಗೆ ಅಪ್ಪೆ ಪೆಟ್ಟು ಕೊರ್ಪಾಳು, ಕಡೆಕ್ ಬಾಲೆ ಬುಲ್ಪುನಗ ಅಲ್ಲ ಬುಳಿಪುವಳು. ದಾಯಗ್ ಬೇನೆ ಬಾಲೆಗೆ ದಾದ ಬೇನೆ ಅಂಡು, ಬಾಲೆಗೆ ಬೇನೆ ಅಂಡು, ಐಕಾಳ್ನ ಕರ್ಲ್ಗೆ ಬೇನೆ ಅಂಡು, ಐಕ್ ಬೋಡಾದ ಬುಲ್ತೊಂದುಳ್ಳಳು. ಬಲಿಪುನಾಗ ಮಾತ್ರ ಬತ್ತು ಗಿಡ ತೋಂದು ಪೋಯಿನಾಗಲ ಆಯಾಸ ಬಾಪುಂಡು. ಖಂಡಿತ. ಗಂಧ ತರೆಪುನಗ ಕೊರಡು ಮಾತ್ರ ಬತ್ತು ಕಲ್ಲುಲ ತರೆವುಂಡು ವಿಕ್ರಮಾದಿತ್ಯ, ತರೆವುಂಡು. ಭಕ್ತರಿಗೆ ಮಾತ್ರ ಬತ್ತು ದೇವರಿಗೆಲ ಬೇನೆ ಪುಂಡು ವಿಕ್ರಮ, ಬೇನೆ ಪುಂಡು. ಎಂಕ ಕಷ್ಟಾಂಡ ವಿಕ್ರಮಾದಿತ್ಯ ಅಂಡ ನಿನ್ನನ್ನು ಪ್ರಪಂಚಗೆ ತೋಜಾಬಡು. ಇಂದಿಯನ್ನ ಸತ್ತು ಸಂಕಲ್ಪ ವಿಕ್ರಮಾದಿತ್ಯ, ಸತ್ಸಂಕಲ್ಪ. ನಿನ್ನನ್ನು ಪ್ರಪಂಚವು ತೋಜಾವಡು ಪನ್ಪುನ ಸಂಕಲ್ಪ ಈ ಸತ್ಯವಂತೆ ಎಂದು ಪ್ರಪಂಚಗೂ ತೋಜಾಬರೆಗೆ ಸಮರ್ಥ ಬಾಂಡು. ಯಾನು ಕೊರ್ಪ ವಿಕ್ರಮಾದಿತ್ಯ ಕೊರ್ಪನಿಕ್ ಇಂದಾ ನಿನ್ನ ತರೆಗೆ ಕೈದೀತೆ ಪೋತಿನ ಕೈಕಾರು ಮಾತ್ರ ಅಪೂರ್ವವಾದ ಸೌಂದರ್ಯನಿಕ್ ಪ್ರಾಪ್ತಾವಡಿ ಪ್ರಾಪ್ತ. ಜಯ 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 ದೇವರೇ. ಕರಿಪೋಯಿನಂಚಿತ್ತನವರು ಒಡ್ಡಾರ ಅಂದ ಪರಪನವು ನೂದು ಪಾಲು ಬರಲಾದು ಎಂಕ ತಿಕ್ಕಡು ನಿಲುವು ಕನ್ನಡಿದ ಎದುರು ಉತ್ತದು ಏನನು ತುಯ್ಯಂದಾಂಡ ಎಂಕೆ ಆಶ್ಚರ್ಯ ಒಂದುಂಡು. ಏತ ಪೊರ್ಲದ ರೂಪನು ಎಂಕ ಅನುಗ್ರಹ ಮಲ್ತ ಕೊರಿಯರು ದೇವರೇ. ಕೆರೆತ ನೀರಿನ ಎಂಚ ಕೆರೆಕೆ ಚಿಲ್ಲುಡ ಅವೇ ರೀತಿ ಸಾಷ್ಟಾಂಗ ನಮಸ್ಕಾರ ಮಲ್ತದೆ ದೇವರೇ. ಸೂತ್ರಾಗಿನ ಬುಳ ಎಂಕುಲು ಸೂತ್ರ ಈರು ಸೂತ್ರ ಅಡೆತದು ಒಡೆದು ಬರ್ಪನ ಚಿತ್ತನ ವಿತ್ತ ಮುಲ್ಯಂದಿ ಲೆಕ್ಕ ಪುತ್ತಾಯಿ ನಂದಾಲ ಅಂದ ಪನ್ಪಿನವು ತೆಕ್ಕಂದಿ ಲೆಕ್ಕ ರಡ್ಡಕಾರ ನರಮಾನ್ಯರಿಗಾವಡು ನಾಲ್ಕಾರ ಪಶುಕುಲೆಗಾವಡು ಬರ್ಪಿಂಚಿತ್ತಿ ಅಡ್ಡಾಂತರುಳಿನ ದಿತ್ತಗಳಿಪ್ಪಣ ಚಿತ್ತನ ಮಾಯಕಂದ ಚಿತ್ತ ಇರಗ ಶರಣು ಶರಣು ಒಂದು ಪಂಡೊಂದುಲ್ಲೆ. ವಿಕ್ರಮನು ಉಜ್ಜಯಿನಿ ತಂದು ಬತ್ತಿನ ಪೊಸತ್ತು ವಿಕ್ರಮ ಅದೇ ಉಜ್ಜಯಿನಿಗೆ ಕಡಪುಡ್ನ ಸಂಕಲ್ಪ ವಿಕ್ರಮಾದಿತ್ಯ. ಸಂತೋಷ ಅಂಡ ನಿನ್ನನ್ನು ತೂನಗ ಆಂಡಲ ನಿನ್ನ ಮೋನಡಿ ಸಂತೋಷದ ರೇಖೆ ತೋಜಿಸಿ ವಿಕ್ರಮಾದಿತ್ಯ. ದಾಯದ ಪಂಡ ಎನ್ನ ಈ ಲೋಕದ ಜನಕುಲಿ ಎನ್ನ ಕಣ್ಣೆದುರುಡು ನಲ್ಲ ಮಾಜೊಂದಿಜ್ಜೇರು ಅನುಗ್ರಹ ಈರು ಮಲ್ತಾರು. ಅಂಡ ಈ ನಮನೆದ ಬಂಗ ಮಾತ್ರೆ ಕೊರಡೆಂದು ಪನ್ಪುನ ಎನ್ನ ಭಿನ್ನ ಏನು ಯಾನು ಪಿರ ಪಿರ ಕೇಣೊಂದುಲ್ಲೆ ದೇವರೇ. ಪ್ರಪಂಚದ ಜನಗಳಿಗೆ ಕಷ್ಟ ಕೊರಿಯರೆ ಬಲ್ಲಿ ಪನ್ಪುನ ಬರನೇ ಕೇಣೊಂದುಳ್ಳ ವಿಕ್ರಮಾದಿತ್ಯ ಸುಗುಣ ನಿಧಿ. ಸುಗುಣ ನಿಧಿ ನಾನಿನ್ನ ಬಳಲಿಸಿದೆನೆಂದು ಬಗೆಯದಿರುವನದಿ ನಾನಿನಗಿದ್ದ ಕಷ್ಟವದು ತೋಸು ಹಿಂದೆ ಅಗಜಯ ರಸಗೆ ನಡಗೆ ಧರ್ಮಜಗೆ ದೇವ ಗುರು ದಿಷಣಗೆ ಇಂದ್ರಗೆ ಚಂದ್ರಗೆ ಹರಿಶ್ಚಂದ್ರಗೆ ನಡಗೆ ರಘುರಾಮಗೆ ಶ್ರೀಕೃಷ್ಣಗೆ ಸೀತಾಮಾತೆಗೆ ದ್ರೌಪದಿಗೆ ವಿಕಟ ಕಷ್ಟಗಳನ್ನಿದ್ದೇನೆಂದು ಸುರಿದವು ನಿನಗೆ ಶುಭ ಮಸ್ತು ಎಂದ. ನಿನಗೆ ಶುಭಮಸ್ತು. ವಿಕ್ರಮಾದಿತ್ಯ ಸೂರ್ಯಪುತ್ರ ನಿಕ್ ಕಷ್ಟ ಕೊರಿನ ಹೆಚ್ಚಾಂದು ತೋಜುಂಡು ವಿಕ್ರಮ. ಯಾನ್ ಅನುಭವಿತನತ್ತೆ ದೇವರೇ. ಪ್ರಪಂಚಡು ಪ್ರತಿಯವರಿಯಾಗಲ ಕಷ್ಟ ಕೊಡ್ತ ವಿಕ್ರಮಾದಿತ್ಯ ಯಾನ ಕಷ್ಟ ಕೊಡ್ತ. ಕೃತ ತ್ರೇತ ದ್ವಾಪರ ಇಗೊಟು ಮಾತ್ರ ಬತ್ತು. ಈ ಕೃತಾಯಿಗೊಟ್ಟು ಈಶ್ವರ ದೇವರೇ ಎಂಕಬೋಡಾದು ಬೆದೃದ್ಧ ಪುಂಡೆಲ್ಡು ದೆಂಗುನಂಚಿನ ಸ್ಥಿತಿ ಪರಮೇಶ್ವರಗೆ ಪ್ರಾಪ್ತವಾಂಡು. ಅಂಚಾದೆ ನನ್ನು ಮೆಚ್ಚಿದಿ ಶನೀಶ್ವರೇ ಪಂಡಿರು. ನಿಧಾನವಾದ ಓಪನೆ ನನ್ನ ಪ್ರಪಂಚ ತೆರೀನ ಸನೈಶ್ಚರೇ ಎಂದು. ವಿಕ್ರಮಾದಿತ್ಯ ದೇವಗುರು ಆಯಿಂಚಿತ್ತನ ಬೃಹಸ್ಪತಿ ಆಚಾರ್ಯನ ಶೂಲಕಂಬ ಮುಟ ಒಯ್ತೊಂದು ಪೋಯೆ. ವಸಿಷ್ಠರು ಜೋಕುಳೆನುಮ ಅಂತ ಕಳೆವೊಂಡಂಚಿನ ಸ್ಥಿತಿ. ಅನುಸೂಯಾದೇಯ ತೊಂದು ಸಾಗರ ಗುರು ಪಾರ್ದು ಆತ್ಮಹತ್ಯೆ ಮಲ್ತೊಂಡ್ರಿಗೆ ಪ್ರಯತ್ನ ಮಲ್ತೇರಿ. ಪುತ್ರಶೋಕ ನಿರಂತರ. ಆ ಪುತ್ರಶೋಕನ ಬಾಧೆ ವರಿಷ್ಠರಿಗೆ ಯಾನು ಕೊರಿಯೆ. ಚಂದ್ರಗ್ ಪೊರ್ಲುಗೊಂಜಿ ಆಧಾರ ಏರಿಕೆಂಡ ಚಂದ್ರೆ. ಆ ನಮೆಟ್ಲ ಒಂಜಿ ಕಲೆನು ದೀಯ ವಿಕ್ರಮಾದಿತ್ಯ ಯಾನ ಕಲೆನು ದೀಯ ವಿಕ್ರಮಾದಿತ್ಯ. ನಿನ್ನನೆ ಯಾನು ಉಜ್ಜಯಿನಿ ಹಿಡಿದು ಒರಿಯನು ಮಾತ್ರನೇ ಒಯ್ತೊಂದು ಬತ್ತೆಯ. ಅಂಡ ಹರಿಶ್ಚಂದ್ರೆ ಸತ್ಯಗೆ ಬೋಡಾದ ಬೊಡೆದಿ ಬಾಲೆನು ಪತೊಂದು ಬತ್ತೆ. ಸ್ವತಂತ್ರವಾಯಿನ ಕಾಶಿ ಕ್ಷೇತ್ರಡು ತನ್ನ ಸತ್ಯನ ಒರಿತೊಂಡ್ರಗ ಬೋಡಾದು ಬೊಡದಿನಿ ಮಾರಾಟ ಮಲ್ತೆ ವಿಕ್ರಮ, ಮಾರಾಟ ಮಲ್ತೆ. ಚರಿತ್ರೆ ಇಜ್ಜಿ ಬೊಡದಿನಿ ಮಾರ್ತಿರಂಚಿನ ಕತೆ. ಆ ಸ್ಥಿತಿ ಹರಿಶ್ಚಂದ್ರಗ್ ಪ್ರಾಪ್ತವಾಂಡ್. ತನ್ನ ಬಾಲನೆ ಗೊತ್ತಾಂಡಲ ದಹನ ಮಲ್ಪರೆಗ್ ಸಾಧ್ಯ ಇನಜ್ಜಿ. ಮಲ್ಪಯ್ಯನು ದಹನ. ದಹನ ಮಲ್ಪೊಡು ಅಂಡ ಐಕ್ ಒಂಜಿ ಸೇರು ಅರಿಬೋಡು, ಒಂಜಿ ನಾಣ್ಯ ಬೋಡು, ಒಂಜಿ ಕುಂಟು ಬೋಡು. ಕುಂಟುಲ ನಾಣ್ಯಲ ಯಜಮಾನಗ್ ಸಂದರೆಗಿತ್ತನ, ಅರಿ ಎಂಕ್ ಬೇಯ್ಪಾದು ತಿನಿಯರೆಗಿತ್ತನ. ಆ ಪುಣ ಸೈತಿನಟ್ ನುಪ್ಪುನು ಬೇಯ್ಪಾದು ತಿನ್ಪುನ ಸ್ಥಿತಿ ಹರಿಶ್ಚಂದ್ರಗ್ ಪ್ರಾಪ್ತವಾಂಡ್. ಒಂಜಿ ನಾಣ್ಯಗ್ ಬೋಡಾದು ಮಧ್ಯರಾತ್ರಿ ಕಾಶಿ ಕ್ಷೇತ್ರದ ಆಯನ ಬೊಡೆದಿ ಭಿಕ್ಷಾಟನೆ ಮಲ್ತಾಳು ವಿಕ್ರಮ, ಭಿಕ್ಷಾಟನೆ ಮಲ್ತಾಳು. ಆ ರೀತಿದ ಕಷ್ಟಾನಿಕ್ಕಿಯಾನು ಕೊರ್ತುನಜ್ಜಿ. ಬೈಜಿ. ನಿನ್ನ ಮೇಟಿಯಾನು ಮಾಂತೆನ್ನ ಗೆತ್ತೆಯಾನು, ಮುತ್ತುದ ಕಿರೀಟನು ಗೆತ್ತೆ, ಮುತ್ರದ ಉಂಗುರನು ಗೆತ್ತೆ, ರಾಜ ಪೋಷಾಕುನು ಗೆತ್ತೆಯಾನು. ಆಂಡ ಮೇಟಿ ನಿನ್ನ ಕುಂಟು ದೀತೆಯಾನು. ದಾಯಕೆಂಡಗ ಈ ಅನ್ನ ವಿಕ್ರಮೆ ನಿನ್ನ ಮಾನರಕ್ಷಣೆ ಮಲ್ಪುನ ಹೊಣೆ ಎಂಕುಂಡು. ಆಂಡ ನಳದ ನಳಕ ಅಂಚಾಯಿನಜ್ಜಿ. ತನ್ನ ಮಾನ ಒರಿತೊಂಡ್ರೆಗ್ ನಿದ್ರಡಿತ್ತಿನಂಚಿನ ಬೊರದಿನ ಸರಗದ ಕುಂಟುನು ಪರ್ತುದು ತಂದು ಬೋಪುರ ಸ್ಥಿತಿ ನಳಕ ಪ್ರಾಪ್ತವಾದ ಬೋಂಡು. ಆ ರೀತಿದ ಕಷ್ಟನಿಕ್ಕಿಯಾನು ಕೊರ್ತುನಜ್ಜಿ ವಿಕ್ರಮಾದಿತ್ಯ, ಕೊರ್ತುನಜ್ಜಿ. ಅವತಾರ ಪುರುಷರಾಯಿನ ರಾಮದೇವರು ಸೀತನ ಕಳೆಬಂದು ಮರ ಮರಕುಳ್ಡ ತೈಕುಳ್ಡ ಜಿಂಕದ ಕಿಂಜುಳ್ಡ ಓಳಲಿ ಅನ್ನ ಸೀತೆ ಅಂದು ಕಣ್ಣ ನೀರು ಬುಡಿಯರಿಗೆ ರಾಮದೇವರು. ಆ ಸ್ಥಿತಿ ನಿಕ್ಕು ಬತ್ತುನಜ್ಜಿ. 11 ತಿಂಗಳು ಕಾಲ ಸೀತಾದೇವಿ ಮುಡಿ ಕಟ್ಟಂದೆ ಕಣ್ಣ ನೀರುಡೆ ಕಾಲ ಕಳೆಯಳು ಮಹಾಲಕ್ಷ್ಮಿ ಸ್ವರೂಪಿಯಾಯಿನ ಸೀತಾದೇವಿ. ನಿನ್ನ ಬುಡದಿಗೆ ಆ ಸ್ಥಿತಿ ಬತ್ತುನಜ್ಜಿ ವಿಕ್ರಮಾದಿತ್ಯ, ಬತ್ತುನಜ್ಜಿ. ಬೈಜಿ. ಪಾಂಡವರನ್ನು ಆಧಾರವಾದ ದೀವೊಂದು ಕೌರವರನ್ನು ಸರ್ವನಾಶ ಮಲ್ತಯ್ಯಾನು. ಕೌರವರನ್ನು ಆಧಾರವಾದ ದೀವೊಂದು ಪಾಂಡವರನ್ನು ಕಾಡುಗು ಕಡಪುಡಿಯೆ. ಅವತಾರ ಪುರುಷರಾಯಿನ ಪ್ರಪಂಚದ ಗುರುವಾಯಿನ ಕೃಷ್ಣದೇವರಗಲ ಕಳುವೆ ಪನ್ಪುನ ಅಪವಾದ ಬುರ್ದುಬೋತುನಜ್ಜಿ ವಿಕ್ರಮಾದಿತ್ಯ, ಬುರ್ದುಬೋತುನಜ್ಜಿ. ಪ್ರತಿ ಒರಿಯಗಲ ಹಂತ ಹಂತವಾದ ಬಾಧಿತ ವಿಕ್ರಮಾದಿತ್ಯ, ಬಾಧಿತದೆ. ಮನುಷ್ಯ ಕಷ್ಟಪಡ್ದು ಪ್ರಪಂಚನ ತೋಜಾವಡು ಪನ್ಪುನ ನೆಲೆಟಿ ನಿಕ್ಕಿಯಾನ ಕಷ್ಟಗೊರಿಯ ವಿಕ್ರಮಾದಿತ್ಯ, ಕಷ್ಟಗೊರಿಯೆ. ಸರಿ. ಕೇವಲ ಒಂಜಿ ಪಾರಿವಾಳದ ಪ್ರಾಣನು ಒರಿಪರೆಗೆ ಬೋಡಾದ ಶಿಪಿ ಚಕ್ರವರ್ತಿ ತನ್ನ ಮೇಯ್ತ ಮಾಂಸದ ತುಂಡು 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 ನಿಗೆತದು ತಕ್ಕಡಿದೀಯ ವಿಕ್ರಮಾದಿತ್ಯ. ಆಯೆ ಸೂರ್ಯವಂಶದ ಚಕ್ರವರ್ತಿ ಎಂದು ಪ್ರಪಂಚಕ್ಕೆ ತೋಜಿದು ಬರ್ತೆ. ಮನುಷ್ಯ ತ್ಯಾಗ ಮಲ್ತಂಡ ಮಾತ್ರನೇ ಭೋಗಗು ಸಮರ್ಥೆ ಆಪೆ. ಜೀವನಡು ತ್ಯಾಗ ಮಲ್ತ ವಿಕ್ರಮಾದಿತ್ಯ, ಪ್ರಪಂಚದ ಜನಕುಲೆಗೆ ಬೋಡಾದ ಬರಕೇಂಡ ಕೊರ್ಪೆ ವಿಕ್ರಮಾದಿತ್ಯ, ಕೊರ್ಪೆ. ನಿಕ್ಕೀತಿ ಕಾಲ ಯಾನು ಕಷ್ಟ ಕೊರಿಯ ದಾಯ ಗೊತ್ತುಂಡ? ಪ್ರಪಂಚಕ್ಕೆ ನಿನ್ನನ್ನು ತೋಜಾವಡು ಪನ್ಪುನ ಉದ್ದೇಶಡು. ರಾಮದೇವರು 11,000 ವರ್ಷ ರಾಜ್ಯಭಾರ ಮಲ್ತೇರಿ. ದಶವರ್ಷ ಸಹಸ್ರಾಣಿ ದಶವರ್ಷ ಶತಾನಿಕ. 10,000 ವರ್ಷ 100 ವರ್ಷ, 11,000 ವರ್ಷ ರಾಜ್ಯಭಾರ ಮಲ್ತಂಡಲ. ಪ್ರಪಂಚಕ್ಕೆ ರಾಮದೇವರನ್ನ ಕತೆ ಗೊತ್ತಿ ಪುನಃ 14 ವರ್ಷದ ಕತೆ ಮಾತ್ರನೇ. 27 ವರ್ಷ ಕಾಡಿಗೆ ಪೋಯರು, 41 ವರ್ಷ ಮಟ ಕಾಡಿಡಿ ರಾವಣನ ವಧೆ ಮಲ್ತದ್ದು ದಾನೆ ಅಂಡು ಪ್ರಪಂಚಕ್ಕೆ ರಾಮಾಯಣ ಪನ್ಪುನ ಚರಿತ್ರೆ ಅದು ಪೋಂಡು. ಅವು ಮಹಾಕಾವ್ಯ ಅದು ಪೋಂಡು ವಿಕ್ರಮಾದಿತ್ಯ, ಮಹಾಕಾವ್ಯ ಅದು ಪೋಂಡು. ಪಾಂಡವರು ಕಾಡಿಗೆ ಬೋಡು 12 13 ವರ್ಷ ಕಷ್ಟಬುಡ್ನ ದಾನೆ ಅಂಡಿ ಕೆಣ್ಣಗ ಪಾಂಡವರು ಗೆಂದು ದಿನ ಮಹಾಭಾರತಕ್ಕೂ ಜಯ ಪನ್ಪುನ ಪುದರು ಪ್ರಾಪ್ತವಾದ ಪೋಂಡು. ಕಾಳಿಕಾ ಮಾತ್ರ 1000 ವರ್ಷದ ಆವಿಷ್ಯನ ಪಡೆತಂದು ನಾಯಿ. ಉಜ್ಜಯಿನಿದ ಸಿಂಹವಿಷ್ಟರಡು ಕುದ್ದುದು ಸುಖಭೋಗಡು ಕಾಲ ಕಳೆದು 1000 ವರ್ಷ ಕಳೆಬರೆ ಬಲ್ಲಿ. ಐಕಬೋಡಾದೆ ನಿಕ್ಕ ಕಷ್ಟ ಕೊರಿಯ ಕಾಡಿಗಲೆ ತೋಂದು ಬತ್ತೆ. 7.5 ವರ್ಷದ ಈ ಕಾಲ ಉಂಡು, ಸ್ವಲ್ಪ ತಿಂಗೊಳ್ದ ಕಾಲ ಇಂದು ವಿಕ್ರಮ ಚರಿತ್ರೆ ಅವಡು, ವಿಕ್ರಮ ಚರಿತ್ರೆ ಅವಡು. ಧನ್ಯೋಸ್. ಯಾನು ಏತು ಜನಕ್ಕೂ ಕಷ್ಟ ಕೊಡ್ತ ಅಂಡಲ ಶನಿ ಮಹಾತ್ಮೆ ಓಕೆಣ್ಣಗ ಅವು ವಿಕ್ರಮ ಚರಿತ್ರನೇ ಅವಡು. IT 7.5 ವರ್ಷಡು ಇಡೀ ನಿನ್ನ ಕತೆನೆ IT ಎನ್ನ ನಾಮಸ್ಮರಣೆ ಎನ್ನ ಸ್ತುತಿ ಇತ್ತುಂಡ ಯಾರುಂಡು. ಅಕಲೆಗ್ ಬರ್ಪುನಂಚಿನ ಸಮಸ್ತ ಕಷ್ಟನ್ನ ಶನಿದೋಷನ್ನ ಪರಿಹಾರ ಮಲ್ಪೆ ವಿಕ್ರಮಾದಿತ್ಯ, ಪರಿಹಾರ ಮಲ್ಪೆ. ವಿಕ್ರಮ ಚರಿತ್ರೆನು ಪ್ರಪಂಚಗೂ ತೋಜಾಬರೆಗ್ ನಿಕ್ಕ ಕಷ್ಟ ಕೊರಿಯ ವಿಕ್ರಮಾದಿತ್ಯ, ಕಷ್ಟ ಕೊರಿಯಗ್. ಇಂಚ ಇಪ್ಪರೆಗ್ ಇತ್ತನಾಯೆ ಅತ್ತಿ, ಇಂಚ ಇಪ್ಪರೆಗ್ ಇತ್ತನಾಯೆ ಅತ್ತು. ಈ ನನ್ನ ಉಜ್ಜಯಿನಿಡು ಪೋದು ಸಿಂಹಭಾರ ಮಲ್ ರಾಜ್ಯಭಾರ ಮಲ್ಪರಿಯುಂಡು, ಸಿಂಹವಿಷ್ಟರಡು ಕುಳ್ಳರೆಗುಂಡು. ನಿಕ್ಕಬೋಡ ಅದು ಆಲೋಲಿಕೆ ತನ್ನರ್ದಾತ್ರನೆ ಆಯಗ್ ಕಷ್ಟ ಬತ್ತುಂಡು ಉಪವಾಸ ಕುದ್ದುನ ಆಲೋಲಿಕೆನ ಚಕ್ರವರ್ತಿನ ಕೈಪತ್ತುನ ಯೋಗ ಉಂಡು ಆಲೋಲಿಕೆಗ್ ನಿಕ್ಕಬೋಡಾದ ಕಾತೋಂದುಳ್ಳಳು. ಈ ಪದ್ಮಾವತಿ ಕೆಂಡ ಸಂಪಿಗದ ಮಾಲೆ ಕಟೊಂದಿತ್ತಿನಾಳನು ನಿದ್ರೆ ಮಲ್ಪಾಯ ವಿಕ್ರಮಾದಿತ್ಯ, ನಿದ್ರೆ ಮಲ್ಪಾಯ. ಮಗಳನ್ನ ಅಂತು ಪರಡು ದಾದ ಸಂಗೀತಕ್ಕೇನುಂಡು ಬಂದು ತೂವರ ಬತ್ತನ ರಾಜೆ ಚಂದ್ರಸೇನೆ ಮುಟ್ಟುಡೆ ನಿದ್ರೆ ಮಲ್ತೊಂದ್ರೊಳ್ಳೆ ಮಾತ್ರ, ನಿದ್ರೆ ಮಲ್ತೊಂದ್ರೊಳ್ಳೆ. ಇದೀ ತಾಮಲಿಂದೊಗೆ ಯಾನು ಮಾಯಕದ ನಿದ್ರೆನೆ ಬೀರಿಯ ದಾಯಕೆಣ್ಣಗ ಕಲಿಯುಗೊಟು ನಿಕ್ಕು ಒರಿಯಗ್ ತೋಜಿದು ಬರಿಯರಿಗೆ ಬೋಡಾದು. ವಿಕ್ರಮಾದಿತ್ಯ, ಸತ್ಯ ವಿಷಯ ಈ ಕಳುವೆ ಪನ್ಪುನ ಅಪವಾದ ಬತ್ತಿನ ವ್ಯಾಪಾರಿರ್ದು ಈ ಊರ್ದ ಚಂದ್ರಶಯನ ರಾಜಗಲ ವ್ಯಾಪಾರಿಗಲ ಈ ಕಳುವೆ ಹತ್ತು ಪನ್ಪುನ ನಿರಪರಾಧಿ ಪನ್ಪುನೇನು ತೋಜಾದು ಕೊರ್ಪೆಯಾನು. ಆಲೋಲಿಕೆನು ಪದ್ಮಾವತಿನ ಸೇರ್ಸಾ ಒಂದು ರಥೊಟ್ಟುಕೊಳ್ಳುದು ಪಿರೈ ಉಜ್ಜಯಿನಿಗೆ ಪೋಬರೆಗುಳ್ಳ. ಉಜ್ಜಯಿನಿ ರಾಜ್ಯಭಾರ ಮಲ್ಪುನ ಯೋಗ ಉಂಡು. ಚಕ್ರವರ್ತಿ ಅದು ಮೆರೆಪುನಂಚಿನ ಯೋಗ ನಿನ್ನ ಜೀವನಡುಂಡು. ಆ ಕಾಲಗು ಪಂಡಿತರು ಪಣ್ಣಂಚಿನ ಪಾತರ ಶನಿದೇವರ ನಿಂದನೆ ಮಲ್ಪರೆಗೆ ಪೋಬಡ. ಶನಿ ಪೂಜೆ ಮಲ್ಪರೆಗೆ ಬಣ್ಣಗ ಇತ್ತೆ ಆ ಬಂದು ಎಂದು ಪಂಡ. ದೇವರಿಯನ್ನ ಕೈಟ್ ಮಲ್ಪಾನಗ ಮಲ್ಪಬೆ ಅಂದು ಸಂಕಲ್ಪ ಮಲ್ತ. ಆ ಶನಿ ಪೂಜೆನ ಮಲ್ಪೊಡು ವಿಕ್ರಮಾದಿತ್ಯ, ಮಲ್ಪೊಡು. ಖಂಡಿತ. ಪವಿತ್ರವಾಂಚಿತನ ಗ್ರಂಥನು ಮಲ್ಪೊಲ. ಆ ವಿಕ್ರಮ ಚರಿತ್ರೆನೇ ಆವಡು. 7.5 ವರ್ಷದ ಕಾಲ ಈ ಬುಡ್ನಂಚಿನ ಕಷ್ಟದ ಹಂತ ಹಂತನು ಆ ಗ್ರಂಥಡು ತೋಜಾದು ಕೊರಡು ವಿಕ್ರಮಾದಿತ್ಯ, ಈ ತೋಜಾದು ಕೊರಡು. ಈರ್ನಪ್ಪಣೆ. ಅವು ಶನಿ ಮಹಾತ್ಮೆ ಆವಡು ಪ್ರಪಂಚಗ್. ಪವಿತ್ರವಾಯನ ಗ್ರಂಥ ಮಲ್ತದಿ ಪ್ರಜಾಜನಕರಿಗೆ ಪ್ರಚಾರ ಮಲ್ಪು ವಿಕ್ರಮಾದಿತ್ಯ, ಪ್ರಚಾರ ಮಲ್ಪು. ಐಟ್ ದಾನೆ ಇಪ್ಪೊಡು ಕೇಂಡ ಪ್ರತಿದಿನವೂ ಓದುವಾಗೆ. ದಾದ ಉಪ್ಪೊಡು ದೇವರೇ? ಪ್ರತಿದಿನವೂ ಓದುವಗೆ ಸಂತುಷ್ಟಿ ಪಡಿಸುವೆ, ಮತ್ತೆ ನಿರ್ಮಲರಿ ಕೇಳುವ ಜನರಿಗೆ ಸಾಗಾರವಾಗುವೆ, ಸೌಖ್ಯ ಸಂಪತ್ತು ಕೊಡುವೆ, ಬೇಕಾದ ಫಲಗಳನ್ನು ಕೊಟ್ಟು ಕಾಯುವೆ ನಾನು, ಪುತ್ರರ ಕೊಡುವೆನು, ಭಾಗ್ಯವ ಕೊಡುವೆನು. ಸತ್ಯ ಕೇಳಯ್ಯ ಇದು ವಿಕ್ರಮನೆ ನೀನೋ. ಶನಿವಾರದ ದಿವಸ ಓದುವಂತ ಪೂಜೆ ಮಾಡುವಂತ ನರರಿಗೆ ಎಂದಿಗೂ ನಾನು ಪೀಡಿಸುವವನಲ್ಲ. ಯಾರೊಬ್ಬ ಈ ಗ್ರಂಥ ದೂಷಣೆಯ ಮಾಡಲು ಬಿಡದಂತೆ ಕಾಡುವೆನು ನಾನು. ಪ್ರತಿದಿನವೂ ಓದುವಗೆ ಸಂತುಷ್ಟಿ ಪಡಿಸುವೆ, ಸಂತುಷ್ಟಿ ಪಡಿಸುವೆ. ವಿಕ್ರಮಾದಿತ್ಯ. ಸೂರ್ಯಪುತ್ರ. ಕಲಿಯುಗದ ಜನಕುಲೆಗ್ ದೇವರ್ನ ದರ್ಶನ ದುರ್ಲಭ ವಿಕ್ರಮಾದಿತ್ಯ, ದುರ್ಲಭ. ಅಂಚಾಂದು ಪ್ರತಿಯವರಿಲ ದೇವರನ್ನ ಅನುಗ್ರಹ ಪತೊಂಡ್ರೆ ಪಡೆತೊಂಡ್ರೆಗೆ ಈ ಅನುಕೂಲ ಮಲ್ತು ಕೊರಡು ವಿಕ್ರಮಾದಿತ್ಯ, ಅನುಕೂಲ ಮಲ್ತು ಕೊರಡು. ಯಜಮಾನಿ ಬರಿ ತತ್ಯಾಂಡ ಇಡೀ ಇಲ್ಲೇ ತತ್ತದು ಪೋಪುಂಡು. ರಾಜೆ ತತ್ತದು ಪೋಯಂಡ ಪ್ರಜೆಕುಳು ತತ್ತದು ಪೋಪೇರು. ಐಕೆ ರಾಜಕಾರಣ ಪೇ ರಾಜ ಕಾಲಸ್ಯ ಕಾರಣ. ಅಂಚ ಆಯರಿಗೆ ಬಲ್ಲಿ ವಿಕ್ರಮಾದಿತ್ಯ, ನಿನ್ನ ಮುಖೇನವಾದೆ ಧರ್ಮನ ಸ್ಥಾಯಿ ಮಲ್ಪೊಡು ವಿಕ್ರಮಾದಿತ್ಯ, ಸ್ಥಾಯಿ ಮಲ್ಪೊಡು. ದೇವರನ್ನು ನಿಂದನೆ ಮಲ್ತನಾಯಿ, ದೇವರನ್ನು ನಿಂದನೆ ಮಲ್ತಂಡ ದಾನ ಪುಂಡು ಪನ್ಪುನ ನೆನೆ ನಿನ್ನ ಮುಖೇನವಾದೆ ಪ್ರಪಂಚಗೊಂದು ಮಹಾ ಪಾಠಾವಡು ವಿಕ್ರಮಾದಿತ್ಯ, ಪಾಠಾವಡು. ದ್ವಾಪರಾಯಿಗೊಟ್ಟು ದೇವರನ್ ನಿಂದನೆ ಮಲ್ತನಾಯಿ, ದೇವರನ್ನು ಕಟುಪಾಡ್ರಿ ಪಾಡ್ನಾಯ ಒರಿ ಉಳ್ಳೆ. ಸಂಧಾನಗು ಬತ್ತನ ಕೃಷ್ಣ ದೇವರನ್ನು ಕಟುಪಾಡ್ರಿಗೆ ಬಲ್ಲು ಪತೊಂದು ಬತ್ತನಾಯ ದುಶ್ಯಾಸನೆ. ದ್ರೌಪದಿನ ಜುಟ್ಟುನು ಪತೊಂದು ವೈತೊಂದು ಬತ್ತನಾಯ ದುಶ್ಯಾಸನೆ. ಭೀಮಸೇನೆ ರಣಕ್ಷೇತ್ರದ ಕೈನು ತುಂಡು ಮಲ್ತದು ಗೆತ್ತದು ದಕ್ಕಿಯಗೆ ದಾಯ ದಕ್ಕಿಯೆ. ಭಗವಂತನ ಕಟ್ಟಪಾಡ್ರಿಗೆ ಪತೊಂದು ಬತ್ತನ ಬಲ್ಲು ಪತೊಂದು ಬತ್ತನ ಕೈಯವು. ಕೈಬೊಟ್ಟಿಯ ವಿಕ್ರಮ, ಸಿಂಹಾಸನ ದೊಂಕಿಯ ವಿಕ್ರಮ, ಅಪಹಾಸ್ಯ ಮಾತು ನಿಂದನ ಮಲ್ತಾಯಿ. ಐಕ್ಯಬೋಡ ಈತ ಅವಸ್ಥೆ ಬತ್ತ ಈತ ಕಷ್ಟಪಡಿಯ ವಿಕ್ರಮ. ಪ್ರಪಂಚದ ಜನಗಳಿಗೆ ಈ ರೀತಿಯ ಸ್ಥಿತಿನ ತಡೆತೊಂದು ಬದುಕೊಂಡ್ರೆಗೆ ಸಾಧ್ಯ ಬಂದು ನಿಂದನೆಗೆ ಅವಕಾಶ ಕೊರಡ ವಿಕ್ರಮಾದಿತ್ಯ. ದೇವರ ನಿಂದನೆ ಮಲ್ಪರೆ ನಿನ್ನ ಅಧಿಕಾರಡು ಬುಡ್ ಬುಡ್ದು ಬಿಡೋಡಯಿ. ಪ್ರಪಂಚಡು ಆಸ್ತಿಕರಾದ ಪರಿವರ್ತನೆ ಮಲ್ಪುಲ, ಪವಿತ್ರವಾಯಿನ ಗ್ರಂಥನ ಮಲ್ಪುಲ. ಪ್ರತಿದಿನವೂ ಓದುವಗೆ ಸಂತುಷ್ಟಿ ಪಡಿಸುವೆನು. ಮನುಷ್ಯಗೆ ಜೀವನಡು ಮಲ್ಲ ಸಂಪತ್ತು ಕೆಂಡ ಸಂತೋಷ. ಸಂತೋಷ ಪನ್ಪುನ ಜೀವನಡಿ ಪ್ರತಿಯೊರಿಯಗಲ ಯಾನು ಅನುಗ್ರಹ ಮಲ್ಪೆ ವಿಕ್ರಮಾದಿತ್ಯ. ಆವಡ್. ಪ್ರತಿದಿನ ಓದುಲಕ್ಕ ಮಲ್ಪುಲ ವಿಕ್ರಮಾದಿತ್ಯ, ಓದುಲಕ್ಕ ಮಲ್ಪುಲ. ದೇವರೇ, ಇರ್ನ ಅಪ್ಪಣೆಂದು ಪನ್ಪುನವು ಶಿರೋಧಾರ್ಯ. ಆಂಡ ಈ ಕಲಿಯುಗ ಅಂದು ಧರ್ಮ ದುರ್ಲಭಾಯಿನಂಚಿತ್ತಿನ ಪೊರ್ತುಡು ನರಮಂದೆ ಪ್ರತಿದಿನಲ ಓದಿಯರೆ ಎಂದು ಸಾಧ್ಯ ಉಂಡೆ ದೇವರೇ? ಸಾಧ್ಯ ಬಂದನ ಕಾಲೋಗು ಎನ್ನ ಇಷ್ಟ ದಿನವಾಯಿನ ಶನಿವಾರ ದಾನೆ ಅಂಡಲ ಗ್ರಂಥನ ಪಠನೆ ಮಲ್ಪೋಡು. ಒಂಜಿ ವೇಳೆ ಅವು ಕಷ್ಟಾದು ಪೋಂಡ? ಕಷ್ಟಾದು ಪೋಂಡ ವರ್ಷಗೊಬ್ಬರು ಅಂಡಲ ಎನ್ನ ಆರಾಧನೆ ಮಲ್ಪೋಡು. ಯೋಗ ಯೋಗ್ಯತೆ ಇತ್ತಿಂಡ ಮಾತ್ರೇ ಅವು ಸಾಧ್ಯಾವು ದೇವರೇ. ವರ್ಷಗೊರಲ ಸಾಧ್ಯಾವಂದೆ ಪೊಂಡ ದಾನೆ ಮಲ್ಪೊಡು ಜೀವನ ದೇವರೇ. ನಡುವರ ಅಂಡಲ ಅವೆನ ಅನುಭವಿಸೋಡು ವಿಕ್ರಮ. ಪೂಜೆದ ಗ್ರಂಥದ ಸಂತೋಷನ ಮನುಷ್ಯ ಜೀವನಡು ಹೊರಾಂಡಲ ಅನುಭವಿಸೋಡಾಯೆ. ವರ ಜೀವಿತಡು ಮಲ್ಪಡು ಪನ್ಪುನ ಆಶೆ ಉಪ್ಪುನವು ಸಹಜ. ಆಂಡ ಏತೋ ಸರ್ತಿ ಒವ್ವಾ ಒಂಜಿ ಕಾರಣೋಡು ದಾವರ ಅವು ತತ್ತದ ಪೋಪುನ ಯೋಗ ಬತ್ತನ ಅಲ್ಪಕಲ ಕಿಲಾಸ ಬುಡ್ಪುಂಡು. ಆಂಡ ಅಕ್ಲೆಗ್ ಅವಕಾಶದ ಬಾಕಿಲಿ ಎಂಚದೆಪ್ಪುಂಡು ದೇವರೇ? ಖಂಡಿತ ಸಾದಿ ಉಂಡು ವಿಕ್ರಮಾದಿತ್ಯ. ಎಂಚವು? ಈ ಪಣ್ಣೆಟ್ಟು ಸತ್ಯ ಉಂಡು. ಕಲಿಯುಗತ ಮನುಷ್ಯ ಸಂಸಾರ ಪನ್ಪುನ ಬಂಧನೊಡು ಇಪ್ಪುನಾಯೆ. ಮಾಂತರೆಗ್ಲ ಆಶೆ ಇಪ್ಪು, ಅವೆನ ಎತ್ತರೆಗೆ ಸಾಧ್ಯ ಬಂದು. ಕಾಶಿಗೆ ಪೋವಡು ಒಂದು ಸಂಕಲ್ಪ ಮಲ್ಪೆ, ಪೋವರೆಗೆ ಸಾಧ್ಯ ಉಂಡು ಕೇಣ್ಣಗ ಸಾಧ್ಯ ಬಂದು. ಕಾಸಿ ಇತ್ತುಂಡ ಪಣಿಯರೆಗೆ ಕಾಶಿಗೆ ಬಲ್ಲಿ. ಪೋಯರೆ ಆಪುಜಿ. ಮಾಂತರೆಗ್ಲ ಪೋವರೆಗೆ ಆ ಬಂದು. ಐಕ್ಯಬೋಡಾದಿ ಪರ್ಯಾಯ ವ್ಯವಸ್ಥೆ ಉಂಡು ವಿಕ್ರಮಾದಿತ್ಯ. ಸನಿ ಗ್ರಂಥನ ಕೇಣೊಳಿ ವಿಕ್ರಮಾದಿತ್ಯ. ದಾಯ ಕೇಣ್ಣಗ ಪ್ರಪಂಚಡು ಮಲ್ಲ ಭಕ್ತಿ ಓ ಕೇಣ್ಣಗ ಶ್ರವಣ ಭಕ್ತಿ. ಶ್ರವಣುಡು ದೋಷ ಬರ್ಪುನ ಜಿಜ್ಜಿ ವಿಕ್ರಮಾದಿತ್ಯ. ಕಲಿಯುಗೊಟ್ಟು ಅತಿ ಪುಣ್ಯಪ್ರದವಾಯಿಂಚಿತ್ತನ ರಡ್ಡು ಮಾತ್ರಮೇ ಪುನ. ಒಂಜಿ ಶ್ರವಣ, ಬೊಕ್ಕೊಂಜಿ ದಾನ. ದುಷ್ಟ ಆಯಿನಂಚಿನ ಹಿರಣ್ಯಕಶಿಪುಲ 5 ವರ್ಷದ ಬಾಲೆನು ಮುಟ್ಟೆಲ್ಡು ದೀವೊಂದು ಕೇಂಡೆಗೆ. ಶುಕ್ರಾಚಾರ್ಯನ ಜೋಕುಳು ಷಂಡಾಮಕ್ರಿಯರ್ ನಿಕಲೆಗೆ ದಾದ ಕಲ್ಪಾಯಿರ್ ಮಗ ಅಂದು ಪಣ್ಣಗ 5 ವರ್ಷದ ಬಾಲೆ ಪ್ರಹ್ಲಾದಿ ಪಂಡೆಗೆ. ಶ್ರವಣಂ ಕೀರ್ತನಂ ವಿಷ್ಣು ಸ್ಮರಣಂ ಪಾದಸೇವನಂ ಅರ್ಚನಂ ವಂದನಂ ದಾಸ್ಯಂ ಸಖ್ಯಂ ಆತ್ಮನಿವೇದನಂ ವರ್ಮವಿತದ ಭಕ್ತಿನೇ ಅಂಕ ಗುರುಕುಳು ಕಲ್ಪಾಯಿರ್ ಎಂದು 5 ವರ್ಷದ ಬಾಲೆ ಪಂಡಿಗೆ ವಿಕ್ರಮ. ಆಂಡ ಈ ಕಲಿಯುಗೊಟ್ಟು ಮನುಷ್ಯಗೆ ವರ್ಮವಿತದ ಭಕ್ತಿನ ಮಲ್ಪರೆಗಾ ಬಂದು. ಐಕೆ ದಾಸರಿ ಪಣ್ಯ ಶ್ರವಣಮೇ ಮೊದಲಾದ ನವವಿಧ ಭಕುತಿಯ. ವರ್ಮವಿತದ ಭಕ್ತಿಗೆ ಶ್ರವಣಗೂ ಪ್ರಾಧಾನ್ಯತೆ. ಅವೆನ ಕೇಂಡ ಪೂಜೆ ಮಲ್ತನ ಫಲ ಪ್ರಾಪ್ತಿಯ ಪುಂಡು ವಿಕ್ರಮಾದಿತ್ಯ, ಪ್ರಾಪ್ತಿಯ ಪುಂಡು. ಪ್ರಪಂಚಡು ಬೋಡಾಯಿನಾಥ್ ಕಡೆಟ್ ಭಕ್ತರನ್ನು ಸೃಷ್ಟಿ ಮಲ್ಪಾಲ. ಸಾಮೂಹಿಕ ವಾಂಚಿತನ ಪೂಜೆನ ನಿನ್ನ ಮುಖೇನವಾದ ಮಲ್ಪಾಲ. ಅವೆನ ಪ್ರಚಾರ ಮಲ್ಪಾಲ. ಮಲ್ಪಾವರ ಸಾಧ್ಯ ಬಂದ ಕೇಣರಿಗೆ ಅವಕಾಶ ಮಲ್ತುಕೊರು ವಿಕ್ರಮಾದಿತ್ಯ, ಕೇಣರಿಗೆ ಅವಕಾಶ ಮಲ್ತುಕೊರು. ಯಾವ ಕಾಲಗುಲ ಧರ್ಮನ ನಾಶಾವರೆಗೆ ಬಿಡಡ. ಪ್ರಪಂಚಡು ಭಗವಂತೆ ಬಂಡೆ ಧರ್ಮ ಸಂಸ್ಥಾಪನಾರ್ಥಾಯ ಸಂಭವಾಮಿ ಯುಗೆ ಯುಗೆ. ಯುಗ ಯುಗಟ್ಲ ಭಗವಂತೆ ಧರ್ಮನ ಸ್ಥಾಪನೆ ಮಲ್ಪರೆಗೆ ಬೋಡಾದ ವ್ಯವಸ್ಥೆ ಮಲ್ಪಬೇಕೆ. ಐಕೆ ಬೋಡಾದೆ ಏನನ್ನು ನಿನ್ನ ಮುಖೇನವಾದ ಪ್ರಪಂಚದ ಧರ್ಮನ ಸ್ಥಾಯಿ ಮಲ್ಪರೆಗೆ ಸಂಕಲ್ಪ ಮಲ್ತದೆ ಏನನ್ನು ಕಡಪುಡ್ದೆ. ನಿನ್ನ ಮುಖೇನವಾದ ಧರ್ಮನ ಸ್ಥಿರ ಮಲ್ಪುಲ ವಿಕ್ರಮಾದಿತ್ಯ. ನಿನ್ನ ಆಡಳಿತೊಡು ಧರ್ಮನ ನಾಶಾವರೆಗೆ ಬಿಡಾಡ. ಧರ್ಮನ ಸ್ಥಾಯಿ ಮಲ್ಪುಲ. ನಿಕ್ ನನ್ನ ಬದುಕೊಡೆಂಚ ಪನ್ಪುನೇನು ಜ್ಞಾನ ನಿಕ್ಯಾನ ಅನುಗ್ರಹ ಮಲ್ಪೆ. ಆವಡು. ಮಿತ್ತುತೂಲ ಸೂರ್ಯದೇವರು ಉದಯಾಪುನಂಚಿನ ಕಾಲ ಪ್ರಾಪ್ತವಾಂಡು. ಎನ್ನ ಅಮ್ಮೆರಾಯಿನ ಸೂರ್ಯದೇವರು ಭೂಮಿಗೆ ಬೊಲ್ಪು ಕೊರಡೊಡ್ಡು ತುಂಬು ಎನ್ನ ಸ್ವಸ್ಥಾನನೆಯಾನು ಸೇರ್ನೋಡು. ನಿಕ್ಕು ಶುಭಾಬಡು ಭದ್ರಾಬ ಶುಭಂ ಮಂಗಳಂ. ಜಯ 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 ಜಯ. ರಾತ್ರಿ ಕಳೆದು ಉದಯವಾಗಲು ರಾಮಲಿಂದಾಪುರದ ಜನರು ಎಲ್ಲರೆದ್ದರು ಬೆಳಗುವಾಗಲು ಆಶ್ಚರ್ಯ ಕಂಡು. ಈ ಬಗೆತ ಅಪ್ಪಣೆನು ಕೊರ್ದು ಶನಿದೇವರು ಮಾಯ ಸೇರುವೇರು. ಶನಿದೇವರು ಕೊರ್ನಂಚಿತ್ತನ ಅಪ್ಪಣೆನು ವಿಕ್ರಮಾದಿತ್ಯೆ ಪಾಲನೆ ಮಲ್ಪೆ. ಲಕ್ಕದು ತೂಯಿನಂಚಿನ ಪೊರ್ತುಡು ಆ ಮಾಯಕದ ನಿದ್ರೆಗೆ ಸಂದನಂಚಿನ ಚಂದ್ರಶಯನಗ್ ಆಲೋಲಿಕೆಗೆ ಪುರ ಆಶ್ಚರ್ಯ ಆಪುಂಡು. ಚಕ್ರವರ್ತಿ ಆಯಿನ ವಿಕ್ರಮಾದಿತ್ಯರು ಎದುರುಳ್ಳೇರು, ಕಾರುಗಡ್ಡ ಬುರುವೇರು, ಕ್ಷಮೆ ನಟ್ಟುವೇರು. ಅಕ್ಲಿಗೆ ಪೂರ ಚಕ್ರವರ್ತಿ ಆಯಿನ ವಿಕ್ರಮಾದಿತ್ಯ ಕ್ಷಮೆನು ಕೊರ್ಪೆ. ಶನಿದೇವರ್ನ ಮಾಯೊಡ್ದ ಅವರಂಚಾಂಡು ಪನ್ಪುನಂಚಿನ ಸತ್ಯನು ತೆರಿಪಾವೆ. ಅಂಚಂದಿಯಾನ ನಿಜವಾದಲ ಕಲುವೆತ್ತು ಪನ್ಪುನಂಚಿತ್ತನ ಒಂಜಿ ಅಪವಾದ ಪನ್ಪುನವು ಎನ್ನಡ ಮುತ್ತುದುಂಡು. ಅವೆನಿಯಾನು ಮುಕ್ತಿ ಪಡೆ ಒಡುಂದಾಣ ಎನ್ನು ಒಟ್ಟುಗು ನಿಕ್ಲು ಬರಡು ಉಂದಕ್ಲಿನ ಪೂರಲೆ ತಂದು ಪೋಪೆ. ಆ ಚಿತ್ರಶಾಲೆಗೆ ಪೋದು ಅವನು ಶನಿದೇವರಿನ ಶಬ್ದಿಡ್ಲ ಭಕ್ತಿಡ್ಲ ಸುಗಿಪುವೆ. ನಿಂಗನಂಚಿನ ಮುತ್ತುದ ಮಾಲೆ ನಾ ಪಕ್ಕಿ ಪಿರ ಕಕ್ಕುಂಡು. ಚಿತ್ರದ ಪಕ್ಕಿ ಪಿರ ಪೋದು ಚಿತ್ರ ಅದು ಉಂತುಂಡು. ಅಡೆಗಾಯಗ ಬತ್ತನಂಚಿತ್ತನ ಅಪವಾದೊಡ್ದು ಮುಕ್ತಿ ಆಪುಂಡು. ದೇವೆರ ಪನ್ನ ಪಾತೆರದ ಲೆಕ್ಕನೆ ಆಲೋಲಿಕೆಲ್ನ ಪದ್ಮಾವತಿಲ್ನ ಈರ್ವೆರೆಲ್ನ ಆ ಕಾಲಡು ರಾಜ ಬಹುವಲ್ಲಭ ಪನ್ಪುನ ನ್ಯಾಯ ಪ್ರಕಾರವಾದ ವಿಕ್ರಮಾದಿತ್ಯ ಮದಿಮ್ಯಾಪಿ. ವಿಜೃಂಭಣೆ ಡಾಯನವಾಯಿನಂಚಿತ್ತಿನ ಉಜ್ಜಯಿನಿಗೆ ಪೋಪುನ ಪೊರ್ತುಡು ಒಂಜಿ ಊರುನು ರಾಮಣ್ಣ ಗಾಣಿಗ ಉಂಬೊಳಿಯಾದ ಕೊರ್ಪೆ. ಕಷ್ಟಕಾಲಡು ಉಪಕಾರ ಆಯನ ಮರಪೆರೆ ಬಲ್ಲಿ ಪನ್ಪುನ ಕಾರಣವು ಅಂಚಾದು ಆ ಊರು ಇನಿಲ ಗಾಣಗಾಪುರ ಪನ್ಪುನ ಪುದರಡು ಪ್ರಸಿದ್ಧವಾಯಿನ ಕ್ಷೇತ್ರವಾದ ಬೆಳಗೊಂದುಂಡು. ಉಜ್ಜಯಿನಿಗೆ ಪೋಯಿನಾಯೇ ಆಯನ ಜೀವನದ ಕಥೆನು ಒಂಜಿ ಗ್ರಂಥ ಮಲ್ಪುವೆ. ಐಟ್ ಶನಿದೇವರನ ಮಹಾತ್ಮೆನ ಸೇರಿಸಾದು ಶನೀಶ್ವರ ಮಹಾತ್ಮೆ ವಿಕ್ರಮಾದಿತ್ಯ ಚರಿತ್ರೆ ಪನ್ಪುನಂಚಿತ್ತನ ಗ್ರಂಥ ಮಲ್ತದು ಅವೇನು ಅಲ್ಪ ಓದಾವೆ. ಆ ಕಾಲ ಭಾರಿ ಒಂಜಿ ವಿಶೇಷವಾಯಿನಂಚಿತ್ತನ ಕಾಲ, ವಿಕ್ರಮಾದಿತ್ಯ ಚಕ್ರವರ್ತಿ ಆದಿತ್ಯನಂಚಿನ ಕಾಲ. ಏತಮಲ್ಲ ಸಾಮ್ರಾಜ್ಯ ವಿಕ್ರಮಾದಿತ್ಯಗಿತ್ತನಂದು ಕೇಂಡ ಇನಿ ನಮ್ಮ ತಕ್ಷಶಿಲಾ ಅತ್ತಂದಾಂಡ ಮಾದ್ರ ಅಂದುವವಿನ ಲೆಪ್ಪುವನ ಇರಾನ್ದ ಗಡಿಡ್ದು ಬತ್ತನ ದಕ್ಷಿಣದ ಕನ್ಯಾಕುಮಾರಿ ಮುಟ್ಟ ವಿಸ್ತೀರ್ಣ ಇತ್ತನಂಚಿತ್ತನ ದೀರ್ಘವಾಯಿನಂಚಿತ್ತನ ಭರತಖಂಡದ ಚಕ್ರವರ್ತಿ. ಏತೋ ಭಾಷೆನ ಪಾತಿರುಣ ಜನಕುಲಿತ್ತೇರು. ಆ ಪೊರ್ತುಡು ಆ ಮಧ್ಯಪ್ರದೇಶಡು ಇತ್ತೆ ಉಪ್ಪುನ ಉಜ್ಜಯಿನಿದ ಆ ರಾಜಧಾನಿ ಆದಿತ್ತನಂಚಿತ್ತನ ಜಾಗಡು ಅಯಮಲ್ತನಂಚಿತ್ತನ ಪರಮ ಪವಿತ್ರವಾಯಿನಂಚಿತ್ತನ ಗ್ರಂಥ ಅವಿಡ್ದು ಬಕ್ಕ ದೇಶದ ಬೇತೆ ಬೇತೆ ಬಾಗುಗು ಆಯನ ಆಜ್ಞದ ಪ್ರಕಾರವಾದ ಪ್ರಸಾರ ಒಂದು ಬೋಡು. ಅಪಗ ನಮ ಉಪ್ಪುನಂಚಿನ ಈ ಕರ್ನಾಟಕ ರಾಜ್ಯ ನಮಕ್ ಈ ಕತೆ ಎಂಚತಿಕಂಡು ಪಂಡದೇತ ಮೂಲನು ತೂಂಡ ಅವು ಮರಾಠಿ ಭಾಷೆ ಹಿಡಿತನು. ಮಹಾರಾಷ್ಟ್ರ ಭಾಷೆಯೊಳ್ ಶನಿಗಾದೆ ಇರುತ್ತೀರೆ ಮಹಾಲಿಂಗ ಗುರುವರ್ಣ ಕರುಣಾದಿಂದ. ಮಹಾರಾಷ್ಟ್ರ ಭಾಷೆಯೊಳ್ ಶನಿಗಾತೆ ಇರುತ್ತೀರೆ ಮಹಾಲಿಂಗ ಗುರುವರ್ಣ ಕರುಣಾದಿಂದ. ಚಿನ್ಮಯದಾಸನು ಯಕ್ಷಗಾನದಲ್ಲಿ ಬರಿಸಿ ಬೆಳೆದನಂತೆ ನೀ ಕಥೆಯ ಈ ಕಥೆಯ. ಯತಿಗಣ ಪ್ರಾಸಗಳೇನು ತಪ್ಪಿರಲು ಕರ್ತಾನು ಇದಕ್ಕೆಲ್ಲ ಶನಿರಾಜ ಎನ್ನಲು ಶನಿರಾಜ ಎನ್ನಲು. ತಪ್ಪುಗಳಿದ್ದಿ ಓದುವ ಜನರಿಗೆ ತಪ್ಪುಗಳಿದ್ದಿ ಓದುವ ಜನರಿಗೆ 20,000 ಶರಣಾರ್ಥಿ ಎಂದೇ ಶರಣಾರ್ಥಿ ಎಂದೇ ಶರಣಾರ್ಥಿ ಎಂದೇ. ಮಹಾರಾಷ್ಟ್ರ ಭಾಷೆಯೊಳ್ ಜನಿಗಾದೆ ಇರುವುದೇರೆ ಮಾಲಿಂಗ ಗುರುವರ್ಣ ಕರುಣಾದಿಂದ ಮಾಲಿಂಗ ಗುರುವರ್ಣ ಕರುಣಾದಿಂದ. ಆ ಮಧ್ಯಪ್ರದೇಶ ರಾಜ್ಯಗೂ ತಾಗದಿತ್ತಿನ ರಾಜ್ಯವೋ ಒಂದು ಕೇಂಡ ಅವು ಮಹಾರಾಷ್ಟ್ರ, ಅವಲು ಪ್ರಚಲಿತವಾದಿತ್ತಿನ ಭಾಷೆವೋ ಒಂದು ಕೇಂಡ ಮರಾಠಿ ಭಾಷೆ. ಅಂಚೆ ಈ ಗ್ರಂಥಡು ಬತ್ತನ ಪದ್ಯ ಮಹಾರಾಷ್ಟ್ರ ಭಾಷೆಯುಳ್ ಶನಿಕತೆ ಇರುತ್ತೀರೆ ಮಹಾಲಿಂಗ ಗುರುವರಣ ಕರುಣದಿಂದ ಅಂದು. ಪಂಡ ಚಿನ್ಮಯದಾಸಿರು ಪನ್ಪುನಂಚಿತ್ತಿನ ಒಂಜಿ ಮಹಾಕವಿ ಮಹಾರಾಷ್ಟ್ರಗು ಪೋದು ಅಲ್ಪ ಅಧ್ಯಯನ ಮಲ್ತದು ಅಲ್ಪ ಈ ಮರಾಠಿ ಭಾಷೆಡಿತ್ತನಂಚಿತ್ತಿನ ಪುಣ್ಯಪ್ರದವಾಯಿನಂಚಿತ್ತಿನ ಈ ಗ್ರಂಥನು ಆರ್ ಯಕ್ಷಗಾನದ ರೂಪುಡು ಬರೆಯಿರಿ. ಇನಿ ತೆಂಕುತಿಟ್ಟು ಬಡಗುತಿಟ್ಟು ಅಂಚನೆ ಮೂಡಲಪಾಯ ಪಡುವಲಪಾಯ ಅಂದ ಪಂಡದ ಇನ್ನು ವಿಭಾಗ ಮಲ್ತೇರು. ಇನಿ ಮೂಡಲಪಾಯ ಪನ್ಪುನಂಚಿತ್ತಿನ ಒಂಜಿ ಯಕ್ಷಗಾನ ಪದ್ಧತಿ ಅವು ಮಂಡ್ಯ ಮೈಸೂರುದ ಕಡಿಟ್ಟು ಬಾರಿ ವಿಶೇಷವಾದುಂಡು. ಆ ಒಂಜಿ ಜಾಗದ ಮಂಡ್ಯದ ಕವಿಯಾಯಿನ ಚಿನ್ಮಯದಾಸರು ಆ ಕ್ರಮಟು ಬರೆಯರು ಮೂಡಲಪಾಯಡು ಯಕ್ಷಗಾನುಡೈನು ಬರೆಯರು. ಬರೆಣಗಾರ ಇಟ್ಟೊಂಜಿ ಪಾತೆರ ಬಂಡಿರಿತ್ತೆ ಆ ಪದನು ಭಾಗವತರು ಪಂಡಿರು ಯತಿ ಗಣ ಪ್ರಾಸ ಇಂದು ಮಾತ ತಿರಿನ ವಿದ್ವಾಂಸೆ ಯಾನತ್ತು ದಾಲ ತಪ್ಪು ತಿಂದಾಂಡ ಇನ್ನು ತಿದ್ದುದು ಓದು ನಕ್ಲಿಗೆ ಎನ್ನ ಇರುವ ಸಾವಿರ ನಮಸ್ಕಾರ ಉಂಡು. ಘನ ವಿದ್ವಾಂಸರಾಯಿನ ಚಿನ್ಮಯದಾಸರು ಆ ಪಾತೆರ ಪಣ್ಣಗ ನಂಗೆ ಮೇಯ್ ರೋಮಾಂಚನ ಆಪುಂಡು. ದಯಪಂಡ ಆರ ತಪ್ಪು ಮಲ್ತೀಜೇರು ಅಂಡ ಮಲ್ತದ ಇತ್ತು ತಪ್ಪು ಇತ್ತಿನ ನಿಕ್ಲು ತಿದ್ದುನಂಚಿನ ವಿದ್ವಾಂಸರಿಂದ ನಕ್ಲು ಒತ್ತೊಂಡೇರು. ಇನಿ ಎಂಕುಲು ಕಲಾವಿದರು ನಮ್ಮ ರವಿ ಭಟ್ರನ ಮುತಾಲಿಕಡು ಧರ್ಮ ಇತ್ತನ ಜಾಗ ಪುಣ್ಯ ಇತ್ತನ ಮಣ್ಣು ನೀರುಗಳ ನಿರೆಳುಗಳ ಇಣ ಇತ್ತನಂಚಿತ್ತನ ಈ ಉಳ್ಳಂಜದ ಪರಮ ಪುಣ್ಯವಾಯಿನಂಚಿತ್ತನ ಕ್ಷೇತ್ರ. ಈ ಮಣ್ಣಡು ಕೊರಗಜ್ಜೆ ದೈವ ಮೂಲ ನೆಲೆಯಾದುಂಡು. ಅಂಚಿತ್ತನ ಕೊರಗಜ್ಜೆ ತಾನು ಸತ್ಯಧರ್ಮವನ್ನು ನೆಲೆಪಾವೆ ಎಂದ ಪಂಡೊಂದು ಕುತ್ತಾರಡಿ ಏಳಾದಿ ಮಂತೊಂದು ಊರುಡಟಿಲ್ ಕಾಡಿಟ್ಟು ತೂತಿರಿಜ್ಜಂದ ಮೆಚ್ಚಿಂದ ಪಂಡೊಂದು ಆ ಏಳು ಆದಿನ ಮಲ್ತೊಂದು ಬತ್ತನಂಚಿತ್ತನ ಒಂಜಿ ಸತ್ಯ. ಬಡಕಾಯಿ ರಾಜ್ಯಡ್ದು ಈ ಮೂಡ ನಮ್ಮ ಈ ತೆನ್ಕಾಯಿ ರಾಜ್ಯಡ್ದು ಬಡಕಾಯಿ ರಾಜ್ಯಗೂ ಬತ್ತದು ಕುತ್ತಾರಡ ನೆಲೆ ಒಂದು ಇತ್ತನಂಚಿತ್ತನ ಸತ್ಯ ನಮಕ ಪೂರ ಆರಾಧನೆಗಿತ್ತು. ನಾವು ಮಾಯಾದಂಟಿನ ಊರ್ದು ಕಪಟಗು ಉತ್ತರನು ಕೊರ್ಪುನಂಚಿತ್ತನ ಆ ಶಕ್ತಿ ಈ ಪುಣ್ಯಕ್ಷೇತ್ರುಡು. ಅಂಚನೆ ಮಂತ್ರಗು ಮಂತ್ರದೇವತೆ ಅವೇ ರೀತಿಡಪ್ಪೆ ಚಾಮುಂಡಿ ದೇವಿ ಶಕ್ತಿಯಾದ ಮೆರೆಯಿನವು. ಅವೇ ರೀತಿಡು ಭದ್ರಕಾಳಿ ಒಂಜಿ ಪೊರ್ತುಡು ದೇವಿನ ಒಂಜಿ ಅವತಾರ ನವದುರ್ಗೆಯರಿಡು ಭದ್ರಕಾಳಿಂದ ಬನ್ಪುನಂಚಿತ್ತನ ರೂಪ. ಅವು ಈ ಮಾಯಾಶಕ್ತಿಯಾದ ಈ ಮಣ್ಣಿಡು ನೆಲೆಯಾತನವು. ಅವೇ ರೀತಿಡು ಶಿವದೂತೆಯಾದ ಬತ್ತನಂಚಿತ್ತನ ಗುಳಿಗ ಶಕ್ತಿ. ಅಪ್ಪೆ ಬಂಜಿಡು ಭೂಮಿಗೆ ಜನನನಿಯಾನ ಪಡೆವನ ಎಂದು ಪಂಡೊಂದು ಮಾತಿರು ಬತ್ತಿ ಜಾಗಡಿಯಾನ ಬರ ಎಂದು ಪಂಡೊಂದು ನೆಲವುಲ್ಲ ಸಂಖ್ಯೆನ ಬಂಜಿ ಪಡತೊಂದು ಭೂಮಿಗೆ ಬತ್ತ ನಂಚಿತ್ತನ ಮಾಮಲ್ಲವಾಯಿನಂಚಿತ್ತನ ಸತ್ಯಚಿತ್ತ ಇಂದು ಪೂರ ಕೊನಿವೂರಿನಂಚಿತ್ತನ ಈ ಪುಣ್ಯದ ಮಣ್ಣು ಈ ಜಾಗಡಿ ಇನಿತ ದಿನ ಆ ಶನಿದೇವರನ ಪೂಜೆಯನ್ನು ಮಲ್ಪೊಡೊಂದು ಪಂಡದ ಎಂಕಲ್ನ ರವಿ ಭಟ್ರೆಗ್ ಲೆಪ್ಪುನು ಕೊರದು ಆ ಪ್ರಕಾರವಾದ ಎಂಕುಲು ಕಲಾವಿದರು ಮಾತ ಬತ್ತ ಸೇರೋಂಡ. ಭಾಗವತಿಕೆಡು ಪ್ರಖ್ಯಾತ ಶೆಟ್ರು ಸುರುಟು ಭಾಗವತಿಕೆ ಬಂಡೇರು ಡಾಕ್ಟರ್ ಆರು ಆರು ಎ ಜೆ ಕಾಲೇಜಿಡ್ ಇನ್ನು ಲೆಕ್ಚರ್ ಆದುಲ್ಲೇರು. ಅವೇ ರೀತಿ ಹೇಳಿದ ಬೊಕ್ಕ ವಾಸುದೇವ ಭಟ್ರು ಎರ್ಮಾಳಾರು ಭಾಗವತಿಕೆ ಮಲ್ತೇರು, ಇತ್ತೆ ರವಿ ಭಟ್ರು ಭಾಗವತಿಕೆ ಮಲ್ತೊಂದುಲ್ಲೇರು. ಹಿಮ್ಮೇಳೂರು ನಮ್ಮ ಒಟ್ಟಿಗೆ ಉಪ್ಪುನಕ್ಲು ನಮ್ಮ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರಾಯಿನಂಚಿತ್ತನ ನಮ್ಮ ಪದ್ಮನಾಭ ಶೆಟ್ಟಿಗಾರುಳ್ಳೇರು. ಅರ್ಲ ಭಾರಿ ಒಂಜಿ ಪ್ರಸಿದ್ಧವಾಯಿನಂಚಿತ್ತನ ಒಂಜಿ ಸಂಘಟಕೆ ಸುಮಾರು 30 ವರ್ಷಡು ಅವರ ಸಂಘಟನೆ ಮಲ್ತೊಂದುಲ್ಲೇರು. ದೇಶ ವಿದೇಶಡು ಈ ತಂಡನ್ನು ಕೊನದು ಶನಿದೇವರನ್ನ ಸತ್ಯನಾರಾಯಣ ದೇವರನ್ನ ಮಾತ ಪೂಜೆಯನ್ನು ಮಲ್ಪಾಯಿನಾರು. ಅವೇ ರೀತಿಯಲ್ಲಿ ನಮ್ಮ ಅಶೋಕಾಚಾರ್ಯ ಉಳೆಪಾಡಿ ಒಂಜಿ ಹವ್ಯಾಸಿ ಕಲಾವಿದೆ ಆ ಒಂದು ಇಂಗ್ಲ ಈ ತಂಡಡು ನಿತ್ಯ ನಿರಂತರವಾದ ಸೇವೆ ಮಲ್ಪುನಾರು. ಅವೇ ರೀತಿಯಲ್ಲಿ ನಮ್ಮ ಒಟ್ಟುಗು ನಮ್ಮ ಚಂದ್ರಯಾಚಾರ್ಯ ಉಳ್ಳೇರು ಆರ್ಲ ಎಂಕಲ್ನ ಈ ತಂಡದ ಸದಸ್ಯರು. ಅವೇ ರೀತಿಯಲ್ಲಿ ಕಲಾವಿದರಾದ ಗಣೇಶ್ ಶೆಟ್ಟಿ ಕನ್ನಡಿಗಟ್ಟೆ ಸುರುತ ಭಾಗದ ವಿಕ್ರಮಾದಿತ್ಯನ ಮಲ್ತರ್ ವಿಕ್ರಮಾದಿತ್ಯನ ಪಾತ್ರ ಮಲ್ತೇರು ಅರ ಕಟೀಲು ಮೇಳದ ಕಲಾವಿದರು. ಅವೇ ರೀತಿಡು ಶ್ರೀಪತಿ ಭಟ್ರು ಪುರೋಹಿತರು ಎಂಕಲ್ನ ಪೂಜಾ ವಿಭಾಗಡು ಅಂಚನೆ ನಿರ್ದೇಶಕರಾದ ಇಡೀ ಶನಿಕತೆದ ಸಮಗ್ರ ಮಾಹಿತಿನ ತಿರಿವಣ್ಣಂಚಿತ್ತನ ಹಿರಿಯರು ಆರು ಪಂಡಿತರನ ಪಾತ್ರನು ಮಲ್ತೇರು. ಅವೇ ರೀತಿಡು ಇತ್ತ ಶನಿದೇವರನ ಪಾತ್ರವನ್ನು ಆರು ಮಲ್ತೇರು. ಕಾರವಾನ ಶನಿನ ಪಾತ್ರನು ಎಂಕಲ್ನ ಸಂಘಟಕರಾಯಿನಂಚಿತ್ತನ ರವಿ ಭಟ್ರು ಮಲ್ತೇರು. ಅವೇ ರೀತಿಡು ರಾಮಣ್ಣ ಗಾಣಿಗೆ ಬೊಕ್ಕ ನಂದಿ ಶೆಟ್ಟಿ ರಡ್ಡು ಪಾತ್ರನ್ನ ಮಲ್ತದ ನಮ್ಮನ ಮಸ್ತ್ ತಿಳಿಪಾಯಿನಾರು ವಿಜಯ ಬ್ಯಾಂಕದ ನಿವೃತ್ತ ಉದ್ಯೋಗಿ ಆರು ವಿಜಯಕುಮಾರ್ ಶೆಟ್ಟಿ ಮೊಯ್ಲೊಟ್ಟು. ಅವೇ ರೀತಿ ಆಲೋಲಿಕೆನ ಪಾತ್ರನು ಬೊಕ್ಕ ಪದ್ಮಾವತಿನ ಪಾತ್ರನು ಮಲ್ತಿನಾರು ನಮ್ಮ ಪ್ರಸನ್ನ ಶೆಟ್ಟರ್ ಅತ್ತೂರು ಗುತ್ತು ಕೊಡಮಣಿತ್ತಾಯ ದೈವದಲ್ಪ ಮುದ್ದಿರ್ನ ಜಾಗಡುಂತದ್ದು ಮದಿಪುನಂಚಿತ್ತನ ಒಂಜಿ ಪುಣ್ಯಾತ್ಮೆ ಆರ ಒಂಜಿ ಪಾತ್ರನು ಮಲ್ತೇರು. ಅವೇ ರೀತಿಡು ನಮ್ಮ ಸಂಜಯ್ ಕುಮಾರ್ ಗೋಣಿಬೀಡು ಪ್ರಸಿದ್ಧ ಸ್ತ್ರೀ ವೇಷಧಾರಿ ನಮ್ಮ ತೆಂಕುತಿಟ್ಟದ ಐತೆ ಅಗ್ರಮಾನ್ಯವಾಯಿನಂಚಿತ್ತನ ಹಿರಿಯ ಸ್ತ್ರೀ ವೇಷಧಾರಿ ಯಾರು ಆರು ಸುಶೀಲನ ಪಾತ್ರನು ಮಲ್ತೇರು. ಅವೇ ರೀತಿಡು ಯಾನ ಸದಾಶಿವ ಆಳ್ವ ತಲಪಾಡಿ ಈ ವಿಕ್ರಮಾದಿತ್ಯನ ರಡ್ನೇ ಭಾಗವನ್ನ ಸುರುಟು ಶನಿದೇವರನ ಪಾತ್ರನ ಯಾನ ಮಲ್ತೆ. ಈ ಧರ್ಮ ಇತ್ತನ ಜಾಗಡ ಮಲ್ತನಂಚಿತ್ತನ ಪುಣ್ಯಪ್ರದವಾಯಿನಂಚಿತ್ತನ ಈ ಒಂಜಿ ಗ್ರಂಥನು ಎಂಕುಲು ಮುಲ್ಪ ಯಕ್ಷಗಾನ ರೂಪುಡು ಬಂತ ನೆಟ್ಟು ಎಂಕುಲಿಡ್ದಲದಲ್ಲ ತಪ್ಪು ಬರಂದಂದು ಖಂಡಿತ ಪಂಡ್ರೆ ಸಾಧ್ಯ ಅಜ್ಜಿ ಎಂಕುಲ್ಲ ಉಪ್ಪು ತಿನ್ಪುನ ನರಮಾಣಿರು. ಅಂಡ ಈ ಪುಣ್ಯ ಇತ್ತನ ಮನ್ನಡಿ ಈತ ಜನನು ಸೇರ್ಸಾ ಒಂದು ಧರ್ಮದರ್ಶಿಲಾಯಿನಂಚಿತ್ತನ ನಮ್ಮ ಹರೀಶೇರು ಆರು ಬತ್ತದ ಮುಲ್ಪ ಅಕ್ಲ ಮಾತ ಭಕ್ತವರ್ಗನು ಸೇರ್ಸಾದ ಈ ಒಂಜಿ ಪುಣ್ಯಪ್ರದವಾಯಿನಂಚಿತ್ತನ ಪೂಜೆಯನ್ನು ಮಲ್ಪಾಯರು. ಎಂಕ್ಲಿಗೆ ಮಸ್ತ್ ಸಂತೋಷ ಒಂದುಂಡು ಬಂದುಲೆ ಒಂಜಿ ವಿಷಯನು ತೆರಿಪಾಯರು. ದಯಪಂಡ ಮಾತ ಒಂಜಿ ಪ್ರಸಂಗಲ ಪ್ರಸಂಗ ಯಕ್ಷಗಾನುಡು ಅಂಡ ಚಿನ್ಮಯದಾಸರಿನ ಪ್ರತಿ ಗ್ರಂಥ నేను ವಾಚನ ಮಲ್ತನಲ್ಪ ಓದುನಲ್ಪ ಫಲ ಉಂಡು ಪನ್ಪಿನಕ್ಕೆ ಎಂಕಲ್ನ ಜೀವನಡಾಯಿನ ಅನುಭವಲುಂಡು. ಇಂಚಿಪ್ಪಾಯಿನಂಚಿತ್ತನ ಒಂಜಿ ಕತೆ ಜೋಕುಲಿ ಜಂದೆ ಸುಮಾರು ಸಮಯ 9 ವರ್ಷ ಒಂಜಿ ವೇದ ನಡಿತನಂಚಿತ್ತನ ದಂಪತಿಲಿಗೆ ನಮ್ಮ ಪದ್ಮನಾಭರು ಲೆಪುಡಾದು ಸಸೀತ್ಲದಲ್ಪ ಅಕ್ಲಿನ ಕುಲ್ಲಾದು ಪೂಜೆ ಕೆಂಪಾದು ಪ್ರಸಾದ ಕೊರದು ಅಕ್ಲಿನ ಕಡಪುಡ್ತಿತ್ತೇರು. ಅಂಡ ಆ ದೇವರನ ಮಹಿಮೇಡು ಮುರಣಿ ಮುರಣಿ ಅಕ್ಲಿನ ಇಲ್ಲಡ ಪೂಜೆ ಆಂಡ್ ಆ ಬಾಲೇನ ಪತ್ತೊಂದು ಅಕ್ಲು ಪೂಜೆ ಮಲ್ತೇರು. ಪುತ್ರರ ಕೊಡುವನು ಭಾಗ್ಯವ ಕೊಡುವನೊಂದು ಪನ್ಪುನ ಪಾತೆರ ನೂದೆಕ್ಕು ನೂದು ಸತ್ಯಾತನವು ಖಂಡಿತವಾದಲೇ ಎಂಕಲ್ನ ಅನುಭವ ವೇದ್ಯ. ಈ ಪುಣ್ಯ ಇತ್ತನ ಜಾಗಡಿ ಈತ ಪುರ್ತ ಆಯಿನಂಚಿತ್ತನ ಈ ಪುಣ್ಯಪ್ರದವಾಯಿನಂಚಿತ್ತನ ಕತೆನ ಕೇನ್ನಂಚಿತ್ತನ ಭಕ್ತರಿಗೆ ಬರ್ಪುನ ಸರ್ವವಿಧವಾಯಿನಂಚಿತ್ತನ ದುರಿತ ದೋಷಲಿನ ಶನಿದೇವಿರು ದೂರ ಮಲ್ತ ಕೊರಡೆಂದು ಪಂಡೊಂದು ಕಲಾವಿದರನ ಪರವಾದ ಎಂಕುಲ್ಲ ಈ ಪೊರ್ತುಡು ಆ ಶನಿದೇವರಿಗೆ ಆ ಚಿನ್ಮಯದಾಸರನ 20,000 ನಮಸ್ಕಾರದ ಒಟ್ಟಿಗೆ ಎಂಕಲ್ನ 20,000 ನಮಸ್ಕಾರನ್ನ ಕೊರೊಂದುಲ್ಲ ಬಂದುಲೆ. ಅಂಚೆನೆ ಆ ದೈವಶಕ್ತಿಲ್ನ ಮಾತ ಸಾನ್ನಿಧ್ಯಕ್ಲು ಎಂಕಲ್ನ ಪ್ರಣಾಮನು ಸಲ್ಲಿಸಾವೊಂದು ಇತ್ತ ಶನಿದೇವರನ ಈ ಪುಣ್ಯಪ್ರದವಾಯಿನ ಕತೆಕ್ ಮಂಗಳಾಪುಂಡು. ಆ ಮಂಗಳ ಕಾರ್ಯಕ್ರಮಡ್ಲ ಮಾತೆರ್ಲ ಪಾಲು ಪಡೆವುಡು ಅವೆಡ್ದ ಬೊಕ್ಕ ಪ್ರಸಾದ ಸ್ವೀಕಾರ ಮಲ್ಪೊಡು ಅಂಚನೆ ಆಪುನ ಮಾತ ಸೇವೆಲೆಡ್ಲ ಪಾಲು ಪಡೆವುಡು ಪಂಡೊಂದು ಕಥಾಭಾಗಕ್ಕೂ ಮಂಗಳಿಗೂ ಸಭ್ಯ ಸಭಿಕೆರಡು ಅಪ್ಪಣೆ ಕೇಣುವ. ಆತ್ಮೀಯ ಬಂಧುಲೆ, ಶ್ರೀ ಶನೀಶ್ವರ ಪೂಜಾ ಸೇವಾ ಸಮಿತಿ ಪಡಬಿದ್ರೆ ರವಿ ಭಟ್ ನೇತೃತ್ವದ ಈ ಒಂಜಿ ತಂಡ ಕರೀನ 10 ವರ್ಷದಿಂಚ ಬರೊಂದೊಂದು ಇನ್ನಿತ ವರ್ಷ 11ನೇ ವರ್ಷದಿಂಚಲ ನಿರಂತರವಾದ ಧರ್ಮದರ್ಶಿ ಹರೀಶ್ ಪೂಜಾರ್ಲೆನ ಓಲದ ಮೇಲಕ್ಕೆ ಈ ಒಂಜಿ ಬತ್ತದ ಮೂಲು ಶನಿ ಪೂಜಾದ ಯಕ್ಷಗಾನ ತಾಳಮದ್ದಲ ರೂಪಡು ಭಾರಿ ಪೊರ್ಲ ರೀತಿಯಲ್ಲಿ ಪ್ರಸ್ತುತಪಡಿಸಾಯರು. ಅಗಲಿಗೆ ಕ್ಷೇತ್ರದ ಪರವಾದ ಸೊಲ್ಮೆಲ್ ಸಲ್ಸಾದ ಮುಖ್ಯವಾದ ಈ ಒಂಜಿ ಶನೀಶ್ವರ ಮಹಾತ್ಮ್ಯದ ಪಾತ್ರರಾಯಿನ ಶ್ರೀಯುತ ವಿಜಯ್ ಕುಮಾರ್ ಶೆಟ್ಟಿ ಮೈಲೊಟ್ಟು ಮೇರು ವೇದಿಕೆ ಬತ್ತದ ಒಂಜಿ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಬಂದು ಯಾನು ವಿನಂತಿ ಮಲ್ತೊಂದುಲ್ಲೆ. ಧರ್ಮದರ್ಶಿ ಹರೀಶ್ ಪೂಜಾರ್ ಲಂಚನೆ ಸೇವಾ ಭಕ್ತವೃಂದ ಸಮಿತಿದ ಸದಸ್ಯರ ವೇದಿಕೆ ಬರೋಡು. ಅಂಚನೆ ರವಿ ಭಟ್ರು ಅವನ ಉಪಸ್ಥಿತಿ ಮಾತೆಲ್ಲ ಇತ್ತದ ವಸಂತ ಪೂಜಾರ್ಲು ಅಂಚನೆ ನಮ್ಮ ಸಮಿತಿದ ಸದಸ್ಯನಗುಲು ಇತ್ತದ ಗೌರವಾರ್ಪಣೆ ನಡಪಾದ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲೆ. ಮಾತೆಲ್ಲ ಕೈ ಚಪ್ಪಾಳೆ ಬಿಡು ದಯಮಾನ ಈತನಾಯ್ತ ನಿಗಲೇನು ತೆಲ್ಪಾಯರಾರು ಅರನ ಜೀವನದ ಆಸೆವೇ ವ್ಯಕ್ತಿಗತವಾದ ಜೀವನಡು ಏತು ವರ್ಷ ಬದುಕು ಎಂದು ಪನ್ಪಿನ ಸಾರ್ಥಕತೆ ಆವಡು ಪನ್ಪಿನ ಜನ ಸಾರ್ಥಕತೆ ಜೀವನ ನಡಪುಡು ಕಲಾ ಮಾತೆದ ಕಲಾ ಮಾತೆ ಶಾರದನ ಅನುಗ್ರಹ ನಂಗೆ ಮಾತೆಲ್ಲ ಉಪ್ಪೋಡು ಪನ್ಪಿನ ದಿಸೆಡ್ ಒರ್ಲ ರೀತಿಡ್ ಈ ಒಂಜಿ ಪ್ರಸ್ತುತಿ ಮಲ್ಪನಂಚಿನ ವಿಜಯ ಅಣ್ಣಗ್ ನಮ್ಮ ಮಾತೆಲ್ಲ ಪರವಾದ ಸೊಲ್ಮೆಲೆ ಸಲ್ಸೊಂದುಲ್ಲ. Paired. ಸ್ಮರಣಿಗೆ ಅಂಚನೆ ಸನ್ಮಾನ ಪತ್ರನು ಇವರು ಕುರಿತು ಗೌರವ ಮಾತೆಲ್ಲ ಕೈ ಚಪ್ಪಾಳೆದವರಟ ಅಭಿನಂದನೆ ಸಲ್ಲಿಸೋರು. ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಮುಲ್ಕಿ ವಿಭಾಗಡು ಎಂಕ್ ಅಂಚನೆ ಪದ್ಮನಾಭ ಶೆಟ್ಟಿಗಾರರಿಗೆ ಈ ಸತ್ಯ ತೆಗೆದನು ಈ ಪೊರ್ತುಡು ಪದ್ಮನಾಭ ಶೆಟ್ಟಿಗಾರಲ ಉಪಸ್ಥಿತಿ ಉಪ್ಪುಡು ಬಂದು ಯಾನು ಅಭಿನಂದನೆ ಮಲ್ತೊಂದುಲ್ಲೆ ಅಂಚನೆ ಸರ್ವ ಕಲಾವಿದರ್ಲ. ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಾಯ ನೆಚ್ಚಿನ ಶ್ರೀಯುತ ಪದ್ಮನಾಭ ಶೆಟ್ಟಿಗಾರ್ಲ ಮೇರ್ಲ ಗೌರವದ ಆಸನ ಅಲಂಕಾರ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಮೆರೆಗ್ಲ ಗೌರವಾರ್ಪಣೆ ಧರ್ಮದರ್ಶಿ ಹರೀಶ್ ಪೂಜಾರ್ಲ ನರ್ಪಾದ ಕುರುಡು ಬಂದ ವಿನಂತಿ. ಈ ಕ್ಷೇತ್ರೋಡು ನಿರಂತರವಾದ ಐನೂದಕ್ಕೆ ಮಿತ್ತ ಕಲಾವಿದರಿಗೆ ಈ ಕ್ಷೇತ್ರೋಡು ನಿರಂತರವಾದ ಕರಿನ 11 ವರ್ಷದಿಂದ ಗೌರವಾರ್ಪಣೆ ನಡತೊಂದುಂಡು. ಅಂಚಾದ ಈ ಪೊರ್ತುಡು ರೆಗ್ಲ ಗೌರವಾರ್ಪಣೆ ಮಲ್ಪಡು ನಾತ್ ಕಲಾಸೇವೆ ಮಲ್ಪುನಂಚಿನ ಯೋಗ ಭಾಗ್ಯನು ಕಟೀಲ್ ದಪ್ಪೆ ಉಲ್ಲಾಲ್ದಿಲ್ಲ ಕ್ಷೇತ್ರದ ಪಂಚ ಶಕ್ತಿಲ್ಲ ಅನುಗ್ರಹದ ಕಾಪಾಡು ಬಂದು ದೇವರಡ ನಟ್ಟೊಂದು ಈ ಒಂದು ಗೌರವಾರ್ಪಣೆ ಮಲ್ತೊಂದುಲ್ಲ. ಸೊಲ್ಮೇಲೆ ಬಂದಲೆ ದೇವರನ್ನ ಮಾ ಪೂಜೆ ಹಾಕೊಂಡು ಐದು ಬಕ್ಕ ಮಾತೆರಗಳ ಪೂಜೆ ಪಯಣಕ್ಲೆ ದೇವರನ್ನ ಪ್ರಸಾದ ಸ್ವೀಕಾರ ಮೂಲ ನಡಪುನ ಐದು ಬಕ್ಕದ ಅನ್ನ ಸಂದರ್ಭ ನಡಪುನ ಮಾತ ಕೆಲಸಗಳ ದೇವರನ್ನ ಅನುಗ್ರಹ ಪಾತ್ರಗಳು ಬಂದು ಶ್ರೀ ಕ್ಷೇತ್ರದ ಪ್ರಭಾದ ವಿನಂತಿ ಮಲ್ತೊಂದುಲ್ಲ. सर्वमंगलमांगल्ये शिवे सर्वार्थसाधके शरण्ये त्र्यंबके गौरी नारायणी नमोस्तुते नारायणी नमोस्तुते। मंगलम मंगलम शनि राजगे मंगल ಬೆಳಗುವೆ ಶನಿ ಮಾಂಗ ರಾಜಗೆ. ಬಿಡಿಸಿ ಕಾಯುವಗೆ ಹಿಂಗಾರಿ ಭಾಗ್ಯವ ಕೊಡುವಂದ ದೇವಗೆ ಅಂಗಾಸೂಕಕ್ಕೆ ಆನಂದಗೊಳಿಸುವಗೆ ದಿನಕಾರ ಪುತ್ರಗೆ ಧನಧಾನ್ಯ ಕೊಡುವವಗೆ ಘನ ಸುಖದುಳ್ನಿಲಿಸಿ ಕಾಯುವಗೆ ಏನೊಂದು ಎಡರನು ಬರಗೊಡದಿ ತಾನಿನ್ನು ತನ್ನ ನಂಬಿದ ಮನುಜಾದಿಗಳಿಗೆ ಆನಂದಗೊಳಿಸುತ್ತ ತಾನಂದದ್ಯೂತಾನು ಏನು ಬೇಡಲು ಕೊಡುವ ದೇವಾನಿಗೆ ಬಾನು ಸುತಾನು ಚಿನ್ಮಯ ದಾಸನ ಮರಿಯಾದೆ ಅನುದಿನ ಕಾಯುವ ಜನಿಮಾಂಗರಾಜಗೆ ಮಂಗಾಳೋ ಮಂಗಾಳೋ ಶನಿರಾಜಗೆ ಮಂಗಳ ಬೆಳಗುವೆ ಶನಿವಾಂಗರಾಜಗೆ ಆಯ್ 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 ಏನೊಂದು ಎಡರನು ಬರಗೊಡದೆ ತಾನಿನ್ನು ತನ್ನ ನಂಬಿದ ಮನುಜಾದಿಗಳಿಗೆ ಆನಂದಗೊಳಿಸುತ್ತ ತಾನಂದದ್ಯೂತಾನು ಏನು ಬೇಡಲು ಕೊಡುವ ದೇವನಿಗೆ ಜಯ ಮಂಗಾಳೋ ಮಂಗಾಳೋ ಶನಿರಾಜಗೆ ಮಂಗಳ ಬೆಳಗುವೆ ಶನಿವಾಂಗರಾಜಗೆ ಆಯ್ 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 ಭಂಗ ಬಡತನ ಬಿಡಿಸಿ ಕಾಯುವ ಗೆಜ್ಜೆ ಗಾದಿ ಭಾಗ್ಯವ ಕೊಡುವಂದ ದಿವಾಗೆ ಅಂಗಾಸುಗಾಗಿ ಆನಂದಗೊಳಿಸುವಗೆ ದಿನಕರ ಪುತ್ರಗೆ ಧನದಾನ ಕೊಡುವಗೆ ಘನ ಸುಖದೊಳು ತಿಳಿ ಕಾಯುವಗೆ ಮಂಗಳವು ಮಂಗಳವು ಶನಿರಾಜ ಜಯ ಆ ಆ ಈ. ಆರತಿ ಜನಿರಾಜಗೆ ಸಾರಸಾಪ್ತ ಕುಮಾರ ಸದ್ಗುಣಹಾರಗೆ ಸುಶರೀರಗೆ ತಂದೆ ಕಾಯವ ಕುಂದಗೆ ಆನಂದ ಕಾಯ್ ತಾತಗೆ ಕ್ರೂರನಾಗಿಯ ಗುರುವ ಶೂಲಗೆ ಏರಿರಿ ಗಾಯ್ದಾದಗೆ ಆರತಿ ಮಾನಿಯಗೆ ಮಂಗಳಾರತಿ ಶನಿರಾಜಗೆ ಮಂಗಳಾಂಗ ಶ್ರೀಮಂದಗೆ ಜಯ ತುಂಗ ವಿಕ್ರಮಧೀರಗೆ ಆರತಿ ಮಾನಿಯಗೆ. ಮಂಗಳಾಂಗ ಶ್ರೀಮಂದಾಗೆ ಜಯ ತುಂಗ ವಿಕ್ರಮಧೀರಗೆ ಅಂಗಾಜಾರಿಗೆ ಭಂಗ ಗೈರಗೃಪಾಂಗ ಚಿನ್ಮಯ ದೇವಗೆ ಆರತಿ ಮಾನೀಯಗೆ ಮಂಗಳಾರತಿ ಶನಿರಾಜಗೆ ಆರತಿ ಜಿನದಾರತಿ ರನದಾರತಿ ಮಂಗಳಾರತಿ ಆರತಿ ಮಹನೀಯಗೆ. ಕರದುಳು ಪರಶು ಪಾಯಾಂಗುಶದಾರಗೆ ಅರುಷದಿ ಬಕುದರ ಪೊರೇವಗೆ ಉರಗಭೂಷಣನ ಸುಕುಮಾರ ಗಜವದನನ ಚರಣ ಕಮಲಗೆ ಆರತಿ ಎತ್ತಿದೆ ಆರತಿ ಬೆಳಗಿರೆ ಆರತಿ ಎತ್ತಿದೆ. ಕರದೊಳು ಪರಾಶುಭಾಂಗುಶಾಧಾರಗೆ ಹರುಷದಿ ಬಕೂದರ ಪುರೇವಗೆ ಉರಾಗಭೂಷಣನ ಸುಕುಮಾರ ಗಜವದಾನನ ಚರಣ ಕಮಲಗೆ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ. ಕರದುಳು ಬರಶುಭ ಶಾಂಕುಶಧಾರಗೆ ಅರುಜಾರಿ ಬಗುಧಾರ ಪ್ರಭಾವಗೆ ಉರಗಭೂಷಣ ಚರಣ ಕಮಲಗೆ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ ಗಜಮುಗದವಗೆ ಗಣಪಗೆ. ಗುರುಬ್ರಹ್ಮ ಗುರುವಿಷ್ಣು ಗುರುರ್ದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ನಮೋ ವ್ರಾತಪತಯೇ ನಮೋ ಗಣಪತಯೇ ನಮೋ ಪ್ರಮಥಪತಯೇ ನಮಸ್ತೆ ಅಸ್ತು ಲಂಬೋದರಾಯ ಏಕದಂತಾಯ ವಿಘ್ನನಾಶಿನೇ ಶಿವಸುತಾಯ ಶ್ರೀ ವರದಮೂರ್ತಯೇ ನಮಃ. ಶ್ರೀ ಮಹಾಗಣಪತಯೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಉಗ್ರಂ ವೀರಂ ಮಹಾವಿಷ್ಣುಂ ಜಲಂತಂ ಸರ್ವತೋಮುಖಂ ನರಸಿಂಹಂ ಭೀಷಣಂ ಭದ್ರಂ ಮೃತ್ಯುಂ ಮೃತ್ಯುಂ ನಮಾಮ್ಯಹಂ. ಸರ್ವಸ್ವರೂಪ ಸರ್ವೇಶಿ ಸರ್ವಶಕ್ತಿ ಸಮನ್ವಿತೆ ಬಹಿರ್ಭ್ಯೋಸ್ತಾಹಿನೋ ದೇವಿ ದುರ್ಗೆ ದೇವಿ ನಮಸ್ತುತೆ. ಜಯತ್ವಂ ದೇವಿ ಚಾಮುಂಡೆ ಜಯ ಭೂತಾಪಹರಣಿ ಜಯ ಸರ್ವಗದೆ ದೇವಿ ಕಾಲರಾತ್ರಿ ನಮಸ್ತುತೆ. ಸರ್ವಮಂಗಲದಾತಾರೋ ಪಾರ್ವತಿ ಪರಮೇಶ್ವರೌ ಗಣೇಶಸ್ಕಂದ ಸಂಯುಕ್ತಂ ವಂದೇ ವಾಂಛಿತಸಿದ್ಧಯೇ. ಮೃತ್ಯುಂಜಯ ನಮಸ್ತಭ್ಯಂ ಮೃತ್ಯುಂಬರ ನಮಾಮ್ಯಹಂ. ಸರ್ವಂ ಮೃತ್ಯುವಿನಾಶಾಯ ಮೃತ್ಯುಂಜಯ ನಮೋ ನಮಃ. ಅರಿಷ್ಟಾನಿ ಪ್ರಣಶ್ಯಂತು ದುರಿತಾನಿ ಭಯಾನಿ ಚ ಶಾಂತಿರಸ್ತು ಶಿವಂ ಮೇಸ್ತು ಗ್ರಹ ಕುರ್ವಂತು ನೋ ಮಂಗಲಂ. ನಮಃ ಸೂರ್ಯಾಯ ಚಂದ್ರಾಯ ಮಂಗಲಾಯ ಬುಧಾಯ ಚ ಗುರುಶುಕ್ರಶನಿಭ್ಯಃ ಸರಾಹವೇ ಕೇತವೇ ನಮಃ. ಶನಿಶ್ಚರೋ ರಾಶಿತೋ ರಾಶಿಮೇತಿ ಶನಿರ್ಭೋಗೋ ಧಮನಂ ಜ್ಯೇಷ್ಠದಂ ಚ ಸೂರ್ಯಾತ್ಮಜಂ ಕ್ರೋಧನಂ ಸುಪ್ರಹನ್ನಂ ಮಂದಂ ಸದಾಚರಣಮಹಂ ಪ್ರಪದ್ಯೆ. ಶನೈಶ್ಚರಸ್ವಾಮಿ ದೇವತಾಭ್ಯೋ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಆವಡ್ ದೇವರ ಪ್ರಾರ್ಥನೆ ಪೂಜಾಂತೆ ದೇವ ಪ್ರಸನ್ನಾಂತ ಪ್ರಸನ್ನ ಕಾಲಡು ನಮ್ಮ ಅಭೀಷ್ಟ ನಮ ಅಂತ ದೇವರ ಅನುಗ್ರಹ ಮಲ್ಪೇರೆಂದಿಪ್ಪನ ಆ ಶನೈಶ್ಚರ ದೇವರನ್ನ ಪೂಜೆ ನಮ ಅಂತ ಮೂರು ಸಾಮೂಹಿಕವಾದ ಮಹಾಜನ ಉದ್ದೇಶವಾದ ಆರಂಭ ಮಲ್ತಿ ಬೊಕ್ಕ ದೇವರವನ ಉಂತಾಂದ್ಲಕ್ಕ ದೇವರ ಮಲ್ಪ ಒಂದಿರಲಿಲ್ಲ ನಮ್ಮ ಕೈಟ್ ಈ ಜಾಗಡು ದಾಯಿಕೆ ಎಣ್ಣಗ ಇನ್ನು ಮಾಂತ ಪ್ರತಿಮಾಯಾಂತು ಸಾನ್ನಿಧ್ಯಂ ಅರ್ಚಕಸ್ಯ ತಪೋಬಲ ಅಂದು ಒಂಜಿ ಪ್ರತಿಮೆ ದೇವರಾಪನ ಅಂದೊಂಜಿ ಕ್ರಮ ಇಜ್ಜಿ ಪ್ರತಿಮೆಡೊಂಜಿ ಸಾನ್ನಿಧ್ಯ ಬರುಡಾಂಡ ಅರ್ಚಕಸ್ಯ ತಪೋಬಲ ಆ ಜಾಗಿಡು ಮಾಂತ ಸಾನ್ನಿಧ್ಯ ಇಪ್ಪುಡಾಂಡ ನಂಕ್ ಬೋಡಾದ ದೇವರೆರಡ ಕೇಣಿಯರಿಗೆ ಬಲ್ಲಿಗೆ ಪ್ರಪಂಚ ಭಕ್ತರಿಗೆ ಬೋಡಾದ ದೇವರೆಡ ಕೇಂಡ ದೇವರ ಆ ಜಾಗಿಡು ಸ್ಥಿರವಾದ ದೇವರ ಅನುಗ್ರಹ ಮಲ್ಪಿರುಂದಿಪ್ಪನ ಅಂಚಾದ ಇನ್ನು ಆರಂಭದ ಶನಿ ಪೂಜೆ ಮಲ್ಪನಗನೇ ಸಂಕಲ್ಪ ಇತ್ತಂಡು ಸಂಸಾರದ ಕಲ್ನ ಮಾಂತ ಪುದರ್ ಪಣ್ಣಲೆ ಪಣ್ಣಗ ಮಹಾಜನ ಉದ್ದೇಶವಾದ ಭಕ್ತಿನ ಭಕ್ತಿರ್ನ ಕಲ್ನ ಮಾಂತ ಸಂಕಲ್ಪಗೆ ತೊಂಡ್ಲೆ ಎಂದು ಪಂಡರು ಎಡ್ಡ ಸಂಕಲ್ಪ ಉದಾಯಕೆಣ್ಣಗ ಈ ಜಾಗಡಿ ಮಾಂತ ಬರ್ಪಿರಿ ಪ ಮಾಂತ ಮಾಂತ ಪೂರ್ಣ ಸಾನ್ನಿಧ್ಯ ಇತ್ತಿನ ಕ್ಷೇತ್ರಳು ಅಂಚಾದು ಮಾಂತ ಈರ್ಪ ನೊಂಜಿ ಪ್ರಸಾದ ಕೊರುಂಡ ದಾದ ಕೊರ್ಪರ ಕೆಣ್ಣಗ ಆ ಭಗವಂತನ ಆಧಾರದಿ ಬಂದು ಈ ಜಾಗದ ಶಕ್ತಿಲೆನ್ಮ ಅಂತ ನೆನಮರಿಕೆ ಮಲ್ತೊಂದು ಅಕಲ್ನ ಕಷ್ಟಮಾಂತ ಪರಿಹಾರ ಬಿಡು ಒಂದು ಪ್ರಸಾದ ಕೊರ್ಪರು ಅಂಚಾದು ಅವು ಮಾಂತ ಫಲ ಕೊರುಂಡ ಈ ಜಾಗಡು ಭಕ್ತಿರ್ನಕ್ಲು ಮಾಂತ ಕೊರ್ಪುನ ದೇಣಿಗೆಳು ಮಾಂತ ಇಪ್ಪುನ ಅಂಚಾದು ಮುಳ್ ಮಾಂತ ಧರ್ಮ ಕಾರ್ಯಳು ಆದಿ ಸತ್ಕರ್ಮಳು ಮಾತ ಮಲ್ಪುನ ಯೋಗ ಮಾಂತ ಈ ಜಾಗಿಗೆ ಪ್ರಾಪ್ತವಾಂಡ ಒಂಜಿ ದೇವರನ್ನ ಪೂಜೆ ಪಂಡ ಐತ ಪಿರೌಡು ಅನ್ನದಾನಾದಿಲೆನ್ನ ಮಾಂತ ಮಲ್ಪ ಬಾರು ಮಾಂತ ಮಲ್ತಿನಲ್ಲ ಭಗವಂತನ ಚಿತ್ತಗು ಬರಡು ದಾಯಿಕೆ ಎಣ್ಣಗ ನಾವು ಮಾಂತ ಒಂಜಿ ಬತ್ತಂಡ ದೇವರನ್ನ ಗಂಧನೇ ಒಂಜಿ ಪ್ರಸಾದತ್ ಅವಳು ಕೊರಿನ ನೀರ್ಲ ಪ್ರಸಾ ತೀರ್ತಾನೆ ಅವಳು ಮಲ್ತಿನ ಒಣಸಲ ಪ್ರಸಾದ ಅಂದೆ ಪನ್ಪುನ ಒಣಸು ಮಲ್ಪುನಗ ಒಣಸು ಮಲ್ತು ಪೋಲೆ ಎಂದು ಪನ್ಪುನ ಆತ್ ದೇವರನ್ನ ಪ್ರಸಾದಕ್ಕೆ ತಂದು ಪೋಲೆ ಎಂದೆ ಪನ್ಪುನ ಅಂಚಾದ ಪ್ರಸಾದ ಪನ್ಪುನ ನೆಲಟು ಯಜಮಾನನೇ ಉದ್ದು ಮಾಂತ ಐಕು ಬೋಡು ತರಕಾರಿ ಮಾಂತ ಮೂರ್ನಗ ಅಂಡೆಂಕ್ ದಾಯಿಕೆಣ್ಣಗ ಮಾಂತಲ ಗೊತ್ತುಂಡು ಜನ ಬತ್ತು ಜನ ಪತ್ತು ಜನಕ್ಕೂ ಒಣಸು ಪಾಡು ಕಡಪುಟ್ಟಂಚನ ಯೋಗ್ಯತೆ ದೇವರಿಗೆ ಜೀವಯೋಗ್ಯತೆ ದೇವರನ್ನು ಕೊಡ್ತೀರಿ ಅದು ಐಕ್ ಬೋಡಾದ ತನು ಧನ ಮಾಂತೆನ್ನ ಈ ಜಾಗಿಗೆ ಅರ್ಪಣೆ ಮಲ್ತದಾರೆ ಮಲ್ತನ ಭಗವಂತನ ಚಿತ್ತಗು ಬರ ಶನೇಶ್ವರ ದೇವರನ್ನ ಪೂಜೆಗೆ ಒಂಜಿ ಫಲನು ಬರೆಯರು ಋಷಿಕುಳ್ನಕುಳು ಪರಿಹಾರ ಮಲ್ಪಿಯವರಿಗೆ ಪುತ್ರ ಕೊಡುವನು ಭಾಗ್ಯವ ಕೊಡುವನು ಧನ ಸಂಪತ್ತು ಶನಿ ರಾಜ ಕೊಡುವ ಪುತ್ರಾದಿ ಸಂಪತ್ತನ್ನು ಕೊರ್ಪೆರಿಗೆ ಭಾಗ್ಯನು ಕೊರ್ಪೆರಿಗೆ ಮಾಂತ ಒಂಜಿ ಜೋಕುಳಿನ ದುಡ್ಡು ಶಕ್ತಿ ಪಡೆತೊಂಡ್ರ ಅಪ್ಪನ ಅತ್ತವು ಭಗವಂತ ಅನುಗ್ರಹ ಮಲ್ಪು ಎಂದಿಪ್ಪನ ಅಂಚಾದ ಭಕ್ತಿರಿ ಜಾಗ ಮತ್ತ ದಾನ ಕೇಣೊಂದು ಬತ್ತಿರಿ ಅವಿನ ಕೇಣಂಚಿನ ಪೂರ್ಣ ಸಾನ್ನಿಧ್ಯದೊಟ್ಟುಗು ಶನೇಶ್ವರ ಪೂಜೆನ ವರ್ಷ ವರ್ಷಲ ಶನೇಶ್ವರ ದೇವರನ್ನ ಪೂಜೆ ಮಲ್ಪುನಗ ಒಂಜೊಂಜಿ ಎತ್ತರ ಎತ್ತರ ದೇವರು ಎತ್ತರ ಎತ್ತರ ಪೋವೊಂದು ಉಳ್ಳೇರು ಅಂಚಾದ ಭಕ್ತ ದೇವರು ಏತು ಮಿತ್ತು ಪೋಯಿ ಮಿತ್ತು ದೀಪ ಪೊರ್ಲುದ ಮಂಟಪನ ಮಲ್ತಾರೆ ಬಿಂಬೋಸಿ ಪ್ರತಿಬಿಂಬೋಸ್ಮಿ ತವ ಯದ್ಯಪಿ ಶಾಂತರಂ ಪನ್ಪುನ ನಮ್ಮ ದೇವರನ ಪ್ರತಿಬಿಂಬಗೆ ಅಂಚಾದ ದೇವರನ್ನ ನಮ್ಮ ಏತು ಮಿತ್ತಿಡ್ದೀಯನ ಈ ದೇವರನ್ನ ಏತು ಪೊರ್ಲು ಮಲ್ತನ ದೇವ ಆತ ದೇವರ ನಮ್ಮನ್ನು ಪೊರ್ಲು ಮಲ್ಪೇರು ನಮ್ಮನ್ನು ಆತ ಮಿತ್ತುಕೊಣದು ಈಪೇರು ಎಂದಿಪ್ಪುನ ಅಂಚಾದ ಪೊರ್ಲುದ ಸಾನ್ನಿಧ್ಯ ಕ್ಷೇತ್ರ ಆಬಡು ಈ ಜಾಗಗೆ ಭಕ್ತರನಕುಳು ದಾದಕೇಂಡಲ ಕೊರ್ಪುನಂಚಿನ ಮಸ್ತ್ ಶಕ್ತಿಲು ಮಾಂತ ಇತ್ತಿನ ಅಂಚಿನ ಅಂಚಿತ್ತನ ಶನೀಶ್ವರ ದೇವರನ ಪೂಜೆಡು ಪೊರ್ಲುದ ಫಲನು ಮಾಂತ ಬರೆತೇರಿ ಪುತ್ರಾದಿ ಸಂಪತ್ತಿನ ಧನಧಾನ್ಯ ಸಂಪತ್ತು ಶನಿರಾಜ ಕೊಡುವನು ಮನುಷ್ಯಗೂ ಸುಖವಾದ ಬದುಕರಿಗೆ ಬೋಡಿ ಧನಧಾನ್ಯಾದಿ ಸಂಪತ್ತುಳು ಪುತ್ರರ ಕೊಡುವನು ಭಾಗ್ಯವ ಕೊಡುವನು ಕೀರ್ಣ ನರ ದಿನಮಾಂತ ದೇವರ ಪರಿಹಾರ ಮಲ್ಪಿರುಂದಿಪ್ಪೆ. ಅಂಚಾದ ಸನೆ ಮಲ್ತನ ಪೂಜೆ ಸಾಮೂಹಿಕವಾದ ಭಕ್ತರ್ನ ಕುಲಮಾಂತ ದಾದ ಇಷ್ಟಾರ್ಥ ಅಭಿಲಾಷ ಆಶ ದೀವೊಂದು ದೇವರನ್ನ ಪೂಜೆ ಮಲ್ತಿರು. ಅವಮಾಂತೆನ್ನ ಭಗವಂತ ಅನುಗ್ರಹ ಮಲ್ಪುನದ ಪೊಟ್ಟುಗು ಜನ್ಮ ದ್ವಿತೀಯ ಪಂಚಮ ಅಷ್ಟಮ ದ್ವಾದಶಾದಿ ಮಾಂತ ದೇವರ ಪರಿಹಾರ ಮಲ್ತದೆ. ಅಷ್ಟಮದ ಶನಿ ದೇವರಿ ಕಷ್ಟ ಕೊರುವೆರಿಗೆ ಕುರಂಡಲ ಇಷ್ಟಾರ್ಥನ ಸಿದ್ಧಿ ಮಲ್ಪುವಿರಿಂದಿಪ್ಪನ ಅಂಚಿತನ ಅಂತ ಅನುಗ್ರಹ ಮಲ್ತದೆ. ಆ ಚಂದ್ರಾರ್ಕ ಪರ್ಯಂತ ನಿರ್ದಲ ವಿಜೃಂಭಣೆಡು ಈ ಜಾ ಕಾರ್ಯಗಳು ಅನ್ನದಾನಾದಿ ಸತ್ಕರ್ಮಗಳು ಸನೇಶ್ವರ ದೇವರನಂಚಿನ ಪೂಜೆಗಳು ಈ ಜಾಗಡಿ ನಿರಂತರವಾದ ನಡತೊಂದು ಭಕ್ತನ ಅಭೀಷ್ಟಮಾಂತ ಪ್ರಾಪ್ತಿವಾದ ಈ ಜಾಗದ ಪೊರ್ಲುದ ಧರ್ಮ ಕಾಪುನ ಪರಿಪುನ ಧರ್ಮಂಚಿನ ಯೋಗ್ಯತೆ ಭಗವಂತನ ಕರಗಮಾಂತ ಅನುಗ್ರಹ ಮಲ್ತದೆ. ಆ ಚಂದ್ರಾರ್ಕ ಪರ್ಯಂತ ಈ ಜಾಗಡ್ ನಿತ್ಯ ದೇವತಾರಾಧನೆ ಅನ್ನದಾನಾದುಲು ಮಾಂತ ನಡತೊಂದು ಆ ಚಂದ್ರಾರ್ಕ ಪರ್ಯಂತಲ ಭಕ್ತರನ್ನ ಇಷ್ಟಾರ್ಥನ ಮಾಂತ ಅನುಗ್ರಹ ಮಲ್ಪುನ ಸಾನ್ನಿಧ್ಯ ಅನುಗ್ರಹ ಈ ಜಾಗದ ಶಕ್ತಿಗಳನ್ನ ಅನುಗ್ರಹ ಮಾಂತ ದೇವರು ಭಕ್ತರನ್ನ ಕಲಗಿ ಈ ಜಾಗಗೆ ಮಾಂತ ಅನುಗ್ರಹ ಮಲ್ಪಡದಿಂದ ಪ್ರಸನ್ನ ದೇವರನ್ನ ಚರಣಾರವಿಂದಡು ಪ್ರಾರ್ಥನೆ ಮಲ್ಪಗ. ಸೂರ್ಯಪುತ್ರ ನಮಸ್ತಭ್ಯಂ ಸರ್ವಲೋಕ ಭಯಂಕರ ಆಯುರ ಆರೋಗ್ಯ ಐಶ್ವರ್ಯಂ ಸೌಭಾಗ್ಯಂ ದೇಮೆ ಪ್ರಭು ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. ಯಾನಿ ಕಾನಿ ಚ ಪಾಪಾನಿ ಜನ್ಮಾನಿ ಪಾಪೋಹಂ ಪಾಪಕರ್ಮಾಣಾಂ ಪಾಪಾತ್ಮ ಪಾಪಸಂಭವ ತ್ರಾಹಿ ಮಾಂ ಕೃಪಯಾ ದೇವ ಶರಣಾಗತ ವತ್ಸಲ.